ನೋಡಿ, ಕೆಸರುಗದ್ದೆ ಓಟದಲ್ಲಿ ಭಾಗವಹಿಸುವಂಥ ಕ್ರೀಡಾಪಟುಗಳು ನೀವು ಅಲ್ಲಿಗಂತ ಆ ತುದಿಯಲ್ಲಿ ಹೋಗಿ ರಿಪೋರ್ಟ್ ಮಾಡಬೇಕು. ಆರಂಭದ ಲೈನ್ ಹತ್ರ ನೀವು ಹೋಗಿ ರಿಪೋರ್ಟ್ ಮಾಡಿಕೊಳ್ಳಿ. ಅಣ್ಣ, ನಾವರದಲ್ಲಿ ಭಾಗದ ಎರಡನೇ ಯಜಮಾನರುಗಳೇ 10:30 ಗಂಟೆಗೆ ಬಂತದೆ, 10:45 ಗಂಟೆ ಅವನು ಬತ್ತಲೆ. ಅಣ್ಣ, ಕಂಬಳ ಉದ್ಘಾಟನೆ ಆಗಿ ಕೂಡಲೇ ಇರ್ಲೇನು ಕಟ್ಟದ ನಿಗಲ ಕರಗಿ ಚಪ್ಪರ ತಯಾರಾದ ಮಂಜುಟಿಗೆ ಬೇಡಣ್ಣ. ಒಬ್ಬೇ ಕಾರಣಕ್ಕೂ ತಡಮಲ್ಪರ ಬಲ್ಲಿ. 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳೋತ್ಸವ ಬಾರಿ ಅದ್ದೂರಿಯಾದೆ ಪೇಂಟದ ಕೈತ ನಡಪಣಂಚಿನ ಕಂಬಳೋತ್ಸವ. ಈ ಕಂಬಳೋತ್ಸವ ಬಾರಿ ಪೊರ್ಲ ಕಂಟೆಡೆ ಅರ್ಥಪೂರ್ಣವಾದ ನೆಗೆತು ಬರಡು. ಏಳೆ ಗಳಿಗೆಡೆ ಪ್ರಾರಂಭ ಆದ ಏಳೆ ಗಳಿಗೆಡೆ ಮುಕ್ತಾಯ ಆವಡು. ಆ ನಿಲೆಟೆ ನಿಗಲಿಡ ಕುಡೋರ ವಿನಂತಿ ಮಲ್ತೊಂದಲ್ಲ. ನಾವೇಡದ ವಿಭಾಗದಾಗಲೇ ಆಯ್ನಾತ್ ಬೇಕ ನಿನ್ಗೆ ಎರ್ಲೇನು ಕಡತ ಕರೆಕ್ ಜಪ್ಪರ ತಯಾರಾದ ಮಂಜಟಿಗೆ ಬಾಡನ್ನ ಬ್ಯಾಂಡ್ ವಾದ್ಯದ ಮುಖಾಂತರ ಬಾದು ದೇವರನ್ನ ಪ್ರಸಾದನ ಪತೊಂದು ಈ ಸಂಘಟಕರನಾಗಲೇ ಮಂಜುಡದ ಕೈತಲ್ ಬರೋದಿಲ್ಲರಿ. ಆ ದೈವ ದೇವರನ್ನ ಪ್ರಸಾದನೆ ಈ ಕರೆಕ್ ಪಾಡ್ದು ಈ ಕಮಲೋತ್ಸವನ ಉದೀಪನ ಮಲ್ಪರೊಳ್ಳಿರಿ. ಆ ದೈವ ದೇವರನ್ನ ಪ್ರಾರ್ಥನೆದ ಮುಖಾಂತರವಾದ ಮಲ್ಪನಂಚಿನ ಕಾರ್ಯಕ್ರಮ ಸುಸೂತ್ರವಾದ ಎಡ್ಡೆ ರೀತಿಯಲ್ಲಿ ಮುರಿದು ಬರಡು ಪನ್ಪುನಂಚಿನ ಆ ಪ್ರಾರ್ಥನೆದ ಮುಖಾಂತರವಾದ ಈ ಕಮಲೋತ್ಸವ ಈ ಪುರ್ತೂರು ಪ್ರಾರಂಭ ಅವರುಂಡು, ಉದ್ಘಾಟನೆ ಅವರುಂಡು. ಆ ನಿಲೆಟೆ ನಾವರದಲ್ಲಿ ಭಾಗದಗಳನ್ನ ಎರಳನ ಕಡತನಿಗೆ ಕರಿಕ್ ಚಪ್ಪರ ತಯಾರಾದ ಮಂಜುಟಿಗೆ ಬರಡು. ಆತ್ಮೀಯ ಕಮಲಾಭಿಮಾನಿ ಬಂಧುಗಳೇ, ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹ ಆಶೀರ್ವಾದವನ್ನು ಪಡೆಯುವಂತು ಪ್ರತಿ ವರ್ಷದ ಬಾರಿ ಪೊರ್ಲು ನಡೆದೊಂದು ಬರ್ತನ ಕೂಟ ಪನ್ಪುಣ ಪೆರ್ಮೆಗೆ ಪೆರ್ಮೆ ಪಡೆಯಿನ ಕೂಟ ಅವು ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಳ ಕೂಟ. 33ನೇ ವರ್ಷ ಬಾರಿ ಪೊರ್ಲುಡು ದೇವರನ್ನ ಅನುಗ್ರಹ ಆಶೀರ್ವಾದಡು ಪೂರ ಧರ್ಮದಲ ಪೂರ ದೈವ ದೇವರ ಅನುಗ್ರಹ ಆಶೀರ್ವಾದ ನಡಪುನ ಕೂಟ ಅವು ಪುತ್ತೂರ್ದ ಕೂಟ. ಮಾತೆಲ್ಲ ಒಂಜಪ್ಪ ಜೋಕುಲು ಲೆಕ್ಕ ಪೆರ್ಮೆಡ್ ಮೆರೆಪುನಂಚಿನ ಕೂಟ ಅವು ಪುತ್ತೂರ್ದ ಕೂಟ. ಮಾತ ಸ್ವಯಂ ಸೇವಕರ್ಲ ಮುಂಡಾಸು ಕೆಂಪು ಮುಂಡಾಸು ಕಟ್ಟದು ದೇಕಿನ ನಡಪುನ ಕೂಟ ಅವು ಪುತ್ತೂರ್ದ ಕೂಟ. ಬಾರಿ ಪೊರ್ಲುದ ಮೆರವಣಿಗೆ ಬರೋದುಂಟು. ಅಧ್ಯಕ್ಷರಾಯಣ ಎನ್ ದತ್ತ ಶೆಟ್ಟರ್ನ ನೇತೃತ್ವಡು ಮಾತ ಎಲ್ಲ ಯಜಮಾನರುಗಳು, ಒಂಜಿ ಪದಾಧಿಕಾರಿಗಳು ಇತ್ತ ಉದಿಪನ ಮಲ್ಪುನ ದೇವ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರಾಯಿನ ಪಂಜಿಗುಂಟೆ ಈಶ್ವರ ಭಟ್ಟನ ಅಮೃತಾಸ್ತರು ಅಮೃತದ ಕೈಗೆ ಉದಿಪನಾಪನ ಕೂಟ ಅವು ಪುತ್ತೂರ್ದ ಕೂಟ. 33ನೇ ವರ್ಷದ ಕೂಟ ಇತ್ತ ಕೆಲವೇ ಕ್ಷಣಟ್ಟು ಉದಿಪನಾಯರುಂಡು. ಮಾತೆಲ್ಲ ಸೇರೊಂದು, ಮಾತೆಲ್ಲ ಭಾಗವಹಿಸೋ ಒಂದು, ಮಾತೆಲ್ಲ ಒಂಜೇ ಪನ್ಪ ನೆಲೆಟ್ಟು ಪುತ್ತೂರ್ದ ಕೂಟ ಬಾರಿ ಪೊರ್ಲುಡು ಉದಿಪನ ನಾಡ ದೇವರನ ಅನುಗ್ರಹ ಆಶೀರ್ವಾದ ಬೋಡು. ಆ ದೇವರ ಪೂರ ಅನುಗ್ರಹ, ಜನಕ್ಕಲ ಅನುಗ್ರಹ ಆಶೀರ್ವಾದ ನಟ್ಟೊಂದು ಮಾತೆಲ್ಲ ಎಲ್ಲ ಯಜಮಾನಕಲ ಬರ್ತದೆ ಭಾಗವಹಿಸೋ ಒಂದು. ಇತ್ತ ಕೆಲವೇ ಕ್ಷಣಟ್ಟು ಕರೆಕ್ ಜತ್ತದ ಕೂಟದ ಉದಿಪನ ಯಾರುಂಡು ಅವು ಪುತ್ತೂರ್ದ ಕೂಟದ 33ನೇ ವರ್ಷದ ಉದಿಪನ ಕೆಲವೇ ಕ್ಷಣಟ್ಟು ಕರೆಕ್ಟ್ ಉದಿಪನ ಯಾರುಂಡು. ಅವಿತ್ತು ಬೆರಿಕ್ ಮಿತ್ತ ಚಾವಡಿ ಉದಿಪನದ ಲೇಸ್ ನಡಪೆರುಂಡು. ಅಣ್ಣ, ನಾವರದಲ್ಲಿ ಹೋಗ್ಲಿ ಕಡತಾರ ತಂಗ ಮಂಜುಟಿಗೆ ಬಲ್ಲಿನ ಮುಲ್ಪ ಕರೆ ಉದೀಪನ ಒಂದುಂಡು. ನಾವರದಲ್ಲಿ ಭಾಗದಲ್ಲಿ ಅಣ್ಣ ಕಡತಾರ ತಂಗ ಮಂಜುಟಿಗೆ ಬರಡು. 33ನೇ ವರ್ಷದ ಜೋಡುಕರೆ ಕಂಬಳದ ಈ ಉದ್ಘಾಟನಾ ಸಮಾರಂಭದ ಮುಖ್ಯ ಅತಿಥಿಗಳಾಗಿ ನಮ್ಮೊಟ್ಟಿಗೆ ಉಳ್ಳೇರು ಶ್ರೀಯುತ ರವೀಂದ್ರ ಶೆಟ್ಟಿ ನುಡಿಯಾಲು, ಗೌರವಾಧ್ಯಕ್ಷರೇ ಈ ಕೊರಗಜ್ಜ ಕ್ಷೇತ್ರ ಮಣ್ಣಾಪು ಐದಿದ್ದಾರೆ, ಅವರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತ್ತೊಂದಿಲ್ಲ. ಅಂಚನೆ ನಮ್ಮೊಟ್ಟಿಗೆ ಉಳ್ಳೇರು ಶ್ರೀಯುತ ದಿವಾಕರ್ ರೈ ಸಣಂಗಳ, ಈ ಸಮಾರಂಭದ ಮುಖ್ಯ ಅತಿಥಿಗಳಾದ ನಾವು ಆಚರಿಸಿಕೊಂಡು ಬರುತ್ತಿರುವ ಕೋಟಿ ಚೆನ್ನಯ ಈ ಒಂದು ಕಾರ್ಯಕ್ರಮದ ಉಪಸ್ಥಿತರಿರಲಿ ಆರೆಲ್ಲ ಈಗಾಗಲೇ ಕಂಬಳ ಸಮಿತಿ ಪರವಾದ ಈ ಸ್ವಾಗತ ಮತ್ತೊಂದಿಲ್ಲ. ಕಾರ್ಯಕ್ರಮಕ್ಕೆ ಇಲ್ಲಿ ಆಗಮಿಸುವ ಎಲ್ಲ ಕೋಣಗಳಿಗೆ, ಕೋಣಗಳ ಮಾಲಕರಿಗೆ, ಅಭಿಮಾನಿಗಳಿಗೆ ಎಲ್ಲರಿಗೂ ಮಹಾಲಿಂಗೇಶ್ವರ ದೇವರು ಆರೋಗ್ಯ, ಭಾಗ್ಯ, ನೆಮ್ಮದಿಯ ಜೀವನವನ್ನು ಕರುಣಿಸಲೆಂದು ಈ ಕಾರ್ಯಕ್ರಮವನ್ನು ನಾನು ಉದ್ಘಾಟನೆ ಮಾಡುತ್ತಿದ್ದೇನೆ. ಶ್ರೀಮತಿ ವಿದ್ಯಾ ಕಾಡೆ ಮಹಾಲಿಂಗೇಶ್ವರ ದೇವರ ಪಾದಾರವಿಂದಕ್ಕೆ ಪುತ್ತೂರು. ಗೋವಿಂದ. ಕಂಬಳ ಸಮಿತಿ ಪರವಾಗಿ ನಾವರದಲ್ಲಿ ಭಾಗದಗಳನ್ನ ಕಟ್ಟತಾರತ್ನಗಲಿ ಕೂಡಲೇ ಮಂಜೂಟಿಗೆ ಬರಡು. ಒಬ್ಬೇ ಕಾರಣಕ್ಕೂ ತಡ ಮಲ್ಪರಬಲ್ಲಿ ಅಣ್ಣ. ಬರೀ ಎಲೆಕ್ಟ್ರಿಷಿಯನ್ ಕೂಡಲೇ ಬರಡು ನೀಡಿ. ಮಂಜೂರು ತಡೆ ಎಲೆಕ್ಟ್ರಿಷಿಯನ್ ಬರಡು. ನಾವರದಲ್ಲಿ ಭಾಗದಗಳನ್ನ ಬಲೆ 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 ಪೊರ್ತಾತನೆ ಕೂಡಲೇ ಬಲೆ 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 ಬಲೆ. ಹಲೋ. 33ನೇ ವರ್ಷದ ಜೋಡುಕರೆ ಕಂಬಳ, ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಉದ್ಘಾಟನಾ ಸಮಾರಂಭ ಇತ್ತದ ನಡಪೆರೆ ಉಂಡು. ಈ ಸಮಾರಂಭದ ಅತಿಥಿಗಳ ದಯದೇತಿ ವೇದಿಕೆಗೆ ಬರಡೊಂದು ಯಾನು ಪ್ರೀತಿಪೂರ್ವಕವಾದ ಕೇಳನುಲ್ಲೆ. ಅಣ್ಣ, ನಾವರದಲ್ಲಿ ಆಗಲಿ. ಈ ಕಂಬಳ ಸಮಿತಿಯ ಅಧ್ಯಕ್ಷರೇ ಸನ್ಮಾನ್ಯ ಚಂದ್ರಾಶಿ ಶೆಟ್ರೆ, ಅತಿಥಿಗಳನ್ನ ವೇದಿಕೆಗೆ ಲೆತ್ತೊಂದು ಬರಡೊಂದು ಯಾನು ಕೇಳನುಲ್ಲೆ. ಈ ನನ್ನ ಸಂಚಾಲಕರೈನ ವಸಂತ ರೇಖಲೆ ದುಗ್ಗಳ ಆರ್ಲ ಉಪಸ್ಥಿತರುಳಿರು. ಆರ್ಲ ಅತಿಥಿಗಳನ್ನ ವೇದಿಕೆಯಲ್ಲಿ ಬರಡೊಂದು ಕೇನಂದುಲೆ. ಈ ಒಂಜಿ ಕಾರ್ಯಕ್ರಮದ ಉದ್ಘಾಟನೆ ಗೌರವಾನ್ವಿತ ಶ್ರೀಯುತ ಈಶ್ವರ ಭಟ್ ಪಂಜಗುಡ್ಡೆ, ಅಧ್ಯಕ್ಷರು, ವ್ಯವಸ್ಥಾಪನಾ ಸಮಿತಿ, ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಪುತ್ತೂರು ಮೇರೆ ನಳಪದ ಕೊರಿಯರುಳ್ಳೇರು. ಅಂಚನೆ ಈ ಸಮಾರಂಭದ ಅಧ್ಯಕ್ಷತೆನೆ ಸವಣೂರದ ಶಿಲ್ಪಿ ಗೌರವಾನ್ವಿತ ಶ್ರೀ ಕೆ ಸೀತಾರಾಮ ರೈಕ್ಲಿ ಸವಣೂರು, ಸಂಚಾಲಕಿಯರು ವಿದ್ಯಾರಶ್ಮಿ ಸವಣೂರು ಮೇರಿನ ನಳಪದ ಕೊರೆಯವರಲ್ಲಿರು. ಮುಖ್ಯ ಅತಿಥಿಗಳಾತೆ ಶ್ರೀ ವಸಂತ ಕೆದಿಲಾಯ, ಮುಖ್ಯ ಅರ್ಚಕರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಪುತ್ತೂರು, ಶ್ರೀ ರಘು ಬೆಳ್ಳಿಪಾಡಿ, ಸದಸ್ಯರು ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಕ್ಷೇತ್ರ ಸುಬ್ರಹ್ಮಣ್ಯ, ಶ್ರೀ ರಾಧಾಕೃಷ್ಣ ನಾಯಕ್, ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಉಪ್ಪಿನಂಗಡಿ, reverend father doctor Antony Prakash Monteiro, ಪ್ರಾಂಶುಪಾಲರೇ ಸಂತ ಫಿಲೋಮಿನಾ ಕಾಲೇಜು ಪುತ್ತೂರು, ಶ್ರೀ ಸಂತೋಷ್ ಕುಮಾರ್ ರೈ, ಆಡಳಿತ ಮುಕ್ತೇಶ್ವರ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನ ನಳಿಯಲು, ಡಾಕ್ಟರ್ ಸುರೇಶ್ ಪುತ್ತೂರಾಯ, ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನ ಸಂಪ್ಯ, ಶ್ರೀ ನವೀನ್ ಭಂಡಾರಿ, ಕಾರ್ಯನಿರ್ವಹಣಾಧಿಕಾರಿ ತಾಲೂಕು ಪಂಚಾಯತ್ ಪುತ್ತೂರು, ರೆವೆರೆಂಡ್ ಫಾದರ್ ವಿಜಯ್ ಹಾರ್ವಿನ್, ಧರ್ಮಗುರುಗಳು ಸುಧಾನಾಥ್ ದೇವಾಲಯ ಮಂಜಲ್ಪಟ್ಪು ಪುತ್ತೂರು, ಶ್ರೀ ಕೆ ವಿ ಶ್ರೀನಿವಾಸ್, ಕಾರ್ಯನಿರ್ವಹಣಾಧಿಕಾರಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಪುತ್ತೂರು, ಶ್ರೀ ಸುರೇಶ್ ಗೌಡ ಬೈಲು, ಅಧ್ಯಕ್ಷರು ಒಕ್ಕಲಿಗರ ಗೌಡ ಸೇವಾ ಸಂಘ ಕಡಬ, ಶ್ರೀ N K Prasad, PW contractor Mangaluru, Shri Karunakar ಸುವರ್ಣ, ಮಾಜಿ ಅಧ್ಯಕ್ಷರು ವ್ಯವಸ್ಥಾನ ಸಮಿತಿ ಶ್ರೀ ಸಹಸ್ರಲಿಂಗೇಶ್ವರ ದೇವಸ್ಥಾನ ಉಪ್ಪಿನಂಗಡಿ, ಶ್ರೀ ರೂಪೇಶ್ ಶೇಟ್, ಶೇಟ್ ಎಲೆಕ್ಟ್ರಾನಿಕ್ಸ್ ಪುತ್ತೂರು ಸೆಂಟರ್, ಶ್ರೀ ನವೀನ್ ಚಂದ್ರ ಆಳುವ, ಅಧ್ಯಕ್ಷರು ಸುಂಕಪೂಂಜಾ ದೇವಪೂಂಜಾ ಕಂಬಳ ಸಮಿತಿ ವಾಮಂಜೂರು, ಶ್ರೀ ನಿರಂಜನ್ ರೈ ಮಠದಬೆಟ್ಟು, ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಮಹಿಷಾಮರ್ದಿನಿ ದೇವಸ್ಥಾನ ಮಠದಬೆಟ್ಟು, ಶ್ರೀ ಜಯಂತ ನಡುಬೈಲು, ಸಂಚಾಲಕರು ಅಕ್ಷಯ ಕಾಲೇಜ್ ಸಂಪ್ಯ, ಶ್ರೀ ಬಾಬು ನಾಯಕ್, ನಿರ್ದೇಶಕರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮೀಣ ಯೋಜನೆ ದಕ್ಷಿಣ ಕನ್ನಡ ಜಿಲ್ಲೆ, ಶ್ರೀ ದಿನೇಶ್ ಮೇದು, ಮಾಜಿ ಅಧ್ಯಕ್ಷರು ಎಪಿಎಂಸಿ ಪುತ್ತೂರು, ಶ್ರೀ ಅಶೋಕ್ ಪ್ರಭು, ಮ್ಯಾನೇಜಿಂಗ್ ಟ್ರಸ್ಟಿ ಶ್ರೀ ಲಕ್ಷ್ಮೀ ವೆಂಕಟಂ ದೇವಸ್ಥಾನ ಪುತ್ತೂರು. Shri Abdul Rahman Azad, ಅಧ್ಯಕ್ಷರು, ಜುಮ್ಮಾ ಮಸೀದಿ, ಪುತ್ತೂರು. ಶ್ರೀ ರವೀಂದ್ರ ಶೆಟ್ಟಿ ನೊಳಿಯಾಲು, ಗೌರವಾಧ್ಯಕ್ಷರು, ಶ್ರೀ ಕೊರಗಜ್ಜ ಕ್ಷೇತ್ರ, ಮಣ್ಣಾಪು. ಶ್ರೀ ಮಾರಪ್ಪ ಶೆಟ್ಟಿ ಬೈಲುಗುತ್ತು, ಅಧ್ಯಕ್ಷರು, ಶ್ರೀ ಮಹಿಷಾಮರ್ದಿನಿ ದೇವಸ್ಥಾನ, ಪುಂಚ. ಶ್ರೀ ಉಲ್ಲಾಸ್ ಕೋಟ್ಯಾನ್, ಕಾರ್ಯದರ್ಶಿ, ಗೆಜ್ಜೆಗಿರಿ ಕ್ಷೇತ್ರ, ಪಡುಮಲೆ. ಶ್ರೀ ಶಿವನಾಥ ರೈ ಮಗಿನಗುತ್ತು, ಸದಸ್ಯರು, ಜಿಲ್ಲಾ ಧಾರ್ಮಿಕ ಪರಿಷತ್. ಡಾಕ್ಟರ್ ಮಂಜೇಶ್ ಶೆಟ್ಟಿ, ಆನುವಂಶಿಕ ಆಡಳಿತ ಮುಕ್ತೇಶ್ವರ, ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನ, ಪೊಳಲಿ. ಶ್ರೀ ದಿವಾಕರ ಸಣಂಗಳ, ಪ್ರಗತಿಪರ ಕೃಷಿಕರು, ದೇರ್ಲಾ. ಶ್ರೀಮತಿ ವಿದ್ಯಾ ಕಾಳೆ, ಪರಾಯುಕ್ತರು, ನಗರಸಭೆ, ಪುತ್ತೂರು. ಶ್ರೀ ಜಾನ್ಸನ್ ಕಿರಣ್ ಡಿಸೋಜಾ, ಇನ್ಸ್ಪೆಕ್ಟರ್, ನಗರ ಪೊಲೀಸ್ ಠಾಣೆ, ಪುತ್ತೂರು. ಡಾಕ್ಟರ್ ಧರ್ಮಪಾಲ ನಾವೆಲ್ಲ ಕರಂದ್ಲಾಜೆ, ಆಗಲೇ. ಅಧ್ಯಕ್ಷರು, ಕಡತಾರ ವ್ಯವಸ್ಥಾಪನಾ ತಗಬಲೇನಾ? ಸಮಿತಿ, ಶ್ರೀ ಬಲೆ, ಬಲೆ, ಕಪಿಲೇಶ್ವರ ಬಲೆ, ಬಲೆ. ದೇವಸ್ಥಾನ, ಚಾರ್ವಕ. ಶ್ರೀ ಅಣ್ಣ, ಬರೀ ಚೆನ್ನಪ್ಪರೈ ಎಲೆಕ್ಟ್ರಿಷಿಯನ್ ದೇರ್ಲಾ, ಕೂಡಲೇ ಮಾಜಿ ಮಂಜೂರು ಆಡಳಿತ ಇದ್ದಾರೆ. ಮುಖ್ಯಸ್ಥರು, ಆರ್ ಶ್ರೀ ಕೆ ಎಲೆಕ್ಟ್ರಿಷಿಯನ್. ಮಹಿಷಾಮರ್ದಿನಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ, ಕೆಯೂರು. ಶ್ರೀ ಮಂಜುನಾಥ ನಾಯಕ್, ಸಚಿನ್ trading company, Darbe, Puttur. Shri Haji Mohammed, ಆಕರ್ಷಣ್ builders, Puttur. Shri Sundaragouda Nadubailu, ಅಧ್ಯಕ್ಷರು, ಒಕ್ಕಲಿಗರಗೌಡ ಸೇವಾ ಸಂಘ ರಿಜಿಸ್ಟರ್ಡ್, ಪುತ್ತೂರು. ಶ್ರೀ ಅಜಿತ್ ಕುಮಾರ್ ಜೈನ್, ಆಡಳಿತ ಮುಕ್ತೇಶ್ವರು, ಶ್ರೀ ಕಲ್ಕುಡ ಕಲ್ಲುಟ್ಟಿ ದೇವಸ್ಥಾನ, ಕಲ್ಲೇಗ. ಶ್ರೀ ಉದಯ್ ಕುಮಾರ್, ಅಧ್ಯಕ್ಷರು, ಶ್ರೀ ರಾಘವೇಂದ್ರ ಭಟ್ಟ, ಉಪ್ಪಿನಂಗಡಿ. ಶ್ರೀ ಸತೀಶ್ ಕುಮಾರ್ ಕೆಡೆಂಜಿ, ಅಧ್ಯಕ್ಷರು, ಶ್ರೀ ನಾರಾಯಣಗುರು ಬಿಲ್ಲವ ಸಂಘ, ಪುತ್ತೂರು. ಶ್ರೀ ಎಂ ಅಣ್ಣ, ಒಂಜಿ ಬಾಲ್ ಅಗ್ಲೆ ಕಟ್ಟುತ್ತಾ ಇರೋದು ಮಂಜೊಟ್ಟಿಗೆ ಬರ್ತೀರಿ. ಕೈಗಾರಿಕಾ ಸಹಕಾರಿ ಸಂಘ, ಪುತ್ತೂರು. ನಾವರದಲ್ಲಿ ಆಗ್ಲಿ. ಶ್ರೀ ಫಜಲ್ ರಹಮಾನ್, ಫಜಲ್ ರಹೀಂ, ಮಾಲಕರು, ಕೆಪಿ ಕಾಂಪ್ಲೆಕ್ಸ್, ಪುತ್ತೂರು. ಶ್ರೀ ಸೀತಾರಾಮ ಶೆಟ್ಟಿ ಹೆಗಡೆ ಬಿತ್ಲು, ಕೋಶಾಧಿಕಾರಿ, ವಿಜಯ ವಿಕ್ರಮ ಕಂಬಳ ಸಮಿತಿ, ಉಪ್ಪಿನಂಗಡಿ. ಶ್ರೀ ಗಣೇಶ್ I, ಆಡಳಿತ ಮುಕ್ತೇಶ್ವರು, ಶ್ರೀ ಲಕ್ಷ್ಮೀ ವೆಂಕಟರಮಣ ದೇವಸ್ಥಾನ, ಆರ್ ಕೆ ಡಬರಿ ಎಲೆಕ್ಟ್ರಿಷಿಯನ್ ಅನ್ನು ಶ್ರೀ ಮಂಜೂರು ಗಣೇಶ್ ತಡಬಹುದು. ಪೂಜಾರಿ ಜ್ಯುವೆಲ್ಲರ್ಸ್, ಉಪ್ಪಿನಂಗಡಿ. ಶ್ರೀ ಸಂಜೀವ ಪೂಜಾರಿ ಕೂರಿಯಲು, ಆಡಳಿತ ಮುಕ್ತೇಶ್ವರು, ಬೊಮ್ಮರ್ ಬೈದರ್ ಕಳಗರಡಿ, ರಾಮಜಾಲು ಪ್ರಪುಂಜ. ಶ್ರೀ ಮಹಾಲಿಂಗ ನಾಯಕ್ ಪಾಲ್ತಾಡು, ಶ್ರೀ ಮಾ ಪಾಲ್ತಾಡು, ಮಾಜಿ ಸದಸ್ಯರು, ವ್ಯವಸ್ಥಾನ ಸಮಿತಿ, ಶ್ರೀ ಜಲದುರ್ಗ ದೇವಿ ದೇವಿ ದೇವಸ್ಥಾನ, ಪೆರುವಾಜೆ. ಶ್ರೀ ಧರ್ಮಪ್ಪ ಧರ್ಣಪ್ಪ ಮೂಲ್ಯ ಕಜೆ, ಅಧ್ಯಕ್ಷರು, ವ್ಯವಸ್ಥಾಪನ ಸಮಿತಿ, ಶ್ರೀ ಸದಾಶಿವ ದೇವಸ್ಥಾನ, ಕುಂಟ್ಯಾನ. ಈಸುಬೋ ಡ್ರೀಮ್ಸ್ ನಗರಸಭಾ ಸದಸ್ಯರು ಅವರು ಕೂಡ ಉಪಸ್ಥಿತರಿದ್ದಾರೆ. ಯಮುನಾ ಬೋರ್ವೆಲ್ಸಿನ ಮಾಲಕರಂತ ಶ್ರೀಮತಿ ದಿವ್ಯಾ ಹೆಗಡೆ ಅವರು ಉಪಸ್ಥಿತರಿದ್ದಾರೆ. ದಿವ್ಯಾ ಶೆಟ್ಟಿ ಅವರು ಉಪಸ್ಥಿತರಿದ್ದಾರೆ. ಅವರಿಗೂ ಕೂಡ ಪ್ರೀತಿಪೂರ್ವಕ ಸ್ವಾಗತ. ನಮ್ಮೆಲ್ಲರ ಅಕ್ಕ, ಮಾಜಿ ಶಾಸಕರು ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ಟಿ ಇವರು ಕೂಡ ಈ ಸಮಾರಂಭದಲ್ಲಿ ಉಪಸ್ಥಿತರಿದ್ದಾರೆ. ನಿಮಗೂ ಕೂಡ ಎಲ್ಲ ಕಂಬಳಾಭಿಮಾನಿಗಳ ಪರವಾಗಿ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸಿದ್ದೇವೆ. ಅದರೊಂದಿಗೆ ಈ ಕಂಬಳ ಕೂಟಕ್ಕೆ ವಿಶೇಷವಾಗಿ ಅಕ್ಕಿ ಮೂಡಿಯನ್ನು ನೀಡುತ್ತಿರುವಂತಹ, ಪ್ರಥಮ ದ್ವಿತೀಯ ಸ್ಥಾನ ಬಂದವರಿಗೆ ಅಣ್ಣ, ನಾವಿರೋದಿಲ್ಲ ಆಗ್ಲಿ. ನೀಡುತ್ತಿರುವಂತಹ ಕಡತ ಡಾಕ್ಟರ್ ಇರೋದು ಕೂಡ್ಲೆ ಶರತ್ ಬರೋಣ. ಶೆಟ್ಟಿ ವಿಟ್ಲ ಇವರು ಕೂಡ ಈ ಒಂದು ಸಮಾರಂಭದಲ್ಲಿ ಉಪಸ್ಥಿತರಿದ್ದಾರೆ. ಕಾರ್ಯಕ್ರಮ ಈಗಾಗಲೇ ನಾವು ಆರಂಭಿಸ್ತಾ ಇದ್ದೇವೆ. ಅಣ್ಣ, ಬಲೆ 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 ಬಲೆ. ಒಂದು ಬಾಲ್ ತಗ್ಲಿ ಕಟ್ಟ ತಯಾರಾದ ಬೈದಾರನ್ನ. ಕೋಟಿ ಸೂರ್ಯ ಸಮಪ್ರಭ. 10:30 ಗಂಟೆಗೆ ತಯಾರಾದ ಬಾವುಟವನ್ನು ಬಂತೇರಣ್ಣ. ದೇವ ಸರ್ವ ಕಾರ್ಯೇಷು ಸರ್ವದ. ಒಂದೇ ಬಾಲ್ ತಗ್ಲಿ ಕಟ್ಟ ತಯಾರಾದ ಬೈದರೆ ಬೊಕ್ಕದಗ್ಲಿ ದಾನಿಂದ ಗೊತ್ತಾവുಂದು ಜನ. ಗಣಪತಿ ದೇವರ 11 ಗಂಟೆ ಹೋಮ ಅವನು ನಡೆದು ಬರ್ತಾನೆ. ದಯವಿಟ್ಟು ಗಮನಿಸಲೆ. ಅಲ್ಲಿ ನಾಗದೇವರ ನಾಗದೇವರ ಬಲೆ ಬಲೆ. ಎಲ್ ಕಾರ್ಯಕ್ರಮಗಳನ್ನು ಮುಗಿಸಿ ಮಹಾಲಿಂಗೇಶ್ವರ ದೇವರ ಆಶೀರ್ವಾದವನ್ನು ಪಡ್ಕೊಂಡು ಈಗಾಗಲೇ ನಮ್ಮ ಈ ಒಂದು ಕೋಟಿ ಚೆನ್ನೆಯ ಜೋಡುಕರೆ ಕಂಬಳದ ಉದ್ಘಾಟನಾ ಸಮಾರಂಭದಲ್ಲಿ ನಾವೆಲ್ಲ ಉಪಸ್ಥಿತರಿದ್ದೇವೆ. ಈ ಒಂದು ಸಮಾರಂಭದಲ್ಲಿ ಈ ಕೋಟಿ ಚೆನ್ನೆಯ ಕಂಬಳ ಸಮಿತಿಯ ಅಧ್ಯಕ್ಷರು, ನಮ್ಮೆಲ್ಲರ ಆತ್ಮೀಯರು, ಗೌರವಾನ್ವಿತ ಚಂದ್ರಹಾಸ ಶೆಟ್ಟಿ ಅವರು ಈ ಒಂದು ಸಮಾರಂಭದಲ್ಲಿ ಎಲ್ಲ ಅತಿಥಿಗಳನ್ನು ಸ್ವಾಗತಿಸಬೇಕಾಗಿ ನಾನು ಪ್ರೀತಿಪೂರ್ವಕವಾಗಿ ಕೇಳಿಕೊಳ್ತಿದ್ದೇನೆ. ಪುತ್ತೂರು ಕೋಟಿ ಚೆನ್ನಯ್ಯ ಕಂಬಳ 33ನೇ ವರ್ಷದ ಕಂಬಳ ಕೂಟ. 32 ವರ್ಷಕ್ಕೂ ತುಂಬು ಪುತ್ತೂರದ ಶಾಸಕರಾಯನ ವಿನಯಕುಮಾರ್ ಸೊರಕೆ ಬೊಕ್ಕ ಎನ್ನ ಆತ್ಮೀಯ ಮಿತ್ರಿ ದಿವಂಗತ ಜಯಂತ್ ರೈಕ್ಲು, ಕೋಡಿಂಬಾಡಿ ಮಠದ ಬೆಟ್ಟು ದಿವಾಕರ್ ರೈಕ್ಲು, ಬೊಕ್ಕ ನಮ್ಮ ಕೆಲವು ಜನ ಆತ್ಮೀಯರ್ನಾಗ್ಲು ನಮ್ಮೊಟ್ಟಿಗೆ ಇದ್ದೇರು. ಲೂಯಿಸೇರು, ಎಲಿಕ ಜಯರಾಜರು, ಶ್ರೀಪತಿ ಆರಿಗೇರು, ಸುಂದರೇ ಸತ್ತಾಜೆ, ಮಾಣಿಕ್ರಾಜ್ ಪಡಿವಾಲ್, ಮರಿಯಪ್ಪ ಭಟ್ರು, ಇಂಥ ಹಲವು ಜನ ನಮ್ಮ ಕಂಬಳ ಪ್ರಾರಂಭ ಆನಾಗ ಇತ್ತನಾಗಲಿ ನಮ್ಮ ಒಟ್ಟಿಗೆ ಇದ್ದೀರು. ಅಂಡ ಅಗಲ್ನ ಆದರ್ಶ ನಮ್ಮ ಒಟ್ಟಿಗೆ ಉಂಡು. 32 ವರ್ಷ ಕರೆದು 33ನೇ ವರ್ಷ ನಮ್ಮ ಪತ್ತನೇ ವರ್ಷಡು ಅಂಡೆ ದಿವಂಗತ ಮುತ್ತಪ್ರೈಕಲು ಈ ಕಂಬಳ ಕೂಟದ ಸಾರಥ್ಯದ ತಂದು ಈ ಪುತ್ತೂರು ಕಂಬಳ ಕೋಟಿ ಚೆನ್ನಯ ಕಂಬಳ ಪಂಡ ಇಡೀ ಮೂಜಿ ಜಿಲ್ಲೆಡು ಒಂಜಿ ನಂಬರ್ 1 ಕಂಬಳ ಪಂಡ ಒಂಜಿ ಪುದಾರ್ಪ ದೆತೊನ್ನ ಕಂಬಳ ಪುತ್ತೂರು ಕೋಟಿ ಚೆನ್ನಯ ಕಂಬಳ. 32ನೇ ವರ್ಷ ಮಾಂತ ನಮ್ಮ ಪುತ್ತೂರ್ದ ಮತ್ತು ಊರ ಪರ ಊರದ ಮಾಂತೆರ ಸಹಕಾರರು ಈ ಪುತ್ತೂರು ಕಂಬಳ ಯಶಸ್ವಿಯಾದ 32 ವರ್ಷ ನಡೆದೊಂದು ಬರ್ತದೆ. ಐಡ್ಬೇಕ ನಮ್ಮ ಶಕುಂತಲಾ ಶೆಟ್ಟರು MLA ಆದಿಪ್ಪನಾಗ ಆರ್ನ ಸಹಕಾರ ಆರ್ಲ ಐದು ಬೊಕ್ಕ ಇತ್ತೆ ಕರ್ನ ವರ್ಷ ರಡ್ಡು ಮೂಜಿ ವರ್ಷದ ಬೊಕ್ಕ ನಮ್ಮ ಪುತ್ತೂರದ ಶಾಸಕರೇನ ಆತ್ಮೀಯರಾಯನ ಅಶೋಕ್ ರೈಕಲ್ನ ಒಂಜಿ ಗೌರವ ಸಂಚಾಲಕತ್ವಡು ಈ ಕಂಬಳಕೂಟ ನಡತೊಂದುಂಡು. ಈ 33ನೇ ವರ್ಷದ ಕಂಬಳಕೂಟ ಮಾಲಿಂಗೇಶ್ವರನ ದೇವರನ ಆಶೀರ್ವಾದಡು ನಮ್ಮ ಏಪ್ಪಲಾಭ ಪಣಿಯರುಂಡು ದಯಪಂಡ ಪುತ್ತೂರು ಮಾಲಿಂಗೇಶ್ವರ ದೇವರ ದೇವರಮಾರ ಗದ್ದೆದ ಕಂಡೋಡು ಆಪಣಂಚನೆ ಈ ಕಂಬಳ ದಂಡದ ಬರಿಟು ಕಂಪ್ಲೀಟ್ നമുക്ക് ಮಾಲಿಂಗೇಶ್ವರನ ಆಶೀರ್ವಾದ ಉಂಟು ಪಂಡದು ಬುಕ್ಕ ನಮ್ಮ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಕಾವಂದೇರು ವೀರೇಂದ್ರ ಹೆಗ್ಡೇರ್ನ ಆಶೀರ್ವಾದದೊಟ್ಟಿಗೆ ವರ್ಷಲ ನಮ್ಮ ಪೋದು ಆರಡ ಆರ್ನ ಆಶೀರ್ವಾದ ತಂದು ಬರೋದಿಲ್ಲ. ಕಾಣತ್ತೂರದ ದೇವಸ್ಥಾನ ಪೋದು ಅಲ್ಪದ ದೇವರನಾಳ ಪ್ರಸಾದ ಬಗ್ಗೆ ತಂದು ಉಲ್ಲಾಲ್ತಿ ಅಪ್ಪನ ಪ್ರಸಾದಕ್ಕೆ ತಂದು ಬುಕ್ಕ ಇನಿ ಕಾಂಡೆ ಗಣಹೋಮ ಬುಕ್ಕ ನಾಗತಂಬಿಲ ಅವು ಅದು ಮಾಲಿಂಗೇಶ್ವರ ದೇವರನಲ್ಪ ಪ್ರಾರ್ಥನೆ ಮಲ್ತದು ನಮ್ಮ ಈ ಕಂಬಳ ಕೂಟ ಉದಿಪನ ಐತೆ ಆಂಡು. ನಮ್ಮ ಕಂಬಳ ಕೂಟ ಉದಿಪನ ಮಲ್ಪೇರ ನಮ್ಮ ದುಂಬೆ ಅಳ ಏರು ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಆಪೇರ ಹಗಲ ಕೈಟ್ಟು ನಮ್ಮ ಈ ದೇವ ಕಂಬಳ ಕೂಟ ಉದಿಪನ ಕಾರ್ಯಕ್ರಮ ಮಲ್ಪನಿಂದ ಈತ ವರ್ಷ ಏರು ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಆಗಲೇ ಈ ಕಂಬಳ ಕೂಟನ ಉದಿಪನ ಮಲ್ತೊಂದಿತ್ತೇರು. ಇತ್ತೆ ಯೋಗ ನಮ್ಮ ಕಂಬಳದ ಟ್ರೆಜರರ್ ಅದು ಪಂಜುಗುಡ್ಡೆ ಈಶ್ವರ ಭಟ್ರು ಏಪ ಈ ಕಂಬಳ ಕೂಟದ ಕೋಶಾಧಿಕಾರಿಲಾಯರ ಆರೆಗೆ ಪುತ್ತೂರು ಮಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಅಪ್ಪನ ಯೋಗ ಬತ್ತನು. ಇತ್ತೆ ರಡ್ಡು ವರ್ಷ ನಮ್ಮ ಈ ಕಂಬಳ ಕೂಟ ಮಾಲಿ ಈಶ್ವರ ಭಟ್ರನ ಕೈಟ್ ಉದಿಪನ ಆಂಡು. ಆರೆ ನಮ್ಮಾರೆ ಆಂಡ ಮಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಿ ಆರೆಗೆ ನಮ್ಮ ಕಂಬಳದ ಅಭಿಮಾನಿಯಡ ಬುಕ್ಕ ಕಂಬಳ ಸಮಿತಿಯ ಬುಕ್ಕ ಕಂಬಳದ ಮಾತಾ ಪದಾಧಿಕಾರಿನ ಪರವಾದ ಆರೆಗೆ ಸ್ವಾಗತ ಪಂಡೊಂದುಲ್ಲೆ. ಈ ಕಂಬಳ ಕೂಟಡು ನಮ್ಮ ಅಕ್ಕ ಮಾಜಿ ಶಾಸಕಿ అయిన ಶಕುಂತಲಾ ಶೆಟ್ಟಿ ಉಲ್ಲೇರು ಆರು ನಮಕ್ ಮಾಜಿ ಶಾಸಕಿ ಅಲ್ಲ ನಮ್ಮ ಪಿರವುಡು ಬೆರಿಸಾಯ ಉಂಟುದು ನಮಕ್ ಫುಲ್ಲು ಸಹಕಾರ ಕೊರೊಂದುಲ್ಲೇರು ಆರ್ಲ ವೇದಿಕೆ ಉಲ್ಲೇರು ಆರೆಗ್ಲ ಸ್ವಾಗತ ಪಂಡೊಂದುಲ್ಲೆ. ಪುತ್ತೂರು ನಗರಸಭೆದ ಮುಖ್ಯಾಧಿಕಾರಿ అయిన ವಿದ್ಯಾ ಕಾಲೆ ನಮ್ಮ ವೇದಿಕೆ ಉಲ್ಲೇರು ಆರೆಗ್ಲ ಕಂಬಳ ಸಮಿತಿ ಪರವಾದ ಸ್ವಾಗತ ಪಂಡೊಂದುಲ್ಲೆ. ಜನಜಾಗೃತಿದ ಜಿಲ್ಲಾಧ್ಯಕ್ಷರಾಯನ ಪದ್ಮನಾಭ ಶೆಟ್ಟರು ಉಲ್ಲೇರು ಆರೆಗ್ಲ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ. ಬುಕ್ಕ ದಿವ್ಯಾ ಶೆಟ್ರು ವೇದಿಕೆ ಉಲ್ಲೇರು ದಿವ್ಯ ಯಮುನಾ ಬೋರ್ವೆಲ್ದ ಧನಿಕುಲು ಆರ್ನ ದಿವಂಗತ ಕೃಷ್ಣ ಶೆಟ್ರು ಆರ್ನ ಪತಿ ಆರು ಎಂಕ್ಲ ಕಂಬಳದ ಎಂಕ್ಲ ಜಯಂತ್ ರೇಕ್ಲು ಇಪ್ಪುನ ಟೈಮ್ ಹೊಡೆದು ಮುತ್ತಪ್ಪ ಇಪ್ಪುನ ಟೈಮ್ ಹೊಡೆದು ಆರು ನಾವು ಸಂಪೂರ್ಣ ಸಹಕಾರ ಕೊರೋ ಇತ್ತೀರು. ಇತ್ತೆ ಆರ್ನ ಪತ್ನಿ ದಿವ್ಯಾ ಕೆ ಶೆಟ್ಟಿ ಆರು ಈ ಸರ್ತಿ ನಮ್ಮ ಕಂಬಳದ ಅರಿಮುಡಿಲ ಮೆಡಲ್ದ ಒಂಜಿ ಕೊಡುಗೆನ ಕೊಡ್ತೀರಿ. ಆರೆಗ್ಲ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ. ಬುಕ್ಕ ನಮ್ಮ ಸಮಾಜ ಸೇವಕಿ ಡಾಕ್ಟರ್ ಶರತ್ ಶೆಟ್ರು ಆರು ಅರಿತ ಮುಡಿತ 16 ಮುಡಿ ಅರಿ ಕೊರದು ನಮ್ಮ ಕಂಬಳಕ್ಕೆ ಪ್ರಾಯೋಜಕತ್ವ ಕೊಡ್ತೀರಿ. ಆರೆಗ್ಲ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತವನ್ನು. ಮಾಜಿ ಶಾಸಕ అయిన ಶಕುಂತಲಾ ಶೆಟ್ಟಿಗಳ ಹಾರ್ದಿಕವಾಯಿನ ಸ್ವಾಗತ ಪಂಡೊಂದುಲ್ಲೆ. ಬೊಕ್ಕ ಎನ್ನ ಆತ್ಮೀಯ ಮಿತ್ರಿ international sports man Babu Shetty ಈ ವೇದಿಕೆ ಉಲ್ಲೇರು ಆರೆಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ. ಅಕ್ಷಯ ಕಾಲೇಜಿದ ಕರೆಸ್ಪಾಂಡೆಂಟ್ ರಾಯನ ಆತ್ಮೀಯರಾಯನ ರೊಟೇರಿಯನ್ ಜಯಂತ್ ನಡುಬೈಲು ವೇದಿಕೆ ಉಲ್ಲೇರು ಆರೆಗಳ ಸ್ವಾಗತ ಪಂಡೊಂದು. ಬುಕ್ಕೋರಿ ಹಿರಿಯರಾಯಿನ ದಿವಂಗತ ಅಣ್ಣೆ ಮುತ್ತಪ್ರೈಕಲ್ನ ಸಹೋದರಿ ದಿವಾಕರ್ ರೈ ಸನಂಗಲ ವೇದಿಕೆ ಉಳ್ಳೇರು. ಆರ್ಲ ಅಣ್ಣ, ನಮ್ಮ ನಾವರ ಕಂಬಳದ ಎಲ್ಲಕ್ಲೆ ಕತ್ತದ ಕೂಟದ ನಿಲ್ಲಲ್ಲ. ರಡ್ಡು ಬಾಲ್ ನಮ್ಮ ಬಗ್ಗೆ ಮಾತ್ರ ಕಟ್ಟುತ್ತಾ ಇರೋದು ಬೊಕ್ಕದ ಪೆರಿಯ ಕತ್ತದ. ಸಾಯದು ಉಂತುನಾರು ದಿವಾಕರ್ ರೈಕ್ಲ ಆರೆಗ್ಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೋರಿ ಹಿರಿಯರಾಯಿನ ಸಮಾಜ ಸೇವಕಿಯರ್ಲ ಕೊಡುಗೈ ದಾನಿನಾಯಿನ ನುಲಿಯಾಲು ರವಿಯನ್ನೇ ವೇದಿಕೆ ಉಳ್ಳೇರು. ಆರೆಗ್ಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೋರಿ ಸರಕಾರಿ ನೌಕರರ ಮಾಜಿ ಅಧ್ಯಕ್ಷರಾಯಿನ ಮೌರಿಸ್ ಮಸ್ಕರನೆ ವೇದಿಕೆ ಉಳ್ಳೇರು. ಆರೆಗ್ಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೋರಿ ಹಿರಿಯರಾಯಿನ ಬಾಬಂಡೆ ಆರ ಪುದಾರ್ ಕರೆಕ್ಟ್ ಎಂಕ್ ಮರತು ವಲೇರಿಯನ್ ಡಯಾಸ್ ಆರ್ಲ ಹಿರಿಯರಾಯನ ವಲೇರಿಯನ್ ಡಯಾಸ್ ವೇದಿಕೆ ಉಳ್ಳೇರು. ಆರೆಗ್ಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಪುತ್ತೂರು ಜುಮ್ಮಾ ಮಸೀದ್ ಅಧ್ಯಕ್ಷರಾಯಿನ ಅಬ್ದುಲ್ ರಹಮಾನ್ ಆಜಾದ್ ಆರ್ಲ ವೇದಿಕೆ ಉಳ್ಳೇರು. ಆರೆಗ್ಲ ಕಮಲ ಸಮಿತ ಪರ್ವತ ಹಾರ್ದಿಕವಾಯಿನ ಸ್ವಾಗತ. ನಗರಸಭಾ ಸದಸ್ಯರಾಯಿನ ಯೂಸುಫ್ ಕೂರ್ನಾರ್ಕ ಆರ್ ವೇದಿಕೆ ಉಳ್ಳೇರು. ಆರೆಗ್ಲ ಕಮಲ ಸಮಿತ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ. ಪ್ರವೀಣ್ ಶೆಟ್ಟಿ ಅಳಕೆ ಮಜಲು ನಮ್ಮ ಆತ್ಮೀಯರಾಯನ ಪ್ರವೀಣ್ ಶೆಟ್ಟಿ ಅಳಕೆ ಮಜಲು ವೇದಿಕೆ ಉಳ್ಳೇರು. ಆರೆಗ್ಲ ಅಣ್ಣ ನಾವೆರ್ದ ಎಲ್ಲ ಸ್ವಾಗತ. ಮಕ್ಕಳು ಎಂಚಿನ ಕತೆ ಎಂಚಿನ ನಿಕಲ್ಲ 10 ಗಂಟೆಗೆ ಶುರು ಮಾಡ್ತಾನೆ ಗಂಟೆ 11 ಆಂಡ್. ಪುತ್ತೂರು ರಡ್ಡು ಬ್ಲಾಕ್ ಮಾತ್ರ ಕಾಂಗ್ರೆಸ್ ಮಂದಿ ಉಲ್ಲ. ಅಧ್ಯಕ್ಷರಾಯನ ಆತ್ಮೀಯರಾಯನ ಕೃಷ್ಣ ಪ್ರಸಾದ್ ಆಲ್ವೇರು ವೇದಿಕೆ ಉಳ್ಳೇರು. ಆರೆಗ್ಲ ಸ್ವಾಗತ. ಕಟ್ಟು ತಯಾರಾಯನ ಕುಬ್ಬಲಿ. ಹಿರಿಯರಾಯನ ಸೀತಾರಾಮ್ ಶೆಟ್ಟಿ ಹೆಗ್ಡೆ ಇತ್ತಲು ವೇದಿಕೆ ಉಳ್ಳೇರು. ಆರೆಗ್ಲ ಕಮಲ ಸಮಿತ ಪರವಾದ ಸ್ವಾಗತ. ಪುತ್ತೂರು ಮಹಿಳಾ ಕಾಂಗ್ರೆಸ್ ಕಾರ್ಯಾಧ್ಯಕ್ಷರಾಯನ ಚಂದ್ರಪ್ಪ ಗೌಡ ವೇದಿಕೆ ಉಳ್ಳೇರು. ಆರೆಗ್ಲ ಕಮಲ ಸಮಿತ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ. ಎನ್ನ ಬಾರಿ ಪರ ಜೋಸ್ತಿ ಪರತ್ತು ಬಂಡ ಒಂಜಿ ನಲ್ಪ ವರ್ಷ 45 ವರ್ಷದ ಪರ ಜೋಸ್ತಿ ಅಸ್ರಫ್ ಬಸಿಕಾರ್ ಆರು ವೇದಿಕೆ ಉಳ್ಳೇರು. ಆರೆಗ್ಲ ಕಮಲ ಸಮಿತ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ. ಹರಿ ಆತ್ಮೀಯರಾಯನ ಸ್ವಾಮದ ಜನರಲ್ ಮ್ಯಾನೇಜರ್ ಆಯಿನ ಹರೀಶ್ ಶೆಟ್ಟಿ ವೇದಿಕೆ ಉಳ್ಳೇರು. ಆರೆಗ್ಲ ಸ್ವಾಗತ. ಉಪ್ಪಿನಂಗಡಿ ಕಮಲದ ಕಾರ್ಯಾಧ್ಯಕ್ಷರಾಯನ ಅರ್ಪಿಣಿ ಅಶೋಕ್ ರೈಕ್ಲು ವೇದಿಕೆ ಉಳ್ಳೇರು. ಆರೆಗ್ಲ ಕಮಲ ಸಮಿತ ಪರವಾದ ಸ್ವಾಗತ ಪಣ್ಣೊಂದುಲ್ಲೆ. ಮೌರೀಸ್ ಸೇವಾದಳದ ಜಿಲ್ಲಾಧ್ಯಕ್ಷರಾಯನ ಆತ್ಮೀಯರಾಯನ ಕಮಲ ಸಮಿತಿ ಉಪಾಧ್ಯಕ್ಷರಲಾರು. ಆರೆಗ್ಲ ಸ್ವಾಗತ. ಮಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರಾಯನ ವಿನಯ್ ಸುವರ್ಣೇರ್ ವೇದಿಕೆ ಉಳ್ಳೇರು. ಆರೆಗ್ಲ ಸ್ವಾಗತ. ವಿದ್ಯಾಮಾತದ ಸಂಚಾಲಕರಾಯನ ಭಾಗೇಶ್ ರೈಕ್ಲು ಆತ್ಮೀಯರು ವೇದಿಕೆ ಉಳ್ಳೇರು. ಆರೆಗ್ಲ ಸ್ವಾಗತ. ಉದ್ಯಮಿಲು ಉಪ್ಪಿನಂಗಡಿದ ಪಾಂಡೇಲ್ ಸ್ಟೀಲ್ದ ರೊಟೇರಿಯನ್ ಇಕ್ಬಾಲ್ ವೇದಿಕೆ ಉಳ್ಳೇರು. ಆರೆಗ್ಲ ಸ್ವಾಗತ. ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರಾಯನ ಸುಭಾಷ್ ರೈ ಬೆಳ್ಳಿಪಾಡಿ ವೇದಿಕೆ ಉಳ್ಳೇರು. ಆರೆಗ್ಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಜನಜಾಗೃತಿಯ ಮಾಜಿ ಅಧ್ಯಕ್ಷರಲ್ಲ ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯರಾಯನ ಮಾಬಲ್ ರೈ ಒಳತರ್ಕ ಆರೆಗ್ಲ ಕಮಲ ಸಮಿತಿ ಪರವಾದ ಸ್ವಾಗತ ಪಣ್ಣೊಂದುಲ್ಲೆ. ರಾಜೇಶ್ ಶೆಟ್ಟಿ ಆತ್ಮೀಯರು ಕೋಡಿಂಬಾಡಿ ಉದ್ಯಮಿ ಬ್ಯಾಂಗ್ಳೂರು ಆರ್ಲ ವೇದಿಕೆ ಉಳ್ಳೇರು. ಹರಿ ಅಂತಾರಾಷ್ಟ್ರೀಯ ಮಟ್ಟದ ಕಬಡ್ಡಿ ಆಟಗಾರಿ ಪ್ರೋ ಕಬಡ್ಡಿ ಇದ ಗೊಬ್ಬೊಂದಿತ್ತನಂಚನ ಆತ್ಮೀಯರಾಯನ ಪ್ರಶಾಂತ್ ರೈ ಕೈಕಾರ ವೇದಿಕೆ ಉಳ್ಳೇರು. ಆರೆಗ್ಲ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ. ಡೆನ್ನಿಸ್ ಮಸ್ಕರೆನೆಸ್ ಸೇಡಿಯಾಪು ಆರ್ಲ ಉದ್ಯಮಿಲು ಆರ್ಲ ವೇದಿಕೆ ಉಳ್ಳೇರು. ಆರೆಗ್ಲ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ. ಅಜಿತ್ ಅಜಿತ್ ಕುಮಾರ್ ಬ್ಯಾಂಕ್ ಆಫ್ ಬರೋಡಾದ ಅಧಿಕಾರಿಲು ಆರ್ಲ ಒಂಜಿ international sports man ಆರ್ಲ ವೇದಿಕೆ ಉಳ್ಳೇರು. ಆರೆಗ್ಲ ಸ್ವಾಗತ. ವೇದಿಕೆ ಇತ್ತಿನ ಏರನಲ್ಲ ಬುಡ್ದು ಪೊದಿತನ ಕ್ಷಮಿಸವಡು ಮಾಂತ ವೇದಿಕೆ ಇತ್ತಿನಗಳಿಗೆ ಕಂಬಳ ಸಮಿತ ಪರವಾದ ಹಾರ್ದಿಕ ಸ್ವಾಗತ. ಪತ್ರಿಕಾ ಮಾಧ್ಯಮದಗಳಿಗೆ, ದೃಶ್ಯ ಮಾಧ್ಯಮದಗಳಿಗೆ, ಮಾಂತ ಕಂಬಳ ಅಭಿಮಾನಿಗಳಿಗೆ, ಕಂಬಳ ಗೋಣೇರ್ನ ಯಜಮಾನನಾಗ್ಲಿಗೆ, ಓಟಗಾರನಾಗ್ಲಿಗೆ, ತೀರ್ಪುಗಾರನಾಗ್ಲಿಗೆ, ಮಾತೆರೆಗ್ಲ ಮಾಂತ ಕಂಬಳ ಸಮಿತಿ ಪರವಾದ ಸ್ವಾಗತ. ಜೋರಾ ನಿಸಾರ್, ಪುತ್ತೂರದ ಮಾಜಿ ನಗರಸಭಾ ಸದಸ್ಯರಾಯನ ಜೋರಾ ನಿಸಾರ್, ತಾಲೂಕು ಪಂಚಾಯತ್ನ ಮಾಜಿ ಸದಸ್ಯರಲ್ಲ ಆರು ಬಾ ದೂರದ ಬ್ಯಾಂಗ್ಳೂರ್ದು ಬತ್ತೀರ ಕಂಬಳ ಆರೆಗ್ಲ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ. ಮಾತೋಬಾರ್ ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹವನ್ನು ಪಡೆಯುವಂದು ಪುತ್ತೂರುದ ಹಾಲ್. 33ನೇ ವರ್ಷದ ಕಂಬಳಾಭಿಮಾನಿಲೆ. ಕಮಲ ಕೂಟಗೆ ಇದು ಪೊರ್ತು ಸ್ವಾಗತ ಮಲ್ತನಾರೆ. ಈ ಒಂಜಿ ಕಂಬಳ ಸಮಿತಿಯ ಅಧ್ಯಕ್ಷರೇ ಗೌರವಾನ್ವಿತ ಚಂದ್ರಾಶಿ ಶೆಟ್ರೆ ಆರೆಗೆ ಮಾತ ಕಂಬಳಾಭಿಮಾನಿಗಳ ಪರವಾದ ತುಂಬ ಹೃದಯದ ಸ್ವಾಗತ ಮಲ್ತೊಂದುಲ್ಲ. ಜೋರಾಯಿನ ಚಪ್ಪಾಳಿದ ಮುಖಾಂತರ ಆರೆಗೆ ಸ್ವಾಗತ ಕೊರಡಕ್ಕೆ ಏನೊಂದುಲ್ಲ. ಅಣ್ಣ ಕರೆಕ್ ಜಪ್ಪನ ಏರ್ಲೈನ್ ಯಜಮಾನರನ್ನೇ ಗೌರವಪೂರ್ವಕವಾದ ಎದುಕೊಂಡರೆ ಅಡ ಅಲ್ಪ ಗೌರವದ ಶಾಲನ್ನು ಪಾಡ್ದು ಕರೆಂಟಿದ ಸಮಸ್ಯೆ ಉಂಟು ಗಂತದಲ್ಪ ಮೋನಪ್ಪಣ್ಣ ಗಂತದಲ್ಪ ಕರೆಂಟಿದ ಸಮಸ್ಯೆ ಉಂಟು ಈ ಆಡೆ ಪೋಡು. ಗೌರವದ ಶಾಲನ್ನು ಪಾಡದೆ ಕಮಲ ಕೋಟಗು ಮೋಕೆಡೆ ಎದುಕೊಂಡು ಬಂದ ಮನುಷ್ಯನ ವಿನಂತಿ. ಹಾಗೆ ಅಂಜನಿ ಸಂಕಟಕ್ಕೆ ಎಡಮ. ಶೀತ ಅಜಿತ್ ರೈ ಕಡಬ 33ನೇ ವರ್ಷದ ಪುತ್ತೂರುದ ಕೋಟಿ ಆರೆಗ್ಲ ಕಮಲ ಕೋಟ ಕಂಬಳಾಭಿಮಾನಿಗಳ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತೊಂದುಲ್ಲ. ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ನಿನ್ನ ಉದ್ಘಾಟನೆ ಮಲ್ತಿನಾರೆ ನಮ್ಮ ಮಾತೆಲ್ಲ ಆತ್ಮೀಯರೇ ಶ್ರೀಪಾಳಲ್ಲಿ ಮೊಗರು ಗೊತ್ತು ಸನ್ಮಾನ್ಯ ಈಶ್ವರ ಭಟ್ ಪಂಜಗೋಟೆ ಅಧ್ಯಕ್ಷರೇ, ವ್ಯವಸ್ಥಾಪನಾ ಸಮಿತಿ, ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಪುತ್ತೂರು ಮೇರೆ ಐತೆ ಈ ಸಭೆ ಉದ್ದೇಶಿಸಿದ ಪಾತ್ರಗಳನ್ನು ಬಣ್ಣದೆ ಯಾನು ಕೇಳೊಂದುಲ್ಲೆ. ಶೀತ ಸುಂದರಗೌಡ ನಡುಬೈಲ್ ಒಕ್ಕಲಿಗರ ಗೌಡ ಸಮಾಜದ ಅಧ್ಯಕ್ಷರೇ ಅವರಿಗೆ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತೊಂದುಲ್ಲ. ಕಂಬಳದ ಎರ್ಲು ಜಪ್ಪುನಾಗ ಒಂಜಿ ಕ್ಷಮೆ ಪಡು ಎರ್ಲು ಜಪ್ಪುನಾಗ ಒಂಜಿ ಮೆಟ್ಲು ಕೊರೊಂದುಲ್ಲ. ಪುತ್ತೂರ್ದ ಕೂಟದ ಒಂಜಿ ಪುದರ್ನ ಪಾಡ್ದು ಬಾರಿ ಪೊರ್ಲುದ ಮೆಡ್ಲು ನೆತ್ತ ಪ್ರಾಯೋಜಕರೇ ಎಂಕಲ ಪ್ರೀತಿದ ಯಮುನಾ ಬೋರ್ವೆಲ್ಸ್ ಮಾಲಕರು ಶಾರದಾ ಸತೀಶ್ ಶೆಟ್ಟರ್ನ ನಾಬರ್ದಲ್ಲಿ ಭಾಗದವರು ಶ್ರೀಮತಿ ದಿವ್ಯಕ್ಕ ದಿವ್ಯ ಶೆಟ್ರೆ ಕೃಷ್ಣ ಶೆಟ್ಟರ್ನ ದಿವಂಗತ ಕೃಷ್ಣ ಶೆಟ್ಟರ್ನ ಧರ್ಮಪತ್ನಿಯಿಂದ ಪಣಿರ ಎನ್ ಸಂತೋಷ ಪಡೆಯೊಂದುಲ್ಲೆ. ಐನು ನಮ್ಮ ಅಧ್ಯಕ್ಷ ಎನ್ ಚಂದ್ರ ಶೆಟ್ರಿಗೆ ಹಸ್ತಾಂತರ ಮಲ್ಪೊಡಕ್ಕ ಒಂದು ಕಂಬಳ ಕೊರ್ಪುಳ ನಿಖಿಲ ಮಾತ ದುಣ್ಣ ಕೊರ್ದು ಗೌರವ ಕೊರ್ದು ಕಂಬಳ ಕುಟ್ಟ ಕೊಂಚ ಹಿರಿಮೆ ಗರಿಮೆಗೆ ನಿಖಿಲ ಗರಿಮೆಗೆ ಕೊಂಚ ಗರಿ ಜೋಡಿಸ ಒಂದುಲ್ಲಾರೆ ನಿಖಿಲ ಮಾತೆಲ್ಲ ಸಂತೋಷ ಪೂರ್ವಕವಾದ ಐನು ದಿವ್ಯಕ್ಕ ಅಧ್ಯಕ್ಷರು ಚಂದ್ರ ಶೆಟ್ರಿಗೆ ಹಸ್ತಾಂತರ ಮಲ್ತೊಂದುಲ್ಲೇರು. ಹಲ್ ಬಾರಿ ಸಂತೋಷದ ಕೂಟಡು ಸಂತೋಷದ ಸಂಭ್ರಮ ಪರಂಗಿ ಬೆಡಕಿದ ಬೆಟ್ಟು ಧನುಷ್ ಧರ್ಮನ ಮಡಿವಾಳರನ್ನ ಸಂಭ್ರಮ ನಾಬರ್ದಲ್ಲಿ ಭಾಗದವರು ಕರಗಿದ ತೊಂದಲ್ಲ. ಪರಂಗಿ ಬೆಟ್ಟಕಿದ ಬೆಟ್ಟು ಧನುಷ್ ಧರ್ಮನ ಮಡಿವಾಳರನ್ನೆರಲು ಕರಗಿದ ತೊಂದಲ್ಲ. ಬಲೆ ಅಣ್ಣ. ಬಳ್ಳಮಂಜನಾಗಾಭರಣ ಶ್ರೀ ಮಹಾಲಿಂಗೇಶ್ವರ ಸಮೀಕ ದೇವರಿಗೆ ಸಂದೀಪ್ ಕುಂದಾರನ ಸಾಷ್ಟಾಂಗ ನಾವರ್ದಲ್ಲಿ ಭಾಗದವರು ನಮಸ್ಕರಿಸುತ್ತಾ ಕರಗಿದ ತೊಂದಲ್ಲ. ಸೇರಿದ ಎಲ್ಲ ಬಂಧು ಮಿತ್ರರಿಗೆ ನಮನಗಳನ್ನು ಸಲ್ಲಿಸುತ್ತಾ ಕೋಟಿ ಚೆನ್ನೆ 33ನೇ ವರ್ಷದ ಕೋಟಿ ಚೆನ್ನೆಯ ಜೋಡುಕರೆ ಕಂಬಳವನ್ನು ಉದ್ಘಾಟನಾ ಕಾರ್ಯಕ್ರಮದಲ್ಲಿ ಇರುವ ಈ ಒಂದು ಕಾರ್ಯಕ್ರಮದ ಅಧ್ಯಕ್ಷರು ಆತ್ಮೀಯರು ನಮ್ಮ ಸಮಿತಿಯ ಅಧ್ಯಕ್ಷರಾದ ಚಂದ್ರ ಶೆಟ್ಟಿಯವರೇ, ವೇದಿಕೆಯಲ್ಲಿರುವ ಎಲ್ಲ ಗೌರವಾನ್ವಿತರೇ, ಬಂಧು ಮಿತ್ರರುಗಳೇ, ಪತ್ರಿಕಾ ಮಾಧ್ಯಮದವರೇ, ನಮ್ಮ ಕಂಬಳ ಸಮಿತಿಯ ಎಲ್ಲ ಪದಾಧಿಕಾರಿಗಳೇ, ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಬಂಧುಗಳೇ, ಬಾಲಚಂದ್ರ 33ನೇ ಲೋಕೇಶ್ ವರ್ಷದ ಶೆಟ್ಟರ್ನ ಕೋಟಿ ಚೆನ್ನಯ ಜೋಡಿಗರ ಕಂಬಳವು ನಾವರದಲ್ಲಿ ಇವತ್ತು ವಿಭಾಗದ ಬೆಳಿಗ್ಗೆ ಒಂದನೇ ಗಣಪತಿ ನಂಬರ್ದಲ್ಲೂ ಹೋಮದಿಂದ ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ನಂತರ ಲೋಕೇಶ್ ಶೆಟ್ಟರ್ನ ನಾಗತಂಬಿಲವಾಗಿ, ನಾವರದಲ್ಲಿ ವಿಭಾಗದ ನಂತರ ಎರಡನೇ ನಂಬರ್ದಲ್ಲೂ ಕರಗಿದ ಮಹಾಲಿಂಗೇಶ್ವರ ತೊಂದಲ್ಲ. ದೇವರಿಗೆ, ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಗಣಪತಿ ಬಾಲಚಂದ್ರ ದೇವರಿಗೆ ಲೋಕೇಶ್ ಶೆಟ್ಟರ್ನ ಪ್ರಾರ್ಥನೆಯನ್ನು ಎ ಮಾಡಿ, ಈಗಾಗಲೇ ಎರ್ಮಾಳ್ ನಾವು ಇಲ್ಲಿ ಪುಚ್ಚಟ್ಟು ಈ ಬೀಡು ಕಾರ್ಯಕ್ರಮವನ್ನು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ನ ಉದ್ಘಾಟನೆಯನ್ನು ಮಾಡಿದ್ದೇವೆ. ಬಿ ಎರಲು ಕರಗಿದ ತೊಂದಲ್ಲ. ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು ಯಾರೇ ಆಗಲಿ ಅಂದಿನಿಂದ ಇಂದಿನವರೆಗೆ ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಾಡುವ ಯೋಗ ಭಾಗ್ಯ ಅಧ್ಯಕ್ಷರಿಗೆ ಕಟ್ಟಿಟ್ಟ ಬುತ್ತಿ. ಇಂಥ ಒಂದು ಸಮರ್ಥ ನಿರ್ಧಾರವನ್ನು ಮಾಡಿದ ಚಂದ್ರ ಶೆಟ್ಟಿ ಮತ್ತು ತಂಡದವರಿಗೆ ಮೊಟ್ಟ ಮೊದಲಾಗಿ ನನ್ನ ಅಭಿನಂದನೆಯನ್ನು ಸಲ್ಲಿಸುತ್ತೇನೆ. ಬಂಧುಗಳೇ, ಇವತ್ತು ನಮ್ಮ ಕಂಬಳ ಸಮಿತಿಯು 33ನೇ ವರ್ಷ ಈ ಕಂಬಳವನ್ನು ಇವತ್ತು ಆಚರಿಸಿಕೊಂಡು ಬರುತ್ತಿದೆ. ಆದರೆ ಪುತ್ತೂರಿನ ದೇವಮಾರು ಗದ್ದೆಯಲ್ಲಿ ಈ ಹಿಂದಿನಿಂದಲೂ, ರಾಜರ ಕಾಲದಿಂದಲೇ ಇಲ್ಲಿ ಕಂಬಳ ನಡೆದಿದೆ ಅಂತ ಹೇಳುವುದಕ್ಕೆ ಹಲವಾರು ಉದಾಹರಣೆಗಳಿವೆ. ಅದಲ್ಲದೆ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಅಷ್ಟಮಂಗಳ ಪ್ರಶ್ನೆ ಇಡುವಾಗ ಇಲ್ಲಿ ಕಂಬಳ ನಡಿಬೇಕು, ಮಹಾಲಿಂಗೇಶ್ವರ ದೇವರಿಗೆ ಅದು ಪ್ರಿಯವಾಗಿದೆ ಅಂತ ಹೇಳಿ ಕಂಡು ಬಂತು. ಅದರ ಅದರ ನಂತರ ಕಾರಣಾಂತರದಿಂದ ಕಂಬಳವು ನಿಂತು ಹೋಯಿತು. ನಂತರ ನಮ್ಮ ವಿನಯಕುಮಾರ್ ಸೊರಕೆ ಇಲ್ಲಿ ಶಾಸಕರಾಗಿದ್ದಾಗ ಅವರ ಗೌರವಾಧ್ಯಕ್ಷತೆಯಲ್ಲಿ, ದಿವಂಗತ ಜಯಂತರಯವರ ಅಧ್ಯಕ್ಷತೆಯಲ್ಲಿ ಮತ್ತೆ ಕಂಬಳ ಇಲ್ಲಿ ಪ್ರಾರಂಭವಾಯಿತು. ನಂತರ ಮುತ್ತಪ್ಪರಯವರ ಅಧ್ಯಕ್ಷತೆಯಲ್ಲಿ ಬಹಳ ಸಡಗರದಿಂದ, ಸಂಭ್ರಮದಿಂದ ನಮ್ಮ ಪುತ್ತೂರು ಕಂಬಳವು ನೆರವೇರಿತು. ದಿವಂಗತ ಜಯಂತರಯವರನ್ನು ಮತ್ತು ಮುತ್ತಪ್ಪರಯವರನ್ನು ಈ ಸಂದರ್ಭದಲ್ಲಿ ನಾನು ಸ್ಮರಿಸ್ತಾ ಇದ್ದೇನೆ. ಅದಾದ ನಂತರ ನಮ್ಮ ಚಂದ್ರ ಶೆಟ್ಟಿಯವರ ಅಧ್ಯಕ್ಷತೆಯಲ್ಲಿ ವಿನಯಕುಮಾರ್ ಸೊರಕೆಯವರ ಮತ್ತು ಶಕುಂತಲಾ ಶೆಟ್ಟಿಯವರ, ಅಶೋಕ್ ಕುಮಾರ್ ಅವರ ಮಾರ್ಗದರ್ಶನದಲ್ಲಿ ಮತ್ತು ನಮ್ಮ ಕಂಬಳ ಸಮಿತಿಯ ಎಲ್ಲ ಪದಾಧಿಕಾರಿಗಳ ಕಠಿಣ ಪರಿಶ್ರಮದಿಂದ, ಊರ ಭಕ್ತಾಭಿ ಕಂಬಳಾಭಿಮಾನಿಗಳ ಎಲ್ಲರ ಸಹಕಾರದಿಂದ ಬಹಳ ಅಚ್ಚುಕಟ್ಟಾಗಿ ವ್ಯವಸ್ಥಿತ ರೂಪದಲ್ಲಿ ನಮ್ಮ ಪುತ್ತೂರು ಕಂಬಳ ಇವತ್ತು ಸಾಗ್ತಾ ಇದೆ. ಇವತ್ತು ನಮ್ಮ ಪುತ್ತೂರು ಕಂಬಳ ರಾಜ್ಯ ಮಟ್ಟದಲ್ಲೇ ಮೇಲುಗೈ ಸಾಧಿಸುತ್ತೆ ಅಂತೇಳಿ ನಾನು ಹೇಳಲು ಇಚ್ಛಿಸುತ್ತೇನೆ. ಯಾಕೆಂತ ಹೇಳಿದ್ರೆ ನಾನು ಒಂದು ಕಂಬಳದ ಪದಾಧಿಕಾರಿ ಆಗಿದ್ದೇನೆ ಅಂತ ಹೇಳಿ ಹೇಳುದಲ್ಲ. ಯಾಕೆಂತ ಹೇಳಿದ್ರೆ ಇವರು ನಮ್ಮ ಕಂಬಳ ಎಲ್ಲಿಯೂ ಗೋಣಗಳನ್ನು ಓಡಿಸ್ತಾರೆ, ಆದರೆ ಕಂಬಳಕ್ಕೆ ಮೆರುಗನ್ನು ನೀಡಿದವರು ಪುತ್ತೂರು ಕಂಬಳದವರು. ಯಾಕೆಂತ ಹೇಳಿದ್ರೆ ನೋಡಿ, ಮೊದಲು ಕುಡು ಮತ್ತು ಅಕ್ಕಿಯನ್ನು ರಾಜ್ಯದಲ್ಲೇ ಪ್ರಪ್ರಥಮವಾಗಿ ಕೊಟ್ಟಿರುವುದು ಪುತ್ತೂರು ಕಂಬಳ ಸಮಿತಿ. ಅದಲ್ಲದೆ 2 ಪವನು ಚಿನ್ನ, ಪ್ರಥಮ ಸ್ಥಾನ 2 ಪವನು ಚಿನ್ನವನ್ನು ಕೊಟ್ಟಿರುವುದು ಕಂಬಳ ಸಮಿತಿ. ನೋಡಿ, ಇಲ್ಲಿ ಎಷ್ಟೆಷ್ಟು ದೊಡ್ಡ ಶೀಲ್ಡ್ಗಳು ಉಂಟು, ಇದನ್ನು ಕೊಟ್ಟದ್ದು ಕೂಡ ಕಂಬಳ ಸಮಿತಿ. ಅದು ಪ್ರಥಮ ಶೀಲ್ಡ್, ಇದು ಗೋಲ್ಡಿನೊಂದಿಗೆ ಶೀಲ್ಡ್ ಅನ್ನು ಕೊಟ್ಟಿರುವುದು ಕೂಡ ಕಂಬಳ ಸಮಿತಿ. ಅದಲ್ಲದೆ ಪುತ್ತೂರಿನ ದೇವಮಾರು ಗದ್ದೆಯಲ್ಲಿ ಎರಡನೇ ದೊಡ್ಡ ಜಾತ್ರೆ ಎಂದು ಇವತ್ತು ಈ ನಮ್ಮ ಕಂಬಳ ಪ್ರಚಾರವಾಗಿದೆ. ಅದಲ್ಲದೆ ಅತಿ ಹೆಚ್ಚಿನ ಉದ್ದದ ಕರೆ, ಅತ್ಯಂತ ಜನಸಂಖ್ಯೆ ಸೇರುವ ಕಂಬಳ, ವಿಶಾಲವಾದ ಮೈದಾನ, ಎಲ್ಲ ವಿಷಯದಲ್ಲಿಯೂ ಪುತ್ತೂರು ಕಂಬಳ ಇವತ್ತು ರಾಜ್ಯದಲ್ಲೇ ಮೇಲುಗೈ ಸಾಧಿಸಿದೆ. ಯಾಕಂತ ಹೇಳಿದ್ರೆ ಅದಕ್ಕೆ ಹಲವಾರು ಕಾರಣಗಳುಂಟು. ಒಂದನೇದಾಗಿ ಸೀಮಾಧಿಪತಿ ಪುತ್ತೂರು ಮಹಾಲಿಂಗೇಶ್ವರ ದೇವರ ಸಂಪೂರ್ಣ ಅನುಗ್ರಹ ಇವತ್ತು ನಮ್ಮ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಸಮಿತಿಯ ಮೇಲೆ ಇದೆ. ಅದಲ್ಲದೆ ಸಹಸ್ರ ಸಹಸ್ರ ಸಂಖ್ಯೆಯ ನಮ್ಮ ಕಂಬಳಾಭಿಮಾನಿಯವರ ಆಶೀರ್ವಾದ ಮತ್ತು ಸಹಕಾರ ಇವತ್ತು ನಮ್ಮ ಕಂಬಳ ಸಮಿತಿಯ ಮೇಲೆ ಇದೆ. ಅದಲ್ಲದೆ ನಮ್ಮ ಅಧ್ಯಕ್ಷರಾದ ಚಂದ್ರ ಶೆಟ್ಟಿಯವರ ಸಮರ್ಥ ನಾಯಕತ್ವ ಮತ್ತು ಕೆಲವು ದಿಟ್ಟ ನಿರ್ಧಾರಗಳು, ಕಾರ್ಯಕರ್ತರ ಕಠಿಣ ಪರಿಶ್ರಮ, ಕರ್ತವ್ಯ ದೇವರೆಂದು ದುಡಿಯುತ್ತಿರುವ ನಮ್ಮ ಕಾರ್ಯಕರ್ತರು, ಯಾವುದೇ ಪ್ರತಿಫಲಾಶೆ ಇಲ್ಲದೆ ಸೇವೆ ಮಾಡುತ್ತಿರುವ ನಮ್ಮ ಕಾರ್ಯಕರ್ತರು, ಇವರೆಲ್ಲರ ಕಠಿಣ ಪರಿಶ್ರಮದಿಂದ ಇವತ್ತು ಎಲ್ಲರ ಪ್ರೀತಿ ವಿಶ್ವಾಸಕ್ಕೆ ನಮ್ಮ ಪುತ್ತೂರು ಕಂಬಳ ಪಾತ್ರವಾಗಿದೆ ಅಂತೇಳಿ ನಾನು ಹೇಳುತ್ತೇನೆ. ಅದಲ್ಲದೆ ನೋಡಿ, ನಮ್ಮ ಕಂಬಳಕ್ಕೆ ಇತಿಹಾಸ ಇದೆ ಅಂತೇಳಿ ನಮ್ಮ ಹಿರಿಯರು ಹೇಳುತ್ತಾರೆ. ನಿಜವಾಗಿಯೂ ನಮ್ಮ ಪುತ್ತೂರು ಕಂಬಳಕ್ಕೆ ಇತಿಹಾಸ ಇದೆ. ಇವತ್ತು ನಮ್ಮ ಕಂಬಳದಲ್ಲಿ ಇಲ್ಲಿ ಯಾರೇ ಸೇರಲಿ, ವಿನಯ್ ಕುಮಾರ್ ಸೊರಕೆ ಅವರಾಗಲಿ, ಶಕುಂತಲಾ ಶೆಟ್ಟಿ ಅವರಾಗಲಿ, ಚಂದ್ರ ಶೆಟ್ಟಿ ಅವರಾಗಲಿ, ರೋಷನ್ ರೈ ಅವರಾಗಲಿ, ರಂಜಿತ್ ಬಂಗೇರವರಾಗಲಿ, ಎಲ್ಲರೂ ಕೂಡ ಕಂಬಳ ಸಮಿತಿಯವರು ಇವತ್ತು ಉನ್ನತ ಸ್ಥಾನಮಾನವನ್ನು ಸಮಾಜದಲ್ಲಿ ಗಳಿಸಿದ್ದಾರೆ. ಅದಲ್ಲದೆ ನಾನು ಕೂಡ ಮೊದಲು ಚಿಕ್ಕದಿರುವಾಗ ಈ ಕಂಬಳದಲ್ಲಿ ಬಂದು ಲಕ್ಕಡಿಪು ಮಾರ್ತಿದ್ದೆ. ನಂತರ ನನಗೆ ಕೋಶಾಧಿಕಾರಿ ಸಿಕ್ಕಿತ್ತು. ನಂತರ ನನಗೆ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷನಾಗುವ ಯೋಗ ಬಂದಿತ್ತು. ಅಂದ್ರೆ ಪುತ್ತೂರು ಕಂಬಳವನ್ನು ಇವತ್ತು ಮಹಾಲಿಂಗೇಶ್ವರ ದೇವರ ಎಷ್ಟರ ಮಟ್ಟಿಗೆ ಆಶ್ರಿತವಿದೆ ಅಂತ ಹೇಳುವುದಕ್ಕೆ ನಮ್ಮ ಸದಸ್ಯರುಗಳೇ ಕಾರಣ. ಹಾಗೆ ಪುತ್ತೂರು ಕಂಬಳಕ್ಕೆ ಯಾರಾದರೂ ವಿರೋಧ ಮಾಡಿದ್ರೆ ಅವರು ಸಮಾಜದಲ್ಲಿ ಮೂಲೆ ಗುಂಪು ಆಗುವುದು ಖಂಡಿತವೇ. ಅದಲ್ಲದೆ ಇವತ್ತು ನಮ್ಮ ಪುತ್ತೂರು ಕಂಬಳ ರಾಜ್ಯದಲ್ಲೇ ಹೆಸರುವಾಸಿಯಾಗಿದೆ. ದೊಡ್ಡ ಮಟ್ಟಿನ ಕಂಬಳ ಇಲ್ಲಿ ನಮ್ಮ ಈ ಪುತ್ತೂರಿನಲ್ಲಿ ಇವತ್ತು ನಡೀತಾ ಇದೆ. ಇವತ್ತು ನಮ್ಮ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಗದ್ದೆಯಲ್ಲಿ ಸುಮಾರು 33ನೇ ವರ್ಷದಿಂದ ನಾವು ಈ ಕಂಬಳವನ್ನು ಇವತ್ತು ಆಚರಿಸಿಕೊಂಡು ಬರ್ತಾ ಇದ್ದೇವೆ. ಇವತ್ತು ನಮ್ಮ ಕೆರ್ವಾಶ ಈ ಕಂಬಳ ನಾರಾಯಣ ಪೂಜಾರ್ಲಿ ಉತ್ಸವಕ್ಕೆ ಕಮಲಕೂಟದ ಇನ್ನು ಸಂಜೆ ಆಗಮಿಸುತ್ತಿದ್ದಾರೆ. ಹಲವಾರು ಸಮಸ್ತ ಗಣ್ಯರು ಮಂಡಲ ಇವತ್ತು ಪ್ರಭಾತ ಆತ್ಮೀಯವಾದ ಭಾಗವಹಿಸಲಿದ್ದಾರೆ. ಸ್ವಾಗತ ಮಾಡ್ತೊಂದು. ಇದಲ್ಲದೆ ನಮ್ಮ ಅಧ್ಯಕ್ಷರಾದ ಚಂದ್ರ ಶೆಟ್ಟಿ ಅವರು ಸುಮಾರು 14 ವರ್ಷದಿಂದ ಹೊರಗೆ ಬೆಳಗ್ಗೆ ನಿರಂತರವಾಗಿ ಧರ್ಮವಾದಿ ಅಧ್ಯಕ್ಷ ಸ್ಥಾನವನ್ನು ಕರೆಗೆ ವಹಿಸಿಕೊಂಡು ಈ ಕಂಬಳದಲ್ಲಿ ಅಣ್ಣ, ಕರೆಗೆ ಪರವಾಗಿತ್ತರಾಗ್ಲಿ, ಓಲಾರೆ, ಒಗ್ಗಟ್ಟಿನಿಂದ ಒಳ್ಳೆ. ಈ ಕಾರ್ಯಕ್ರಮವನ್ನು ರಾಯ ತಡ ಎಲ್ಲ ಮಾಡ್ತೊಂದಿದ್ದಾರೆ. ಕಾರ್ಯಕರ್ತರನ್ನು ಹುರಿದುಂಬಿಸುವ ಕೆಲಸವನ್ನು ಮತ್ತೊಂದು ಕಾಲು ನಮ್ಮ ಗಂಟೆ ಚಂದ್ರ ಅಣ್ಣ, ಶೆಟ್ಟಿ ನನ್ನ ಅವರು ನನಗೆ ಬರ್ಬೇಕಾದ್ರೆ ಮಾಡ್ತಾರೆ. ನನಗೆ ಅರ್ಥನೇ ನಮಗೆ ಗೊತ್ತಾಗುತ್ತೆ. ಅವರಲ್ಲಿ ಒಂದು ಖುಷಿಯಾದ ಸಂದರ್ಭ ಅಂತ ಹೇಳಿದ್ರೆ ನಾವು ಯಾವ ಹೊತ್ತಿಗೂ ನಮ್ಮ ಅವರು ಯಾವಾಗಲೂ ಯಾರನ್ನು ಕೂಡ ಎಡಬಲ ಯಾವ ಕನ್ನೋಡಿ, ಕಾರ್ಯಕ್ರಮವನ್ನು ಮಾಧವ ಕೂಡ ಗೌಡರನ್ನ ನಾವರದಲ್ಲಿ ಪಾಪ ಭಾಗದವರು ಮಾಡುವುದಿಲ್ಲ. ಕರೆಗೆ ತಗೊಂಡು. ಅವರದ್ದೇ ಆದ ಎಡಬಲ ಕನ್ನೋಡಿ, ಮಾಧವ ವಿಶೇಷತೆಯನ್ನು ಗೌಡರನ್ನ ಕಂಬಳದಲ್ಲಿ ನಾವರದಲ್ಲಿ ಹುಟ್ಟುಹಾಕಿದ್ದಾರೆ. ಭಾಗದವರು ಕರೆಗೆ ತಗೊಂಡು. ಉದಾಹರಣೆಗೆ ನಮ್ಮ ಪುತ್ತೂರು ಕಂಬಳದಲ್ಲಿ ಪ್ರಪ್ರಥಮವಾಗಿ ಈ ಕಂಬಳದಲ್ಲಿ ಕೆಸರುಗದ್ದೆ ಓಟ, ರಿಲೇ ಇದನ್ನೆಲ್ಲ ಪೊರ್ತುಗು ಸರಿಯಾದ ಪ್ರಾರಂಭಿಸಿದ್ರು. ಎರಡನೇ ಕರೆತ ಕರೆಗೆ ಜಪಲ ಅದಲ್ಲದೆ ಅವರನ್ನ. ನಮ್ಮ ಅಪಗ ರಾಜ್ಯ ಮಟ್ಟದ, ಕಂಬಳನ ಏತು ಬರ್ತುಗ್ ಮುಗಿತೋಲಿ ಪಂಡ್ರೆ ಬ್ಯಾಟ್ ಕಬಡ್ಡಿ ಲೆಕ್ಕಾಚಾರ ಮಲ್ಪರ ಆಟವನ್ನು ಸಾಧ್ಯತೆ ಉಂಡು. ಪುತ್ತೂರಿನಲ್ಲಿ ಮೊಟ್ಟ ಇಂದು ಮೊದಲಾಗಿ ಇಂಗ್ಲು ಲೆಪ್ಪುನು ನಿಗಲು ಬೆರ್ರನೆ ಚಂದ್ರ ಇಜ್ಜಿನ ಶೆಟ್ಟಿ ಕರ್ತ ಅವರು. ಇಜ್ಜನ. ಅದಲ್ಲದೆ ಒಮ್ಮೆ ನಾನು ತೋಟದಲ್ಲಿ ಅಡಿಕೆ ಹಾಕಿಕೊಂಡಿದ್ದೆ. ಭಟ್ರೆ ಹೊರ ಪುತ್ತೂರುಗು ಬಲ್ಲೆ ಅಂತ ಹೇಳಿ ಹೇಳಿದ್ರು. ನಾನು ಹೋದೆ. ಹೋಗುವಾಗ 10 ಚೇರ್ ಹಾಕಿ ಶಿವರಾಮ ಆಳ್ವ ಮತ್ತೆ ರೋಷನ್ ರೈಯವರು, ಶಕುವಕ್ಕ, ಚಂದ್ರ ಶೆಟ್ಟಿಯವರೆಲ್ಲ ಕೂತಿದ್ರು. ನನಗೆ ಬಂದು ಶಾಲ್ ಹಾಕಿದ್ರು, ಕ್ಯಾಪ್ ಹಾಕಿದ್ರು. ದಾನೆ ಅಂತ ಕೇಳಿದೆ. ಈರು ಹುಲಿ ಕುಣಿತದ ಅಧ್ಯಕ್ಷ ಅಂತ ಹೇಳಿದ್ರು. ನನಗೆ ಎಂಕ ರತ್ನಾಕರ್. ಪೆತ್ತ ಸಾಕುದು ಗೊತ್ತು, ಪಿಲಿ ಸಾಕುದು ಗೊತ್ತು ಜಿ ಚಂದ್ರನ್ ಅಂತ ಹೇಳಿದೆ. ಅವ್ವ ಒಂದು ಈರೇ ಅಧ್ಯಕ್ಷ ಅಂತ ಹೇಳಿದ್ರು. ಹುಲಿ ಕುಣಿತ ಅಂದ್ರೆ ಹೇಗೆ, ಹುಲಿ ಸ್ಪರ್ಧೆ ಅಂದ್ರೆ ಹೇಗೆ, ಇದನ್ನು ಮೊಟ್ಟ ಮೊದಲಾಗಿ ಪುತ್ತೂರು ತಾಲೂಕಿನಲ್ಲಿ ತೋರಿಸಿಕೊಟ್ಟವರು ನಮ್ಮ ಚಂದ್ರಣ್ಣನವರು. ಪಿಲಿ ರಂಗನ್ನು ಹುಟ್ಟಿ ಹಾಕಿಸಿ ಅದರ ಮುಖಾಂತರ ಹುಲಿ ಕುಣಿತವನ್ನು ಬಹಳ ಸಡಗರದಿಂದ ಸಂಭ್ರಮದಿಂದ ನಾವು ಆಚರಿಸಿಕೊಂಡು ಬಂದಿದ್ದೇವೆ. ನಂತರ ನಾವು ಯುವಕರಿಗೆ ಅದನ್ನು ಬಿಟ್ಟುಕೊಡುವಂತ ಕೆಲಸವನ್ನು ಮಾಡಿದ್ದೇವೆ. ಎಷ್ಟೋ ಹುಲಿ ಕುಣಿತಗಳು ಹಲೋ, ಪ್ರಾರಂಭವಾಗಿ ಹಲೋ, ಓ, ನಂತರ ಓ, ಓ. ಬೇರೆ ಕಾರ್ಯಕ್ರಮವನ್ನು ನಾವು ಮೈಕ್ ಹಮ್ಮಿಕೊಂಡಿದ್ದೇವೆ. Test, mic test, ಇವತ್ತು ಮೈಕ್ ಟೆಸ್ಟ್. ಕಂಬಳದಲ್ಲಿ 1 2 3 1 ಇದು ಓಟ, ಕೆಸರುಗದ್ದೆ ಓಟ, ರಿಲೇ ಇಂತಹವುಗಳನ್ನೆಲ್ಲ ಹೊಸತಾಗಿ ನಾವು ಇವತ್ತು ಪ್ರಾರಂಭಿಸಿದ್ದೇವೆ. ಇನ್ನು ಮುಂದಿನ ವರ್ಷಗಳಲ್ಲಿ ಇಲ್ಲಿ ಕರೆ ಚೇಂಜ್ ಆಗಲಿದ್ದೇವೆ, ಗ್ಯಾಲರಿಗಳ ವ್ಯವಸ್ಥೆಗಳಾಗಿವೆ. ಮುಂದಿನ ದಿವಸಗಳಲ್ಲಿ ಬಹಳ ಹಲೋ. ವಿಜೃಂಭಣೆಯಿಂದ ಇನ್ನೂ ಹೆಚ್ಚಿನ ಪತ್ತರ ರೀತಿಯಲ್ಲಿ ಗಂಟೆಗೆ ಈ ಕರಗಿ ಕಂಬಳ ಜಪರನ ಆಹ್ವಾನವನ್ನು ನಡೆಯಲಿಕ್ಕೆ ಕೊಡ್ತಾ. ನಿಮ್ಮೆಲ್ಲರ ಪತ್ತು ಸಹಕಾರವನ್ನು ನಾನು ಗಂಟೆಗೆ ಕೋರುತ್ತಾ, ಮೂಲಕ ಹಾಗೆ ವೈದಿಕ ವಿಧಿವಿಧಾನದ ಪುತ್ತೂರು ಕಾರ್ಯಕ್ರಮ ಮಾತೋಬಾರ ಅದೇ ಮಾಲಿಂಗೇಶ್ವರ ಕರೆ ದೇವರ ಉದ್ದೀಪನ. ಜೀರ್ಣೋದ್ಧಾರ ಕೆಲಸವು ಆಂದಲ ನಮ್ಮ ಅಶೋಕ್ ಕುಮಾರ್ ಅವರ ಹತ್ತೊಂದರ ಗಂಟೆ ಅಧ್ಯಕ್ಷತೆಯಲ್ಲಿ ಒಂಬತ್ತು ಮುಂದಿನ ನಲವತ್ತು ದಿವಸಗಳಲ್ಲಿ ಬರುವುದು ನಡೆಯಲಿವೆ. ಇರುತ್ತೆ. ಹಾಗೆ ಫೆಬ್ರವರಿ 21ಕ್ಕೆ ಅಲ್ಲಿ ಶಿಲಾನ್ಯಾಸ ಕಾರ್ಯಕ್ರಮಗಳು ನಡೆಯಲಿವೆ. ನೀವೆಲ್ಲರೂ ಈ ಅಂದ್ರೆ ನಮ್ಮ ಮಹಾಲಿಂಗೇಶ್ವರ ದೇವರ ಬಾರು ಗದ್ದೆಯಲ್ಲಿ ಎಲ್ಲ ರೀತಿಯ ವ್ಯವಸ್ಥೆಗಳಾಗಬೇಕು, ಕಾರ್ಯಕ್ರಮಗಳು ಅಚ್ಚುಕಟ್ಟಾಗಿ ನಡಿಬೇಕು. ಅದಕ್ಕೆಲ್ಲ ದೇವಸ್ಥಾನದ ಈ ಅನಂತಾಡಿ- ಮೈದಾನ, ಅನಂತಾಡಿ ಬಾಗಿಲ ದೇವಸ್ಥಾನಗಳು ಜೀರ್ಣೋದ್ಧಾರ ಗುರುವ ಆಗಬೇಕು. ಜಯಂತ ಇದರಿಂದ ಕುಮಾರ್ ಭಕ್ತರ ನೆರ್ಲು. ಸಂಖ್ಯೆ ಬರುವುದು ಜಾಸ್ತಿ ಆಗ್ತದೆ, ಕಾರ್ಯಕ್ರಮಗಳು ಶ್ರೀಕೊಂಡಾಲ ಜಾಸ್ತಿ ಕೆಳಗಿನ ಆಗ್ತದೆ. ಕೋಟೆಗಾರ ಗೊತ್ತು. ಮುಂದಿನ ದಿವಸದಲ್ಲಿ ಧ್ಯಾನ್ ಈ ರೈಕಲ ನಾವರದಲ್ಲಿ ಜೀರ್ಣೋದ್ಧಾರ ಭಾಗದಲ್ಲೂ ಕೆಲಸ, ಕರಗಿದ ದೇವಸ್ಥಾನದ ತೊಂದರೆ. ಜೀರ್ಣೋದ್ಧಾರ ಕೆಲಸಗಳಲ್ಲಿ ನೀವೆಲ್ಲರೂ ಕೈ ಜೋಡಿಸಬೇಕು ಅನಂತಾಡಿ ಬಾಗಿಲ ನಿಮಗೆಲ್ಲರಿಗೂ ಗುರುವ ಜಯಂತ ಕುಮಾರ್ ಮಹಾಲಿಂಗೇಶ್ವರ ನೆರ್ಲು ಕರಗಿದ ದೇವರು ತೊಂದರೆ. ಆರೋಗ್ಯ ಭಾಗ್ಯ ನೆಮ್ಮದಿಯ ಜೀವನವನ್ನು ಕರುಣಿಸಲೆಂದು ದೇವರಲ್ಲಿ ನಾನು ಪ್ರಾರ್ಥಿಸುತ್ತಾ ನನ್ನೆರಡು ಹೆರ್ಮಾಲ್ ಮಾತನ್ನು ಪುಚ್ಚೋಡು ಮುಗಿಸ್ತೇನೆ. ಬಾಲಚಂದ್ರ ಲೋಕೇಶ್ ಜೈ ಹಿಂದ್, ಜೈ ನಾವರದಲ್ಲಿ ಕರ್ನಾಟಕ. ಭಾಗದ ಎರಡನೇ ನಂಬರ್ದರು. ಭಾರಿ ಪೊರುಲದ ಪಾತ್ರ ಪಾತರಿಯರು ಶೀತಾ ಪಂಜುಗೋಡಿ ಈಶ್ವರ ಭಟ್ರೆ ಲಕ್ಕಡಿಪು ಮಾರಲ್ಪಡ್ತೀರಿ. ಈ ಒಂಜಿ 33ನೇ ವರ್ಷದ ಕಂಬಳ ಉದ್ಘಾಟನೆ ಮಲ್ಪನಂಚಿನ ಭಾಗ್ಯ ಆ ಮಾಲಿಂಗೇಶ್ವರ ದೇವರಿಗೆ ಕೊಡ್ತಾರೆ ಬಂಡ ಅವು ತಪ್ಪ ಒಂದು ನನ್ನ ದುಂಬುಗಳ ಆ ದೇವಸ್ಥಾನದ ಕಾರ್ಯಗಳಿಂದ ಮಲ್ಪನಂಚಿನ ಶಕ್ತಿನ ಆ ದೇವರ ಕೊರಡಿನ ಎಂಗ್ಲ ಮಾತಿಲ್ಲ ಅವರು ಪ್ರಾರ್ಥನೆ ಮಾಡ್ತಂದಿಲ್ಲ. ತೀರ್ಪಾರ ಸಮಿತಿಯ ಸಂಚಾಲಕರಾಯಿನ ರಾಜೀವ್ ಶೆಟ್ಟಿ ಎಡ್ತೂರು ದಯದೀತ ವೇದಿಕೆ ಪಡೆದು ಎರಡು ಪ್ರೀತಿಪೂರ್ವಕ ಅದಕ್ಕೆ ಏನೋದಿಲ್ಲ. ನನ್ನ ದುಂಬುಗು ಅಕ್ಷಯ ಕಾಲೇಜಿದ ಸಂಚಾಲಕರೇ ಅನಂತಾಡಿ ವೈಶಾಖ್ ಶ್ರೀಯುತ ವೈಭವ್ ಮಡಿ ಜಯಂತ ಬಾಲ್ರನ ನಾಡುಬಾಯಿಲು. ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ಬೇರೆ ತೊಂದರೆ. ಮೊದಲ ಅನಂತಾಡಿ ಕಂಬಳಾಭಿಮಾನಿ ವೈಶಾಖ್ ವೈಭವ್ ಮಡಿ ಮಾಂತ ಬಾಲ್ರನ ನಂಗೆ ನಾಡಿದ ಧಾರ್ಮಿಕ ಇಲ್ಲೇ ಕ್ಷೇತ್ರೋಡಿಪು ಭಾಗದಲ್ಲೂ ಕರಗಿದ ತೊಂದರೆ. ಮಾಂತಿಕ ಸಹಕಾರ ಕೊಡ್ಪಾರು ದಯದೀತ ಇರು ವೇದಿಕೆಗೆ ಬತ್ತಿದೆ ಸುಭಾಷ್ ರೆಡ್ಡಿ ಪಾತ್ರ ಪಾತ್ರ ಕೇಳೋದಿಲ್ಲ. ಪುತ್ತೂರು ಮಾಲಿಂಗೇಶ್ವರ ದೇವರನ್ನ ಬಲೆ, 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 ಬಲೆ. ಪುತ್ತೂರು ಮಾಲಿಂಗೇಶ್ವರ ದೇವರನ್ನ ನೆಲಟ್ಟು ನಡಪಿನಂಚಿನ ಕ್ಷೇಮಮ್ಮ ಮುಪ್ಪತ್ತ ಮೂಜಿನೆ ಕಲ್ಲೇರಿ ಬೋಲ್ನಡ್ಕ ಕೋಟಿ ಚೆನ್ನಯ್ಯ ಲೋಕೇಶ್ ಕಂಬಳದ ಪೂಜಾರನ ಲೋಕೇಶ್ ಈ ಒಂಜಿ ನಾಯ್ಕರನ್ನ ಶುಭ ನಾವರದಲ್ಲಿ ಗಳಿಗೆ ಭಾಗದಲ್ಲೂ ಕರಗಿದ ತೊಂದರೆ. ಕಾಂಡದ ಉದಿಪನ ಆಯಿಬುಕ್ಕ ಇನಿ ಪರಶುರಾಮಿ ಸೃಷ್ಟಿ ಮಂಚಿನಂತಿನ ತುಳುನಾಡುದ ಒಂಜಿ ಕಲಾ ಆಯ್ನಂಚಿನ ಕಂಬಳ ಇನಿ ಪುತ್ರುಡು ಇತಿಹಾಸ ನಿರ್ಮಾಣ ಮಲ್ಪನಂಚಿನ 33 ವರ್ಷಡು ಚಂದ್ರಹಾಸ ಶೆಟ್ಟಿ ಇಂಬೆರ್ನ ಗುರಿಕರ್ಮೇಟು ನಡತೊಂದು ಬತ್ತೊಂದುಂಡು ಬಂದುಲೆ ಸೌನೂರು ಇಡೀ ಇಡೀ ನಾಲ್ಗುತ್ತು ಕಂಬಳದ ಮೂಲಕ ನಮ್ಮ ವಿಜಯ್ ಪುತ್ತೂರದ ಜಗನ್ನಾಥ ಪೂಜಾರಿ ಪುದರನ್ನ ಕರಗಿದ ತೊಂದರೆ. ಬಲೆ. ಇದೀಗ ಪಸರಿಸಪುಣಂಚಿನ ಕೆಲಸ ಇನಿ ತ ದಿನೊಟ್ಟು ಪ್ರತಿಯೊಂಜಿ ಚಂದ್ರಹಾಸ ಶೆಟ್ಟಿ ಮರಕೂರು ಅವ್ರನ್ನ ಪಂಡಿತ್ ಇಡೀ ನಾಮಪ್ಪ ಸಂಘಟನೆಯ ಸಾಲ್ಯಾನ್ರನ್ನ ಮೂಲಕ ನಾವರದಲ್ಲಿ ಭಾಗದಲ್ಲಿ ಆತನ ಕರಗಿದ ಒಟ್ಟಿಗೆ ತೊಂದರೆ. ಜನಕುಲನ ಮೂಲಕ ಆ ಒಂದುಂಡು. ದಯ ಪನ್ಪ ಬಂದ ಒಂಚೂರು ಎದುರು ಪುತ್ತೂರು ಕಂಬಳ ಬಂದ ಇತ್ತನೆ ಉದಿಪನ ಮಂತ್ರಂಚಿನ ನಮ್ಮ ದೇವಸ್ಥಾನದ ಅಧ್ಯಕ್ಷರೈನಂಚಿನ ಈಶ್ವರ ಭಟ್ರು ಕೆಲವು ವಿಷಯಗಳನ್ನು ಪಂಡೇರು. ಇತಿಹಾಸ ಇತ್ತರಂಚಿನ ಪುತ್ತೂರು ಕೋಟಿ ಚೆನ್ನಯ್ಯ ಕಂಬಳ ಅವು ಓಲ್ಲ ಐನು ತೂಪಿನಂಚಿನ ಭಾಗ್ಯನೇ ರೀತಿ ನಾವು ಅಂಚಿನ ಒಂಜಿ ವೈಶಿಷ್ಟ್ಯನ ಇನ್ನಿತ ದಿನೊಟ್ಟು ಉದಿಪನ ಆತಂಡು ತೆನ್ನ ಒರಿಪಪುನ ಕೆಲಸ ಅವು ನಮ್ಮ ಮೂಲಕ ಆವೋಡು. ನನತ ದಿನೊಟ್ಟು ಹೊಸ ಕರೆ ಹೊಸ ಗ್ಯಾಲರಿ ಮೂಲಕ ತೂಪಿನಂಚಿನ ಒಂಜಿ ಭಾಗ್ಯ ಅವು ನಮ್ಮ ಮೂಲಕ ಪುತ್ತೂರದ ಮೂಲಕ ಆವೊಂದುಂಡು. ಐಕ ಮಾತ ನಮ್ಮ ಸಹಕಾರ ಕೊರಕ ಸುರೇಂದ್ರ ಕುಮಾರ್ ಇನಿ ಕಾಂಡೇರ್ದ ನಡಪುಣಂಚಿನ ಎಲ್ಲಂಜಿ ಕಾಂಡಮುಟ್ಟ ನಡಪುಣಂಚಿನ ಕಾರ್ಯಕ್ರಮ ಯಶಸ್ವಿ ಆದ ರೀತಿಟ್ ವಾ ವಿಘ್ನ ಇದ್ದಂತೆ ಆ ಮಾಲಿಂಗೇಶ್ವರ ನೆಲಟ್ಟ ಪುಣಂಚಿನ ಕೆಲಸ ಆವಡ್ ಪರ್ಪುಡ ಪಾತ್ರ ಪಣ್ಣಂತು ಅವಕಾಶ ಕೊಡ್ನ ನಿಗಳಿಗೆ ಮಾಂತಿರ್ಲ ವಂದನೆ ಪಣ್ಣಂತು ಈ ಕಂಬಳಕ್ಕೆ ಶುಭಾಶಯ ಪಣ್ಣಂತು ಎನ್ನ ಪಾತ್ರ ಜೈ ಜೈ. ಧನ್ಯವಾದಗಳು. ಕೊಡವೂರು ಕಂಬಳ ಶ್ರೀಯುತ ಬೈಲು ಮನೆ ಜಯಂತ ನಾಡು ಬೈಲು ಸಂತೋಷ್ ಶೆಟ್ಟರ್ ಅವರಿಗೆ. ನಾಮರದಲ್ಲಿ ಭಾಗದಲ್ಲೂ ಕರಗಿ ಜತ್ತೊಂದುಲ. ಈ ಒಂದು ಕಾರ್ಯಕ್ರಮದ ಕೊಡವೂರು ಕಂಬಳ ಉಪಸ್ಥಿತರಿದ್ದಾರೆ ಪಂಚರತ್ನ ಬೈಲು ಮನೆ ಶ್ರೀಯುತ ಸಂತೋಷ್ ಶೆಟ್ಟರ್ನ ಧರ್ಣಪ್ಪ ಮೂಲ್ಯ ಕಜೆ ನ್ಯಾಯಾಲಯದಲ್ಲಿ ಭಾಗದಲ್ಲೂ ಕರಗಿ ಅಧ್ಯಕ್ಷರು ಜತ್ತೊಂದುಲ. ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಸದಾಶಿವ ದೇವಸ್ಥಾನ ಕುಂಟ್ಯಾನ ಮೇರೆಗೆ ಕಂಬಳಾಭಿಮಾನಿಗಳ ಪರವಾದ ಕಂಬಳ ಸಮಿತಿ ಪರವಾದ ತುಂಬ ಹೃದಯದ ಸ್ವಾಗತ ಮಲ್ತೊಂದಿಲ್ಲ. ನರದುಂಬಗು ಪಾತ್ರೆಯಲ್ಲಿರೆ ಶ್ರೀಯುತ ರವೀಂದ್ರ ಶೆಟ್ಟಿ ನೋಡಿಯಾಲು ಗೌರವಾಧ್ಯಕ್ಷರೇ ಶ್ರೀ ಕೊರಗಜ್ಜ ಕೊರಗಜ್ಜ ಕ್ಷೇತ್ರ ಮಣ್ಣಾಪು ನಿಗ್ಲೆ ಅಣ್ಣ ಇರಿನ ಸುಭಾಷ್ ರೆಡ್ಡಿ ಪಾತ್ರ ಪಾತ್ರಡೊಂದು ಕೇನೊಂದಿಲ್ಲ. ನರಿಕೊಂಬು ಕೆದ್ದೆಲು ಗೊತ್ತು ಭಂಡಾರದ ಮನೆ ಸನತ್ ಪೂಜಾರಿ ನೆರ್ಲು ಕರಗಿ ಕರಗಿ ಜತ್ತೊಂದುಲ. ಬಲೆ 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 ಪನ್ಪೆ ನರಿಕೊಂಬು ಕೆದ್ದೆಲು ಗೊತ್ತು ಏ ಮಾಲಿಂಗೇಶ್ವರ ದೇವರ ನರಿಕೊಂಬು ಕೆದ್ದೆಲು ಗೊತ್ತು ಬಿಯರ್ಲು ಕರಗಿ ಜತ್ತೊಂದುಲ. ಅಣ್ಣ ಎದುರ್ಲೆ ನಿಗ್ಲೆ ಒಂಜ ಇನ್ನು ಮುಪ್ಪತ್ತ ಬಲೆ, ಬಲೆ, ಬಲೆ. ಮೂಜೆ ವರ್ಷ ನಡಪಂಚಿನ ಕೋಟಿ ಚೆನ್ನೈ ಜೋಡಕರ ಕಂಬಳ ಅಂಚ ಅಧ್ಯಕ್ಷ ವಹಿಸಿದ್ದಾರೆ ಚಂದ್ರಶೇಖರ್ ಅಂಚ ಮಾತ ಒಬ್ಬ ವೇದಿಕೆ ಗಣ್ಯ ಪೆರ್ಮಾಳ್ ಪುಚ್ಚಟ್ಟು ಬಿಡು ಎ ಅಂಚನೆ ಕಂಬಳದ ಕಂಬಳಾಭಿಮಾನಿಗಳೇ ಕಂಬಳದ ಗೋಣಿಯರ ಯಜಮಾನಲೆ ಮಾತ ಮುಳಿಸೇನ ಪತ್ತಕದ ಮಿತ್ರರೇ ಅಂಚ ದಿಂಜ ಪಾತ್ರೆ ರಜಿ ಸಮಯದ ಅವಕಾಶ ಒಂಜಿ ಪಾತ್ರೆ ಪಂಡ ಪಂಡೇರು ಅಂಚಲಾಗ್ಲ ಚಂದ್ರಸರ ಇಕ್ಲೆಗ್ ಪುಣೆ ಬತ್ತಿ ಪುನಃ ಪಂಡೇರು. ನಾನು ನೆಕ್ಸ್ಟ್ ದಣ್ಣ ಕಾರ್ಯಕ್ರಮದ ತಣ್ಣ ಇಕ್ಲೆಗ್ ಕರೆದಪ್ಪೋಡು ಕರೆದೊತ್ತಿಗೆ ಸೈಡ್ ಪಡ್ಕೊಂಡು ದೇವ ಟೆಂಪಲ್ ಅಭಿವೃದ್ಧಿ ಆಪರೇಷನ್ ಸಂದರ್ಭ ಅಂಚಾದಿ ಪುನಗ ಐತಲ್ಲ ಬಜೆಟ್ ಮತ್ತೆ ಬಾರಿ ಬಲ್ಲ ಪಂಡ ಪಂಡೇರು. ಮಾತ ಇದು ಮಾತ ಈಗ ದೇವೇರು ಮಾಲಿಕೆ ಸದಸ್ಯ ಕೈಪಾಡ್ನ ಕೆಲಸ ದಾಲ ತೊಂದರೆ ಆವಂದು ಅಯ್ಯ ಮಾತ ಮಾತ ಸೇರೋಣ್ಗ ಮಾತ ಸೇರಿದು ಐಕ್ ಜನಕುಲ್ನ ದೇವರ ಆಶೀರ್ವಾದ ಏಪಲ ಇಪ್ಪೊಂದು ಪಂಡದಾರಿಗೆ ಆಶೀರ್ವಾದ ಪಂಡುಂಡೆ. ಅಂಚೆ ಆ ರೋಜಿ ಮಲ್ಲ ಗುಣ ಮಾತೆಲ್ಲ ಏಜಿ ಸಂತೋಷ್ ಅನ್ನಾಗ ಕುಲಾಲ್ರನ ನಾಮದಲ್ಲಿ ಮಾತೆಲ್ಲ ಚೂರಾಗ್ಲಿ ಭಾಗದಲ್ಲೂ ಏಜ್ ಕರಗಿ ಜತ್ತೊಂದುಲ. ಅನ್ನಾಗ್ಲ ಮೋನೆ ಮತ್ತೆ ಚೂರು ಚಿರುಟು ಮತ್ತೆ ಉಂಟು ಇಂತ ಎಂಕ್ಲ ಮತ್ತೆ ಏಜ್ ಅನ್ನಾಗ ಚಂದ್ರ ಸೈಕಲ್ ಜಾಯ್ತ ಅಂಡ ಅದು ಜೋಕುಲ ಹೊಂದೆ ಬೋಪುಣೆ ಅರೆ ಒಂಜಿ ದೇವರ ಒಂಜಿ ಬಾರಿ ಬಲ್ಲ ಒಂಜಿ ಭಾಗ್ಯ ಕೊಡ್ತೀರಿ ಅರೆ ಏಜಿ ಪೂರ ದೇವರು ತೋಜಾದಿರಿ. ಅಂಚನೆ ಪೊರ್ಲು ನನ್ನ ಕೊಡಲೆನ್ನ ಈ ಕಂಬಳ 100 ವರ್ಷಲ ಅವು ವೀರ ಕೈಟೆ ಆಪಡಂಚಿನ ಆ ಯೋಗ ಭಾಗ್ಯ ದೇವರು ಕೊರಡನ್ನ ಪಣ್ಣೊಂದು ಸಂದರ್ಭ ಪಣ್ಣೊಂದು ಮಾತೆಗಳ ಅವಕಾಶ ಮತ್ತೆ ಕೊರ ಎಂಕೊಂಜಿ ಎಂಕ್ಲೆ ಕಲ್ತಜೆ ಸರ್ಪದೆ ಒಂಜಿ ಪಾತ್ರೆ ಕೊಲೆಗೊಳಿಸೋದಿಲ್ಲ. ಜೈ ಹಿಂದ್. ಧನ್ಯವಾದಗಳು ರವೀಂದ್ರಣ್ಣ. ಅಣ್ಣ ಹಿರೇ ಎದುರ್ಲೆ ನಿಗ್ಲೆ ಧಾರ್ಮಿಕ ಕ್ಷೇತ್ರಪ್ಪು ಕ್ರೀಡಾ ಕ್ಷೇತ್ರಪ್ಪು ಮಾತೆಗ್ಲ ಹಿರೇ ಸಹಕಾರ ಕೊಡ್ಪನಾರಿ ಧನ್ಯವಾದ. ರೆಡ್ಡಿ ಪಾತ್ರೆ ಪಾತ್ರೆ ಹಿರೇ ರೆಡ್ಡಿ ಸುಭಾಷಿತ ಪಾತ್ರೆ ಪಾತ್ರೆಯರೇ ಹಿರೇಗೆ ಧನ್ಯವಾದಗಳು. ನನದುಂಬಗು ಶೀತ ಸುಂದರಗೌಡ ಸೂರ್ಯಕುದೂರು ರಾಜು ವೆಂಕಪ್ಪ ಗೌಡ ನಡುಬೈಲು. ಅಧ್ಯಕ್ಷರು ಒಕ್ಕಲಿಗ ಗೌಡ ಸೇವಾ ಸಂಘ ರಿಜಿಸ್ಟರ್ಡ್ ಪುತ್ತೂರು ಸೂರ್ಯಕುದೂರು ಮೇರೆ ರೆಡ್ಡಿ ರಾಜು ಸುಭಾಷಿತ ವೆಂಕಪ್ಪ ಪಾತ್ರೆ ಗೌಡನ ಪಾತ್ರೆ ನಾಮದಲ್ಲಿ ಭಾಗದಲ್ಲೂ ಕರಗಿ ಜತ್ತೊಂದುಲ. ಬಲೆ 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 ಸನ್ಮಾನ್ಯ ಸುಂದರಗೌಡ ನಡುಬೈಲು. ಮಾತಾ ಸೂರ್ಯಕುದೂರು ಕಮಲಾಭಿಮಾನಿಗಳಿಗೆ ಪಂಡೆತ ಸ್ವಾಗತ ವಂದನೆ ಪಂಡೆತ ಇನ್ನಿತ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಇದೊಂಜಿ ಕಂಬಳ ಇನಿ ನಮ್ಮ ಮಾಲಿಂಗೇಶ್ವರ ದೇವರನ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾಯಿನ ಶ್ರೀಯುತ ಪಂಜಿಗುಡ್ಡ ಈಶ್ವರ ಭಟ್ರನ ಶುಭ ಹಸ್ತೋಡು ಉದ್ಘಾಟನೆ ಆತಂಡು. ಅಂಚನೆ ಎನ್ನ ಆತ್ಮೀಯರು ಶ್ರೀಯುತ ಈ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯಿನ ಚಂದ್ರ ಶೆಟ್ರು ಬೇರೆ ಏನಾದ್ರು ಒಂಜಿ ಕ್ಲಾಸ್ ಸೀನಿಯರ್ ಇದ್ದಾರೆ ಉಪ್ಪಿನಂಗಡಿ ಇನ್ನು ಮುಟ್ಟೆಲ್ಲ ಗುರ್ತ ಅವೇ ಉಂಡು. ಪೂಜಲ್ ಪುರಿಯಡಿ ನನ್ನ ದೀಪ ನೀಲಾಯನ ನಾಮದಲ್ಲಿ ಭಾಗದಲ್ಲೂ ಕರಗಿ ಜತ್ತೊಂದುಲ. ಆರ್ನ ಒಂಜಿ ಆ ದಿಟ್ಟ ನೇತೃತ್ವಡು ಈ ಒಂಜಿ ಕಂಬಳ ಬಾರಿ ಪೊರ್ಲುಡು ನಡತೊಂದುಂಡು. ಈ ಇನ್ನಿತ ಉದ್ಘಾಟನೆ ಆಯಿನ ಕಂಬಳ ಬಾರಿ ಯಶಸ್ಸಾದ ನಡಪಡು ಪಂಡದ ಎಂಕ್ಲ ಗೌಡ ಸಮಾಜ ವತಿಯಿಂದ ಶುಭ ಹಾರೈಸೊಂದಿಲ್ಲ. ಧನ್ಯವಾದಗಳು. ಶ್ರೀತ ಅಜಿತ್ ಜೈನ್ ಇದು ಹರಿಪ್ರಿಯ ಮೇರೆಗೆ ಬಲೆ ಬಲೆ ಗೌರವದ ಶಾಲೆ ಪಾಡೊಂದು ಪಡೆದೆ ಬಾಬು ಗೋಪಾಲ ದೇವಾಡಿಗರ್ನ ಕಲ್ಲಿಗ ದೈವಸ್ಥಾನದ ಭಾಗದಲ್ಲಿ ಕರಗಿದ ತೊಂದಲ್ಲ. ಕೆಳಗಿನ ದೇವಸ್ಥಾನಗಳ ಸಭೆಯಿಂದ ಸದಸ್ಯರೇ ಅವರಿಗೆ ಗೌರವದ ಶಾಲೆ ಪಾಡೊಂದು ಅನ್ನು ಕೋಟಿ ಅಂಡ್ರನ ಸನ್ಮಾನ್ಯ ಚಂದ್ರಶೇಖರ ಕೇನೋದಿಲ್ಲ. ಬಲೆ ಕಕ್ಕೆಪದ ಬಡರಿ ಕೋಡಿ ಅನ್ನು ಕೋಟಿ ಅಂಡ್ರನ ಎ ಬೊಕ್ಕ ಬಿ ಇರ್ಲೋ ಕರಗಿದ ತೊಂದಲ್ಲ. ಬಲೆ ಬಲೆ ಅಣ್ಣ ಕಕ್ಕೆಪದ ಹೋದಾಗ್ಲಿ. ಶ್ರೀತ ಶ್ರೀತ ಪ್ರವೀಣ್ ಸರ್ ಪ್ರವೀಣರಿಗೆ ಶಾಲೆದ ಮಾನನಿಗೆ ಮಲ್ಪಡೊಂದು ಕೇನೋದಿಲ್ಲ. ಜನಾಬ್ ಅಬ್ದುಲ್ ರೆಹಮಾನ್ ಆಜಾದ್ ಅಧ್ಯಕ್ಷರೇ ಜುಮ್ಮಾ ಮಸೀದಿ ಪುತ್ತೂರು ಮೇರೀತೆ ಸುಭಾಷ್ ರೆಡ್ಡಿ ಪಾತ್ರ ಪಾತ್ರಡೊಂದು ಇರಡ ಕೇನೋದಿಲ್ಲ. ಅಣ್ಣ ನಿಗ್ಲೊಂಚೂರು ಎದುರ್ಲೆತ್ತಲ್ಲ ಅಣ್ಣ ಕರೆಗೆ ಜತ್ತನಾಗ್ಲಿ. ಅನಂತಾಡಿ ಬಾಕಿಲ ಗುರುವ ಜಯಂತ ಕುಮಾರ ನಾಯರ್ ಜಲ್ಲಿಯರು. ಕೋಟಿ ಚೆನ್ನಯ ಕಂಬಳದ ಅಧ್ಯಕ್ಷರಾದ ಚಂದ್ರಾಶ್ರಯವರೇ ಹಾಗೂ ಎಲ್ಲ ವೇದಿಕೆಯಲ್ಲಿರುವ ಗಣ್ಯ ವ್ಯಕ್ತಿಗಳೇ ಹಾಗೂ ವೇದಿಕೆ ಮುಂಭಾಗದಲ್ಲಿರುವ ಕಕ್ಕಪದ ನನ್ನ ಮೈರೇಶ್ರೀ ಸಹೋದರರೇ, ಶಿವಾನಂದ ಸಾಲೆ ಅಂಡ್ರನೆರ್ಲೋ ಬಹಳ ಒಂದು ಒಂದು ಬರೆಯವಲೆನ? ಜತನಗ್ಲಿ ಬರೆಯವಲೆ? ಕಾರ್ಯಕ್ರಮ ಸುಮಾರು 33 ವರ್ಷಗಳಿಂದ ಕಕ್ಕೆಪದ ಮೈರೇಶ್ರೀ ನಡೆಯುತ್ತಿರುವಂತಹ ಈ ಕಂಬಳ ಕಾರ್ಯಕ್ರಮ ಶಿವಾನಂದ ಬಹಳ ಸಾಲೆ ಒಂದು ಅಂಡ್ರನೆರ್ಲೋ ಯಶಸ್ವಿಯಾಗಿ ಸಾಧಿಸಿದೆ. ಕರೆಗೆ ತೊಂದಲ್ಲ. ಇದನ್ನು ಪ್ರಾರಂಭಿಸಿದಂತಹ ಮುತ್ತಪ್ಪ ರೈ, ಜಯಂತ್ ಕುಮಾರ್ ರೈ ಹಾಗೂ ವಿನಯ್ ಕುಮಾರ್ ಸೊರಕೆ ಇವರಂತಹ ದೊಡ್ಡ ದೊಡ್ಡ ವ್ಯಕ್ತಿಗಳು ಇದನ್ನು ಪ್ರಾರಂಭಿಸಿದರು. ಈಗಾಗಲೇ ಸುಮಾರು 33 ವರ್ಷ ಕಳೆದು 32 ವರ್ಷ ಕಳೆದು 33ನೇ ವರ್ಷವು ಈಗಾಗಲೇ ಕಾರ್ಯಕ್ರಮ ನಡೆಯುತ್ತಾ ಇದೆ. ಬಹಳ ಒಂದು ಒಳ್ಳೆಯ ಕಾರ್ಯಕ್ರಮ ಇದು. ಇನ್ನೂ ಇನ್ನಷ್ಟು ವರ್ಷ ಯಶಸ್ವಿಯಾಗಿ ನಡೆಯಲಿ ಅಂತ ಹೇಳುತ್ತಾ ನನ್ನ ಒಂದು ಎರಡು ಮಾತನ್ನು ಅನಂತಾಡಿ ಮುಕ್ತಾಯ. ಜೈ ಹಿಂದ್. ವೈಭವ ಮಡಿವಾಳರ ನಾಯರ್ ಜಲ್ಲಿಯರು. ಶ್ರೀ ವಿಘ್ನೇಶ್ವರ ಹೇರಾಜ ಕರ್ಪಾಡಿ ಅನ್ನಿಗೌಡರನ್ನ ನಾಮರದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದಲ್ಲ. ಅಣ್ಣ ಬಲೆ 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 ಜಾಗುನ್ನ ತಾವಳು. ಸಾಲತ್ತೋರ ಘಟ್ಟത്തെ ಮೇಲೂ ಜಯರಾಮ್ ಪೂಜಾರಿನ ನಾಯರ್ ಜಲ್ಲಿಯರು. ಪುತ್ತೂರು ಕೋಟಿ ಚೆನ್ನೈ ಕಂಬಳದ 33ನೇ ವರ್ಷದ ಕಂಬಳ ಇದೆ. ಮಾಲಿಂಗೇಶ್ವರ ಸವಣೂರು ನಾಲ್ವತ್ತು ಕಂಡದ ವಿಜಯ್ ಜಗನ್ನಾಥ್ ಪೂಜಾರಿನ ನಾಯರ್ ಜಲ್ಲಿಯರು. ಶ್ರೀಪಂಚಲಿಂಗೇಶ್ವರ ಉರುವಾಲು ನಾಕಾಲು ಗೊತ್ತು 10ನೇ ವರ್ಷಡು ಸದಾನಂದ ಪುತ್ತೂರು ಗೌಡರನ್ನ ಕಂಬಳದಕ್ಲು ನಾಯರ್ದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದಲ್ಲ. ಬಂಗಾರ ಮಲ್ತಾಂಗ್ಲಿ ಅಪ್ಪಗ ಬಂಗಾರ ಬಾರಿ ಕಡಿಮೆ ಇತ್ತು ಅವೇ ಬಂಗಾರ. ಉಡುಪಿ ಕಾಕೊಂಜ ಐದು ರಾಧಾ ಬೊಕ್ಕ ನಿಲಯ ಸಂತೋಷ್ 10ನೇ ರಾಜ್ ವರ್ಷಡು ಪೂಜಾರನ ಅನ್ನೆ ಮುತ್ತಪ್ರೈಕ್ಲು ನೆತ್ತ ಸಾರಥಿ ನಾವರ್ದ ಎಲ್ಲಿ ಭಾಗದಲ್ಲೂ ಮಾತ ಕರಗೆ ಜತ್ತೊಂದಲ್ಲ. ಉಡುಪಿ ಕಾಕೊಂಜೆ ಕುಡುಕೊರ್ಪಣ ಕಾರ್ಯಕ್ರಮ ಉಡುಪಿ ಕಾಕೊಂಜೆ ರಾಧಾ ನಿಲಯ ಐದು ಬೊಕ್ಕ ಸಂತೋಷ್ ಶಿವರಾಜ್ ಪೂಜಾರನೆರ್ಲು ಕರಗಿದ ಹರಿತ ತೊಂದಲ್ಲ. ಮುಡಿ ಕೊರ್ಪಣ ಕಾರ್ಯಕ್ರಮ ಮಲ್ತಂದು ಮಾತಾ ಮುಗಲಿಗೆ ಪ್ರೋತ್ಸಾಹ ಕೊರ್ಪಣ ಅಂಚಿನ ಕಾರ್ಯಕ್ರಮ ಮಲ್ತಂದು ಐದು ಬೊಕ್ಕ ಇತ್ತಿ ಈ ಕೆಲ ವರ್ಷದ ಬೊಕ್ಕ ಪುತ್ತೂರು ಕಂಬಳಾಡು ನಮ್ಮ ಸ್ಪೋರ್ಟ್ಸ್ ವರ್ಲ್ಡ್ ರಜಾ ಕೇರ್ ಬರ್ತದೆ ಒಂಜಿ ಟ್ರೋಫಿ ಕೊರ್ಪ ಬಂದು ಟ್ರೋಫಿ ಕೊರ್ರೆ ಹೆಸರು ಮಲ್ತ ಟ್ರೋಫಿ ಕೊರ್ರೆ ಹೆಸರು ಮಲ್ತ ನಡುದಕ್ಕ ಮಾತಾ ಕಂಬಳದಾಗಲಿರಲ್ಲ ಮಾತೆರ್ಲ ಕೇಳೊಂದುಲ್ಲೆರಿಗೆ ಎಂಕ್ಲಿಗೆ ಟ್ರೋಫಿ ಕೊರಡು ಪುತ್ತೂರು ಕಂಬಳಾಡು ಟ್ರೋಫಿ ಕೊರ್ಪೇರಿ ಟ್ರೋಫಿ ಕೊರಡು ಎಂಕ್ಲಿಗೆ ಅವಂಡ ಈ ಟ್ರೋಫಿ ಅಂಡ ಗೊತ್ತಾಪುನು ಪುತ್ತೂರು ಕಂಬಳಾಡು ಎಂಕ್ಲಿಗೆ ಮೆಡ್ಲ್ ಹಾಕದನ ಕಂಬಳ ಪುತ್ತೂರು ಒಂದು ಅಂಚ ಇಂಥ ಮಾತಾ ದಿಕ್ಕಿಡ್ಲ ಟ್ರೋಫಿದ ಶುರು ಆತನು ಐದು ಬೊಕ್ಕ ನಮ್ಮ ಉಪ್ಪಿನಂಗಡಿದ ಪಿ ಡಿ ಐನ ಪ್ರವೀಣ್ ಕುಮಾರ್ ಕರ್ಣವರ್ತ ನಡ ಪಂಡೇರು ಕಂಬಳ ಕೂಟಡು ಒಂಜಿ ಕೆಸರುಗದ್ದೆ ಓಟ ಪ್ರಾರಂಭ ಮಲ್ಪುಗ ಯಾನ್ ಪಂಡೆ ಕಂಬಳ ದುಂಬೆ ಲೇಟ್ ಆವೊಂದುಂಡು ಈ ಕೆಸರುಗದ್ದೆ ಮಲ್ತದು ಪಿರ ಕಂಬಳ ಲೇಟ್ ಆಪುನ ಅಂಚಿನ ದಾಲ ವ್ಯವಸ್ಥೆ ಆಪು ತೊಂದರೆ ಇದ್ದಿದ್ದು ಪಂಡ ಇಡ್ಬೇಕ ಯಾನ್ ಪಂಡೆ ಪ್ರವೀಣ್ ರೆಡ ಬಲೆ, ಬಲೆ, ಈರೊಂಜಿ ಕರೆಕ್ಟ್ ಕಡಂಬೆ ರೆಡ ಬೊಕ್ಕ ರಾಜೀವ್ ಶೆಟ್ಟಿ ರೆಡ ಪಾತೆರ್ಲೆ ಪುತ್ತೂರು ಮುಖಂಪಾಡಿ ಪಾತೆರ್ದನಾಗ ಅಕ್ಲು ಪಂಡೆ ಪಂಡೆಗ್ ಕಂಬಳ ಲೇಟ್ ಆಪುಜಿ ಇನ್ನೊಂದು ಎಡ್ಡೆ ಕಾರ್ಯಕ್ರಮ ದಯ ಪಂಡ ಕೆಸರುಗದ್ದೆ ಓಟಲ ಕಂಬಳಗ್ ಒಂಜಿ ಅವಿನಾಭಾವ ಸಂಬಂಧ ಉಂಟು ಗೋ ಎರ್ಲೇನೆ ಯಜಮಾನ್ರನಗ್ಲೇನು ಈಗ ಬೆರಿಬತ್ತಿಯರ ಓಟಗಾರರ ಆವಡಂಡ ಇಂಚಿನ ಕೆಸರುಗದ್ದೆ ಬಲಿಪುನಂಚಿನ ಜನಕ್ಲೇ ಆವಡು ಅಂಚ ಕರ್ಣ ತರ್ತಿ 106 ಜನ ಕಾಂಪಿಟೇಟರ್ ನಗಲು ಬತ್ತೇರು 14 ನಿಮಿಷಡು ಐನು ಈ ಕೆಸರ ಗದ್ದೆ ಓಟನ ಮುಗಿತದೇರು ಒಂಗರ ಈ ವರ್ಷ ಪಿರ ಪಂಡೇರು ಈ ಸರ್ತಿ ಓಡೆ ತುಂಬೋಡಿ ಎನ್ಮ ಸೆಲೆಕ್ಟೆಡ್ ಟೀಮ್ ಮಲ್ತು ರಿಲೇಟ್ ಮಲ್ಪುಗ ಅಂತ ಐಕ್ಲ ದಾಲ ಟೈಮಿಂಗ್ ಪಂಡೇರು ಇಚ್ಛಾದು ದಾಲ ತೊಂದರೆ ಅವನ್ಲಕ್ಕ ಮಲ್ಪ ಅಂಚ ಐಕ್ಲ ಆವು ಪಂಡದು ಈ ಸರ್ತಿ ಪೊತತ್ತಾದು ನರಿಕೊಂಬು ರಿಲೇ ಓಟ ಕರೆಕ್ಟ್ ಬರೋದು ಈ ನಮ್ಮ ಕಂಬಳದ ಕೋಟಿ ಚೆನ್ನೈ ಕಂಬಳದ ಕರೆಕ್ಟ್ ರಿಲೇ ಓಟ ಎಲ್ಲ ನಡಪಿರುಂಡು ನೆಕ್ ಪೂರ ಪ್ರೋತ್ಸಾಹ ಅದು ನಮ್ಮ ರಜಾಕೇರ್ ಸ್ಪೋರ್ಟ್ಸ್ ವರ್ಲ್ಡ್ ಈ ಸರ್ತಿ ಕಂಬಳ ನೆಟ್ಟು ಪದಕ ಕೊರ್ಪ ಅಂತ ಪಂಡದು ನಮ್ಮ ದಿವ್ಯಕ್ಕ ಬತ್ತದ ಕುಲ್ಲುದ ರೀತಿಯ ಎಂಕ್ಲೆಗ್ ಪದಕನ ಹ್ಯಾಂಡ್ ಓವರ್ ಮಲ್ತೇರು. ಬುಕ್ಕೊಂಜಿ ನಮ್ಮ ಶರತ್ ಡಾಕ್ಟರ್ ಶರತ್ ಶೆಟ್ಟಿ ಹರಿತ ಮುಡಿತ ವ್ಯವಸ್ಥೆ ಎಲ್ಲ ಮಲ್ತೇರು. ಇಂದು ಪುತ್ತೂರದ ಕಂಬಳೋಡ ಮಾತ್ರ ಸ್ಪೆಷಲ್ ಆದ ವರ್ಷ ವರ್ಷ ಒಂಜೊಂಜಿ ಎಂಕ್ಲು ಈ ಕಂಬಳದ ಕೊಡುಗೆ ಕೊರೊಂದುಲ್ಲ. ಇಂದಕ್ಕೆ ಪೂರ ಕಾರಣ ಪುತ್ತೂರು ಮಾಲಿಂಗೇಶ್ವರ ದೇವರು. ಈ ಪುತ್ತೂರು ಕಂಬಳ ದಾಯ ಪನ್ಪೆ ಪಂಡ ಎಂಕ್ಲು ಬಾರಿ ಬಂಗೋಡು ಇಪ್ಪುನ ಪೊರ್ತುಗು 10ನೇ ವರ್ಷಡು ಅಡ್ಡೆ ಮುತ್ತಪ್ಪ ಎಂಕ್ಲು ಬತ್ತೇರು. ಐದು ಬುಕ್ಕ ಪೀಣ್ಯಡ್ಕದಿರ್ಲು ಕರಗಿ ಜತ್ತೊಂದುಲ್ಲ 10 ವರ್ಷ ಮುಟ್ಟ ಆರ್ನ ಸಾರಥ್ಯೋಡು ಈ ಕಂಬಳ ನಡತಂದು ಐದು ಬುಕ್ಕ ನಮಕ್ ಪೊತ್ತ ಪೊತ್ತದ್ದು ಏರಲ್ಲ ಇತ ಪ್ರಕಾಶ್ ಶೆಟ್ಟರ್ ಅವಾರ್ಡ್ ಬೇರೆ ನಮ್ಮ ಗಣಿತ ಪೀಠದ ಜಗನ್ನಾಥ್ ಶಣೈ ಆದಿಪ್ಪು ಬುಕ್ಕ ಡಾಕ್ಟರ್ ರಾಮ್ ರಾಜೇಂದ್ರ ಕುಮಾರ್ ಆದಿಪ್ಪು ಮಾತೆರ್ಲ ದಾದ ಪಂಡ ಎಂಕ್ಲೆ ಏಪಲ ಬಾರಿ ಉಂದು ಮಲ್ತೊಂದಿಪ್ಪು ಎಂಚ ಕಂಬಳ ಇತ್ತೆ ಕಂಬಳದ ಏತು ಕಷ್ಟ ಉಂಡು ಪಂಡ ಇತ್ತೆ ಬಂಗಾರದ ರೇಟ್ ತೂತು ಬಾರಿ ಟೆನ್ಷನ್ ಮಲ್ತು ಎಂಕ್ಲೆ ಮಾಲಿಂಗೇಶ್ವರ ದೇವರು ಸಹಾಯ ಮಲ್ಪೇರು ಧೈರ್ಯ ಉಂಟು 100% ಮಾಲಿಂಗೇಶ್ವರ ದೇವರು ಮಲ್ಪೇರು. ಅಂಚಾದ ಕಂಬಳ ಕೂಟಗು ನಮ್ಮ 33ನೇ ವರ್ಷದ ಕಂಬಳ ಕೂಟ ಇನಿ ಉದಿಪನ ಆಂಡ್ ಇನ್ನಿತ ನೆಟ್ ಯಾನು ನೆತ್ತ ಜವಾಬ್ದಾರಿ ಎತ್ತೊಂಡು ಹಿಡಿದುಕ ಈ ನೆತ್ತ ಉದಿಪನ ಕಾರ್ಯಕ್ರಮನು ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಲ್ಲ ಸಭಾಧ್ಯಕ್ಷತೆಯನ್ನು ಸವಣೂರದ ಶಿಲ್ಪಿ ಎಂಕಲ ಮಾರ್ಗದರ್ಶಕರಾಯನ ಸವಣೂರು ಸೀತಾರಾಮ ಆರ್ಲೈನಿ ಕಾರ್ಯ ಬರ್ತದೆ ತನ್ನ ಕಾರ್ಯಕ್ರಮ ಉಂಟು ಮಧ್ಯಾಹ್ನ ಬರ್ಪೆ ಒಂದು ಪೋತೀರು ಆರೆಗೆ ಆರ್ನ ಅನುಪಸ್ಥಿತಿ ಆರೆಗೆ ನಮ್ಮ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ ಪಂಡೊಂದು ಈ ಕಂಬಳಕೂಟ ಯಶಸ್ವಿಯಾದ ಮಾಲಿಂಗೇಶ್ವರನ ಆಶೀರ್ವಾದ ನಡಪಾಡು ನೆಕ್ಕ ಮಾಂತೇರಲ್ಲ ಸಹಾಯ ಇಪ್ಪಾಡು ಪಂಡೊಂದು ಕೇಳೊಂದು ನನ್ನ ರಡ್ಡು ಪಾತ್ರ ಅಂತವೆ. ಬಲೆ ಬಲೆ ಗುರುವಾನ್ ಕರ್ಮಿತುಲ ಮೋಹನ್ ಕುಲಾಲ್ರನ 30ನೇ ಭಾಗದಲ್ಲಿ ಕರಗಿದ ತೊಂದುಲ 3ನೇ ವರ್ಷದ ಈ ಒಂದು ಕಂಬಳ ಕೂಟಕ್ಕೆ ಇನ್ನು ನಮ್ಮೊಟ್ಟಿಗೆ ಒಳ್ಳೆಯರೆ ಶ್ರೀ ಕರುಣಾಕರ್ ಸುವರ್ಣ ಮಾಜಿ ಅಧ್ಯಕ್ಷರು ವ್ಯವಸ್ಥಾಪಕ ಸಮಿತಿ ಶ್ರೀ ಸಹಸ್ರಲಿಂಗೇಶ್ವರ ದೇವಸ್ಥಾನ ಉಪ್ಪಿನಂಗಡಿ ಮಾಲೇಶ್ವರ ಮೇರೆಗೆ ಗೌರವದ ಶಾಲೆದ ಮಾನವರಿಗೆ ಮತ್ತೊಂದು ನಮ್ಮ ಕಂಬಳ ಸಮಿತಿ ಅಧ್ಯಕ್ಷರಾಯಿನ ಚಂದ್ರ ಶೆಟ್ಟಿ ಶ್ರೀ ಬಾಬು ನಾಯ್ಕ್ ನಿರ್ದೇಶಕರೇ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮೀಣಾಭಿವೃದ್ಧಿ ಯೋಜನೆ ದಕ್ಷಿಣ ಕನ್ನಡ ಜಿಲ್ಲೆ ಮೇಲಿನ ಉಪಸ್ಥಿತಿ ಇನಿ ಉಂಡು ನಮ್ಮ ವೇದಿಕೆಗಳಲ್ಲಿ ಆರೋಗ್ಯ ಗೌರವದ ಶಾಲೆ ಮಾಡಿದೆ ಅಲ್ಲಿ ವೇದಿಕೆ ಬೆದಿಕೊಂಡು ಬಂದಿದೆ ಪ್ರೀತಿಪೂರ್ವಕ ಅದಕ್ಕೆ ಏನೊಂದಿಲ್ಲ. ಎದುರ್ಲೆತ್ತಲು ಎದುರ್ಲೆತ್ತನು ಎದುರ್ಲೆತ್ತಲು ಶ್ರೀಮಾಮ ಕಡಬ ಅಂಗಡಿ ಮನೆ ನಾಗಪ್ಪನ ನಾಬರ್ದಿಲ ಭಾಗದಲ್ಲಿ ಕರಗಿದ ತೊಂದಲ್ಲ. ಕಡಬ ಅಂಗಡಿ ಮನೆ ಕಾರ್ಯಕ್ರಮದ ನವೀನ್ ಕೃಷ್ಣಮ್ಮ ಸಾಲ್ಯಂಡ್ರನ ನಾಬರ್ದಿಲ ಭಾಗದಲ್ಲಿ ಕರಗಿದ ಕಾರ್ಯಕ್ರಮದ ವಂದನಾರ್ಪಣಾ ಕಾರ್ಯಕ್ರಮ ನಿನ್ನೆ ವಸಂತ್ ಕುಮಾರ್ ರೇಕಳೆ ದುಗ್ಗಳ ಕಡಬಂಗಡಿ ಮನೆ ಸಂಚಾಲಕರು ಕಂಬಳ ಸಮಿತಿ ಮೇರೆ ನಡಪದಗೌಡನು ಅವಳ ಪ್ರೀತಿಪೂರ್ವಕ ಅದಕ್ಕೆ ಏನದಿಲ್ಲ. ಆತ್ಮೀಯ ಕಂಬಳ ಪಂಡಿತ್ ನಾನಪ್ಪ ಸಾಲ್ಯಾಂಡ್ರ ನಮ್ಮ ಕೋಟಿ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳದ 33ನೇ ವರ್ಷದ ಕಾರ್ಯಕ್ರಮದ ಉದ್ಘಾಟನಾ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿನ ನಮ್ಮ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನ ಚಂದ್ರ ಶೆಟ್ಟರಿಗೆ ಆತ್ಮೀಯವಾಯಿನ ಧನ್ಯವಾದ. ಅಂಚನೆ ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಲ್ತನಂಚನ ಮಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾನ ಸಮಿತಿಯ ಅಧ್ಯಕ್ಷರಾಯನ ಈಶ್ವರ್ ಭಟ್ ಪಂಜುಕುಡೆ ಅರಿಯಡ್ಕೆ ಎಳ್ನಾಡು ಗೊತ್ತು ಶ್ರೀರಾಮ್ ಪಕ್ಕಲೆ ನಾವರದಲ್ಲಿ ಭಾಗದರು ಕರಗಿದ ತೊಂದರೆ. ಇನ್ನಿತ ಕಾರ್ಯಕ್ರಮ ಭಾಗವಹಿಸಿನ ಮುಖ್ಯ ಅತಿಥಿಯಾದ ಭಾಗವಹಿಸಿನಂಚಿನ ನಮ್ಮ ಪುತ್ತೂರು ಕಂಬ್ಳಾಗ್ ಮಾರ್ಗದರ್ಶನ ಕೋರ್ನಂಚಿನ ರಾಜವನ್ನಿ ರಾಜೀವ್ ಶೆಟ್ಟಿ ಅಣ್ಣ ಎರ್ಲಿನ್ ಜಪಡವನಲ್ಪ ಧನ್ಯವಾದ ಸಮರ್ಪಣೆ ಮಲ್ಪ. ಒಂಜಿ ಗಾಡಿ ನಲ್ಪ ಉಂತದರಣ ಗಾಡಿ ನಲ್ಪ ನಿಮಗೆ ತೆರವುಗೊಳಿಸವಡು ಕೆ ಎ 21 ಝಡ್ 79 86 ನಂಬರ್ ಒಂಜಿ ಗಾಡಿ. ಆ ಗಾಡಿ ನಿಗ್ಲ ಅಲ್ಪ ದೆಪ್ಪೊಡು. ಧನ್ಯವಾದ. ಸಹಕಾರ ಮಲ್ಪ. ನಮ್ಮ ಕಂಬಳ ಕೂಟದ ಪರವಾದ ಆತ್ಮೀಯ ಇಚ್ನಪ್ಪಾಡಿ ಮಾಧವ ಲೀಲಾವತಿಯರ್ನೆರ್ಲು ಕರಗಿದ ತೊಂದಲ. ಕಾರ್ಯಕ್ರಮದ ಬುಕ್ಕೊರಿ ಬಿನ್ನೆ ಕರುಣಾಕರ್ ಸುವರ್ಣೇರು ಮಾಜಿ ಅಧ್ಯಕ್ಷರು ವ್ಯವಸ್ಥಾನ ಸಮಿತಿ ಶಾಸ್ತ್ರಲಿಂಗೇಶ್ವರ ದೇವಸ್ಥಾನ ಉಪ್ಪಿನಂಗಡಿ ಅರಿಗಳ ಆತ್ಮೀಯ ಪನೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರನ ನಾಮರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ. ದಿವ್ಯಕ್ಕ ದಿವ್ಯ ಕೃಷಿ ಶೆಟ್ಟರ್ ಅರ್ಲ ಅರಿಗಳ ಆತ್ಮೀಯమైన ಧನ್ಯವಾದ. ಅಜಿತ್ ಜೈನ್ ಕಲ್ಲೆಗ ನಮ್ಮ ಕಲ್ಲೆಗ ದೇವಸ್ಥಾನದ ಮುಕ್ತೇಶ್ವರಿ ಅರಿಗಳ ಆತ್ಮೀಯమైన ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ. ನಿರಂಜನ್ ಶೆಟ್ಟಿ ಮಠಂತಬೆಟ್ಟು ಅಧ್ಯಕ್ಷರು ವ್ಯವಸ್ಥಾಪಕ ಸಮಿತಿ ಮಹಿಷಮರ್ದಿನಿ ದೇವಸ್ಥಾನ ಮಠಂತಬೆಟ್ಟು ಆರಿಗಳ ಆತ್ಮೀಯವಾದ ಧನ್ಯವಾದ. ಜಯಂತ್ ನಡುಬೈಲು ಸಂಚಾಲಕರ ಅಕ್ಷಯ ಕಾಲೇಜು ಪುತ್ತೂರು, ಬಾಬು ನಾಯ್ಕ ನಿರ್ದೇಶಕರು ಧರ್ಮಸ್ಥಳ ಕೇವಲ 10 ನಿಮಿಷದ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತಾದಿಪ್ಪಡು ಅಬ್ದುಲ್ ರೆಹಮಾನ್ 10 ನಿಮಿಷ ಮಾತ್ರ ಕಾವಲಾವಕಾಶ ಇಪ್ಪಡು. ನಾವರದಲ್ಲಿ ಭಾಗದಗಳನ್ನ ಕರಗಿದ ಪ್ರಭಾಗ ಕೂಡಲೇ ಮಂಜು ಸುಂದರ್ ಪುತ್ತೂರು ರಾಯಲ್ ಫರ್ನಿಚರ್ ರಹೀಂ ಸಾಹೇಬರ್ನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಪುತ್ತೂರು ರಾಯಲ್ ಫರ್ನಿಚರ್ ಕರಗಿದ ತೊಂದಲ್ಲ. ಧರ್ಣಪ್ಪ ಮೂಲ್ಯ ಕಜೆ ಅಧ್ಯಕ್ಷರ ವ್ಯವಸ್ಥಾಪನಾ ಸಮಿತಿ ಸದಾಶಿವ ದೇವಸ್ಥಾನ ಕುಂಟ್ಯಾನ ಸೀತಾರಾಮ್ ಶೆಟ್ಟಿ ಹೆಗಡೆ ಇತ್ತಲು ಹಿರಿಯರ ನಮ್ಮ ಅರಿಗಳ ಆತ್ಮೀಯವಾದ ಧನ್ಯವಾದ ಸಮರ್ಪಣೆ. ಮುಲ್ಪ ಜೋರನಿಸ ಅರೆಲ್ಲ ನಮ್ಮ ಕಾರ್ಯಕ್ರಮ ಭಾಗವಹಿಸೊಂದುಲ್ಲೇರು ಅರಿಗಳ ಆತ್ಮೀಯವಾದ ಧನ್ಯವಾದ ಸಮರ್ಪಣೆ. ಜೋಕಿಮ್ ಡಿಸೂಜಾ ನಮ್ಮ ಕಂಬಳದ ಸ್ಥಾಪಕ ಸದಸ್ಯರು ಆರಿಗಳ ಆತ್ಮೀಯವಾದ ಧನ್ಯವಾದ. ಸುಭಾಸರಿ ಬೆಲ್ಲಿಪಾಡಿ ನಮ್ಮ ಮಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಸದಸ್ಯರು ಶರತ್ ಶೆಟ್ಟಿ ಸಮಾಜ ಸೇವಕರು ವಿಟ್ಲ ಆರ್ಲ ನಮ್ಮ ಈ ಕೂಟೋಟು ಭಾಗವಹಿಸೊಂದುಲ್ಲೇರು ಆರಿಗಳ ಆತ್ಮೀಯವಾದ ಧನ್ಯವಾದ ಸಮರ್ಪಣೆ ಮತ್ತೊಂದುಲ್ಲ. ಈ ಕಾರ್ಯಕ್ರಮಕ್ಕೂ ಭಾಗವಹಿಸನ ಈ ಉದ್ಘಾಟನಾ ಕಾರ್ಯಕ್ರಮ ಭಾಗವಹಿಸನ ಸರ್ವ ಕಂಬಳಾಭಿಮಾನಿಗಳೆಲ್ಲ ಆತ್ಮೀಯವಾದ ಸ್ವಾಗತ ಬಯಸುವಂದು ಅಂಚನೆ ಅಗ್ಲಿ ಪೂರ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ಈ ಕಾರ್ಯಕ್ರಮವನ್ನು ಮುಂದುವರಿಸ. ಕಕ್ಕೆಪದವು ಮಹಿಳಾ ಶ್ರೀ ಶಿವಾನಂದ ಶಾಲ್ಯಾಂಡ್ರ ನಾಯರ್ದೆಲ್ಲಿಯಲ್ಲು ಕಕ್ಕೆಪದವು ಮಹಿಳಾ ಶ್ರೀ ಶಿವಾನಂದ ಶಾಲ್ಯಾಂಡ್ರ ಸ್ಪೋರ್ಟ್ಸ್ ವರ್ಲ್ಡ್ದ ಮಾಲಕಿರ್ ಕ್ರೀಡಾಭಿಮಾನಿ ಕ್ರೀಡಾ ಪ್ರೇಮಿ ಅಮರ್ ಅಕ್ಬರ್ ಅಂತೋನಿ ಕ್ರಿಕೆಟ್ ಪಂದ್ಯಾಳ ನಡಪವನಂಚಿನ ಸಂಚಾಲಕಿರ್ ಮಾತೇರಿ ಕಂಬಳಾಭಿಮಾನಿ ಕಂಬಳಡಿನಿ ನಮ್ಮ ಭರತ ಬಾಗುಡು ಶೀಳಿಗ್ಲಿನ ತೂಪರ್ನಾಂಡ ಅವ್ರ ಅಬ್ದುಲ್ ರಜಾಕ್ ಮಂತ್ರಿನಂಚಿನ ಅವರಿಗೆ ಕಂಬಳಾಭಿಮಾನಿಗಳ ಪರವಾದೆ ತುಮರದೇದ ಸ್ವಾಗತ ಮಲ್ತೊಂದುಲ್ಲ. ಸಂತೋಷ್ ನಾಯ್ಕರ್ನ ಅಂಚನೆ ಕುಡಂಜಿ ಕಂಬಳ ಪ್ರೇಮಿ ರಫೀಕ್ ಅವರು ಆರೆಗ್ಲ ಕಂಬಳಾಭಿಮಾನಿಗಳ ಪರವಾದೆ ರಫೀಕರಿಗೆ ಆದರದ ಸ್ವಾಗತ ಮಲ್ತೊಂದುಲ್ಲ. ಮಹಾಲಿಂಗೇಶ್ವರ ಬಸ್ರೂರು ಬಸ್ರಿಮಾರ್ ಯತೀಶ್ ಪೂಜಾರಿ ನೆರಳು ಅಂತಾರಾಷ್ಟ್ರೀಯ ಕ್ರೀಡಾಪಟು ನಮ್ಮ ವೇದಿಕೆಗಳಲ್ಲಿ ಬಾಬು ಶೆಟ್ರ್ ಅವರಿಗೆ ಮಾತ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದೆ ತುಂಬ ಹೃದಯದ ಧನ್ಯವಾದಗಳನ್ನು ಅರ್ಪಿಸಿ ಅರ್ಪಣೆ ಮಲ್ತೊಂದುಲ್ಲ. ಅಣ್ಣ ಅಲ್ಪ ಕೆಸರು ಗದ್ದೆಗೆ ಪುದರ್ ಕೊರನಗಲಿ ದಯದೀತಿ ಅಲ್ಪ ಗಂತದ ಅಡೆ ಬೋರ್ಡು ಮುಡಾಯಿ ಮಾರು ಗೊತ್ತು ನಮ್ಮ ವೇದಿಕೆದ ಆಮೇಟ್ ಅಡೆ ಬೋರ್ಡನ್ನ ನೋಡಿ. ಕಂಬಳ ಇಲ್ಲಿ ಕಂಬಳ ಕೆಸರು ಗದ್ದೆ ಓಟಕ್ಕೆ ಹೆಸರು ನೀಡಿದಂಥವರು ಅಲ್ಲಿ ನಮ್ಮ ಸ್ಟಾರ್ಟಿಂಗ್ ಪಾಯಿಂಟ್ ಹತ್ರ ಹೋಗ್ಬೇಕು. ಅಲ್ಲಿ ನಿಮ್ಮ ಹೆಸರನ್ನು ನೋಂದಾವಣೆ ಮಾಡಿಕೊಳ್ಬೇಕು. ದಯವಿಟ್ಟು ನಿಮಗೆ 5 ನಿಮಿಷದ ಕಾಲಾವಕಾಶ ಇದೆ. ಕಂಬಳ ಬಿಟ್ಟು ಜನಾರ್ದನ ಗೌಡರನ್ನ ಅಲ್ಲಿ ಯಾರಾದ್ರೂ ಹೆಸರು ಕೊಡುವವರಿದ್ರೆ ಎಲ್ಲೇ ವಿಭಾಗದಲ್ಲೂ ಕರಗಿದ ತೊಂದಲ್ಲ ಅಥವಾ ಬಂದಂತ ಕ್ರೀಡಾಪಟುಗಳಿದ್ರು ಅಲ್ಲಿ ಸ್ಟಾರ್ಟಿಂಗ್ ಪಾಯಿಂಟ್ ಹತ್ರ ಹೋಗಿ. ಕಕ್ಕೆಪದ ಓಡಾರಿ ಕೋಡಿ ಅಣ್ಣು ಕೋಟಿ ಹಂಡ್ರೆಡ್ ನಾಯರ್ದಲ್ಲಿ ಒಂಜ ನಂಬರ್ ದೆಲ್ಲು ರಡ್ನೇ ನಂಬರ್ ದೆಲ್ಲು ಕಕ್ಕೆಪದ ಓಡಾರಿ ಕೋಡಿ ಅಣ್ಣು ಕೋಟಿ ಹಂಡ್ರೆಡ್ ಬಿ. ಹಲೋ ಹಾಲ್ ನೋಡಿ, ಕೆಸರುಗದ್ದೆ ಓಟಕ್ಕೆ ಹೆಸರು ನೀಡಿದಂತವರು ಅಥವಾ ಹೆಸರು ನೀಡಲಿಕ್ಕಿರುವವರು ಅರ್ಜಿ ದಯವಿಟ್ಟು ಅಲ್ಲಿ ಶ್ರೀ ಹರೀಶ್ ನಾಯ್ಕ ಆರಂಭಿಕ ಹಂತಕ್ಕೆ ಹೋಗಬೇಕು. ನಾಮರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಅರ್ಜಿಲ್ ಅಲ್ಲಿ ಕೋಣ ಬಿಡುವಂತ ಅಲ್ಲಿ ಭಾಗದಲ್ಲಿ ಬಲಭಾಗದಲ್ಲಿ ನಾಮರದಲ್ಲಿ ಭಾಗದಲ್ಲೂ ಕರಗಿದ ಕೊಠಡಿ ತೊಂದಲ್ಲ. ಇದೆ. ಕರಿಣ ಅಲ್ಲಿ ಹೋಗಿ ನಿಮ್ಮ ಕಂಬಳದ ಹೆಸರನ್ನು ನೋಂದಣಿ ನಾಯಕರ ಮಾಡಿಕೊಳ್ಳಿ. ಭಾಗದ ಎರಡನೇ ಬಹುಮಾನ ತೀರ್ಪಡೆ ಇಲ್ಲಿ ನಿಮಗೆ ಕೇವಲ ಅರ್ಜಿಲು 4 ಕುಂಜಾಲದಲ್ಲೂ ನಿಮಿಷದ ಕರಗಿದ ಅವಕಾಶ ತೊಂದಲ್ಲ. ಇದೆ. ಕಡಬ ಮಹಾಬಲೇಶ್ವರ ಶೇಖ್ ಸಾಹೇಬರ್ನ ನಾಯಕರು. ಹಾ, ಕಡಬದಿರಲು ಕರೆಕ್ಟ್ ಬರಂದಿಪ್ಪಣ. ಹಲೋ, 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕೋಟಗೆ ಕಮಲದ ಒಂದು ಹಿರಿಯ ತೀರ್ಪುಗಾರರು, ಮಾಜಿ ಓಟಗಾರರು, ರಾಜ್ಯ ಅಸೋಸಿಯೇಷನ್ ಪ್ರಧಾನ ಕಾರ್ಯದರ್ಶಿಗಳು ಮುಳಿಕಾರ ಕಂಗಿನ ಮನೆ ವಿಜಯಕುಮಾರ್ ಜೈನರಿಗೆ ಕಮಲಕೂಟಕ್ಕೆ ಆಗಮಿಸಿದರೆ ಅರಣ್ಯ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಿಲ್ಲ. ಮುನ್ಕೋರು ಕೋಟದಾಕ್ಯಾರೆ ಪ್ರಖ್ಯಾತ್ ಶೆಟ್ಟನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಿಲ್ಲ. ಎದುರಲೆ ತೊನ್ನಿಗಲು ಒಂಚೂರು. ನೆಕ್ಕಿಲಾಡಿ ದರ್ಖಾಸು ಬೊಳಂತೂರು ದೇವಮಾತ ಯುವ ಬಾಂಧವರನ್ನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ನೆಕ್ಕಿಲಾಡಿ ದರ್ಖಾಸು ಎ, ನೆಕ್ಕಿಲಾಡಿ ದರ್ಖಾಸು ಬಿ ಎರ್ಲೋ ಕರಗಿದ ತೊಂದಲ್ಲ. ಬಲೆ ಅಣ್ಣ. ನಿಡ್ಪಳ್ಳಿ ಅದೃಷ್ಟ ನಿಲಯ ಅಂಜನ್ ಜೈ ರೈಕಲ್ನ ಇರಲು ಕರಗಿದ ತೊಂದಲ್ಲ. ನಿಡ್ಪಳ್ಳಿ ಎ ಬೊಕ್ಕ ಬಿ ಇರ್ಲು ಕರಗಿದ ತೊಂದಲ್ಲ. ನಿಡ್ಪಳ್ಳಿದ ಎ ಬೊಕ್ಕ ಬಿ ಇರ್ಲು ಕರಗಿದ ತೊಂದಲ್ಲ. ಸೂರ್ಯಕುದರು ರಾಜಪ್ಪ ಗೌಡರನ್ನ ನಾಯಕದಲ್ಲಿ. ಯುವ ಸಬಲೀಕರಣ ಮತ್ತು ಕ್ರೀಡಾ ಇಲಾಖೆಯ ಪುತ್ತೂರು ತಾಲೂಕಿನ ಅಧಿಕಾರಿಗಳಂತಹ ಸನ್ಮಾನ್ಯ ಶ್ರೀಕಾಂತ್ ಅವರು ಈಗಾಗಲೇ ಆಗಮಿಸಿದ್ದಾರೆ. ಸರ್, ಕಂಬಳಾಭಿಮಾನಿಗಳ ಪರವಾಗಿ, ಕಂಬಳ ಸಮಿತಿಯ ಪರವಾಗಿ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸಿದ್ದೇವೆ. ದೇಳಪ್ಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣರ್ನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಅಣ್ಣ ನಿಗ್ಲ ಒಂಚೂರು ಎದುರ್ಲೆತ್ತಲ್ನಾಗೆ. ಅಣ್ಣ ನಿಗ್ಲ ಒಂಚೂರು ಎದುರ್ಲೆತ್ತಲ್ನೆ. ಪರ್ವತಪ್ಪನಾರ ಅಲ್ಪಲ್ಲಿರಿ ಒಂದು ಎದುರು ಬಲಿ. ಶ್ರೀತ ಜಯಕುಮಾರ್ ನಾಯಕ್ ಏಲಂಪಾಡಿ ಮಯ್ಯಾಲ ಉದ್ಯಮಿಗಳು ಪುತ್ತೂರು, ಉಮೇಶ್ ಸುವರ್ಣರ್ನ ದಯವಿಟ್ಟು ನಾವರದಲ್ಲಿ ವೇದಿಕೆ ಭಾಗದಲ್ಲೂ ಬರಬೇಕಾಗಿ ಕರಗಿದ ನಿಮ್ಮಲ್ಲಿ ತೊಂದಲ್ಲ. ಪ್ರೀತಿಪೂರ್ವಕವಾಗಿ ಕೇಳಿಕೊಳ್ತಿದ್ದೇವೆ. ಪುತ್ತೂರು ಶಾಂತಗೌಡು ಸಿಂಧು ಬಿಂದೂರಿನ ನಾಯಕದಲ್ಲಿ. ಪುತ್ತೂರು ಶಾಂತಿಗೌಡ ಕರೆಕ್ಟ್ ಬರೋದು. ಹಲೋ, ಕೆಸರುಗದ್ದೆ ಓಟಕ್ಕೆ ಹೆಸರು ನೀಡಿದಂತವರು ಅಥವಾ ಹೆಸರು ನೀಡಲಿಕ್ಕಿರುವವರು ಸಮಯ ಮುಕ್ತಾಯ ಆಯ್ತು. ಅಲ್ಲಿ ನಮ್ಮ ಆರಂಭಿಕ ಹಂತ ಸ್ಟಾರ್ಟಿಂಗ್ ಪಾಯಿಂಟ್ ಹತ್ರ ಹೋಗಬೇಕು. ಅಲ್ಲಿ ಬಲಭಾಗದಲ್ಲಿ ಅಲ್ಲಿ ನಮ್ಮ ಕೌಂಟರ್ ಇದೆ, ಅಲ್ಲಿ ಹೋಗಿ ನಿಮ್ಮ ಹೆಸರನ್ನು ನೋಂದಣಿ ಮಾಡಿಕೊಳ್ಳಿ. ಸಮಯ ಇಲ್ಲ, ಕೇವಲ ಇನ್ನು 1.5 ನಿಮಿಷದ ಅವಕಾಶ ಅಷ್ಟೇ. ಪೂರ್ಣಿಮಾ ಶ್ರವಣ್ ಕುಮಾರ್ ನೆರ್ಲು ಕರಗಿದ ತೊಂದಿಲ್ಲ. ಬಿಟ್ಲ ಚೆಲ್ಲರ್ಕ ಪೂರ್ಣಿಮಾ ಶ್ರವಣ್ ಕುಮಾರ್ ನೆರ್ಲು ಕರಗಿದ ತೊಂದಿಲ್ಲ. ಜತ್ತಿಯರು ತಡವನ್ ಪರೇಜ್ ಬಲೆ ಗಂಧ ಬಲೆ ಉಂಡಿ ಕಡವ ಅಂಗಡಿ ಮನೆ ಜ್ಞಾನೇಶ್ ಕರಿವೀರ ನಾಯಕರು. ಹಲೋ, ಓ ಸಸರೆ ಓ ನಾಯಕರು 10 ಪತ್ತರ ಗಂಟೆಗೆ ಪಂತ ಜಪ್ಪೇರ. 11. ಇತ್ತ ಗಂಟೆ ಆಯ್ತಾಡು. ಗಂಟೆ 11:45. 11:45 ನನ್ನ ಉತ್ತವಡು ಸೀದಾ ಚಾನ್ಸ್ಗೆ ಬರಡು. ಮಂಜು ಹಿಡಿತನಾಗಲಿ ಎನಿಸುವುದನ್ನ ಕರೆಗೆ ಜಬಡಬ. ಏರು ಬರೋದಾಗಿ ಸೀದಾ ಗೇಟ್ ತಡೆಬೋದು. ಬೆಳ್ಳಿಪಾಡಿ ಕೈಪ, ಬೆಳ್ಳಿಪಾಡಿ ಕೈಪ ಶಿವಯ್ಯ ಮಾಂಕು ಭಂಡಾರನಗಳು ಕರಗಿ ತತ್ತುಂದುಲ್ಲ. ಜತ್ತಿಯನ್ನು ರಪ್ಪ ಬುಡೋರು ಸಿಕ್ಕಲೆ. ಜತ್ತಿಯನ್ನು ಬಲೆ ಬಲೆ ಫಿಲೋದಗಳು ನಾಯರ್ ಮಗರ್ದು ಬಲೆ. ಬಲೆ ಬುಡಬುಡಗಳು ನಾಯರ್ ಮಗರ್ದು ಬಲೆ ಬಲೆ. ಜತ್ತಿಯನ್ನು ಓಡಿ ಓಡಿ ಹೆಚ್ಚಿನದು. ಐದು ಬುಡ್ದು ಬರ್ತಾನೆ ಒರಿಯನಲ್ಲ ಗಡ್ಡೆಗೆ. ಎಳತ್ತೂರು ನಡೆಯಾಳಗುತ್ತು ಗುರುಪ್ರಸಾದ್ ಶೆಟ್ಟನ ನಾವಡದಲ್ಲಿ ಭಾಗದಲ್ಲಿ ಕರಗಿ ತತ್ತೊಂದಿಲ್ಲ. ಎಳತ್ತೂರು ನಡೆಯಾಳಗುತ್ತು ಗುರುಪ್ರಸಾದ್ ಶೆಟ್ಟನ ನಾವಡದಲ್ಲಿ ಭಾಗದಲ್ಲಿ ಕರಗಿ ತತ್ತೊಂದಿಲ್ಲ. ಬಲೆ ಬಲೆ ಬಿಡು ಬಿಡು ಬಲೆ ನಿಕ್ಕೆ ನಾಯರ್ ಮಗರ್ಲೆ ಪಿರವತಕ್ಕ ನಾಯರ್ ಮಗರ್ದು ತಯಾರಿಪ್ಪಲೆ ಒಂಜಿ ಸುಧಾರಿಕೆಗೆ ಬರೋದು. ಬಲೆ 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 ನಾಯರ್ ಮಗರ್ಲೆ ಓ ಏನು ಏ ಹೋಗೋಣ ಪುತ್ತರು ಕಕ್ಕೆ ಬದವು ಅನ್ನ ಪೂಜೆ ಅಲ್ಲ ಬತ್ತನು. ಎಲ್ಲಾರ ಅಶೋಕ್ ದಿಲೀಪ್ ಕುಮಾರನಿಗೆ ಎಲ್ಲಾರ ಅಶೋಕ್ ದಿಲೀಪ್ ಕುಮಾರನ ಬಿಯರ್ಲು ಕರಗಿ ಜತ್ತೊಂದುಲ್ಲ. ಬಿಡಿ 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 ಬಿಡಿ. ಆ ಜೈ ಭೀಮ್ ಪೆರಂಗಾಯ. ಆ ಬಲೆ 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 ನಾಯರ್ ಮಗಲೆ ಫಿರೋದಕ್ಕೆ ನಾಯರ್ ಮಗಲೆ ನಾಯರ್ ಮಗರ್ಲೆ ಟೊಕ್ಕು. ಹಾ ಪಲ್ಲೆ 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 ಜತ್ತಿಯಲ್ಲಿ ನಾಯರ್ ಮಗಲೆ ದಿಕ್ಕಲ ನಾಯರ್ ಮಗಲೆ ಅವೇ ಅಕಳು ಬಿಡಿ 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 ಅಪ್ಪಿ ಬಣ್ಣಕ ಬಿಡು. ಬಲೆ ಅಣ್ಣ ಬಲೆ ನಿಗ್ಲಿ ಬಲೆ. ಅನಿಲ ಜಯರಾಜ್ ಶೆಟ್ಟನ ಎ ಬೊಕ್ಕ ಬಿ ಇರ್ಲು ಕರಗಿ ಜತ್ತೊಂದುಲ್ಲ. ಕಾಸಿಂ ಸಾಹೇಬ್ ಏನ ಅನಿಲ ಕಡಬ ಅಂಗಡಿ ಮನೆ ಎ ಬೊಕ್ಕ ಬಿ ಇರ್ಲು ಕರಗಿ ಜತ್ತೊಂದುಲ್ಲ. ಪುತ್ತೂರ್ದ 33ನೇ ವರ್ಷದ ಕೂಟಕ್ಕೆ ಶ್ರೀಯುತ ಪದ್ಮನಾಭ ಪೂಜಾರಿ ಉದ್ಯಮಿಲು ಬೆದ್ರಾಳ ಮೇರ್ಲ ಬೈದೇರೆ ಮೇಲಿನ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಾಡ್ತೊಂದುಲ್ಲ ವಿಶಾಲದ ಮಾನದಿಗೆ. ಉದ್ಯಮಿಲು ಶ್ರೀ ಜಗದೀಶ್ ಶೆಟ್ಟರ್ ಪುತ್ತೂರು ಮೇರ್ಲ ಬೈದೇರೆ ಅರಿನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ. ಪೆರಾಬೇದ ನವರದಲ್ಲಿ ಭಾಗದಲ್ಲಿ ಕರಗಿ ಜತ್ತೊಂದುಲ್ಲ. ಶ್ರೀಯುತ ಪ್ರದೀಪ್ ಡಿಸೋಜರ್ ಯೋಜನಾ ಉಪನಿರ್ದೇಶಕರು ಯುವಜನ ಕ್ರೀಡಾ ಇಲಾಖೆದ ಉಪನಿರ್ದೇಶಕರು ಶ್ರೀಯುತ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೆ ಉಪನಿರ್ದೇಶಕರಾರು ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಉಳಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟನ ಎ ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟನ ಬಿ ಎರ್ಲು ಕರಗಿ ಜತ್ತೊಂದುಲ್ಲ. ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟನ ಒಂದನೇ ನಂಬರ್ದ ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟನ ಎರಡನೇ ನಂಬರ್ದ ಕರಗಿ ಜತ್ತೊಂದುಲ್ಲ. ಹೋಗು ಪುದರ್ ನಗರಿ ದೊಡ್ಡ ಮನೆ ಬಲೆ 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 ಬಲೆ. ಮುಳ್ಳೇರಿಯ ಕಾರ್ಲೆ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟನ ನಾಬಡದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದರೆ ಬಲೆ ಬಲೆ ನಾ ಜಾಗುಂಡತ್ತೆ ಬಲೆ. ಮುಳ್ಳೇರಿಯ ಕಾರ್ಲೆ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟನ ಬಾಲಕೃಷ್ಣ ಶೆಟ್ಟನಿರಲು ಕರಗಿದ ತೊಂದರೆ. ಸುರೇಂದ್ರ ಕುಮಾರ್ ತಾಡೂರು. ಹಲೋ ಓ ಓ ನನ್ನ ಜಪ್ಪುನ ಬೋಡ್ಚಿ ಮುಲ್ಪ ಚಾನ್ಸ್ ಇರಲಿ ಬತ್ತ ಗೇಟ್ಗೆ ಬತ್ತ. ಸರಿ ಸರಿ ಜಪ್ಪುನ ಚಾನ್ಸ್ ಇರಲಿ ಗೇಟ್ಗೆ ಬತ್ತ ನನ್ನ ಉತ್ತಾರೆ ಅಲ್ಪ. ಹಾ ಅಣ್ಣ ಏರ್ ಮಾತ ಕರೆಗೆ ಜಪ್ಪರ ಬಾಕಿ ನಿಂಗೆ ಸೀದಾ ಗೇಟ್ ದಾಡೆ ಬೋಡು. ಸೀದಾ ಗೇಟ್ ದಾಡೆ ಅಲ್ಪ ಬಂದ್ ಬರ್ಲಿ ಚಾನ್ಸ್ ಇರಲಿ ಬಿಡೋಡು ಸಾಕಲ್ಲ ನಾಳೆ ಮಲ್ಲ ಜಪ್ಪುನ ಏತು ಬರ್ತೀವಿ ಪುತ್ತೂರು ಸರೋವರ ಹರೀಶ್ ಹವೀಶ್ ಶಾಂತಿಯರ್ನ ನಾಮರದಲ್ಲಿ ಭಾಗದಲ್ಲಿ ಕರಗಿದ ತಂದಿಲ್ಲ. ಪುತ್ತೂರು ಸರೋವರ ಹರೀಶ್ ಹವೀಶ್ ಶಾಂತಿಯರ್ನ ನಾಯರದಲ್ಲಿ ಭಾಗದಲ್ಲಿ ಕರಗಿದ ತಂದಿಲ್ಲ. ಭಂಡಾರದ ಮನೆ ಪನೋಲಿ ಬೈಲು ಭಂಡಾರದ ಮನೆ ತೆರಲು ಕರೆಕ್ಟ್ ಬರೋ ನಿಪುಣ. ನೆಕ್ಕಿಲಾಡಿ ದರ್ಖಾಸು ಬೋಳಂತೂರು. ರೈಟ್. ಶ್ರೀಯುತ ಜಯಕುಮಾರ್ ನಾಯರ್ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯರಾದ ಪುತ್ತೂರ್ದ ಕಂಬಳ ಕೂಟ ನಮಕ್ ಒಂಜಿ ಕಂಬಳ ಪ್ರೇಮಿಯಾದ ಮಹಾಪೋಷಕರಾದ ಉದ್ಯಮಿಲಾದ ಒಂಜಿ ಜನಕ್ಕೆ ಕೆಲಸ ಕೊಡುವಂತ ಜಯಕುಮಾರ್ ನಾಯರ್ ಪುತ್ತೂರ್ದ ಕೂಟ ದೇವ ಮಾತಾ ಯುವವಾದ ದೇವ ಮಾತನ ದೇವ ಮಾತ ಜಯಕುಮಾರ್ ನಾಯರ್ ಪುತ್ತೂರ್ದ ಕೂಟಗೂ ಬತ್ತೀರಾರು ಪುತ್ತೂರ್ದಾರ ಅಲ್ಲ ಕೂಟದ ಮಿತ್ತ ಪ್ರೀತಿಡು ಚಂದ್ರನ ಮಿತ್ತ ಅಭಿಮಾನುಡು ಮಾತೆರ್ನ ಕಂಬಳ ಕಂಬಳ ಪಂಡಗ ಪುತ್ತೂರ್ದ ಕಂಬಳ ನಮ್ಮ ಕಂಬಳ ಪನ್ಪುನ ದೂರದೃಷ್ಟಿ ಆಗಮಿಸಿದ ಜಯಕುಮಾರ್ ನಾಯರಿಗೆ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಾಡ್ತದಿಲ್ಲ. ಪುತ್ತೂರ್ದ ಕೂಟಗೂ ಜಯಕುಮಾರ್ ನಾಯರ್ ಮೇರೆಗೆ ಅತ್ಯಂತ ಗೌರವದ ಸ್ವಾಗತ. ಸಚಿನ್ ಅಲ್ಪ ಚಾನ್ಸ್ ಇರಲೇನು ಬುಡೋಡ್ಚಿ ಬತ್ತ ಇಪ್ಪಾಡು ದಿನೇಳು ಇಪ್ಪಾಡು. ದಿನೇಶ್ ಬಲೆ ಬಲೆ ನನ್ನ ಏರ್ ಕರೆಕ್ಟ್ ಜಪರ ಬಾಕಿ ನಿಲ್ಲಿ ಸೇದ ಗೇಟ್ ತಡಿಪೋಡು. ಸುಧನ ಓ ಚೆನ್ನೈ ಕರೆಕ್ಟ್ ಚಾನ್ಸ್ ಆಗಲಿ ತೊಲೆ ಚಾನ್ಸ್ ಆಗಲಿ ನನ್ನ ಜಪ್ಪ ಐತೆ ಪಾಸ್ ಕೊಡ್ದು ಜಪರ ಚಾನ್ಸ್ ಆಗಲಿ ತೊಲೆ. ಹಲೋ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡಕರೆ ಕಮಲಕೂಟದ ಭಾಗವಹಿಸಾರ ಬೈದನ ನಾಯರ್ದಮಳ ವಿಭಾಗದ ಎರಡನೇ ಯಜಮಾನರನ್ನ ಕ್ಲಿನಿ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಲನ್ನ 16:45 ಗಂಟೆಗೆ ಸರಿಯಾದ 16 ಗಂಟೆ 45 ನಿಮಿಷಕ್ಕೂ ಸರಿಯಾದ ನಾವರ್ದಮಳ ವಿಭಾಗದ ನಿಮಗೆ ಏರ್ಲೈನ್ ಕಟ್ಟದ ಕರೆಕ್ಟ್ ಬರ ತಯಾರಾದ ಬೋಡನ್ನು ಎಷ್ಟು ಗಂಟೆಗೆ 16:45 ದಯವಿಟ್ಟ ಕುಡವಡ ಕೇಳು ನೋಡು ಕುಡವರ ಪನೋಡು ನಾಮ ನಾಯರ್ದ ಎಲ್ಲಿರಲಿನ ಚಾನ್ಸ್ ಬೇರಿಕೆ ನಾವರ್ದಮಲ್ಲ ವಿಭಾಗದಾಗಲೇ ಕರಗಿದ ಪರ ತಯಾರಾದ ಮಂಜುಟ್ಟಿ ಕೊಡೋಣ ವಿಶೇಷವಾದ ನಾಯರ್ದ ಮಲ್ಲ ಇರಲಿ ಜಪ್ಪನಾಗ ಕೆಸರುಗದ್ದೆ ಓಟದ 200 ಜವಣಿರು ಐನ ಎದುರುಡು ಪಥಸಂಚಲನ ಮಲ್ಪೆರ ಉಂಡು ಈ ಯೋಗ ಅಕ್ಲೆ ಗೊಂಜಿ ಉಂಡು ಪಥಸಂಚಲನದ ಕಾರ್ಯಕ್ರಮ ನಾವರ್ದಮಲ್ಲ ವಿಭಾಗದ ಇರಲು ಕರಗಿ ಜಪ್ಪನಂಚಿನ ಪೊರ್ತು ನಡಪರವಲ್ಲು ಐದು ಬುಕ್ಕ ಪ್ರತಿ ನಾಯರ್ದ ಎಲ್ಲಿಯ ಒಂಜಿ ಚಾನ್ಸ್ ಸಾಲದ ಒಟ್ಟಿಗೆ ಒಂಜಿ ಮುಗಲ ಈಡ್ಸು ಆ ಒಂದೇ ಪುಡು ಸರಿ ಅವು 16 ಸೆಕೆಂಡು 13 ಸೆಕೆಂಡು ಅಡಿಗೆ ಎತ್ತು ಬೇರೆ ಪತಾಕಿನ ಪತೊಂದು ಮಾನದಿಬ್ಬ ನಡಗಲಿ ಎದುಡು ಪಾರ ಐತೆ ಪಿರಾವಡು ಎರಲು ಕರಗಿ ಜತ್ತೊಂದು ಪಿರಾವಡು ಬರ್ರ ಸರಿ ಅದೇ ಅಚ್ಚ ಅಚ್ಚ ಅಂಚೆನತ ಐಕದಾಲ ಎರುತ್ತಕಲ ಕಂಬಳಗಾವಡೆ ಒಮ್ಮೆ ಸಮಸ್ಯೆ ಆಪುಜಿ ಏರೆಗ್ಲೇಜಿ ಏರೆಗ್ಲೇಜಿ ಅವು ಗೊತ್ತೇ ಆಪುಜಿ ಕರಿ ವರ್ಷ ಕೆಸರುಗದ್ದೆ ಓಟ ಆತನಿಗೆ ಅಂತ ಏರೆಗ್ಲೆ ಗೊತ್ತೇ ಆತುಜಿ ಸಮಸ್ಯೆ ಇರ್ತಲ್ಲ ಭಾರಿ ಪೊರ್ಲಾಪಣೊಂಜಿ ಆ ಕರೆಕ್ಟ್ ಜಪ್ಪನ ಸನ್ನಿವೇಶ ಉಂಡತೆ ಬಾರಿ ಬಾರಿ ಪೊರ್ಲು ತೋಜು ನಾವು ಬೊಕ ಸಸ್ಯರೆ ಓ ಗಿಡಪ್ಪುನಕಲ ಸಂಖ್ಯೆ ಎಲ್ಲ ಕಮ್ಮಿ ಉಂಡು ಅಂದಂದೆ ಏರಾನ ಎಡ್ಡೆ ಬಲಿಪುನಕಲ್ ತಿಕ್ಕೇರ್ನ ತಿಕ್ಕೇರ್ನಂದ ಎಲ್ಲ ಈ ನಮ್ಮ ಅಕಾಡೆಮಿ ಬಿಡಿ ಅಗ್ಲಿ ತರಬೇತಿ ಕೊಡ್ದು ತರಬೇತಿ ಕೊಡ್ದು ಅಗ್ಲೆ ನಿನ್ ತಯಾರು ಮಲ್ಪೊಲಿ ಖಂಡಿತ ಇದು ಮತ್ತೆ ಕಂಬಳಕ್ಕೆ ಪೂರಕ ವ್ಯವಸ್ಥೆ ಇಲ್ಲ ಬಲ್ಲೆ ಟೈಟ್ ಅಂದ್ರೆ ಬಿಚ್ಚಾಲೆ ದಾದಾಲ ಒಂಜಿ ಕತೆ ಮಲ್ಪಲೆ ದಿಕ್ಕಲೆ. ಹಲೋ ಸುಧನ ನಾಯರ್ದಲ್ಲಿ ವಿಭಾಗಡಿ ಇನ್ನಿತ ಕೊಟ್ಟು 75 ಜೊತೆಗಳು ಭಾಗವಹಿಸವನು 75 ಜೊತೆಗಳು ಕರೆಕ್ಟ್ ದತ್ತ ನಾವಿಡ್ದ ಮಲ್ಲಗಳಿಗೆ ನಮ್ಮ ಕರೆಕ್ಟ್ ಜಪ್ಪರ ಆಹ್ವಾನ ಕೊಡ್ತಾ ಅಗ್ಲೇ ಅಗ್ಲೇನೆ ಮೋಕೆಡಿ ಎದಕ್ಕೊಂದ ಅಗಲ ಆ ಪೊರ್ತುಗು ತಯಾರಾದಿಪ್ಪಡು 16:45 ಗಂಟೆಗೆ ಸರಿಯಾದ ನಾವರ್ದ ಮಲ ವಿಭಾಗದಾಗ ಕರೆಕ್ಟ್ ಜಪ್ಪರ ತಯಾರಾದಿಪ್ಪಡು ಸರಿ ಇನ್ನು ಗಿರ್ಪುನಕಲ ಸಹ ಸಂಖ್ಯೆ ಕಡಿಮೆ ಆವೊಂದುಂಡು ಅಂಚ ಹೊಸ ಹುಡುಗನಗಳಿಗೆ ಒಂಜಿ ಸುವರ್ಣಾವಕಾಶನೇ ಈ ಕಮಲದ ಮುಖಾಂತರ ಬಾದ ಅಗ್ಲಿಗೆ ಒಂಜಿ ಬಲಿಪುನಂಚಿನ ಅವಕಾಶ ಕೊಡ್ಕೊಂಡು ಮುಖಾಂತರ ಬಾದ ಅಗ್ಲಿಗೆ ನನ್ನ ದುಂಬದ ದಿನಕ್ಕಲೇಡೆ ಎರಡನೇ ಅವನಂಚಿನ ಉಮೇದ ಪುಟ್ಟ ಅವನಂಚಿನ ಕಾರ್ಯಕ್ರಮ ನಡತೊಂದುಂಡು ನಾಯರ್ ಬಗರ್ದು ತಯಾರು ಅಜಿಪೋಡು ದಿಕ್ಕಲೆ ನಾಯರ್ ಬಗರ್ಲೆ ಅವು ದೇಲಂಪಾಡಿ ಮೈಯಲ ಉಮೇಶ್ ಸುವರ್ಣ ಇರು ಚಾನ್ಸ್ ಆಗಿ ಬತ್ತಿ ಗುಡ್ಲೆ ಬಂದೋಡು ಚಾನ್ಸ್ ಗುಡಿಯರ ಮಂಡೆ ಮುಲ್ಪ ಅವರ ಕ್ಲೀನ್ ಮಲ್ತದೆ ಅವ್ರ ಅಡ್ಡ ಕರೆಟ್ಲ ಬರೋಣ ಕಂಬದ ಅಲ್ಪ ಪ್ರೀತಿದ ಸುಧೀಶ್ ಶೆಟ್ಟರ್ನ ಪುತ್ತೂರ್ದ ಕೂಟಕ್ಕೂ ಆಗಮಿಸಿದ್ದಾರೆ. ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಬಲೆ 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 ನಾರ್ ಬಗರ್ಲೆ ಬಲ್ಲ ಚಾನ್ಸ್ ಇರಲಿ ಬಿಡ್ಬಲೆ ಸುಧನ ಸುಧನ ಆ ರನ್ನಿಂಗ್ ರೇಸ್ ಜವಾಬ್ದಾರಿ ತಗಲಿ ಇರಲಿ ಆಗಲಿ ಮಂಜೂರು ತಡೆ ಬರೋಡು ಐತ ದೈಹಿಕ ಶಿಕ್ಷಕರನಾಗಲಿ ಶಿಕ್ಷಣ ಶಿಕ್ಷಕರನಾಗಲಿ ದೈಹಿಕ ವೇದಿ ಮಂಜೂರು ಕೈ ಬರೋಣ. ಪ್ರವೀಣರು ಆಚಾರ್ಯ ಕೋಡಿರು ಪ್ರವೀಣ್ ಕುಮಾರ್ ಕೂಡಮರ ಆ ಜವಾಬ್ದಾರಿದಾರ ಆರು ಐತ ತೀರ್ಪುಗಾರರು ಏಳ್ತೂರು ನಡೆಯಲು ಗೊತ್ತು ಗುರುಪ್ರಸಾದ್ ಶೆಟ್ಟರ್ನ ನವದಲ್ಲ ಜೊತೆ ನನಗೆ ಲಾಭ ಇರಲಿ. ಹಲೋ ಕೆ 51 MF 7205 ನಂಬರ್ದೊಂದು ಗಾಡಿ ಎರ್ಲೆನ್ ಕಟ್ಟದ ನಲ್ಪ ಡಸ್ಟರ್ ಗಾಡಿ ಉತ್ತದರ್ಗೆನ ಆ ಗಾಡಿ ನಿಗ್ಲಾಲ್ ಪಡೆದು ತೆರವುಗೊಳಿಸೋಡು. ಹಲೋ ಸುದೀಪ್ ಒಂದು ನಿಮಿಷ ಬಿಡ್ಪಾರ್ಚಿ ಒಂದು ಮಿನಿಟ್ ಹಾಂ ನೀವು ಬಿಡ್ಪಾರ್ಚಿ ದೇವರಣ ದೇವರ ನೀವು ಒಂದು ಜನ ಪ್ರೇಮ ಬರ ಜಡೆಗೆ ಸರಿ ಮಾಡ್ಬೋದು. ಪದರ್ ಬನ್ನಿ ಮೂಗು ಬಾಳ್ತಿಲ ಕುಬಲಾಡಿ ಗಂಗಾಧರರನ್ನ ನಾವರದಲ್ಲಿ ಜತ್ತಿಯಲ್ಲು ಬರಬಲ್ಲ ಬರಬಲ್ಲ ನೀವು ಬರಬಲ್ಲ. ಹಲೋ ಓ ಓ ಚೆನ್ನೈ ಕಟ್ಟ ಚಾನ್ಸ್ ತರಲು ಬುಡ್ಪಾರ ಗುಮ್ಮೆ ಅಲ್ಲಿ ಪನ್ಪೆ ರಂಜಾಳ ಪಂಜಾಳ ಸಂದೇಶ್ ಶೆಟ್ರು ಹೊರಗೆ ತರಕ್ಕೆ ಬರೋಡು ಯಾ ಪನ್ಪೆ ಅಬೇಡ್ದಕ್ಕೆ ಬಿಡ್ಪಲ್ಲವೇ ಅವು ಕೊಡಗೂರು ಕಮಲಕಟ್ಟ ಬಂಜರತ್ನ ಮೇಲೆ ಮನೆ ಸಂತೋಷ್ ಶೆಟ್ಟರ್ ನಾಮದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕಟ್ಟ ಆರಾಮಿಲ್ಲ ನಂಬರ್ ಗೊತ್ತಕ್ಕೆ ಬಂದು ನಂಬರ್ ಲಿಸ್ಟ್ ಬರೋಡು. ಬಲೆ ಬಲೆ ಚಾನ್ಸ್ ಹಾಕಿ ಬಲೆ ಸುಧನ ಒಂದು ಪತ್ತೆ ತರಲಿ ಬಿಡಲಿ ಚಾನ್ಸ್ ತರಲಿ ಬಿಡಲಿ ಒಳ್ಳೆ ಉಳಪಾಡು ಕೊಲ್ಲೋಡು ಬೇಡ ಉದಯ ಶೆಟ್ಟನ ಒಂದನೇ ನಂಬರ್ದ ನಾಮದಲ್ಲಿ ಜತ್ತಿಯಲು ಹಲೋ ಒಂದು ನಿಮಿಷ ಎಲ್ಲರ ಅಶೋಕ್ ದಿಲೀಪ್ ಕುಮಾರ್ ನಾಮದಲ್ಲಿ ಜೊತೆಯಲ್ಲಿ ಅಣ್ಣ ಇದು ಕ್ಯಾಮರಾದಾರ ಆತ ಬರೀ ಕೂತು ಕ್ಯಾಮರಾ ಫೋಟೋ ತಪ್ಪು. ನಂಬರ್ 36 ಚೆನ್ನೈ ಕ್ರಿಕೆಟ್ ಉಡುಪಿ ಕಕ್ಕೊಂಜ ರಾಧಾನಲ್ಲಿ ಸಂತೋಷ್ ಶಿವರಾಜ್ ಪೂಜಾರನ ನಾಮದಲ್ಲಿ ಚಾನ್ಸ್ ಚೆನ್ನೈ ಕ್ರಿಕೆಟ್ ತಾರ ಅಣ್ಣ ನಮ್ಗೆ ಜೊತೆ ನಿಲ್ತಾರೆ ಮೂರ್ಜಿ ಬಿಡ್ಬಲ್ಲ. ಹಾ. ಕೊಡವರು ಕಮಲಗಲ್ಟಾತೆ ಅತ್ತತ್ತು ಉಡುಪಿ ಕುಂಜೆ ನಂಬರ್ 36 ಬಿಟ್ಟರೆ ಉಡುಪಿ ಕಕ್ಕುಂಜ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ್ನ ನಾವರದಲ್ಲಿ ಚಾನ್ಸ್. ಉಡುಪಿ ಕಕ್ಕುಂಜ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ಬರೋದಿಪ್ಪಡ ಉಡುಪಿ ಕಕ್ಕುಂಜೆ ರಾಧಾ ನಿಲಯ 11.94 11.94. ನೆಕ್ಲಾಡು ಬೋಳಂತೂರು ಯುವ ಬಾಂಧವರನ್ನ ನಾವರದಲ್ಲಿ ಜೊತೆಯಲ್ಲಿ ಬೆಲೆ ಬೆಲೆ ಚಾನ್ಸ್ ಆಗಿ ಬೆಲೆ ಅಣ್ಣ ನಂಬರ್ ಐತೆ ನಂಬರ್ 4 ಕೋಟಿಗರೆಡ್ಡಿ ಪರಂಗಿ ಬೆಟ್ಟಕ್ಕೆ ಬಿಟ್ಟು ಧನುಷ ಧರ್ಮನ ಮಡಿವಾಳರನ್ನ ನಾಮದಲ್ಲಿ ಚಾನ್ಸ್ ಚೆನ್ನೈ ಕರೆತಾರ ಅಣ್ಣ ನೀವು ಜೊತೆಯಲ್ಲಿ ಬನ್ನಿ. ಬಿಟ್ಟರೆ ನಂಬರ್ 4 ಪರಂಗಿಪೇಟೆಗೆ ಬಿಟ್ಟು ಧನುಷ ಧರ್ಮನ ಮಡಿವಾಳರನ್ನ ನಾವರದಲ್ಲಿ ಚಾನ್ಸ್. ಪರಂಗಿಪೇಟೆಗೆ ಬಿಟ್ಟು ಧನುಷ್ ಧರ್ಮನ ಮಡಿವಾಳರನ್ನ ನಾವರದಲ್ಲಿ ಭಾಗದ ಚಾನ್ಸರ್ಲು ಪರಂಗಿಪೇಟೆಗೆ ಬಿಟ್ಟು ಧನುಷ ಧರ್ಮನ ಮಡಿವಾಳರಣ 12.48 12.48. ಪೇರಾಜ ಶ್ರೀ ವಿಘ್ನೇಶ್ವರ ಅನ್ಯ ಪೂಜಾರನ ನಾಮದಲ್ಲಿ ಜೊತೆಯಲ್ಲಿ ನಂಬರ್ 35 ಚೆನ್ನೈ ಕ್ರೆಡಿಟ್ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಳಗುತ್ತು ಸದಾನಂದ ಗೌಡರ ನಾಮದಲ್ಲಿ ಚಾನ್ಸ್ ಚೆನ್ನೈ ಕ್ರೆಡಿಟ್ ಅವನಲ್ಲಿ. ಹಲೋ ಬಿಡ್ತಾರೆ. ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಳುಗುತ್ತು ಸದಾನಂದ ಗೌಡರನ್ನ ನಾವರದಲ್ಲಿ ಚಾನ್ಸ್. ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಳುಗುತ್ತು ಸದಾನಂದ ಗೌಡರನ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು 10.68 ಆತ. ಹಲೋ ಉಳಪಾಡಿ ಪಲ್ಲೋಡಿಬೇಡು ಉದಯ ಶೀಟನ್ನ ಎರಡನೇ ನಂಬರ್ದ ನಾವರದಲ್ಲಿ ಜೊತೆಯಲ್ಲಿ ನಂಬರ್ 27 ಚೆನ್ನೈ ಕ್ರೆಡಿಟ್ ಮೂಜೂರು ಬೆಂಗಾಲ ಮನೆ ಸಂತೋಷ್ ಕುಲಾಲ್ರನ್ನ ನಾವರದಲ್ಲಿ ಚಾನ್ಸ್ ಅಲ್ಲಿ ಚೆನ್ನೈ ಕ್ರೆಡಿಟ್. ಅಣ್ಣ ಒಂತ ಜಲ್ದಿ ಅವರು ಜೊತೆ ಒಂತ ಜಲ್ದಿ ಅವರು. ನಂಬರ್ 27 ಮೂಜೂರು ಬೆಂಗಾಲ ಮನೆ ಸಂತೋಷ್ ಕುಲಾಲ್ರನ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಮೂಜೂರು ಬೆಂಗಾಲ ಮನೆ ಸಂತೋಷ್ ಕುಲಾಲ್ರನ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ತರಲು. ಮುಳ್ಳೇರಿಯ ಕಾರ್ಲ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟರನ್ನ ನಾವರದಲ್ಲಿ ಜಪ್ತಿಯನ್ನು ಕೋಟಿಗರಿ 12.11. ಬಿಡ್ತಾರೆ. ಇಸ್ಲಾಂಪಾಡಿ ಮಾಧವ ಮಾಧವರ ನಾವರದಲ್ಲಿ ಜಪ್ತಿಯರು ಅಣ್ಣ ಚಾನ್ಸ್ ನಂಬರ್ ಬನ್ನಿ. ನಂಬರ್ 12 ಚೆನ್ನೈ ಕ್ರೆಡಿಟ್ ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಸಾಲಿ ಅಂದ್ರೆ ವಿಜಯ ನಂಬರ್ ನಾವರದಲ್ಲಿ ಚಾನ್ಸ್ ಚೆನ್ನೈ ಕ್ರೆಡಿಟ್. ಬಲ್ಲ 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 ಜತ್ತಿಯಲ್ಲಿ ತಡ ಮಾಡ್ಬಿಡ್ಚಿ. ಬಿಡ್ತಾರೆ. ನಿಟ್ಟಲ್ಲಿ ಅದೃಷ್ಟ ನಿಲಯ ಅಂಜನ್ ರೈಕಲ್ ಎರಡನೇ ನಂಬರ್ದ ನಾವರದಲ್ಲಿ ಜತ್ತಿಯಲ್ಲಿ ನಿಡ್ಪಳ್ಳಿ ಅದೃಷ್ಟ ನಿಲಯ ಅಂಜನ್ ರೈಕಲ್ ಮುಂಜಾನೆ ನಂಬರ್ದಿರಲು ಜತ್ತಿರು ತಾವು. ಜತ್ತಿರು ಜತ್ತಿರು. ಅಣ್ಣ ಒಂದು ಜಲ್ದಿ ಅವಡು, ಚಾನ್ಸ್ ಅಲ್ಲ, ಒಂದು ಜಲ್ದಿ ಅವಡು. ಅರ್ಜುನ ಕೊಂಜಾಳ ಬನ್ನಿಸು ಹರೀಶ್ ನಾಯ್ಕರ್ನ ನಾವರದಲ್ಲಿ ಜತ್ತಿರು. ಚಾನ್ಸ್ ಇರುತ್ತೆ ಅತ್ತತ್ತು ಕೋಟಿ ಕರೆಕ್ಟ್ ಜತ್ತಿರ್ಲಿಲ್ಲ ಚಾನ್ಸ್ ಇಲ್ಲ ಬಣ್ಣ ಪಂಪ. ಶ್ರೀ ಪಂಚಲಿಂಗೇಶ್ವರ ಉರ್ವಾಲ್ ನಾಕಾಳು ಗುತ್ತದಾಗ್ಲೆ ಅಣ್ಣ ನಿಗ್ಲಿ ಗಿಡ ಒಂದು ಬರೋಡು ಇಡೇ ಬಲ್ಲೆಗೆ ಇವರ ಪಂಚಲಿಂಗೇಶ್ವರ ಉರ್ವಾಲ್ ನಾಕಾಳು ಗುತ್ತದಾಗ್ಲೆ ಅವರ ಬಲ್ಲೆನ ಬರ್ತೇವೆ. ನಂಬರ್ 12 ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಸಾಲಿ ಅಂದ್ರೆ ಮುಂಜಾನೆ ನಂಬರ್ ನಾವರದಲ್ಲಿ ಚಾನ್ಸ್ ತರು. ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಸಾಲಿ ಅಂದ್ರೆ ಮುಂಜಾನೆ ನಂಬರ್ ತರಲು. 12.85. ನಂಬರ್ 23 ಚೆನ್ನೈ ಕ್ರಿಕೆಟ್ ಕೊಡಗೂರು ಕಮಲಘಟ್ಟ ಪಂಚರತ್ನ ಬೈಲುವನ ಸಂತೋಷ್ ಶೆಟ್ಟರ್ ನಾಮದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕ್ರಿಕೆಟ್. ಅಲ್ಲ ನೀವು ಜತ್ತಿಯಲ್ಲಿ ತಲಮಲ್ ಬರವಲ್ಲಿ. ಹಲೋ ಓಬೋ ಉರುವಾಲ್ದಾಗ ನಾಲ್ಕಲ್ಲಿ ಗೊತ್ತಾಗಲಿ ತರತೆ ಆಗಲಿ ಚಾನ್ಸ್ ಗಿಡ ಹೊಡ್ಕೊಳ್ಳಾರ. ಹಾ ನೀವು ಚಾನ್ಸ್ ಗಿಡ ಬರೋಡು ಬರ್ಬಂದು ಬರ್ತೈತೆ ಚಾನ್ಸ್ ಗಿಡ ಅಂಡ. ಮೂಲ ಪಂಡ ಪಂಡ ಬರ್ತೀರಿ ಪಂಡ ಬರ್ತದೆ. ಕೊಡವೂರು ಕಮಲಘಟ್ಟ ಪಂಚರತ್ನ ಮೈಲು ಮನೆ ಸಂತೋಷ್ ಶೆಟ್ಟರ್ನ ನಾಮದಲ್ಲಿ ಚಾನ್ಸ್ ತರಲು. ಕೊಡವೂರು ಕಮಲಘಟ್ಟ ಪಂಚರತ್ನ ಮೈಲು ಮನೆ ಸಂತೋಷ್ ಶೆಟ್ಟರ್ನ ನಾಮದಲ್ಲಿ ಭಾಗದ ಚಾನ್ಸ್ ತರಲು. ಕೊಡವೂರು ಕಮಲಘಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನ ನವರದಲ್ಲಿ ಭಾಗದ ಚಾನ್ಸರ್ಲು. 12.45 12.45. ಅಣ್ಣ ನಂಬರ್ ಆಯ್ತು. ಹಲೋ, ಅಲ್ಲಿ ಫೋಟೋಗ್ರಾಫರ್ಸ್ ದಯವಿಟ್ಟು ಗಮನಿಸಿ, ನಿಮ್ಮ ಫೋಟೋಗ್ರಫಿ ಬೇಕು ನಮಗೆ, ಬಟ್ ಇಲ್ಲಿ ನೇರ ಪ್ರಸಾರ ಇದೆ, ಕ್ಯಾಮ್ರಾದಲ್ಲಿ ನಿಮ್ಮ ಬೆನ್ನು ಕಾಣ್ತಾ ಇದೆ, ಹಾಗಾಗಿ ಕೋಣಗಳು ಬರುವಾಗ ಸ್ವಲ್ಪ ಸೈಡಿಗೆ ನಿಂತು ಫೋಟೋಗ್ರಫಿ ಮಾಡಿ. ನಂಬರ್ 51 ಚೆನ್ನೈ ಕರೆ. ಬಿಡ್ಬಲ್ಲ ಬಿಡ್ಬಲ್ಲ. ಅರೆ ಕನ್ನಡಲ್ಲ ಬರ್ಪುಜ ಸ್ವಲ್ಪ ಪೂತ್ಪಣಿಗೆ ಅವರ ಏನು ಚಪ್ಪ ಕೈ ಬಸ್ ಇಟ್ಕೊಂಡ. ಹ್ಞೂ ಬಿಡ್ತಾರೆ. ನಂಬರ್ 51 ನಗರ ದೊಡ್ಡ ಮನೆ ಜಾಕಿಮ್ ಮೆಲ್ಡನ್ ಡಿಸೋಜರ್ನ ನಾಮದಲ್ಲಿ ಚಾನ್ಸ್. ನಗರಿ ದೊಡ್ಡ ಮನೆ ಜಾಕಿಮ್ ಮೆಲ್ವಿನ್ ಡಿಸೋಜರ್ನ ನಾವೇರದಲ್ಲಿ ಚಾನ್ಸ್ ಇರಲು 14.96 14.96. ನಂಬರ್ 26 ಚೆನ್ನೈ ಕರೆಕ್ಟ್. ಚೆನ್ನೈ ಕರೆಕ್ಟ್ ಬಂದ್ರ 15.64. ಅಜನ ಕೋಟಿ ಕರೆಕ್ಟ್ ಜತ್ತಿ ಇರಲಿಲ್ಲ ಚೆನ್ನೈ ಕರೆಕ್ಟ್ ಒಂದು ಕರೆಕ್ಟ್ ಚಾನ್ಸ್ ಇಲ್ಲ ಗಿಡವ. ಎರು ಒಂದು ಸ್ವಲ್ಪ ಗಾಡಿ ಅದಿದ್ದಿ ನಾವು ಏರಿದಿದ್ದಿ ನಾವು ತೂತು ಜರ ಇದು ಓ ಓ ಕತೆನೆ ಕೆ 51 MF 7205 ಒಂದು ಗಾಡಿ ಅಲ್ಪ ಡಸ್ಟರ್ ಗಾಡಿ ಅಲ್ಪ ದೆಪ್ಪಡು ಹರೀಶ್ ಶೆಟ್ಟರ್ನ ನಾವರದಲ್ಲಿ ಜತ್ತಿರಲು ಕೋಟಿ ಕಡೆ ಬರೋದಿಲ್ಲ. ಬಿಡ್ತಾರೆ. ನಂಬರ್ 26 ನರಿಕೆಂಬು ಕೆದ್ದೇಲು ಭಂಡಾರ ಮನೆ ಶರತ್ ಪೂಜಾರನ್ನ ರಡನ್ ನಂಬರ್ದ ನಾಮರದಲ್ಲಿ ಚಾನ್ಸ್. ನರಿಕೊಂಬು ಗೆದ್ದೇಲು ಗುತ್ತು ಭಂಡಾರದ ಮನೆ ಸನತ್ ಪೂಜಾರನ್ನ ರಡ್ನೇ ನಂಬರ್ದ ಚಾನ್ಸ್ ಇರಲು ದಾಲಜ್ಜಿ ಆಕುಲು ಕುಡೋರ ಪೋಡು ರೀಸೆಟ್ ದುಂಬುಡ್ತೇರಿಗೆ ನನಗೆ ಕುಡೋರ ಪೋಡು ಅವೇ. ಪುತ್ತೂರು ಸರೋವರ ಹವೀಶ ಹರೀಶ್ ಶಾಂತರ್ನ ನಾವರದಲ್ಲಿ ಜತ್ತಿರಲು. ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ಜತ್ತಿರ್ಲು. ನಂಬರ್ 20 ಚೆನ್ನೈ ಕರೆಕ್ಟ್. ಹಾ ಸವಣೂರು ನಾಲ್ಗುತ್ತು ವಿಜಯ್ ಜಗನ್ನಾಥ ಪೂಜಾರನ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ತಾರಂದುಲ್ಲ. ಬುತ್ತರು ನಂಬರ್ 20 ಸವಣೂರು ನಾಲ್ಗುತ್ತು ವಿಜಯ್ ಜಗನ್ನಾಥ ಪೂಜಾರನ ನಾವದಲ್ಲಿ ಚಾನ್ಸ್ ತೇಲು. ಸವಣೂರು ನಾಲ್ಗುತ್ತು ವಿಜಯ್ ಜಗನ್ನಾಥ್ ಪೂಜಾರನ ನಾವಿರ್ದೆಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಬರೋ ಸವಣೂರು ನಾಲ್ಗುತ್ತು 12:29. ಪುತ್ತೂರು ರಾಯಲ್ ಫರ್ನಿಚರ್ ರಹೀಂ ಸಾಬರ್ನ ನಾಮರದಲ್ಲಿ ಜೊತೆಯಲ್ಲೂ ಕೋಟಿಗೆರೆಟ್ಟು ನಂಬರ್ 18 ಅನಂತಾಡಿ ವೈಶಾಖ ವೈಭವ ಮಡಿವಾಡರ ನಾಮರದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಆರಂಭ ಮುನಿಯಾಲ್ ಸಂಪತ್ ಬರಬಲಿ. ಅನಂತಾಡಿ ವೈಶಕ್ ವೈಬೈ ಮಡಿವಾಳ್ರಿನ ನಾವಿರ್ದಿಲ್ಲ ಚಾನ್ಸ್ ಚೆನ್ನೈ ಕರೆಕ್ಟ್ ಉಲ್ಲ. ಜತ್ತಿರ್ಲು ಯಾರೊಂದು ಜತ್ತಿರ್ಲು ಜತ್ತಿರ್ಲು ಉದಾರ ಬಂತಿದ್ದೀರಿ ಅನಿಲೆ ಜಯರಾಜ್ ಶೆಟ್ಟರ್ ಮುಂಜಾನೆ ನಂಬರ್ದ ನಾಮರದಿಲ್ಲ ಜತ್ತಿರ್ಲು. 33ನೇ ವರ್ಷದ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳ ಕುಟ್ಟೋಡು 75 ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದ ಇರ್ಲೇನಕಲು ಕರೆಕ್ ಜೊತೆದ ಚಾನ್ಸ್ ಪ್ರಾರಂಭ ಆತಂಡು. ನಾವಿರ್ದ ಎಲ್ಲಿ ವಿಭಾಗದ ಇರ್ಲಿನ ಚಾನ್ಸ್ ಬೇರೆ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿನ ಯಜಮಾನ್ರಗುಲ್ ದಯದಿದ್ದು ಗಮನಿಸೋಡನ್ನ. ನಾವಿರ್ದ ಮಲ್ಲ ವಿಭಾಗದ ಇರಲು ನಾವಿರ್ದ ಇರಲಿಲ್ಲ ಚಾನ್ಸ್ ಬೇರೆ ಕರೆಕ್ ಜಪ್ಪರೆ ಕಂಬಳ ಕೂಟದ ಸಂಪ್ರದಾಯದ ಪ್ರಕಾರ ತಯಾರಾದ ಬರುಡು ಉಮೇಶ್ ಕರ್ಕೆರ್ರೆ. ಅನಂತಾಡಿ ವೈಶಾಖ ವೈಭವ ಮಡಿವಾಳರನ್ನ ನಾವಿರ್ದೆಲ್ಲ ಚಾನ್ಸ್ ಇರಲು. ಅನಂತಾಡಿ ವೈಶಾಖ ವೈಭವ ಮಡಿವಾಳರನ್ನ ನಾವಿರ್ದೆಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಬರೋ ಅನಂತಾಡಿ ವೈಭವ್ ವೈಶಾಖ್ ಮಡಿವಾಳರನ್ನ 12:08. ನಂಬರ್ 7 ಚೆನ್ನೈ ಕರೆಕ್ಟ್ ಯರ್ಮಾಲ ಪುತ್ತುಟ್ಟುಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್. ಶ್ರೀಯುತ ಗಣೇಶ್ ಆಚಾರ್ಯ ನಮ್ಮ ಇಂಟರ್ನ್ಯಾಷನಲ್ ಬ್ಯಾಡ್ಮಿಂಟನ್ ಆಟಗಾರರು ಪಿ ವಿ ಸಿಂಧು, ಚಿರಾಗ್ ಶೆಟ್ಟಿ ಮಕ್ಕಳು ಮಾತ ದಾದಾ ಕಂಬಳ ಅಂಚ ಅಕ್ಲಿನ ಮಾತ ಪ್ರೀತಿಪೂರ್ವಕವಾದ ನಮ್ಮ ಅಧ್ಯಕ್ಷರು ಎನ್ ಚಂದ್ರ ಶೆಟ್ಟಿ ಪ್ರೀತಿದೆ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲೇರು. ಒಂಜಿ ಇಂಟರ್ನ್ಯಾಷನಲ್ ಬ್ಯಾಡ್ಮಿಂಟನ್ ಆಟಗಾರ ಅದು ಇಂಟರ್ನ್ಯಾಷನಲ್ ಆಟಗಾರನಕ್ಲನ ಕೋಚ್ ಆದ ತರಬೇತಿದಾರರಾದ ಪಿ ಜಿ ಒ ತರಬೇತಿದಾರರಾದ ನಮ್ಮ ಕೂಟಗಳ ಬತ್ತೊಂದು ಈ ಕಂಬಳದ ಪೊರ್ಲುನು ಈ ನಂಕಲ ಕಂಬಳಗಳ ಮಾತದೊಟ್ಟಿಗೆ ಈ ಸಂಬಂಧ ಎಂಚಿನ ಪಂಡ ನಿನ್ನ ತೂನ ಗೊತ್ತಾಪುಂಡು. ಒಂಜಿ ಇಂಟರ್ನ್ಯಾಷನಲ್ ಕೋಚ್ ಆದ ನಮ್ಮ ಕೂಟಗಳ ಬತ್ತ ಭಾಗವಹಿಸಿನಾರೇನು ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಎಲ್ಲರೇ ಅಶೋಕ್ ದಿಲೀಪ್ ಕುಮಾರ್ ಎರಡನೇ ನಂಬರ್ದ ನಾಮರದಲ್ಲಿ ಜತ್ತಿಯರು. ಎಲ್ಲರ ಅಶೋಕ್ ದಿಲೀಪ್ ಕುಮಾರ್ನ ಶ್ರೀಯುತ ರಾಮಣ್ಣ ಸ್ವಾಗತ ಮಲ್ತೊಂದುಲ್ಲ ಶಾಲ್ದ ಮಾನಾದಿಗೇಡು. ನಂಬರ್ 5 ಚೆನ್ನೈ ಕ್ರಿಕೆಟ್ ಬಳ್ಳಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಂದರ್ ನಾಮರದಲ್ಲಿ ಚಾನ್ಸ್ ಇರಲು ಕೋಟಿ ಚೆನ್ನೈ ಕರೀತಾರ ಅಲ್ಲ ಜತ್ತಿನಲ್ಲಿ ತಡಮಲ್ ಬರಬಲ್ಲಿ ಸುಧಣ್ಣ ಬೇರೆ ಸುಧಣ್ಣೆ ಒಂಚು ಬೇರೆ ಸುಧಣ್ಣ ಜತ್ತಿನಲ್ಲಿ ಏತು ತಡ ಒಂದುಂಡು ಜತ್ತಿಯರ್ಲು ತಡಮಲ್ಪರಲ್ಲಿ ಚಾನ್ಸ್ ತಗೊಲ್ಲ ಬಾರಿ ತಡಮಲ್ಪರ ಬಲ್ಲಿ 75 ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದಿರಲು ಕರೆಕ್ಕೆ ಜೊತೆದು ಚಾನ್ಸ್ ಪ್ರಾರಂಭ ಆತನ ನಾವಿರ್ದ ಎಲ್ಲೆ ವಿಭಾಗದ 33ನೇ ವರ್ಷದ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳಕೂಟ. ನಾವಿರ್ದ ಎಲ್ಲೆ ವಿಭಾಗದಲ್ಲಿನ Chance ಮುಗ್ಗಿ ಕೂಡ್ಲಿಕ್ಕೆ ನಾವಿರ್ದ ಮಲ್ಲ ವಿಭಾಗದಿರ್ಲು ಕರೆಕ್ಕೆ ಜಪ್ಪರ ತಯಾರಾದ ಬರೋಡು. ನಿಗಲು ಒಂಚೂರು ಚಾನ್ಸ್ ಇಲ್ಲ, ಒಂಚೂರು ಜಲ್ದಿ ಅವಡು. ಬಲೆ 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 ಜೊತೆ ಬಲೆ. ಈ ವರ್ಷದ ವ್ಯವಸ್ಥೆ ತೀರ್ಪುಗಾರರ ಕೊಟ್ಟಡಿ ಆ ಥರ ಟಿಪ್ಪು ಈ ಥರ ಟಿಪ್ಪು ಭಾರಿ ಪೊರ್ಲದ ವ್ಯವಸ್ಥೆ ಚಂದ್ರಣ್ಣ. ವಾಸ್ತು ಪ್ರಕಾರವಾದ ಮಾತ ಏರೇರು ಒಲೋಲು ಕುಲ್ಲೋಡು ಆಯ್ತು ಮಾತ. ನಂಬರ್ 5 ಬಳ್ಳಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಂದರ್ರನ್ನ ನಾವರದಲ್ಲಿ ಚಾನ್ಸ್ ತೇರು. ಬಳ್ಳಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಂದರ್ರನ ನಾವಿರ್ದೆಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಬಂದಿಪ್ಪನ 13-12. ಅನಿಲ ಜಯರಾಜ್ ಶೆಟ್ಟರ್ನ ರಡನ್ ನಂಬರ್ ನಾವರದಲ್ಲಿ ಜೊತೆಯಲ್ಲಿ ಕೋಟಿಕರಿ. ಅಣ್ಣ ಜೊತೆಯಲ್ಲಿ ಬರೋಣ. ಅನಿಲ ಜಯರಾಜ್ ಶೆಟ್ಟರ್ನ ನಂಬರ್ 55 ವಿಟ್ಲ ಕಂಬಳಬೆಟ್ಟು ಕೋಡಿಜಾಲು ಜನಾರ್ದನ ಗೌಡರನ್ನ ನಾವರದಲ್ಲಿ ಚಾನ್ಸ್ ತೇರು. ವಿಟ್ಲ ಕಂಬಳಬೆಟ್ಟು ಕೋಡಿಜಾಲು ಜನಾರ್ದನ್ ಗೌಡರ್ನ ನಾವಿರ್ದ ಎಲ್ಲೇ ವಿಭಾಗದ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಬಂದಿಪ್ಪನ ಕಂಬಳಬೆಟ್ಟು 19-18. ರಂಗಣ್ಣ ಹಲೋ ಓ ಓ ರಡ್ಡು ಕರೆಟ್ಲ ಚಾನ್ಸ್ ತೇರ್ಲು. ಅವು ಒಂಜಿ ಬತ್ತಿ ಒಂಜಿ ಬಾರಡು ಮಾತ್ರ. ನಂಬರ್ 29 ಉಂತುಲೆ ಒಂದೇನು ಬಿಡ್ಬಾರತ್ತ ಒಂದು ನಂಬರ್ ಐತೆ. ನಂಬರ್ 13 ಕೋಟಿಗರಿ. ಹಾ ವಿನಯ್ ಉರ್ಕಿ ವಿನಯ್ ಒಂಜಿ ನಂಬರ್ ಬನ್ನಿ ಅಣ್ಣ. ನಂಬರ್ ಬನ್ನಿ ಚಾನ್ಸ್ ಎಲ್ಲ ಬಣ್ಣ ನಂಬರ್ ಬಣ್ಣ ದಾದ ಒಂಜಿ ನಂಬರ್ ಒಂಜಿ ನೆನಪತಿ ಓಡಬೇಕು ಅಂಚನೆ ಬನ್ನೋಡು. ಆ ನಂಬರ್ 64 ಚೆನ್ನೈ ಕರೆಕ್ಟ್. ನಂಬರ್ 13 ಕೋಟಿ ಕರೆಕ್ಟ್. ಹಾ ನನ್ನ ಬಿಡ್ಬೋಲಿ. ಅಣ್ಣ ಒಂತ ಜಲ್ದಿ ಆಡು, ಒಂತ ಜಲ್ದಿ ಆಡು, ಚಾನ್ಸ್ ಆಗಲ್ಲ ಒಂಚೂರು ಜಲ್ದಿ ಮಾಡ್ಬಿಡು. ಆತ ನಿಗಲ. ನಂಬರ್ 64. 64 ಬೆಳ್ಳಿಪ್ಪಾಡಿ ಪಿಲಿಗೂಡು ಶಿವಯ್ಯ ಭಂಡಾರನ. 12:59. ಬರ್ತಾರೆ ನಂಬರ್ 13 ಕೋಟೆಕರೆ. ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ ಸಾಲ್ಯಾಂಡ್ರಿನ ಎರಡನೇ ನಂಬರ್ ದೆರ್ಲು. ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ ಸಾಲ್ಯಾಂಡ್ರಿನ ಎರಡನೇ ನಂಬರ್ದ ನಾವಿರ್ದಿಲ್ಲ ಚಾನ್ಸ್ ಇರಲು 14:26. ಅಲ್ಲ ಬಲ್ಲ ಬಲ್ಲ ಚೆನ್ನೈ ಕರೆಕ್ಟ್ ಬನ್ನಿ. Number 8 Chennai correct. Kadaba S C S R ನಾವರದಲ್ಲಿ chance ಇರಲು ಚೆನ್ನೈ ಕರೆಕ್ಟ್ ನಿಗಲ ಬಿಡ್ತಾರೆ. ಕಡಬ S C S R ನಾವರದಲ್ಲಿ chance ಇರಲು. ಕಡಬ S C S ಆರ್ನ ನಾವಿರ್ದೆಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಬರೋದು ಕಡಬ S C S ಬಾರಿ ಪಿರಾಕದ ಬುದರು. ನಂಬರ್ 29 ಕೋಟಿ ಕರೆಕ್ಟ್. ಶ್ರೀಯುತ ಸಂದೀಪ್ ರೈ 12:93. ಪುಂಜಾಲ್ಕಟ್ಟ ಕೊರಿಯಾಡಿ ಪುಂಜಾಲ್ಕಟ್ಟೆ ಕುರಿಯಾಡಿ ನಂದಾದೀಪ ನೀಲಯ್ಯರ್ನ ನಮ್ಮ ಕಾಂಗ್ರೆಸ್ 15:22. ಸಂತೋಷ್ ಭಂಡಾರಿ ಚಿನ್ಮೆತ್ತಾರಲ್ಲ ಆಗಮಿಸದಿರಿ. ನಮ್ಮಕ್ಕಲೇ ಬತ್ತನ ನಂಬರ್ 19 ಚೆನ್ನೈ ಕರೆಕ್ಟ್. ಸಂತೋಷ್ ಭಂಡಾರಿ ಅಂಚನೆ ಸಂದೀಪ್ ರೈಕ್ಲಿನ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ, ಪ್ರೀತಿದ ಸ್ವಾಗತ. ಶ್ರೀ ಮಹಾಮಾಯಿ ಕಲ್ಲೇರಿ ಬೊಲ್ಯಡ್ಕ ಲೋಕೇಶ್ ನಾಯ್ಕಿರ್ನ ಚೆನ್ನೈ ಕರೆಟುಲ್ಲ. ಮರಕೂರು ಪಂಡಿತ್ ನಾರ್ನಪ್ಪ ಸಾಲಿಯಾಂಡ್ರೆಲ್ಲು ಕೋಟಿ ಕರೆಟುಲ್ಲ. ನಾವಿರ್ದು ಎಲ್ಲಿ ವಿಭಾಗದ ಚಾನ್ಸರ್ಲು. ಅಣ್ಣ ಒಂತೆ ಜಲ್ದಿ ಅವಳು, ಒಂತೆ ಜಲ್ದಿ ಅವಳು, ಚಾನ್ಸ್ ತಗಲಿ, ಒಂತೆ ಜಲ್ದಿ ಅವಳು. ಅಣ್ಣ ಬಲೆ ಕೋಟೆಗಾರಕ್ಕೆ ಚಾನ್ಸ್ ಇಲ್ಲ, ಬಲೆ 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 ಬಿಡ್ತಾರೆ. ನಂಬರ್ 19 ಚೆನ್ನೈ ಕರೆಡ್, ನಂಬರ್ 21 ಕೋಟಿ ಕರೆಡ್. ಶ್ರೀ ಮಾಮಾಯಿ ಕಲ್ಲೇರಿ ಬೋಲ್ನಡ್ಕ ಲೋಕೇಶ್ ನಾಯ್ಕರ್ನೆಲ್ಲು ಚೆನ್ನೈ ಕರೆಟುಲ್ಲ 11.98 ಚೆನ್ನಯ, 13.51 ಕೋಟಿ ಕರೆತ್ತ. ಮರಕೂರು ಪಂಡಿತ್ ನಾರನಪ್ಪ ಸಾಲ್ಯಾಂಡನ 13.51. ನಂಬರ್ 9 ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನಾವರದಲ್ಲ ಚಾನ್ಸ್ ಇಲ್ಲ ಚೆನ್ನೈ ಕರೆಟ್. ಅಣ್ಣ ಬಲೆ ಕೋಟಿ ಕರೆ ಬರೋದು ಜತಿನ್ ಅಣ್ಣ ಒಂದೇ ಕರೆ ಚಾನ್ಸ್ ಕಡೆ ಅಣ್ಣ ಬಲೆ ಚಾನ್ಸ್ ಕೋಟಿ ಕರೆಗೆ ಬರೋದು. ಅಣ್ಣ ಜತಿನ್ ನೆಕ್ ಎರಲೇನು ಬಿಡ್ಲಿ ಬಿಡ್ತಾರೆ. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲ ಚಾನ್ಸ್ ತೇರ್ಲು. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ, ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ನಾವೇರ್ದಲ್ಲೇ ಚಾನ್ಸ್ ಇರು ಚೆನ್ನೈ ಕಡೆ ಬರೋದು ಇಪ್ಪರ 10.84. 33ನೇ ವರ್ಷದ ನಂಬರ್ 42 ಚೆನ್ನೈ ಕ್ರಿಕೆಟ್ ಚೆನ್ನೈ ಕ್ರಿಕೆಟ್ ಹಿರಿಯರಾಯನ ಆಗಮಿಸಿದ್ದಾರೆ. ಒಂಜಿ ಸಾಮಾಜಿಕ ಧಾರ್ಮಿಕ ಕೈಂಕರ್ಯ ತನ್ನನ್ನು ತಾನು ತೊಡಗಿಸಿಕೊಂಡು ಪುಣ ಚಂದ್ರ ಶೆಟ್ರೇನ ಅತ್ಯಂತ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಕೋಣಿಂಬಾಡಿ ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರಾದ ಪುತ್ತೂರು ತಾಲೂಕು ಇಂಟಕದ ಅಧ್ಯಕ್ಷರಾದ ಯುವ ನಾಯಕರು ಜಯಪ್ರಕಾಶ್ ಬದಿನಾರು ಮೇರೆಲ್ಲ ಅತ್ಯಂತ ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ. ನಾವೆದ್ದೆಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಗುರುವಾಯಿನ್ ಸಾಮಾಜಿಕ ಧಾರ್ಮಿಕ ಕೈಂಕರ್ಯ 12.21. ನಂಬರ್ 6 ಬಾಲಚಂದ್ರ ಲೋಕೇಶ್ ಚೆನ್ನೈ ಕರೆಟ್ ಆಗಮಿಸಿದ್ದೀರಿ. ಅರೆಲ್ಲ ಪ್ರೀತಿಪೂರ್ವಕವಾದ ಕರೆಗಾಲಿನತೆ. ಬಲೆ ಬಲೆ ಚಾನ್ಸ್ ಆಗಲಿ ಬಲೆ ಬಲೆ. ಸುದರ್ಶನ್ ನಾಯ್ಕರೇ ಒಲ್ಪಲ್ಲಿರಾರೆ ಮುಲ್ಪ ಉಳ್ಳೇರಿ. ಅಣ್ಣ ಬಲೆ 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 ಕೋಟೆಗಾರ ಕೆರಲೆತ್ತನು ಬಲೆ. ಉಮೇಶ್ ಕರ್ಕೇರ್, ಸುದರ್ಶನ್ ನಾಯ್ಕರ್, ಚಂದ್ರಶೇಖರ್ ರೈಕುಲ್ ಅಂದೆ ಅಣ್ಣ. ಉಮೇಶ್ ಕರ್ಕೇರ್, ಸುದರ್ಶನ್ ನಾಯ್ಕರ್ ಬಲೆ ಇಡ ಬಲೆಗೆ ಅಂದೆ. ಈತ ಜನ ಇತ್ತನ ಸೈ ಇವರು ಅರ್ಜೆಂಟ್ಗೆ ಎಂಕ್ಲಿ ಈತ ಜನ ಉಳ್ಳೇರಿ ಒಂದೇ ಕರೆಕ್ಟ್ ಚಾನ್ಸ್ ಆಗುನ್ನತಿ. ಅಣ್ಣ ಬಲೆ ಕೋಟೆಗಾರ ಕೆರಲೆತ್ತನು ಬಲೆ ಬಲೆ ಪ್ರಮಾಣ ಕರೆ ಕಾಲಿಂಡತಿ ಕರೆ ಕಾಲಿಂಡು ಏರ್ಬಾರ್ದು. ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂಜಿನ ನಂಬರ್ದ ಬರ್ತಾರೆ. ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ನಾವೇರ್ದೆಲ್ಲ ಚಾನ್ಸ್ ಇರಲು ಒಂಜಿನ ನಂಬರ್ದ ಎರ್ಮಾಳ್. ನಂಬರ್ 35 ಚೆನ್ನೈ ಕರೆಟ್ ಪೊಲಿ ಪೊಲಿ ರೈನಣ್ಣ. ಓ ನಂಬರ್ 35 ಯಾಕಂದ್ರೆ ಚಾನ್ಸ್ ಮಲ್ದಿರ ಸಮಯ ಸರಿ ಆತಜಿ. ಅವು ಸಮಾತಜಿ ಕರೆಕ್ಟ್ ನಂಬರ್ 35 ಚೆನ್ನೈ ಕರೆಕ್ಟ್. ಅಣ್ಣ ನಿಗಳ ನಂಬರ್ ಐತೆ ಅವು ಆಗಲು ಬೇತಾಯ್ಕೆ ಬೋತನು ಬೇತಾಯ್ಕೆ ಬರತ್ತಾವೆ. ನಂಬರ್ ಬಿಡ್ತಾರೆ. ನಂಬರ್ 16 ಶ್ರೀಕೊಂಡಾಣ ಕೆಳಗಿನ ಕೋಟೆಗಾರ ಗೊತ್ತು ಮಾಸ್ಟರ್ ಧ್ಯಾನ್ ರೈಕಲ್ನ ನಾವರದಲ್ಲಿ ಚಾನ್ಸ್ ಇಲ್ಲ. ಶ್ರೀಕೊಂಡಾಣ ಕೆಳಗಿನ ಕೋಟೆಗಾರ ಗೊತ್ತು ಮಾಸ್ಟರ್ ಧ್ಯಾನ್ ರೈಕಲ್ನ 12:30. ಬಲ್ಲಿ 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 ಬಿಸಿ ಬಲ್ಲಿ. ನಂಬರ್ 60 ಕೋಟಿ ಕರೀಡ್. ಕೆಸರುಗದ್ದೆ ಓಟಕ್ಕೆ ಹೆಸರು ಕೊಟ್ಟವರು 1 ಗಂಟೆಯ ಸಮಯಕ್ಕೆ ಸರಿಯಾಗಿ ನೀವು ಮಂಜೇಟೆ ಹತ್ತಿರ ಬರಬೇಕು. ಇವಾಗ ನೀವು ನೆರಳಲ್ಲಿ ಇರ್ಬೋದು, ಆಯಿತಾ? ಎಲ್ಲ ಓಟಗಾರರಿಗೆ ಒಂದು ಸೂಚನೆ, 12:50ರಿಂದ 1 ಗಂಟೆಗೆ ಬಂದರೆ ಸಾಕು. ನೀವು ಅದರ ಮೊದಲು ನೀವು ರೆಸ್ಟ್ ಮಾಡಿ, ನೆರಳಲ್ಲಿದೆ. ನಂಬರ್ 60 ಕೋಟಿ ಕರೆಕ್ಟ್, ನಂಬರ್ 35 ಚೆನ್ನೈ ಕರೆಕ್ಟ್. ಅಣ್ಣ ಚಾನ್ಸ್ ಇಲ್ಲ ಬಿಡ್ಬಲ್ಲ ಗೆಟ್ ಬಿಡ್ತಾರೆ. ನಂಬರ್ 35 ಕಬಕದ ಗೀತಾ ಪಂಚಲಿಂಗೇಶ್ವರ ಮಾಲಕೆರೆ ಉರುವಾಲು ಕಂಬಳ ಪ್ರೇಮಿ ಸದಾನಂದ ಗೌಡರ ಉದ್ಯಮಿಲು ರಾಮಣ್ಣ ಪೂಜಾರಿ 10:65 ಆಗಮಿಸಿದಾರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಕೂಟ ಸ್ವಾಗತ ಮಲ್ತೊಂದುಲ್ಲ. ಧಾರ್ಮಿಕ ಸಾಮಾಜಿಕ ಉದ್ಯಮ ಕ್ಷೇತ್ರ ಬೇತೆ ಬೇತೆ ಕೈಂಕರ್ಯ ಡಿಪ್ಪುನಕಲು ಕಂಬಳ ಕೂಟಗಳು ಒಂದು ಜಾತಿ ಪ್ರೀತಿ ಬನ್ನಾಗ ನಮ್ಮ ಮಾತ್ರ ಮೋಕೆ ಸ್ವಾಗತ ಮಲ್ತೊಂದು ಪುನಃ ನಮ್ಮ ಧರ್ಮ ಪುತ್ತೂರದ ಕೂಟಗೂ ಸಮಾಜ ಸಾಮಾಜಿಕ ಧಾರ್ಮಿಕ ಕೈಂಕರ್ಯ ಪಾಲು ಪಡೆಯ ಮೋಕೆ ಸ್ವಾಗತ ಮಲ್ತೊಂದುಲ್ಲೆ. 60 60 ಕೋಟಿ ಕರೆಕ್ಟ್, 65 ಚೆನ್ನೈ ಕರೆಕ್ಟ್. ಹಾ ಹಾ ಸೋನಾ ಚಾನ್ಸ್ ಇಲ್ಲ ಬಿಡ್ಬಲ್ಲಿ. ನಂಬರ್ 60 ಆತ್ ಹೇಳ್ತಾರ. ಓ ಆಯ್ತಾ ಅಜಿಪ್ಪರ ನಿಡ್ಪಳ್ಳಿ. ನಂಬರ್ 80 ಬರ್ತಾರೆ. ನಂಬರ್ 65 ಎಳತ್ತೂರು ನಡಿಯಾಲುಗುತ್ತು ಗುರುಪ್ರಸಾದ್ ಶೆಟ್ಟರ್ನ ನಾವಿರ್ದ ಎಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಬರ್ತಾನೆ. 11:25. ನಂಬರ್ 72 ಕೋಟಿ ಕರೆಕ್ಟ್. ಉಳೆಪಾಡೆ ಪುಲ್ಲೋಡಿ ಬಿಡಿ ಉದಯ ಶೆಟ್ಟರ್ನ ಒಂದೇ ನಂಬರ್ ನಾವರದಲ್ಲಿ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್. ಅಣ್ಣ ನಿಗಲ ನಂಬರ್ ಐತೆ 44 ಚೆನ್ನೈ ಕರೆಕ್ಟ್. ಸುಧಾನ ಚಾನ್ಸ್ ಉಳ್ಳೆ ಬಿಡ್ಲಿ, ಗೇಟ್ ಬಿಡ್ಲಿ, ಬಿಡ್ಬಲಿ. ಗೇಟ್ ಬಂಡ ಗೇಟ್ ಅಲ್ಲ ಪಿರಮಲ್ ಬರ ಜಡಕ್ಕೆ ಸರಿ ಮಾಡ್ಬಿಡು, ಅಡಕ್ಕೆ ಸರಿ ಮಾಡ್ಬಿಡಿ. ಮಹಾಮಾಯಿ ಕಡಬ ಅಂಗಡಿ ಕರಿಯ ಜ್ಞಾನೇಶ್ವರನೆಲ್ಲು ಚೆನ್ನೈ ಕರೆಟುಲ್ಲ. ಉಳೆಪ್ಪಾಡಿ ಪುಲ್ಲೋಡು ಬೀಡು ಉದಯ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ. ಬಿಡ್ತಾರೆ. ನಂಬರ್ 44 ಮಹಾಮಾಯಿ ಕಡಬ ಅಂಗಡಿ ಕರಿಯ ಜ್ಞಾನೇಶ್ವರನ ಚೆನ್ನೈ ಕಡೆ ಬರೋದಿಪ್ಪನ ನಾವಿರ್ದ ಎಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಮಹಾಮಾಯಿ ಕಡಬ 13:94. ಅಣ್ಣ ಬಲೆ ಕೋಟೆ ಕರೆಗೆ ಚಾನ್ಸ್ ಇಲ್ಲ ಬಲೆ. ಓ ಉಮೇಶ್ ಕರ್ಕರ್ರೆ ಕರ್ಕರ್ರೆ. ಓ ಇಡಬಲೆ ಇರಿ ಇಡಬಲೆ. ಬಿಡ್ತಾರೆ. ನಂಬರ್ 72 ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟನ ಉದಯ ನಂಬರ್ ನಾವದಲ್ಲಿ ಚಾನ್ಸ್ ಇರಲು. Ulappadi Pullodi ಬೀಡು ಉದಯ ಶೆಟ್ಟನ ನಾವಿರ್ದೆಲ್ಲ ಒಂಜಿ ನಂಬರ್ದ ಚಾನ್ಸರ್ಲು ಕೋಟಿಗರಡು ಬಂದಿಪ್ಪನ ಉಳಪ್ಪಾಡಿ ಪುಲ್ಲೋಡಿ ಬೀಡು ಎ 13:53. Number 11 Kotikarate, number 30 Chennai ಕೆರೆಟ್. ಅಲ್ಲ ಚೆನ್ನೈ ಕೆರೆ ತಗೊಂಡು ಜಲ್ದಿ ಅವಳು. ಚೆನ್ನೈ 30 ನಂಬರ್ ತಗಲ ನಂಬರ್ 30 ಇದು ಹರಿಪ್ರಿಯ ನಿಲಯ ಬಾಬು ಗೋಪಾಲ ದೇವಡಿಗೇರ್ನ ನಾವೇರ್ದೆಲ್ಲೇ ಚಾನ್ಸ್ ಇರಲು ಚೆನ್ನೈ ಕಂಡು ಬರೋ ಇದು ಹರಿಪ್ರಿಯ ನಿಲಯ 12:50. ನಂಬರ್ 11 ಸಾಲತೂರು ಕಟ್ಟತ್ತಿಲ ಮೆದು ಜಯರಾಮ್ ಪೂಜಾರಿನ ನಾವಿರ್ದಿಲ್ಲ ಚಾನ್ಸ್ ಇರಲು 12:17. ಪುತ್ತೂರಿನ 33ನೇ ವರ್ಷದ ಕೋಟಿ ಚೆನ್ನೈ ಕಂಬಳ ಕೂಟಕ್ಕೆ number 62 Chennai Karate additional ಬಲೆ ಎಸ್ ಪಿ ಅವರಾದ ಚಾನ್ಸ್ ಆಗಲಿ ಬಲೆ ಬರ್ತಾರೆ ಸನ್ಮಾನ್ಯ ಭೂಮರೆಡ್ಡಿ ಅವರು 62 ದೇಲಂಪಾಡಿ ಮೈಯಾಳ ಪದ್ಮಾವತಿ ಉಮೇಶ್ ಸುವರ್ಣರ ನಾಮದಲ್ಲಿ ಚಾನ್ಸ್ ಅನಿಲ್ ಭೂಮರೆಡ್ಡಿ ಅವರು ಆಗಮಿಸಿದ್ದಾರೆ. ದೇಲಂಪಾಡಿ ಮೈಯಾಳ ಪದ್ಮಾವತಿ ಉಮೇಶ್ ಸುವರ್ಣರ ಚೆನ್ನೈ ಕಡೆ ದೇಲಂಪಾಡಿ ಮೈಯಾಳ 12:75. ಸನ್ಮಾನ್ಯ ಅನಿಲ್ ಭೂಮರೆಡ್ಡಿ ಅವರನ್ನ ಅತ್ಯಂತ ಗೌರವಪೂರ್ವಕವಾಗಿ ಪುತ್ತೂರಿನ ಕೂಟಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಪ್ರೀತಿಯ ಸ್ವಾಗತ ಸರ್. ಬಲೆ ಬಲೆ ಕೋಟಿಕರಿಗೆ ಚಾನ್ಸ್ ಅಲ್ಲಿ ನಿತ್ತು ನಿದ್ದಾದೊಂದು ನಂಬರ್ 38 ಚೆನ್ನೈ ಕರೆಟ್, ನಂಬರ್ 40 ಕೋಟಿ ಕರೆಟ್ ಬರ್ತಾರೆ. ನಂಬರ್ 38 ಮಾಯಬೆಳಾಲು ಕುದ್ದಂಟೆ ಕುಟ್ಟಿ ಸಂತೋಷ್ ನಾಯ್ಕೇರ್ನ ನಾವಿರ್ದೆಯಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಬರಂದಿಪ್ರ ಮಾಯಬೆಳಾಲು ಕುದ್ದಂಟೆ 12:60. ನಂಬರ್ 37 ಚೆನ್ನೈ ಕರೆಟ್. 37 40 ಕೋಟಿ ಕರೆಟ್. ಹೌದು. ನನಗೆ ಕೋಟಿ ಕರೆತ ಒಂದ ಜಲ್ದಿ ಒಂದ ಜಲ್ದಿ ಅವಳು. ಅಣ್ಣ ಬಿರಮ ಬರಜಿ ಬಿರಮ ಬರಜಿ ವಿನೇರ ಆವ ಒಲ್ಲ ಗಡಿ ಬಿಟ್ಟಿಟ್ಟಲ್ಲ ಬಿರ ಬಲ್ತಾರೆ ಹೊಡ್ಚಿ ಬರ್ತಾರೆ. ನಂಬರ್ 40 ಪಡುಪರಾರೆ ನಮ್ಮ ಜವಣರ ನಾವರದಲ್ಲಿ ಚಾನ್ಸ್ ಇರಲು ಪಡುಪೆರಾರ ನಮ್ಮ ಜವಣರ ನಾವಿರ್ದೆಲ್ಲ ಚಾನ್ಸ್ ಇರಲು ಪಡುಪೆರಾರ ನಮ್ಮ ಜವಣರು 14:87. ಬರ್ತಾರೆ. ನಂಬರ್ 37 ಮಾಣಿ ನೇರಳಕಟ್ಟೆ ಮದೇಲು ಹರೀಶ್ ಆಳ್ವೇರ್ನ ನಾವರದಲ್ಲಿ ಚಾನ್ಸ್ ಇರಲು ಮಾಣಿ ನೇರಳಕಟ್ಟೆ ಮಾದೇಲು ಹರೀಶ್ ಆಳ್ವೇರ್ನ 14:62. ನಂಬರ್ 14 ಕೋಟಿ ಕರೆಟ್. ನಂಬರ್ 38 28 ಚೆನ್ನೈ ಕರೆಟ್. 28 14. ಬರ್ತಾರೆ. ನಂಬರ್ 28 ಸೂರ್ಯ ಕುದುರು ರಾಜು ವೆಂಕಪ್ಪ ಗೌಡರನ್ನ ನಾವರದಲ್ಲಿ ಚಾನ್ಸ್ ಇರಲು ಸೂರ್ಯ ಕುದುರು ರಾಜು ವೆಂಕಪ್ಪ ಗೌಡರನ್ನ ನಾವಿರ್ದೆಲ್ಲ ಚಾನ್ಸ್ ಇರಲು ಸೂರ್ಯ ಕುದುರು ರಾಜು ವೆಂಕಪ್ಪ ಗೌಡರ್ನ ಮಾಧವ ಗೌಡ 12:46 12:46. ಎಡಪದವು ಕಣ್ಣೂರಿ ಮಾಧವ ಗೌಡರ್ನ ಕೋಟಿಗರಡು ಬರಂದಿಪ್ಪುನ ಎಡಪದವು ಕಣ್ಣೂರಿ ಮಾಧವ ಗೌಡರ್ನ 13:89. ಒಂಚೂರು ಪತ್ತಿ ಪತ್ತಿ. ನಂಬರ್ 50 ಚೆನ್ನೈಕರೇನ್. ನಂಬರ್ 10 ಕೋಟಿಕರೇನ್. ಪಿರಮಾಲ್ ಪೊಡ್ಚಿ ಪಿರಮಾಲ್ ಪೊಡ್ಚಿ ಎಡಗೆ ಸರಿ ಮಾಡಿ ಬನ್ನಿ ಎಡಗೆ ಬನ್ನಿ ಪಿರಮಾಲ್ ಪೊಡ್ಚಿ. ಬಿಡ್ತಾರೆ ನಂಬರ್ 50. ನೂಜಿ ಬಾಳ್ತಿಲ ಕುಬಲಾಡಿ ಗಂಗಾಧರರ್ನ ನೂಜಿ ಬಾಳ್ತಿಲ ಕುಬಲಾಡಿ ಗಂಗಾಧರರ್ನ 16:24. ಬಿಡ್ತಾರೆ ನಂಬರ್ 17. ಅನಂತಾಡಿ ಬಾಕಿಲ ಗುರುವ ಜಯಂತ್ ಕುಮಾರ್ನ ನಾವಿರ್ದೆಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಬರ್ನಿಪ್ಪ. ಅನಂತಾಡಿ ಬಾಕಿಲ ಗುರುವ ಜಯಂತ್ ಕುಮಾರ್ನ 13:78. ನಂಬರ್ 39 ಚೆನ್ನೈ ಕರೆಕ್ಟ್. ಬಿಡ್ತಾರೆ ನಂಬರ್ 39. ಕೋಲ್ನಾಡು ಪೀಲಡ್ಕ ಭವಿಷ್ ಡಿ ಗೌಡರ್ನ ಕೋಲ್ನಾಡು ಪೀಲಡ್ಕ ಭವಿಷ್ ಡಿ ಗೌಡರ್ನ ನಾವಿರ್ದೆಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ 12:02. ಬಿಡ್ತೇವೆ ನಂಬರ್ 10. ಕೆಲಿಂಜ ಕಲ್ಮಳೆ ಪ್ರವೀಣ್ ಕುಮಾರ್ನ ನಂಬರ್ 59 ಚೆನ್ನೈ ಪ್ರವೀಣ್ ಕುಮಾರ್ನ ನಂಬರ್ 13:42. ಒಂದು ನಂಬರ್ 59. 59 12:00. ನೆಕ್ಲಾಡಿ ದರ್ಕಾಸು ಬೊಳಂತೂರು ದೇವಮಾತಾ ಯುವ ಬಾಂಧವ್ಯರ್ನ 2ನೇ ನಂಬರ್ ದೆಲ್ಲು. ಅನಿವಾಸಿ ಭಾರತೀಯರಾದ ಊರುಡು ಒಂಜಿ ಮಲ್ಲ ಹೈನುಗಾರಿಕೆ ದಂಜೆ ಬೇತೆ ಬೇತೆ ನಂಬರ್ ಕೃಷಿಯ 7. ವ್ಯವಸ್ಥೆದ ಉದ್ಯಮ ರೀತಿಯ ಮಲ್ತೊಂದು ಪುನಃ ಶ್ರೀಪೊಳಲಿ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ನಾವಿರ್ದೆಲ್ಲ ಚಾನ್ಸ್ ಇರಲು ಕೋಟಿಗಲ್ಲಿ ಬರ್ಬೇಕು. ಪುನಃ ನಮ್ಮ 11:68. ಅಜಿತ್ ಪೂಜಾರಿ ಕೋಡಿಂಬಾಡಿ ಮೇರೆನೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ ಒಂಜಿ ಕಂಬಳ ಪ್ರೇಮಿ ಆದ ನಂಬರ್ 60. ಒಂಜಿ ಆರು ಬಿಡ್ತಾರೆ. ನಂಬರ್ 60. ಉದ್ಯಮಗಳು ಕೆಲಸ ಕಾರ್ಯಗಳು ನೀರ್ಪಳ್ಳಿ ಅದೃಷ್ಟ ನಿಲಯ ಅಂಜನ್ ರೈಕಲ್ನ ಒಂಜಿ ನಂಬರ್ದ ಅಜಿತ್ ಪೂಜಾರಿ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಅದೃಷ್ಟ ನಿಲಯ ಅಂಜನ್ ರೈಕಲ್ನ ನಾವಿರ್ದೆಲ್ಲ ಒಂಜಿ ನಂಬರ್ದ ಚಾನ್ಸ್ ಇರಲು ಕೋಟಿಗಡ್ ಬರೋ 13:71. ನಂಬರ್ 25 ಚೆನ್ನೈ ಕರೇಟ್. ನಂಬರ್ 41 ಕೋಟಿಕರೇಟ್. 41ಗೆ ಬಲೆ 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 ಚಾನ್ಸ್ ಕಡೆ ಬಾಕಿ ನಗರ ಬಲೆ. ನರಿಕೊಂಬು ಕೆದ್ದೇಲುಗುತ್ತು ಭಂಡಾರದ ಮನೆ ಶರತ್ ಪೂಜಾರನ ಒಂಜಿ ನಂಬರ್ದ ನರಿಕೊಂಬು ಗೆದ್ದೇಲುಗುತ್ತು ಭಂಡಾರನ ಮನೆ ಸನತ್ ಪೂಜಾರನ ಒಂಜಿ ನಂಬರ್ದ ನಾವಿರ್ದೆಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಬರೋದು 13:35. ನಂಬರ್ 53 ಚೆನ್ನೈ ಕರೆಂಟ್, ನಂಬರ್ 41 ಕೋಟಿ ಕರೆಂಟ್ ಬಿಡ್ತಾರೆ. ನಂಬರ್ 53 ಕುಂಜತ್ತೂರು ಮಾಲಿಂಗೇಶ್ವರ ಯತೀಶ್ ಪೂಜಾರನ ಬಸ್ರಿಮಾರ್. ಕುಂಜತ್ತೂರು ಮಾಲಿಂಗೇಶ್ವರ ಯತೀಶ್ ಪೂಜಾರನ 13:45. ನಂಬರ್ 43 ಚೆನ್ನೈ ಕರೆಂಟ್. ಅಣ್ಣ ಕೋಟೆ ಕರ್ತ ಒಂದು ಜಲ್ದಿ ಅವಳು. ಬಿಡ್ತಾರೆ. ನಂಬರ್ 41 ಶಾಂತಿಗೋಡು ಸಿಂಧು ಬಿಂದು ಕೋಟಿಗೆ ಎರಡು ಬರೋ ನಿಪುಣ. ಶಾಂತಿಗೋಡು ಸಿಂಧು ಬಿಂದು ನಾವೆದ್ದ ಎಲ್ಲಿಯ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್. 13:09. ನಂಬರ್ 68 ಕೋಟಿ ಕರೆಕ್ಟ್. ಕಡಬದ ಕುಲು ಚೆನ್ನೈ ಕರೆಕ್ಟ್. ನಂಬರ್ 43 ಚೆನ್ನೈ ಕರೆಕ್ಟ್. ಜಲ್ದಿ ಅವಡು ಬಿಡ್ತಾರೆ. ನಂಬರ್ 43 ಕಡಬ ಮಾಲೇಶ್ವರ ಶೇಖ್ ಸಾಹೇಬರ್ನ ನಾವಿರ್ದ ಇಲ್ಲಿ ವಿಭಾಗದ ಚಾನ್ಸರ್ ಚೆನ್ನೈ ಬರೀಪ್ನ ಕಡಬ ಮಾಲೇಶ್ವರ ಶೇಖ್ ಸಾಹೇಬರ್ನ ನಂಬರ್ 68 ಕೋಟಿ ಕರೆಕ್ಟ್. 14:70 14:70 ಅನಿಲ ಜಯರಾಜ್ ಶೆಟ್ಟಿನ ಒಂಜಿ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್. 16:80. 65 ನಂಬರ್ 66 ಚೆನ್ನೈ ಕರೆಕ್ಟ್. ಅಣ್ಣ ಬಲ್ಲೆ ಕೋಟಿ ಕರೆಕ್ಟ್ ಬೇರೆ ಬರಡು. ಎಲ್ಲಾರೆ ಅಶೋಕ್ ದಿಲೀಪ್ ಕುಮಾರ್ನ ಒಂಜಿ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಉಲ್ಲ. ಬಿಡ್ತಾರೆ. ನಂಬರ್ 65. ಎಲ್ಲಾರೆ 66. 66 ಎಲ್ಲಾರೆ ಅಶೋಕ್ ದಿಲೀಪ್ ಕುಮಾರನ ಒಂಜಿ ನಂಬರ್ದಲ್ಲೂ ಎಲ್ಲಾರೆ 12:57. ನಂಬರ್ 56 ಚೆನ್ನೈ ಕರೆಕ್ಟ್. ಅರ್ಜುನ ಕುഞ്ഞാಳು ಧನುಷ್ ಹರೀಶ್ ನಾಯ್ಕನ ನವರದಲ್ಲಿ ಚಾನ್ಸ್ ಎಲ್ಲೂ ಚೆನ್ನೈ ಕರೆಕ್ಟ್. ನಾವಿರ್ದ ಮಲ್ಲ ವಿಭಾಗದ ಎರ್ಲಿನ ಯಜಮಾನಗುಲ್ದ ಇದು ಗಮನಿಸೋಣ. ನಾವಿರ್ದ ಎಲ್ಲೇ ವಿಭಾಗದೊಂಜಿ ಪತ್ತು ಜೊತೆ ಚಾನ್ಸ್ ಬಾಕಿ ಪುನಃ ಐತ ಬೆರಿಕ್ ನಾವಿರ್ದ ಮಲ್ಲ ವಿಭಾಗದಲ್ಲೂ ಕರೆಕೆ ಜಪ್ಪರ ತಯಾರಾದ ಬರೋಡು ದಯದಿದ್ದು ತಡಮಲ್ಪಂದೆ ನಾವಿರ್ದ ಮಲ್ಲ ವಿಭಾಗದ ಎರ್ಲಿನ ಯಜಮಾನಗಳು ಎರ್ಲಿನ ಕಡೆ ತಯಾರಿಪ್ಪೋಡು ಚಾನ್ಸ್ ಮುಗ್ಗನ್ ಬರ್ತದೆ 10 ಜೊತೆ 15 ಜೊತೆ ಅಂದಾಜಿ ಚಾನ್ಸ್ ಬಾಕಿ. ಸುಧನ ಸುದರ್ಶನ್ ನಾಯ್ಕ ತಯಾರಾದ ಬರೋಡು. ಒಂದೇ ಕರೆಕ್ಟ್ ಚಾನ್ಸ್ ಗಿಡವಣ ಆಪು ಜಂಚ ಚಾನ್ಸ್ ಒಂದೇ ಕರೆಕ್ಟಾ ಅಂಚ ಮಲ್ತನ ತಡ ಆಪು ಒಂದೇ ಕರೆಕ್ಟ್ ಚಾನ್ಸ್ ಗಿಡವರ್ನ ಈ ಕರೆಕ್ಟ್ ಚಾನ್ಸ್ ಗಿಡ ರಜ್ಜ ಬರಡತ್ತೆ ಏರು ಬರಡು ಅಣ್ಣ ಬಲೆ ಬಿಡ್ತಾರೆ. ಅರ್ಜುನ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನ ನಾಮರದಲ್ಲಿ ಚಾನ್ಸ್ ತರಲು. ಅರ್ಜುನ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನ ಅರ್ಜುನ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನ 12:22. ಅಣ್ಣ ವಿಟ್ಲ ಕೊಂಡಾಡ್ಕ ಕಿಶೋರ್ ಅವರ ಬಲೆ. ನೋಡಿ, ಕೆಸರುಗದ್ದೆ ಓಟಕ್ಕೆ ಭಾಗವಹಿಸುವಂತ ಕ್ರೀಡಾಪಟುಗಳು ದಯವಿಟ್ಟು ಪ್ರಧಾನ ವೇದಿಕೆ ಮುಂಭಾಗದಲ್ಲಿ ಬಂದು ತಮ್ಮ ವರದಿಯನ್ನು ಮಾಡಿಕೊಳ್ಳಿ. ತಮಗೆ ಮಾರ್ಚ್ ಫಸ್ಟ್ ಇರ್ತದೆ. ಹಲೋ ಓ ಓ ರವೀಂದ್ರ ನಮಸ್ಕಾರ. ನಮಸ್ಕಾರ ಬನ್ನಿ. ಇದು ದಾದ ಗೊತ್ತಲ್ಲ ದಾದ ಬನ್ನಿ. ಚಾನ್ಸ್ ಏರುಗು ಕರೆಕ್ ಜಪ್ಪಡವನಕಲು ಇಡಪ್ಪೇರ ಜನ ಜನದಿಕ್ಕಲ ಕರೆಕ್ ಬರ್ಪನೆ ಬೋಡ್ಚಿ ಬೋಡ್ಚಿ ಬತ್ತಿಲ್ಲ ಬತ್ತಿ ಬಡಿಗೆ ನಾಯರ್ ಬಗದ ಬುಡೋಡು ಏರಿಗೆ ಜನ ಇಜ್ಜ ನಿಕಲ ಕರೆ ತೋಳೈ ಬರ್ಪನೆ ಬೋಡ್ಚಿ ಬೋಡ್ಚಿ ಪೊಕಾಡೆ ಮೂಲ ಸಮಯ ವ್ಯರ್ಥ ಮಲ್ಪು ಬೋಡ್ಚಿ ಜನ ಇಜ್ಜ ಅಂದ್ರೆ ಕೇಕಲ ಜನ ಮಲ್ತುಕೋಡ ಬೊಕ ಬೊಕ ಬತ್ತು ನಂಬರ್ 54 ರಡ್ಡು ಕರೆ ಚೆನ್ನೈ ಕರೆಕ್ಟ್ ನಂಬರ್ 54 54. ಮುಡಾಯಿ ಮಾರ್ಗುತ್ತು ಗೀತಾ ಸೀತಾರಾಮ ಶೆಟ್ಟರ್ನ ನಾವೇರ್ದೆಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕಂಡು ಬರಂದಿಪ್ಪುನ. 15:41. ನಂಬರ್ 1 ಕೋಟಿಕರೆಡ್ಡಿ. ಮೋರ್ಲ ನರಿಂಗಾನ ವಿಶ್ವನಾಥ ಶೆಟ್ಟರ್ನ ನಾವಿರ್ದೆಲ್ಲ ಚಾನ್ಸ್ ಇರಲು ಕೋಟಿ ಕರೆಟ್ ತಯಾರಾದಲ್ಲ. ನಂಬರ್ 55 ಚೆನ್ನೈ ಕರೆಟ್. ನಮ್ಮ 55 ತನ ವಿಟ್ಲತೆ ನಂದು. ಹಾ ಮಾಮ ಬರಡು ಬರಡು. ಬಿಡ್ತಾರೆ. ನಂಬರ್ 55 ಅಣ್ಣ ಪವನ್ ಹೊರ ಆ ತಾರೀಕು ಬೋಡು. ನಂಬರ್ 55 ವಿಟ್ಲ ಕಂಬಳಬೆಟ್ಟು ಕೋಡಿಜಾಲು ಜನಾರ್ದನ ಗೌಡರನ್ನ ಅವರದಲ್ಲಿ ಚಾನ್ಸ್. ವಿಟ್ಲ ಕಂಬಳಬೆಟ್ಟು ಕೋಡಿಜಾಲು ಜನಾರ್ದನ್ ಗೌಡರನ್ನ 15:93. ನಂಬರ್ 71 ಚೆನ್ನೈ ಕರೆಟ್. ನಂಬರ್ 1 ಕೋಟಿ ಕರೆಟ್. ಅಣ್ಣ ಕೋಟಿ ಕರೆ ತಗೊಳ್ಳು ಒಂಚೂರು ಜಲ್ದಿ ಅವರು ಜಾಕಿರಿ. ಮುಳ್ಳೇರಿಯ ಎಡಪ್ಪಾಡಿ ಸಾಂಬವಿ ಚಂದ್ರ ಸೆಟ್ನೆಲ್ಲು ಚೆನ್ನೈ ಕರೆಟ್. ಬಿಡ್ತಾರೆ ನಂಬರ್ 1. ಮೋರ್ಲ ನರಿಂಗಾನ ವಿಶ್ವನಾಥ ಸೆಟ್ರನ. ಮೋರ್ಲ ನರಿಂಗಾನ ವಿಶ್ವನಾಥ ಸೆಟ್ರನ ನಾವಿರ್ದೆಲ್ಲ ಚಾನ್ಸ್ ಇರ್ಲು ಕೋಟಿ ಕರೆಟ್ ಬರಂದಿಪ್ಪನ. ಮೋರ್ಲ ನರಿಂಗಾನ 11:70. ನಂಬರ್ 71 ಮುಳ್ಳೇರಿ ಎಡಪಾಡಿ ಶಾಂಭವಿ ಚಂದ್ರಶೇಖರನ್ ಅವರದಲ್ಲ ಚಾನ್ಸ್. ಕೆಸರುಗದ್ದೆ ಓಟದ ಸ್ಪರ್ಧೆಗೆ ಕ್ರೀಡಾಧಿಕಾರಿಗಳಾಗಿ ನಿಯೋಜಿಸಲ್ಪಟ್ಟಂತ ಎಲ್ಲ ದೈಹಿಕ ಮುಳ್ಳೇರಿಯ ಎಡಪಾಡಿ ಶಾಂಭವಿ ಚಂದ್ರಶೇಖರನ ಪ್ರಧಾನ ವೇದಿಕೆ ಮುಂಭಾಗದಲ್ಲಿ ಬಂದು ತಮ್ಮ ವರದಿ ಮಾಡಿಕೊಳ್ಳಿ. ಈಗಾಗಲೇ ಕ್ರೀಡಾಪಟುಗಳು 15:52. ಎಲ್ಲ ದೈಹಿಕ ಶಿಕ್ಷಣ ನಿರ್ದೇಶಕರು ಯಾರೆಲ್ಲ ಕೆಸರುಗದ್ದೆ ಓಟದ ಸ್ಪರ್ಧೆಗೆ ಕ್ರೀಡಾಧಿಕಾರಿಗಳಾಗಿ ನಿಯೋಜಿಸಲ್ಪಟ್ಟಿದ್ದೀರಾ ತಾವುಗಳೆಲ್ಲ ಇಲ್ಲಿ ಬಂದು ತಮ್ಮ ವರದಿಯನ್ನು ಮಾಡಿಕೊಳ್ಳಿ. ನಂಬರ್ 31 ಚೆನ್ನೈ ಕರೆಟ್. ನಂಬರ್ 75 ಕೋಟಿ ಕರೆಟ್. 31 ನಾನು ಪುತ್ತೂರು ಸರೋವರ ಹವೀಶ್ ಹರಿಶಾಂತಿಯನ್ನೆಲ್ಲೂ ಕೋಟಿ ಕರೆಟುಲ್ಲ. ಹವೀಶ್ ಹಾಂ ಸರಿ. ಕಕ್ಕೆಪದವು ಒಡಾರಿಕೋಡಿ ಅಣ್ಣು ಕೋಟಿ ಅಂಟನ ಒಂಜಿ ನಂಬರ್ ದಿರ್ಲು ಚೆನ್ನೈ ಕರೆಟುಲ್ಲ. ಬಿಡ್ತಾರೆ. ನಂಬರ್ 31 33ನೇ ವರ್ಷದ ಕಕ್ಕೆಬದ ಓಡಾರಿಕೋಡಿ ಅಣ್ಣು ಕೋಟಿ ಅಂಟನ ಒಂಜಿ ನಂಬರ್ ದಿರ್ಲು ಚೆನ್ನೈ ಕಡೆ ಬರಂದಿಪ್ಪನ. ಕಕ್ಕೆಪದವು ಒರಿ ಉದ್ಯಮಿ ಕೋಡಿ ಅಣ್ಣು ಉದ್ಯಮಡು 13:91. ಪುತ್ತೂರು ಸರೋವರ ಹವಿಷ ಹರೀಶ್ ಶಾಂತಿಯರ್ನ ನಾವೇರ್ದೆಲ್ಲ ಚಾನ್ಸ್ ಇರ್ಲು ಕೋಟಿ ಬರಂದಿಪ್ಪನ. 11:59. ಮುಖ್ಯವಾದ ನಮ್ಮ ಪುತ್ತೂರದ ಕಂಬಳ ಸಮಿತಿಯ ಅಧ್ಯಕ್ಷರಾಯನ ಚಂದ್ರ ಶೆಟ್ಟರ್ ಮಲ್ಲ ಪ್ರೀತಿದಾರೆ ಶ್ರೀಯುತ ಹರ್ಷವರ್ಧನ್ 52 ಒಂಜಿ ಉದ್ಯಮ ಬರಂಗಾಯದ ಕಲ ಪ್ರತಿ ಹೆಚ್ಚಿನ ಕಂಬಳಿಗೆ ಪ್ರೀತಿ ಪುಟ್ಟವನಾರು ಒಂಜಿ ಅಪ್ಪಟ ತುಳು ಅಭಿಮಾನಿ ಆದ ತುಳು ಭಾಷೆ ತುಳು ತಕ್ಕಲ ಮಿತ್ತ ಪ್ರೀತಿದೆ ಪುತ್ತೂರದ ಕೂಟದಲ್ಲಿ ಆಗಮಿಷಯನ ಶ್ರೀಯುತ ಹರ್ಷವರ್ಧನ್. ಮುಖ್ಯವಾದ ನಮ್ಮ ಎರ್ತೂರು ರಾಜೀವಣ್ಣನಲ್ಲ ಅತಿ ಅತಿ ಆತ್ಮೀಯರು ಹರ್ಷವರ್ಧನ್ ಪುತ್ತೂರದ ಕೂಟಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತ್ತೊಂದಲ್ಲ ಶ್ರೀಯುತ ರಾಜೀವಣ್ಣಿ ಎರ್ತೂರು ರಾಜೀವ ಶೆಟ್ಟಿ ಹರ್ಷವರ್ಧನ್ ರೇಗೆ ಮೋಕದ ಶಾಲು ಪಾರ್ದು ಕೂಟೋಗಿ ಎದ್ಕೊಂಡು ಬಂದು ವಿನಂತಿ ಮಲ್ತದಿಲ್ಲ ಅಣ್ಣ ಫೋಟೋತ್ತಾರು. ಬಿಡ್ತಾರೆ. ನಂಬರ್ 74 ಮುಳ್ಳೇರಿಯ ಕಾರ್ಲೆ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್. ಮುಳ್ಳೇರಿಯ ಕಾರ್ಲೆ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟರ್ನ ನಾವೇರ್ದೆಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕರಡು ಬಂದಿಪ್ಪನ. ಮುಳ್ಳೇರಿಯ ಕಾರ್ಲೆ 15:13. ನಂಬರ್ 73 ಚೆನ್ನೈ ಕರೆಕ್ಟ್ ಉಳಿಪಾಡಿ ಪುಳ್ಳುವಟ್ಟು ಉದಯ ಶೆಟ್ಟರ್ನ ಎರಡನೇ ನಂಬರ್ ನಾವರದಲ್ಲಿ ಚಾನ್ಸ್. Chennai Jagannath ರೈಕ್ಲು number ಬರ್ತಾರೆ ಉಳೆಪ್ಪಾಡಿ ಬೋಳಂತೂರು ಕಂಬಳ ಕೂಟದ ಪೊಟ್ಟಡು ಒಂಜಿ ಸುಧಾರಿಕೆ ಇತ್ತಿನಾರು ಉಳೆಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ಟಿ ಸಮಾಜಮುಖಿ ನಾವಿರ್ದ ಎಲ್ಲಿಯ ಚಾನ್ಸ್ ಏರ್ಲು ಚೆನ್ನೈ ಕಡೆ ಎದುರುಪುನಾರು. ಉಳೆಪ್ಪಾಡಿ ಕೂಟದ ಮಿತ್ತ ಅಭಿಮಾನ ಬತ್ತನ 12-07. ಜಗನ್ನಾಥ ರೈಕ್ಲೆ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಒಂಟಿಕಟ್ಟ ರಿತೇಶ್ವರ ಬಲಿ ನಂಬರ್ 45 ಕಡಬ ಮನೆ ಕೃಷ್ಣಾನಂದ ನಿವಾಸ ನವೀನ್ ಕೃಷ್ಣಮ್ಮ ಸಾಲಿಯಂಡ್ರನ್ನ ನಾಮದಲ್ಲಿ ಚಾನ್ಸ್ ತೇರು. ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ 13-11. ನಾವಿರ್ದ ಮಲ್ಲ ವಿಭಾಗದ ಎರ್ಲೆ ಯಜಮಾನ ಗುಲ್ದ ಇದು ಗಮನಿಸೋಡು 10 ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಪುನ್. ನಾವಿರ್ದ ಎಲ್ಲಿ ವಿಭಾಗದ ಚಾನ್ಸ್ ಮುಗಿಯನ್ ಬರ್ತನಣ್ಣ. ನಾವಿರ್ದ ಮಲ್ಲ ವಿಭಾಗದ ಕಟ್ಟೆ ತಯಾರತ್ನಾಗಲು ನನ್ನ ಒಂತೆ ಬರ್ತದೆ ಮಂಜೂರು ಜಡೆ ಬರೋಡು ಕಟ್ಟೆ ಬಾಕಿ ಇತ್ನಾಗಲು ಕೂಡಲೇ ಕಟ್ಟೆ ತಯಾರಾವಡು. ನಂಬರ್ 37 ಬಿಡ್ತಾರೆ. ನಂಬರ್ 32 ನಂಬರ್ 33 ಕೋಟಿಗರೆಡ್ಡು ಕಕ್ಕೆಬದ ಓಡಾರಿ ಕೋಡಿ ಅಣ್ಣು ಕೋಟಿ ಅಂಡ್ರನ ರಡ್ಡೆ ನಂಬರ್ ತೆರಲು ಚೆನ್ನೈ ಕಡೆ ಬರೋದು ಪುನಃ ಕೋಟಿಗರೆಡ್ಡು ನಂಬರ್ 33 33 14-33 ಚೆನ್ನೈ ಕರೆ 12-34 ಕೋಟಿಗರೆ ಕಕ್ಕೆಬದವ್ ಮೈರಸಿ ರತ್ನ ನಿವಾಸ ಶಿವಾನಂದ ಸಾಲಿ ಅಂಡ್ರನ 12-34. ನಂಬರ್ 6 14-33 ಕಕ್ಕೆಬದವ್ ಬಿ ಓಡಾರಿಕೋಡಿ ಬಿ ಚೆನ್ನೈ ಕರೆಕ್ಟ್ ನಂಬರ್ 6 ಎರ್ಮಾಳು ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕ ಶೆಟ್ಟರ ಒಂದನೇ ನಂಬರ್ ನಾವರದಲ್ಲಿ ಚಾನ್ಸ್ ಎಲ್ಲು ಚೆನ್ನೈ ಕರೆಕ್ಟ್. ಬಲೆ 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 ಕೋಟಿಕರೆ ಕೆರಳುತ್ತ ಬಲೆ ಇತ್ತೆ ಉಮೇಶ್ ಕರ್ಕೆರೆ ಓ ಒಂದು ದಾನೆ ಕತೆ ದಾನೆಗೆ ಇತ್ತ ಚಾನ್ಸ್ ಆನ ಚಾನ್ಸ್ ನಲ್ಲ ಚಾನ್ಸ್ ಬಾಕಿ ಉಂಡತಿ ಉಂಡು ಬರೋಡತಾ ಇತ್ತ ಒಂದೇ ಕರೆಕ್ಟ್ ಚಾನ್ಸ್ ಕೂಡ ಒಂಜಿದ್ದ ಆದ ಕತೆ ಮಾರರೆ ಅಂಚವತ್ತ ಆಪುಜಿ ದೇವಂಡ ನಾವಿರ್ದ ಮಲ್ಲಾಗ್ಲಿಕ್ಕೆ ನಮ್ಮ ಪಂತ ಆಯ್ತಾ ಒಟ್ಟಿಗೂ ಕೆಸರುಗದ್ದೆದ ಹೋಟೆಲ ಉಂಡು ಅವ ಮಾತ ಉಂಡು ಬಲೆ ಚಾನ್ಸ್ ಕಡೆ ಬಾಕಿ ಕರೆತಲ್ಲ ಬಲೆ ಹಲೋ ಪ್ರವೀಣ್ ಸರ್, ಕೆಸರುಗದ್ದೆ ಊಟಕ್ಕೆ ಹೆಸರು ಕೊಟ್ಟವರು ಇನ್ನು 17 ಚಾನ್ಸ್ ಬಾಕಿ ಇರುತ್ತೆ. 15 ನಿಮಿಷದ ಸಮಯ ಇದೆ. ಆ 15 ನಿಮಿಷದಲ್ಲಿ ತಾವೆಲ್ಲರೂ ಕೂಡ ಅಥ್ಲೆಟಿಕ್ಸ್ಗಳು ಮಂಚೋಟಿಯಲ್ಲಿ ಬಂದು ನಿಲ್ಲಬೇಕು. ಮಾರ್ಚ್ ಫಸ್ಟ್ಗೆ ನೇಗಿಲು ಹಿರಿಯ ಕೋಣಗಳು ಇಳಿಯುವ ಮೊದಲು ಪ್ರಥಮವಾಗಿ ನಿಮ್ಮನ್ನು ಮಾರ್ಚ್ ಫಾಸ್ಟ್ ಮಾಡಲಾಗುವುದು. ಎಲ್ಲ ಅಥ್ಲೆಟ್ಗಳ ಗಮನಕ್ಕೆ ಇನ್ನು 10-15 ನಿಮಿಷದ ಒಳಗಡೆ ಎಲ್ಲ ಓಟಗಾರರು ತಯಾರಿರಬೇಕು. ಬರ್ತಾರೆ ನಂಬರ್ 6 ಎರ್ಮಾಳು ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಎರ್ಮಾಳು ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂದನೇ ನಂಬರ್ದ ಎಲ್ಲ ವಿಭಾಗದ ಚಾನ್ಸ್ ಎರ್ಮಾಳು ಪುಚ್ಚೊಟ್ಟಬೇಡು ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷ 12-0-0. ಸಾಮಾಜಿಕ ಧಾರ್ಮಿಕ ಕೈಂಕರ್ಯಡು ದುಂಬುಪ್ಪುನಾರು doctor Preetham Puthurayar sorry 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 Suresh Puthurayar, doctor Suresh Puthurayar ನಮ್ಮ ನಮ್ಮ ಬರ್ತದೆ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳರು ವೈದ್ಯರಾದ ಆತ ಜನಕಲಿಗೆ ಆರೋಗ್ಯದ ಬಗ್ಗೆ ಉಪಕಾರ ಮಲ್ಪುಣಾರು ಸುರೇಶ್ ಪುತ್ತೂರಾಯರು ಪುತ್ತೂರ ಕೂಡ ಆಗಮಿಸಿದ್ದಾರೆ. ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಸಂಪ್ಯ ಲಕ್ಷ್ಮಣ ಪೂಜಾರ್ ಒಂದು ಉದ್ಯಮಿಲಾದ ಪುತ್ತೂರ ಕೂಡ ಆಗಮಿಸಿನ ಲಕ್ಷ್ಮಣರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ನಂಬರ್ 26 ಚೆನ್ನೈ ಕರೆಕ್ಟ್. ಅಣ್ಣ ನಾವಿರ್ದ ಎಲ್ಲಿ ವಿಭಾಗದ ಗಮನಿಸೋಡು ಚಾನ್ಸ್ ಬಾಕಿ ತಗಲು ಕೂಡಲೇ ಹತ್ತರಕ್ಕೆ ಬೋಡು ಚಾನ್ಸ್ ಅವರ ಮುಗಿಪುಡು ದಯದಿನಗಳು ಸಹಕಾರ ಕೊರಡು. ನಾವಿರ್ದ ಎಲ್ಲಿ ವಿಭಾಗದ 75 ಜೊತೆ ಪಾಲ್ಪಡದ ನಂಬರ್ 26 ಚೆನ್ನೈ ಕರೆಕ್ಟ್. ಸೋಂಪಾಡಿ ಕೆಳಗಿನ ಮನೆ ತಗಲು ಚೆನ್ನೈ ಕರೆಕ್ಟ್. ನರಿಕೊಂಬುದಗಲು ಕೋಟಿ ಕರೆಕ್ಟ್. 11-91 ಚೆನ್ನೈ ಕರೆ, 14-24 ಕೋಟಿ ಕರೆ. ಹಲೋ ಓ ನಂಬರ್ 26 ಚೆನ್ನೈ ಕಟ್ಟು ಬತ್ತನ, ನಂಬರ್ 24 ಕೋಟಿ ಕಟ್ಟು ಬತ್ತನ ಅಂದ. ಆ ಸರಿ ಮಲ್ಪುಗ. ಸೋಂಪಾಡಿ ಕೆಳಗೆ ಮನೆ ಸುರೇಂದ್ರ ಕುಮಾರ್ ನೆರ್ಲೆನ 14:24. ನರಿಕೊಂಬು ಗೆದ್ದೇಲುಗುತ್ತು ಭಂಡಾರದ ಮನೆ ಸನತ್ ಪೂಜಾರನ 11:91 ರಡ್ನೇ ನಂಬರ್ ದೆರ್ಲು. ನಂಬರ್ 63 ಚೆನ್ನೈ ಕಟ್ಟು ಬರೋದಪ್ಪನ. ವಿಟ್ಲ ಚೆಲ್ಲಡ್ಕ ಪೂರ್ಣಿಮಾ ಶ್ರವಣ್ ಕುಮಾರ್ ಅವರದಲ್ಲಿ ಚಾನ್ಸ್ ಇಲ್ಲ. ವಿಟ್ಲ ಚೆಲ್ಲಡ್ಕ ಪೂರ್ಣಿಮಾ ಶ್ರವಣ್ ಕುಮಾರ್ನ 15:39. ಅಣ್ಣ ನನ್ನ ಚಾನ್ಸ್ ಕಡೆ ಅಣ್ಣ ಬಲೆ ಬಾಕಿತ್ನಗಲ್ ಬಲೆ ಹೇಳ್ತಲ್ಲ ಬಲೆ ಬಿಡ್ತೀರ. ನಂಬರ್ 3 ಪೇಜಾವರ ತಿದ್ದ ಕಂಬಳಗೊತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ಅವರದಲ್ಲಿ ಚಾನ್ಸ್ ಇರಲು. ಪೇಜಾವರ ತಿದ್ದ ಕಂಬಳಗೊತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ಕೋಟಿ ಕರಡು ಬಂದಿಪ್ರ ನಾವೆಲ್ಲ ಚಾನ್ಸ್ ಇರಲು. ಪೇಜಾವರ ತಿದ್ದ ಕಂಬಳಗುತ್ತು ಚೆನ್ನೈ ಕರಡು ನಂಬರ್ 22 13:75. ಕೊಳಕೆ ನಡಿಗುತ್ತು ಫೇಲ್ ಲೂಸರ್ನ ಅವರದೆಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕರಡು ಬಂದಿಪ್ಪನ. ಕೊಳಕೆ ನಡಿಗುತ್ತು ಫೌಲ್ ಲೂಸರ್ನ 13:74. ಚೆನ್ನೈ ಕರಡು ಚೆನ್ನೈ ಕರಡು ನಂಬರ್ 57. ಕೆ 19 ಎಂ ಕೆ 31 36 ಶಿಫ್ಟ್ಗಾರರ ದೆಪ್ಪಲು ಅಲ್ಪುಡ್ದು ಅಲ್ಪ ಎರ್ಲೇನ್ ಕನವರ ತೊಂದರೆ ಆಪುಡು ಬೊಲ್ಪುಗೆ ಇಂಚ ಸಮಸ್ಯೆ ಆರ ಬಲ್ಲಿ ಏರ್ ಮತ್ತು ಎರ್ಲೇನ್ ಕಡ್ದೇರು ಅಲ್ಪ ಎದುರು ಕಾರ್ದಿ ಬಲ್ಲಿ ಒಂದು ವೇಳೆ ಕಾರ್ದಿನಾಗ ಎರ್ಲೇನ್ ಆಗಲು ಅಂತ ಜಾಗ್ರತೆ ಅಲ್ಪಡು ಎಂಕಲ್ಲ ಟೆಂಟ್ ಧರಿದು ಕಾರ್ದಿ ಬರ್ತೀನಿ ಸುರುಕೆ ನೋಡು. ಕೆ 19 ಎಂ ಕೆ 31 36 ಶಿಫ್ಟ್ ಕಾರ್ದಾರ ಪೋಲೆಡ್ ಚಾಲಕಿರ್ಲವು ಮಾಲಕಿರ್ಲವು. ಒಂಜಿ ದೆಪ್ಪುಡು ಬೊಕ್ಕ ರವೀಂದ್ರಣ್ಣ. ಹಲೋ ಓ ಓ ಚಾನ್ಸ್ ಮುಗಿಯನ್ ಬರ್ತಾನೆ ಮುಗಿಯನ್ ಬರ್ತಾನೆ ನಾವಿರ್ದ ಮಲ್ಲಗ್ಲೆ ಬಂತಾನೆ ನಾವಿರ್ದ ಮಲ್ಲಗ್ಲೆ ಬರ್ತಾರ ಬೈಜರು ಬರುವಿರಿಂದ ಒಂಜಿ ನೀರು ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗದ ಇರಲ ಯಜಮಾನ್ರಗಳು ತಡ ಒಂಜಿ ಮಲ್ಪೊಡ್ತಿ. ಹಲೋ ಓ ಪಂಡಲೇಖನೆ ಸಾಮಾಜಿಕ ಒಂದು ವೈದ್ಯರಾದ ಎಂಚೋಪೋಡು ಪನ್ಪುಣೆ ಆದರ್ಶ ವ್ಯಕ್ತಿ ತುಮಕೂರು ಅವು ಸುರೇಶ್ ಪುತ್ತೂರ ಇಕ್ಲಿ ಮಾತೆ ಪ್ರಖ್ಯಾತ್ ಶೆಟ್ಟರ್ನ ಒಂಜಿ ಕಷ್ಟ ಕಾಲಡು ಒಂಜಿ ಫೋನ್ ತುಮಕೂರು ಪ್ರಖ್ಯಾತ್ ಶೆಟ್ಟರ್ನ ನಾವಿರ್ದ ಚಾನ್ಸ್ ಇರಲು ಚೆನ್ನೈ 14:99. ಸಾಮಾಜಿಕ ಧಾರ್ಮಿಕ ನೆಲೆಟ್ಟು ಮಾತ ಕಾರ್ಯಕ್ರಮ ಬರ್ತದೆ ಭಾಗವಹಿಸುವ ಒಂದು ಪ್ರೀತಿ ಪುಟ್ಟವರಾರು ಸುರೇಶ್ ಪುತ್ತೂರಾಯರು ಅವರ ಮನೆತನದ ಗೌರವ ನಮ್ಮ ಇನ್ನೊಂದು ಕುಡರ ಸ್ವಾಗತ ಮಲ್ತೊಂದು ದಟ್ಟ ಶುಭ ಹಾರೈಕೆ ಮಲ್ಪೊಡು ಪಂಡದು ಸುರೇಶ್ ಪುತ್ತೂರಾಯರ ವಿನಂತಿ ಮಲ್ತೊಂದು. ಪದರಡೆ ಮೊಕ್ಕಲೆಗ್ ಬಂತ ನಾಯರ ಮಲ್ಲಕ್ಲೆಗ್ ಐನ ಎದುರುಡೆ ಪಥ ಸಂಚಾಲನ ಉಂಡು ಉಂಡು ಕೆಸರುಗದ್ದೆ ಓಟದಕಲ ಕೆಸರುಗದ್ದೆ ಓಟದಲ್ಲಿ ಭಾಗವಹಿಸುವರು ತಯಾರಾಗಿರಬೇಕು. ಕಾರಣಕ್ಕೆ ಇಂಚನೆ ಬತ್ತು ಪೆರಂಜಿ ಮುಲ್ಪ ಮೊದಲನೇದಾಗಿ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಅದೇ ರೀತಿ ನಮ್ಮ ಈ ಒಂದು ಜಾನಪದ ಕ್ರೀಡೆಯನ್ನು ಇನ್ನಷ್ಟು ಜೀವಂತವಾಗಿರಿಸುವ ಈ ಪ್ರಯತ್ನಗಳು ಇತ್ತೀಚಿನ ಕೆಲವು ವರ್ಷಗಳಲ್ಲಿ ಯಶಸ್ವಿಯಾಗಿ ನಡೆದಿದ್ದು ಉಡುಪಿ ಮತ್ತು ದಕ್ಷಿಣ ಕನ್ನಡ ಜಿಲ್ಲೆಗಳಲ್ಲಿ ಕೆಲವು ತಿಂಗಳುಗಳ ಕಾಲ ನಿರಂತರವಾಗಿ ನಡೆಯುವ ಈ ಕಂಬಳ ಕ್ರೀಡೆಯು ಜನರ ಮನಸ್ಸನ್ನು ಗೆದ್ದಂತಹ ನಮ್ಮ ಒಂದು ಜಾನಪದ ಕ್ರೀಡೆಯಾಗಿದೆ. ಕ್ರೀಡೆಯಲ್ಲಿ ಭಾಗವಹಿಸುತ್ತಿರುವಂತಹ ಎಲ್ಲ ಕಂಬಳಾಭಿಮಾನಿಗಳು ಅವರ ಈ ಒಂದು ಕಂಬಳದಲ್ಲಿ ಭಾಗವಹಿಸುವ ಎಲ್ಲ ಕೋಣಗಳ ಮಾಲೀಕರು ಇರಬಹುದು ಹಾಗೂ ಅಭಿಮಾನಿಗಳಿರ್ಬೋದು, ಎಲ್ಲರಿಗೂ ಸಹ ವಿಶೇಷ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಈ ಒಂದು ಕಂಬಳ ಕ್ರೀಡೆಯು ನಿರಂತರವಾಗಿ ನಡೆಯಲಿ. ದೇವರ ಮಹಾಲಿಂಗೇಶ್ವರ ದೇವರ ಅನುಗ್ರಹ ಪ್ರೋತ್ಸಾಹಿಸಿರುವ ಎಲ್ಲರಿಗೂ ಸಿಗುವಂತಾಗ್ಲಿ ಅಂತ ಹೇಳುತ್ತಾ ಶಿವಾನಂದ ಯಶಸ್ಸನ್ನು ಕೋರುತ್ತಾ ಎರಡು ಮಾತುಗಳನ್ನು ಮುಗಿಸ್ತಾ ಇದ್ದೇನೆ. ಜೈ ಹಿಂದ್. ಅಣ್ಣ ನಿಗಲು ಚಾನ್ಸ್ ಹಾರೈಕೆಯನ್ನು ಮಾಡಿದ ಮಲ್ತನ ಡಾಕ್ಟರ್ ಸುರೇಶ್ ಪುತ್ತೂರಾಯರಿಗೆ ಮಾತಿನ ಪರವಾದ ಧನ್ಯವಾದಗಳು. ಎ ಶ್ರೀಧರ ಗೌಡ್ರು. ಪಣೋಲಿ ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರನ್ನ ನಾವರ್ದಲ್ಲಿ ಚಾನ್ಸ್ ಖಾಲಿ 75 ವರ್ಷ, ಪಣೋಲಿ ಬೈಲ್ ಭಂಡಾರದ ಮನೆ ಕೇವಲ 75 ವರ್ಷ. ಶಿವಾನಂದ ಕುಲಾಲ್ರೇನ ಸಾವಿರದ ಚೆನ್ನೈ ಎಪ್ಪತ್ತಾರನೇ ವರ್ಷೋಡು. ಪಣೋಲಿ ಬೈಲ್ ಭಂಡಾರದ ಮನೆ 12:04. 75ನೇ ವರ್ಷೋಡು, 1975ನೇ ವರ್ಷೋಡು ವಿವೇಕಾನಂದ ಕಾಲೇಜಿನ ಅವರ ಡಿಗ್ರಿ ನಂಬರ್ 70 ಕೋಟಿ ಕರೆಕ್ಟ್. ಕೆಸರುಗದ್ದೆ, ಕೆಸರುಗದ್ದೆ ಓಟ ಪುತ್ತೂರು ಭಾಗವಹಿಸಿದ್ದಾರೆ. ಮತ್ತೆ ಅರೆಗೆ ದಯಪಂಡ ನನ್ನ ಯುವಕ ಕೂಡಲೇ ಪೋಲಿ 75ನೇ ವರ್ಷದ ಪಾರುವೇರ ಪನ್ಪುಣ ಬತ್ತನ ಶ್ರೀಧರ ಗೌಡ್ರು ಮಾದರಿಗಳ ಮಾದರಿ ಅವರು ರಾಜು ಅದೃಷ್ಟ ನಿಲಯ ಅಂಜನ್ ರೈಕಲ್ನ ರಡ್ಡೆ ನಂಬರ್ ಆರೋಗ್ಯ ಅಂದ ಬಣ್ಣ ಭಾಗ್ಯ ಅದು ಪೋಡು ಪನ್ಪುಣ ತೊಯ್ಪಾಯರ ಗಾತ್ರ ಇನ್ನು ಶ್ರೀಧರ ಗೌಡ್ರು ನಂಗೆ ಮಾಡೆಲ್ ಅದುಲ್ಲೇರು. ಅದು ಅತ್ಯಂತ ಪ್ರೀತಿಪೂರ್ವಕವಾದ ಪುತ್ತೂರ ಕೊಂಬಳ ಕೂಟೋಡು ಸ್ವಾಗತ ಮಲ್ತೊಂದು ದುಂಬುದ ಜನಾಂಗಗಳು ಆರು ಮಾದರಿ ಅದು ಪೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ದಯಾನಂದನ್ನೇ ಕನ್ನಡಲ್ಲಿ ತುತ್ತು ಒಂದುಲ್ಲೇರು. ಬಲೆ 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 ಚಾನ್ಸ್ ಕಡೆ ಬಾಕಿ ನಗಲಿ ರೈಲಣ್ಣ. ಓ ಓ ಒಂದು ಚಾನ್ಸ್ ಏತಿಲ್ಲ ಬಾಕಿ ಒಂದು ಚೂರು ತುಲೆಗೆ. ಎಂಕಲ್ನ ದಾಖಲದ ಪ್ರಕಾರ ಒಂದು ಐನಾಜ್ ಆಜಿ ಜೊತೆ ತೋಜುವ ಆಜಾ ಅಂದು ವಿಘ್ನೇಶ್ವರ ಹೇರಾಜ ಕುರುಪಾಡಿ ದಗುಲು ಬರೋಡು, ಹರಿಯಡ್ಕ ಏಳ್ನಾಡು ಗುತ್ತು ದಗುಲು ಬರೋಡು, ಇಚ್ಲಂಪಾಡಿ ಮಾಧವ ಲೀಲಾವತಿ, ನೆಕ್ಕಿಲಾಡಿ ದರ್ಕಾಸು ಬೊಳಂತೂರು ದೇವಮಾತಾ ಯುವ ಬಾಂಧವ್ಯರ್ನ ಒಂಜಿನ ನಂಬರ್ ದಿರ್ಲು, ಅನಿಲ ಜಯರಾಜ್ ಶೆಟ್ಟರ್ನ 2ನೇ ನಂಬರ್ ದಿರ್ಲು, ಪುತ್ತೂರು ರಾಯಲ್ ಫರ್ನಿಚರ್ ಗುರ್ತರು ನಂಬರ್ 70 ಕೋಟಿ ಕರೆಕ್ಟ್, ನಂಬರ್ 66 ಚೆನ್ನೈ ಕರೆಕ್ಟ್. ಹಾ ಎಲ್ಲರ ಅಶೋಕ್ ದಿಲೀಪ್ ಕುಮಾರ್ 2ನೇ ನಂಬರ್ ದಿರ್ಲು ಚೆನ್ನೈ ಕರೆಕ್ಟ್, ಸತ್ಯದೇವತ ಹಿರೇಬಂಡಾಡಿ ಪೆರ ಹರೀಶ್ ಶೆಟ್ಟಿ ನೆಲಕೋಟಿ ಕರೆಕ್ಟ್, 14:09 ಚೆನ್ನೈ ಕರೆ, 14:91 ಕೋಟಿ ಕರೆ. ಮಾಲಿಂಗೇಶ್ವರ ದೇವರನ ಬಗ್ಗೆ ನಂಗೆ ಮಾತೆರೆಗಳ ಉಡಲ್ದೊಲೈ ಭಕ್ತಿ ಉಂಡು, ಅರೆಗೆ ದೇವರಿಗೆ ಅಂಚಿನ ಶಕ್ತಿ ಉಂಡು. ಆ ಮಾಲಿಂಗೇಶ್ವರ ದೇವರನ್ನ ಸೇವೆ ಮಲ್ಪುನಲ್ಪ ಸ್ಯಾಕ್ಸೋಫೋನ್ ವಾದನಡು ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಾಯಿನಾರು ಗಣೇಶರು. ಗಣೇಶನೇ ಬಂದಾಗ ಆ ಸ್ಯಾಕ್ಸೋಫೋನ್ ಜಾತ್ರೆದ ದೇವರ ಬಳಿತ ಪಗ ಬೇತೆ ಬೇತೆ ದೇವರನ್ನ ಸುಗಿಪುಣು ಕೊರ್ಪುಣ ಪದ್ಯದ ಮೂಲಕ ದೇವರನ್ನ ಭಕ್ತಿನ ಪುಟ್ಟವನಾರು. ಪ್ರತಿ ದಿನಲ ದೇವರನ್ನ ಪೂಜೆದ ಪೊರ್ತುಡು ಆ ಸ್ಯಾಕ್ಸೋಫೋನ್ ವಾದನದ ಸೇವೆ ಕೊರ್ಪುಣಾರು. ಅವು ನಮ್ಮ ಗಣೇಶರು, ನೆಲ್ಲಿಕಟ್ಟೆ ಗಣೇಶರು. ಅರೆ ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದು. ಅದ ಸರಿ ಅಣ್ಣ, ಸರಿ ಅಣ್ಣ. ಹರಿಯಡ್ಕ ಏಳ್ನಾಡು ಗುತ್ತು ಶ್ರೀರಾಮ್ ಪಕಳ 21 53 21 53. ನಂಬರ್ 47 ಕೋಟಿ ಕರೆಕ್ಟ್, ನಂಬರ್ 69 ಚೆನ್ನೈ ಕರೆಕ್ಟ್. 47 ಲಾ ಸರಿ ಸರಿ 69 ಲಾ. ನಂಬರ್ 47 ಇಚಲಂಪಾಡಿ ಮಾಧವ ಲೀಲಾವತಿಯರ್ನ ನಾವಿರ್ದೆಲ್ಲ ಚಾನ್ಸ್ ಕೋಟಿ ಕರಡು ಬರೋದು ಪುನಃ. ಇಚಲಂಪಾಡಿ ಮಾಧವ ಲೀಲಾವತಿ 16:04. ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗದವರಲ್ಲೇ ಯಜಮಾನ್ರಗಳು ಇದ್ದಿದ್ದು ಗಮನಿಸೋಡು. ಸಮಯ ಬಂತ ನಿಗ್ಲಿಗೆ 12:45 ಬಂತ, ಒಂದು 14 ನಿಮಿಷ ಹೆಚ್ಚು ಕಡಿಮೆ ಆತನು. ಚಾನ್ಸ್ ಮುಗಿತು ಕೊರಪ ನಾವಿರ್ದ ಮಲ್ಲ ವಿಭಾಗದ ಕಡುತ್ತಾರನ್ನ ಕೂಡ್ಲಿ ಮಂಜೋಡಿದ್ರೆ ಬಲೆ. ನಂಬರ್ 69 ಅನಿಲ ಜಯರಾಜ್ ಶೆಟ್ಟರ್ನ 2ನೇ ನಂಬರ್ದ ನಾವದಲ್ಲಿ ಚಾನ್ಸ್ ತೇಲು. ಅನಿಲೆ ಜಯರಾಜ್ ಶೆಟ್ಟರ್ನ 2ನೇ ನಂಬರ್ ದೇರ್ಲು. 15:74. ನಂಬರ್ 58 ಚೆನ್ನೈ ಕರೆ. Number 58. Hello ಅಣ್ಣ ನೆಕ್ಕಿಲಾಡಿ ದರ್ಕಾಸು ಬೊಳಂತೂರು ದೇವಮಾತಾ ಯೋಬ ಅಂದವೇರ್ನ ಒಂಜಿನ ನಂಬರ್ ಕೋಟಿ ಚೆನ್ನೈ ಜೋಡು ಕಂಬಳದ ಒಂದು ವಿಶೇಷ ಆಕರ್ಷಣೆ ಅವು ಕೆಸರುಗದ್ದೆ ಒಟ್ಟ ಬುಕ್ಕ ರಿಲೇ ಪಾರ್ಯರ 12:48 ವಿಕ್ಟರಿ ಸ್ಟ್ಯಾಂಡರ್ಡ್ ವಿಜಯ ಬೆಲೆ ಹೆಚ್ಚಿನ ಪೂರ ಕೆಸರುಗದ್ದೆ ಓಟದ ಸ್ಪರ್ಧಿ ನಕಲು ಉಂತುದು ಬಾಕಿ ನಾವಿರ್ದ ಇಲ್ಲೇ ವಿಭಾಗಡೆ ನಂಬರ್ 34 ಚೆನ್ನೈ ರೆಡಿ ಚಾನ್ಸ್ ಮುಗಿನದೆ ಆನಂದ್ ಸುಮಾರು ರಾಯಲ್ ಫರ್ನಿಚರ್ ಬತ್ತೆರಾ ಪುತ್ತೂರ್ದ ಕೂಟೋಡು ಪುತ್ತೂರು ರಾಯಲ್ ಫರ್ನಿಚರ್ ವಿಜಯ ವೇದಿಕೆಡೆ ಫೋಟೋ ಸೆಷನ್ ಆವೊಂದುಂಡು 25 ವರ್ಷದ ವಿಘ್ನೇಶ್ವರ ಹೇರಾಜ ಕುರ್ಪಾಡಿದಾಗ ಬತ್ತೆರ ಗೌಡ್ರಲ್ಲ ನಮ್ಮೊಟ್ಟಿಗೆ ಬಾಗಿಲಾದುಲ್ಲೇರೆ ಅರೆಲ್ಲ ಮಾತಿರಲ್ಲ ಪ್ರೀತಿಡೆ ಸ್ವಾಗತ ಮಲ್ತೊಂದುಲ್ಲ 34 34 ಉಲ್ಲೇರಾ ಉಲ್ಲೇರಾ ಆಗಲ್ ಬರಡು ಬರಡು ఒక 49 49 ಕರೆಕ್ಟ್ ಉಲ್ಲೇರು ಕರೆಕ್ಟ್ ಉಲ್ಲೇರು ಒಂದು 34 ಹಾ ಒಂದು ನಾವೇ ನಂಬರ್ 34 ಹಾ ಇತ್ತ ನಂಬರ್ 34 ಚೆನ್ನೈ ಕರೆಕ್ಟ್ ಉಲ್ಲೇರು ಉಲ್ಲೇರಾ ಹಾ ಬನ್ನಿ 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 ಹಲೋ ಸರ್ ಪ್ರವೀಣ್ ಸರ್ ಅಣ್ಣ ಕೆಸರುಗದ್ದೆ ಓಟದಾಗಲಿ ತಯಾರಲ್ಲೇ ಬಲೆ ಅಚ್ಚನೆ ಉದ್ಘಾಟನಾ ಮಲ್ಪನ ಶ್ರೀ ಬಾಬು ಶೆಟ್ರು ಅಂತಾರಾಷ್ಟ್ರೀಯ ಕ್ರೀಡಾಪಟು ಶ್ರೀಯುತ ಪ್ರದೀಪ್ ರಾಜೀವ್ ಡಿಸೋಜ ಶೆಟ್ರೆ, ಉಪನಿರ್ದೇಶಕರು ಯುವ ಸಬಲೀಕರಣ ಹಾಗೂ ನಿವೃತ್ತ ಕ್ರೀಡಾ ಇಲಾಖೆ ಅಧಿಕಾರಿಗಳೇ, ದಕ್ಷಿಣ ಕನ್ನಡ ಬ್ಯಾಂಕ್ ಜಿಲ್ಲೆ ಆಫ್ ಬರೋಡಾ, ಸುದರ್ಶನ್ ನಾಯ್ಕ್ ಕಂಪ ಜಿಲ್ಲಾ ರಾಜ್ಯೋತ್ಸವ ಶ್ರೀಯುತ ಪ್ರಶಸ್ತಿ ಕರುಣಾಕರ್ ಪುರಸ್ಕೃತರು ಶೆಟ್ಟಿ ಮೋರ್ಲ, ಶ್ರೀ ಬಾಲಕೃಷ್ಣ ನರಿಂಗಾಣ ಕಂಬಳಡೆ, ಪೊರ್ವಾಳ್ ಕಂಬಳದ ಜಿಲ್ಲಾ ರಾಜ್ಯೋತ್ಸವ ಸಮಿತಿಡೆ ಉಪಾಧ್ಯಕ್ಷರಾದ ಪ್ರಶಸ್ತಿ ಕೆಲಸ ಪುರಸ್ಕೃತರು ಕಾರ್ಯ ಮಲ್ಪುಣ ಹಾಗೂ ಕಂಬಳ ಕಂಬಳದ ಪ್ರೇಮಿ ಅಧ್ಯಕ್ಷರಾದ ಎನ್ ಅಂಚನೆ ಚಂದ್ರರಾಜ್ ಶೆಟ್ರು 100 ಮೀಟರ್ ಪ್ರವೀಣ್ ಓಟೋಡು ಕೂಡುಮರ ಇದಮುಟ್ಟದ ಸಂಯೋಜಕರು ಎಲ್ಲರೂ ಕೂಡ ತಯಾರಾಗಬೇಕು. ಕೆಸರುಗದ್ದೆ ಓಟದ ಶ್ರೀಯುತ ಕರುಣಾಕರ್ ಶೆಟ್ಟಿ ಮೋರ್ಲ ಅರೆಲ್ಲ ಇನ್ನು ಎರಡೇ ಅತ್ಯಂತ ನಿಮಿಷದಲ್ಲಿ ಪ್ರೀತಿಪೂರ್ವಕವಾದ ಮಂಡ್ಯದಲ್ಲಿ ರೆಡಿ ಆಗಬೇಕು. ಪುತ್ತೂರ್ದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ತಾರನಾಥ್ ಶೆಟ್ರು ಬರ್ತಾರೆ ಶ್ರೀಯುತ ತಾರನಾಥ್ ಶೆಟ್ರ ಪುತ್ತೂರ್ದ ಕೂಟಗೂ ಬತ್ತ ಭಾಗವಹಿಸುವ ಒಂದು ನಮ್ಮ ಶ್ರೀ ವಿಘ್ನೇಶ್ವರ ಹೇರಾಜ ಕುರ್ಪಾಡಿ ಅಣ್ಣಿಗೌಡರ್ನ ತಾರನಾಥ್ ಶೆಟ್ರು ಇಂಟರ್ನ್ಯಾಷನಲ್ ಸ್ಪೋರ್ಟ್ಸ್ ಮ್ಯಾನ್ 14:04 ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀ ವಿಘ್ನೇಶ್ವರ ಹೇರಾಜ ಕರ್ಪಾಡಿ ಅಣ್ಣಿಗೌಡರ್ನ 14:04 ಶ್ರೀಯುತ ಜಯಪ್ರಕಾಶ್ ಅನ್ನಿ ಕುರಿಯ ಜಯಪ್ರಕಾಶ್ ಶೆಟ್ರೆ ಕಂಬಳದ ಮೇಲೆ ದೊಡ್ಡ ಅಭಿಮಾನ ದುಮ್ಮದ ಬೊಮ್ಮರೆಡ್ಡಿ ಅವರು ಎಸ್ ಬೊಮ್ಮರೆಡ್ಡಿ ಮಂಡ್ಯ ಅವರು. ಸದಸ್ಯರಾದ ಮಂಗಳೂರು ಒಂಜಿ ಕಂಬಳದ ಮಿತ್ತ ಅಭಿಮಾನ ಸುನೀಲ್ ಕುಮಾರ್ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರು ಎಸ್ ಪಿ ಅವರು ಶ್ರೀಯುತ ಜಯಪ್ರಕಾಶ್ ಶೆಟ್ಟಿ ಜಿಲ್ಲೆಯಲ್ಲಿ ಅತ್ಯಂತ ನಡೆಯುವಂತಹ ಬಹುತೇಕ ಗೌರವಪೂರ್ವಕವಾದ ಕಂಬಳಕೂಟದಲ್ಲಿ ಕೂಟಕ್ಕೂ ಪಾಲ್ಗೊಳ್ಳುತ್ತಾರೆ. ಸ್ವಾಗತ ಮಲ್ತೊಂದುಲ್ಲ ಪುತ್ತೂರಿನ ಕಂಬಳದಲ್ಲಿ ಕೂಡ ನಮ್ಮ ಜೊತೆಗಿದ್ದಾರೆ ಅವರನ್ನು ಆತ್ಮೀಯವಾಗಿ ಗೌರವಿಸ್ತೀವಿ. ಓ ಓ ಇತ್ತ ಒಂಜೆ ಚಾನ್ಸ್ ಮಾತ್ರ ಬಾಕಿ ಅದೇ ಅಂದೆ ಹಾ ಬಲೆ ಬಲೆ ಅಣ್ಣ ಚೊತ್ತು ಬಲೆ ಪುತ್ತೂರು ರಾಯಲ್ ಫರ್ನಿಚರ್ ತಗಲ ಮಾತ್ರ ಅತೆ ಅಣ್ಣ ನಗಲ್ ಕರೆಕ್ಟ್ ಉಳ್ಳೇರಿ ಅಡೆಗಾಣತ ಅಣ್ಣ ಅಣ್ಣ ಗೇಟ್ ತಗಲಿ ಚಾನ್ಸ್ ಗೇಟ್ ಬಂದು ಗೇಟ್ ಬಂದ್ ನಾವಿರ್ದ ಮಲ್ಲಾಗಲು ಮಂಜಡ್ತಡೆ ಬರಡು ಅಂಚನೆ ಕೆಸರು ಗದ್ದೆ ಓಟದಾಗಲು ಏತು ಜನ ಮತ್ತೆ ಭಾಗವಹಿಸೋರ ಪುದರ್ ಕೊರ್ತಾರ ಇತ್ತನಗಳು ಮಾತಿರಲ್ಲ ಎಲ್ಲರೂ ಬರಬೇಕು. ನೇಗಿಲು ಹಿರಿಯ ವಿಭಾಗದ ಕೋಣಗಳು ಮಂಜಟಿಗೆ ಬರುವ ಮೊದಲು ಅವರು ಬರಬೇಕು, ದಯವಿಟ್ಟು ಗಮನಿಸಬೇಕು. ಕೆಸರು ಗದ್ದೆ ಓಟದಲ್ಲಿ ಭಾಗವಹಿಸ್ತಕ್ಕಂಥ ಎಲ್ಲ ಕ್ರೀಡಾಳುಗಳು ತಡ ಮಾಡಬಾರದು. ತಡ ಮಾಡಿದರೆ ವೇದಿಕೆ ಕರೆ ಸಮಿತಿಯ ಖಾಲಿ ಆಗ್ತದೆ. ನೇಮಾಕ್ಷ ಸುವರ್ಣರು ಕ್ರೀಡೆಗೆ ಅವರ ವೇದಿಕೆ ತೊಂದರೆ ಬರೋರು. ಆಗ್ತದೆ. ದಯವಿಟ್ಟು ಎಲ್ಲರೂ ಬರಬೇಕು. ಆ ಮೊಗುಲೊಂದು ಕಡೆ ತಂದ ತಡವಲ್ಪನು ಮುಗುಲ್ ತಯಾರು ರವೀಂದ್ರ ನಾವಿರ್ದ ಮಲ್ಲಗಲ್ ಬರ್ತಾರ ಆ ಮೊಗುಲ್ ಬರೋಂದುಲ್ಲೇರು ಕೆಸರು ಗದ್ದೆ ಓಟದಾಗಲೂ ಈತ ಈತ ಬರೋ ಜಲ್ದಿ ಮಾಡ್ತಿತ್ತ ನಾವಿರ್ದ ಮಲ್ಲಗಲ್ ಬರ್ತೀರ ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗದ ಯಜಮಾನರಾಗಲು ಕೆಸರು ಗದ್ದೆದಾಗಲೇ ನಿಗುಲು ಕಾಪುನತ್ತು ಅಗಲು ಅಗಲಂತೆ ಬತ್ತೇರು ಆ ನಿಗುಲು ಮಾತ್ರ ಬರೋಡು ಮಂಜೊಟ್ಟಿಗೆ ನಿಗುಲು ಬರಂದ ಅಗಲು ಜಪ್ಪುಜೇರು ಕರೆಕ್ಟ್. ದಯದಿದ್ದು ನಾವಿರ್ದ ಮಲ್ಲ ವಿಭಾಗದ ಒಂಜಿ ಪೊರ್ಲುದ ಅವಕಾಶ ಉಂಡನ್ನ ಬಲಿ ಬುಡ್ಪಲೆ ಪುತ್ತೂರು ರಾಯಲ್ ಫರ್ನಿಚರ್ ರಹೀಂ ಸಾಹೇಬರ್ನ ರಂಗಣ್ಣ ಓ ಒಂಜಿ ಮಿನಿಟ್ ಚಾನ್ಸ್ ತಗೊಳ್ಳಿ ರಗಲು ಒಂಚೂರು ಗಂತಲು ಬಂಜೆಟ್ ಒಂಚೂರು ಬರುತ್ತೋಡು ಅಂದ ಒಂಚೂರು ಪಿರ ಬಲೆ ಒಂಜಿ ಜೊತೆ ಬರಲೇ ಉಂಡು ಅಂದೆ ಒಂಜೇ ಜೊತೆ ಬತ್ತಿ ಗುಡ್ಲಿಕ್ಕೆ ನಿಗ್ಲಕ್ಕೆ ಅವಕಾಶ ಅಣ್ಣ. ಕಿರಿಯ ವಿಭಾಗ ಸ್ವಲ್ಪ ಹಿಂದೆ. ಪುತ್ತೂರು ರಾಯಲ್ ಫರ್ನಿಚರ್ ರಹೀಂ ಸಾಹೇಬರ್ನಲ್ಲೂ ಇದ್ದಾರ ತಡವಲ್ಪುರ 75 ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದಲ್ಲಿ ಭಾಗವಹಿಸೋದು ಅಕೇರಿದ ಚಾನ್ಸ್ ಇರ್ಲು ಕರೆಕ್ಟ್ ಇಲ್ಲ ಮತ್ತು ಬಿರಿಕೆ ನಾವಿರ್ದ ಮಲ್ಲ ವಿಭಾಗದಿರ್ಲು ಕರಿಕೆ ಜಪ್ಪರಲ್ಲ ಐತ ದುಂಬು ಕೆಸರ್ಗದ್ದೆ ಓಟುಕು ತಯಾರಾತ್ನ ಮಾತ ಜವಡಿರು ಸುಮಾರು 150 150 ಮಟ್ಟ ಉಲ್ಲೇರ. ಹಲೋ ಓಬೋ ಅವೇನ ಸಮಸ್ಯೆ ಅಲ್ಪ ಸಂದರ್ಭ ಸಂದರ್ಭ ಸಂದರ್ಭನಾ ಇಪ್ಪತ್ತ ಕರೆಕ್ಟ್ ಬರ್ಪೇರ ಇಜಿ ಜಿ ಬುಡ್ಪೇರು ಬುಡ್ಪೇರ ತುಕ ಚೇತನ್ ಚೂರು ಜಲ್ದಿ ಬಿಡಿ. ಕಂಬಳದ ಪುತ್ತೂರು ರಾಯಲ್ ಫರ್ನಿಚರ್ಸ್ ತಗಲನ್ನ ಹೊರದೆ ಇಲ್ಲಿ ಚಾನ್ಸ್ ಇಲ್ಲ. ಪುತ್ತೂರು ರಾಯಲ್ ಫರ್ನಿಚರ್ ರಹೀಂ ಸಾಹೇಬರ್ನ ನಾವಿರ್ದೆಲ್ಲ ಚಾನ್ಸ್ ಇರ್ಲು ಚೆನ್ನಾಗಿ ಕಡೆ ಬರ್ದಿಪ್ರ. ಪುತ್ತೂರು ರಾಯಲ್ ಫರ್ನಿಚರ್ 13:42. ಹಾಂ ಬ್ಯಾಂಡ್ ದಾಖಲು ಬರಡು ಉಲ್ಲೇರು ಚಂದ್ರ ಶೆಟ್ರು ಅಧ್ಯಕ್ಷರು ದಯದಿದ್ದು ಬರಡು. ಬನ್ನಿ ಉದ್ಘಾಟನೆಯಲ್ಲಿ ಜೊತೆ ಆಗಬೇಕು. Additional S P ಆದಂಥ ಭೂಮಾರೆಡ್ಡಿಯವರು ಕೂಡ ನಮ್ಮ ಜೊತೆ ಜೊತೆ ಆಗ್ತಾ ಇದ್ದಾರೆ. ಈ ಕಂಬಳದ ಕೆಸರುಗದ್ದೆ ಓಟವನ್ನು 33ನೇ ವರ್ಷದ ಕಂಬಳೋತ್ಸವದಲ್ಲಿ ನಾವು ಆಯೋಜನೆ ಮಾಡ್ತಾ ಇದ್ದೀವಿ. ಅಧ್ಯಕ್ಷರ ಚಂದ್ರ ಶೆಟ್ರೆ ಅಣ್ಣ ಅಧ್ಯಕ್ಷರು ಬರಡು. ಒಂದು ನಿಮಿಷ ಎಲ್ಲ ಲೈನಪ್ ಮಾಡಿ. ಈ 33ನೇ ವರ್ಷದ ಪುತ್ತೂರ ಕಂಬಳದಲ್ಲಿ ಕೆಸರುಗದ್ದೆ ಓಟವನ್ನು 2ನೇ ವರ್ಷಕ್ಕೆ ಆಯೋಜನೆ ಮಾಡ್ತಾ ಇದ್ದೀವಿ. ಬಹುಶಃ ಕಂಬಳ ಕೂಟದ ಇತಿಹಾಸದಲ್ಲಿ 2ನೇ ಸಲ ಕೆಸರುಗದ್ದೆ ಓಟ ಮಾಡ್ತಕ್ಕಂಥ ಕಂಬಳ ಅದು ಪುತ್ತೂರ ಕಂಬಳ. ಹಲವು ವಿಶೇಷತೆಗಳನ್ನೊಳಗೊಂಡಂಥ ಕಂಬಳ ಅದು ಪುತ್ತೂರಿನ ಕಂಬಳ. 10 ಕಂಬಳಗಳಲ್ಲಿ ಪುತ್ತೂರ ಕಂಬಳಕ್ಕೆ ಒಂದು ವಿಶೇಷವಾದ ಸ್ಥಾನಮಾನ ಇದೆ. ಅದರ ಜೊತೆ ಕಳೆದ ವರ್ಷ ಹಾಗೂ ಈ ವರ್ಷ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟವನ್ನು ಕೂಡ ಆಯೋಜನೆ ಮಾಡ್ತಾ ಇದ್ದೀವಿ. ಉದ್ಘಾಟಕರಾಗಿ ಬಾಬು ಶೆಟ್ಟರು ಅಂತಾರಾಷ್ಟ್ರೀಯ ಕ್ರೀಡಾಪಟು, ಕರುಣಾಕರ್ ಶೆಟ್ಟಿ ಮೋರ್ಲಾ ಮ್ಯಾಂಗ್ಳೂರು ಯೂನಿವರ್ಸಿಟಿಯ ದಾಖಲೆ 100 ಮೀಟರ್ ಓಟದ ದಾಖಲೆ ಓಟಗಾರರು ಈ ಹೊತ್ತಿನಲ್ಲಿ ಉಪಸ್ಥಿತರಿದ್ದಾರೆ. ಪ್ರದೀಪ್ ಡಿಸೋಜಾ ಉಪನಿರ್ದೇಶಕರು ಯುವ ಸಬಲೀಕರಣ ಹಾಗೂ ಕ್ರೀಡಾ ಇಲಾಖೆ ದಕ್ಷಿಣ ಕನ್ನಡ ಜಿಲ್ಲೆ, ಸುದರ್ಶನ್ ನಾಯ್ಕ್ ಕಂಪ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು, ಶ್ರೀ ಬಾಲಕೃಷ್ಣ ಪೋರ್ದಾಳ್ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು, ಕಂಬಳದ ಆಯೋಜಕರಾದ ಎನ್ ಚಂದ್ರರಾಜ್ ಶೆಟ್ಟರು ಅಧ್ಯಕ್ಷರು ಪುತ್ತೂರು ಕಂಬಳ ಸಮಿತಿ, ಸಂಯೋಜಕರು ಪ್ರವೀಣ್ ಕೂಡುಮರ ಹಾಗೂ ಕ್ರಾಂತಿವೀರ ಸಂಗೊಳ್ಳಿ ರಾಯಣ್ಣ ರಾಜ್ಯ ಯುವ ಪ್ರಶಸ್ತಿಗೆ ಆಯ್ಕೆಯಾದಂಥ ವಿಜೇತ್ ಇವರು ಕೂಡ ನಮ್ಮೊತ್ತಿಗೆ ಜೊತೆ ಆಗ್ತಾ ಇದ್ದಾರೆ. ಪುತ್ತೂರ ಕಂಬಳದ ಎಲ್ಲ ಸ್ವಯಂ ಸೇವಕ ಬಂಧುಗಳು, ಪುತ್ತೂರ ಕಂಬಳದ ಅಭಿಮಾನಿಗಳು ಎಲ್ಲರೂ ಕೂಡ ಜೊತೆಯಾಗಬೇಕು. ಅಣ್ಣ ಬ್ಯಾಂಡ್ದಾಗ ರೆಡಿ ಅಣ್ಣ ಬಾಬಣ್ಣ ಅಲ್ಲದ್ರ ಕರ್ಣಣ್ಣ ಬಾಬಣ್ಣ ಒಬ್ಬ ಓಟಗಾರರಾಗಿ ಗುರುತಿಸಿಕೊಂಡವರು. ಪ್ರಶಾಂತ್ ಶೆಟ್ಟಿ ಹಾಗೂ ನಮ್ಮ ಕಬಡ್ಡಿಯ ಹೆಮ್ಮೆಯ ಆಟಗಾರ ಪುತ್ತೂರ ಮುತ್ತು ಪ್ರಶಾಂತ್ ಕೂಡ ನಮ್ಮೊಂದಿಗೆ ಜೊತೆ ಆಗ್ತಾ ಇದ್ದಾರೆ. ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟಕ್ಕೆ ಹಸಿರು ನಿಶಾನೆ ತೋರುವಂತ ಈ ಸಂದರ್ಭದಲ್ಲಿ ನಾವಿದ್ದೇವೆ. ಬಾಬು ಶೆಟ್ಟಿಯವರು ಹಸಿರು ನಿಶಾನೆ ತೋರುವ ಮುಖಾಂತರ ಇದನ್ನು ವಿದ್ಯುಕ್ತವಾಗಿ ಉದ್ಘಾಟನೆಯನ್ನು ಮಾಡ್ತಾ ಇದ್ದಾರೆ. ಪುತ್ತೂರ ಕಂಬಳಕ್ಕೆ ಓಟಗಾರರಿಗೆ ಅಭಿನಂದನೆಗಳು, ಶುಭಾಶಯಗಳನ್ನು ಹೇಳುತ್ತಾ, ಗೆದ್ದವರಿಗೆ ಬಹುಮಾನ, ಸೋತವರಿಗೆ ಭಾಗವಹಿಸಿದಂತಹ ಸ್ಫೂರ್ತಿ ಮುಂದಿನ ದಿನಗಳಲ್ಲಿ ಒಬ್ಬ ಕಂಬಳದ ಓಟಗಾರರು ಕೂಡ ಆಗಬಹುದು. ಈ ನಿಟ್ಟಿನಲ್ಲಿ ಒಬ್ಬ ಹಿರಿಯ ವೃದ್ಧ ಮುಂಡಾಸ್ ಕಟ್ಟಿ ಕೆಸರುಗದ್ದೆ ಓಟಕ್ಕೆ ಇಳಿದಿದ್ದಾರೆ. ಪ್ರಯತ್ನ ಮುಖ್ಯ, ವಯಸ್ಸು ಮುಖ್ಯ ಅಲ್ಲ. ನಮ್ಮ ವಯಸ್ಸು ನಮ್ಮ ಮನಸ್ಥಿತಿಯನ್ನು ಹೇಳುವುದಿಲ್ಲ. ಆ ಉಲ್ಲಾಸ ಉತ್ಸಾಹ ಇದ್ದರೆ ಯಾವತ್ತೂ ಓಡ್ಬೋದು ಅನ್ನೋದನ್ನು ಹಲವಾರು ಸಲ ಕಂಬಳದಲ್ಲಿ ಸಾಬೀತಾದ ನಿದರ್ಶನಗಳಿವೆ. ನಿರಂತರ 30 ವರ್ಷ ಕಂಬಳದ ಓಟಗಾರರಾಗಿ ಬಹುಮಾನ ಪಡೆದವರಿದ್ದಾರೆ. ಕಂಬಳ ಅಂದ್ರೆ ಹಾಗೆ ಆ ಕೆಸರು ಮಣ್ಣಿನಲ್ಲಿ ಓಡ್ತಕ್ಕಂಥ ಓಟ ಕೋಣಗಳನ್ನು ಓಡಿಸುವುದರ ಜೊತೆ ಸಂತೋಷ ಪಡೆಯುವವರು ತುಳುನಾಡ ಬಂಧುಗಳು. ಅಂಚನೆ ಪುತ್ತೂರದ ಕಂಬಳ ಹತ್ತೂರ ಕಂಬಳಗೊಂಜಿ ಪೊಸತನನ ಕೊರನಂಚಿನ ಕಂಬಳ ಪುತ್ತೂರದ ಕಂಬಳ ಕರಿನ ವರ್ಷ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟನ ಆಯೋಜನ ಮಂದಿರಿ. ಈ ವರ್ಷ ಎರಡನೇ ವರ್ಷಲ ಈ ಕೆಸರುಗದ್ದೆ ಓಟದ ಆಯೋಜನ ಮಲ್ತೊಂದುಲ್ಲೆರ್. ಬಲಿಪುನಂಚಿನ ಜವಣೆರಿ ಒಂಜಿ ಮಾರ್ಚ್ ಫಾಸ್ಟ್ದ ರೀತಿಡ್ ಆ ಹಸಿರು ನಿಶಾನೆಯನ್ನು ತೋಜಿಪಾದ ಉದ್ಘಾಟನೆ ಮಲ್ತನಂತ ಅಂತಾರಾಷ್ಟ್ರೀಯ ಓಟಗಾರೆ ಬಾಬು ಶೆಟ್ರು, ನಮ್ಮ ಮಂಗಳೂರು ಯೂನಿವರ್ಸಿಟಿದ ದಾಖಲೆ ಓಟಗಾರೆ ಮೋರ್ಲ ಕರುಣಾಕರ್ ಶೆಟ್ರ್ ಅಂಚಿನಿ ಪುತ್ತೂರ ಕಂಬಳದ ಮಾತ ಬಂಧು ಮಿತ್ರರನಗಲ್ನ ಒಂಜಿ ಸ್ಫೂರ್ತಿಯುತ ಸಹಕಾರಡಿ ಕೆಸರುಗದ್ದೆ ಓಟ ಆಯುಷ್ಯನೆ ಅವದುಂಡು. ಪ್ರವೀಣಣ್ಣ, ನಾವೆರ್ದ ಮಲ್ಲೆರ್ಲು ಜತ್ತದು ಜತ್ತದು ಗಿಡದ ಆಯಿ ಬೊಕ್ಕ ನಿಗ್ಲು ರಡ್ಡು ಕರೆಕ್ಟ್ ಓಟ ಕೊಡ್ಪೆ ಅಂದ್ ಏ ಆ ಕರೆಕ್ಟ್ ಏರು ಜತ್ತೊಂದು ಇಪ್ಪ. ಅಲ್ಲ ಸುಧಣ್ಣ, ಕಂಪ ಸುದರ್ಶನ್ ನಾವೆದ್ದಿರ್ಲು ಬತ್ತಿರತ್ತೆ ಏತ್ ಜತ್ತಲ್ಲ ಮೂಜ್ ಜತನ ಅಣ್ಣ ಬ್ಯಾಂಡ್ದಾಗ್ಲು ಒಂಜಿ ಮಿನಿಟ್. 33ನೇ ವರ್ಷದ ಏನು ಗಿಟಾರ ದಾಯ್ದಯ ಇತ್ತದ ಏನಿಗ್ಲಿಗೆ ಕಟ್ಲೆ ಕಟ್ಲೆ. 33ನೇ ವರ್ಷದ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟಗೆ ನಾವೆರ್ದ ಮಲ್ಲೆರ್ಲು ಸ್ಪರ್ಧೆಗೆ ಕರೆಕ್ ಜತ್ತನ್ನುಲ್ಲೇರೆ. ಮಿಜಾರ್ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ್ನ ನಾಬೆರ್ದ ಮಲ್ಲೆರ್ಲು. ಮಿಜಾರ್ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ್ನ ನಾಬೆರ್ದ ಮಲ್ಲೆರ್ಲು ಕರೆಕ್ ಜತ್ತನ್ನುಲ್ಲ. ಈ ವರ್ಷ ಒಂಜಿ ಸ್ನೇಹಕೂಟಲ್ನ ಮೂಡಬಿದ್ರೆ ಆಯುಷ್ ಮಲ್ತನಾರ ಸುರೇಶ್ ಶೆಟ್ರ್. ನಮ್ಮ ತುಳುನಾಡದ ಕಂಬಳನ್ನು ಪ್ರೀತಿಸದೆ ಕರಿನ ವರ್ಷ ಕಂಬಳ ಕ್ಷೇತ್ರಕ್ಕೂ ಬರ್ತದೆ ಬಹುಮಾನ ಪಡೆಯೊಂದು ಪುನಂಚನೆ ಇರುತ್ತೆ ಯಜಮಾನ್ರೆ. ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ್ನ ನಾಬೆರ್ದ ಮಲ್ಲೆರ್ಲು ಕರೆಕ್ ಜತ್ತೊಂದಿಲ್ಲ. ಪಟ್ಟೆ ಗುರುಚರಣ್ ಆ ಇರ್ಲಿನ ಗಿಡ ಪುನಂಚಿನ ಓಟಗಾರೆ. ಪುತ್ತೂರದ ಕಂಬಳಡ್ ಕೆಲ ವರ್ಷ ಬತ್ತನ ಅತಿಥಿಲೆಗೆ ಅಳೆತ್ತ ನೀರು ಕೊರ್ನ, ಬಚ್ಚಾಂಗೈ ಕೋರ್ಪನ, ಒಂಜಿ ವರ್ಷ ಉಣಸ್ತ ವ್ಯವಸ್ಥೆ ಮಲ್ಪನ, ಒಂಜಿ ವರ್ಷ ಭಾಗವಹಿಸಾಯಿನರ್ಲೆಗೆ ಕುಡುನು ಕೋರ್ಪನಂಚಿನ, ಒಂಜಿ ವರ್ಷ ಭಾಗವಹಿಸಾಯಿನರ್ಲೆಗೆ ಪ್ರಥಮ ಸುತ್ತು ವಿಜೇತರಾಯಿನಗಳಿಗೆ ನಗದು ಬಹುಮಾನ ಕೊರ್ನಂಚಿನ ಹಲವು ಪೊಸತನನ್ನು ಕೊರ್ನಂಚಿನ ಕಂಬಳ ಆ ಪುತ್ತೂರದ ಕಂಬಳ. ಹಲೋ ವಿಜಯಣ್ಣ. ಓವೋ ನಾಯರದ ಮಲ್ಲೇರು ಜತ್ತದೆ. ಮಲ್ಲೇರು ಜತ್ತಿ ಬೆಟ್ಟಿಗೆ ಜತ್ತದೆ ಒಂಜೊಂದು ಸುತ್ತ ಗಿಡ ಇನ್ನ ಬೆರಿಕ್ ಮೊಗಲ್ನ ಸ್ಪರ್ಧೆ ಮನ್ಪುಕ ಆಕಳ ಚಾನ್ಸ್ ಆಯಿ ಬುಕ್ಕ ಅಂದ ಅಂದ ಚಾನ್ಸ್ ದುಂಬು ಚಾನ್ಸ್ ದುಂಬು ದುಂಬೇನಾ? ಅಂದ್ ಚಾನ್ಸ್ ದುಂಬೆ ಜತ್ತಿ ಸುತ್ತ ಆಯ್ನ ಬೆರಿಕೆ ಮೊಗಲಿನ ಬುಡ್ಕ ಮಕ್ಕಳು ಚಾನ್ಸ್ಗೆ ಬಂದಾಗ ರಡ್ಡು ಕರೆಲ್ಲ ಬೋಡಾಗ್ಲಿ ಅಂದ್ರೆ ರಡ್ಡು ಕರೆಲ್ಲ ಬೋರ್ಡ್ ಪಂಡೆ ರಂಜ ಹೊರ ಮುಗಿಪೇರ ಹಾ ನಾಯರ್ದ ಮಲ್ಲ ಜತ್ತದ ಚಾನ್ಸ್ ಆದ್ ನಾಯರ್ದ ಇಲ್ಲಿ ಸಾಲದ ಪ್ರತಿ ಒಂಜಿ ಸಾಲುಗಳ 10 10 ಜನ ಬುಡ್ಪಾಯ್ಕಲ್ಲ ಊರಗಲೆ ಚಾನ್ಸ್ ಇಡೇಟ್ ಬಡ್ಚಿ ಇಜ್ಜಿ ಇಜ್ಜಿ ಬುಕ್ಳಿಗೆ ಏತು ಬೋಡೇನೆ 10 10 15 ನಿಮಿಷ ನಾಡೆ ಎತ್ತದ ಆಪುಡು ಅಂದೆ ಮೂಲ ಒಂಜೇ ಬಿಟ್ಟು ಬೋಡೇನೆ ಎಂಕ್ಲೆ ಅತ್ತೆ ಸಾಲ್ ಹಿಡಿದು ದುಂಬೆ ಮಲ್ಪುಗ 10 ನಿಮಿಷ ಆಪುಂಡು ಪೂರಲ ಪೂರಲ ಎಡ್ಮೆ ಹಿಡ್ಸ ಒಂದೊಂದು ಆಪುಂಡು ಮುಕ್ಕಳ ಚಾನ್ಸ್ ಆಯಿ ರೆಡಿ ಅಗ್ಲಿಗೆ ಅಗ್ಲಿನ ಟೋಕನ್ ನಂಬರ್ ಕೊರ್ದು ಅಗ್ಲಿನ ರೆಡಿ ಮಂದಿರಟ ಅವೇ ಇಲ್ಲಿ ಜತ್ತನೆ ಉಜ್ಜೆ ಬಾಲತ ಅಂದ್ ಬಲೆ ಎರ್ಮಾಲ್ ರೋಹಿತ್ ಹೆಗಡರ್ನ ನಾವರ್ದ ಮಲ್ಲೆರ್ಲು ಏಬಿಯಾ ಎರ್ಮಾಲ್ ರೋಹಿತ್ ಹೆಗಡರ್ನ ಭುಜನ ನಂಬರ್ದ ನಾವರ್ದ ಮಲ್ಲೆರ್ಲು ಎರ್ಮಾಲ್ ರೋಹಿತ್ ಹೆಗಡರ್ನ ಎರಡನೇ ನಂಬರ್ದ ನಾವಿರ್ದ ಮಲ್ಲೆರ್ಲು ಕರೆಕ್ ಜತ್ತೊಂದುಲ್ಲೇರು. ಎರ್ಮಾಲ್ ರೋಹಿತ್ ಹೆಗಡರ್ನ ಎ, ಎರ್ಮಾಲ್ ರೋಹಿತ್ ಹೆಗಡರ್ನ ಬಿ. ಒಬ್ಬ ಕ್ರೀಡಾಪಟು ಆದಿತ್ತದು ಒಂಜಿ ಕಂಬಳನು 35 ವರ್ಷ ಕಟ್ಪಾಡಿ ಕಂಬಳದ ಒಂಜಿ ಪ್ರಾಯೋಜಕರಾದಿತ್ತದು. ಈ ವರ್ಷ ಎರ್ಮಾಲ್ಡ್ ಹೊಸತಾದ ಕರೆ ನಿರ್ಮಾಣ ಮಲ್ತದ ಹೊಸ ಕರೆತ ಫೆಬ್ರವರಿ 22ನೇ ತಾರೀಕದ ಕಂಬಳದ ಆಯೋಜಕರು. ಇನಿ ನಾವೆರ್ದ ಮಲ್ಲ ವಿಭಾಗದ 1ನೇ ನಂಬರ್ದ ನಾವೆರ್ದ ಮಲ್ಲರ್ಲು ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಎ, ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಬಿ ಇರ್ಲು ಕರೆಕ್ಟ್ ಜತ್ತೊಂದುಲ್ಲ. ಇರ್ಲನ್ ಗಿಡಪ್ಪನಾರ್ ಆದಿ ಉಡುಪಿ ಕೊಡಂಕೂರು ಜಿತೇಶ್ ಸುವರ್ಣರು, ಒಂಟಿಕಟ್ಟೆ ರಿತೇಶರು, ಬೊಕೊಂಜಿ ಸುವಾನ, ಒಂಟಿಕಟ್ಟೆ ಸುವಾನ್ ಆ ಇರ್ಲೇನೆ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. ಉದ್ಯಮಿಲು ಎರ್ಲಿನ ಯಜಮಾನ್ರಿ ಬಲೆ ಬಲೆ ನಾವೆಲ್ಲ ಮಲ್ಲರ್ಲು ಹೋಲ್ಲರಿ ಒಂಜಿ ಆತ ಸಾಕಾರ ಕೊರ್ನಾರು ಮಾತ ಕಂಬಳಗಳ ಒಂಜಿ ವೇಳೆ ನಿಗಿಲು ಬತ್ತಿ ಕೆಸರುಗದ್ದೆ ಊಟ ಪ್ರಾರಂಭ ಮನ್ಪುವ ಕೋಟಿ ಅನ್ರಿ ಕೆಸರುಗದ್ದೆ ಊಟ ಪ್ರಾರಂಭ ಮಲ್ತನ ನೇರವಾದ ನಾವೆಲ್ಲ ಮಲ್ಲರ್ಲು ಚಾನ್ಸ್ ಗಿಡವರಿಗೆ ಗಿಡದಲ್ಲಿ ಬೋರು ಅವಕಾಶ ಇದ್ದಿ. ಆತ್ಮೀಯ ವಿಜಯ ವಿ ಕೋಟಿ ಅಂದ್ರೆ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಅರೆಗೆ ಶಾಲದ ಮಾನಾದಿಗೆ ಮಲ್ಕೋಡು ಪಂಡದು ಪ್ರವೀಣ್ ನಡ ಅಲಕೆ ಮಜಲು ಪ್ರವೀಣ್ ಕ್ಯಾಮರಾ ಶೆಟ್ಟರ್ ಸ್ವಲ್ಪ ವಿನಂತಿ ಹಿಂದಕ್ಕೆ ಮಲ್ತೊಂದುಲ್ಲ. ಇಡಬೇಕಾಯ್ತಾ? ಇದು ಕ್ಯಾಮರಾ ಅಲ್ಲ, ಕೋಣ ಈಚೆ ಬರ್ಬೇಕಾದ್ರೆ ಇಂಚೆ ಬರ್ನಾಗ ಅವು ಗುಲೇಜರ್ ಗಿಡನಿಗೆ ದಂಡದ ಬರಿಕೆ ಬರ್ಬೋದು. ಅಣ್ಣ ನಾವೆಲ್ಲ ಮಲ್ಲರು ಒಲ್ಲರೆ ಬತ್ತಂಡ ಇತ್ತ ಜತ್ತಿ ಸುತ್ತಲ ಚಾನ್ಸ್ ಎಲ್ಲ ಉಂಡು. ವಿಜಯಣ್ಣ, ಓ ಒಂಜಿ 4 ಜತ್ತೆ ಏರ್ಲು ಜತ್ತದು ಜತ್ತಿ ಏರ್ಲು ಮಂಜೋಟಿಗೆ ಬರ್ತೀಯಡ ಬುಕ್ಕ ನಾಯರ್ದ ಏರ್ಲು ಬತ್ತಡ ಚಾನ್ಸ್ ಗಿಡ ಚಾನ್ಸ್ ಗಿಡ ಸರಿ. ಸರಿ ಸೀದಾ ಗೇಟ್ ಅಡಿಗೆ ಬೋಲೆ ಅಣ್ಣ ಬರ್ಪಾರ ಅಣ್ಣ ಈ ಏರ್ಲು ಆ ತಾರೀಕು ಹೋಗಿ ನಡಿ ಬರೋಡು ಅವತ್ತಂದ ನೇರವಾದ ನೀವು ಚಾನ್ಸ್ ಗಿಡ ನಮ್ಮ ಕೆಸರುಗದ್ದೆ ಊಟ ಪ್ರಾರಂಭ ಮಾಡ್ಬೇಕು. ಕೆಸರುಗೊಡ್ಡೆ ಮಕ್ಕಳಿಗೆ ಸಮಸ್ಯೆ ಆಪುಜಿ ಆತ ಐನು ದಾಳ ಮಕ್ಕಳ ಆಲೋಚನೆ ಮಲ್ಪುಣ ಕೊಡ್ಚಿ ಅಕ್ಕಳಿಗೆ ಎಡೆ ಎಡೆ 15 15 ಸೆಕೆಂಡ್ ಟೈಮ್ ಯಾರುಂಡು ಯಾರು ಯಾರು ಹಾ ಹಾ ಕರೆಕ್ಟ್ ಸೀದಾ ಗೇಟ್ ಅಡಿಗೆ ಬೇಡ. ಬಲೆ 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 ಸಮಯ ನಮನ ಕಾಪಜಿ ಪೂರ ಕಂಬಳಡ್ಲ ಕರೆಕ್ ಜಪ್ಪುನ ಸ್ಪರ್ಧೆದ ಪುರ್ತುಕು ಬರ್ಪುನ ಒಂದು ಮಾತ ತಡ ಒಂದೊಂದು ಕಂಬಳ ಜಾಸ್ತಿ ಆತಂಡೆ, ಕಂಬಳ ಮಲ್ಪುನ ಉಮೇದ್ ಜಾಸ್ತಿ ಆತಂಡೆ, ಎರ್ಲಿನ ಸಂಖ್ಯೆ ಜಾಸ್ತಿ ಆತಂಡೆ, ಒಂದು ಮಾತ ಇತ್ತಂಡಲ್ಲ ಆ ಸಮಯಗು ಜಪ್ಪುನಲ್ಲ ಸಮಯಗು ಬರ್ಪುನಲ್ಲ ಆ ಗುಣ ನಮ್ಮ ಬುಲೆಪವನ ಡಾಪಂಡು. ಬಲೆ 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 ಕಟ್ಟತಾರ ನಗಲಿ ಬಲೆ ಜತ್ತಿ ಸುತ್ತಲ ಚಾನ್ಸಲ ರಡ್ಲ ಗಿಡ ಹೊಡೆದು ಇತ್ತನ ಉಮೇದ್ ದಗಿ ಬಲೆ. ಉಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರನ್ನ ನಾಭರದ ಮಲ್ಲೆಲ್ಲೂ ಕರೆಕ್ಟ್ ಜಾತೊಂದಲ್ಲ. ಉಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರನ್ನ ನಾಭರದ ಮಲ್ಲೆಲ್ಲೂ ಕರೆಕ್ಟ್ ಜಾತೊಂದಲ್ಲ. ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ ನಾಯರ್ದ ಮಲ್ಲೆರ್ಲು ಕನ್ನಡವರಲ್ಲ ಪುನರ್ಲು ನಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರನ್ನ ನಿಜ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರನ್ನರು ಕರೆಕ್ ಜತ್ತೊಂದು ಪುನರ್ಲು ಒಸ್ಮಾರು ಸೂರ್ಯಶಿ ರತ್ನ ಸದಾಶಿವ ಶೆಟ್ಟರನ್ನ. ಓ ಓ ಪತ್ತೆ ನೀನು ಯಾವಾಗ ಈ ಥರ ಕೆಟ್ಟ ಹಂಗ ಆಗ್ಬಾರ್ದಲ್ಲ. ಕರಿನ ವರ್ಷ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯ ನಿರ್ದೇಶ ಮಾಡ್ರು. ಈ ವರ್ಷ ಎಲ್ಲ ಸುರುತ್ತ ಕಂಬಳಡೆ ಒಂದನೇ ಬಹುಮಾನದ ತೀರ್ಪಡೆ ನೇರ್ಲೋ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನೇರ್ಲು ಇರ್ಲನ್ ಗಿಡಪ್ಪನಾರು ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರಲ ಬೈಂದೂರು ಮಂಜುನಾಥ್ ಗೌಡೆರ್ಲ ಮಂಜೊಟ್ಟೆಗೆ ಬತ್ತೊಕ್ಕ ಏರಾಂಡಲ ಒಂಜಿ ಒಂಜಿ ಪೆಟ್ಟತ್ತಂದು ಹೆಚ್ಚು ಹಾಕ್ಯಾರನಾಂಡ ನಿಗಿಲಿಗೆ ಇಂಜಿನ ಮತ್ತ ಕ್ರಮ ಬೋಡ ಅವು ಕ್ರಮ ಜರಗಿಸಬ ದಯದೀದ ಏರ್ಲ ಬೇಜಾರು ಮಲ್ಪೊಡ್ಚಿ ಒರಿ ಮಲ್ಪನ ತಪ್ಪುಡು ಮಾತರೆ ಲೈನ್ ಪನಿಷ್ಮೆಂಟ್ ಅನುಭವಿಸೋಡಾಪಡು ನಿನ್ನ ದಯದೀದಿ ಗಮನಿಸಲಿ ಒವೇ ಕಾರಣಗೆಲ್ಲ ನಿಗಿಲೇನ ಶಿಕ್ಷಣ ನಿಗಿಲೇ ಮಲ್ತೊಂದು ಬುಂಡ ನಮ್ಮತ್ತೆ ಪನ್ಪುನ ಬೇಲೆ ನಮನ ಕೇನ್ನ ಬೇಲೆ ನಿಗಿಲ್ನ ನಿಗಿಲ ಸರಿಯಾದ ನಡತೊಂಡಟ ಮಾಂತೆರೆಗಳ ಎಡ್ಡೆ ತತ್ತಂಡ ಏರು ತಪ್ಪು ಮಲ್ಪೆರೆ ಅಗಲಿಗೆ ಶಿಕ್ಷೆ ಕಾದಿಟ್ಟ ಬುತ್ತಿ. ಶ್ರೀಮಂತರು ಹಣ ಕೂಡಿಟ್ಟರೆ ಅವರಿಗೆ ಅದು ಸಿಗುವುದಿಲ್ಲ, ಕೂಡಿಟ್ಟ ಹಣ ಹಂಗೆ ಇರುತ್ತೆ. ಜೇನು ಹನಿಯನ್ನು ಸ್ವೀಕರಿಸುತ್ತೆ, ಆದರೆ ಜೇನಿಗೆ ಅದರ ಒಂದು ತೊಟ್ಟು ಹನಿ ಕೂಡ ಸಿಗೋದಿಲ್ಲ. ಅದೇ ರೀತಿ ಜೀವನಕ್ಕೆ ಹಣ ಮುಖ್ಯ, ಆದರೆ ಹಣವೇ ಜೀವನ ಆಗಬಾರ್ದು ಅಲ್ವಾ? ಒಳ್ಳೆಯ ಗುಣ ಇದ್ದರೆ ಅದು ನಮಗೆ ಕಂಬಳಕ್ಕೆ ಒಳ್ಳೆಯದು. ಅದರಿಂದ ನೀವೆಲ್ಲರೂ ಕೂಡ ಹೇಳಿದ್ದನ್ನು ಕೇಳ್ತೀರಿ ಅನ್ನುವ ಭರವಸೆಯೊಂದಿಗೆ ನಿಮಗೆ ಸೂಚನೆಯನ್ನು ಕೊಡ್ತಾ ಇದ್ದೇವೆ. ಬಲೆ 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 ಮಾತ ಇರ್ಲು ಒಟ್ಟು ಜತ್ತಂದು ಎತ್ತು ಪೊರ್ಲು ನಾವೆರ್ದ ಇರ್ಲು ಕರೆಗೆ ಜಪ್ಪನ ಒಂಜಿ ಗಂಟೆಗೆ ನಮ್ಮ ಪಂತ ಒಂಜರೆ ಗಂಟೆ ಅಂಡಲ್ಲ ಬರಪುಜಾರನಂದ ನಾವೆರ್ದ ಇರು ಕಟ್ರೆ ಇತ್ತು ಮಾತ ಪುರ್ತು ಬೋಡು ನಿಜ್ಜೆ. ಈ ಉರಿ ಬಿಸಿಲಿಡ್ಲ ಕೆಂಪು ಮುಂಡಾಸಿದ ನಮ್ಮ ಸ್ವಯಂ ಸೇವಕ ತಂಡ ಕಂಬಳದ ಪದಾಧಿಕಾರಿಲು ನಿಗಲಿಗೆ ಗೌರವಕರ ಕಾತಂದುಲ್ಲೇರು. ಜತ್ತಿ ಇರಲಿ ಅಂತ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ತೋನೆ. ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಭೂಷಾರ್ಯನ ನಾಬರ್ದ ಮಲ್ಲೆರ್ಲು ಎರ್ಮಾಳು ರೋಹಿತ್ ಹೆಗ್ಡೆ ನಾಯರ್ದ ಮಲ್ಲ ಒಂಜನ ನಂಬರ್ ಇರ್ಲು ಕರಡು ಬರಂದಪ್ಪನಲ್ಲಿ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಒಂಜನೇ ನಂಬರ್ದ ನಾಬರ್ದ ಮಲ್ಲ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಎ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಭೂಷಾರ್ಯನ ನಾಬರ್ದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತಂದಿಲ್ಲ. ಕಲ್ಲಡ್ಕ ಅಭಿಷೇಕ್ ಆ ಇರ್ಲಿನ ಗಿಡಪ್ಪನಂಚಿನ ಓಟಗಾರೆ. ನಮ್ಮ 33ನೇ ವರ್ಷದ ಕಂಬಳಕೂಟವು ಶೇಖರ್ ನಾರಾವಿ ಮಾಜಿ ಸದಸ್ಯರು, ನಮ್ಮ ಮಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಸದಸ್ಯರು ಅಲ್ಲಿ ಆಗಮಿಸಿದ್ದಾರೆ. ಅವರಿಗೆ ಆತ್ಮೀಯವಾದ ಸ್ವಾಗತ ಬೇಕು. ಮಾಣಿ ನಾಗರಾಜ್ ಶೆಟ್ರನ ಒಂಜನೇ ನಂಬರ್ದ ನಾಬರ್ದ ಮಲ್ಲೆರ್ಲು, ಮಾಣಿ ನಾಗರಾಜ್ ಶೆಟ್ರ ಎರಡನೇ ನಂಬರ್ದ ನಾಬರ್ದ ಮಲ್ಲೆರ್ಲು, ಮಾಣಿ ನಾಗರಾಜ್ ಶೆಟ್ರನ ಎ, ಮಾಣಿ ನಾಗರಾಜ್ ಶೆಟ್ರನ ಬಿ ಇರ್ಲು ಕರೆಕ್ಟ್ ಜತ್ತಂದಲ್ಲ. ಕಂಬಳ ಕುಟ್ಟೋಡು ಮಾಣಿ ಸಂಜೀವ್ ಶೆಟ್ರು ದುಮದ ದಿನ ಇರ್ಗಿಡ ಹೊಂದಿತ್ತಾರೆ. ಪುತ್ತೂರದ ಕಂಬಳ ಪ್ರಾರಂಭಾವನ ಪೊರ್ತುಡ್ಲ ಆ ಕಂಕನಾಡದ ಇರ್ಲಿ ನೊಟ್ಟಿಗೆ ಬರ್ತದೆ ಇರ್ಲಿಕ್ಕೆ ನಂಗೆ ಸಾಕಾರ ಕುರಂದಿತ್ತಾರೆ. ಅರ್ನ ಸುಪುತ್ರೆ ಮಾಣಿ ನಾಗರಾಜ್ ಶೆಟ್ರನ ಒಂದನೇ ನಂಬರ್ದ ನಾಬರ್ದ ಮಲ್ಲೆರ್ಲು, ಮಾಣಿ ನಾಗರಾಜ್ ಶೆಟ್ರನ ಎರಡನೇ ನಂಬರ್ದ ನಾಬರ್ದ ಮಲ್ಲೆರ್ಲು, ಮಾಣಿ ನಾಗರಾಜ್ ಶೆಟ್ರನ ಎರಡನೇ ನಂಬರ್ದಿರ್ಲು ಕರಿನ ಕಂಬಳದ ಒಂದನೇ ಬಹುಮಾನದ ತೀರ್ಪೊಡೆಯರ್ಲು ಕಂಬಳ ಕುಟ್ಟೋಡು ಕುಡ್ಲದ ಕಂಬಳದ ದಾಖಲೆ ಮಲ್ತನಂಚಿನ ವೇಗದ ಓಟದ ಬಲ್ತನ ಇರಲು ಮಾಣಿ ನಾಗರಾಜ್ ಶೆಟ್ರನ ಬಿ ಇರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ದೇಶದ ರೆಡ್ಡ ಕಂಬಳ ಒಂದನೇ ಬಹುಮಾನದ ತೀರ್ಪಡೆಯ ಮಾಣಿ ನಾಗರಾಜ್ ಶೆಟ್ರನ ಒಂದನೇ ನಂಬರ್ದಿರ್ಲು 33ನೇ ಉದ್ಯಮಿ ನಮ್ಮ ಕಂಬಳದ ಅಭಿಮಾನಿ ಐನಂಚಿನ ಶಿವರಾಮ್ ಭಟ್ ಬೆನ್ನಗಜಿ ಯಾರು ಆಗಮಿಸಿದರೆ ಅವರಿಗೆ ಆತ್ಮೀಯವಾದ ಸ್ವಾಗತ ಬಯಸುವಂತ ನಮ್ಮ ಇರ್ಲಿನ್ ಗಿಡಪ್ಪನಾರೆ ಗೌರವಾರ್ಪಣೆ ಮಾಸ್ತಿಕಟ್ಟೆ ಸ್ವರೂಪ್ ಕುಮಾರ್, ಅಜಿಲ ಮೊಗರು ಗಣೇಶರೇ, ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರೆ, ಸೂರಾಲ್ ಪ್ರದೀಪ್ ನಾಯ್ಕರ್. ಕಂಬಳ ಕೂಟದಿಂದ ಹಲವು ಜನ ಖುಷಿ ಕೊಡ್ತುಂಡು, ಕೆಲವು ಜನಕ್ಕೆ ಸ್ಫೂರ್ತಿ ಕೊಡ್ತುಂಡು. ಕಂಬಳದ ಕೂಟ ಇಂಚಂದ್ ಪಂಡ ವಾರ ಒಂಜಿ ದಿನ ಒಂಜಿ ನರಮನಿ 50 ನಿಮಿಷ ಪೊಯ್ಯೇಡಾಡು ಕೆಸರು ಕಂಡೋಡಾಡು ನಡತ್ತೇಡ 40% ಶುಗರ್ ಕಮ್ಮಿ ಆಗ್ಬಿಡೋದು ಪೈನಾನೆ ವೈಜ್ಞಾನಿಕವಾದ ಸಮೀಕ್ಷೆ ಮಂತ ಬಂತೇರಿ. ಕಂಬಳದ ಇರುತ್ತಾಗಲಿ ಬಜಿ ಕಾರ್ಡಿ ಕರೆಕ್ಟ್ ವಾರಗೂ 50 ನಿಮಿಷ ನಡತ್ತದೆ ಆರೋಗ್ಯವಂತರಾದುಳ್ಳೇರು. 80 ವರ್ಷದ ವಯೋವೃದ್ಧಿರ್ಲ ಕಂಬಳ ಕೂಟೋಡು ಬತ್ತದ ನಡತ್ತದೆ ಕೆಸರ ಕಂಡೋಡು ಭಾಗವಹಿಸ ನಮ್ಮ ತೂತ. ದಾಮಾರಡೆ ಕಾಂಕ್ರೀಟ್ ನಡಪನ ಬದಲಡೆ ಕೆಸರ ಕಂಡೋಡ ಸಮುದ್ರದ ಬರಿತ ಪೊಯ್ಯೆಡು ನಡತ್ತಟ ಆರೋಗ್ಯಗೂ ಎಡ್ಡೆ ಅನ್ಪನ್ನವು ವೈಜ್ಞಾನಿಕ ಸಂಶೋಧನೆ ಎಲ್ಲ ದೃಢ ಆತಂದೆ. ಅಂಚ ಈ ಕೆಸರು ಮಣ್ಣದ ಕಂಬೆನಂಚ ತುಳುನಾಡ ಬಂದುಲ್ನ ಕೆಸರದ ಕಂಡೋಡು ಉಳುಮೆ ಮಲ್ಪನಂಚಿನ ಆ ಖುಷಿ ಅಂಚ ಒಂಜಿ ಪುಲ್ಯನ ಪ್ರಾರಂಭ ಆಯಿನ ಎರ್ಲೇನ್ ದಪ್ಪನ ಮಧ್ಯಾಹ್ನ 12 ಗಂಟೆ ಮುಟ ದತ್ತಂಡಲ ಉಲ್ಲಾಸುಡು ದಪ್ಪನ ಇನ್ನಮ್ಮ ತೂತ. ಆ 12 ಗಂಟೆದ ಪೊರ್ತುಡ್ಲ ಒಂಜಿ ಪೊರ್ತು ಎರ್ಲಿನ ಗಿಡದ ಸಂತೋಷ ಪಡಬರಂಚಿನ ನಮ್ಮನ ಜವಣರಿನ ತೂತ. ಮಲ್ಲ ಕಂಡ ಮುಟ್ಟನ ಪೊರ್ತುಡು ಮಾತೆರಪ್ಪ ಒಟ್ಟುಗು ಉಣಸ್ವಲ್ಪನ ಖುಷಿನ ತೂತ. ಇನ್ನೇನು ಅಲ್ಪ ವರ್ಷಕ್ಕೆ ಆರೋಗ್ಯ ಹಾಳು ಮಲ್ತೊಂದು ದಾಮಾರಡು ನಡಪನ ಇಲ್ಲ ನಮ್ಮ ತೂತ. ಅಂಚ ಆರೋಗ್ಯ ದೃಷ್ಟಿಡ್ಲ ಎಡ್ಡೆ, ಮಾನಸಿಕ ನೆಮ್ಮದಿಗಳ ಎಡ್ಡೆ. ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನಾಯರ್ದಮಲ್ಲ. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನಾಮರ್ದಮಲ್ಲರ್ಲೋ. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್. ಅಣ್ಣ ಬಲೆ ಬಲೆ ಜತ್ತೆರನ್ ತಡ ಮಲ್ಪರ ಬಲ್ಲಿ ಜತ್ತನೇರ್ಲನ ತಿರ್ಗಿಲೆಕ್ಕೆ ನಾಯರ ಕುರ್ದು ಗಿಡಕ್ಕೊಂಡು ಬರೋಡು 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 ಚಾನ್ಸ್ ಇರಲ್ಲ ಜತ್ತಿ ಇರಲ್ಲ ತಡವನ್ ಪರಜಿ ಅದೇ ಅಂದ. ಅಣ್ಣ ಬಲೆ ಬಲೆ ಬಲೆ. ನಮ್ಮ ಮಹಿಳೆಯರಿಗೆ ಒಂದಂತೆ ಗ್ಯಾಲರಿದ ವ್ಯವಸ್ಥೆ ಮಲ್ದೇರು ಒಂಚೂರು ಮಾನಿಯರ್ನಾಗ್ಲಿ ಇಲ್ಲಿ ಕುಲ್ದಾರೆ ಮಹಿಳೆಯರು ಒಂಚೂರು ದೊಂಬು ಕೂತು ಒಂದುಲ್ಲೇರು ಅಗಲಿ ಒಂಜಿ ಕುಲ್ಲರ ನಿಗಲಿ ಅವಕಾಶ ಮಲ್ತಕೋರ್ನ ಇಡ್ಡ ನಿಗಲಿಗಿಂದೆ ಮೂಲು ಬೇತೆ ನೀ ವ್ಯವಸ್ಥೆ ಮಂತೇರಣ. ಅಂಚನೆ ಶುಚಿ ರುಚಿಯಾಯಿನ ಶುದ್ಧ ಸಸ್ಯಾಹಾರ ಭೋಜನದ ವ್ಯವಸ್ಥೆ ಉಂಡು ಹೋಟೆಲ್ ದಕ್ಷಿಣ್. ಹೊಸತಾದ ಈ ಕಂಬಳ ಕೂಟಗೊಂಜಿ ಕ್ಯಾಂಟೀನ್ದ ವ್ಯವಸ್ಥೆ ಮಲ್ತೊಂದಿರೆ ಮಾತಿರ್ಲ ಶುಚಿ ರುಚಿಯಾಯಿನ ಭೋಜನದ ವ್ಯವಸ್ಥೆ ಅಂಚಿನಿ ಕಾಪಿ ಚಾದ ವ್ಯವಸ್ಥೆಗಳ ನಿಗಿಲಿ ಪೋದು ನಮ್ಮನ ಕಣ್ಣೆದುರಡಿಪ್ಪುನಂಚಿನ ಕ್ಯಾಂಟೀನ್ಲ ಒಂತೆ ದುಡ್ಡು ಕೊಡ್ದು ಗಮ್ಮತ್ ತಿನ್ನೊಂದು ಬರೋಡು. ಬೆಳುವಾಯಿ ಕಂಡಿಗ ರತ್ನಾಕರ್ ಶೆಟ್ರನ ಬೆಳುವಾಯಿ ಕಂಡಿಗ ರತ್ನಾಕರ್ ಶೆಟ್ರನ ನಾವೆರ್ದ ಮಲ್ಲೆರ್ಲು ಕರೆಕಿ ಜತ್ತೊಂದಿಲ್ಲ. ಇರ್ಲಿನ್ ಗಿಡಪ್ಪನಾರ್ ಮಾಂಟ್ರಾಡಿ ಶ್ರೀಕಾಂತ್. ನಿಮ್ಮ ನಂಬರ್ ಕೊಡಿ. ನಂಬರ್ ಕೊಟ್ಟು ಪ್ರಯೋಜನ ಇಲ್ಲ, ನೆಟ್ವರ್ಕ್ ಹ್ಯಾಂಗ್ ಅಪ್ ಆಗಿ. ಮುಕ್ಕದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ್ನ ನಾಯರದ ಮಲ್ಲ ವಿಭಾಗದಿರಲು. ಕರಡವರದಪ್ಪನರ್ಲು ಮೊಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ. ಕಕ್ಕೆಮದ ಪೆರಿಂಗಾಲ್ ಬಾಬು ತನ್ಯಪ್ಪ ಗೌಡರನ್ನ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲರ್ಲೋ. ಕಕ್ಕೆಪದ ಪೆರಿಂಗಾಲ್ ಬಾಬು ತನ್ಯಪ್ಪ ಗೌಡರ ಎರಡನೇ ನಂಬರ್ದ ನಾವರ್ದ ಮಲ್ಲರ್ಲೋ. ಕಕ್ಕೆಪದ ಪೆರಿಂಗಾಲ್ ಬಾಬು ತನ್ಯಪ್ಪ ಗೌಡರನ್ನ ಎ, ಕಕ್ಕೆಪದ ಪೆರಿಂಗಾಲ್ ಬಾಬು ತನ್ಯಪ್ಪ ಗೌಡರನ್ನ ಬಿ ಎರ್ಲು ಕರೆಗೆ ಜತ್ತೊಂದಲ್ಲ. ಪುತ್ತೂರ್ದ ಸುರೂತ ಮೂಜನೇ ವರ್ಷದ ಕಮ್ಮಲಡ್ಲ ಕಕ್ಕೆಪದವು ಪೆರಂಗಾಲ್ ವೆಂಕಪ್ಪ ಗೌಡ್ರನೆರ್ಲು ಆನಂದ ದಿನ ನಾಬರದ ಮಲ್ಲ ವಿಭಾಗದ ಒಂಜನೇ ಬಹುಮಾನದ ತೀರ್ಪಡಿತ. ಕಕ್ಕೆಪದವು ಪೆರಂಗಾಲ್ದ ಮೂಜಿ ದಶಕದ ಮಿತ್ತು ಇರ್ಲೇನು ಕಡನಾಗಲಿ ಇನ್ನು 33ನೇ ವರ್ಷದ ಇನಿತ ಕಂಬಳ ಕೂಟಡ್ಲ ಕಕ್ಕೆಪದವು ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರನ ಒಂಜನೇ ನಂಬರ್ದ ನಾಗರದ ಮಲ್ಲರ್ಲು ಕಕ್ಕೆಪದವು ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರನ ಎರಡನೇ ನಂಬರ್ದ ನಾವರದ ಮಲ್ಲರ್ಲು ಕರೆಕ್ ಜತ್ತಂದಿಲ್ಲ. ಇರ್ಲನ್ ಗಿಡಪ್ಪನಾರು ಕಕ್ಕೆಪದವು ಪೆರಂಗಾಲ್ ಕೃತಿಕ್ ಗೌಡರು. ಸರಪ್ಪಾಡಿ ಧನಂಜಯರ, ಸರಪ್ಪಾಡಿ ಧನಂಜಯರು, ಪಣಪೀಲು ಪ್ರವೀಣ್ ಕೋಟ್ಯಾನ್ರ, ಪಣಪೀಲು ಪ್ರವೀಣ್ ಕೋಟ್ಯಾನ್ರೆ ಆ ಎರ್ಲನ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. ಮೂಜಿ ದಶಕ, ಮೂಜರ ದಶಕ, ನಾಲ್ಕು ದಶಕ ನಿರಂತರ ಕಂಬಳ ಕೂಟೋಡು ಪಾಲ್ ಪಡೆಬನಾಗಲೇರು. ಕಂಬಳಂದ್ರೆ ಆತ ಖುಷಿ ಕೊಡ್ತಂಡ್ರು, ಕಂಬಳ ಪಣ್ಣ ನೆಮ್ಮದಿ ಕೊಡ್ತಂಡ್ರು, ಕಂಬಳಡ್ ಎರ್ಲಿನ ಸಾಂಕದ ಆ ಪ್ರೀತಿ ಕೊಡ್ತಂಡ್ರು. ಇಲ್ಲಲ್ಲಿ ಅವಿಭಕ್ತ ಕುಟುಂಬ ಹಿಡಿತದೆ ಒಟ್ಟುಗಾದ ಬದುಕು ನಂಚಿನ ಅಪರೂಪದ ಕುಟುಂಬದಾಗಲಿ ಕಂಬಳದ ಇರ್ಲಿನ ಯಜಮಾನರಾಗಲಿ. ಜತ್ತಿರ್ಲಿ ತಡ ಮಲ್ಪಡೋಣ, ಸಹಕಾರ ಮಲ್ಪಡಂತೆ. ನನ್ನ ಬತ್ತಲಕನೆ ನೇರ ಕೊರಡು ಕಚ್ಚೆ ಪಾಡ್ದು ಅಡಿ ಪೊಡಿ ಗಂತಕ್ಕೆ ಬತ್ತಿ ನಮ್ಮ ಕಚ್ಚೆ ಪಾಡ್ ನತ್ತೆ ತಯಾರಾವಡು ಜಲ್ದಿ ಮಲ್ಪಡಂತೆ. ನಾಯರ್ ಪಗಲೆ, ನಾಯರ್ ಪಗಲೆ ಪ್ರದೀಪ್. ಬೆಳ್ಳಾರೆ ಕುಂಟು ಪಣಿಗುತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರನ್ನ ನಾವರ್ದ ಮಲ್ಲರ್ಲು. ಬೆಳ್ಳಾರೆ ಕುಂಟು ಪಣಿಗುತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರನ್ನ ನಾವರ್ದ ಮಲ್ಲರ್ಲು ಕರೆಕ್ಟ್ ದತ್ತೊಂದಿಲ್ಲ. ಎರ್ಲನ್ ಗಿಡಪ್ಪನಾರೆ ಭಟ್ಕಳ ಹರೀಶ್. ಈ ಪೊರ್ತುಂಡ ಮಡಪ್ಪ ಫ್ಲಾಗ್ ರೆಫ್ರಿ ಆದ ಕಾರ್ಯನಿರ್ವಹಿಸುವ ನಂತರ ಈದು ಪಡಿಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರ ಜೊತೆ ಹೊಂದಿಲ್ಲರೆ. ಈದು ಪಡಿಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರಿಗೆ ಪ್ರೀತಿಪೂರ್ವಕವಾಗಿ ಆತ್ಮೀಯ ಸ್ವಾಗತ ಬಯಸೊಂದಿಲ್ಲ. ಬಲೆ ಬಲೆ ಬುಡ್ರಾಗಿ ಗುಂಪಿನ ಮಾಡ್ಕೊಳ್ಳ ಜರಿ ಸರಿ ಮಾಡ್ತೀನಿ ಬಲೆ. ಕೃಷ್ಣಾಪುರ ನಡುಮನೆ ಕಮಲಾ ಪರಮೇಶ್ವರ್ ಸಾಲ್ಯಾನ್ರ ನಾಬರದ ಮಲ್ಲೆರ್ಲು. ಕೃಷ್ಣಾಪುರ ನಡುಮನೆ ಕಮಲಾ ಪರಮೇಶ್ವರ್ ಸಾಲ್ಯಾನ್ರನ್ನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ಟ್ ಜಾತೊಂದಿಲ್ಲ. ಬೈಂದೂರು ಶಂಕರ ಗಿಡಪನಾರ, ಬೈಂದೂರು ಶಂಕರ್ ಆ ಇರ್ಲೇನೆ ಗಿಡಪ್ಪನಂಚಿನ ಓಟಗಾರೆ. ಇನ್ನು ಬೈಂದೂರು ಭಟ್ಕಳ ಈ ಭಾಗದ ಜವಣೇರಿ ನಮ್ಮ ಕಂಬಳ ಕುಟ್ಟೋಡು ಪಾಲ್ ಪಡವೇರೆ. ಆ ಭಾಗಡೋಗ್ಲಿನ ಸವಾರಿಗಾನ್ ಬಂದ್ರಿ ಈ ಬಾರಿಗೆ ಮಾಣಿ ನಾಗರಾಜ್ ಶೆಟ್ಟರ ಭಜನೆ ಬರ್ದ ನಾಬರ್ದ ಮಲ್ಲ ಮಾಣಿ ಎ ಪ್ರದೀಪ್ ಪ್ರದೀಪ್ ಪನ್ನೇನ ಅರ್ಥ ನೇಮಾಕ್ಷ ಸುವರ್ಣ ಇದು ಕಂಬಳದ ಅಂದ ಪನ್ನೇನ ಅರ್ಥ ಮಲ್ತೊಂಡ್ರೆ ನಿಗಿಲಿಗ್ಲೆಡ್ಡೆ ಇರ್ಲಿಗ್ಲೆಡ್ಡೆ ಕಂಬಳಗ್ಲೆಡ್ಡೆ ನಿಗಿಲು ಮಲ್ಪನ ಒಂಜಿ ತಪ್ಪು ಇಡೀ ಕಂಬಳ ತೊಂದರೆ ಆಪುನ ಇಂದ ದಯದೀದ್ ಗಮನಿಸಲ್ಲ. ಊರಿಗೆ ಪೋದು ಕಂಬಳದ ಬಗ್ಗೆ ಪ್ರಚಾರ ಕೊರ್ನಾರು. ಒಂಜಿ ಕಂಬಳದ ಸ್ವರ ಅದು ಒಂಜಿ ಆತ್ ಜನಕ್ಕೂ ಕಂಬಳ ಉಂಡು ಪಂಡದು ತಿರುಪಾದು ಕೊರ್ಪುನ ಅಂಚಿನ ಪ್ರಚಾರದ ವ್ಯವಸ್ಥೆ ಮಲ್ತನಾರು ನೇಮಾಕ್ಷ ಸುವರ್ಣ ಇದು. ಪುತ್ತೂರದ ಕಂಬಳದ ಸಮಿತಿ ಸದಸ್ಯರ್ಲಂದು ಅದನ್ನ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಬೇತೆ ಬೇತೆ ನಮ್ಮದ ಸಹಕಾರ ಕೊರ್ಪುನಾರ ಅರೆಲ್ಲ ಪ್ರೀತಿ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ ನಾವೆರ್ದ ಮಲ್ಲರು ಕರೆಗೆ ಜತ್ತೊಂದಿಲ್ಲ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾವೆರ್ದ ಮಲ್ಲರು ಕರೆಗೆ ಜತ್ತೊಂದಿಲ್ಲ. ಕಂಬಳ ಕುಟ್ಟುಡು ಒಂಜಿ ಮೂದಿ ದಶಕಡಲ ಮಿತ್ತಿ ಇರ್ಲೇನು ಕಡದ ಉದ್ದೇಶ ಮಾನ್ರೆ. ಉಪ್ಪಿನಂಗಡಿ ಕಂಬಳದ ಉಪಾಧ್ಯಕ್ಷರಾದಿತ್ತದು ಕಂಬಳ ಸಂಯೋಜನೆ ಮಲ್ಪನಲ್ಲ ಜೊತೆ ಆದಿಪ್ಪನಾರೆ. ಕರಿನ ವರ್ಷದ ಪುತ್ತೂರದ ಕಂಬಳಡು ಒಂಜನೇ ಬಹುಮಾನದ ತೀರ್ಪು ಬಡೈನಾರ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ ಜತ್ತೊಂದಿಲ್ಲ. ರಾಯ್ ಗರ್ಶನ್ ಆ ಎರ್ಲಿನ ಗಿಡಪ್ಪನಂಚಿನ ಓಟಗಾರೆ. ಮಾಣಿ ನಾಗರಾಜ್ ಶೆಟ್ಟರ್ ನಾಯರ್ದ ಮಲ್ಲ ರಡ್ಡನೇ ನಂಬರ್ದ ಇರಲು ಕರಿಣ ಕಂಬಳದ ಒಂಜನೇ ಬಹುಮಾನ ಪಡೆಯನಿರಲು. ಮಾಣಿ ನಾಗರಾಜ್ ಶೆಟ್ಟರ್ ರಡ್ಡನೇ ನಂಬರ್ದ ನಾಬರ್ದ ಮಲ್ಲರ್ಲು. ಮಾಣಿ ಬಿ ಎರುವಣ್ಣ ಒಂಜಿ ಪೋಚಿ ಎರುವಣ್ಣ ಒಂಜಿ ಪೋಚಿ ತೋಜಿ ಎರುವಣ್ಣ ಒಂಜಿ ಪೋಚಿ ತೋಜಿ ಇತ್ತ ಉಂಟು ಅಂದ ತೋಜಿ ಅಂಚು ಬರಲ್ಲ ಗೊತ್ತು ಇರುವ ಅವು ತಿಂಗಳಾಡಿ ಬಾಳಯ ಪುಷ್ಪಾವತಿ ಬಾಳಪ್ಪ ಸುವರ್ಣರ್ನ ನಾವಿರದ ಮಲ್ಲರು. ತಿಂಗಳಾಡಿ ಬಾಳಯ ಪುಷ್ಪಾವತಿ ಬಾಳಪ್ಪ ಸುವರ್ಣರ್ನ ನಾವಿರದ ಮಲ್ಲೆರ್ಲು ಕರೆಕ್ಟ್ ಜಾತಂದಿಲ್ಲ. ಇದು ಸುಮಂತ್ ಶೆಟ್ರ ಇರ್ಲೇನ ಗಿಡಪ್ಪನಂಚಿನ ಓಟಗಾರೆ. ಹಲೋ ಓ ಜತ್ತಿರ್ಲಿ ಅಂತ ತಡ ಬಿಡ್ಚಿ. ಇಜ್ಜಿ ಇಜ್ಜಿ. ಒಂಚೂರು ದಂಡೆದ ಬರಿದು ಅಂತ ಅಂಚು ಬೇಡ ಮನೆಗೆ. ಅತ್ತೆ ಜತ್ತಿರ್ಲಿ ಒಂಚೂರು ಸಾಕಾರ ಕೊಲ್ಲಣ್ಣ. ನಡುತ್ತ ದಂಡೆ ಬಿಡ್ದು ಒಂಚೂರು ಅಕರ ಬಲಿಗೆ. ಅತ್ತೆ ಅಡಿಗೆ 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 ಸರಿ ಮಲ್ಪೆ ದುಂಬಿರ ಮಲ್ಪಡೆ ಅಣ್ಣ ನಿಖಿಲೇಂಜ್ ಬೇತತ್ ಮಾತಾಡಲಿ ಒಂಜೆ ಹಾಕಿ. ಸರಿ ಇಪ್ಪನಗ ಪನೋಡು. ಜತ್ತಿಸು ತೊಂತ ತಡ ಮನ್ಪರ ಬಲ್ಲೆ. ಓತೆ ಪಣೊಂದು ಉಲ್ಲ ಅಡಿಗೆ ಉಂತಲ್ಲ ಅಡಿಗೆ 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 ಉಂತ ಸರಿ ಮಲ್ಪಲೆ. ಬೆಳುವಾಯಿ ಕಣ್ಣಿಗೆ ರತ್ನಾಕರ ಶೆಟ್ಟರನ್ನ ನಾಯರ್ದ ಮಲ್ಲರ್ಲು. ಬೆಳವಾಯ್ ಕಣ್ಣಿಗೆ ರತ್ನಾಕರ್ ಶೆಟ್ಟರನ್ನ ನಾಬರ್ದ ಮಲ್ಲರ್ಲು. ಬೆಳವಾಯ್ ಕಣ್ಣಿಗೆ ನಾರ್ಯ ನಡಿಗುತ್ತು ವೃದ್ಧಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾಬರ್ದ ಮಲ್ಲೆರ್ಲು. ನಾರ್ಯ ನಡಿಗುತ್ತು ವೃದ್ಧಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಚರಣ್ ಎರ್ಲಿನ ಗಿಡಪ್ಪನಂಚಿನ ಜವಣೆ ಚರಣ್. ಬೆಳ್ತಂಗಡಿ ಕೋಡಿಯಲ್ ಪ್ರಕಾಶ್ ಶೆಟ್ಟರನ. ಬೆಳ್ತಂಗಡಿ ಕೋಡಿಯಲು ಪ್ರಕಾಶ್ ಶೆಟ್ಟರನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ಟ್ ಜಾತಂದಿಲ್ಲ. ಅಣ್ಣ ಅಡಿಗೆ ಅಡಿಗೆ ಸರಿ ನೋಡ್ಕೊಡು. ರೋಹಿತ್ ರೋಹಿತ್ ಕುಮಾರ ಹಾಂ ಎರ್ಲೇನು ಗಿಡಪ್ಪನರೇ. ಅಣ್ಣ ಇಜ್ಜ ಒಡಿ ಬತ್ತನ ಒಡಿಯಾಗ ಆಪುಜ. ರೋಹಿತ್. ಬಂಗ ಅಡಿಗೆ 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 ಸರಿ ಮಲ್ಪಲೆ ಸರಿ ಮಲ್ಪಲೆ ಅಡಿಗೆ ದುಂಪಿರ ಪ್ರಶ್ನೆ ನೀಚಿ ಬಾತ್ತಾರೆ. Puttur ಪುರಸಭೆಯ ಮಾಜಿ ಅಧ್ಯಕ್ಷರಾದಂಥ ಗಣೇಶರಾವ್ ಆಗಮಿಸಿದ್ದಾರೆ. 33ನೇ ಕೋಟಿಗಳಿಂದ ಜೋಡುಗರೆ ಕಂಬಳದ ಪರವಾಗಿ ಅವರನ್ನು ಸ್ವಾಗತಿಸ್ತಾ ಇದ್ದೇನೆ. ಪೆರಂಗಾಲ್ ಬಾಬು ತನೆಪ್ಪಗೌಡ್ರನ ಕಕ್ಕಪ್ಪದವು ಪೆರಂಗಾ. ವಿಜಯಣ್ಣ, ವಿಜಯಣ್ಣ. ಓ ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ ಒಂದಿನ ನಂಬರ್ದ ನಾಬರ್ದ ಮಲ್ಲರ್ಲು. ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ದ ನಾಬರ್ದ ಮಲ್ಲರ್ಲು. ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ನ ಎ, ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ನ ಬಿ ಇರ್ಲು ಕರೆಕ್ಟ್ ಜಾತನಲ್ಲ. ಮುಂಬೈಡು ಉದ್ದಿಮೆದಾರರಾಗಿರ್ತದೆ. ಒಂಜಿ ಕಮಲಕ್ಕೆ ಮೆಗ್ಗಿ, ಒಂಜಿ ಕಮಲಕ್ಕೆ ಫಲ ಜೊತೆಯಾದ ರಡ್ಡು ಜನಲ ಉಮೇದ್ ಇರ್ಲಿನ ಕಟ್ಟನಾಗಲಿ. ಬೋಲದ ಗುತ್ತು ಸತೀಶ್ ಶೆಟ್ಟರು, ಜಗದೀಶ್ ಶೆಟ್ಟರು ಈ ವರ್ಷದ ಒಂಜಿ ಕಂಬಳಡ್ ಒಂಜನೇ ಬಹುಮಾನದ ತೀರ್ಪು ಪಡೆಯನಾಗಲಿ. ಕಂಬಳ ಕ್ಷೇತ್ರ ಒಂಜಿ 15 ವರ್ಷದಕ್ಕ ನಿರಂತರ ಪಾಲ್ ಪಡೆಯೊಂದು ಇಪ್ಪನಾಗಲಿ. ಬೋರದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾಬರ್ದ ಮಲ್ಲ, ಬೋರದ ಗುತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾಬರ್ದ ಮಲ್ಲರ್ಲು ಕರೆಕ್ಟ್ ದತ್ತಂದಲ್ಲ. ಇರ್ಲನ್ ಗಿಡಪ್ಪನಾರೆ ಬಾರಾಡಿ ನತೇಶ್ ಚಪ್ಪಲಿಗಿರಿ, ಮರೋಡಿ ಶ್ರೀಧರ್, ಕಕ್ಕೆಪದವು ಧನಂಜಯರ್, ಸರಪಾಡಿ ಧನಂಜಯರ್. ವಿಜಯಣ್ಣ. ಓ ಸೆನ್ಸರ್ ಏತೆಗೆ? ಓ ಸೆನ್ಸರ್ ಏತ್ ಏತ್ ಮೀಟ್ರಿ? 120. ಹೌದಾ? 25, 25ಗೆ. ಮಾತೆಲ್ಲ ಕೇಳು ಒಂಜಿ ನಂಗೆ ಉತ್ತರ ಕೊಡ. 125 ಮೀಟರ್ಗೆ ಸೆನ್ಸರ್ ದೀತಾನೆ. 125, 120? 25ಗೆ, 25, 125. ಎಸ್, ಅದೇ ಪೆರ್ಗಾಲ್ ಬಿ. ಕಕ್ಕೆಪದ ಪೆರಂಗಾಲ್ ಬಾಬು ತಡೆಪ್ಪಗೌಡರು ಎರಡನೇ ನಂಬರ್ದರ್ಲು. ಕಕ್ಕೆಪ್ಪದ ಪೆರಂಗಾಲ್ ಬಿ. ಈ ಪೊರ್ತುಡು ನಮ್ಮಡಪ್ಪ ಈ ಕಂಬಳದ ಸುಧಾರಿಕೆ ಐತನ ಕಂಪದ ಬೈಲು ಪದ್ಮನಾಭ ಶೆಟ್ಟರ್ ಜೊತೆ ಒಂದುಳ್ಳರೆ ಅರೇನ ಪ್ರೀತಿಪೂರ್ವಕವಾದ ಆತ್ಮೀಯ ಸ್ವಾಗತವನ್ನು ಬಯಸೋನಲ್ಲ. ಜತ್ತಿಯರ್ಲು ಬೆಳ್ಳಾರೆ ಗೊತ್ತು ಪ್ರಮೋದ್. ಅದೇ ಪ್ರಮೋದ್ ಶೆಟ್ಟರ್. ಪಲ್ಲೆ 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 ಪಲ್ಲೆ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ನಾವರದ ಮಲ್ಲರ್ಲು. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ನಾಗರದ ಮಲ್ಲರ್ಲು ಕರೆಕ್ಟ್ ಜಾತೊಂದಿಲ್ಲ. ಕಾಸರಗೋಡು ಜಿಲ್ಲೆ ಹಿಡಿತದೆ ಈ ಭಾಗದ ಕಂಬಳರ್ ಪಾಲ್ಪಡೆಬನಾರ. ಬೆಳ್ಳಾರೆ ಪುಟ್ಟಿ ಬಡಿ ಗೊತ್ತು. ಇದು ಬತ್ತ ನಾವು ಬೆಳ್ಳಾರೆ ಪುಟ್ಟು ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟನ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿನ ನಾಬರದ ಮಲ್ಲರ್ಲು ಕರೆಕ್ಟ್ ಜಾತೊಂದಿಲ್ಲ. ಉಜಿರೆ ಸ್ಪಂದನ್ ಶೆಟ್ರ್ ಆ ಇರ್ಲಿನ ಗಿಡ ಪುರಂಚಿನ ಓಟಗಾರೆ. ಕಂಬಳದ ನಿರಂತರ ಪಾಲ್ಪಡೆವಡು, ಕಂಬಳದ ಎರ್ಲಿನ ಗಿಡದ ಬಹುಮಾನ ಪಡೆವಡು. ಐತ ಜೊತೆ ಕಂಬಳದ ಭಾಗವಹಿಸದಲ್ಲಿ ಸಂತೋಷ ಪಡಬನಗಲಿರಿ. ಈ ಮಾತ ಎರ್ಲಿನ ತೂದು ಸಂತೋಷ ಪಡಬನ ಶಾಲಾ ಕಾಲೇಜಿನ ವಿದ್ಯಾರ್ಥಿ ವಿದ್ಯಾರ್ಥಿನಿಯರುಳ್ಳರೆ, ಊರ್ದ ಪರ ಊರ್ದ ವಯೋವೃದ್ಧರನಗಲಿರಿ, ಎಲ್ಯ ಪ್ರಾಯದ ಜೋಕ್ಲಿನ ಪತ್ತೊಂಬತ್ತು ಪತ್ತು ಕಂಬಳ ತೂಪೇರು. ಎಂಚಿನೇ ಇತ್ತಂದ ಕಂಬಳದಡಿಯವರ ಪೋಡು, ಆ ಕಂಬಳದ ಪೊರ್ಲುದ ಎರ್ಲಿನ ತೂಬೋಡು, ಆ ಪೊರ್ಲುದ ಪಾರ್ನ ಎರ್ಲಿನ ತೂದು ಸಂತೋಷ ಪಡೆಬನಗಲಿ ನಮ್ಮ ತುಳುನಾಡದ ಕಂಬಳಾಭಿಮಾನಿ ಬಂದಲು. ಇಲ್ಲ ಮಾತರ್ನ ಖುಷಿಟ್ಟು ನಮ್ಮವುಳ್ಳ ಇಲ್ಲ ಮಾಂತರಿಗಳ ಖುಷಿ ತಿಕ್ಕೊಂಡು ನನ್ನ ಕಂಬಳ ಆಯೋಜನೆ ಮಲ್ಪನಂಚಿನ ಸಂಘಟಕರನಗಳ ಸ್ಫೂರ್ತಿ 33 ವರ್ಷಲ ಒಂಜಿ ಚೂರ್ಲ ಸ್ಫೂರ್ತಿ ಕುಂದಂದೆ ಆ ಕಂಬಳಗ ಮೆರಗು ಕೊರ್ಪುನಾಗಲಿ ಪುತ್ತೂರ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದಾಗಲಿ. ಶ್ರೀ ಮಾಲಿಂಗೇಶ್ವರ ದೇವರನ್ನ ಆಶೀರ್ವಾದಡು ಈ ಊರ್ದ ಮಾತಾ ಬಂಧುಲ್ನ ಸ್ಫೂರ್ತಿಯುತ ಸಹಕಾರ ನಡಪುನಂಚಿನ ಕಂಬಳ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ. ಕೊಡ್ತೇನೆ ಕೃಷ್ಣಾಪುರ ನಡುಮನೆ. ಕೃಷ್ಣಾಪುರ ನಡುಮನೆ ಪುಷ್ಪಾವತಿ ಪರಮೇಶ್ವರ್ ಸಾಲ್ಯಾನ್ರನ, ಕಮಲಾ ಪರಮೇಶ್ವರ್ ಸಾಲ್ಯಾನ್ರನ. ಸರಿ. ಕೃಷ್ಣಾಪುರ ನಡುಮನೆ ಕಮಲಾ ಪರಮೇಶ್ವರ್ ಸಾಲ್ಯಾನ್ರನ. ಬಲೆ ಪುಣಚ ಬೈಲ್ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ. ಪುಣಚ ಬೈಲುಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ. ಬಲೆ ಪುಣಚ ಬೈಲುಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ನಾಬೆರ್ದ ಮಲ್ಲೆರ್ಲು ಕರೆಕ್ ಜಾತೊಂದುಲ್ಲ. ಎರ್ಲೇನ್ ಗಿಡಪನಾರೆ ಭಟ್ಕಳ ಶಂಕರ್. ಪುತ್ತೂರ ಕಂಬಳಗೊಂಜಿ ಇರ್ಲ್ಬೋಡು, ಪುತ್ತೂರದ ಕಂಬಳ ನಮ್ಮ ಇರ್ಲು ಭಾಗವಹಿಸೋಡು ನನ್ನ ಉಮೇದಿದ್ದಾರೆ. ಪುಣಚ ಬೈಲ್ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ ಜಾತೊಂದುಲ್ಲ. ಭಟ್ಕಳ ಶಂಕರ ಇರ್ಲಿನ ಗಿಡ ಪುನಂಚಿನ ಓಟಗಾರೆ. ಕೊಡ್ತೇನೆ ಇದು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ್. ಬಲೆ ಬಲೆ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ನಾವೆರ್ದ ಮಲ್ಲೆರ್ಲು ಏಬಿಯಾ. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಒಂದನೇ ನಂಬರ್ದ ನಾವೆರ್ದ ಮಲ್ಲ. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಎರಡನೇ ನಂಬರ್ದ ನಾವೆರ್ದ ಮಲ್ಲೆರ್ಲು ಕರೆಕ್ ಜಾತೊಂದುಲ್ಲೇರು. ಅನಂತಾಡಿ ರಾಜೇಶ್ ಇರ್ಲ, ಮಂದಾರ್ತಿ ಭರತ್ ನಾಯ್ಕ ಇರ್ಲ. ಆ ಇರ್ಲೇನೆ ಗಿಡಪುರಂಚಿನ ಓಟಗಾರನಾಗಲಿ. ಅನಬದರ್ ಸುಕೇಶ್ ಅಣ್ಣ, ಸುಕೇಶ್ ಅಳದಂಗಡಿ ಸುದೇಶ್ ಆ ಇರ್ಲೇನೆ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. ಅಡೆ ಅಡೆ ಪಡೆಯರು ಹೂ ಅವು ಮಹಿಳೆಯರಿಂದ ಬೋರ್ಡ್ ಪಾಡ್ಲೆ ಮಾನಿಯರ್ನಾಗಲಿ ಕುಲ್ಲುದ ಬೋರ್ಡ್ ತೂಯ್ಲೆ ಕೆನೆಲ್ ಪಡೆದ್ಲಾಕ್ವೇರು ಹೂ ಅಡೆ ಪಾಡ್ಲೆ. ತಿಂಗಳಡಿ ಬಾಲಯ್ಯ ಪುಷ್ಪಾವತಿ ಬಾಲಪ್ಪ ಸುವರ್ಣ ಜತ್ತಿಯರ್ಲು ತಿಂಗಳಡಿ ಬಾಲಯ್ಯ ವಿಜಯಣ್ಣ. ಓಬೋ ತಿಂಗಳಾಡಿ ಬಾಲಯ್ಯ, ತಿಂಗಳಾಡಿ ಬಾಲಯ್ಯ ಪುಷ್ಪಾವತಿ ಬಾಲಪ್ಪ ಸುವರ್ಣ. ಬಾಲಪ್ಪ ಸುವರ್ಣರು. ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಸುರೇಶ್ ವಾಸುದೇವಾಚಾರ್ಯನ. ಗಿಡಪ್ಪನಾರ ಅನಂತಾಡಿ ರಾಜೇಶ್ವರ್. ಬಲೆ ಹಲೋ ಹಲೋ ಹೋಯ್ ಹಾಯ್ ಎಂತ ಕತಿ ಮಾರೆ ಅಣ್ಣ ನಾವೆರ್ತ ಮಲ್ಲರ್ಲು ಕರೆಕ್ ಜತ್ತನ ಬೆರಿಕಿನಿಗಿಲ್ಲ ಚಾನ್ಸ್ ಗಿಡಾರ ಗೆಡ್ದಾಡಿ ಬೋಡು ಸುರೂಕು ಬತ್ತನ ಇಂಜತ್ತಿಗೆ ಅಪ್ಪದ ಗದ್ದೆ ಚೆನ್ನೈ ಕರೆಡಿ ಗಿಡಪರ ಅವಕಾಶ ತಿಕ್ಕೊಂಡು ನಾವೆರ್ತ ಮಲ್ಲರ್ಲು ಜತ್ತಿನೆರ್ಲು ಸೀದಾ ಚಾನ್ಸ್ ಗಿಡಾರ ಬೋಡು ಚಾನ್ಸ್ ಬೆರಿಕ್ ಕೆಸರು ಗದ್ದೆ ಓಟ ಕೊಂಡಾಡ ನಾರಾಯಣ ರೈಕಲ್ನ ಕಿಶೋರ್ ನಾರಾಯಣ ರೈಕಲ್ನ ನಾರ್ಯ ನಡಿಗೊತ್ತು ವೃದ್ಧಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ವೇಣುಗೋಪಾಲ್ ನಾಯ್ಕರ್ನ ಕರೆಕ್ಟ್ ಜೊತೆ ನಿಪ್ಪುನೆರ್ಲು ಕೊಂಡಾಡ ಕಿಶೋರ್ ನಾರಾಯಣ ರೇಕಲ್ನ ನಾಬಿರ್ದ ಮಲ್ಲಿರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ ಇರ್ಲನ್ ಗಿಡಪ್ಪನಾರು ರೋಹಿತ್ ಫಾಣಾರ್. ಇಡೀ ಆತ್ಮೀಯ ಕಂಬಲಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗು ಪೂಡರ ಅಧ್ಯಕ್ಷರೇ ಗೌರವಾನ್ವಿತ ಶ್ರೀ ಅಮಲ ರಾಮಚಂದ್ರ ಮೇರೆ ಬಾಲ್ ಪಡೆತೀರಿ ಅರೆಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದುಲ್ಲ. ಅಂಚನೆ ಪುತ್ತೂರದ ಶಾಸಕರನ್ನ ಆಪ್ತ ಕಾರ್ಯದರ್ಶಿಲು ಗೌರವಾನ್ವಿತ ಪ್ರದೀಪ್ ಮೇರೆ ಪಾಲು ಪಡೆತೀರಿ ಈ ಕಂಬಳ ಕೂಟಡು ಆರೇಗ್ಲ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದುಲ್ಲ. ಬೆಳ್ತಂಗಡಿ ಕೋಡಿಯಲು ಪ್ರಕಾಶ್ ಶೆಟ್ಟರು. ಬೆಳ್ತಂಗಡಿ ಕೋಡಿಯಲು ಪ್ರಕಾಶ್ ಶೆಟ್ಟರ್ ನಾಬರದ ಮಲ್ಲರು. ಬೆಳ್ತಂಗಡಿ ಕೋಡಿಯಲು ಪ್ರಕಾಶ್ ಶೆಟ್ಟರ್. ಹಲೋ ನಾಬೆರ್ದ ಮಲ್ಲ ಚಾನ್ಸ್ ತ ಬೆರೀಕ್ ಕೆಸರುಗದ್ದೆ ಊಟ ಮಲ್ಪೊಲಿ ಇದು ಬೆರೀಕ್ ಸಾಲ ಅಂದ ಒಂಜಿ ನಾಲ್ ಹೀಟ್ಸ್ ಮಲ್ತು ಹೊರ ಉತ್ತೋಡಣ ಉತ್ತವಲಿ ಅವತ್ತನ್ನ ಕಂಟಿನ್ಯೂಯೇಷನ್ ಮಲ್ಪುನ ಎನಮ ನಿಮಿಷ ಆಪುಂಡು. ಸರಿ ಸರಿ ಸಾಲದ ಇಡೇರ್ದ ಬೆಟರ್. 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗು ಪುತ್ತೂರು ಶಾಸಕರನ್ನ ಆಪ್ತ ಕಾರ್ಯದರ್ಶಿ ಶ್ರೀ ವಿನೋದ್ ರೈ ಎಂಬೆಲ್ಲ ಪಾಲು ಪಡೆತೀರಿ ಆರೇಗ್ಲ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದುಲ್ಲ. ಅಲ್ಪ ಅಲ್ಪ ಜನ ಉಳ್ಳೇರು ಅಲ್ಪ ಜನ ಉಳ್ಳೇರು ವಿಜಯ ಶಾಯ್ ಶಾಯ್ ನಮ್ಮ ಟೈಪ್ನ 10 10 ಜನ ಅಕಲ ಅಲ್ಪ ಜನ ನಂಗೆ ಎಲ್ಲ ಮಧ್ಯಾಹ್ನ 10 ಗಂಟೆ 11 ಗಂಟೆನಾಗ ಫೈನಲ್ ಆవుಡು. ಓವೇ ಕಾರಣಕ್ಕೆ ಇರಲಿ ಕರೆಕ್ ಮತ್ತೆ ಆತ್ಮೀಯ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟದ ಇಳಿತ ಉದ್ಘಾಟನಾ ಸಮಾರಂಭದ ಅಧ್ಯಕ್ಷತೆ ವಹಿಸಿಕೊಂಡಿರುತ್ತಂಚಿನ ಗೌರವಾನ್ವಿತ ಶ್ರೀ ಕೆ ಸೀತಾರಾಮ್ ರೈ ಸವಣೂರು, ಸಂಚಾಲಕರಿ ವಿದ್ಯಾರಶ್ಮಿ ಶಿಕ್ಷಣ ಸಂಸ್ಥೆ ಸವಣೂರು ಮೇರೆ ಸಮಾರಂಭದ ಪಾಲು ಪಡೆತೀರಿ. ಹಾಗೆ 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟದ ಪರವಾಗಿ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಪ್ರಾರ್ಥನೆ ಮಾಡ್ತಿದ್ದೇನೆ ನನ್ನ ಮಾತ್ರ ಮಾತಿಲ್ಲ ದೇವರ ಪ್ರಸಾದ ಸ್ವೀಕಾರ ಮಾಡ್ತದೆ ನಂಗೆ ಮಾತಾಡಿಗಳ ಆರೋಗ್ಯ ಕೊರಡು ನನಾತ್ ಕಂಪ್ಲೇಂಟ್ ಏನು ಕಟ್ಟದು ಪುದರ್ ಮಲ್ಪೊಡುದು ಪಡೆದು ಪ್ರಾರ್ಥನೆ ಮಾಡ್ತಾರೆ. ಪ್ರಾರ್ಥನೆ ಮಲ್ಪ ಅಂಚೆ ನಲ್ಪ ಜನ ಆಗಿಲ್ಲ ಆಫೀಸರ್ಸ್ ಒಂಜಿ ಐಟು 10 ಜನ ನಮ್ಮ ಇಂಚು ಹೋಯ್ತು ನಾನು ಹೋಯ್ತು ಕಂಬಳಕ್ಕೆಲ್ಲ ಬರ್ಪಲೆಕ್ಕ ಗೊತ್ತು ಸತೀಶ್ ಶೆಟ್ಟರ್ನ ಏ ಬೋಲದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಳ್ಳೆ ನಂಬರ್ದ ನಂಬರ್ ಮಲ್ಲರ್ಲ ಬೋಲದ ಗೊತ್ತು ಏ ಗೌರವಾನ್ವಿತ ಶ್ರೀ ಕೆ ಸೀತಾರಾಮ್ ರೈ ಸವಣೂರು ಮೆರಣೆ ಕಂಬಳ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿಯ ಗೌರವಾನ್ವಿತ ಅಧ್ಯಕ್ಷರಾಯಿನ ಶ್ರೀ ಚಂದ್ರರಾಜ್ ಶೆಟ್ಟಿ ಮೇರೆ ಗೌರವಿಸೋಡು ಪಂಡದ ವಿನಂತಿ ಮಲ್ತೊಂದುಲ್ಲ. ಚಾನ್ಸ್ ನಾರದ ಮಲ್ಲಕ್ಲು ಗೇಟ್ ದಾಡಿಗೆ ಒಜ್ಜೆ ಪಾಲ್ದಕ್ಕಲ ಬತ್ತಿಜಾರು ಚಾನ್ಸ್ ಗೇಟ್ ದಾಡಿ ಬರೋಡು ಚೆನ್ನೈ ಕರೆಕ್ ಚಾನ್ಸ್ ಬರಲಿ ಬಲೆ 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 ಬಲೆ. ಹಲೋ ಓ ನಾವಿದ್ದ ಎಲ್ಲಿ ವಿಭಾಗಗಳು 75 ಜೊತೆ, ನಾವಿದ್ದ ಮಲ್ಲ ವಿಭಾಗಗಳು 24 ಜೊತೆ, ಸ್ವಲ್ಪ ಒರಂಬ ಜೊತೆಯಲ್ಲಿ ನಾವಿದ್ದ ಎಲ್ಲಿ ಬೊಕ್ಕೆ ಮಲ್ಲ ವಿಭಾಗಗಳು ಒಟ್ಟಾತ ಸಂಕೇತ್ಲಾಡು ಇರುತ್ತೆ. ಆತ್ಮೀಯ ಕಮ್ಮಲಾಭಿಮಾನಿಗಳೇ, 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟವು ಗೌರವಾನ್ವಿತ ನಾರಾಯಣ ರೈ ಕೊಕ್ಕವಳ್ಳಿ ಮೇರೆ ಪಾಲು ಪಡೆತೀರಿ ಅವರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸುತ್ತಿಲ್ಲ. ನಡಪಾದು ಕೋರೋಡು ಅಂದ್ ಒಂದು ನಮನ ವಿನಂತಿ ವಿನಂತಿ ಬೊಕ್ಕದಲ್ಲ ಏರ್ಲ ಬೇಜಾರು ಮಲ್ಪರ ಅಜ್ಜಿ ಬೇಜಾರಿದೆ ಅಕ್ಲಿಗೆಲ್ಲ ಕಂಬಳ ಮುಗಿ ಬೇಗ ಮುಗಿ ನೆಡ್ಡೆ ಆತ ಎಂಕುಲು ಸುರುಕೆ ಬಂತಾತ ಪಂತಾತ ಅಂದ್ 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 ನಿಗಲೆ ಕಡೆ ಬರೋಡಿ ತಿನ್ನೋದು ಮನೆಯಲ್ಲಿ ಜಾತ ಮನೆಯಜ್ಜಾತ 24 ಜೊತೆ ನಾವಿದ್ದ ಇಲ್ಲಿ ವಿಭಾಗದಲ್ಲೂ ವಿಜಾರು ಹರಿಮಿನ ತೋಟ ಹರಿಯಪ್ಪ ಶೆಟ್ಟನ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಒಂಜಿನ ಬೊಕ್ಕ ರಡ್ಡ ನಂಬರ್ದ ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ಮಾಣಿ ನಾಗರಾಜ್ ಶೆಟ್ಟನ ಒಂಜಿನ ಬೊಕ್ಕ ರಡ್ಡ ನಂಬರ್ದಲ್ಲೂ ಬೆಳುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟನ ಕಕ್ಕೆಬದವ ಪೆರಂಗಲು ಬಾಬು ಕನಿಯಪ್ಪ ಗೌಡರನ ಒಂಜಿನ ಬೊಕ್ಕ ರಡ್ಡ ನಂಬರ್ದಲ್ಲೂ ಬೆಳ್ಳಾರ ಕುಂಟುಪುಣಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿಯಾಂಡನ ಬೆಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ತಿಂಗಳಾಡಿ ಬಾಲೆಯ ಪುಷ್ಪವತಿ ಬಾಲಪ್ಪ ಸುವರ್ಣರ್ನ ನಾರೇ ನಡಿಗುತ್ತು ವೃದ್ಧಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ಬೆಳ್ತಂಗಡಿ ಕೋಡಿಯಾಳು ಪ್ರಕಾಶ್ ಶೆಟ್ಟರ್ನ ಗೋಳದಗುತ್ತು ಸತೀಶ್ ಶೆಟ್ಟರ್ನ ಒಂದಿನ ಬೊಕ್ಕ ರಡ್ಡ ನಂಬರ್ದಲ್ಲೂ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಪುಣಚ ಬೈಲುಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಅನಂತಾಡಿ ಗಣೇಶ್ ನಾರಾಯಣ್ ಪಂಡಿತ್ ಗಣೇಶ್ ನಾರಾಯಣ ಆಚಾರ್ಯನ ಒಂದಿನ ಬೊಕ್ಕ ರಡ್ಡ ನಂಬರ್ದಲ್ಲೂ ಬೆಳ್ಳಿಪಾಡಿ ಕೊಡಪಟ್ಯ ಸುರೇಶ್ ವಾಸುದೇವಾಚಾರ್ಯನ ಕೊಂಡ ರೈಕಲ ಬೋಳದ ಗೊತ್ತು ಬಿ ಬೋಳಗುತ್ತು ಸತೀಶ್ ಸತೀಶ್ ಶೆಟ್ಟರ್ನ ರಡ್ಡ ನಂಬರ್ದ ನಾವಿರ್ದ ಮಲ್ಲ ವಿಭಾಗದ ಜಪ್ತಿಯಲ್ಲೂ ಬೋಳಗುತ್ತು ಬಿ 24 ಜೊತೆ ನಾವಿರ್ದ ಮಲ್ಲ 75 ಜೊತೆ ನಾವಿರ್ದಲ್ಲಿರಲು ಇತ್ತು ನಟ 33ನೇ ವರ್ಷದ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳ ಕುಟ್ಟೋಡು 49 ಜೊತೆ ನಾವಿರ್ದ ಎಲ್ಲಿಯ ಬೊಕ್ಕ ಮಲ್ಲ ವಿಭಾಗಡು ಭಾಗವಹಿಸಿದ ನೀರ್ಲಿನ ಸಂಖ್ಯೆ. ಚಂದ್ರಶೇಖರ್ ರೈಕುಲು ಬರ್ಪಿರಾರೆ ಅಡಲ ಅವರ ನೆನಪು ಮಲ್ತನಾರೆ ಉಪ್ಪಿನ ಅಂಗಡಿದ ಕಮ್ಲೊಡ್ಲ ಪುತ್ತೂರ್ದ ಕಮ್ಲೊಡ್ಲ ಸ್ವಯಂ ಸೇವಕರಾದ ಬಾರ್ಯಾತ್ ವರ್ಷ ಕೆಲಸ ಮಲ್ತನಾರು ಚಂದ್ರಶೇಖರ್ ರೈಕುಲು ಲೆಪ್ಪಂದೆ ಬರ್ಪುನಾರು ಇಟ್ಟಾರೆ ನೆನಪು ಮಲ್ತನ ಮಾತ್ರ ಏನು ಆ ತಾರೀಕು ಚೀಟಿ ಕನವರೆ ಬರಡು. ಚಾನ್ಸ್ ಇರಲಿಲ್ಲ ಒಳಗೆ ಬಿಡ್ಲಿ ಗೇಟ್ ಒಳಗೆ ಬಿಡ್ಲಿ ಚಾನ್ಸ್ ಇರಲಿಲ್ಲ ಆ ಗೇಟಿಗೆ ಬೂರು ಹೊಡ್ಚ ನಾವು ಭಾರಿ ಆಗು ಜವಳಿ ರೇ ಹಲೋ ಓ ನೀವು ಇಲ್ಲಿ ಪ್ರಾಕ್ಟೀಸ್ ಮಾಡುವವರು ಆ ಸೈಡಿಂದ ಮಾಡಬೇಕು ಕೋಣ ಬಿಡುವಾಗ ಈಚೆ ಸೈಡ್ ಬರಬಾರ್ದು. ಅಲ್ವಾ? ಬನ್ನಿ ಬನ್ನಿ ಎಲ್ಲ ಈಚೆ ಬನ್ನಿ. ಹೌದೌದು, ನಿಮ್ಮಿಂದ ಕೋಣಗಳಿಗೆ ತೊಂದರೆ ಆಗಬಾರ್ದು, ಕೋಣಗಳಿಂದ ನಿಮಗೂ ತೊಂದರೆ ಆಗಬಾರ್ದು. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಬಿ ಬರ್ಬೇಕು. ನೀವು ಎಲ್ಲ ಹಿಂದೆ ಬರಬೇಕು. ಅಲ್ಲಿ ಆ ಟ್ರ್ಯಾಕ್ ಅಲ್ಲಿ ಸಹ ಬಿಡ್ತಾರೆ. ಹೌದು, ನೀವು ಊರ್ದಾಕಲ್ಲ ಉಳ್ಳಾರು ಉಜ್ಜೂರು ಹಾಕಲ್ಲ ನೇತೊಂದು ಪಿರ ಬೋಲೆ ಚಾನ್ಸ್ ಬಿಡ್ನಾಗ ಸೆನ್ಸರ್ ದಂಚಿ ಬರ್ಕೊಂಡು ಬಿಡ್ಚಿ ಅತಿ. ಓಯ್ ಇದು ತಿರ್ಗಾಯರ ಪುರ ಇಜ್ಜಿ ಅಲ್ಪ. ಹಲೋ ಯಾಕಲೆ ಕನ್ನಡದಕಲ ತಮಿಳ್ದಕಲ ಏ ಅವ್ರು ಯಾರು ಏ ಬರೋಣ ಕನ್ನಡ ನೀವು ತಮಿಳ ಕನ್ನಡವಾ ಅಣ್ಣ ಈ ಕಡೆ ಬಾ. ಏನು ಹೆಸರೇ ಇದು ಬಾ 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 ಗಂತಡಿ ಏರ್ಲ ಮುಲ್ಪ ಪೆಟ್ಟು ಬಾರದೆ ತಿರ್ಗಾರ ಮತ್ತೆ ಇಜ್ಜಿ ಪಣ್ಣಗ ನಾಕೊಚ್ಚಿ ಚಾನ್ಸ್ ಇರಲಿಲ್ಲ ಚೆನ್ನಾಗಿ ಕರೆಕ್ಟ್ ಚಾನ್ಸ್ ಇರಲಿಲ್ಲ. ಓ ಅವಾವ್ ಏರ್ ಬರ್ತೀರಿ ಮಾಡಿದಕ್ಕಳು ಬರ್ತೀರು. ಹಾ ಮಾನ ಏನ ಬಿ ಅವು ಏನ ಎ ಎ ಮಾಣಿ ನಾಗರಾಜ್ ಶೆಟ್ಟನ ಒಂಜಿನ ಬದ್ದ ನಾವಿರದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್. ಹಲೋ ಓ ಓ ಎಂಕಲ್ನ ಕರೆತ್ತ ಬೇಲೆ ಮಲ್ಪನಕಲು ಕುಶಲಪ್ಪೇದೂರಿ ಒಳ್ಳೇರು. ಹಾ ಕುಶಲಪ್ಪೇರು. ಆ ಅಲ್ಪ ಕೊಟ್ಟು ಬೋಡಿಗೆ ಏನಿಗೂ ಗೋಪಾಲಣ್ಣಗ ಕೊಟ್ಟು ಬೋಡಿಗೆ ಅಲ್ಪ ಕೊಟ್ಟುಲ ಕೈಪುಳ್ಳ ಕಡೆ ಕೊಡು ಪಂತೆ. ಹಾ ಕುಶಾಲಪ್ಪೆರೆ ಇರ್ ಕುಶಾಲ್ ಮಲ್ಪೊಡ್ಚಿ ಕೊಟ್ಟುವ ತೊಂಬಲಿ. ಹಲೋ ಓ ಚೆನ್ನೈ ಕರೆಕ್ಟ್ ಚಾನ್ಸ್ ತರಲಿಲ್ಲ. ಅವು ಮಾಣಿ ನಾಗರಾಜ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾಯರ್ದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್. ಹಾ ಹಲೋ ಓ ಓ ಚಾನ್ಸ್ ಕೌಡೂರು ಬೇಡ ತುಷಾರ್ ಮಾರಪ್ಪ ಭಂಡಾರನ ನಾಯರ್ದ ಮಲ್ಲ ಜತ್ತಿರ್ಲು. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ನಾವಿರ್ದ ಮಲ್ಲ ಇರಲು. ನಾವಿರ್ದ ಎಲ್ಲೇ ಈ ಭಾಗಡು 75 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದರನ್ನ. ಹಲೋ ಓ ಓ ನಾವಿರ್ದ ಎಲ್ಲೇ ಈ ಭಾಗಡು 75 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದಿರಿ. ಮಾ ಸುರೂತ ಸುತ್ತದ ಸಾಲು ಎಂಚ ಒಂಜಿ ಜೊತೆ ಇರ್ಲಿಕ್ಕೆ ಒತ್ತೆ 37 ಸಾಲು ಒತ್ತೆ ಏರೆಗೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ಇರ್ಲಿಗೆ ಸಾಲು ಎಂಚಂತ ಬಲ್ಲಿಗೆ ಅನ್ಯಲು ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ಗಳ ಹರಿಯಡ್ಕ ಎಲ್ಲಾಣ ಗುತ್ತು ಶ್ರೀರಾಮ್ ಪಕಲೆರೆಗೆ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಲಗುತ್ತು ಸದಾನಂದ ಗೌಡರ್ಗಳ ಹತ್ತೂರು ಹನೀಫ್ ಸಾಹೇಬರಿಗೆ ಯಲತ್ತೂರು ನಡಿಯಲಗುತ್ತು ಗುರುಪ್ರಸಾದ್ ಶೆಟ್ಟರ್ಗಳ ಶ್ರೀ ಭೀಮ್ ಬರಂಗಾಯದಾಕಲೆಗೆ ಎರ್ಮಾಳು ಪುಚ್ಚೊಟ್ಟುಬೀಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟರ್ನ 2 ನಂಬರ್ ದರಗಳ ಅನಿಲ ಜಯರಾಜ್ ಶೆಟ್ಟರ್ನ 1 ನಂಬರ್ ದರ್ಲೆಗೆ ಪುತ್ತೂರು ಸರೋವರ ಹವಿಷ ಹರಿಶಾಂತೇರೆಗಳ ನೂಜುಬಾಲ್ತಿಲ ಕುಬಲಾಡಿ ಗಂಗಾಧರ್ರೆಗೆ ಶ್ರೀಪೊಳರಿ ಮಗರುಗುತ್ತು ನಿತಿನ್ ದಿವಿನ್ ರೈಕ್ರೆಗಳ ಇಟ್ಲಂಬಾಡಿ ಮಾಧವ ಲೀಲಾವತಿಯರೆಗೆ ಮೋರ್ಲ ನನಿಗಾನ ವಿಶ್ವನಾಥ ಶೆಟ್ಟರೆಗಳ ವಿಟ್ಲ ಕಂಬಳಬೆಟ್ಟು ಕೋಡಿಜಾಲು ಜನಾರ್ದನ ಗೌಡರಿಗೆ ನರಿಕೊಂಬು ಗೆದ್ದೆಲುಗುತ್ತು ಭಂಡಾರಮನೆ ಸನತ್ ಪೂಜಾರನ 2 ನಂಬರ್ ದರ್ಲೆಗಳ ಅನಿಲ ಜಯರಾಜ್ ಶೆಟ್ಟರ್ನ 2 ನಂಬರ್ ದರ್ಲೆಗೆ ಉಡುಪಿ ಕಕ್ಕುಂಜರಾದ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿಗಳ ನಗರಿ ದೊಡ್ಡಮನೆ ಜೋಕಿಂ ಮೆಲ್ವಿನ್ ಡಿಸೋಜರಿಗೆ ಶ್ರೀ ಮಾಮಾಯಿ ಕಲ್ಲೇರಿ ಬೋಲ್ನಡ್ಕ ಲೋಕೇಶ್ ನಾಯ್ಕರ್ಗಳ ಮುಳ್ಳೇರಿಯ ಎಡಪಾಡಿ ಸಾಂಬಾವಿ ಚಂದ್ರರಾಜ್ ಶೆಟ್ರೆಗೆ ಎರ್ನಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ 1 ನಂಬರ್ ದರ್ಲೆಗಳ ಮುಡಾಯಿ ಮಾರುಗುತ್ತು ಗೀತಾ ಸೀತಾರಾಮ ಶೆಟ್ರೆಗೆ ನೆಕ್ಕಿಲಾಡಿ ದರ್ಕಾಸು ಬೊಳಂತೂರು ದೇವಮಾತ ಯೋಬಾಂಧವೀರ್ನ 2 ನಂಬರ್ ದರ್ಲೆಗಳ ವಿಟ್ಲ ಚಲ್ಲಡ್ಕ ಪೂರ್ಣಿಮಾ ಶ್ರವಣ್ ಕುಮಾರ್ ರೇಗೆ ಕೋಲ್ನಾಡು ಪಿಲ್ಲಡ್ಕ ಭವಿಷ್ಯ ಡಿ ಗೌಡರೆಗಳ ಪುಂಜಾಲ್ಕಟ್ಟೆ ಕುರಿಯೋಡಿ ನಂದಾದೀಪ ನೀಲಯ್ಯರೆಗೆ ಉಲೆಪಾಡಿ ಪುಲ್ಲೋಡು ಬೀಡು ಉದಯ್ ಶೆಟ್ಟನ 2 ನಂಬರ್ ದರ್ಲೆಗಳ ಮುಳ್ಳೇರಿಯ ಕಾರ್ಯ ಕಟ್ಟಡ ಬಾಲಕೃಷ್ಣ ಶೆಟ್ಟರಿಗೆ ಪುನಚ್ಚ ಬೈಲಗುತ್ತು ಜತ್ತಿರ್ಲು. ಪನೋಲು ಬೈಲು ಭಂಡಾರ ಮನೆ ಶಿವಾನಂದ ಕುಲ್ಲಾಲ್ರೆಗಳ ಮೂಣ್ಕೂರು ಕೋಟೆದಾಕ್ಯಾರು ಪ್ರಖ್ಯಾತ್ ಶೆಟ್ರೆಗಳ ಅನಂತಾಡಿ ವೈಶಾಖ ವೈಭಾ ಮಡಿವಾಲ್ರೆಗಳ ಸತ್ಯದೇವತ ಹಿರೇಬಂಡಾಡಿ ಪೇರಾಬೆ ಹರೀಶ್ ಶೆಟ್ರೆಗೆ ಮೂಜೂರು ಬೆಂಗಾಲ್ ಮನೆ ಸಂತೋಷ್ ಕುಲಾಲ್ರೆಗಳ ಪಡುಪೆರಾರ ನಮ್ಮ ಜವಣೆರೆಗೆ ಸಾಲತ್ತೂರು ಕಟ್ಟತ್ತಿಲ ಮಧು ಜಯರಾಮ ಪೂಜಾರಿಗಳ ಕಡಬ ಮಾಲೇಶ್ವರ ಶೇಖ್ ಸಾಹೇಬರಿಗೆ ಗುರುವಾಯನಕೆರೆ ಕರ್ಮಿತ್ತಲು ಮೋಹನ್ ಕುಲಾಲ್ರೆಗಳ ಮಾಣಿ ನೇರಳಕಟ್ಟೆ ಮಾದೇಲು ಹರೀಶ್ ಆಳ್ವೆರೆಗೆ ಸವಣೂರು ನಾಲ್ಗುತ್ತು ವಿಜಯ ಜಗನ್ನಾಥ ಪೂಜಾರಿಗಳ ಕಕ್ಕೆಬದವು ಒಡಾರಿಕೋಡಿ ಅಣ್ಣು ಕೋಟ್ಯಾಂಡನ 2 ನಂಬರ್ದಲ್ಲಿ ಶ್ರೀಕೊಂಡಾನ ಕೆಳಗಿನ ಕೋಟೆಗಾರಗುತ್ತು ಮಾಸ್ಟರ್ ದಿಯಾನ್ ರೈಕ್ಲೆಗಳ ಪುತ್ತೂರು ಮುಕ್ರಂಪಾಡಿ ತಾರನತ್ತ ಸಾಲಿಯಾಂಡನ 2 ನಂಬರ್ದಲ್ಲಿ ಕಕ್ಕೆಬದವು ಮೈರ ಶ್ರೀ ರತ್ನ ನಿವಾಸ ಶಿವರಂದ ಸಾಲಿಯಾಂಡ್ರೆಗಳ ಸೋಂಪಾಡಿ ಕೆಳಗಿನ ಮನೆ ಸುರೇಂದ್ರ ಕುಮಾರ್ ರೆಗೆ ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರೆಗಳ ಎಲ್ಲಾರೆ ಅಶೋಕ್ ದಿಲೀಪ್ ಕುಮಾರ್ 2 ನಂಬರ್ದಲ್ಲಿ ಮಾಣಿ ನಾಗರಾಜ್ ಶೆಟ್ಟನ ನಾಯರ್ದ ಮಲ್ಲ 1 ನಂಬರ್ದ ಚಾಂತೆಲ್ ಚೆನ್ನೈ ಕಡೆ ಬಂದಿಪ್ಪನ ಮಾಣಿ ನಾಗರಾಜ್ ಶೆಟ್ಟರ್ನ ನಾವೆರ್ದ ಮಲ್ಲ 1 ನಂಬರ್ದ ಚಾನ್ಸರ್ಲು ಚೆನ್ನೈ ಕಡೆ ಬಂದಿಪ್ಪನ 11:32 ಕೊಂಡಾನ ಕಿಶೋರ್ ನಾರಾಯಣ ರೈಕುಲ ಜತ್ತಿರ್ಲು 11:32 ಸೂರ್ಯಕುದುರು ರಾಜು ವೆಂಕಪ್ಪ ಗೌಡರಿಗಳ ಶ್ರೀ ವಿಘ್ನೇಶ್ವರ ಹೆರಾಜೆ ಕರ್ಪಾಡಿ ಅಣ್ಣಿಗೌಡರಿಗಳ ಪರಂಗಿಪೇಟೆ ಕಿದಬೆಟ್ಟು ಧನುಷ್ ಧರ್ಮಣ ಮಡಿವಾಳಗಳ ಮಹಾಮಾಯಿ ಕಡಬ ಅಂಗಡಿ ಕರಿಯ ಜ್ಞಾನೇಶ್ವರಿಗಳ ನೆಕ್ಕಿಲಾಡಿ ದರ್ಕಾಸು ಬೊಳಂತೂರು ದೇವಮಾತ ಯೋಬಾಂಧವೇರ್ನ 1 ನಂಬರ್ ದೆರ್ಲೆಲ ಕಕ್ಕೆಬದವು ಒಡಾರಿಕೋಡಿ ಅಣ್ಣು ಕೋಟ್ಯಾಂಡನ 1 ನಂಬರ್ ದೆರ್ಲೆಗಳ ಈದು ಹರಿಪ್ರಿಯ ನಿಲಯ ಬಾಬು ಗೋಪಾಲ ದೇವಾಡಿಗೆರೆಗಳ ಎಡಬದವು ಕಣ್ಣೂರಿ ಮಾಧವ ಗೌಡರೆಗಳ ಎಳ್ಳಾರ ಅಶೋಕ್ ದಿಲೀಪ್ ಕುಮಾರನ 1 ನಂಬರ್ ದೆರ್ಲೆಗಳ ಅನಂತಾಡಿ ಬಾಕಿಲ ಗುರುವ ಜಯಂತ್ ಕುಮಾರ್ ರೇಗಲ ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಸುರೇಶ್ ವಾಸುದೇವ ಆಚಾರ್ಯನ ನಾಯರ್ದ ಮಲ್ಲ ಜತ್ತಿರ್ಲು ಬೆಳ್ಳಿಪ್ಪಾಡಿ ಕೈಪ ಶಿವಯ್ಯ ಮಾಂಕು ಭಂಡಾರ್ ರೇಗಲ ಪೇಜಾವರ ತಿದ್ಯ ಕಂಬಳಗುತ್ತು ಶಾರದಾ ಸತೀಶ್ ಶೆಟ್ರೇಗಲ ಮಾಯಬಗಲು ಕುದ್ದಂಟೆ ಕುಟ್ಟಿ ಸಂತೋಷ್ ನಾಯ್ಕರೆಗಳ ಕೊಳಕೆ ನಡಿಗುತ್ತು ಪೌಲ್ ಲೂಯಿಸೇರೆಗಳ ದೇಳಂಪಾಡಿ ಮಯ್ಯಲ ಪದ್ಮಾವತಿ ಉಮೇಶ್ ಸುವರ್ಣರೆಗಳ ನಿಡ್ಪಳ್ಳಿ ಅದ್ರಸ್ತ ನಿಲಯ ಅಂಜನ್ ರೈಕಲ್ನ 1 ನಂಬರ್ ದರ್ಲೆ ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ ಸಾಲಿಯಾಂಡನ 1 ನಂಬರ್ ದರ್ಲೆಗಳ ನಿಡ್ಪಳ್ಳಿ ಅದೃಷ್ಟ ನಿಲಯ ಅಂಜನ್ ರೈಕಲ್ನ 2 ನಂಬರ್ ದರ್ಲೆಗಳ ಕಡಬ ಎಸ್ ಸಿ ಎಸ್ ಎರೆಗಳ ಉಳೆಪಾಡಿ ಪುಲ್ಲೋಡು ಬಿಡು ಉದಯ್ ಶೆಟ್ಟನ ಒಂಜಿ ನಂಬರ್ದೆರ್ಲೆಗ್ ಶಾಂತಿಗೋಡು ಸಿದ್ದು ಮಿಂದೇರೆಗಳ ಮರಕೂರು ಪಂಡಿತ್ ನಾರನಪ್ಪ ಸಾಲಿಯಾನ್ರೆಗೆ ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನವೀನ್ ಕೃಷ್ಣಮ್ಮ ಸಾಲಿಯಾನ್ರೆಗಳ ಕುಜಂತೂರು ಮಾಲಿಂಗೇಶ್ವರ ಯತೀಶ್ ಪೂಜಾರನ ಬಕ್ರಿ ಮಾರ್ದರೆಗೆ ಬಳ್ಳಮಂಜನಾಗವರಣ ಶ್ರಮಿಕ ಸಂದೀಪ್ ಕುಂದಾರೆಗಳ ಪುತ್ತೂರು ರಾಯಲ್ ಫರ್ನಿಚರ್ ರಹೀಂ ಸಾಹೇಬರಿಗೆ ನರಿಕೊಂಬು ಗೆದ್ದೆಲು ಗುತ್ತು ಭಂಡಾರ ಮನೆ ಸನತ್ ಪೂಜಾರನ ಒಂಜಿ ನಂಬರ್ದಲ್ಲಿಗಳ ಕೆಳಿಂಜ ಕಲ್ಮಳೆ ಪ್ರವೀಣ್ ಕುಮಾರ್ರಿಗೆ ನಾವಿರ್ದ ಎಲ್ಲೆ ವಿಭಾಗದ 37,074 ಜೊತೆ ಎರ್ಲಿನ ಯಜಮಾನರ ನಗಲು ಕರ ನಿರ್ಣಯ ಮಲ್ಪರೆ ನಾವಿರ್ದ ಎಲ್ಲೆ ವಿಭಾಗದ ನಗಲು ಬರಡು. ಉಸ್ಮಾರ್ ಸುರೇಶ್ ರತ್ನ ಸದಾಶಿವ ಶೆಟ್ಟನ ನಾಯರದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರೆಟ್. ಮಾಣಿ ನಾಗರಾಜ್ ಶೆಟ್ಟನ ನಾಯರದ ಮಲ್ಲ 2ನೇ ನಂಬರ್ದ ಚಾನ್ಸ್ ತರಲು ಕೋಟಿ ಕರೆಟ್. ಸಾರಿ ಕೋಟಿ ಕರೆಟ್ ಮಾಣಿ ದಾಖಲೆ ಚೆನ್ನೈ ಕರೆಟ್ ಉಸ್ಮಾರ್ ಸುರೇಶ್ ತಕಲು. ಹೊಸ್ಮಾರು ಸುರಿ ಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾವಿರ್ದ ಮಲ್ಲ ಚಾನ್ಸ್ ತುಳು ಚೆನ್ನೈ ಕರೆಟುಲ್ಲ. ಮಾಣಿ ನಾಗರಾಜ್ ಶೆಟ್ಟನ 2ನೇ ನಂಬರ್ದ ಚಾನ್ಸ್ ತುಳು ಕೋಟಿ ಕರೆಟುಲ್ಲ. ನಮ್ಮ ಚಾನ್ಸ್ ತರಲ ಬಿಡ್ಲಿ ಗಿಡದಲ್ಪ ಅತಾ ಕರೆದಿತ್ತು ಬಿಡ್ಲಿ. 24 ಜೊತೆ ಇರ್ಲಿಕ್ಕೆ ಚಾನ್ಸ್ ಉಂಡು. ಇಟ್ಟು 2 ಚಾನ್ಸ್ ಒಂಜಿ ಚಾನ್ಸ್ ಆತಂಡು. ಈ ಚಾನ್ಸ್ ಮುಗ್ಗಿ ಕೂಡ್ಲಿಗೆ ಕೆಸರುಗದ್ದೆ ಓಟದ ಏರ್ ಮಾತ ಭಾರಿ ಉಮೇದಿಡು ಉಳ್ಳೇರು ಅಲ್ಪ ಹೊರ ಕಡೆ ಜೊತೆದೇರು ಕರೆಕ್ಟ್ ಆಯ್ತಾ. ಮತ್ತು ವ್ಯವಸ್ಥೆದಾಗುಲ್ಲ ಕೆಸರುಗದ್ದೆ ಪಾರ್ನಾಕುಲ್ಲ ತಾರಿಪುಡಿ ಚಾನ್ಸ್ದ ಬೆರಿಕು ನಾವಿದ್ದ ಮಲ್ಲಿರಲಿ ಚಾನ್ಸ್ ಬೆರಿಕು ಕೆಸರುಗದ್ದೆ ಓಟದ ಉತ್ಸಾಹಿ ಜವಣಿರು ಉದ್ದೇಶದ ಆನಂದ ಬಂಡ ಮಿತ್ತು ಗಿಡಪುನಗಲ್ನ ಸಂಖ್ಯೆ ಕಮ್ಮಿ ಒಂದಿಪ್ಪುನಗ ಕೆಸರುಗದ್ದೆ ಪಾರ್ನಾಗಲು ಮಿತ್ತು ಕಂಬಳಾಡ್ ಪಾರ್ನಂಚಿನ ಉಮೇದು ಮಲ್ತಿರ್ನಾಂಡ ಅವು ಮಲ್ಲ ಒಂಜಿ ಅನುಕೂಲ ಆಪುಡು ಕಂಬಳ ಕ್ಷೇತ್ರ. ಅವೇತೋ ಜನ ಮೈದಾಂಡ್ ಬಾರುವೇರು ಟ್ರ್ಯಾಕ್ಡ್ ಬಾರುವೇರು ಕೆಸರ್ದ ಕಂಡೋಡು ಭಾರತ ಅಭ್ಯಾಸ ಇಪ್ಪುಜಿ. ಮಾಣಿ ನಾಗರಾಜ್ ಶೆಟ್ಟನ ನಾಯರದ ಮಲ್ಲ 2ನೇ ನಂಬರ್ದ ಚಾನ್ಸ್ ತರಲು. ಮಾಣಿ ನಾಗರಾಜ್ ಶೆಟ್ಟನ ನಾಯರದ ಮಲ್ಲ 2ನೇ ನಂಬರ್ ತರಲು. ಮಾಣಿ ಬಿ 12 12. ಅಣ್ಣ ಬಲಿ ಕೋಟಿ ಕರೆಗೆ ಬಲಿ ಚಾನ್ಸ್ ಗಿಡ ಅಣ್ಣಕ್ಕೆ ಬಲಿ ಸುಧಣ್ಣ ಕಡ್ಬ ಕಡ್ಬರಿ ಲಿಕ್ಲ ಅನಂತರ ತಗಲಿ ಸರಿ ಸರಿ ಅಂತ ಸರಿ ಅಂತಲ್ಲಿ ಉಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾಯರದ ಮಲ್ಲ ಚಾನ್ಸ್ ತರಲು. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ಹೊಸ್ಮಾರ್ ಎರ್ಲು ಮಾತ್ರ ಬಲಿ ಬಲಿ ನಾರ್ಯ ನಡೆಗೊತ್ತು ಪ್ರತಿ ವೇಣುಗೋಪಾಲ್ ನಾಯಕರನ್ನ ನಾಯರದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರೆಟ್. ಕೋಟಿಕೆರೆಗೆ ಬಲಿತಿ ಬಲೆ ಅಕ್ಲ ಪಕ್ಕ ಗಿಡ ಬೇರೆ ಬಲೆ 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 ಅನಂತಾಡಿ ಗಣೇಶ್ ನಾರಾಯಣ ಆಚರಣ 2ನೇ ನಂಬರ್ದ ನಾಯರದ ಮಲ್ಲ ಜತ್ತಿಯರ್ಲು ಕೋಟಿ ಕೆರೆಟ್. ನಾರಾಯಣ ನಡಿಗುತ್ತು ವೃದ್ಧಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕೇರ್ನ ನಾವಿರದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕರೆಟುಲ್ಲಿರ್ ಕೋಟಿಗಾರಿಕೆ ಎಲ್ಲ ಬತ್ತಾರ ಉಲ್ಲೇರತ್ತ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯ ನಾಯರ್ದ ಮಲ್ಲ ರಡ್ನೇ ನಂಬರ್ದ ಜತ್ತಿರ್ಲು. ಅಂದಾ ಅಡಿಗೆ ಜತ್ತಿರ್ಲ ಆತಂದು. ಆತ ಬಲೆ ಬಲೆ ಚಾನ್ಸ್ ಗಿಡ ನಕಲಿ ಬಲಿ. ಅಲ್ಲ ಆತ್ಮೀಯ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚಿನ್ನಯ್ಯ ಜೋಡುಕೊರೆ ಕಂಬಳ ಕೂಟಗೂ ಜಿಲ್ಲಾ ಪತ್ರಕರ್ತರ ಸಂಘದ ಅಧ್ಯಕ್ಷರಾದ ಶ್ರೀ ಪುಷ್ಪರಾಜ್ ಬಿ ಎನ್ ನಂಬೇರು ಪಾಲ್ಪಡಿತಿರರಿಗೆ ಆತ್ಮೀಯ ಸ್ವಾಗತನ ಬಯಸೊಂದುಲ್ಲ. ಅಂಚನೆ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯ ನಾಯರ್ದ ಮಲ್ಲ ರಡ್ನೇ ನಂಬರ್ದ ಜತ್ತಿರ್ಲು. ಅನಂತಾಡಿ ಗಣೇಶ್ ನಾರಾಯಣ್ ಆಚಾರ್ಯನ ಪತ್ರಕರ್ತರ ಸಂಘದ ರಾಜ್ಯ ಕಾರ್ಯಕಾರಿಣಿ ಸಮಿತಿಯ ಸದಸ್ಯರಾದ ಶ್ರೀ ಶ್ರೀನಿವಾಸ್ ನಾಯ್ಕ್ ಇಂದ್ರಾಜ್ ಎಂಬೆರ್ಲ ಪಾಲು ಪಡೆತಿರರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದುಲ್ಲ. ಅಂಚನೆ ಭಾಸ್ಕರ್ ರೈ ಕಟ್ಟ ಅಧ್ಯಕ್ಷರೇ ರೋಟರಿ ಕ್ಲಬ್ ಮಂಗಳೂರು ಸೆಂಟ್ರಲ್ ಎಂಬೆರ್ಲ ಈ ಕಂಬಳ ಕೂಟೋಡು ಪಾಲು ಪಡೆತೀರಿ ಅವರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದುಲ್ಲ. ಅಂಚನೆ ರಾಜೇಶ್ ಪೂಜಾರಿ ಪ್ರಧಾನ ಕಾರ್ಯದರ್ಶಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಪತ್ರಕರ್ತರ ಸಂಘ ಎಂಬೆರ್ಲ ಈ ಕೂಟೋಡು ಪಾಲು ಪಡೆತೀರಿ ಅವರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದುಲ್ಲ. ನಾರ್ಯ ನಡುಗುತ್ತು ವೃತ್ತಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ ನಾರ್ದಮಲ್ಲ ಚಾನ್ಸ್ ತೇರಲು ಚೆನ್ನೈ ಕರಿಟ್. ಇರ್ಮಾಲ್ ರೋಹಿತ್ ಹೆಗ್ಡೇರ್ನ ನಾರ್ದಮಲ್ಲ ಒಂದೇ ನಂಬರ್ದ ಚಾನ್ಸ್ ತೇರಲು ಕೋಟೆ ಕರಿಟ್. ಆತ ಸುದರ್ಶನ್ ಉಲ್ಲೇರ್ನಿ ಎನ್ನುವೆ. ಓ ಸುದರ್ಶನ್ ನಾಯ್ಕರ ಉಲ್ಲೇರ್ನಿ ಎನ್ನುವ ಉಲ್ಲೇರು. ಎರ್ಮಾಲ್ ರೋಹಿತ್ ಹೆಗ್ಡೆ ನಾರ್ದಮಲ್ಲ ಒಂದೇ ನಂಬರ್ದ ಚಾನ್ಸ್ ತೇರಲು. ಎರ್ಮಾಲ್ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಒಂದಿನ ನಂಬರ್ದ ನಾವೆರ್ದಮಲ್ಲ ಚಾನ್ಸರ್ಲು ಕೋಟಿಗೆ ಬಂದಿಪ್ಪ ಎರ್ಮಾಲ್ ಎ 11:79. ಅಣ್ಣ ಬಲಿ ಕೋಟಿಗರೆ ಬಲಿ. ನಿಖಿಲ್ ಬರ್ತಾನದ ಜಲ್ದಿ ಬಂತು ಜಲ್ದಿ ಬಂತು ಜಲ್ದಿ ಬಂತು ಚೂರು ಬರ್ತಾನ. ನಾರೆ ನಡುಗುತ್ತು ವೃದ್ಧಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾಯರ್ದ ಮಲ್ಲ ಚಾಂಗ್ ತೇರ್ಲು. ನಾರೆ ನಡಿಗುತ್ತು ವೃದ್ಧಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾವೆರ್ದ ಮಲ್ಲ ಚಾನ್ಸರ್ಲು ಚೆನ್ನೈ ಕಡೆ ಬಂದಿಪ್ಪುನ ನಾರ್ಯ ನಡಿಗುತ್ತು 11:32. ಅಲ್ಲ ಆತ್ಮೀಯ ಕಮ್ಮಲ ಅಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗೂ ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಕಂಬಳ ಸಮಿತಿದ ಕೋಶಾಧಿಕಾರಿಗಳು ಗೌರವಾನ್ವಿತ ಗೋಣೇರ್ನ ಯಜಮಾನರಲ್ಲ ಅಂದಿ ಚಂದ್ರ ಸಾಧು ಸನಿಲ್ ಮೇರೆ ಕೂಟಡು ಪಾಲು ಪಡಿತೀರಿ ಅವರಿಗೆ ಆತ್ಮೀಯ ಸ್ವಾಗತ ಬಯಸೊಂದಿಲ್ಲ. ಮಿಜಾರು ಅರಿಮೀನಾಕ್ಷಿ ದೊಟ್ಟ ಅರಿಯಪ್ಪ ಶೆಟ್ಟನ ನಾರದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕೆರೆಟ್. ಆತ್ಮೀಯ ಆತ್ಮೀಯ ಕಮ್ಮಲ ಅಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಡು ಗೋಣೇರ್ನ ಯಜಮಾನರಲ್ಲ ಅಂದಿ ಕಂಬಳ ಪ್ರೋತ್ಸಾಹಕಿರಿ ಗೌರವಾನ್ವಿತ ರಂಜಿತ್ ಶೆಟ್ಟಿ ಬೈಲುಕುತ್ತು ಮೇರೆ ಪಾಲು ಪಡಿತೀರಿ ಅವರಿಗೆ ಆತ್ಮೀಯ ಸ್ವಾಗತ ಬಯಸೋದಿಲ್ಲ. ಪೂರ ಚೆನ್ನೈ ಕರೆಕ್ಟ್ ಉಳ್ಳಾರಿಯೇ. ಹಾಂ ಮಿಜಾರ್ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರಿನ ನಾವಿರ್ದ ಮಲ್ಲ ಚಾನ್ಸ್ ಇರಲು ಚೆನ್ನಾಗಿರ್ತದೆ. ಹಲೋ ಓ ಕುಸಾಲ ಪೇರು ಬತ್ತಿಜೇರು ಅಂದ? ಬಜಿ ಕುಸಾಲ್ ಮಲ್ತಿರು ಆಜವು ಕೊಟ್ಟುಲ ಬೋಡು ಕೈಪುಲ್ಲ ಬೋಡು ಒಂಚೂರು ತಡಾಣ ಮಲ್ಲೆಜ್ಜಿ ಆರ ಉಲ್ಲೇರು ನಂಗೆ ಗೊತ್ತಾವಡತ್ತ ಸಾಲು ಗಾನಗ ಕರೆ ರಿಪೇರಿ ಆವಡು ಅಂದು ಆರು ಕರೆ ಬಜಿ ರಿಪೇರಿ ಆವಡು ಅಂದ ಅಕ್ಲು ಬೋಡು ಕುಸಾಲ ಪೇರು ಬೋಡು ಆರು ಬರಂದೆ ಕುಸಾಲ್ ಮಲ್ಪರ ಬಲ್ಲಿ ಕುಸಾಲ್ ಹತ್ತೊಂದು ಕುಸಾಲತ್ತು ಕರೆ ರಿಪೇರಿ ಬಂಡಾವು ಗೋಪಾಲಣ್ಣ ಗೊತ್ತುಂಟು ಬಾರಿ ಬಂಗದ ಬೆಲೆ ಅಂದು ಹಾಂ ಬೇರೆ ಕುಸಲಾವು ನಂಗೆ ಕುಸಾಲತ್ತು ಗಮ್ಮತ್ತುಂಡ ಕೊಟ್ಟುಲ ನೆಕ್ಕು ಕೈಪುಲ್ಲ ಬಲಿ. ಬರ್ತದೆ. ಕುಸಲ ಪೇರು ಬಿಡವು ಜರ ಗೊತ್ತಿದ್ದು ಕೋಟಿಗೆರೆ. ಒಲ್ಲೊಂದು. ಕಥದಾನೆ ನಿಖಿಲ ಹಾ ಬೋಡಾಪನ ಸೊತ್ತುಲು ಬತ್ತ ಅಂದ ಹಾ ಕುಸಲ ಪೇರು ಒಲ್ಲೆರ ಗೊತ್ತುಜ್ಜಿ ಸೊತ್ತುಲು ಬತ್ತ ಹಾ ಅರೆ ಕೇಳಿ ನಂಗೆ ಕುಸಾಲ ಪೆರೆಜ್ಜೇರು ಹಾ ಬತ್ತೆರ ಅಂದು ಅಲ್ಲ ಆರೇನ ಆತ್ಮೀಯ ಕಂಬಳಾಭಿಮಾನಿಲೆ ಪುತ್ತೂರದ 33ನೇ ವರ್ಷದ ಹರಿಯಪ್ಪ ಶೆಟ್ಟನ ನಾಡ್ದ ಮಲ್ಲ ಚಾನ್ಸ್ ತರಲು ಕೋಟಿ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ ಚೌಡೂಕರೆ ಕಂಬಳ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಕಂಬಳದ ಚೆನ್ನೈ ಭೀಷ್ಮೆ ಬರಲಿಪ್ಪನ ಗೌರವಾನ್ವಿತ ಮಿಜಾರು ಹರಿ ಗುಣಪಾಲ್ ಮೀನಾಕ್ಷಿ ಕಳಂಬ ದೊಡ್ಡ ಮೇರಿನ ಆಗಮನಾತನೆ ಹನ್ನೊಂದು ಅವರಿಗೆ ನಲವತ್ತೊಂಬತ್ತು. ಆತ್ಮೀಯವಾದ ಸ್ವಾಗತ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿದ ಪರವಾದೆ. ಕೌಡೂರು ಬೇಡು ತುಷಾರ್ ಮಾರ್ಪ ಭಂಡಾರ ನಾಡ್ದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರೆಟ್. ಗೌರವಾನ್ವಿತ ಗುಣಪಾಲ್ ಕಡಂಬ ಮೇರೆಗೆ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟದ ಅಧ್ಯಕ್ಷರೇನ ಚಂದ್ರ ಶೆಟ್ಟಿ ಗೌರವಾರ್ಪಣೆ ಮಲ್ತೊಂದುಲ್ಲೇರಿ. ಪುಣಚ ಪೈಲಗುತ್ತು ಕಿಯಾರ ರಂಜಿತ್ ರಾಯ್ಕುಲ್ನ ನಾಯರ್ದ ಮಲ್ಲ ಚಾನ್ಸ್ ತರಲು ಕೋಟಿ ಕರೆಟ್. ಹಾ ಕೌಡೂರು ಬೀಡದಾಗಲೂ ಚೆನ್ನೈ ಕರೆಕ್ಟ್ ಆತೆ. ಹಾ ಪೂಣಚ್ಚ ಬೈಲುಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಕೋಟಿ ಕರೆಕ್ಟ್ ಉಳ್ಳೇರಿ. ಕೌಡೂರು ಬಿಡ್ತು ಸರ್ ಮಾರಪ್ಪ ಭಂಡಾರನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ಉಳ್ಳೇರಿ. ಆತ್ಮೀಯ ಕಂಬಲಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೊಟ್ಟುಡು ಶ್ರೀ ರಾಜೇಶ್ ಪೂಜಾರಿ ಪ್ರಧಾನ ಕಾರ್ಯದರ್ಶಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಪತ್ರಕರ್ತರ ಸಂಘ ಮೇರೆ ಪಾಲ್ಪಡೆತೆರೆಯರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಅಣ್ಣ ಫೋಟೋಗ್ರಾಫರ್ ಪಿರಬಲಿ ಹಿಂದೆ ಹೋಗಿ. ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರ ನಾಡ್ದ ಮಲ್ಲ ಚಾಂಗ್ ತರಲು. ಕೌಡೂರು ಬೇಡು ತುಷಾರ ಮಾರಪ್ಪ ಭಂಡಾರೇನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕಡೆ ಬಂದಿಪ್ಪನ ಕೌಡೂರು ಬೀಡು 12:33. ತಿಂಗಳಾಡಿ ಬಾಳೆಯ ಪುಷ್ಪವತಿ ಬಾಲಪ್ಪ ಸುವರ್ಣನ ನಾಡ್ದ ಮಲ್ಲ ಚಾಂಗ್ ತರಲು ಚೆನ್ನೈ ಕರೆಟ್. ಹಲೋ ಓ ನಾಯರ್ದ ಮಲ್ಲ ವಿಭಾಗದ ಚಾನ್ಸ್ ದವರಿಗೆ ಚಾನ್ಸ್ ಬೇರಿಕೆ ಕೆಸರುಗದ್ದದ ಒಂಜಿ ಉಂಡು ವ್ಯವಸ್ಥೆ ಐತ ಬರಿಕ್ ಐತ ಬೇರಿಕೆ ನಾವೇರ್ದಲ್ಲಿ ಸಾಲು ನಾವಿರ್ದೆಲ್ಲ ಸಾಲದಕ್ಕೂ ತಯಾರಾವಡತೆ ಅಂದು ಕರಂಡೀರ್ನೆ ಮಲ್ತ್ ಪೋತಿರು ಆಗ್ಲೇ ಬಂತ ಹಾ ಕೆಸರಗದ್ದೆ ಓಟ ಆತ ಸಮಯ ಬುಡ್ಚಾನ್ ಇಜ್ಜಿ ಬಾರಿ ಸುಲಭಡು ಮುಗಿಪು ಅವು ಬೇಗ ಆಪುಂಡು ಅಂಚ ಅವು ಉಂಡು ಮಗುಲು ತಡ ಮಲ್ಪುಂದಾಲ ನಾಯರ್ದ ಮಲ್ಲ ಚಾನ್ಸ್ ಬರಿಕ ಮಗುಲು ಗೇಟ್ ತಯಾರಿಪ್ಪಡೆ ಗೇಟ್ ದಡೆ ಬರೋಡಿ ಅಂದ್ ಗೇಟ್ ದಡೆ ಬತ್ತಿ ಗುಡ್ಲೆಗೆ ಆಗಲ್ನ ಒಂಜಿ ರಡ್ಡು ಸುತ್ತದನ್ನ ಇಪ್ಪುಡು ಲೆಪ್ಪುನಗ ಕರತೊಲ ಬತ್ತೇಣ ಅಂದ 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 ಅಂದ. ತಡ ಮಲ್ಪರ ಇಜ್ಜಿ ತಡ ಒಂಜಿ ಇಜ್ಜಿ ಅವಳು ಸುದರ್ಶನ್ ಐಕ್ಯತೆ ಇಪ್ಪುನವಳು ಅಂದ ಅಂದ ಕಾರಣ ಒಣಸಲಾತಜಿನಲ್ಲ ಹಾ ಪುಣಚ ಬಯಲುಗುತ್ತು ಕೆ ಆರ್ ರಂಜಿತ್ ರೈಕ್ಲನ ನವರ್ದ ಮಲ್ಲ ಚಾನ್ಸ್ ತರಲು ಕೋಟಿ ಕರೆಟ್ ತಿಂಗಳಾಡಿ ಬಾಲಯ ಪುಷ್ಪಾವತಿ ಬಾಲಪ್ಪ ಸುವರ್ಣ ನಾರದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರೆಟ್ ಹಾ ಪುಣಚದಾಗಲು ಬಿಡ್ತೀರಾ ನಾ ಬಿಡ್ಲೆ ಬಿಡ್ಲೆ ಚಾನ್ಸ್ ತರಲು ತಡಜ್ಜಿ ಪರ್ಲಜ್ಜಿ ಅಂದಂದು ವಾ ಸಾಲು ವಾ ಚಾನ್ಸ್ ಓವುಲ ತಡ ಅಂದ್ ಮಲ್ಪರಜ್ಜಿ ಪುಣಚ ಬಯಲುಗುತ್ತು ಕೆ ಆರ್ ರಂಜಿತ್ ರೈಕ್ಲನ ನಾರದ ಮಲ್ಲ ಚಾನ್ಸ್ ತರಲು ಪುಣಚ ಬಯಲುಗುತ್ತು ಕೆ ಆರ್ ರಂಜಿತ್ ರೈಕಲ್ನ ಕೋಟಿಗರು ಬರ್ದಿಪ್ರ ಪುಷ್ಪಾವತಿ ಬಾಳಪ್ಪ ಸುವರ್ಣ ನಾರದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರಡು ಬರ್ನಪ್ಪನ ಹಾ 12:38 ತಿಂಗಳಾಡಿ ಬಾಲಾಯ ತಿಂಗಳಾಡಿ ದಾಖಲು ಚೆನ್ನೈ ಕರೆಕ್ಟ್ 11:89. ಆತ್ಮೀಯ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಡು ಪಾಲು ಪಡೆತೀರಿ. ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ಉಪ್ಪಿನಂಗಡಿನ ಅಧ್ಯಕ್ಷರಾದ ಶ್ರೀ ಉಮೇಶ್ ಚೆನ್ನೈ ಮೇರೆ ಅವರಿಗೆ ಆತ್ಮೀಯ ಅಣ್ಣ ನಾವಿರ್ದ ಎಲ್ಲಿ ವಿಭಾಗದ ಎರ್ಲೆ ಯಜಮಾನರು ದಯವಿಟ್ಟು ಗಮನಿಸೋರು. ನಾವಿರ್ದ ಮಲ್ಲೆರ್ಲಿನ ಚಾನ್ಸ್ ಬೇಕು ನಿಗ್ಲಿಕ್ಕೆ ಸಾಲು. ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಗೌರವಾಧ್ಯಕ್ಷರೇ ಉಮೇಶ್ ಚೆನ್ನೈ ಮೇರೆ ಪಾಲು ಪಡೆದಿದ್ದಾರೆ ಅವರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೋದಿಲ್ಲ. ಆನಂದ್ ಬೆರಿಕೆ ನಿಗಲು ಸಾಲುಗೆ ತಯಾರಾದ ಬರೋಡು ತಯಾರಾವಡೆ ಬೇತೆ ಮಾತ ಕಾರ್ಯಕ್ರಮ ಉಂಡು ನಿಗಲು ಕಾಪರೇಜ್ ಅವು ಬೇತ ವಿಷಯ ವಿಜಯ್ಜಿ ಅವು ಪೂರ ಪಟಕ್ಕ ಮುಗ್ಗಿನಂಚಿನ ಸ್ಪರ್ಧೆಲು ಅಂದು ಅಗ್ಲೆ ಹಿಂಗೆ ತಿರ್ಗಾವರ್ಲಜ್ಜಿ ಹಾಕರ್ಲಜ್ಜಿ ನಾಡ್ದ ಮಲ್ಲ ಚಾನ್ಸ್ ಬೆರಿಕೆ ನಾಡ್ದ ಎಲ್ಲ ಸಾಲದಕ್ಕೂ ತಯಾರಾವಡೆ ಅಗ್ಲೆಗೆ ದುಂಬು ಬಿರ ಗಂತಿಜ್ಜಿ ಒಂಜೇ ಗಂತಿಪ್ಪುನು ವಿಜಯ್ಜಿ ಅಂಚ ಅದು ಅಕ್ಲ ಮತ ತಡ ಆಪುಂಡು ಆತ ಅಂದು ಕೆಸರುಗದ್ದೆಗಳಿಗೆ ಎದುರು ಬತ್ತರಕ್ಲೆ ಮುಟ್ಪಣೆ ಅಂದು ವಿಶೇಷ ಸಂದರ್ಭ ಅವು ದುಂಬು ಪಿರ ಬೊಕ್ಕೊಂಜಿ ಗುಡಿ ದಾಲಜ್ಜಿ ದಾಲಜ್ಜಿ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾಡ್ದ ಮಲ್ಲ ಚಾನ್ಸ್ ತರಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾವಿರ್ದ ಮಲ್ಲ ಚಾನ್ಸ್ ಚೆನ್ನೈ ಕಡೆ ಬರ್ಪಣ 11:65. ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರ್ನ ನಾಡ್ದ ಮಲ್ಲ ಚಾನ್ಸ್ ತರಲು ಕೋಟ್ ಚೆನ್ನೈ ಕರೆಕ್ಟ್. ಬೋಳದ ಗೊತ್ತು ಎ ಕೋಟಿ ಕರೆಕ್ಟ್. ಬೋಳೆಗೊತ್ತು ಸತೀಶ್ ಶೆಟ್ಟರ್ನ ನಾವಿರ್ದ ಮಲ್ಲ ಒಂಜಿ ನಂಬರ್ ದಿರ್ಲು ಕೋಟಿ ಕರೆಕ್ಟ್ ಉಲ್ಲ. ಚೆನ್ನೈ ಕರೆಕ್ಟ್ ಬೆಳವಾಯಿ ಕಂಡಿಗೆ ತಗಲು. ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರ್ನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲಿಲ್ಲ. ಪನಡು ಪನಡು ಪಲ್ಲಣ್ಣ ಪಲ್ಲೆ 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 ಪಿರಜ್ಜಣ್ಣ ಪಿರಜ್ಜ ಎಡಗೆ ದುಂಬು ಪಿರಜ್ಜಿ ಪಣದುಂಡತೆ ಮಾತಾಡಗಳ ಪಣದುಂಡು ಕ್ರಮವಂಜಿ ದುಂಬು ಪಿರಜ್ಜಿ ಅಡ ಪಲ್ಲೆ ಚಾನ್ಸ್ ತೋರು ದಾಯ ತಡ ಮಾಡ್ತಾರೆ. ಬೋಳದ ಗೊತ್ತು ಸತೀಶರ್ನ ನಾಡಬಲ ಒಂದನೇ ನಂಬರ್ದ ಚಾನ್ಸ್ ತರಲು. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜಿ ನಂಬರ್ದ ನಾವಿರ್ದ ಮೇಲೆ ಚಾನ್ಸ್ ಇರಲು ಕೋಟಿಗರಡು ಬರ ನಿಪ್ಪುನ 11.94. ಕಕ್ಕಬದ ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡ್ರನ್ನ ಒಂದನೇ ನಂಬರ್ದ ನಾಯರದ ಮೇಲೆ ಚಾನ್ಸ್ ತರಲು ಕೋಟಿ ಕರೆಕ್ಟ್. ಹಾ ಕಕ್ಕೆಮದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರನ್ನ ಒಂಜಿನ ನಂಬರ್ದಲ್ಲಿ ಕೋಟಿ ಕರೆಟುಲ್ಲ. ಬೆಳುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರ್ನ ನಾವಿರ್ದ ಮಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕರೆಟುಲ್ಲಿರಿ. ಬರ್ತಾ ಇದ್ದ ಚೆನ್ನೈ ಕರೆದ ಬರ್ತಾ ಇದ್ದ ಅಡಗೆ ಸರಿ ಮಲ್ತು ಪಲ್ಲೆ ದಾಯ ದುಮ್ಮು ಸರಿ ಮಲ್ಪುವಾರೆ. ನಾವಿರ್ದ ಎಲ್ಲಿ ಭಾಗದ ಇರಲಿ ಯಜಮಾನ್ರಗುಲ್ ದಯದಿದ್ದು ಗಮನಿಸೋಡನ್ನ. ನಾನೊಂಜಿ ಎಡಮ ಜೊತೆ ಇರಲೇನ ಚಾನ್ಸ್ ಬಾಕಿ ಆಯ್ತಾ ಬೆರಿಕ್ ನಾವಿರ್ದ ಎಲ್ಲಿ ವಿಭಾಗದ ಸಾಲ್ದಿರ್ಲು ರತ್ನಾಕರ್ ಶೆಟ್ಟರ್ನ ಚಾನ್ಸ್ ತರಲು. ಬೆಳುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರ್ನ ನಾವಿರ್ದ ಮೇಲೆ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಬರಂದಿಪ್ಪನ ಬೆಳುವಾಯಿ ಕಂಡಿಗೆ 11.38. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ನಾರದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್. ಕಕ್ಕೆಬಲ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನ್ನ ಒಂದನೇ ನಂಬರ್ದ ನಾರದ ಮಲ್ಲ ಚಾನ್ಸ್ ತರಲು ಕೋಟಿ ಕರೆಕ್ಟ್. ಸರಿ ಕೋಟಿ ಕರೆಕ್ಟ್ ಕಕ್ಕೆಬದ ಪೆರಂಗಾಲ್ ದಕಲು ಚೆನ್ನೈ ಕರೆಕ್ಟ್ ಬೋಳದ ಗೊತ್ತು ಬಿ. ನಾವಿರ್ದ ಎಲ್ಲಿಯ ಬಾಗಡು ಸುರುತ ಸಾಲ್ಗ ಅರ್ಜಿಲು ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕೇರ್ಲ ಅರಿಯಡ್ಕ ಎಲ್ಲಾಡು ಗುತ್ತು ಶ್ರೀರಾಮ್ ಪಕ್ಕಳರ ಬರೋಡು ಆಯ್ತು ಬೆರಿಕೆ ಪಂಜಲಿಂಗೇಶ್ವರ ಉರುವಾಲ್ದಾಗಲ್ಲ ಆತೂರು ಹನೀಪ್ ಸಾಯ್ಬೇರೆ ಎಲತ್ತೂರು ನಡಿಯಾಲ ಗುತ್ತಾಗಲ್ಲ ಶ್ರೀ ಭೀಮ್ ಬರೆಂಗಾಯದಕುಳು ಆಯ್ತು ಬೆರಿಕೆ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡ್ದಾಗಲ್ಲ ಅನಿಲ ಜಯರಾಜ್ ಶೆಟ್ಟನ ಒಂಜಿ ನಂಬದ್ದೆರ್ಲು ಒಂಜಿ ನೆನಪಾಲ್ ತಿನ್ನಿಗ್ಲಿಗೆ ಬೇರೆ ಬೇರಿಕೆ ಸಾಲ್ದೇರ್ಲು ತಯಾರಾದ ಬರೋಡು. ವಿಶೇಷವಾದ ನಿತ ಈ 33ನೇ ವರ್ಷದ ಕಂಬಳಗುಟ್ಟನು ನೇರ ಪ್ರಸಾರದ ಮುಖಾಂತರ ಕಂಬಳ ಬಂದುಲಿಗೆ ಬಟ್ಟನಕಲು ನಮ್ಮ ಕುಡ್ಲ ಟಿ ವಿ ಚಾನೆಲ್ ದಕಲು, ಝೂಮ್ ಟಿ ವಿ ದಕಲು, ವಿದ್ಯಮಾನ ನ್ಯೂಸ್ ತಕಲು, ನಿಖರ ನ್ಯೂಸ್ ತಕಲು. ಪ್ರಜಾಧ್ವನಿ ಶಕ್ತಿ ಅಚ್ಚಾ ಪುತ್ತೂರ್ದ ಕಂಬಳಗ ಒಂಜಿ ಐನಾಜಿ ವಾಹಿಂದಗಲ್ನ ನೇರ ಪ್ರಸಾರ ವಾ ಊರುಡು ಒಲ್ಪಲ ಕರೆಂಟ್ ಒಂಜಿತ್ತಂಡ ತೂವಲಿ ಕರೆಂಟ್ ದಾನ್ ತಲ್ಪಂತ ಬಂಗ ಅಂದ ಟಿ ವಿದ ಮುಖಾಂತರ ಕಂಬಳದ ನೇರ ಪ್ರಸಾರ, ಮೊಬೈಲ್ದ ಮುಖಾಂತರ, ಯೂಟ್ಯೂಬ್ದ ಮುಖಾಂತರ ಹಿರಿಯರು ಕಂಬಳ ಮೇನಿ ಬಂದುಲುಲ್ಲೇರು ಅಕ್ಲಿಗೆ ಅಕ್ಲಕ್ಲಿ ಇತ್ತನ ಜಾಗಡ್ ತೂಪುನಂಚಿನ ವ್ಯವಸ್ಥೆ. ದುಮ್ ಕ್ರಿಕೆಟ್ಗೆ ಮಾತ್ರ ಈ ವ್ಯವಸ್ಥೆ ಇತ್ತನ, ಅಂತಾರಾಷ್ಟ್ರೀಯ ಮಟ್ಟ ಕ್ರೀಡೆಗಳಿಗೆ ಮಾತ್ರ ಈ ವ್ಯವಸ್ಥೆ ಇತ್ತನ. ಖಂಡಿತ ಇನ್ನು ಕಂಬಳಲ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಪೋತುನ ಬಂಡ ಅವು ನಮ್ಮ ತುಳುನಾಡದ ಮಲ್ಲ ಹೆಮ್ಮೆ. ಖಂಡಿತವಾದ್ಲ ಆತಾ ಅತೆ ಐಕೆ ತಕ್ಕ ನಮ್ಮ ಇಪ್ಪೋಡು ಮಾತ್ರ ಪನ್ನೊಂದು ಸುದರ್ಶನ್ ರೆಕಡ್ ಪನ್ ಲೆಕ್ಕ ಪೊರ್ತುಗು ಸರಿಯಾದ ಕರೆಕ್ ಬರೋಡು ಪನ್ನೊಂದು. ಸತೀಶ್ ಶೆಟ್ಟರ್ನ ರಡನೆ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ದೇರ್ಲು. ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ರಡ್ಡ ನಂಬರ್ದ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಬರಂದಿಪ್ಪುನ ಬೋಳದಗುತ್ತು ಬಿ 11.97. ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲೆ ಅಂಡ್ರನ ನಾಯರದ ಮಲ್ಲ ಚಾನ್ಸ್ ದೇರ್ಲು ಚೆನ್ನೈ ಕರೆಕ್ಟ್. ಅಣ್ಣ ಬರೀ ಎಲೆಕ್ಟ್ರಿಷಿಯನ್ ಮಂಜೂರು ದಡ್ಡ ಬರೋಣ. ಕಕ್ಕಬದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡ್ರನ ಒಂಜನೇ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ದೇರ್ಲು ಕೋಟೆ ಕರೆಕ್ಟ್. ಅಣ್ಣ ಕೋಟೆ ಕರೆ ತಗೊಳ್ಳಂತ ಹೊರತಾಡು. ಹಲೋ ಹಲೋ ನಾಡ್ದ ಮಲ್ಲ ಚಾನ್ಸ್ ಬೇರಿಕ ನಾವಿರ್ದ ವಿಭಾಗದ ಸಾಲು ನಾವಿರ್ದೆಲ್ಲ ಸಾಲದಕ್ಕಲು ತಯಾರಾವಡು ಅಗ್ಲಿ ತಯಾರಾವಡು. ನಾಯರದ ಮಲ್ಲ ವಿಭಾಗದ ಒಂಜಿ ಏಳೆರಡು ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಪುಣು. ಕಕ್ಕಬದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನ ಒಂಜನೇ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ದೇರ್ಲು. ಕಕ್ಕಬದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನ ಒಂಜನೇ ನಂಬರ್ ನಾಯರದ ಮಲ್ಲ ಚಾನ್ಸ್ ದೇರ್ಲು. ಪೆರಂಗಾಲ್ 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 ಎ 11.51. ಕೋಟಿಗರಿ ಕೇರ್ ಬರ್ತೀರಿ ಪನ್ಪ ಸುಧನ್ ಉಲ್ಲಿರತ್ತೆ ಅಲ್ಪ. ಹಲೋ ಅನಂತಾಡಿದಕ್ಕಲ್ಲ. ಸುದರ್ಶನ್ ನಾಯ್ಕರ್ ಉಳ್ಳಿರುತ್ತೆ. ಉಳ್ಳರು ಉಳ್ಳರು. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಒಂದನೇ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ತರಲು ಕೋಟಿ ಕರೆಕ್ಟ್. ಹಲೋ ಹಲೋ ಉವೇ ಪೊರ್ತುಡು ಗಂತಕ ಬತ್ತ ನೀರು ಎದುರು ಪಾರ ಮಾತ್ರ ಅವಕಾಶ. ಹನ್ನೊಂದು ಪಿರ ಪಾವರೆಜ್ಜಿ ಪಿರ ಮಲ್ಪರೆಜ್ಜಿ ಇರ್ಲೆ ನಡೆಗೆ ಸರಿ ಮಲ್ತು ಬುಡ್ಬನಂಚಿನ ವ್ಯವಸ್ಥೆ ಒಂದು ಆ ಮೀಟಿ ಏರ್ ಗಂತದ ಜವಾಬ್ದಾರಿ ಉಳ್ಳೇರ ಅವೇನೆ ನಮ್ಮತ್ತ ವಿಷಯ ತೆರಿಪಾದಿರಿ. ಅಂದು ಮಾತ ವಿಭಾಗಗಳ ಕ್ರಮ ಒಂಜಿ ದುಮ್ಮ ಪಿರ ಪಾವರೆಜ್ಜಿ ಹನ್ನೊಂದು ಕ್ರಮ ಮಾತ್ರೆಗಳ ಒಂಜಿ. ಕೃಷ್ಣಾಪುರ ನಡುಮನೆ ಕಮಲಾ ಪರಮೇಶ್ವರ ಸಾಲ್ಯಾಂಡ್ರನ ನಾವೃತಮಲ್ಲ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್. ಅನಂತಾಡೆ ಗಣೇಶ್ ನಾರಾಯಣಾಚರಣ ಒಂಜನೇ ನಂಬರ್ ನಾಯರ್ತಮಲ್ಲ ಚಾನ್ಸರ್ಲು ಕೋಟಿ ಕರೆಕ್ಟ್. ದಾನೆ ಅಣ್ಣ ಚಾನ್ಸ್ ತರನ್ ತಡ ಮಲ್ಪರಜಿ ಅಡೆಗೆ ಸರಿ ಮಲ್ತೊಂದು ಪನೋಡು ದುಮ್ಮಪಿರ ಪಾರಜಿ ದುಮ್ಮಪಿರ ಪಾರಲೆಜ್ಜಿ ದುಮ್ಮಪಿರ ಮಲ್ದಿಜರು ದುಮ್ಮಪಿರ ಪಾರಲೆಜ್ಜಿ ತಡಲ ಮಲ್ಪರಜಿ ತಡ ಮಲ್ಪರಲೆಜ್ಜಿ. ಅಣ್ಣ ಬರೀ ಯಾರ್ಕೆ ಎಲೆಕ್ಟ್ರಿಷಿಯನ್ ಮಂಜೂರು ದಡ್ಬಾರ್ಡನ್ನ. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಒಂದನೇ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ತೇರ್ಲು. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಒಂದನೇ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ತೇರ್ಲು. ಕೋಟಿ ಕರೆಕ್ಟ್ ಬರೋದು ಪಡ ಅನಂತಾಡಿ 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 ಎ 12.10 12.10. ಬೆಳ್ತಂಗಡಿ ಕೊಡಿಯಲು ಪ್ರಕಾಶ್ ಶೆಟ್ಟರ್ನ ನಾಯರದ ಮಲ್ಲ ಚಾನ್ಸ್ ತರಲು ಕೋಟಿ ಕರೆಕ್ಟ್. ಅಣ್ಣ ನಾವರದ ಮಲ್ಲ ವಿಭಾಗದ ಚಾನ್ಸ್ ತವರಿಕೆ ನಾವರದ ಎಲ್ಲ ಸಾಲದ ನಿಗಳು ತಯಾರಾದಿಪ್ಪಡು. ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲೆ ಅಂಡ್ರನ ನಾಡ್ದ ಮಲ್ಲ ಚಾನ್ಸ್ ತರಲು. ಕೃಷ್ಣಾಪುರ ನಡುಮನೆ ಕಮಲಾ ಪರಮೇಶ್ವರ ಸಾಲೆ ಅಂಡ್ರನ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಕೃಷ್ಣಾಪುರ ನಡುಮನೆ 13.34, 13.34. ಬೆಳ್ತಂಗಡಿ ಕೋಡಿಯಲು ಪ್ರಕಾಶ್ ಶೆಟ್ಟರ್ನ ನಾಡ್ದ ಮಲ್ಲ ಚಾನ್ಸ್ ತರಲು. ಬೆಳ್ತಂಗಡಿ ಕೋಡಿಯಲು ಪ್ರಕಾಶ್ ಶೆಟ್ಟರ್ನ ನಾಡ್ದ ಮಲ್ಲ ಚಾನ್ಸ್ ತರಲು. ಬೆಳ್ತಂಗಡಿ ಕೋಡಿಯಲು ಪ್ರಕಾಶ್ ಶೆಟ್ಟರ್ನ 12.41, 12.41. ಉದ್ಯಮಿಯಾಯಿನ ಪೃಥ್ವಿರಾಜ್ ಶೆಟ್ಟರ್ ಬೈದರ ಆರೆಗೆ ನಮ್ಮ ಕಂಬಳಕೂಟದ ಪರ್ವತ ಆತ್ಮೀಯವಾದ ಸ್ವಾಗತ. ಅಂಚನೆ ಅಣ್ಣ ಉಮೇಶ್ ಕರ್ಕೇರಿ ತರಕ ಬರು. ಅನಿಲ್ ಕುಮಾರ್ ಉದ್ಯಮಿಲು ಆರು ಆಗಮಿಸುತ್ತಾರೆ, ಆರಿಗಳ ಆತ್ಮೀಯವಾದ. ಬಳ್ಳಾರಿ ಕುಂಟಪಣ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ನಾಡ್ದ ಮಲ ವಿಭಾಗದ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್. ಅಣ್ಣ ಕೋಟೆ ಕರೆಗೆ ಬಲೆ ಎರಳೆ ಪ್ರಬಲೆ ಯಾರು ಆಗಮಿಸುತ್ತಾರೆ ಆರಿಗಳ ನಮ್ಮ ಮಾತ ಒಂದೇ ಕರೆಗೆ ಬಂಡ ಆಪುಜಿ ಬಲೆ. ಸ್ವಾಗತ ಬಯಸುವಂತು ರಡ್ಡು ಕರೆಕ್ಟ್ಲ ಚಾನ್ಸ್ ತರಲು ಗಿಡ ಒಂದು ಪೋಡು ವಿನಂತಿ ಬಂತು. ಏರ್ ಬರಡು. ಬಳ್ಳಾರಿ ಕುಂಟಪಣ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ನ ನಾಡ್ದ ಮಲ ವಿಭಾಗದ ಚಾನ್ಸ್ ತರಲು. ಬೆಳ್ಳಾರೆ ಕುಂಟಿಪುಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ನಾಡ್ದ ಮಲ್ಲ ಚಾನ್ಸ್ ತರಲು. ಬೆಳ್ಳಾರೆ ಕುಂಟಿಪುಣಿ ಗೊತ್ತು 12.09. ಬೆಳ್ಳಿಪಾಡಿ ಕೊಡಪಟ್ಟೆ ಸುರೇಶ್ ವಾಸುದೇವ ಆಚಾರ್ಯನ ನಾಡ್ದ ಮಲ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್. ಕೊಂಡಣ್ಣ ಓ ಕೊಂಡಾಣ ಕಿಶೋರ್ ನಾರಾಯಣ್ ಕಿಶೋರ್ ನಾರಾಯಣ್ ರೈಕಲ್ನ ನಾಡ್ದ ಮಲ್ಲ ಚಾನ್ಸ್ ತರಲು. ಕೊಂಡಾಣ ಕಿಶೋರ್ ನಾರಾಯಣ್ ರೈಕಲ್ನ ನಾಡ್ದ ಮಲ್ಲ ಚಾನ್ಸ್ ದಯದು. ಅನ್ನಿಗ್ಲು ಕೂಡ ಪೋಡವೆ. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ನಾಡ್ದ ಮಲ್ಲ ಚಾನ್ಸ್ ತರಲು ಚೆನ್ನಯ್ಯ ಕರೆಕ್ಟ್. ಅಣ್ಣ ಸಾಲದಾಗಲು ಕರೆಕ್ಟ್ ಬರೋರ್ಚಿ ನಾವಿರ್ದೆಲ್ಲ ಸಾಲದ ಕರೆಕ್ಟ್ ಬರೋರ್ಚಿ ಅವಳು ಎಪ್ಪಲೆ ಲೆತ್ತನ ಬರ್ತೋ ಕರೆಕ್ಟ್ ಬಲೆ ಗೇಟ್ ದಲ್ಪ ಬತ್ತು ತಯಾರು ಎಪ್ಪಲೆ. ಕೆಸರುಗದ್ದೆದ ಓಟದಕ್ಕಲ್ ತಯಾರಾದ ಬರಡು ನಾರದ ಮಲ ವಿಭಾಗದ ಚಾನ್ಸ್ ಮುಗಿಯೋನು ಬತ್ತಾನೆ. ಕೆಸರುಗದ್ದೆ ಓಟದ ಜವಣರು ತಯಾರಾದ ಮಾತ ಗಂತದಡೆಗೆ ಬರಡು. ಇನ್ನು ನಾಲ್ಕು ಜೊತೆ ಚಾನ್ಸ್ ಮಾತ್ರ ಮಾತ್ರ ಬಾಗಿಪುಣು. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾರದ ಮಲ್ಲ ಚಾನ್ಸ್ ತರಲು. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ನಾರದ ಮಲ್ಲ ಚಾನ್ಸ್ ತರಲು. ಬೆಳ್ಳಿಪಾಡಿ ಕೈಪ ಬೆಳ್ಳಿಪಾಡಿ ಕೈಪ 11.91. ಅಣ್ಣ ಎರ್ಮಾಲ್ದಗಲ್ಲ ಆಮೇಲೆ ಅಣ್ಣ ಕೋಟೆಗೆರೆಗೆ ಚಾನ್ಸ್ ತರಲ್ಲ ಲೆತ್ತಲ್ಲ ಒಂದು ಮಾತು ಒಂದೇ ಕರೆಟ ಗಿಡ ಚಾನ್ಸ್ ಬಗ್ಗೆ ನಾ ಬರ್ತಾ ತಾವು. ಹಲೋ ಸರ್ ಸರ್ ಓಬೋ ಬೆಳ್ಳಿಪಾಡಿ ಕೊಡಪಟ್ಟದಕ್ಕಲು ಚಾನ್ಸ್ ಗಿಡದ್ರ ಬೆಳ್ಳಿಪಾಡಿ ಕೊಡಪಟ್ಟ ಜಾತಿ ಜಾತಿ ಅಣ್ಣ ಬೆಳ್ಳಿಪಾಡಿ ಕೊಡಪಟ್ಟದಕ್ಕಲು ಬಲೆ ಚಾನ್ಸ್ ಗಿಡದ ಬಲೆ. ಅನಂತಾಡಿ ಬಿ ಬಾಕಿ ಉಂಡದೆ. ನಮ್ಮ ಕಂಬಳ ಕೂಟಗೂ ಓ ಅನಂತಾಡಿ ಬಿ ಬಾಕಿ ಉಂಡತೆ. ಅನಂತಾಡಿ ಬಿ ಬಾಕಿಂಡು, ಬೆಳ್ಳಿಪಾಡಿ ಕೊಡಪಟ್ಟೆ ಗಿಡಾರ ಬಾಕಿಂಡು, ಕೊನ್ನಾಣದಗಲ ಬಾಕಿಂಡು, ಕಟ್ಟುಪದ ಪರಿಹಾರ ಬಿ ಬಾಕಿಂಡು, ಮೊಗ್ಗದ ಐಪಿಲ ಬಾಕಿಂಡು, ಎರ್ಮಾಲ್ ಬಿ, ಎರ್ಮಾಲ್ ಬಿ ಸ್ವಾಗತ ಮಲ್ತೊಂದು ನಮ್ಮ ಅಧ್ಯಕ್ಷರಾರಿಗೆ ಗೌರವಾರ್ಪಣೆ ಮಲ್ಪಡೋದು ಮಾಡಿದ್ದು ವಿನಂತಿ ಮಲ್ತೊಂದಿಲ್ಲ. ಹಲೋ ಹಲೋ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡೋಕರೆ ಕಮ್ಮಳಕೂಟದ ಭಾಗವಹಿಸಾರ ಬೈದನ ಬಲ್ಲುದಲ್ಲಿ ಅಂಚಿನ ಬಲ್ಲದಮಲ ವಿಭಾಗದ ಇರಲಿ ಯಜಮಾನರನಗ್ಲೇನೆ ಈ ಕಮ್ಮಳಕೂಟದ ವ್ಯವಸ್ಥಾಪಕನ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲನ. 4 ಗಂಟೆದ ಪೊರ್ತುಗು ಸರಿಯಾದ ಬಲ್ಲುದ ಎಲ್ಲಿ ಅಂಚಿನ ಬಲ್ಲುದ ಮಲ್ಲ ವಿಭಾಗದ ಎರಲಿನ ಕಟ್ಟದ ನಿಖಿಲ ಕರಗಿಜಪ್ಪರ. ನಮ್ಮ ಕಮ್ಮಳ ಕೂಟಗೂ ಹಲೋ ಸತೀಶ್ ಶೆಟ್ಟಿ ಕೆದಿಕಂಡೆ ಗೊತ್ತು ನಮ್ಮ ಇರುತ್ತ ಯಜಮಾನರೆಲ್ಲ ಸ್ವಾಗತ ಕೋರುವುದು ನಮ್ಮ ಅಧ್ಯಕ್ಷ 4 ಗಂಟೆಗೆ ಬಲ್ಲುದಲ್ಲಿ ಅಂಚಿನ ಬಲ್ಲುದಮಲ ವಿಭಾಗದ ಅವೇ ಪೊರ್ತುಗು ತಯಾರಾದ ಬಡನ ನಿಖಿಲ ಕರಗಿಜಪ್ಪರಬ ಸಾಲು ಮುಂತದನ್ನ ನಿಖಿಲ ಕರಗಿಜಪ್ಪರಬ. ಅಣ್ಣ ಬುಡ್ಬಾಲೆ ಬುಡ್ಬಾಲೆ ಚಾನ್ಸ್ ತರುದ ಬಾರಿ ತಡ ಮಲ್ಪರದಿ ನಿಖಿಲ. ಪ್ರವೀಣ್ ಶೆಟ್ಟಿ ಕೆದ್ಮಾಡಿ ಗೊತ್ತು ನಮ್ಮ ಕೆದ್ಮಾಡಿ ಗ್ರಾಮ ಪಂಚಾಯತಿ ಮಾಜಿ ಸದಸ್ಯರು ಆಯನಂಚಿನ ಅರೆ ನಮ್ಮ ಕಂಬಳ ಕೂಟಕ್ಕೆ ಆಗಮಿಸಿದ್ದಾರೆ. ಅರೇನ ಗೌರವಾರ್ಪಣೆ ಮೊಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾಡದಮಲ ವಿಭಾಗದ ಚಾನ್ಸಲರ್. ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾಡದಮಲ್ಲ ಚಾನ್ಸಲರ್. ಚೆನ್ನೈ ಕರೆಕ್ಟ್ ಬರೋದು ಪಣ ಮುಗ್ಗದೈಪಿಲ ಮುಗ್ಗದೈಪಿಲ 11.83 11.883. ಯರಮಾಲ್ ರೋಹಿತ್ ಹೆಗ್ಡರ್ನ ರಡ ನಂಬರ್ದ ನಾಡದಮಲ್ಲ ಚಾನ್ಸಲರ್ ಚೆನ್ನೈ ಕರೆಕ್ಟ್. ಅಣ್ಣ ಚಾನ್ಸ್ ಗಿಡರೋ ಬಾಕಿ ನಗಲು ಬಲೆ ಕರೆಕ್ ಬಲೆ ನಾವರದ ಮಲ್ಲ ವಿಭಾಗದ ಚಾನ್ಸ್ ಗಿಡರೋ ಬಾಕಿ ನಗಲು ಅಲ್ಲ ನಗಲು ದಯ ತಡ ಮಲ್ತನಲ್ಲ ಕೂಡ್ಲೆ ಬಲೆ ಬೆಳ್ಳಿಪಾಡಿ ಕೊಡಪಟ್ಟ ನಗಲು. ನಮ್ಮ ಕಮಲ ಕೂಟಗೂ ಶ್ರೀಧರ್ ಶೆಟ್ಟಿ ಹಲೋ ನಮ್ಮ ವಿಜಯ ಬ್ಯಾಂಕಿದ ಅವು ಅಕಲು ಪ್ರಾಕ್ಟೀಸ್ ಚಾನ್ಸ್ ಆಗಲಿ ರೈಟ್ ಕರೆಕ್ಟ್ ಚಾನ್ಸ್ ತರಲು ಸ್ವಾಗತ ವಿನಂತಿ. ಹಲೋ ಹಲೋ ಚಾನ್ಸ್ ಎಲ್ಲ ತಡ ಪರಜ್ಜಿ ಚಾನ್ಸ್ ತರಲು ತಡೆ ಅಜ್ಜಿ ನೆತ್ತ ಬೇರಿಕ್ ನಾಡ್ದಲ್ಲಿ ಸಾಲ ನೆತ್ತ ಬೇರಿಕ್ ನಾವಿಡ್ದಲ್ಲಿ ಸಾಲದಾಗಲಿ ಬರ್ತೀರಾ ಸಾಲದಲ್ಲಿ ಸುರುತ ಸಾಲದಕ್ಕೂ ಬತ್ತ ತಯಾರು ಉಳ್ಳೇರು ಅರ್ಜಿಯಲ್ಲಿ ಕುಣ್ಯಾಲ್ದಕ್ಕೂ ಉಳ್ಳೇರು ಹರಿಯಡ್ಕ ಏಳ್ನಾಡು ಗೊತ್ತದಾಗಲು ಬರ್ತಾರ ಹರಿಯಡ್ಕ ಏಳ್ನಾಡು ಗೊತ್ತದಾಗಲು ಅಣ್ಣನಿಗೆ ಬರ್ತಾರ. ನಮ್ಮ ಕಂಬಳಕೋಟಗೂ ಸಾಹಿತ್ಯ ನಂಚಿನ ಮಲ್ಲಿಕಾ ಜೇರೈ ಆತ್ಮೀಯವಾದ ಸ್ವಾಗತ ಬಯಸುವಂತು ಅವರಿಗೆ ಅಧ್ಯಕ್ಷರ ಗೌರವಾರ್ಪಣೆ ವಿನಂತಿ ಬಂತಂದಿಲ್ಲ. ಯರಮಾಳ್ ರೋಹಿತ್ ಹೆಗ್ಡರ್ನ 2 ನಂಬರ್ದ ನಾಯರದ ಮಳ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್ ಬಿಡ್ತಾರೆ. ಯರಮಾಳ್ ರೋಹಿತ್ ಹೆಗ್ಡರ್ನ 2 ನಂಬರ್ದ ನಾಯರದ ಮಳ ಚಾನ್ಸ್ ತರಲು ಯರಮಾಳ್ ರೋಹಿತ್ ಹೆಗ್ಡರ್ನ 2 ನಂಬರ್ದ ನಾಯರದ ಮಳ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್ ಬರೋದು ಪಡ ಯರಮಾಳ್ ಯರಮಾಳ್ ಬಿ 11.19 11.19. ಅಣ್ಣ ನಿಗಲ್ ಚಾನ್ಸ್ ಗಿಡ ಬರ್ಬಾರ ನೀವು ಬರ್ಪಾಡ ಕೂಡ್ಲೆ ಗಂತ ಬಲೆ ಗಂತ ಬಲೆ ನೇರ ಬಗರ್ಲಿ ನಿಜ ನನಗಲೇ ಪೊರ್ತುಂಡು ನೀವು ಬಲೆ ಬರ ಬರ್ಪಾಡ ಬೇಗ ಬಲೆ ಅಗಲೊಂಜಿ ಬರಡ ಅಗಲೊಂಜಿ ಬರಡ ಅವು ಒಂದ್ ಜೊತೆ ಬರ ಬಲೆ ಬಲೆ ಗಂತ ಬಲೆ ನೇರ ಬಗರ್ಲಿ. ಹಲೋ ಹಲೋ ಚಾನ್ಸ್ ಆಗ್ಲತ್ತಾ? ನಾನು ಬೆಳ್ಳಿಪ್ಪಾಡಿ ಕೊಡಪಟ್ಟೆ ಸುರೇಶ್ ವಾಸುದೇವಾಚಾರ್ಯನ ನಾರದ ಮಲ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್. ಅಣ್ಣ ನೇರ ಬಗರ್ಲಿ ಓ ಬೆಳ್ಳಿಪಾಡಿ ಕೊಡಪಟ್ಟದ ಅವೇ ಬನ್ನಿ. ಹಲೋ ಹಲೋ ತಂಕದರ್ಪದ ಬಿಡಿಸೇರಿನ ಬಲಿಪುಣ ಸ್ಪರ್ಧೆ. ಆ ಓಟ ಸ್ಪರ್ಧೆ ಕೆಸರುಗದ್ದೆ ಓಟ ಸ್ಪರ್ಧೆ ಅಂದ್ ಇನಿ ಜವನಿಯರ್ ಮಾತ ತಯಾರಾತೀರಿ ಅಂದ್ ಅಗಲ್ ಮಾತ ತಯಾರಾದ ಉಲ್ಲೇರ್ನಂಡಲ ಅಗಲಿಗೆ ನಿಷ್ಪಕ್ಷಪಾತ ಬಣಿಂಚಿನ ತೀರ್ಪು ಬೋರ್ಡು. ಆ ತೀರ್ಪು ಕೊರ್ಪುನಂಚಿನ ತೀರ್ಪುಗಾರನಗಲೇ ಈ ಕಂಬಳೋತ್ಸವ ಈ ಪೊರ್ತೂರು ಬತ್ ನಮ್ಮ ಪುಲ್ಲಿರಿ. ಆ ಕೆಸರುಗದ್ದೆ ಓಟದ ತೀರ್ಪುಗಾರನಗಳಿಗೆ ಸೇರಿದ ಸಮಸ್ತ ಕಂಬಳಾಭಿಮಾನಗಳ ಪರವಾದ, ಕಂಬಳದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಈ ಮೇಡತ್ಲ ಅಕ್ಲೆಗೆ ಸ್ವಾಗತ. ಒಂದೇ ರೀ. ಬೆಳ್ಳಿಪ್ಪಾಡಿ ಕೊಡಪಟ್ಟ ಸುರೇಶ್ ವಾಸುದೇವಾಚಾರ್ಯನ ನಾಡದ ಮಲ್ಲ ವಿಭಾಗದ ಚಾನ್ಸಲರ್ಲು. ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಸುರೇಶ್ ವಾಸುದೇವಾಚಾರ್ಯ ನಾಡದಮಲ್ಲ ಚಾನ್ಸಲರ್ಲು. ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ 13.12. 13.12. ಓ ಇತ್ತ ಫಸ್ಟ್ ಇಡಿಸು ಬಿಡೋದಿಲ್ಲ. ಆತ ಮಕ್ಕಳ ಚಾನ್ಸ್ ಮುಗಿದ್ದು ಜೊತೆ ಚಾನ್ಸ್ ಹಾಕಲು ಬತ್ತಿ ಜನ ಕರಕೆ ಬತ್ತಿ ಜನ ಸಾಲ ಹಾಕಲು ಬತ್ತು ಉಳ್ಳಿಯರು ಬಿರಾಳು. ಅಂದ ಸುರೂತ ಹಿಡ್ಸಿಡಿ ಏತ್ ಜನ ಬಿಡ್ಪಾರು? 10 10 ಜನ ಬಿಡ್ಪ. ಐಕ್ ಪೂರ ಹಾಕಲ್ನ ತಾಂತ್ರಿಕ ವ್ಯವಸ್ಥಾಪಕರು ಪೂರ ಐಕ್ ಐಕ್ ಸಂಬಂಧಪಟ್ಟಗಳು ಉಳ್ಳಿಯರು. ಒಟ್ಟುಗೆ ಒಟ್ಟುಗೆ ಚೆನ್ನ ಭಾಗವಹಿಸ ಉಳ್ಳಿರಿ. ಒಟ್ಟು 150 ಜನ ಉಳ್ಳಿಯರು. 150. ಸರಿ ಇದೆ ನನ್ನ ಕಾರ್ಯಕ್ರಮ ಹಾಕಲು ನಾವು ಪ್ರವೀಣ್ ಕೂಡ ಮಾರಾಟ ಕೊರೋದಿಲ್ಲ ಮೈಕ್. ಸುರೂತ ಹಿಡ್ಸಿ 15 ಸುತ್ತ ಬಣತೆ. ಟೈಮರ್ಸ್ ರೆಡಿಯಾ? ಡಾಕ್ಟರ್ ರಾಮಚಂದ್ರ ರೆಡಿ ಆಗಿದ್ರೆ ತಾವು ಫ್ಲಾಗ್ ಎತ್ಬೋದು ದಯವಿಟ್ಟು. Okay, thank you. ಮುಲ್ಪದ ರೆಫ್ರಿನಾಗ ರೆಡಿ ಇಲ್ಲ ರೀ. ಈ ಒಂದು ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಸ್ಪರ್ಧೆಯ ಪ್ರಥಮ ಅರ್ಹತಾ ಸುತ್ತಿನ ಸ್ಪರ್ಧೆಗಳು ಆರಂಭವಾಗಲಿಕ್ಕಿವೆ. ಹೌದು. On your mark. Hello. Okay, 1 minute, 1 minute. Get back, get back, get back. ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಈಗ ಪ್ರಾರಂಭವಾಗ್ತಾ ಇದೆ. ಓಕೆ. ಯಾಲೇ ಬುಡ್ತಾರೆ. ರಾಜ್ಯ ಮಟ್ಟದ ಪ್ರಬುದ್ಧ ಓಟಗಾರನಗಳನ್ನ ಕೆಸರುಗದ್ದೆ ಓಟ ಸ್ಪರ್ಧೆ ಪ್ರಾರಂಭ ಆತನೆ. ಸುರೂತ ಹಿಡ್ಸದ ಸ್ಪರ್ಧೆ. ಕ್ರೀಡಾಭಿಮಾನಿಗಳ ಗಮನಕ್ಕೆ, ಒಟ್ಟು ಪ್ರಥಮ, ದ್ವಿತೀಯ ಹಾಗೂ ತೃತೀಯ ಸ್ಥಾನಗಳನ್ನ ನೇರವಾಗಿ ಸೆಮಿಫೈನಲ್ಸ್ ಹಂತದ ಸ್ಪರ್ಧೆಗೆ ಆಯ್ಕೆ ಮಾಡಲಾಗ್ತದೆ. ಮತ್ತೆ 30 ಮಂದಿಯನ್ನ ಸೆಮಿಫೈನಲ್ಸ್ ಹಂತಗೆ ನಾವು ತರಗಡೆ ಮಾಡಿದ್ದೇವೆ. ಓಕೆ, ರೆಡಿಯಾ ತರಣ? Okay, 1 minute, 1 minute. Finishing officials ಆಗ್ಲಿಲ್ಲ, ಆಗ್ಲಿಲ್ಲ. 1 ಮಿನಿಟ್. ಇಲ್ಲ, ರೆಡ್ ರೆಡ್ ಅಪ್ ಇದೆ. ಫಿನಿಶಿಂಗ್ ಅಫಿಷಿಯಲ್ಸ್ ರೆಡಿ ಇದ್ರೆ white up. Okay, okay, thank you. On your mark. ಸುರೂತ ಹಿಡ್ಸದ ರಡ್ನೇ ಸುತ್ತು. ಗೆಟ್ ಬ್ಯಾಕ್, ರಿಲ್ಯಾಕ್ಸ್ ಆಗಿ. 1 ಮಿನಿಟ್ ಇದೆ, ರಿಲ್ಯಾಕ್ಸ್, ರಿಲ್ಯಾಕ್ಸ್. ಆರು ಫಾರ್ವನ್ನ ರಿಲ್ಯಾಕ್ಸ್ ಇದೆ ಫಾರ್ ಬರ್ತೀರಿ. ಎಂಟ್ಲನಾಡು ತಿರ್ಗಾರ್ಲಜ್ಜಿ ಆಕ್ಯಾರ್ಲಜ್ಜಿ. ಆಕಾರ್ಲಜ್ಜಿ ತಿರ್ಗಾರ್ಲಜ್ಜಿ ಅಡೇಗೆ ಉಂತಾವನ ವಿಸಿಲ್ ಬರ್ಪುನ್ನೆ. ಉಂತಾವನ ಅಡೇಗೆ ವಿಸಿಲ್ ಒನ್ ಐಡ್ದಿಲ ಎದುರುಡೋರು ಫಾರ್ ಬರ್ತೀರಿ ಸುರೂತ. ಎಂಕ್ಲ ಪತ್ತಿ ಹಿಡ್ಸನ ಖಾಲಿ 14 ನಿಮಿಷ ಮುಗಿಪವನ್ನ. ಅಂದ? ಹಾ, ಖಂಡಿತ. ಸಾಬಾಸ್. ಹಲೋ ಹಲೋ. ಫಿನಿಶಿಂಗ್ ಅಫೀಷಿಯಲ್ಸ್ ರೆಡಿ ಇದ್ರೆ ವೈಟ್ ಅಪ್ ಮಾಡ್ಬೋದು. ಹಲೋ ಅಪ್ಪಣ್ಣ. ಇನ್ನಿತ ಈ ಕಮ್ಮಳಕೂಟಗೆ ಬಿಗ್ ಬಾಸ್ ಖ್ಯಾತಿದ ದ್ವಿತೀಯ ಸ್ಥಾನವನ್ನು ಪಡೆಯಿನಂಚಿನ ರಕ್ಷಿತಾ ಶೆಟ್ರಿ ಈ ಕಾರ್ಯಕ್ರಮದ ಭಾಗವಹಿಸವರುಳ್ಳೇರಿ. ಸುಧಣ್ಣ ಒಂದು ವಿಶೇಷದಾದ ಅಂದ್ಕೆಂಡ ಆರು ಸ್ಪರ್ಧಾಳು ಆದಿಪುರಂಚಿನ ಪೊರ್ತುಡು ಕಮ್ಮಳಕೂಟದ ಉದ್ಘೋಷಕರೇ ಪ್ರಧಾನ ತೀರ್ಪುಗಾರರು ಎರ್ತೂರು ರಾಜೀವ್ ಶೆಟ್ರಿ ಒಂದು ವಿನಂತಿನ ಮಲ್ತಿತ್ತೇರು ಕಮ್ಮಳ ಅಭಿಮಾನಿಲಡ ಅರೆಗೆ ಓಟು ಪಾಡುಡು ರಕ್ಷಿತಾ ಶೆಟ್ಟರ್ನ ಗೆಂದಾವಡು ತುಳುನಾಡದ ಒಂಜಿ ಪೆರ್ಮೆದ ಪೊಣ್ಣು ಒಂಜಿ ಮುಗ್ಧತೆದ ಪೊಣ್ಣು ಆ ಪೊಣ್ಣು ಬಾಲಿನ ಗೆಂದಾವಡು ಪಣ್ಮುಂಚಿನ ವಿನಂತಿದ ಮೇರೆಗೆ ಉಡುಪ ಉಡುಪ ಆನ್ ನ್ಯೂ ಆರ್ ಮಾರ್ಸ್ ಬುಡ್ತೇರಿ ಸುಧಣ್ಣ. ಅರ್ಹತಾ ಸುತ್ತಿನ ಸ್ಪರ್ಧೆಗಳು ಅತ್ಯಂತ ವೇಗದ ಸ್ಪರ್ಧೆ. ಬುರಿಯರಿ. ಅಣ್ಣ ಇನ್ನು ಬೈಯಾಡು ಮಾತ ಈ ಒಂದು ವೈಯಕ್ತಿಕ ಸ್ಪರ್ಧೆದ ಫೈನಲ್ ಸ್ಪರ್ಧೆ ಮುಗಿದ ಪೆಟ್ಟಿಗೆ 10 ನಿಮಿಷ ನಮ್ಮ ಕರ್ನಾಟಕ ರಾಜ್ಯದ ಆಹ್ವಾನಿತ ಎನ್ನ ತಂಡಲಿಲ್ಲ ರಿಲೇ ಸ್ಪರ್ಧೆ ಹಾಕೊಂಡು ಐಟು ವಿಶೇಷದಾದ ಬಂಡ ನಮ್ಮ ಕಂಬಳ ಅಕಾಡೆಮಿದ ತಂಡ ಕೂಡ ಭಾಗವಹಿಸೋದುಂಟು. Okay, one minute, one minute, one minute, get back, get back. ಸುಧನ ಪಲ್ಲಣ್ಣ ಪಾತಿರ್ನಂತ ಪುರ್ಸೊತ್ತುಂಡದೆ ಇದ್ಯಾ? ಉಂಡು ಉಂಡು. ಸುಧನ ಓ ಎಂಕಲ ಇರು ನೂದು ಜತೆ ಏರು ಮುಡುಪುಣ ಕೆಲಸನು 5 ಮಿನಿಟ್ ಮಲ್ಪ ಅಂದ ಮುಕ್ಕಳಿಗೆ ಹಾಕಿರ್ಲಜ್ಜಿ ತಿರ್ಗಾರ್ಲಜ್ಜಿ ತಿರ್ಗಾರ್ಲಜ್ಜಿ ಅಡೆಗೆ ಉಂತಾವನು ಎದುರು ಬಿರವು ಪೋಯರ್ಲಜ್ಜಿ ಅಡೆಗೆ ಉಂತಾವನು ಟಪಕ್ಕ ಬುತ್ತ ಉತ್ತೋಡು ಬಣ್ಣಲ್ಲ ಉಂತು ಬೇರೆ ಉತ್ತೋಡು ಬಣ್ಣ ಅಲ್ಪ ಉಂತು ಬೇರೆ ಒಂಜಿ ಮೆದಿಕೆರವಲ್ಲಿ ಒಣ ಮೆದಿಕೆರವಲ್ಲಿ ಗಂತುಡೆ ಉಂತು ಟಪಾಲ ಪುಡಪ್ಪನೆ ದಯ ಮಾಸ್ಟ್ರು ಅದೇ ಮುಕ್ಕಳು ಬಲಿಪುಂಡಿ ಬುಕ್ಕ ರಕ್ಷಿತ ಶೆಟ್ಟಿ ಬರಡು ಆನ್ your marks. ಬಿಟ್ಟಿದ್ದಾರೆ. ಈತ ಜನ ಸೇರೊಂದಿಲ್ಲ ರಾ ಜವನೇರು ಪಾರ್ ಮನ್ನಾಗ ಒಂದು ಚಪ್ಪಾಲೆ ಬೊಟ್ಟು ಜರ. ನಮ್ಮ ಈ ಸರ್ತಿದ ಇಂದು ಕೆಸರುಗದ್ದೆ ಒಟ್ಟಾಗ ಒಟ್ಟು 16 ಡಿಸ್ಟಿಕ್ ಹಿಡ್ದು ನಮ್ಮ ಕ್ರೀಡಾಪಟ್ಲು ಬರ್ತದಾರೆ. 103 ಜಿಲ್ಲ 130 ಅಂದಂದು ಇನ್ನಿತ ಬಯ್ಯದ ರಿಲೇ ಸ್ಪರ್ಧೆಡ್ ಎಮ್ಮ ತಂಡದ ಭಾಗವಹಿಸೊಂದಿಲ್ಲ. ಆತಿಥೇಯ ಪುತ್ತೂರು ತಂಡ, S D M Ujire, Alva's Moodbidri, Udupi district amateur athletic association, Mangala stadium Mangalore, Bangalore sports club Bangalore, Mysore ಬೊಕ್ಕ ಕಂಬಳ ಅಕಾಡೆಮಿ ತಂಡ. ಈ ಎಣ್ಣ ತಂಡಲು ಇನ್ನು ಬಯ್ಯಾಡು ಆಕರ್ಷಕ ರಿಲೇ ಸ್ಪರ್ಧೆ ಭಾಗವಹಿಸೊಂದಿಲ್ಲ. ಸಬಾಸ್ ಆಗ್ಲಿ ಈ ತಾರೀಕು ಬತ್ತಿದ್ದು ಕೊಡೋರು ಯಾವ ತಾರೀಕು ಹೋಗ್ಬೋದು ನಂಚನೆ ಆತಿ ಅಂದಣ್ಣ ಮಂಜೊಟ್ಟಿರದ ಶುರುವಾಪುಂಡು. ಓಕೆ, ಆನ್ your marks. ಚಪ್ಪಾಲೆ ನಮ್ಮ ಚಪ್ಪಾಲೆ ಬೊಟ್ಟುದು ಅಗ್ಲಿಗೆ ಹುರಿದುಂಬಿಸವಡು ಅಗ್ಲ ವೇಗ ಹೆಚ್ಚಾಬುಂಡು. ರೆಡಿಯಾ? ಅಣ್ಣ ರಿಲೇ ಸ್ಪರ್ಧೆ ಮಂಜೊಟ್ಟಿಡಿದು ಶುರುವಾಪುಂಡು. ಮಂಜೊಟ್ಟಿಡಿದು ಪ್ರಾರಂಭ. ಫಸ್ಟ್ ರನ್ನರ್ ಮಂಜೊಟ್ಟಿಡಿದು ಗಂತಿಗೆ, ಗಂತೆಡ್ದು ಕೂಡ ಮಂಜೊಟ್ಟಿಗೆ, ಗಂತರದ ಮಂಜೊಟ್ಟಿಗೆ, ಮಂಜೊಟ್ಟಿಡಿದು ಗಂತಿಗೆ, ಗಂತೆಡ್ದು ಕೂಡ ಮಂಜೊಟ್ಟಿಗೆ. ಅಂದ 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 ಏನೇ ನಮ್ಮ ಕೆಸರುಗದ್ದೆ ಓಟದ ಟೈಮಿಂಗ್ಸ್ 147 ಮೀಟರ್ಗೆ ಫಿಕ್ಸ್ ಆತಂದ್ರೆ. ಓಕೆ, ಕರಿ ನಮ್ಮ ಪುತ್ತೂರದ ಅಂದಾಜು ಆಯ್ಕೆ ಟ್ರಯಲ್ಸ್ ಮಂತಿತ್ತ 18.64 ಬಲ್ತೇರು ನಮ್ಮ ಜವನೇರ್. ಒಟ್ಟಿಗೆ ಏತ್ ಹಿಡ್ಸ ಏತ್ ಸುತ್ತಾನೆ ಸುರುತ ಹಿಡ್ಸಿಡಿ ಇಜ್ಜಿ ಸರ್, ಅವು ಗೊತ್ತಾತಜಿ. ಓಕೆ, ಐನಾ ಮಾರ್ಕ್ಸ್ ಒಂದು ಆಜಿನದ ಸಬಾಸ್. ನಮ್ಮ 33ನೇ ಕಂಬಳ ಕೂಟದ ವೇದಿಕೆಗೆ ಶರತ್ ರೈ ಉದ್ಯಮಿಲು ಬೆಂಗಳೂರು ಅವರ ಆಗಮಿಸಿದ್ದಾರೆ. ಅವರಿಗೆ ಆತ್ಮೀಯವಾದ ಸ್ವಾಗತ ಗೌರವ ಕೊಡೆ ಮಲ್ಪಡು ಪಡೆದು ಅಜಿತ್ ರೈ ಕಡಬ ವಿನಂತಿ ಮತ್ತೊಂದು. ನಮ್ಮ ವೇದಿಕೆ ಶ್ರೀಧರ್ ಶೆಟ್ಟಿ ಉದ್ಯಮಿಲು ಬೆಂಗಳೂರು ಆರ್ ಆಗಮಿಸಿದ್ದಾರೆ. ಅವರಿಗೆ ಆತ್ಮೀಯವಾದ ಸ್ವಾಗತ ಕೋರುತ್ತ ಅವರಿಗೆ ಗೌರವ ಮಲ್ಪಡು ವಿನಂತಿ ಮತ್ತೊಂದು. Sagar director Nisarga group of companies Bangalore R ಆಗಮಿಸಿದ್ದಾರೆ. ಅವರಿಗೆ ಆತ್ಮೀಯವಾದ ಸ್ವಾಗತ. ವಿಶ್ವನಾಥ್ ಶೆಟ್ರೆ ನಮ್ಮ ಬ್ಯಾಂಕ್ ಆಫ್ ಬರೋಡದ ಮ್ಯಾನೇಜರ್ ಅವರ ಆತ್ಮೀಯವಾದ ಸ್ವಾಗತ ಕೋರುತ್ತ ಅವರಿಗೆ ಗೌರವಾರ್ಪಣೆ ಮಲ್ಪಡೊಂದು ವಿನಂತಿ ಮತ್ತೊಂದಿಲ್ಲ. ಅಂಚನೆ ಅಂತಾರಾಷ್ಟ್ರೀಯ ಕ್ರೀಡಾಪಟು అయిన ಅಶೋಕ್ ಪೂಜಾರಿ ಕಾರ್ಪೊರೇಷನ್ ಬ್ಯಾಂಕ್ ಉದ್ಯೋಗಿ ಅವರೆಲ್ಲ ಆಗಮಿಸಿದ್ದಾರೆ. ಅವರಿಗೆ ಆತ್ಮೀಯವಾದ ಸ್ವಾಗತ ಕೋರೊಂದು. On your marks. ಚಪ್ಪಾಲೆ ಚಪ್ಪಾಲೆ ಚಪ್ಪಾಲೆ. ಶ್ರೀಧರನ ಬಿಟ್ಟೋಡರ ಪಾಟಿ ಮಾತರ ಬಿಟ್ಟೋಡು. ಆ ಮಾತ ವೀಕ್ಷಕರು ದಯವಂತ ಆರ್ನ ಪ್ರಯತ್ನಕ್ಕೂ ನಿಗಲಿ ಚಪ್ಪಾಳೆ ಬೊಟ್ಟುಡು ಆ ಪ್ರಾಯೋಡ್ಲಾರ ಪ್ರಯತ್ನ ಬರೋದಿಲ್ಲ ಇರುತ್ತೆ ಜವನೇರ್ನ ಜೊತೆ ಹಲೋ ಅರೆಗೆ ಮಾತ್ರ ಪ್ರಾಯ ಆತನ ಮನಸ್ಸಿಗೆ ಪ್ರಾಯ ಆತಜಿ ಹಲೋ ಓ ಆ ಪ್ರಾಯದವರಿಗೆ ಮಾತ್ರ ಒರ ಚಪ್ಪಾಳೆ ಬೊಟ್ಟುಡು ಹಾ ವಾ ಎತ್ತೋಡು ಯಾರು ಕೋಡಿ ಎತ್ತೋಡು ಕೋಡು ಈತ್ ಪ್ರಾಯೋಡ್ಲ ಆ ಬತ್ತೇರಿ ಅಲ್ಲಿ ಹಾ ನಾಲೇ ಬಕ್ಕರಿಪ್ಪುನು ಆ ಚೆನ್ನೈಯ ಕರಿಟ್ಟು ಬತ್ತೀರಿ they ನಿಖಲು ಏ ಮುಲ್ಪ ಪೂರ ಫಿಲ ಉಂತಲೆ they ಮುಲ್ ಫಿಲ ಉಂತಲೆ ಅಲ್ಲ ಪೂರ ಫಿಲ ಉಂತಲೆ ಆ ಕೆಂಪಾಗಿದ್ದಾರೆ ಇರು ಫಿಲ ಉಂತಲೆ they ಈ ಬುದ್ಧಿರು ಫಿಲ ಉಂತಲೆ ಆ ರಲ್ತಿರ್ದು ಬತ್ತದ ಮೂಲಿ ಓನ ಈನ ಎದ್ದು ಏರಿಯಾ ಶೆಟ್ಟಿ ಕೆಂಪಾಗಿದ್ದಾರೆ ಫಿಲ ಉಂತಲೆ ಬ್ಯಾಂಕ್ ಆಫ್ ಬರೋಡದ ಸುಧಣ್ಣ ಉದ್ಯೋಗಿ ಸಾಮರ್ಥ್ಯ ಮನ್ಪುನ ಅವರು ಉಂಡು. ನಮ್ಮ ಕಂಬಳಕುಟಕ್ಕೆ ಆಗಮಿಸಿದರೆ ಸಾಮರ್ಥ್ಯ ಅವರಿಗೆ ಮನ್ಪುನ ಆತ್ಮೀಯವಾದ ಉಂಡು. ಸ್ವಾಗತ ಕೊರೊಂದು ಈ ಗರ್ವ ನರಮಾನ್ಯನ ಕೊರೊಂದು ಇಡೀ ವಿನಂತಿ ಅಲಕ್ಕಲಗಡಿ ಮತ್ತು ಕೊರ್ಪುಣೆ. ಅಂಚನೆ ಪ್ರವೀಣ್ ಆಳ್ವೇರ್, ಪ್ರವೀಣ್ ಚಂದ್ರ ಆಳ್ವೇರ್ ನಮ್ಮ ನಮ್ಮ ಕೋಟಿ ಚೆನ್ನಯ ಜೋಡುಗರ ಅಲೇ. ಕಂಬಳದ ಸ್ಥಾಪಕ ಸದಸ್ಯರು ನಮ್ಮ ರಾಯನ ಮೊದಲಿಗೆ ಪ್ರವೀಣ್ ಗೊತ್ತೇ ಬುಜರು, ಪ್ರವೀಣ್ ಚಪ್ಪಾಳೆ ಚಂದ್ರ ಆಳ್ವೇರಿಗೆ ಬೊಟ್ಟಿದ್ದಾರ. ಆತ್ಮೀಯವಾದ ಸ್ವಾಗತ. ಅಂಚನೆ ಸುದ್ದಿ ಬಿಡುಗಡೆದ ವರದಿಗಾರನ ಉಮಾಪ್ರಸಾದ್ ರೇಖಲೆ ನಮ್ಮೊಟ್ಟಿಗೆ ಅವರಿಗೆ ಆತ್ಮೀಯವಾದ ಸ್ವಾಗತ. ಅವರೆಲ್ಲ ಗೌರವಾರ್ಪಣೆ ಮಲ್ಪಡುದು ವಿನಂತಿ ಮಾಡ್ತದೆ. ಬೊಕ ಸಭಾ ಕಾರ್ಯಕ್ರಮದ ಮಿಡ್ಲಡ್ ನಮ್ಮನೆತ್ತ ಫೈನಲ್ಸ್ ಬೊಕ ರಿಲೇ ಫೈನಲ್ಸ್ ಕೂಡ ನಮ್ಮ ವೀಕ್ಷಕರಲ್ಲ. ಓಕೆ, ಇದು ಕೊನೆಯ ಹಿಡ್ಸ್. ನಮ್ಮ ಕಂಬಳಕೂಟಗೂ ಖುಷಿತ್ ಆಲ್ವಾ ಬ್ಯಾಂಗ್ಳೂರು ಉದ್ಯಮಿಲು ಆರೆ ಆಗಮಿಸಿದ್ದಾರೆ. ಕರೆ ಅವರಿಗೆ ರಿಪೀಟ್ ಆತ್ಮೀಯವಾದ ದಾರ, ಸ್ವಾಗತ ಕರೆ ರಿಪೀಟ್ ಕೋರುವುದು ದಾರ. ಅವರನ್ನು ಗೌರವಾರ್ಪಣೆ ಮಲ್ಪಡುದು ಪಂಡಿತ ವಿನಂತಿ ಮಾಡ್ತದಲ್ಲ. ಉರಿಯ ನೀರು ಗೋಪಾಲರಿ ಒಂದು ನಿಮಿಷ. ನಮ್ಮ ಅಂತಿಮ ಗೆರೆಯ ನಿರ್ಣಾಯಕರ ಗಮನಕ್ಕೆ ಇದು ಮೊದಲ ಹಂತದ ಕೊನೆಯ heats. Okay, one minute, one minute, one minute, hold on. On your marks. ಹಾ ಬಿಡ್ತಾರೆ. ಸಬಾಸ್, ಚಪ್ಪಾಳೆ ಚಪ್ಪಾಳೆ ಚಪ್ಪಾಳೆ. ನೋಡಿ, ಭಾಗವಹಿಸುವಂತಹ ಕ್ರೀಡಾಪಟುಗಳು ಸೆಮಿ ಫೈನಲ್ಸ್ ಹಂತದ ಸ್ಪರ್ಧೆಗಳು ಸರಿಯಾಗಿ 4:30 ಗಂಟೆಗೆ ಇಲ್ಲಿ ರಿಪೋರ್ಟ್ ಮಾಡ್ಬೇಕಣ್ಣ ತಾವೆಲ್ಲರೂ ಕೂಡ. ಪಂಡಿ ಪಾತ್ರದ ಲೆಕ್ಕ 10 ನಿಮಿಷದಲ್ಲಿ ಈ ಕೆಸರಗದ್ದೆ ಓಟ ಮುಕ್ತಾಯ ಆತನು. 1 ನಿಮಿಷ 3 ಸೆಕೆಂಡ್ಸ್ ನಂಗೆ ವರ್ಮ ಇಡ್ಸ್ಕೊಂಡ್ಬಿಡ್ತಾನ. 10 ನಿಮಿಷದಲ್ಲೇ ಬಂಡೇನು ಕರೆಕ್ಟ್. ಸರಿ ಸರಿ ಸರಿ, ಓಕೆ, thank you. ಸತ್ಯರೇ, 112 ಜನನ ಬಿಡ್ತಾ ಹಾ ಏತು ಬೇಗ ಮುಗಿತಾ ತುಲೆ ಇತ್ತ ಒಂಜಿ ಚಾನ್ಸ್ ಇರಲ್ಲ ತಾವು. ಹಲೋ ಪಿ ಡಿ ಪ್ರವೀಣ್ ಒಂಜಿ ಚಾನ್ಸ್ ಏನು ಬಿಡಿಯರ ಕರೆ ತಗಲು ಉಂತಾಡು ವರ. ನಮಕ್ ನೆಟ್ ಕಂಬಳಕ್ಕೆ ಬೋಡಾಪನ ಜವನಿಯರೆಲ್ಲ ಆಯ್ಕೆ ಮಲ್ಪೊಡಾಪನಕ್ಕೆ ಸತೀಶರೇ ಅವಕಾಶ ಉಂಡ. ಕರೆ ರಿಪೇರಿ ಮಲ್ಪಡಕ್ಕೆ ಏತ್ ಜನ ಉಳ್ಳೇರಲ್ಲ? ಕರೆ ರಿಪೇರಿ ಮಲ್ಪುನ ನೆಟ್ ಒಂದು 4-5 ಜನ ಉಳ್ಳೇರು. ಇದೆ ಇತ್ತೆ ಸಾಲದ ನಿನ್ನ ಚಾನ್ಸ್ ಏನು ಬಿಡೋಣ. ಚಾನ್ಸ್ ಆಗ್ಲಿ ಆತ ಮೊಗಲು ಬತ್ತ ಅನ್ನತ್ತೆ ಆಗ್ಲೂ ಒಂದು ನಿಮಿಷ 2 ನಿಮಿಷದ ಮುಕ್ತಾಯ ಬಂದು ಸುಧಣ್ಣ. ಸರಿ ಸರಿ ಓಕೆ. ಯಾಕಂದ್ರೆ ರಕ್ಷಿತಾ ಶೆಟ್ಟರ್ನ ವಿಷಯ ಪಾತ್ರ ಹೊಂದಿತ್ತ ನಮ್ಮ ವೋಟ್ ಮಲ್ಪಡೊಂದು ವಿನಂತಿ ಮಲ್ತೇರಿ ರಾಜೀವ್ ಶೆಟ್ಟರಿ. ಅಪಗ ಕಮ್ಮಲಾಭಿಮಾನಿಗಳು ಮಾತೆಲ್ಲ ಒಟ್ಟುಗಾಯರಿ ನಮ್ಮ ಬೋರ್ಡ್ ಒಂಜಿ ಪೊಣ್ಣು ಮಗಲೇ ಬಿಗ್ ಬಾಸ್ ಗೆಂದದ ಬೋರ್ಡು ಪಣ್ಣುನಂಚಿನ ದೃಷ್ಟಿಕೋನ ಒಂದು ಅರೆಗೆ ಓಟ್ ಪಾಡಿಯರಿ. ಅವಳು ಬಿಗ್ ಬಾಸ್ ಅನೌನ್ಸ್ ಮಲ್ಪರದುಂಬು ಅಡುಬೆದ ಕಮ್ಮಲಡೆ ರಾಜೀವ್ ಶೆಟ್ಟರ್ ದ್ವಿತೀಯ ಬಹುಮಾನ ಪಡೆತೀರಿ ಪನ್ಮುನಂಚಿನ ಒಂಜಿ ಅನೌನ್ಸ್ ಮಲ್ತೇರಿ. ಆ ಪ್ರಕಾರವಾದ ಆ ಪೊಣ್ಣು ಬಾಲೆ ಇನಿ ಎರಡನೇ ಸ್ಥಾನವನ್ನು ಪಡೆದು ನಮ್ಮ ತುಳುನಾಡದ ಮಣ್ಣಗೆ ಒಂಜಿ ಕೀರ್ತಿನ ಕೊಣತಿದ್ದೀರಿ. 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಕ್ಕೆ ಸುಬ್ರಹ್ಮಣ್ಯ ಠಾಣಾಧಿಕಾರಿ ಗೌರವಾನ್ವಿತ ಆಂಜನೇಯ ರೆಡ್ಡಿ ಅವರು ಆಗಮಿಸಿದ್ದಾರೆ. ಅವರಿಗೆ ಕಂಬಳ ಕೂಟದ ಪರವಾಗಿ ಆತ್ಮೀಯ ಸ್ವಾಗತವನ್ನು ಬಯಸುತ್ತಿದ್ದೇವೆ. ಕನ್ನಡದವರ ಪಂಪೆ ಈಗ ಭಾಗವಹಿಸಿರ್ತಕ್ಕಂಥ ಎಲ್ಲ ಕ್ರೀಡಾಪಟುಗಳು ಓಟಗಾರರು ನೀವು ಎಲ್ಲ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಅನ್ನಛತ್ರಕ್ಕೆ ಊಟಕ್ಕೆ ಹೋಗ್ಬೇಕು. ಊಟದ ವ್ಯವಸ್ಥೆಗಾಗಿ ತಾವು ದೇವಸ್ಥಾನಕ್ಕೆ ತೆರಳಬೇಕು. ಮತ್ತೆ ಇಲ್ಲಿ ಈಗ ಆಯ್ಕೆಯಾದ ಮಕ್ಕಳಿಗೆ ಮತ್ತೆ ಸ್ಪರ್ಧೆ ಇದೆ. ಊಟ ಮಾಡಿ ಎಷ್ಟೊತ್ತಿಗೆ ಬರಬೇಕು? 4 ಗಂಟೆಗೆ ಇಲ್ಲಿ ತಯಾರಾಗಿರ್ಬೇಕು. ಸರಿ, ಓಕೆ. ಇದು ಮೋನಪ್ಪನಡ ಪನಡು ಹೋಟೆಲ್ ರಾಮದ ಸೈಡ್ಗೆ ಮೈಕ ಕೇಳುಜಿಗೆ ಅಂದ ಅಲ್ತು ಫೋನ್ ಬತ್ತಡು. ಅಣ್ಣ ನಾವ್ರದಲ್ಲಿ ಸಾಲ ಬಲೆ ಕರೆಕ್ಟ್ ಬಲೆ. ಹಲೋ ಹಲೋ ಅಲ್ಪ ಇತ್ತದ ಹಿಡ್ಸಿರಿ ಏರ್ ಮಾತ ನೆಕ್ಸ್ಟ್ ಸುತ್ತುಗು ಸೆಕೆಂಡ್ ಹಿಡ್ಸಿಗೆ ಏರ್ ಮಾತ ಆಯ್ಕೆ ಆತಾರ ಅಂದ ಅಕ್ಲ ಪುದಾರ್ನ ಒಂಜಿ ತೆರಿಪಾವುಡು ಅಲ್ಪ ತೀರ್ಪು ಕರ್ನಾಕ್ಲ ಬತ್ತೀರ ಅಕ್ಲ ಕೇಳ್ನವಿ. ಅಣ್ಣ ದಾವಣಗೆರೆ ಸುರತ ಸಾಲದ ಬಲೆ ಕರೆಕ್ಟ್ ಬಲೆ. ಅರ್ಜಿಲ್ ಕುഞ്ഞാಲ್ದಕಲ್ಲ ಅರಿಯಡ್ಕ ಏಳ್ನಾಡು ಗೊತ್ತಾಗಲು ಅರ್ಜಿಲ್ ಕುഞ്ഞാಲ್ದಕಲ್ ಕರೆಕ್ಟ್ ಉಲ್ಲಾರು. ಚಾನ್ಸ್ ಹಾಕ್ಲಿ ಬರ್ತೀರಾ? ಚಾನ್ಸ್ ಹಾಕ್ಲಿ ಬರ್ತೀರಾ? ಚಾನ್ಸ್ ತರಲು ಕರೆಕ್ಟ್ ಉಲ್ಲಾರು. ಏರ್ ಬುಲ್ಲೇರು ಚೆನ್ನೈ ಕರೆಕ್ಟ್ ಕೊಂಡಾಣ ಕಿಶೋರ್ ನಾರಾಯಣ್ ರೈಕಲ್ನ ನಾರದ ಮಲ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್ ಬಾ ಅಣ್ಣ ಸಾಲದಿರಲು ಬಲೆ. ಓ ಗೋಪಾಲ್ ಶೆಟ್ರೆ ಅರ್ಜುನ ಕುഞ്ഞಾಲ ಧನ್ಯ ಶ್ರೀ ಹರೀಶ್ ನಾಯ್ಕರಗಳ ಹರಿಯಡ್ಕ ಏಳ್ನಾಡು ಗೊತ್ತು ಶ್ರೀರಾಮ್ ಪಕಲರಗಳ ಶ್ರೀ ಪಂಚಲಿಂಗೇಶ್ವರ ಉರ್ವಾಲು ನಾಕಲ ಗೊತ್ತು ಸದಾನಂದ ಗೌಡರಗಳ ಅತ್ತೂರು ಹನೀಫ್ ಸಾಹೇಬರಗಳ ಅಣ್ಣ ನಾವ್ರದಿಲ್ಲ ಸಾಲಕ್ಕಲು ಕರೆಕ್ಟ್ ಬಲೆ ರಡ್ಡು ಸಾಲಕ್ಕಲು ಬಲೆ ಆಯ್ತು ಬರೀಕೆ ಎಳತ್ತೂರು ನಡಿಯಾಲ ಗೊತ್ತದಕಲ್ಲ ಶ್ರೀ ಬಿ ಬರಂಗಾಯದಕಲು ಎರ್ಮಾಳು ಪಿಚ್ಚುಟ್ಟು ಬಿಡದಕಲ್ಲ ಅಣಿಲದಕಲ್ಲ ಪುತ್ತೂರು ಸರೋವರದಕಲ್ಲ ನೂಜ ಬಾಲ್ತಿಯಲದಕಲ್ಲ ಏರ್ಮಿತ್ತು ಬಲೆ ಗೋಪಾಲ್ ಶೆಟ್ರೆ ಅಣ್ಣ ನಿಗಲೆ ಅಣ್ಣ ಚಾನ್ಸ್ ಅಣ್ಣ, ಸಾಕು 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 ಸರ್ ಸನಡು ಓ ಅಣ್ಣ ಹಾ ಬುಡ್ಬಲೆ ಬುಡ್ಬಲೆ ಕೊಂಡಾಣ ಕಿಶೋರ್ ನಾರಾಯಣ್ ರಾಯ್ಕಲ್ನ ನಾರದಮಲ ವಿಭಾಗದ ಚಾನ್ಸಲರ್ಲು ಕೊಂಡಾಣ ಕಿಶೋರ್ ನಾರಾಯಣ್ ರೇಕಲ್ನ ನಾರದಮಲ ವಿಭಾಗದ ಚಾನ್ಸಲರ್ಲು ಚೆನ್ನಾಗಿ ಕರೆಕ್ಟ್ ಬರಂದಿಪ್ಪಣ ಕೊಂಡಾಣ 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 11.80 11.80. ಕಕ್ಕಬದ ಪರ್ನಾಲ ಬಾಬು ತಾನಿಯಪ್ಪ ಗೌಡ್ರನ್ನ ರಡ ನಂಬರ್ದ ನಾರದಮಲ ಚಾನ್ಸಲರ್ಲು ಚೆನ್ನೈ ಕರೆಕ್ಟ್ ಅನಂತಾಡಿ ಗಣೇಶ್ ನರಣಾಚಾರ್ಯನ ರಡ ನಂಬರ್ದ ನಾರದಮಲ ಚಾನ್ಸಲರ್ಲು ಕೋಟಿ ಕರೆಕ್ಟ್ ಸುರೂತ ಸಾಲರ್ಲು ಬಲೆ ಅರ್ಜಿಲು ಕುഞ്ഞാಲ್ ತಕಲ್ಲ ಅರಿಯಡ್ಕ ಏಳ್ನಾಡು ಗೊತ್ತದಕಲ್ ಐತ ಬ್ರಿಕ್ ಶ್ರೀ ಪಂಚಲಿಂಗೇಶ್ವರ ಉರ್ವಾಲು ನಾಕಾಲ ಗೊತ್ತದಕಲ್ಲ ಆತೂರು ದಕಲ್ ನಿಗಲ ಬಲೆ ಕಕ್ಕಪದ ಪರ್ನಾಲು ಬಾಬು ತನಿಯಪ್ಪ ಗೌಡ್ರನ್ನ ರಡ ನಂಬರ್ ಮಲ್ಲ ಚಾನ್ಸ್ ತರಲು ಕಟ್ಟಬದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನ ರಡ ನಂಬರ್ ಮಲ್ಲ ಚಾನ್ಸ್ ತರಲು ಚೆನ್ನಾಗಿ ಕರೆಕ್ಟ್ ಬರಂದಿಪ್ಪಣ ಪೆರಂಗಾಲ್ ಪೆರಂಗಾಲ್ ಬಿ 11.36 11.36. ಅಣ್ಣ ಸಾಲದಿರಲ್ಲ ಬಲೆ ಲೆತ್ತಲ್ಲ ಬಲೆ. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ರಡ ನಂಬರ್ದ ನಾರದ ಮಲ್ಲ ಚಾನ್ಸ್ ಇರಲು. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ರಡ ನಂಬರ್ದ ನಾರದ ಮಲ್ಲ ಚಾನ್ಸ್ ಇರಲು. ಅನಂತಾಡಿ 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 ಬಿ 12.23. ಬಲೆ ಬಲೆ ಸಾಲದಿರಲ್ಲ ಬಲೆ. ಅರ್ಜುನ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ ನೆರಳು ಚೆನ್ನಯ್ಯ ಕರೆಟ್. ಹರಿಹರ್ಕ ಏಳ್ನಾಡು ಗೊತ್ತು ಶ್ರೀರಾಮ್ ಪಕಲ್ರ ನೆರಳು ಕೋಟಿ ಕರೆಟ್. ಅರ್ಜಿಲು ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ ನೆರಳು ಚೆನ್ನಯ್ಯ ಕರೆಟ್. ಹರಿಹರ್ಕ ಏಳ್ನಾಡು ಗೊತ್ತು ಶ್ರೀರಾಮ್ ಪಕ್ಕಲರ್ ನೆರಳು ಕೋಟಿ ಕರೆಟ್. ರತ್ನಾಕರ್ ಸಾಲು ಸಾಲು. ಸುದರ್ಶನ್ ನಾಯ್ಕರ್ ಕಂಪ ಕಂಪ ಸುದರ್ಶನ್ ನಾಯ್ಕರ್. ನಾಗರದೈಲ್ಯ ವಿಭಾಗದ ಸುರೂತ ಶುದ್ಧ ಸುರೂತ ಸಾಲದಿರಲು ಕರೆಕ್ಟ್ ತಯಾರೊಂದಿಲ್ಲ. ಚೆನ್ನೈ ಕರೆಕ್ಟ್ ಅಜ್ಜಿಲ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ ನೆರಳು ಕೋಟಿ ಕರೆಕ್ಟ್. ಹರಿಹರ್ಕ ಏಳಾಡು ಗೊತ್ತು ಶ್ರೀರಾಮ್ ಪಕಲ್ರ ನೆರಳು. ಹಲೋ ಹಲೋ 4 ಗಂಟೆಗೆ ಬಲ್ಲದ ಇಲ್ಲಿ ಅಂಚಿನ ಬಲ್ಲದ ಮಳೆ ವಿಭಾಗದ ಕರೆಕ್ಕೆ ಜಪ್ಪರ ಕರ ತಯಾರಾದ ಬಾಡು ಅಂದ ಪೊರ್ತುಗು ನಾವರದಲ್ಲಿ ಸಾಲು ಬರ ಮುಗಿಯೋಡು. ಆ ಪೊರ್ತುಗು ನಾವರದಲ್ಲಿ ಸಾಲು ಮುಕ್ತಾಯ ಅವಡು ಅಂದ ಸಾಲು ಆವೊಂದಿತ್ತು ನನ್ನಲ್ಲ ಸಾಲದಲ್ಲಿ ಉಂಟಾದ್ನಿಗೆ ಕರೆಗೆ ಜಬಡ ಬಣ್ಣ ನಾ ಬಲ್ಲದ ಇಲ್ಲಿ ಅಂಚಿನ ಬಲ್ಲದ ಮಳೆ ವಿಭಾಗದಾಗಲೇ 4 ಗಂಟೆಗೆ ತಯಾರಾದ ಬಾಡೋಣ. ಅಣ್ಣ ಆತೂರು ಹನೀಫ್ ಸಾಹೇಬರ್ ನೆರಳು ಬತ್ತಾರೆ ನಿಗಲ ಆತೂರು ದಕಲ್ ನಿಗಲ ಬಲೆ. ಏಳತ್ತೂರು ನಡೆಯಲು ಗೊತ್ತದಕಲ್ಲ ಶ್ರೀ ಭೀಮ್ ಬರಂಗಾಯದಗಲು ಎರ್ಮಾಳ ಪುತ್ತೂರು ಬಿಡಬಿ ಅನಿಲ ಜಯರಾಜ್ ಶೆಟ್ರನಯ್ಯೆ ಪುತ್ತೂರು ಸರೋವರ ನೂಜ ಬಾಲ್ತಿಲ ಶ್ರೀಪಲ್ಲಳಿ ಮಗರಗುತ್ತು ಇಚ್ಲಂಪಾಡಿ ಉಡುಪಿಗೆ ಕುಂಜ ರಾಧನಿಲಯ ನಗರಿ ದೊಡ್ಡಮನೆ. ಬಿಡ್ರ ಬಿಡ್ರ ಬಿಡ್ರಣಿ. ಉಂತಲ್ಲ ನಿಗುಲ್ ನಡಪ ಒಂದು ಪೊಡ್ಚಿ ಉಂತಲ್ಲ ಅಡಗೆ. ಬರ್ತಾರೆ ಅರ್ಜುನ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ ನೆರಳು ಚೆನ್ನೈ ಕರೆಕ್ಟ್. ಹರಿಹರ್ಕ ಏಳ್ನಾಡು ಗೊತ್ತು ಶ್ರೀರಾಮ್ ಪಕ್ಕಲರ್ ನೆರಳು ಕೋಟಿ ಕರೆಕ್ಟ್. ನಾಮರದಲ್ಲಿ ವಿಭಾಗದ ಸುರೂತ ಸರ್ತಿದ ಸುರೂತ ಸಾಲದರ್ಲು ಚೆನ್ನಯ ಕರೆತ ಚೆನ್ನಯ ಕರೆತ ಚೆನ್ನಯ ಕರೆತ ಅರ್ಜಿಲ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ ನೆರಳು 12.65. ಶ್ರೀ ಪಂಚಲಿಂಗೇಶ್ವರ ಉರ್ವಾಲು ನಾಕಾಲು ಗೊತ್ತು ಸದಾನಂದ ಗೌಡರ ನೆರಳು ಚೆನ್ನಯ ಕರೆಟ್. ಆತೂರು ಹನೀಫ್ ಸಾಹೇಬರ್ ನೆರಳು ಕೋಟಿ ಕರೆಟ್. ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಲು ಗುತ್ತು ಸದಾನಂದ ಗೌಡರ ನೆರಳು ಚೆನ್ನಯ ಕರೆಟ್. ಆತೂರು ಹನೀಫ್ ಸಾಹೇಬರ್ ನೆರಳು ಕೋಟಿ ಕರೆಟ್. ಅಣ್ಣ ಎಳತೂರದಕಲ್ಲ ಶ್ರೀ ಭೀಮ್ ಬರಂಗಾಯದಕಲ್ಲರ ಶ್ರೀ ಭೀಮ್ ಬಲೆ ಬರಂಗಾಯದಕಲ್ಲ ಅಣ್ಣ ಕರೆಕ್ ಬಲೆ ಎರ್ಮಾಳ ಪಿಚ್ಚೊಟ್ಟು ಬಿಡದಕಲ್ಲ ಅನಿಲ ಜಯರಾಜ್ ಶೆಟ್ಟರ್ನ ಎ ನಿಗಲ ಬಲೆ ಉಡುಪಿ ಕಕ್ಕುಂಜ ರಾಧಾನಿಲಯದಕಲ್ಲ ನಗರಿ ದೊಡ್ಡ ಮನೆ ತಗಲು ನಿಗಲ ಬಲೆ. ಅಣ್ಣ ಶ್ರೀ ಭೀಮ್ ಬರಂಗಾಯದಕಲ್ಲರ. ಹಲೋ ಹಲೋ ಶ್ರೀ ಪಂಚಲಿಂಗೇಶ್ವರ ಉರುಬಾಲು ನಾಕಾಳು ಗುತ್ತು ಸರ್ದಾನಂದ ಗೌಡರ್ ನೆರಳು 10.65 ಸೆಕೆಂಡ್ ಕಡೆ ಪಾರ್ದು ಅಂದ 100 ಮೀಟರ್ಗೆ I mean count ಮಾಡ್ತಂದ 8.52. ಅತೆ ಕಂಬಳ ಕ್ಷೇತ್ರದ ಒಂದು ವಿಶೇಷವಾದ ದಾಖಲೆ ಮಲ್ದ ನೆರಳು ಹೊಸ ದಾಖಲೆ ಹೊಸ ದಾಖಲೆ ನಿರ್ಮಾಣ ಮಲ್ದ ನೆರಳು ಖಂಡಿತ ಸೇರಿದ ಮಾತ ಬಂದವರ ಗಟ್ಟಿ ಚಪ್ಪಾಲೆಡೆ ಅಭಿನಂದಿಸೋರು ಬಂದ ಮನುಷ್ಯನ ವಿನಂತಿ ಮಾಡ್ತದಲ್ಲ. ಅಡೆಗುಂಟಲೆ ಅಡೆಗುಂಟಲೆ ನಡಪೌದು ಬಿಡ್ಚು ಉಂತಲೆ. ಅಣ್ಣ ಅನಿಲ್ ಜಯರಾಜ್ ಶೆಟ್ಟರ್ನ ಒಂಜಿ ನಂಬರ್ದಲ್ಲಿ ಬರ್ತಾರ. ಅನಿಲ ಜಯರಾಜ್ ಶೆಟ್ಟರ್ನ ಒಂಜನೇ ನಂಬರ್ ದಲ್ಲು ಅಣ್ಣ ಕರಕ ಬಲೆ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯದ ಕುಲ್ಲ ನಗರಿ ದೊಡ್ಡ ಮನೆ ತಗಲು ನಿಗಲ ಬಲೆ ಉಡುಪಿ ಕಕ್ಕುಂಜ ದಕುಲ ನಗರಿ ದೊಡ್ಡ ಮನೆ ತಗಲು ಪುತ್ತೂರು ಸರೋವರದ ಕುಲ್ಲ ನೋಜ ಬಾಲ್ತಿರ ತಗಲು. ಹಲೋ ಹಲೋ. ಆ ದಾಖಲೆ ಮೂಲದ ನಂಚಿನ ಇರ್ಲಿನಿಗಿನಾರು ಪಡುಸಾಂತೂರು ಪೃಥ್ವಿರಾಜರು ಅಂದು ಎಲ್ಲಿಯ ಪ್ರಾಯದ ಜವನಿ ಕಂಬಳ ಕ್ಷೇತ್ರ ಎರುಗಿಡಪ್ಪನ ಒಂಜಿ ಹೊಸ ಜವನಿ. ಖಂಡಿತ. ಅಣ್ಣ ದುಮ್ಮ ಬೇರೆ ಬೋರ ಜಿಂದ ಎಕಾಡು ದುಃಖ ಬಂತಂದ ನೆಕ್ಲಿಗೆ ನು ಸುರೋತ ಸುತ್ತ ಸಾಲ್ಡ ಇಂಚ ಮಲ್ತಂಡ ಅಡೆಗೆ ಉಂತಲೆ ದುಃಖ ಅಡೆಗೆ ಉಂತಲೆ ನನಗೆ ಪ್ಲಾನ್. ಹಾ ಉಂತಲೆ ಅಡೆಗೆ ಉಂತಲೆ ಅಣ್ಣ ದುಮ್ಮ ಬರಜ್ಜಿ. ಆ ಅಡೆಗೆ ಬರಿಕ್ ಪೋಲೆ ಬರಿಕ್ ಪೋಲೆ ಅಡೆಗೆ ಉಂತಾಡು ದುಮ್ಮು ಬಾರಜ್ಜಿ ಚೂರು ಗಟ್ಟಿ ಮಲ್ಸುತ್ತಾಲೆ. ಜವನಿ ಬೇಗ ಬಲ್ಲಮ್ಮ. ಬಿಡು ಬಿಡ್ರಾಣೆ ಆಯ್ತಾ ಬಿಡ್ರಾಣೆ ನನ್ನ ದುಮ್ಮ ಬರಜ್ಜಿ ಉಂತಲ್ಲ ಅಡೆಗೆ. ಹಾ ನಡಪ್ಪ ಹೊರ್ಚಾಣ ಒಂಚೂರು ಗಟ್ಟಿ ಮಲ್ ಸುತ್ತಾಲೆ ಗಂತು ಬನ್ನಾಗ. ಚೋರ್ ಗಟ್ಟಿ ಮಲ್ ಸುತ್ತಲ್ಲ ಅಡಿಗೆ. ಹಲೋ ಮುಗುಲ್ ಕಾರ್ಯಕ್ರಮ ಬರ್ತಾ ಇದ್ಯಾ? ಬಿಡ್ತಾರೆ. ಶ್ರೀ ಪಂಚಲಿಂಗೇಶ್ವರ ಇರ್ಬಾಲು ನಾಕಾಳು ಗೊತ್ತು ಸದಾನಂದ ಗೌಡ್ರನೇರ್ಲು ಚೆನ್ನೈ ಕರೆಕ್ಟ್. ಆತೂರು ಹನೀಫ್ ಸಾಹೇಬ್ರನೇರ್ಲು ಕೋಟೆ ಕರೆಕ್ಟ್. ಚೆನ್ನೈ ಕರೆತ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಶ್ರೀ ಪಂಚಲಿಂಗೇಶ್ವರ ಇರ್ಬಾಲು ನಾಕಾಳು ಗುತ್ತು ಸದಾನಂದ ಗೌಡರ್ನರ್ಲು 10.98 10.98. ಎಳತ್ತೂರು ನಡೆಯಲು ಗೊತ್ತು ಗುರುಪ್ರಸಾದ್ ಶೆಟ್ಟರ್ನೆಲ್ಲು ಚೆನ್ನಯ್ಯ ಕರೆಟ್. ಶ್ರೀ ಭೀಮ್ ಬರಂಗಾಯದರ್ಲು ಕೋಟಿ ಕರೆಟ್. ಅಣ್ಣ ಅನಿಲ ದಕ್ಲುಳ್ಳಾರ ಅನಿಲ ಜಯರಾಜ್ ಶೆಟ್ಟರ್ನ ಭಜನೆ ನಂಬರ್ದಲ್ಲು ಅಣ್ಣ ಕರೆಕ್ ಬಲೆ ಅಣ್ಣ ಎರ್ಮಾಳು ಬಿಚ್ಚೋಡು ಬೇಡ ದಕ್ಲುಳ್ಳಾರತ. ಅಣ್ಣ ನಿಗ್ಲಿ ಆ ದಂಡದ ಬರೀ ಆತು ಮುಟ್ಟ ಬರ್ರಜ್ಜು ಅಂತೆ. ಅಣ್ಣ ಅನಿಲ ಜಯರಾಜ್ ಶೆಟ್ಟರ್ನೆಲ್ಲು ಅಣ್ಣ ಕರೆಕ್ ಬಲೆ. ಅಣ್ಣ ಉಡುಪಿ ಕಕ್ಕುಂಜ ತಕಲ್ಲ ನಗರಿ ದೊಡ್ಡ ಮನೆ ತಕಲ್ ಬರ್ತಾರ ಉಡುಪಿ ಕಕ್ಕುಂಜುಲ್ಲಾರ ಅಣ್ಣ ನಗರಿ ದೊಡ್ಡ ಮನೆ ತಕಲು ನಿಕಲ ಕರೆಕ್ ಬಲೆ. ಪುತ್ತೂರು ಸರೋವರ ತಕಲ್ಲ ನೂಜ ಬಾಲ್ತಿಲ ತಕಲು ಶ್ರೀಪಲಲ್ಲಿ ಮುಖರ ಗೊತ್ತು ತಕಲ ಇಸ್ಲಾಂ ಪಾಡಿ ತಕಲು ಐತ ಬರಿಕ ಮೋರ್ಲ ನರಿಂಗಾಣ ತಕಲ್ಲ ವಿಟ್ಲ ಕಂಬಳ ಬೆಟ್ಟ ತಕಲು ಅಣ್ಣ ಬಲೆ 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 ನೇವರದಲ್ಲ ಸಾಲ ತಕಲು ತಡ ಮಲ್ ಪರಚಿ ಕೊಡ್ಲೆ ಬಲೆ ಕರೆಕ್ ಬಲೆ ತಗನಿಕಲ ಅಡಿಗೆ ಉಂತಲ್ಲ ಇದು. ಗಂತಕ್ಕೆ ಬರ್ತಾರಾ? ಪುಟ್ಟ ಪುಟ್ರಾಣಿ ನಮ್ಮ ಶ್ರೀರಾಮ್ ಪಕ್ಕಳು 33ನೇ ವರ್ಷದ ಕೋಟಿ ಚೆನ್ನಯ ಜೋಡುಕರ ಕಂಬಳಕ್ಕೆ ಆಗಮಿಸಿದರೆ ಅವರಿಗೆ ಕಂಬಳ ಯಜಮಾನರು ಕೂಡ ಹೌದು. ನಮ್ಮ ಪಕ್ಷದ ಜೋಡುಕರೆ ಕಂಬಳದ ಪರವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಸುರೂತ ಸುದ್ದ ಸಾಲು ಒಂದು ದಾಯ ತಡ ಮಲ್ಪರಿ. ಹಲೋ ಹಲೋ ಧನ್ಯಂಡೆ ಪುಟ್ರ ಪುಟ್ರಾಣಿ ಪುಟ್ರಾಣಿ ನಾನು ರಡ ಬಾಲ್ದಗಳು ಉಂಟವರು ಮನೆ ಉಂಟವಡು. ಎಳತ್ತೂರು ನಡಿಯಾಲಗುತ್ತು ಗುರುಪ್ರಸಾದ್ ಶೆಟ್ಟರ್ನರ್ಲು ಚೆನ್ನೈ ಕರೆಕ್ಟ್. ಶ್ರೀ ಭೀಮ್ ಬರಂಗಾಯದಗಲು ಕೋಟೆ ಕರೆಕ್ಟ್. ಚೆನ್ನೈ ಕರೆತ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಎಳತ್ತೂರು ನಡಿಯಾಳುಗೊತ್ತು ಗುರುಪ್ರಸಾದ್ ಶೆಟ್ಟನೇರ್ಲು 11.41. ಸ್ವಾಗತ ಬಯಕೊಂದು ಅರಿನ ಗೌರವಾರ್ಪಣೆ ಬಲೆ ಎರಮಾಳು ಪುಚ್ಚೊಟ್ಟುಬಿಡು ಬಾಲಚಂದ್ರ ಲೋಕಾಯ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಟ್ ಅಣಿಲೆ ಜಯರಾಜ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಟ್. ಅಣ್ಣ ಅನಿಲ ದಾಖಲಾರ ಜಯರಾಜ್ ಶೆಟ್ಟರ್ನೇರ್ಲು ಬಲ್ಲಿ ಕಂತು ಬಲ ನೇರ ಪಗರ್ಲಿ. ಅಣ್ಣ ನಗರ ದೊಡ್ಡ ಮನೆ ತಗೋ ಬರ್ತಾರ ಬಲಿ. ಎರ್ಮಾಲ್ ಪುಚ್ಚೊಟ್ಟುಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಟ್. ಅನಿಲೆ ಜಯರಾಜ್ ಶೆಟ್ಟರ್ನ ಭಜನೆ ನಂಬರ್ದಲ್ಲೂ ಚೆನ್ನೈ ಕರೆಟ್. ಅಣ್ಣ ನೂಜ ಬಾಲ್ತಿಲ ತಗೋ ಬರ್ತಾರ ನೂಜ ಬಾಲ್ತಿಲ ಕುಬಲಾಡಿ ಗಂಗಾಧರನೇರ್ಲು. ಅಣ್ಣ ನಿಗಲ್ ಬರ್ತಾರ ಬಲೆ ಬಲೆ ಕರೆಕ್ ಬಲೆ. ಶ್ರೀಪೊಲಲ್ಲಿ ಮೊಗರ ಗೊತ್ತದಕ್ಕಲ್ಲ ಇಸ್ಲಾಂ ಪಾಡಿದಕ್ಕಲ್ಲ ನಿಗಲ ಬಲೆ. ಅಣ್ಣ ನಿಗಲ್ ನೇರ ಬಗರ್ಲಿ. ಅಣ್ಣ ನಿಗಲ್ ನೇರ ಬಗರ್ಲಿ ಚೆನ್ನೈ ತಗಲು. ಹಲೋ ಹಲೋ ಸಾಲ್ದಿರ್ಲಿ ತಡ ಮಲ್ಪರಜ್ಜಿ. ಅಣ್ಣ ನಾರ್ ಬಗರ್ಲಿ ನಿಗಲ್ ದಾದ ಮಲ್ತೊಂದಾರ. ಇತ್ತ ಕರೆಕ್ಟ್ ಮತ್ತೆ ನಾರ್ ಬಗರ್ತೀನಿ ಅಜ್ಜ. ಎರ್ಲೆ ಉಂಟಲ್ಲ ಒಂಚೂರು ಸರಿ ನೀ ಎರ್ಲೇನೆ ಉಂತಾವನ ಇಜ್ಜಿನ ನಾಯರ್ ಎಂಚ ಬಗರ್ನುಂದ ಅವಡೆ. ಅಯ್ಯೋ ಇಂಜಿ ಬಾಲೆ ಕಂಜಿಲೇಣ ಆ ನಮೂನಿ ಮಲ್ತಂಡ ತಾತ. ಅಣ್ಣ ಒಂದು ದಾದಿ ನಮ್ಮ ಉಂಟಲ್ಲ ಬಲೆ ಗಂತ ಉಂಟಲ್ಲ ಬಲೆ ಗಂತ ಉಂಟ ನಾರ್ ಬಗ ನಡೆಗೆ ಉಂಟಲ್ಲ ನಡೆಗೆ ಅಡೆಗೆ ಉಂಟಲ್ಲ. ಆಯ್ನೆ ಜವುತಾರ ಲಕ್ಕಲೆ ಇರಲಿ ಲಕ್ಕಲೆ ಎರು ಜೈದ್ ನಡೆಗೆ. ಓ ಅವು ಜಪ್ಪುನೆಟ್ ಮಗುಲ್ದಾದ ಮಲ್ತೊಂತೀರಿ. ಕುಮುಫ ತೊಂದಿತ್ತಲೇಕನೆ ಅವು ಜೆತ್ತಲೇಕನೆ. ತಾವೇನು ಉಂತವ್ರೆ ಏರ್ ರಜಾರಾ? ಹಲೋ ಓ ಏನು ಉಂತವ್ರ ಆಪುನ್ ಜೊತೆ ಉಂತಾರ ಆಯ್ತಿಂಡ ಬೊಕ್ಕ ಬುಡುಬು ನೆಂಚ. ಅಣ್ಣ ಇನ್ನೊಂದು ಉಂತವನ ವ್ಯವಸ್ಥೆ ಅವಳು ಒಂಚೂರು ಬಲೆ ಬಲೆ ಅಡೆಗೆ ಉಂತಲೆ ಬಲೆ ಅಡೆಗೆ ಉಂತಲೆ. ಬಲೆ ಬಲೆ ಹಾ ಅಕಲು ಉಂತಾರೆ ಬಲೆ ಬಲೆ ನಿಕಲು ಬಲೆ ಅಣ್ಣ ನಿಕಲು ಅಡೆಗೆ ಗಟ್ಟಿ ಗಟ್ಟಿ ಮಾಡಿ ಉಂತಲೆ ಲಿಪ್ಪಳೆ ಲಿಪ್ಪಳೆ ಹಾ ಬರ್ತಾರೆ. ಎರ್ಮಾಲ್ ಪುಚ್ಚೊಟ್ಟುಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಅನಿಲೆ ಜಯರಾಜ್ ಶೆಟ್ಟರ್ನ ಭಜನೆ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಎರ್ಮಾಲ್ ಪುಚ್ಚೊಟ್ಟುಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ರಡನೇ ನಂಬರ್ದಲ್ಲೂ ಎರ್ಮಾಲ್ ಪುಚ್ಚೊಟ್ಟುಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ರಡನೇ ನಂಬರ್ದ 12.18. ಉಡುಪಿಗೆ ಕುಂಜ ರಾಧನಳೆ ಸಂತೋಷ್ ಶಿವರಾಜ್ ಪೂಜಾರನೆರಲು ಚೆನ್ನೈ ಕರೆಡ್. ನಗರಿ ದೊಡ್ಡ ಮನೆ ಜಾಕಿಮ್ ಮೆಲ್ಸ್ಟನ್ ಡಿಸೋಸರ್ನೆರಲು ಕೋಟಿ ಕರೆಡ್. ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನೆರಲು ಚೆನ್ನೈ ಕರೆಟ್. ನಗರಿ ದೊಡ್ಡ ಮನೆ ಜೋಕಿಮ್ ಮೆಲ್ಸ್ಟನ್ ಡಿಸೋಸ ಮೆಲ್ಸ್ಟನ್ ಡಿಸೋಜರ್ನೆರಲು ಕೋಟಿ ಕರೆಟ್. ಅಣ್ಣ ನೋಜ ಬಾಲ್ತಿಲ ತಗೊಂಡ್ ಬರ್ತಾರ ನೋಜ ಬಾಲ್ತಿಲ ಕುಬಲಾಡಿ ಗಂಗಾಧರ ನೆರಳು. ಅಣ್ಣ ನಿಗಲ್ ಕರೆಕ ಬಲೆ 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 ಬಿಡೋಣ ಬಲೆ ಬಿಡೋಣ ಬಲೆ. ಅಣ್ಣ ನಿಕಲ್ ಒಂಚೂರು ಬರೆಯಬೋಡು ಸಾಲ್ದಿರ್ಲು ಐನಾತು ಬರಿಯನೆ ಬೋಡು ಕರೆತ್ತ ಬರಿಯ ನಡತೊಂದು ಒಪ್ಪಣಕಲ್. ಅಣ್ಣ ನಿಕಲೊಂದು ಬರಿಟ್ ಬಲೆ ಕರೆತ್ತ ಬರಿಯ ಬೋಪನಕಲ್ ಒಂಚೂರು ಬರಿಯ ಬಲೆ ಸಾಲ್ದಿರ್ಲಲ್ಲ. ಬಿಡ್ತಾರೆ. ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ ನೆರಳು ಚೆನ್ನೈ ಕರೆಕ್ಟ್. ನಗರ ದೊಡ್ಡ ಮನೆ ಜೋಕಿಂ ಮೆಸ್ಟನ್ ಡಿಸೋಜರ್ ನೆರಳು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ ನೆರಳು 12.07. ಪುತ್ತೂರು ಸರೋವರ ಹವಿಷ ಹರೀಶ್ ಶಾಂತಿಯರ್ ನೆರಳು ಚೆನ್ನೈ ಕರೆಕ್ಟ್. ನೋಜಾ ಬಾಲ್ತಿಲ ಕುಬಲಾಡಿ ಗಂಗಾಧರ ನೆರಳು ಕೋಟಿ ಕರೆಕ್ಟ್. ಗಂಟು ಬಲ ನೇರ ಪಗಲ ಎರಡು ಬಾಲಕಲ ಅಣ್ಣ ಇಚ್ಲಾಂ ಪಾಡಿದಕ್ಕಲ್ಲ ಶ್ರೀ ಪಳನಿ ಮಗರ ಗೊತ್ತಾಗಲ್ಲಾರ ಇಚ್ಲಾಂ ಪಾಡಿದಕ್ಕಲ್ಲ ಬರ್ತಾರ. ಹಾ ಪುತ್ತೂರು ಸರೋವರ ಹರೀಶ್ ಹವಿಷ ಹರೀಶ್ ಶಾಂತಿಯರ್ ನೆರಳು ಚೆನ್ನೈ ಕರೆಕ್ಟ್. ನೂಜಬಾಲ್ತಿಲ ಕುಬಲಾಡಿ ಗಂಗಾಧರ್ ನೆರಳು ಕೋಟಿ ಕರೆಕ್ಟ್. ಅಣ್ಣ ಮೋರ್ಲ ನರಿಂಗಾಣದಕ್ಕಲ್ಲ ವಿಟ್ಲ ಕಂಬಳ ಬೆಟ್ಟದಗಲು ಮೋರ್ಲ ತಗೊಳ್ಳಾರ ವಿಟ್ಲ ಕಂಬಳ ಬೆಟ್ಟದಗಲು ವಿಟ್ಲ ಕಂಬಳ ಕಂಬಳ ಬೆಟ್ಟದಗಲ್ಲಾರ ಓಲರ ನರಿಕೊಮ್ಮು ಕೆದ್ದೇಲು ಗೊತ್ತು ಬಿ ಅನಿಲೆ ಜಯರಾಜ್ ಶೆಟ್ಟರ್ನ ಬಿ ನಿಗಲ ಬಲೆ ನರಿಕೊಮ್ಮು ಕೆದ್ದೇಲು ಗೊತ್ತು ಭಂಡಾರದ ಮನೆ ಬಿ ಅನಿಲೆ ಜಯರಾಜ್ ಶೆಟ್ಟರ್ನ ರಡ ನಂಬರ್ದಲ್ಲ ನಿಗಲ ಬಲೆ ಆಯ್ತು ಬರಿಕ ಶ್ರೀ ಮಹಾಮಾಯ ಕಲ್ಲೇರಿ ಬೋಲ್ನಾಟಕದಕಲ್ಲ ಮುಳ್ಳೇರಿಯ ಎಡಪಾಡಿ ದಕಲ್ ತಯಾರಿಪ್ಪಡು ಎರ್ಮಾಳು ಪುಚ್ಚೋಟ ಬಿಡು ಎ ಮುಡಾಯಿ ಮಾರುಗೊತ್ತು ನಿಗಲ ತಯಾರಿಪ್ಪಡು. ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದಕಲ್ಲ ವಿಟ್ಲ ಚೆಲ್ಲಾಡ್ಕ ದಕಲ್ ತಯಾರಿಪ್ಪಡು ಕೋಲಾಡು ಪಿಲಿಯಾಡ್ಕ ದಕಲ್ಲ ಪುಂಜಲಕಟ್ಟೆ ಕುರಿಯೋಡು ದಕಲ್ ತಯಾರಿಪ್ಪಡು ಉಳಪಾಡಿ ಪುಲ್ಲೋಡು ಬಿಡುವೆ ಬಿ ಮುಲ್ಲೇರಿಯ ಕಾರ್ಲ ಕಟ್ಟದ ಮನೆ ತಗೊಳ್ತಾ ಇರಪ್ಪಡು. ಪುತ್ತೂರು ಮುಕ್ರಂಪಾಡಿ ಎ ನಿಡ್ಪಳ್ಳಿ ಅದೃಷ್ಟ ನಿಲಯ ಬಿ ನಿಕುಲ ತಯಾರಿಪ್ಪಡು. ಹಲೋ ಹಲೋ ಸಾಲ್ ತಿರ್ಲಿನ ತಡಮಲ್ ಪರಿಜ್ಜಿ ಪ್ರತಿ ಸಾಲದ ಒಂಜಿ ಸಾಲಡು ಒಂಜಿಯರು ಉಂತುಜಿ ಸಸ್ಯರೆ ಅಂದ ಜೋರು ಉಂತಲ್ಲ ಜೋರು ಗಟ್ಟಿ ಮಲ್ಸುತ್ತಲ್ಲ ಅಡಗೆ. ಹಲೋ ಹಲೋ ಎಷ್ಟು ಹೊತ್ತು ಮಾಡಲಿಕ್ಕಿಲ್ಲ. ಬಿಡ್ತಾರೆ. ಪುತ್ತೂರು ಸರೋವರ ಹರೀಶ್ ಹವೀಶ್ ಹರೀಶ್ ಶಾಂತಿಯರ್ ನೆರಳು ಚೆನ್ನೈ ಕರೆಕ್ಟ್. ಪೂಜಬಾಲ್ತಿಲ ಕುಬಲಾಡಿ ಗಂಗಾಧರ್ ನೆರಳು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ ಚೆನ್ನೈ ಕರೆತ ವಿಕೆ ಚೆನ್ನೈ ಕರೆತ ಪುತ್ತೂರು ಸರೋವರ ಹವಿಷ ಹರೀಶ್ ಶಾಂತಿಯರ್ ನೆರಳು ಪುತ್ತೂರು ಸರೋವರ ಹವಿಷ ಹರೀಶ್ ಶಾಂತಿಯರ್ನ 11.25 11.25. ಶ್ರೀಪಳನಿ ಮಗರಗೊತ್ತು ನಿತಿನ್ ದಿವೇಂದ್ರ ರೈಕಲ್ ನೆರಳು ಚೆನ್ನೈ ಕರೆಕ್ಟ್. ಇಸ್ಲಾಂಪಾಡಿ ಮಾಧವ ಲೀಲಾವತಿಯರ್ ನೆರಳು ಕೋಟಿ ಕರೆಕ್ಟ್. ಮೋರ್ಲಾ ನರಿಂಗಾಣದಕಲ್ಲ ವಿಟ್ಲ ಕಂಬಳ ಬೆಟ್ಟದಕಲ್ಲ ಬಲೆ ನರಿಕೊಂಬು ಕೆದ್ದೇಲು ಗೊತ್ತದಕಲ್ಲ ಅನಿಲೆ ಜಯರಾಜ್ ಶೆಟ್ಟರ್ನ ರಡ ನಂಬರ್ದೇಲು ಅಣ್ಣ ಅನಿಲ ದಕಲ್ ಬರ್ತಾರ ಅನಿಲ ಬಿ ಅನಿಲ ಜಯರಾಜ್ ಶೆಟ್ಟರ್ನ ರಡ ನಂಬರ್ದೇಲು ಅಣ್ಣ ಬರ್ತಾರ ನಿಗಲ. ಶ್ರೀ ಮಹಾಮಾಯಿ ಕಲ್ಲೇರಿ ಬೋಲ್ನಾಡ್ಕದಕಲ್ಲ ಮುಳ್ಳೇರಿಯ ಎಡಪಾಡಿ ದಕಲು ನಿಗಲ ಬಲೆ ಎರ್ಮಾಳು ಪುಚ್ಚೋಟ ಬಡಿಗೆ ಮುಡಾಯಿ ಮಾರುಗೊತ್ತು ನಿಗಲ ಬಲೆ ಪೊಳಲಿ ತಗಲ್ಲ ಇಚ್ಲಂಪಾಡಿ ತಗಲತೆ ಅಣ್ಣನ್ ಶ್ರೀ ಪೊಳಲಿ ಮಗರು ಗೊತ್ತು ನಿತಿನ್ ದಿವಿನ್ ರೈಕಲ್ ನೆರಳು ಚೆನ್ನೈ ಕರೆಕ್ಟ್. ಇಚ್ಲಂಪಾಡಿ ಮಾಧವ ಲೀಲಾವತಿಯರ್ ನೆರಳು ಕೋಟಿ ಕರೆಕ್ಟ್. ಅಣ್ಣ ವಿಟ್ಲ ಕಂಬಳ ಬೆಟ್ಟ ತಗಲು ಬಲೆ ಎದುರು ಬಲೆ ಬಲೆ ಬಿಡ್ರೆ ಬಲೆ ಬಿಡ್ರೆ ಬಲೆ ಪ್ರೊಡ್ಡ ಬಾಲಕರು ಉಂಟವರ ಮನೆ ಉಂಟಾಲೆ ದುಮ್ಮಿ ಬರನೆ ಮಲ್ತನೆ ಪಣತ್ತು ಸುರುತ ಸುತ್ತ ಸಾಲ ಒಂದುಂಡು. ನಡೆಗೆ ಉಂತಲೆ ಲೆತ್ತು ಉಂತಲೆ ನಡಪ ಒಂದು ಬೋಡ್ಚು ಉಂತಲೆ ದಾಯ ತಡ ಮಲ್ಪುಣು. ಹಲೋ ಹಲೋ 4 ಗಂಟೆಗೆ ಬಲ್ಲುದೆಲ್ಲಿ ಅನ್ಸಿದ ಬಲ್ಲದ ವಿಭಾಗದಾಗ್ಲಿಗೆ ನಮ್ಮ ಲೆಪ್ಪು ಕೊರ್ತ ಕೊಮ್ಮುಗೆ ಏನೊಂದುಂಡು ರಸ್ತೆರೆ ಅಂದ್ ಅಗ್ಲಿ ತಯಾರಾದ ಬೌಡು ಆ ಪುರ್ತುಗು ಏತು ಸಾಲ ಆಪನ ಆ ಸಾಲನ್ನು ಮಲ್ತದ್ದು ಬಕ್ಕ ಉಂಟವನಿ ಅಗ್ಲೇನ್ ಕರೆಗೆ ಜಬಡವನಿ ಅಗ್ಲೇನ್ ಕಾಪಾವರಜ್ಜಿ ಅಗ್ಲೇನ ಮಂಜುಟ್ಟಿನ ಕಾಪಾವರಜ್ಜಿ ಅಣ್ಣ ಬಲ್ಲುದೆಲ್ಲಿ ಅನ್ಸಿದ ಬಲ್ಲದ ಮಲ ವಿಭಾಗದಾಗ್ಲನ ಕಟ ತಯಾರಾದ ಬೌಡು ನಮ್ಮನೊಂದು 25 ಸಾಲನ್ನು ಮುಕ್ತಾಯ ಆವಡು. ಹಲೋ ಹಲೋ ಆ ಪೊರ್ತು ನಿಂಗೆ 25 ಸಾಲ ಮುಕ್ತಾಯ ಆವಡು. ಹೌದು ಹೌದು ಹೌದು. ಉಂತಲೆ ಒಂದು ಚೂರು ಗಟ್ಟಿ ಮಲ್ತಲ್ಲ ಅಡಿಗೆ. ಹಲೋ ಹಲೋ ಎರ್ಲೆನು ಉಂತಾವಡು ಗೇಟ್ ಅಲ್ಪ ಒಂಜಿ ಅಡ್ಡ ಗೇಟ್ ಕಟ್ಟದಂಡು ಅವೆಡ್ ದುಮ್ಮಿ ಎರ್ಲು ಪೋಣು ಬುಡ್ಪಾಯ ಆಪುಜಿ ಎರ್ಲೆನು ಪಿರ ಕೊಂದರ ರೆಜ್ಜಿಂದು ಸುರುಟೆ ಪಂತಂಡು ಅಂದು ಬೊಕ ದಾಯ ಮುಕ್ಕಲು ಇಂಚ ಮಲ್ಪುನು ದಾಯ ಅಂಚ ಮಲ್ತೊಂದುಲ್ಲೇರು ಅಡೆ ಉಂತಲೆ ನಿಕ್ಲು ಇತ ಕರೆಕ್ಟ್ ಏರುಲ್ಲೇರು ಜವಾಬ್ದಾರಿ ತಗಲಿ ಏರುಲ್ಲೇರು ಉಂತಲೆ ಅಡೆಗೆ. ಶ್ರೀಪೊಳಲಿ ಮೊಗರು ಗುತ್ತು ನಿತಿನ್ ದಿಮಿನ್ ರೈಕಲ್ ನೆರಳು ಚೆನ್ನೈ ಕರೆಕ್ಟ್ ಇಚಲಂಪಾಡಿ ಮಾಧವ ಲೀಲಾವತಿಯರ್ ನೆರಳು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಶ್ರೀಪೊಳಲಿ ಮೊಗರುಗುತ್ತು ನಿತಿನ್ ದಿಮಿನ್ ರೈಕಲ್ ನೆರಳು 11.91. ಹಲೋ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈಯ ಜೋಡುಕರೆ ಕಮಲೋತ್ಸವಕ್ಕೆ ಉಪ್ಪಿನಂಗಡಿ ಕಮಲದ ಗೌರವಾಧ್ಯಕ್ಷರು ಅಧ್ಯಕ್ಷರಾದ 25 ವರ್ಷ ಒಂದು ಪೊಯ್ಯೇಡು ಕಾರ್ಯಕರ್ತದ ಕಮಲಕೂಟನ ಆಯೋಜನೆ ಮಲ್ದಿನಾರು. ಉಪ್ಪಿನಂಗಡಿ ಉಮೇಶ್ ನಾಯರು ಈ ಕಮಲಕೂಟಕ್ಕೆ ಆಗಮಿಸುತ್ತಾರೆ. ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಕಮಲಕೂಟದ ವ್ಯವಸ್ಥಾಪಕರನ್ನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಮೋರ್ಲಾ ನರಿಂಗಾಣ ವಿಶ್ವನಾಥ ಶೆಟ್ಟರ್ ಚೆನ್ನೈ ಕರೆಡೆ ವಿಟ್ಲ ಕಂಬಳ ಬಿಟ್ಟು ಕೋಡಿಜಾಲು ಜನಾರ್ದನ್ ಗೌಡ್ರನೆಲ್ಲ ಕೋಟಿ ಕರೆಟೆ. ಮೋರ್ಲ ನರಿಂಗಾಣ ವಿಶ್ವನಾಥ್ ಶೆಟ್ಟರ್ನೆಲ್ಲ ಚೆನ್ನೈ ಕರೆಟೆ ವಿಟ್ಲ ಕಂಬಳ ಬಿಟ್ಟು ಕೋಡಿಜಾಲು ಜನಾರ್ದನ ಗೌಡರ್ನೆರಲು ಕೋಟಿ ಕರೆಕ್ಟ್. ನರಿಕೊಮ್ಮ ಕೆದ್ದೆಲ್ಲ ಗೊತ್ತದಕ್ಕಲ್ಲ ಅನಿಲ ಜಯರಾಜ್ ಶೆಟ್ಟರ್ನ ಬಿಯರ್ಲು ಬತ್ತರ ಆ ಜೋಕಲ್ ನಿಗಲಿ ಏರ್ ಉಲೆ ಬರ ಬನ್ನಿ ಉಲೆ ಬರ ಬನ್ನಿ ಏರ್ ನಿಗಲಿ ಓ ಜೋಕಲ್ ಮಹಾಮಾರಿ ಕಲ್ಲೇರಿ ಬೋಲಾಡ್ ಕದಕಲ್ಲ ಮುಳ್ಳೇರಿ ಎಡೆಪಾಡದಗಲು ಹಲೋ ಮುಳ್ಳೇರಿ ಎಡೆಪಾಡಿ ಬತ್ತರ ಮಿತ್ಬಲಿ ಮಿತ್ಬಲಿ ಒಂತಲೆ ಒಂತಲೆ ಜಾಗ್ರತೆ ಈ ಮೀಟ್ ಬಲ್ಲ ನಿಗಲಿ ಎರ್ಮಾಳ ಪುಚ್ಚೋಟ ಬಡಿಗೆ ಮುಡಾಯಿ ಮಾರು ಗೊತ್ತು ನಿಗಲ ಬರಡು. ಹಲೋ ಆ ಮೂಜಿ ಜೋಕ್ಲಿಗೆ ಒಂಜಿ ಬ್ಯಾರಿಕೇಡ್ ಇಂಚಿಲ್ಲ ಬರ್ರ ಗೊತ್ತಾಗ್ತೀನಿ ಪಿರವಾರ ಗೊತ್ತಾಯ್ ಜಗ್ಲಿ ಒರಿ ಬಾರಿ ಯೂಸರ್ಲಿ ಪ್ರಬಕ್ಕಲಾಗಿ ಆಮೇಕ್ ನಾನೇ ಪುಟ್ಟ ಸಂದರ್ಭ ಬಿಡುತ್ತಾರೆ ಒಕ್ಕದಾನೆ ಅಡಗೆ ಉಂಟಾಡು ಅಡಗೆ ಉಂಟಾಡು ತುಂಬ ತುಂಬ ಮತ್ತೊಂದು ಒಮ್ಮೆ ಬೊಕ್ಕ ಬಿಡಮಲ್ ಪರಜ್ಜಿ ಫೋನ್ ಎಲ್ಲಾರು ಬುಕ್ಕಲು ಬಿಡೋದು ಪಾಪೇನೆ ಬುಕ್ಕಲು ಬಿಡೋದು ಪಾಪೇನೆ ಬಿಡಲಿ ಫಲ ಫ್ಲಾಗ್ ಹೊಡಿ ಫಲ ಅರ್ಥ ಪೂಜಾ ಬುಕ್ಕಲು ಬಿಡು ಪಾಪೆ ಬುಕ್ಕ ದಾಯತಿಗೆ ಎದುರು ಬಿಡ ಪಾಪಡೆ ಎಲ್ಲಕ್ಲೆಗ್ಲ ಮಲ್ಲಕ್ಲೆಗ್ಲ ಒಂಜೆ ಲೆಕ್ಕ ನ್ಯಾಯ ಉಂತಾಯಿರ ತೀರಾದ್ರೆ ಎರಡು ಕೊಟ್ಟರು ನಿಂಗೆ ಬರ್ತಾರೆ ಮೋರ್ಲ ನರಿಂಗಾನ ವಿಶ್ವನಾಥ್ ಶೆಟ್ಟಿ ನೆಲ್ಲು ಚೆನ್ನೈ ಕರೆಕ್ಟ್ ವಿಟ್ಲಕಂಬಳ ಬೆಟ್ಟು ಕೋಡಿ ಜಾಲು ಜನಾರ್ದನ ಗೌಡ ನೆಲ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಮೋರ್ಲ ನರಿಂಗಾನ ವಿಶ್ವನಾಥ್ ಶೆಟ್ಟಿ ನೆರಳು ಮೋರ್ಲ ನರಿಂಗಾನ ವಿಶ್ವನಾಥ್ ಶೆಟ್ಟನ 13.00 15.40 ಕೋಟಿ ಕರೆತ. ಅಣ್ಣ ಅನಿಲ್ ಜಯರಾಜ್ ಶೆಟ್ಟಿ ನೆರಳು ಎದುರು ಲೆಪ್ಪಳೆ ಮಾರಾಡ ದಾದ ಎಕಡ್ದೋಗಲೆ ತೊಂದರೆ ಪುಣ ಅಣಕ್ಲೇನೆ ಬಲೆ ಎದುರು ಬಲೆ ಏತ್ತ ಸಾಲ ಎಡುಮೂರನೇ ಸಾಲದ ಕ್ಲಿಯರ್ ನಿಖಲೇನಾ ಒಂಬನೇ ಸಾಲದ ಉಳ್ಳಾರ ಒಮ್ಮೆ ಪತ್ತನೇ ಸಾಲದ ಒಳಗೆ ಬಿಡ್ಲೆ ಕೇಳಿದ ಒಳಗೆ ಬಿಡ್ಲೆ ಬತ್ತನೇನು ಬಿಡುಪಾಪ ಕಾಪುನ ವಿಷಯ ಹೆಚ್ಚಿ ನರಿಕೊಂಬು ಕೆದ್ದೆಲು ಗೊತ್ತು ಭಂಡಾರದ ಮನೆ ಸನತ್ ಪೂಜಾರ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಅನಿಲೆ ಜಯರಾಜ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ನೆಗಲು ಉಂಟು ಅಡಗೆ ನೆಗಲು ತುಂತಲ್ಲ ಅಂಚಪ್ಪ ಅಂತ ಆತ ಪತ್ತೊಂದು ಬಾರಜ್ಜಿ. ದಾనండి ಬಿಟ್ರ ಬಿಟ್ರ ಬಿಟ್ರಣಿ ಉತ್ತಾರೆ ನರಿಕೊಂಬ ಕೆದ್ದೆಲು ಗೊತ್ತು ಭಂಡಾರದ ಮನೆ ಸನತ್ ಪೂಜಾರ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಅನಿಲ ಜಯರಾಜ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಕಲ್ಲೇರ್ದಕ್ಕೆಲ್ಲ ಮುಳ್ಳೇರಿ ಎಡಪಾಡಿ ಚೆನ್ನೈ ಕರೆತ ಯಾವ ಯಾವ ಚೆನ್ನೈ ಕರೆತ ಚೆನ್ನೈ ಕರೆತ ನರಿಕೊಂಬು ಕೆದ್ದೇಲು ಗೊತ್ತು ಭಂಡಾರದ ಮನೆ ಸನತ್ ಪೂಜಾರ್ನ ರಡನೆ ನಂಬರ್ದಲ್ಲೂ 12.34. ಶ್ರೀ ಮಹಾಮಾಯಿ ಕಲ್ಲೇರಿ ಬೋಲ್ನಾಡ್ಕ ಲೋಕೇಶ್ ನಾಯ್ಕರ್ ನೆರಳು ಕೋಟಿ ಕರೆಕ್ಟ್ ಮುಳ್ಳೇರಿ ಎಡಪಾಡಿ ಶಾಂಭವಿ ಚಂದ್ರಹಾಸ್ ಶೆಟ್ಟರ್ ನೆರಳು ಚೆನ್ನಯ್ಯ ಕರೆಕ್ಟ್ ಮುಳ್ಳೇರಿ ಅದ ಮುಳ್ಳೇರಿ ಎಡಪಾಡಿ ಹಾ ಎರ್ಮಾಳು ಪುಚ್ಚೊಟ್ಟು ಬಿಡದಕ್ಕಲ್ಲ ಮುಡಾಯಿ ಮಾರು ಗೊತ್ತಾಗಲು ಅಣ್ಣ ಮುಡಾಯಿ ಮಾರು ಗೊತ್ತಾಗಲು ಬರ್ತಾರ. ನಮ್ಮ 33ನೇ ವರ್ಷದ ಕಂಬಳಕೂಟಗೂ ದಿನೇಶ್ ಶ್ರೀ ಮಡ್ಪಾಡಿ ಮೂಲೆ ಉದ್ಯಮಿಲು ಬೆಂಗಳೂರು ಬೇರೆ ಆಗಮಿಸಿದ್ದಾರೆ. ಅಣ್ಣ ನೆಕ್ಕಿಲಾಡಿ ದರ್ಖಾಸ್ತು ಬೋಳಂತೋದಕ್ಕಲ್ಲ ವಿಟ್ಲ ಚಲ್ಲಾಡ್ ಕದಗಲು ಬರ್ತಾರ. ನೆಕ್ಕಿಲಾಡಿ ದರ್ಖಾಸ್ತು ತಗಲು ವಿಟ್ಲ ಚಲ್ಲಾಡ್ ಕದಗಲು ಹಾ ಕುಲಾರ್ ಕೋಲ್ನಾಡು ಪಿಲಾರ್ಕ ಪೂಂಜಾಲ್ಗಟ್ಟೆ ಕುರಿಯೋಡಿ ನಿಗಲ ಬಳೆ ಕೋಲ್ನಾಡು ಪಿಲಾರ್ ಕದಕಲ್ಲ ಪೂಂಜಾಲ್ಗಟ್ಟೆ ಕುರಿಯೋಡಿ ತಗಲು ಉಳಪಾಡು ಪುಲ್ಲೋಡಿ ಬಿಡುಪಿ ಮುಳ್ಳೇರಿಯ ಕಾರ್ಲ ಕಟ್ಟದ ಮನೆ. ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಬೋಳ್ನಡ್ಕ ಲೋಕೇಶ್ ನಾಯ್ಕರ್ ನೆರಳು ಕೋಟಿ ಕರೆಕ್ಟ್ ಮುಳ್ಳೇರಿ ಎಳಪ್ಪಾಡಿ ಎಡಪ್ಪಾಡಿ ಶಾಂಭವಿ ಚಂದ್ರಶೆಟ್ಟರ್ ನೆರಳು ಚೆನ್ನೈ ಕರೆಕ್ಟ್. ಅಣ್ಣ ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಸಾಲ್ಯಾಂಡ್ರನ ಒಂದನೇ ನಂಬರ್ದಲ್ಲ ನೆಡ್ಪಳ್ಳಿ ಅದೃಷ್ಟ ನಿಲಯ ಅಂಜನ್ ರಾಯ್ಕ್ಲನ ರಡ ನಂಬರ್ದಲ್ಲೂ ನಿಗಲ ಬಲಣ ಪುತ್ತೂರು ಮುಕ್ರಂಪಾಡಿ ದಕಲ್ಲ ನೆಡ್ಪಳ್ಳಿ ಅದೃಷ್ಟ ನಿಲಯ ತಗೊಬಲೆ ಆಯ್ತು ಬರೀಕ ಅನಂತಾಡಿ ಪನಳುಬೇಲ್ ಬಂಡಾರದ ಮನೆ ತಕಲ್ಲ ಮೊಣ್ಕೂರು ಕೋಡದ ಕೋಡದಾಕಿ ಅರ್ಧಕಲ್ಲ ಅನಂತಾಡಿ ತಕಲ್ಲ ಬೋರ್ತಾರೆ ಬರ್ತಾರೆ. ಶ್ರೀಮಾಮ್ಮಾಯಿ ಕಲ್ಲೇರಿ ಬೋಳ್ನಡ್ಕ ಲೋಕೇಶ್ ನಾಯ್ಕರ್ ನೆರಳು ಕೋಟಿ ಕರೆಕ್ಟ್ ಮುಳ್ಳೇರಿ ಎಡಪ್ಪಾಡಿ ಶಾಂಭವಿ ಚಂದ್ರಶೆಟ್ಟರ್ ನೆರಳು ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ ಕೋಟಿ ಕರೆತ ಕೋಟಿ ಕರೆತ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಬೋಳ್ನಡ್ಕ ಲೋಕೇಶ್ ನಾಯ್ಕರ್ ನೆರಳು ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಬೋಳ್ನಡ್ಕ ಲೋಕೇಶ್ ನಾಯ್ಕರ್ನ 12.45. ಎರ್ಮಾಳ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕಾಯ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಉಡಾಯಿ ಮಾರುಗೊತ್ತು ಗೀತಾ ಸೀತಾರಾಮ್ ಶೆಟ್ಟರ್ನೆಲ್ಲ ಕೋಟಿ ಕರೆಕ್ಟ್ ಅಣ್ಣ ನೆಕ್ಕಿಲಾಡಿ ದರ್ಖಾಸ್ತು ಬೋಳಂತೋದಕ್ಕಲ್ಲ ವಿಟ್ಲ ಚಲ್ಲಾಡ್ ಕದಗಲು ಬರ ನೆತ್ತ ಬೆರಗ್ ನಿಗ್ಲಿಕ್ಕೆ ಸಾಲ್ ಐತ ಬೆರಗ್ಗೆ ಕೋಲ್ನಾಡು ಪಿಲಾಡ್ ಕದಗಲ್ಲ ಪುಂಜಲ್ ಕಟ್ಟೆ ಕುರಿಯೋಡದಗಲು ಪುಂಜಲ್ ಕಟ್ಟೆ ಕುರಿಯೋಡದಗಲು ಬರ್ತಾರ ಹಾ ಆಯ್ತು ಬರಕ್ಕೆ ಉಳಪಾಡಿ ಪುಲ್ಲೋಡಿಬೇಡು ಬಿ ಮುಳ್ಳೇರಿಯ ಕಾರ್ಲ ಕಟ್ಟದ ಮನೆ ನಿಗಲಬಲೆ ಉಳಿಪಾಡದ ಬರ್ತಾರೆ ಮುಳ್ಳೇರಿಯ ಕಾರ್ಲ ಕಟ್ಟದ ಮನೆ ತಗಲ್ಬಲೆ. ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಎ ನೆಡ್ಪಳ್ಳಿ ಅದೃಷ್ಟ ನಿಲಯ ಬಿ ನಿಗಲಬಲೆ. ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಭಜನೆ ನಂಬರ್ ದಿರಲು ಚೆನ್ನೈ ಕರೆಕ್ಟ್. ಮುಡಾಯಿಮಾರುಗುತ್ತು ಗೀತಾ ಸೀತಾರಾಮ್ ಶೆಟ್ಟನೇರ್ಲು ಕೋಟಿ ಕರೆಕ್ಟ್. ಪಣಲಬೇಲು ಬಣ್ಣದ ಮನೆ ತಕ್ಕಲ್ಲ ಮುನ್ಕೂರು ಕೋಟದಾಕ್ಯಾರ ತಕಲ್ ನಿಖಲ್ ತಾರಪ್ಪಡು ಅನಂತಾಡಿದಕಲ್ಲ ಸತ್ಯದೇವತೆ ಹಿರೇಬಂಡಾರಿದಕಲು ಮೋಜೂರು ಬೆಂಗಲ್ ಮಣತಕಲ್ಲ ಪಡು ಪೇರಾರ ನಮ್ಮ ಜವಣರು ಸಾಲತ್ತೂರು ಕಟತ್ತಲದಕಲ್ಲ ಕಡಬ ಮಾಲೇಶ್ವರದಕಲು ಗುರಣ್ಕೆರೆ ಕರ್ಮೆತ್ತಲದಕಲ್ಲ ಮಾಣಿ ನೇರಳ ಕಟ್ಟದಕಲ್ ತಯಾರಿಪ್ಪಡು ಐತ ಬರಿಕ ನರಿಕೊಂದು ನರಿಕೊಂಬಕ್ಕಿದ್ದೇಲು ಗೊತ್ತು ಎ ಕೆಳಿಂಜಕ್ಕಲ್ ಮಾಡಿದಕಲು ತಯಾರಿಪ್ಪಡು. ಉಂದಲ್ಲ ಉಂದಲ್ಲ ಅಡಗೆ ಸರಿ ಮಾಡ್ತಾಳೆ ಬುಡ್ರನೆ ಬುಡ್ರನೆ ಬರ್ತಾರೆ ಬರ್ತಾರೆ. ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಭಜನೆ ನಂಬರ್ ದಿರಲು ಚೆನ್ನೈ ಕರೆಕ್ಟ್. ಮುಡಾಯಿಮಾರುಗುತ್ತು ಗೀತಾ ಸೀತಾರಾಮ್ ಶೆಟ್ಟನೇರ್ಲು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಭಜನೆ ನಂಬರ್ ದಿರಲು ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಭಜನೆ ನಂಬರ್ದ 12.07. ಮುನ್ನೆಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ನಾಯರ್ದಲ್ಲಿ ಒತ್ತೇರಲು ಕೋಟಿ ಕರೆಕ್ಟ್. ಅಣ್ಣ ನೆಕ್ಕಿಲಾಡ್ದಕ್ಕಲ್ಲ ವಿಟ್ಲ ಚಲ್ಲಾಡ್ಕದಾಗಲು ಬಲೆ ಗಂತ ಬಲೆ ನೇರ ಬಗಲ್ಲ ನಿಖಲ್ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳ ನೆಕ್ಕಿಲಾಡ್ದಕ್ಕಲ್ಲ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ನಾಯರ್ದಲ್ಲಿ ವಿಭಾಗದ ಒತ್ತೇರಲು ಮುನಿಯಾಲು ಹಾಗೆ ಉದಯ್ ಕುಮಾರ್ ಶೆಟ್ಟರ್ನ ಮೇಘಾ ಪಾಲಕರ್ ನಾಮರ್ಕಲ್ ವಿಭಾಗದ ಒತ್ತೇರಲು ಶರತ್ ಕೋಟಿ ಕರೆಕ್ಟ್ ಬರೆದು ಪಡ. ಅಜಿತ್ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ ನಾಮರ್ಕಲ್ ವಿಭಾಗದ ಒತ್ತೇರಲು ಸ್ವಾಗತ ಕೋರುತ್ತು 11.06. ಗೌರವಾರ್ಪಣೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲ. ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತ ಯುವ ಬಾಂಧವರ ನೆರಳು ಚೆನ್ನೈ ಕರೆಕ್ಟ್. ರಡ್ನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ವಿಟ್ಲ ಚಲ್ಲಡ್ಕ ಪೂರ್ಣಿಮಾ ಶ್ರವಣ್ ಕುಮಾರ್ ನೆರಳು ಕೋಟಿ ಕರೆಕ್ಟ್. ನೆತ್ತ ಬರಿಕ ಕೋಲ್ನಾಡು ಪೀಲರ್ಕದಕಲ್ಲ ಪೂಂಜಲ್ಕಟ್ಟೆ ಕುರಿಯೋಡಿದಕಲ್ಲ ಬಲೈ ಐತ ಬರಿಕ ಉಲಪಾಡಿ ಪುಲೋಡಿ ಬಿಡದಕಲ್ಲ ಮುಳ್ಳೇರಿಯ ಕಾರ್ಲೆ ಕಟ್ಟದ ಮನೆ ತಗಲ ಐತ ಬರಿಕ ಪುತ್ತೂರು ಮುಕ್ರಂಪಾಡಿಯೇ ನಿಡಪಳ್ಳಿ ಅದೃಷ್ಟ ನಿಲಯ ಬಿ ಅನಂತಕಲ್ ಕರೆಕ್ ಬಲೈ ನಿಡಪಾಳಿದಕಲ್ಲ ಪುತ್ತೂರು ಮುಕ್ರಂಪಾಡಿದಕಲು ಕರೆಕ್ ಬಲೈ ಐತ ಬರಿಕ ಪಣಲಿ ಬೈಲು ಭಂಡಾರದ ಮನೆ ತಗಲ್ಲ ಮೊಣಕೂರು ಕೋಟದಾಕ್ಯಾರದಗಲು ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳ್ರಲ್ಲ ಸತ್ಯದೇವತೆ ಹಿರಬಂಡಾಡಿ ಪರಬ ಹರೀಶರ್ರೆ ಬಲೆ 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 ಬಲೆ. ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತ ಯುವ ಬಾಂಧವರನ್ನ ರಡ ನಂಬರ್ದಿರಲು ಚೆನ್ನೈ ಕರೆಕ್ಟ್. ವಿಟ್ಲ ಚಲ್ಲಡ್ಕ ವಿಟ್ಲ ಚಲ್ಲಡ್ಕ ಪೂರ್ಣಿಮಾ ಶ್ರವಣ್ ಕುಮಾರ್ ನೆರಳು ಕೋಟಿ ಕರೆಕ್ಟ್. ಅಣ್ಣ ಅಡೆಗೆ ನಿಗಲು ಅಡೆಗೆ ಒಂತವಡು ದುಂಬು ಬೋರಜ್ಜಿ ಅಣ್ಣ ನಿಖಲ್ ದೂರ ದಾದೆ ಒಂದು ಸಾಲದರ್ಲು ಮೂಲ ತಯಾರ ನಿಖಲ್ ಅಂಜೆ ಮಾಡ್ತಾನೆ ನಾಪಡ ಎರ್ಲೇನು ಗಟ್ಟಿ ಬತ್ತೊಂಡ್ರ ಅಪ್ಪಜ ತಾದ ಉತ್ತರೆ ಚೆನ್ನೈ ಕರೆಕ್ಟ್. ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತ ಯುವ ಬಾಂಧವರನ್ನ ರಡ ನಂಬರ್ದಿರಲು ಕೋಟಿ ಕರೆಕ್ಟ್. ವಿಟ್ಲ ಚಲ್ಲರ್ಕ ಪೂರ್ಣಿಮಾ ಶ್ರವಣ್ ಕುಮಾರ್ ನೆರಳು. ಚೆನ್ನೈ ಕರೆತ ಚೆನ್ನಯ ಕರೆತ ಚೆನ್ನಯ ಕರೆತ ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತ ಯುವ ಬಾಂಧವರನ್ನ ರಡನೆ ನಂಬರ್ದ 12.65. ಕೋಲಾರ ಪಿಲ್ಲರ್ಕ ಭವಿಷ್ ಡಿ ಗೌಡ್ರ ನೆರಳು ಕೋಟಿ ಕರೆಕ್ಟ್. ಪೂಂಜಲ್ಕಟ್ಟೆ ಕುರಿಯೋಡಿ ನಂದಾದೀಪ ನೀಲಾವರ ನೆರಳು ಚೆನ್ನೈ ಕರೆಕ್ಟ್. ಅಣ್ಣ ಉಲೆಪಾಡಿ ಪುಲ್ಲಾಡು ಬೇಡದಕ್ಕಲ್ಲ ಮುಳ್ಳೇರಿಯ ಕಾರ್ಲೆ ಕಟ್ಟದ ಮನೆ ತಗಲು ಮುಳ್ಳೇರಿಯ ಕಾರ್ಲೆ ಕಟ್ಟದ ಮನೆ ತಗಲು ಅಣ್ಣ ಸಾಲದರ್ಲು ಎತ್ತನ ಬರ್ತು ಕರೆಕ್ ಬತ್ತು ಜರ್ನಂಡ ಕರೆಟ್ ನೆರಳ ಮುಡ್ಪಾವ ದಯದಿದ್ದು ಗಮನಿಸಲೆ ನಾವರ್ದ ಎಲ್ಲೇ ವಿಭಾಗದ ಎಲ್ಲ ಯಜಮಾನರನಾಗಲು. ಎಂಗಳು ವಾ ಪೊರ್ತೂರು ಸಾಲು ಉತ್ತ ಬಂದ ನಿಗ್ಲಿಗೆ ಸುರುತ್ತ ಸೂಚನೆ ಕೊರ್ಪ ಆ ಪೊರ್ತೂರು ಸಾಲು ಮುತ್ತದೆ ಕರೆಕ್ ಬಲದ ಮಲ ವಿಭಾಗ ಬಲು ಎಲ್ಲಿ ವಿಭಾಗದಾಗಲಿ ನಿರ್ಲಯ ಜಬಡವ ಅಂದು ಇತ್ತ ಲೆತ್ತನ ಬರ್ತಗೋ ಸಾಲದರ್ಲು ಕರೆಕ್ ಬತ್ತಾವಡು ಲೆಪ್ಪುನಗಾಗಲಿ ತಯಾರಾದಿಪ್ಪಡು ಅಂದು ಇತ್ತ 16 ಸಾಲ ಅಂದು 15 ಸಾಲದರ್ಲು ಕರೆಕ್ಟ್ ಉಲ್ಲ ಬರ್ತಾರೆ. ಕೋಲ್ನಾಡು ಪೀಲಡ್ಕ ಭವಿಷ್ ಡಿ ಗೌಡರ್ ನೆರಳು ಕೋಟಿ ಕರೆಕ್ಟ್. ಪೂಂಜಲ್ಕಟ್ಟೆ ಕುರಿಯೋಡಿ ನಂದಾದೀಪ ನೀಲಾಯರ್ ನೆರಳು ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ ಕೋಟಿ ಕರೆತ ಕೋಟಿ ಕರೆತ ಕೋಲ್ನಾಡು ಪೀಲಡ್ಕ ಭವಿಷ್ ಡಿ ಗೌಡರ್ನ ಕೋಲ್ನಾಡು ಪೀಲಡ್ಕ ಭವಿಷ್ ಡಿ ಗೌಡರ್ನ 13.03 14.77 ಚೆನ್ನೈ. ಹಲೋ ಸತೀಶ್ ಅವರೇ, ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕರೆಕ್ಟ್ ಇಲ್ಲ. ಮುಲ್ಲೇರಿಯ ಕಾರ್ಲ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟರ್ನಲ್ಲೂ ಕರೆಕ್ಟ್ ಬತ್ತಿಜ ಬರೋಡೆ ತಗ್ಲೆ ಬರಂದಿನ ಅವರ ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಗಿಡ ಒಂದು ಬರ್ಪೇರು. ಇತ್ತಾಗ್ಲಿ ಬತ್ತಿರ ತುಲಿ ಅಲ್ಪ ಮೀನು ಇಪ್ಪು ತುಲಿ. ಅಣ್ಣ ಮುಲ್ಲೇರಿಯ ಕಾರ್ಲ ಕಟ್ಟದ ಮನೆ ತಗಲು ಬತ್ತಾರ? ಅಣ್ಣ ಮುಲ್ಲೇರಿಯ ಕಾರ್ಲ ಕಟ್ಟದ ಮನೆ ತಗಲು ಸಾಲು ಪತ್ತು ವಾರ ನನ್ನ ಕರೆಕ ಬಲೆ ಮುಲ್ಲೇರಿ ತಗಲ ಆಯ್ತಾ ಬೆರಿತ ಸಾಲದಿರಲು ಮಾತಲ್ಲ ನಿಗುಲ್ದಾಯ ತಡ ಮಲ್ಪುವಾರು. ಅಣ್ಣ ಪನೋಳಿ ರೈಲು ಬಂಡವಾಳದ ಮನೆ ತಗಲ್ಲ ಮುಣ್ಕೂರು ಕೋಟದಾಕ್ಯಾರ ತಗಲ್ಲಾರ ಮುಣ್ಕೂರು ಕೋಟದಾಕ್ಯಾರ ತಗಲು ಉಲ್ಲಾರ? ಹಲೋ ಹಲೋ ಮುಲ್ಲೇರಿಯ ಕಾರ್ಲ ಕಟ್ಟದ ಮನೆ ತಗಲು ಕರೆಕ ಬತ್ತಿದ್ದಾರೆ ಸರ್ ಸರ್ ಅಲ್ಲಿ ಚಾನ್ಸ್ ರೋಜಿಲ್ ಎತ್ತು ಮಲ್ಲೆ ಬತ್ತರ? ಅಣ್ಣ ಮುಲ್ಲೇರಿಯ ಕಾರ್ಲ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟರ್ನಲ್ಲೂ ಕರೆಕ ಬೈಜಾರ್ ನಿಕ್ಲಿ ಬರೋಡು ನೆತ್ತ ಬರಿಕ ಮುನ್ಕೂರು ತಗಲ್ಲ ಪನೋಲ್ ಬೆಲ್ದಾಗ್ಲಿ ಉಲ್ಲಾರ? ಬಲೆ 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 ಕರೆಕ್ ಬಲೆ ಮುಲ್ಲೇರಿ ತಗಲು ಬಲೆ. ಅಣ್ಣ ಮುಣ್ಕೂರು ಕೋಟದಾಕ್ಯಾರ ತಗಲು ಬರ್ತಾರ? ಉಲ್ಲಾರ ಉಲ್ಲಾರ. ಅಣ್ಣ ಅನಂತಾಡಿ ವೈಶಾಖ ವೈಭವ ಮಾಡಿವಾಳ್ರನ್ನೆಲ್ಲ ಸತ್ಯದೇವತೆ ಹಿರೇಬಂಡಾಡ್ದಾಗಲು. ಅಣ್ಣ ನೆತ್ತ ಬೆರಿಕೆ ಮುನ್ಕೂರು ಉಲ್ಲೇರಿ ಐತ ಬೆರಿಕೆ ಅನಂತಾಡ್ದಾಗಲ ಸತ್ಯದೇವತೆ ಹಿರೇಬಂಡಾಡ್ದಾಗ್ಲಿ ಐತ ಬೆರಿಕೆ ಮೂಜೂರು ಬೆಂಗಾಲದಾಗ್ಲಿ ಪಡುಪೆರಾರದಾಗ್ಲಿ. ಹಲೋ ಪುತ್ತೂರು ಮುಕ್ರಂಪಾಡಿ ನಿರ್ಪಳ್ಳಿ ಅದೃಷ್ಟ ನೆಲೆ ಅವೊಂಜಿ ಸಾಲು ನಕುಲ ಬರೋಡು. ಅಣ್ಣ ಏದು ಸುಮಂತ್ ಈ ತರಕ್ಕೆ ಬರೋಡು. ನಿಡ್ಪಳ್ಳಿ ಉಲ್ಲಾರ? ಅಣ್ಣ ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಸಾಲೆ ಒಂದನೇ ನಂಬರ್ದಲ್ಲ ನಕುಲ ಬರೋಡು ಉಲ್ಲಾರ? ಹಾ ಉಲ್ಲೇರು ಉಳ್ಳೇರು. ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್. ಮುಳ್ಳೇರಿಯ ಕಾರ್ಲ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟರ್ನಲ್ಲೂ ಚೆನ್ನೈ ಕರೆಕ್ಟ್. ಬಲೆ ಬಲೆ ಗಂದು ಬಲೆ ಬುಡ್ರ ಬುಡ್ರಾಣೆ ಬಲೆ ಅಡೇಗೆ ಅಂತ ಹೊಡ್ನಿಗಳು ಬುಡ್ರಾಣೆ. ಉಳೆಪಾಡಿ ಪುಲ್ಲೋಡಿ ಬೇಡ ಉದಯ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಮುಲ್ಲೇರಿಯ ಕಾರ್ಲ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟರ್ನಲ್ಲೂ ಚೆನ್ನೈ ಕರೆಕ್ಟ್. ಪಣ ಪೀರ ಹೆಜ್ಜೆ ಉಂತಲ್ಲ ಅಡಗಿ ಪನೊಳಿ ಬೇಲ್ದಾಗಲ ಮುನ್ಕೂರು ಕೋಟದಾಕ್ಯಾರದಾಗಲು ಎದುರು ಬಳೆ. ನಮ್ಮ 33ನೇ ವರ್ಷದ ಕಂಬಳಕೂಟಗೂ ಬೆಳ್ಳಾರಿ ಕುಂಟಿಪುಣಿ ಗುತ್ತು ಪ್ರಮೋದ್ ಶೆಟ್ರೆ ಇರುತ್ತ ಯಜಮಾನ್ರೆ ಅವರು ಆಗಮಿಸುತ್ತಿದ್ದಾರೆ. ಲೆತ್ತುಂತಲೆ ಅಡೆ ಉಂತಡು ಸ್ವಾಗತ ನಡಪೋರ್ಚು ಉಂತಲೆ ಅಡೆ ವಿನಂತಿ ಬಂತು. ನಿಕೋಲ ನಡಪೋರ್ಚಿ ಉಂತಲೆ ಜೋರು ಸರಿ ಮಾಡ್ತುತ್ತಲೆ ಬರ್ತಾರೆ. ಉಳೆಪಾಡಿ ಪುಲ್ಲೋಡಿ ಬೇಡ ಉದಯ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಮುಳ್ಳೇರಿಯ ಕಾರ್ಲ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟರ್ನಲ್ಲೂ ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ ಕೋಟಿ ಕರೆತ ಕೋಟಿ ಕರೆತ ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೂ ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟರ್ನ ಎರಡನೇ ನಂಬರ್ದ 12.72. ಪಡವಲಿ ಬಯಲು ಬಂಡರದ ಮನೆ ಶಿವಾನಂದ ಕುಲಾಲ್ರನ್ನೆರಲು ಚೆನ್ನೈ ಕರೆಕ್ಟ್. ಮಣಕೂರು ಕೋಡದಾಕ್ಯಾರು ಪ್ರಖ್ಯಾತ್ ಶೆಟ್ಟರ್ನೆರಲು ಕೋಟಿ ಕರೆಕ್ಟ್. ನೆತ್ತಬರಿಕೆ ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಸಾಲೆ ಅಂಡ್ರನ ಒಂದನೇ ನಂಬರ್ದಲ್ಲ ನಿರ್ಪಾಲಿ ಅದೃಷ್ಟ ನಿಲಯ ಅಂಜಾನ್ ರೈನ್ ರೈಕ್ಲಿನ ರಡ ನಂಬರ್ದಲ್ಲ. ಅಣ್ಣ ನಿಕುಲ್ ಅಂಚ ದೂರ ಬತ್ತದು ಉಂತಾಯಿನಿ ಆ ತೆದುರುಕೊಂಡು ಉಂತ ಅಣ್ಣಾಪಡ ಪಿರಾಣೆ ಉಂತಾವನತ ಅಂಚ ಬತ್ತೊಂದು ಬಂಡ ಆಪಡ ರಡ್ಡು ಬಾಲ್ ತಕಲ. ಹಲೋ ಹಲೋ ನಾನೊಂದು 10 ಸಾಲ ಮಾತ್ರ ಇಪ್ಪಣು ಅಂದು 25 ಸಾಲ ಮಲ್ಪ ಅಣ್ಣ ಬಲ್ಲುದಿಲ್ಲಿ ಅಂಚನ ಬಲ್ಲದ ಮಲ ವಿಭಾಗದಾಗಲಿ ಕಡತ ರತ್ನಗಳನ್ನ ಮಂಜಟಿಗೆ ಬರಡು 4 ಗಂಟೆ ಅಂಡೆ ಬಲ್ಲುದಿಲ್ಲಿ ಅಂಚನ ಬಲ್ಲದ ಮಲ ವಿಭಾಗದಾಗಲನ್ನ ತಡಮಲ್ಪಂದ ಬರಡು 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 ಬರಡು. ಪನೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ ನೆರಳು ಚೆನ್ನೈ ಕರೆಕ್ಟ್. ಮುಣಕೂರು ಕೋಟದ ಕ್ಯಾರ್ ಪ್ರಖ್ಯಾತ್ ಶೆಟ್ಟರ್ ನೆರಳು ಕೋಟಿ ಕರೆಕ್ಟ್. ಅಳೆ ಉಂಟವರ ಅಳೆ ನನ್ನ ದುಂಬಾರಿದ್ದೀನಿ ರಡ್ಡು ಬಾಲ್ದಕಲ ಸರಿ ಮಾಲ್ ತುತ್ತಲೆ ಮಾರಾಟ ಬೊಬ್ಬ ಬಾಡುಚ್ಚಿ ಪತೊಂದು ಪೋಲೆ ರಡ್ಡು ಬಾಲ್ದಕಲ ಪತೊಂದು ಪೋಲೆ ಸೀದಾ ದಾರೆ ಉಂಟವರ ಮನೆ ಉಂಟವರ ಬಿಡ ಶಾ ಬರ್ತಾರೆ ಅಂದೆ ಬರ್ತೀರಿ. ಪನೋಲಿ ಬಲ್ ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ ನೆರಳು ಚೆನ್ನೈ ಕರೆಕ್ಟ್. ಮುಣಕೂರು ಕೋಟದ ಬಾಕಿ ಯಾರು ಪ್ರಖ್ಯಾತ್ ಶೆಟ್ಟರ್ ನೆರಳು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಪನೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ ನೆರಳು 12.26. ಪುತ್ತೂರು ಮಕ್ರಂಪಾಡಿ ತಾರನಾಥ್ ಶಾಲೆ ಅಂಡ್ರನ ಒಂದನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ನಿಡ್ಪಳ್ಳಿ ಅದೃಷ್ಟ ನಿಲಯ ಅಂಜನ್ ರೈಕ್ಲಿನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ನಮ್ಮ 33ನೇ ಕಂಬಳ ಕೂಟಗೂ ಮತ್ತು ಅನಂತಾಡಿ ವೈಶಾಖ ವೈಭವ ಮಡಿವಾಳರಗಳ ಸತ್ಯದೇವತ ಹಿರಬಂಡಾಡಿ ತರಬೆ ಹರೀಶ್ ಶೆಟ್ಟನರ್ಲಗಳ ಆಯ್ತು ಬರಿಕ ಮೋಜರ ಬೆಂಗಾಲ ಮನೆ ಸಂತೋಷ್ ಕುಲಾಲ್ರಗಳ ಪಡುಪೇರಾರ ನಮ್ಮ ಜವನರಗಳ ಐತ ಬರಿಕ ಸಾಲತ್ತೂರು ಕಟ್ಟತಲ ಮಧು ಜಯರಾಮ್ ಪೂಜಾರಗಳ ಕಡಬಮಾಲೇಶ್ವರ ಶೇಖ್ ಸಾಹೇಬರಗಳ ಗುರಾನ್ಕರ ಕರ್ಮಿತ್ತಲ್ ಮೋಹನ್ ಕುಲಾಲ್ರಗಳ ಮಾಣಿ ನೇರಳಕಟ್ಟೆ ಮಾದೇಲು ಹರೀಶ್ ಶಾಲ್ವರಗಳ ನರಿಕೊಂಬ ಕೆದ್ದಲು ಗೊತ್ತು ಬಂಡಾರದ ಮನೆ ಸನತ್ ಪೂಜಾರನ ಎ ಕೆಳಂಜ ಕಲ್ಮಲೆ ಪ್ರವೀಣ್ ಕುಮಾರ್ ನೆರಳು ತಯಾರದ ಬಲೆ. ಶ್ರೀ ಕೊಂಡಾಣ ಕೆಳಗಿನ ಕೋಟೆಕಾರ ಗುತ್ತಕಲ ಪುತ್ತೂರು ಮುಕ್ರಂಪಾಡಿ ಬಿ ಕಕ್ಕಬದ ಮೈರಶ್ರೀ ಸೋಂಪಾಡಿ ಕೆಳಗಿನ ಮನೆ ಕೊಡವೂರು ಕಮಲಕಟ್ಟ ಏಳಾರೆ ಬಿ ಸೂರ್ಯಕುದ್ರು ಶ್ರೀ ವಿಘ್ನೇಶ್ವರ. ಹಲೋ ಪುತ್ತೂರು ಮುಕ್ರಂಪಾಡಿ ದಕಲ್ಲ ನಿಡ್ಪಳ್ಳಿ ಅದೃಷ್ಟ ನಿಲಯದಕಲ್ಲ ಏನ ಬರೀಕೆ ಐತ ಬರಿಕ ಅನಂತಾಡದಕಲ್ಲ ಸತ್ಯದೇವತೆ ಹಿರೇಬಂಡಾಡದಗಲು ಮೋಜೂರು ಬೆಂಗಾಲ ಮನತಕಲ್ಲ ಪಡು ಪೇರಾರ ನಮ್ಮ ಜವಣೇರು. ಹಲೋ ಹಲೋ ಗೇಟ್ ತಲೆ ಬಹುದೇರಾ ಮೈಕ್ ಏನೋ ಜೊತೆ ಮೈಕ್ ಕತ್ತು ಎಂಗಲ್ಲ ಈ ಮೈಕ್ ಸರಿ ಜೀವಲ ಇದೆ ಅಂದ ಅನ್ನ ಅನ್ನ ಆಹಾ ಅಂಚಾನ. ಹಲೋ ಹಲೋ ತಾನೇ ಬಿಡ್ಜಾರೆ ಬಿಡ್ರಾಣೆ ಬಿಡ್ರಾಣೆ ಎಲ್ಲ ಉಂತವರ ಬನ್ನಡೆ ಉಂತಾದ ಕೊರೊಂದು ಜರ ರಡ ಬಾಲಕರು ಉಂತವರ ಬನ್ನಡೆ ಉಂತಾಲೆ ಬರ್ತಾರೆ. ಕೋಟಿಕೆರೆ ನಿಟ್ಪಳ್ಳಿಗೆ ಚೆನ್ನಯಕೆರೆ ಪುತ್ತೂರು ಮುಕ್ರಂಪಾಡಿಗೆ. ಚೆನ್ನಯಕೆರೆತ್ತ 13-23 ಚೆನ್ನಯಕೆರೆತ್ತ ಪುತ್ತೂರು ಮುಕ್ರಂಪಾಡಿ ತಾರಾನಾಥ್ ಸಾಲ್ಯಾನ್ರನ್ನ ಎ. ನಮ್ಮ 33ನೇ ವರ್ಷದ ಕಂಬಳ ಹಲೋ ನಮ್ಮ ಕಂಬಳದ ಸರ್. ಅಭಿಮಾನಿ ಆತ ನಮ್ಮ ಪಲ್ಲೆ. ಪೋಷಕ ನಮಸ್ತೆ. ನಮಸ್ತೆ ನಮಸ್ತೆ. ಈ ನಾವು ವಾಯ್ಸ್ ಕೇಳುದು ಇಜ್ಜಿ ವಾಯ್ಸ್ ಒಂಚೂರು ಈ ಒಂಜಿ ಎಡ್ಡೆ ಮುಂಚಿದ ಮತ್ತೆ ಕಸಾಯ ಬರಡು ಸರ್. ಈರ ಒಂಜಿ ಎಡ್ಡೆ ಮುಂಚಿದ ಕಸಾಯ ಅಲ್ಪ ಎರಡನ್ನ ಪಲ್ಲೆ ತರ್ಪುಡಾದ ಒಂಜಿ ಪರಡು ಸರ್. ಈನ ವಾಯ್ಸ್ ಬೋರ್ಡಿಗ್ಲೆ ಆವು ಎರಡನ್ನ ಇತ್ತ ಒಂಜಿ ಮೈಕ್ ಕೊರ್ದು ಈರೊಂಜಿ ಶೋಕದ ಒಂಜಿ ಕಸಾಯ ಪರ್ದು ಈರು ಎಂಕ್ಲೆ ಶೋಕದ ಒಂಜಿ ಈನ ಪಾತ್ರೆ ಕೇನೋಡು ಎಂಕ್ಲೆ. ಆವು ಆ ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳರನ್ನೆಲ್ಲ ಕೋಟಿ ಕರೆಟ್ ಸತ್ಯದೇವತ ಹಿರಬಂಡಾಡಿ ಪೆರಾಬೆ ಹರೀಶ್ ಶೆಟ್ಟರ್ನೆಲ್ಲ ಚೆನ್ನೈ ಕರೆಟ್ ಅಣ್ಣ ಮೋಜೂರು ಬೆಂಗಾಲ ಮನೆ ತಗೊಲ್ಲ ಪಡು ಪೆರಾರ ನಮ್ಮ ಜವಣರು ಬರ್ತಾರ. ಮೋಜೂರು ಬೆಂಗಾಲ ಮನೆ ಪಡು ಪೆರಾರ ನಮ್ಮ ಜವಣರು ಅಣ್ಣ ಒಂಜಿ ಕೈ ಇತ್ತರ ನಾನು ಒಂಜಿ ಕೈ ದರ್ಪಳೆ ಮಾರಾಡ ಇತ್ತರ ನನ್ನ ಬಲ್ಲೆ. ಮೋಜೂರು ಬೆಂಗಾಲ ಮನೆ ತಗೊಲ್ಲ ಪಡು ಪೆರಾರ ನಮ್ಮ ಜವಣರು ಉಳ್ಳಾರ ಈ ಪರವಳ್ಳತಿ ಎಕಡದೋಗ ನಿಗಲೇ ಏನು ವಾ ಲೋ ಕೊಡುಲ್ಲಾರ. ಸಾಲೆತ್ತೂರು ಕಡತಲದಕಲ್ಲ ಕಡಬ ಮಾಲೇಶ್ವರದಗಲ ಬಲೆ ಕಡಬ ಮಾಲೇಶ್ವರ ಸಾಲೆತ್ತೂರು ಕಡತಲದಗಲು ಗುರಣ್ಕರ ಕರ್ಮೆತ್ತಲದಗಲ್ಲ ಮಾಣಿ ನೇರಳ ಕಟ್ಟದಗಲ ಬಲೆ ನರಿಕೊಮ್ಮು ಕೆದ್ದೆಲ್ ಗೊತ್ತು ಏ ಕೆಳಿಂಜ ಕಲ್ಮಣ ತಗಲ್ ಬಲೆ ಸವಣೂರು ನಾಲ್ಕು ಗೊತ್ತದಗಲ್ಲ ಕಕ್ಕಪದ ಓಡಾರಿಕೋಡಿ ತಗಲ್ ಬಲೆ ಶ್ರೀಕೊಂಡಾನ ಕೆಳಗಿನ ಕೋಟಕಾರ ಗೊತ್ತಗಲ್ಲ ಪುತ್ತೂರು ಮುಕ್ರಂಪಾಡೆ ಬಿ ನಿಗಲವಲೆ. ಬಲೆ ಮರಾಡು ಒಂಜಿ ಉಂತವರ ಮನಾಡು ಉಂತಾಲೆ ನಿಗುಲು ಉಂತಾಲೆ ನಿಗುಲು ನಡಪವರ್ಚು ಉಂತಾಲೆ ನಿಗುಲು ಲೆಪ್ಪಲೆ ಲೆಪ್ಪಲೆ ಅಡೇಗೆ ಉಂತಾಡು ನಿಗುಲು ತುಂಬ ಅರಜಿ ಸರಿ ಮಲ್ತುತ್ತಾಲೆ ಸರಿ ಮಲ್ತುತ್ತಾಲೆ ಅಡಗುಂತೋಡು ಬೋಡ್ತೇರೆ. ಕೋಟಿಕರ ಅನಂತಾಡಿಗೆ ಶನೇಕರ ಸತ್ಯದೇವತೆ ಹಿರೇಬಂಡಾಡಿಗೆ. ಕೋಟಿಕರತ್ತ 11.90 ನಮ್ಮ 33ನೇ ವರ್ಷದ ಕಂಬಳ ಕೂಟಗೂ ಪಿ ಆರ್ ಶೆಟ್ರ್ ಮಾಜಿ ಅಧ್ಯಕ್ಷರು ನಮ್ಮ ಅನಂತಾಡಿ ವೈಶಾಖ ವೈಭವ್ ಮಡಿವಾಳರನ್ನ ಸಾಧನೆ ಸ್ವಾಗತ ಕೊರುವಂತ ಅಧ್ಯಕ್ಷರ ವಿನಂತಿ ಮತ್ತೊಂದಲೆ ಅಂಚನೆ ಆತ್ಮೀಯವಾದ ಸ್ವಾಗತ. 11.98 ಅಣ್ಣ ಪಡೋ ಪೆರಾರದಕಲ ಏರ್ ಬತ್ತೀರಿ ಮೋಜೂರು ಬೆಂಗಾಲ್ ಮನತ್ತಕಲ್ಲ ಪಡು ಪೆರಾರ ನಮ್ಮ ಜವಣರಲ್ಲ ಆಯ್ತು ಬರೀಕ ಸಾಲತೂರು ಕಡತಿಲ್ಲದಕಲ್ಲ ಕಡಬ ಮಾಲೇಶ್ವರದಗಲ್ ಬರ್ತಾರ. ಕಡಬ ಮಾಲೇಶ್ವರ ಸಾಲೆತ್ತೂರು ಕಡತಿಲ್ಲ ಅಣ್ಣ ಸಾಲೆತ್ತೂರು ಕಡತಿಲ್ಲದಗಲ್ ಕರೆಕ್ ಬರ್ತಾರ. ನೀ ಪಲ್ಲೆ ಮಾರಾಡ ಒಂಜಿ ಸಾಲೆತ್ತೂರು ಕಡತಿಲ್ಲ ಪಲ್ಲೆ ಒಂಜಿ ಗುರಣ್ಕೆರೆ ಕರ್ಮೆತ್ತಲ್ಲಕಲ್ಲ ಮಾಣಿ ನೇರಳ ಕಟ್ಟದಗಲ್ ಬಲೆ ಗುರಾಡ್ಕೆರೆ ಕರ್ಮೆತ್ತಲ್ ನಿಗಲ ಬಲೆ ಬಲ್ಲುದ ಮಲ್ಲಗಲಿ ಅಂಚನೆ ಬಲ್ಲುದ ಎಲ್ಲಿ ಆಗಲಿ ಅಣ್ಣ ನರಕೊಮ್ಮ ಕೆದ್ದಲು ಗೊತ್ತು ಬಂಡದ ಮನ ತಗಲ್ಲ ಕೆಳಿಂಜ ಕಳ್ಮಾಣ ತಗಲು ನಿಗಲ ಬಲೆ ಸವಣೂರು ನಾಲ್ಕು ಗೊತ್ತು ತಗಲ್ಲ ಕಕ್ಕಪದ ಒಡಾರಿ ಕೋಡಿ ಬಿ ನಿಗಲ ಬಲೆ ಶ್ರೀ ಕೊಂಡಾಣ ಕೆಳಗಿನ ಕೋಟಕಾರ ಗೊತ್ತಗಲ ಪುತ್ತೂರು ಮುಕ್ರಂಪಾಡಿ ತಗಲು ಬಲೆ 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 ಸಾಲಿರಲು ತಡಮಾಡ ಪರಿಸ್ಥಿತಿ ಕೊಡ್ಲು ಬರಡು. ಮೋನಪ್ಪನೆ ಆರ್ಕೆದ ಮೋನಪ್ಪನೆ ವೇದಿಕೆ ವಿನಂತಿ ಬಂತೊಂದಿಲ್ಲ. ಕೋಟಿ ಕರೆಕ್ಟ್ ಮೂಜೂರು ಬೆಂಗಾಲ್ ಮನೆ ಸಂತೋಷ್ ಕುಲಾಲ್ರನ್ನ ಚೆನ್ನೈ ಕೆರೆ ಪಡುಪೆರಾರ ನಮ್ಮ ಜವನಿಯರಿಗೆ. ಕೋಟಿ ಕರೆತ್ತ 13.61 ಚೆನ್ನೈಕರ 13.64 0.3 ಕೋಟಿ ಕರೆಕ್ಟ್ ಬತ್ತನ ಮೂಜೂರು ಬೆಂಗಾಲ್ ಮನೆ ಸಂತೋಷ್ ಕುಲಾಲ್ ನೆರ್ಲು ಹೊರ ಚಪ್ಪಾಳ ತಟ್ಟುನ ಈತ ಮಾತ ನೇರ ಫೈಟ್ ಕಡಬ ಮಾಲೇಶ್ವರ ಇಜ್ಜಿ ಹಲೋ ಅಣ್ಣ ಗುರುವನ್ಕೆರೆ ಕರ್ಮೆತ್ತಲ್ಲಗಲ್ಲ ಮಾಣಿ ನೇರಳಗಟ್ಟೆದಾಗಲು ಮಾಣಿ ನೇರಳಗಟ್ಟೆ ಅಣ್ಣ ನರಕೊಂಬ ಕೆದ್ದಲು ಗೊತ್ತದಾಗಲ್ಲ ಕೆಳಿಂಜ ಕೆಳಿಂಜ ಕಲ್ಮಾಳೆ ತಗಲು ಬರ್ತಾರ. ನರಕೊಂಬ ಕೆದ್ದಲು ಗೊತ್ತು ಕೆಳಿಂಜ ಕಲ್ಮಾಳೆ ತಗಲು ಅಣ್ಣ ಏರು ಬರ್ತಾರ ನೀವು ಬಲ್ಲೆ ಮಾರಾಡ ಬರ್ತಾರ. ಬಾರಿ ಬಾರಿ ಕೆಮರಲು ಬರೋದಿಲ್ಲ. ಉಂತಲೆ ಅಡಗೆ ಉಂತಲೆ ಹೋಯ್ತೊಂದು ಬೋಡ್ಚು ಉಂತಲೆ ಸವಣರು ನಾಲ್ಕು ದಾಖಲ ಕಕ್ಕಬದ ಒಡಾರೆ ಕೋಡೆ ದಾಖಲೆ ನಿಗಲ ಬಲೈ ಬರ್ತಾರೆ ಕೋಟಿಕರೆ ಶಾಲೆತ್ತೂರ್ಗು ಚೆನ್ನೈಕರೆ ಕಡಬಗು ಸಾಲೆತ್ತೂರು ಕಟ್ಟತ್ತಿಲ ಮೆದು ಜಯರಾಮ್ ಪೂಜಾರನ್ನ ಕೋಟಿಕರೆಟ್ಟಿ ಕೋಟಿಕರೆತ್ತ 12:61 ಸಾಲೆತ್ತೂರು ಕಟ್ಟತ್ತಿಲ ಮೆದು ಜಯರಾಮ್ ಪೂಜಾರನ ಕೋಟಿಕರೆತ್ತ ಗುರಾಣ್ಕೆರೆ ಕರ್ಮತ್ತಲ್ ಮೋಹನ್ ಕುಲಾಲ್ರ ನೆರಳು ಕೋಟಿ ಕರೆಟ್ ಮಾಣಿ ನೇರಳ ಕಟ್ಟೆ ಮಾದೇಲು ಹರೀಶ್ ಆಳ್ವರ್ ನೆರಳು ಚೆನ್ನಯ ಕರೆಟ್ ಅಣ್ಣ ನರಿಕೊಂಬ ಕೆದ್ದಲು ಗೊತ್ತದಕ್ಕಲ್ಲ ಕೆಳಂಜ ಕಲ್ಮಾಡ ತಗಲು ಬರ್ತಾರ ಅಣ್ಣ ನಾವ್ರ ಮುತ್ತಪ್ಪಣ್ಣೆ ಈ ತರಕ್ಕೆ ಬರೋಡಿರು ಕೋಟಿಕರೆಟ್ ಗುರುವಾನಿಕೆರೆ ಕರಂಬೆತ್ತಿಲು ಚೆನ್ನೈಕೆರೆ ಮಾಣಿ ನೇರಳಕಟ್ಟೆ ಹಾ ಅಣ್ಣ ಸವಣೂರು ನಾಲ್ಕು ಗೊತ್ತದಾಗಲ್ಲ ಕಕ್ಕೆ ಮದ ಒಡಾರಿ ಕೊಡದಾಗಲ್ಲ ಬರ್ತಾರ ಹಾ ಅಣ್ಣ ನರಿಕೊಂಬ ಗೆದ್ದೆಲ್ಲ ಗೊತ್ತದಾಗಲ್ಲ ಕೆಳಂಜ ಕೆಳಮಳ ತಗಲು ಬರ್ತಾರ రెండు ಬಾಲ್ ತಗೊಳ್ಳಾರ ನರಿಕೊಂಬ ತಗೊಳ್ಳಾರ ಅಣ್ಣ ಕೆಳಂಜ ಕಲ್ಮಳ ತಗಲು ನಿಗಲ್ ಬರ್ತಾರ ಒಳ್ಳೇರು ಅಣ್ಣ ಮಲ್ಲ ಮಂಜ ನಾಗಬೇಡ ಬಲ್ಲಣ್ಣ ಪುತ್ತೂರು ರಾಯಲ್ ಫರ್ನಿಚರ್ ತಗೊಳ್ಳಿರಿ ಬಲ್ಲ ಮಂಜ ನಾಗಾಭರಣ ಬಲೆ ಅಣ್ಣ ಕಕ್ಕೆ ಬದ ಓಡಾರಿ ಕೊಡ್ದಾಗಲು ಕಕ್ಕೆ ಬದ ಓಡಾರಿ ಕೊಡ್ದಾಗಲು ಅಣ್ಣ ಉಲ್ಲಾರ ಕರೆಕ್ಟ್ ತಗೊಂಡು ಬಲ್ಲೆ ಮಾರಾಡ ಬಲೆ ಬರ್ತಾರೆ ಕೋಟಿಕರೆ ಗುರುವಾನಕೆರೆ ಕರಂಬೆತ್ತಲಿಗೆ ಚೆನ್ನೈಕೆರೆ ಮಾಣಿ ನೇರಳಕಟ್ಟೆಗೆ ಕೋಟಿಕರತ್ತ 13-10 ಗುರುವಾನಕೆರೆ ಕರಂಬೆತ್ತಲು ಮೋಹನ್ ಕುಲಾಲ್ರನ್ನ ಅಣ್ಣ ಕಕ್ಕೆ ಬದ ಓಡಾರಿ ಕೊಡಿದಾಗಲ ನಿಗಲು ಪಿರಮಲ್ಪಲ ಅಣ್ಣ ಕಕ್ಕೆ ಬದ ಓಡಾರಿ ಕೊಡಿದಾಗಲು ಬತ್ತಿಜಾರ ನಿಗಲು ಅಣ್ಣ ನಿಗಲು ಒಂಚೂರು ಪಿರಮಲ್ಪಲ ಅಣ್ಣ ನಿಗಲು ಒಂಚೂರು ಪಿರಮಲ್ಪಲ ಅವತ್ತಿಗೆ ಅಣ್ಣ ನಿಗಲು ಬಲೆ ಅಣ್ಣ ನಿಗಲು ಒಂದಲ್ಲ ನಿಗಲು ಒಂದಲ್ಲ ಅಣ್ಣ ನಿಗಲು ಪಿರಮಲ್ಪಲೆ ನಿಗಲು ಒಂಚೂರು ಪಿರಮಲ್ಪಲೆ ಅಣ್ಣ ಕಕ್ಕೆ ಬದ ಓಡಾರಿ ಕೊಡಿದಾಗಲು ಅಣ್ಣ ನಿಗಲು ಸಾಲು ಬಾತವರ್ದನ್ನ ಕರೆಗೆ ಬಲೆ ಸವಣೂರು ನಾಲ್ಕು ತಗಲು ಕರೆಕ್ಟ್ ಉಳ್ಳರು ನಾಯರ್ ಪಗರದ ಆತನು ತನಗಳು ಬರ್ಬಾರ್ದು ನನ್ನ ಕೂಡಲೇ ಬರಡು 2 ನಿಮಿಷ ಕಾಪು ಕರೆಕ್ಟ್ ಇತ್ತು ಬಿಡಪ ದಯದಿದ್ದು ಗಮನಿಸಲಣ್ಣ ಕಕ್ಕೆ ಬದವು ಓಡಾರಿ ಕೊಡಿದಾಗಲು ಸಾಲು ಬತ್ತವರು ನನ್ನ ಕರೆಗೆ ಬಲೆ ಅಣ್ಣ ನಿಗುಲು ಒಂಚೂರು ಪೆರ ಮಲ್ಪಲ ಅಣ್ಣ ನಿಗುಲು ಪೆರ ಮಲ್ಪಲೆ ನೆತ್ತ ಬರಕ್ಕೆ ನರಕೊಂಬ ಕೆದ್ದೆಲ್ ಗೊತ್ತಾಗಲ್ಲ ಕೆಳಿಂಜ ಕಲ್ಮಾಡಿ ತಗಲ ತಯಾರಾವಡು ನರಿಕೊಂಬ ಕೆದ್ದೆಲ್ ತಗಲು ಬಲೆ ಎದುರು ಬಲೆ ಎದುರು ಬಲೆ ನಿಗುಲು ಅವು ಅಂತ ಅವನತ್ತು ಅವ ಐಕ್ ಹಲೋ. ಕರೆಗೆ ಬಲೆ ಅಣ್ಣ ನೀವು ಅಲ್ಲಿ ನಿಲ್ಬಾರ್ದು ಹಾಗೆ. ಹಲೋ. ಸವಣೂರು ನಾಲ್ಗೊತ್ತು ವಿಜಯ್ ಜಗನ್ನಾಥ ಪೂಜಾರನೆಲ್ಲ ಕೋಟಿ ಕರೆಕ್ಟ್. ಕಕ್ಕೆ ಬದ ಓಡಾರಿ ಕೊಡೆ ಅಣ್ಣು ಕೋಟಿ ಆಂಡ್ರನ್ನ ರಡನ ಮರದಲ್ಲೂ ಚೆನ್ನಯ ಕರೆಕ್ಟ್. ನತ್ತ ಬೆರಕೆ ಶ್ರೀ ನರಿಕೋ ಮುಖ್ಯದೇಲು ಗೊತ್ತು ಭಂಡಾರದ ಮನೆ ಸಣತ್ ಪೂಜಾರನ ವಂಜನೆ ನಂಬರ್ದಲ್ಲಗಲ ಕೆಳಿಂಜ ಕಲ್ಮಲೆ ಪ್ರವೀಣ್ ಕುಮಾರ್ ಅನ್ನಲಗಲ ನಿಗಲ ಎದುರು ಬರೋಣ ಕೆಳಿಂಜ ಕಲ್ಮಲೆ ತಗಲ ನರಿಕೋ ಮುಖ್ಯದೇಲು ಗೊತ್ತು ತಗಲ ಎದುರು ಬಲೆ ಬಿಡೋಣ ಬಲೆ ಬಿಡೋಣ ಬಲೆ. ಶ್ರೀಕೊಂಡನ ಕೆಳಗಿನ ಕೋಟಕಾರ ಗೊತ್ತಗಲ ಪುತ್ತೂರು ಮುಕ್ರಂಪಾಡಿ ಬಲೆ ಕಕ್ಕಬದ ಮೈರಾಷ್ಟ್ರದ ಕುಲ ಸೋಂಪಾಡಿ ಕೆಳಗಿನ ಮನೆ ಬಲೆ ಕೊಡವೂರು ಕಮ್ಮಲ ಕಟ್ಟದಗಲ್ಲ ಎಲ್ಲಾರ ಬಿ ಸೂರ್ಯ ಕುದುರದಗಲ್ಲ ಶ್ರೀ ವಿಘ್ನೇಶ್ವರ ಹೆರಾಜದ ಬಲೆ ಅಣ್ಣ ನಿಗುಲ್ ಬಲೆ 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 ಲೆಪ್ಪಲೆ ಬಲೆ ನಿಮಗಳು ಉಂಟಾಳೆ ಬಡ ಯಾರಿಗೆ ಅಂತ ಉಂಟಾಳೆ ಎದುರು ಕೊಂಡು ಉಂಟ ತಡೆಗೆ ಉಂಟಾಳೆ ಕಡೆಗೆ ಉಂಟಾಳೆ ಆಹಾ ಅಂಚ ಬತ್ತೊಂಬಣ್ಣ ಅಪ್ಪಣ. ಹಲೋ ಅಣ್ಣ ಕಡಂದಲ ದಾವಣ್ಣೆ ಬಲದಗಲ್ಲ ಕೊಂಬುಕೇನುಂಡು. ಅಣ್ಣ ನಿಗುಲ್ ಉಂಟಲ್ಲ ನಿಗುಲ್ ಉಂಟಲ್ಲ ಅಣ್ಣ ನಿಗುಲ್ ಸರಿ ಮೇಲೆ ತುತ್ತಾರೆ ಅಣ್ಣ ಚೂರು ಗಟ್ಟಿ ಮೇಲೆ ತುತ್ತ ಗಂತ ಬನ್ನಾಗ ಸಾಲು ತಡ ಅವರೇಜಿ ಅಣ್ಣ ನಿಗುಲ್ ಲೆಪ್ಪಲಣ್ಣ ಮಗಲು ಉಂಟಾದ್ರೆ ಅಡಗಿ ಲೆತ್ತು ಉಂಟಲೆ ಗಂತಕ್ಕೆ ಬಂದಾಗ ಉಂತ ಗಟ್ಟಿ ಮೇಲೆ ತುತ್ತ ನಿಗಲ್ ಅಡಗುಂತ ಅಡಗುಂತಲೆ. ಅಣ್ಣ ಅದನ್ನ ಉಂಟ ವ್ಯವಸ್ಥೆ ಹೊಡಿತೆ ಅಂತ ಪ್ರತಿ ಸರ್ತಿ ಅಂಚೆ ಅಂಡಾಬುಜಿ ಸಾಲ ತಡ ಒಂದುಂಡು. ಲೆಪ್ಪಲೆ ಲೆಪ್ಪಲೆ ಮಕ್ಕಳು ಉಂಟಾದ್ರೆ ನಿಕಲ್ ಲೆಪ್ಪಲೆ. ಹಲೋ ಹಲೋ ತಡ ಇಜ ಬಡಪ ಬಡಪ ಒಂಜಿ ಏರು ಉಂತರಕ್ಕೆ ಒಂದು ಇಜ್ಜಿ. ಹಾ ಹಡೆ ಉಂತಲೆ ಹಡೆ ಉಂತಲೆ ಸರಿ ಮಲ್ತು ಉತ್ತಲೆ ಆಯ್ಚಿಂದೆ ಪನ್ಪಣತ್ತೆ. ಬರ್ತಾರೆ ಕೋಟಿಕರೆ ಸವಣೂರು ನಾಲ್ಗುತ್ತು ವಿಜಯ ಜಗನ್ನಾಥ ಪೂಜಾರಿಗೆ ಚೆನ್ನೈಕರೆ ಕಕ್ಕೆಪದವು ಒಡರಿ ಕೂಡಿಗೆ. ಕೋಟಿಕರೆತ್ತ 12:76 ಕೋಟಿಕರೆತ್ತ ಸವಣೂರು ನಾಲ್ಗುತ್ತು ವಿಜಯ ಜಗನ್ನಾಥ ಪೂಜಾರನ. ನಮಸ್ಕಾರ. ನರಿಕೊಮ್ಮ ಗೆದ್ದೆಲ್ಲ ಗೊತ್ತು ಭಂಡಾರದ ಮನೆ ಸಣತ ಪೂಜಾರನ ವಿಜಯನ ನಗರದಲ್ಲಿ ಕೋಟಿ ಕರೆಟ್ ಕೆಳಂಜ ಕಲ್ಮಲೆ ಪ್ರವೀಣ್ ಕುಮಾರ್ ನೆರಳು ಚೆನ್ನೈ ಕರೆಟ್. ಹಲೋ ಅಣ್ಣ ಶ್ರೀ ಕೊಂಡನ ಕೆಳಗಿನ ಕೋಟೆಗಾರ ಗೊತ್ತಾಗಲ್ಲ ಪುತ್ತೂರು ಮುಕ್ರಂಪಾಡಿ ತಗಲ ಬರ್ತಾರ ಪುತ್ತೂರು ಮುಕ್ರಂಪಾಡಿ ಕೊಂಡನ ಕೆಳಗಿನ ಕೋಟೆಗಾರ ಗೊತ್ತಾಗಲ್ಲ ಅಣ್ಣ ಪುತ್ತೂರು ರಾಯಲ್ ಫರ್ನಿಚರ್ ತಗಲ ಬರ್ತಾರ ನರಿಕೊಂಬುಲ ಫರ್ನಿಚರ್ ನರಿಕೊಂಬುಲ ಕೆಲಿಂಜ. ನಮ್ಮ ಕಮಲ ಕೂಟಗೂ ಅಭಿಷೇಕ್ ಶೆಟ್ರೆ ಸಬ್ ಇನ್ಸ್ಪೆಕ್ಟರ್ ಯಶವಂತಪುರ ಬ್ಯಾಂಗ್ಳೂರ್ ಮೇರೆ ಆಗಮಿಸಿದ್ದಾರೆ. ಅವರಿಗೆ ಆತ್ಮೀಯವಾದ ಸ್ವಾಗತ ಕೋರುವಂತ ಆಗ್ಲೇನೆ ಸಮಿತಿಯ ಪರವಾತ ಗೌರವಾರ್ಪಣೆ ಮಲ್ಪಡೋದು ವಿನಂತಿ ಬಂತಂದಿಲ್ಲ. ಬರ್ತಾರೆ ಕೋಟಿಕರೆ ನರಿಕೊಂಬು ಕೆದ್ದೇಲು ಗುತ್ತುಗು ಚೆನ್ನೆಕರೆ ಕೆಲಿಂಜೆ ಕಲ್ಮಲೆಗೆ. ಕೋಟಿ ಕರೆತ್ತ 13:46 ಕೋಟಿ ಕರೆತ್ತ ನರಿಕೊಂಬು ಕೆದ್ದೇಲುಗುತ್ತು ಭಂಡಾರ ಮನೆ ಸನತ್ ಪೂಜಾರನ. ಶ್ರೀ ಕೊಂಡಣ ಕೆಳಗಿನ ಕೋಟೆಗಾರ ಗೊತ್ತಾಗಲ್ಲ ಪುತ್ತೂರು ಮುಕ್ರಂಬಾಡಿದಾಗಲ್ಲ ಬಲೆ ಕೊಂಡಣ ಶ್ರೀ ಕೊಂಡಣ ಕೆಳಗಿನ ಕೋಟೆಕಾರ ಗೊತ್ತು ಮಾಸ್ಟರ್ ದಿಯಾನ್ ರೈಕಲ್ ನೆರಳು ಚೆನ್ನಯ್ಯ ಕರೆಟ್ ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಶಾಲೆ ಅಂಡ್ರನ ನಂಬರ್ದಲ್ಲಿ ಕೋಟೆ ಕರೆಟ್ ಅಣ್ಣ ಕೊಂಡಣದಾಗಲ್ಲ ಕೊಂಡಣ ಆ ಕಕ್ಕೆ ಮೈರಾಷ್ಟ್ರ ತಗಲ ಸೋಂಪಾಡಿ ಕೆಳಗಿನ ಮನೆ ತಗಲ ಉಲ್ಲಾರ ಹಾ. ಈತ ಜನ ತೂಪುಜರ ಒಂಜಿ ನಾಯಿ ಪುತ್ತೂರು ಮುಕ್ರಂಪಾಡಿ ದಕಲು ಕರೆಕ್ಟ್ ಉಂಡು ಶ್ರೀಕೊಂಡಣ ಅವು ಏಪಲ ಬರ್ಪುನ ಕೆಳಗಿನ ಕೋಟೆಕಾರ ಗೊತ್ತಾಕಲು ಆ ಇನ್ನು ನಿಖಲ್ ಮಾತ್ರ ಅವು ಅವೇ. ಬೌದ್ಧರಾತಿ ಅವು ಏಪಲ ಬರ್ಪುನ 33ನೇ ಅಣ್ಣ ಆಯ್ತು ಒಂದು ವ್ಯವಸ್ಥೆ ಅವಣತೆ ಮಹೇಶ್ ಉದ್ಯಮಿಲು ಮಂಗಳೂರು మీరు ಆಗಮಿಸಿದರೆ ಅವರಿಗೆ ಆತ್ಮೀಯವಾದ ಸ್ವಾಗತ. ಏರ್ ಸ್ವಯಂ ಸೇವಕರನಿಗೆ. ಅಂಚನೆ ಬುಕ್ ನಾನೂರು ಉದ್ಯಮಿ ಹಮೀದ್ ತೆಕ್ಕಬದ ಮೇರಶ್ರೀ ದಕಲ್ಲ ಸೋಂಬಾಡಿ ಕೆಳಗಿನ ಮನೆ ತಗಲು. ಆಗಮಿಸಿದರೆ ಅವರಿಗೆ ಕಂಬಳ ಹಲೋ ಸಮಿತಿ ಹಲೋ ಪರವಾಗಿ ಒಂಜಿ ಆತ್ಮೀಯವಾದ ಮಿನಿಟ್ ಒಂಜಿ ಸ್ವಾಗತ. ನಾಯಿ ಒಂಜಿ ನಾಯಿ ಬರ್ತಾರೆ ಬರಡು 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 ಬಿಡು ಬಿಡು. ಕೊಂಡಾಣ ಕೆಳಗಿನ ಮನೆ ತಗಲು ಚೆನ್ನೈ ಕರೆಕ್ಟ್ ಉಳ್ಳೇರು ಪುತ್ತೂರು ಮುಕ್ರಂಪಾಡಿ ತಗಲು ಕೋಟೆ ಕರೆಕ್ಟ್ ಉಳ್ಳೇರು ಒಂದೆಡ್ಡ ಬೇಲೆ ಅಯ್ಯೋ ಚೆನ್ನೈ ಕರೆತ ಚೆನ್ನೈ ಕರೆತ 12 11 12 11 ಈರ ನಾಯಿ ನಿಂಚಿ ಗಿಡ್ತದೆ ಏರ್ಲು ಪೆರಬುರ್ನ್ಯ ಅಂಚಾತತೆ ಹೆಜ್ಜೆ ಜಜತ್ ನಾಯಿ ಬಾತು ದಂಡದ ಮಧ್ಯೆ ಉಳಿದು ನಾತಿ ಕೊಂಡಾಣ ಕೆಳಗಿನ ಕೋಟೆಕಾರು ಗೊತ್ತು ಮಾಸ್ಟರ್ ಧ್ಯಾನ್ ರೈಕಲ್ನ 12 11. ಕಕ್ಕಬದ ಮೇರಶ್ರೀ ರತ್ನ ನಿವಾಸ ಶಿವಾನಂದ ಸಾಲೆ ಅಂಟನಲ್ಲಿ ಚೆನ್ನೈ ಕರೆಕ್ಟ್ ಸೋಮವಾರ ಕೆಳಗಿನ ಮನೆ ಸುರೇಂದ್ರ ಕುಮಾರ್ ನೆಲ್ಲ ಕೋಟಿ ಕರೆಕ್ಟ್. ಹಲೋ ಹಲೋ ಸೀದಾ ನಿಖಿಲ್ಡ ಪಾತೆರ ಬತ್ತ ನಾಯಿ ಅಂದ ತುಲೆ ದಂಡೆಡೆ ಉಂಡು ದಂಡೆಡೆ ಬರೋದುಂಡವಲ್ಲ ಅಂದ ಪೈನೊಂದು ಏರ್ಲ ಇಜ್ಜಾರ ಒಂಜಿ ಅಂಚಿ ಒಂಜಿ ಅಂಚಿ ಕಡಪುಡು ರಾವಂದ ಇತ್ತೆ ಭಾರಿ ಪ್ಲಾನ್ ಮಲ್ತು ನಿಂತು ಕನಪೋಡು ಅಂಚು ತಗಲಿ ಇಂಚು ಅಂಚು ತಗಲಿ ಇಂಚು ಗಿಡ್ತುಂಡ ಅಂದು ಇಂಚು ತಗಲಿ ಅಂಚು ಗಿಡ್ಪುನ ಅಂಚಿಗೆ ಜಾಗ ಮಲ್ತು ಕೊರೋಡು ಓ ಇತ್ತ ಇಂಚಿರ್ದ ಅಂಚಿ ಕಡಪುಡ್ ನಾಯ್ಕ್ ಅಂಚಿರ್ದ ಪೋರ ಜಾಗ ಮಲ್ತು ಕೊರೋಡು ಐಕ್ ಇತ್ತ ನೆಟ ಪೋರ ಜಾಗ ಇಜ್ಜಿ ಈಗ ಹೋಗ್ಲಿಕ್ಕೆ ಮನಸ್ಸುಂಟು ನೀವು ದಾರಿ ಮಾಡಿ ಕೊಡಬೇಕು ಅಣ್ಣ ಅವನಂಜಿ ಎಲ್ಲ ಪೋಪರ ಹಲೋ ನಾನು ನೆಟನ್ ಸಾಧ್ಯ ಮಲ್ತು ಕೊರಲೆ ಬರಡು ನಿ ಪಿರ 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 ಕಡಪಡ್ಲಿ ನಿಕುಲು ಅಂಚಿ ದೇವ್ರ ಹೊಚ್ಚಿ ಮಾರಾಡ ಇಂಚು ಬರಡು ಅವು ನೇ ಇಂಚ ಬರಡು ಇಂಚ ಬರಡು ಅಣ್ಣ ನಿಕುಲು ಸಾಧ್ಯ ಮಲ್ತು ಕೊರಲೆ ಅಲ್ಪ ಬತ್ತಂಡ ಸಾಧ್ಯ ಮಲ್ತು ಕೊರಲೆ ಪೋಡವು ಹಾ ಪೋಡು ಪೋಡು ಅಂಚೆ ಪೋಡು ಪೋಣ ಫೋನ್ ಫೋನ್ ಬಚ್ಚೋ ಮೂಲ ಸಾಧ್ಯ ಮಲ್ತು ಕೊರಿಯರು ಹೌದು ಹೌದು ಹೋಗ್ಲಿಕ್ಕೆ ಮನಸ್ಸುಂಟು ದಾರಿ ಬಿಡ್ಬೇಕಲ್ಲ ಎಲ್ಲ ಬಿಟ್ಟು ಆಯ್ತಲ್ಲ ಕಕ್ಕಬದ ಮೇರೆ ಶ್ರೀರತ್ನ ನಿವಾಸ ಶಿವಾನಂದ ಸಾಲಾಂಡ್ರನಲ್ಲೂ ಚೆನ್ನೈ ಕರಡು ಸೋಂಪಾಡಿ ಕೆಳಗಿನ ಮನೆ ಸುರೇಂದ್ರ ಕುಮಾರನಲ್ಲೂ ಕೋಟಿ ಕರಡು ಅಣ್ಣ ಬಳ್ಳಬಂಜ ನಾಗಭರಣ ದಕಲ್ಲ ಪುತ್ತೂರು ರಾಯಲ್ ಫರ್ನಿಚರ್ಸ್ ತಯಾರಾ ಪುತ್ತೂರು ರಾಯಲ್ ಫರ್ನಿಚರ್ಸ್ ಉಳ್ಳಾರ ಪುತ್ತೂರು ರಾಯಲ್ ಫರ್ನಿಚರ್ಸ್ ತಗಲು ಬರ್ತಾರ ಒಂದು ಇತ್ತಾರ ನನ್ನ ಫಲನೆ ಮಾರಾಡ ಅಣ್ಣ ಎಂಗೆಲ್ಲ ಎದುರುಡೆ ಒಂಜಿ ಗ್ಯಾಲರಿ ಉಂಡು ಐಟ್ ಒಂಜಿ ಬೋರ್ಡ್ ಉಂಡು ಆ ಬೋರ್ಡ್ ಕಮಲಘಟ್ಟ ಎಲ್ಲಾರು ತಗಲು ಬರ್ತಾರ ಮಹಿಳೆಯರಿಗೆ ಎಲ್ಲಾರೆ ಮಾತ್ರ ಪ್ರವೇಶ ಅಂತ ಉಂಡಾಯ್ತು ನಡೆಗೆ ಸರಿ ಮೇಲೆ ತುತ್ತ ಉಂಡಿಗೆಲ್ಲ ದುಮ್ಮ ದುಮ್ಮ ಪತ್ತೊಂದು ಮನತ್ತು ಹಲೋ ಹಲೋ ಮಹಿಳೆಯರಿಗೆ ಮಾತ್ರ ಪ್ರವೇಶ ಅಂತ ಉಂಡು ಬೋರ್ಡ್ ಮಹಿಳೆಯರ ಹತ್ತಂದು ನಕಲು ಉಲ್ಲೇ ರೈಟ್ ಅಂದೆ ಅಂಚೆ ಇಪ್ಪರ ಬಲ್ಯತೆ ನಿಖಿಲಗೊಂದು ಸೂಚನೆ ಕೊರತು ಬುಡ್ನೆ ಅಣ್ಣ ಹಾ ಗೌರವಡು ನಿಖಿಲ ಅಲ್ಪಡ್ದು ಖಾಲಿ ಮಲ್ಪೊಡು ಜಾಗ ಅಣ್ಣ ಅವು ಡ್ರೋನ್ ಏರ್ನ ಏರುತ್ತೆ ಡ್ರೋನ್ ಬರೋದುಂಡು ಆ ಡ್ರೋನ್ ಒಂಜಿ ಮಿತ್ತುಕೊಂಡು ನಿಖಿಲ ಅಂಚಿ ಹೆಚ್ಚಿನ ಸ್ವಲ್ಪ ಪತ್ತ ದೀಪೇರು ಅಂದ ಪೊಂಜವು ತಿರ್ತಿರ್ದು ಉತ್ತೊಂದೇರು ಹಾ ಅಗಲ್ನ ಜಾಗಟ್ ನಿಖಿಲ್ಬೋದು ಕೊಲ್ತಾರೆ ಅತ್ತೆ ಗೌ ಯಾರು ಬರ್ತಾರೆ ಎಲ್ಲಾರೇನಾ ಬಲೆ ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನಲ್ಲೂ ಚೆನ್ನೈ ಕರೆಕ್ಟ್ ಎಲ್ಲಾರೆ ಅಶೋಕ್ ದಿಲೀಪ್ ಕುಮಾರ್ ರಡನಮರದಲ್ಲೂ ಕೋಟಿ ಕರೆಕ್ಟ್ ಅಣ್ಣ ಪುತ್ತೂರು ರಾಯಲ್ ಫರ್ನಿಚರ್ ತಗೊಲ್ಲ ಬಳ್ಳಮಂಜ ನಾಗಭರಣ ತಗೊಲ್ಲ ಎದುರು ಬಲೆ. ಪುತ್ತೂರು ರಾಯಲ್ ಫರ್ನಿಚರ್ಸ್ ಅಣ್ಣ ಎದುರು ಬಲೆ. ಪರಂಗಿಪೇಟ ಕಿದ್ದಪೇಟದಾಗಲ್ಲ ಮಹಾಮಾಯಿ ಕಡಬ ಅಂಗಡಿದಾಗಲ್ಲ ನಿಖಲ ಬರಡು ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ಎ ಕಕ್ಕಪದವು ಓಡಾರಿಕೋಡಿ ಎ ಇದು ಹರಿಪ್ರಿಯ ನಿಲಯ ಎಡಪದವು ಕಣ್ಣೂರಿ ಎಲ್ಲಾರೆ ಅಶೋಕ್ ದಿಲೀಪ್ ಕುಮಾರನ್ ಎ ಅನಂತಾಡಿ ಬಾಗಿಲ ಬೆಳಿಪಾಡಿ ಕೈಪ ಶಿವಯ್ಯ ಮಂಕು ಭಂಡಾರನೆಲ್ಲ ಪೇಜಾವರ ತೀರ್ಥ ಕಂಬಳ ಗೊತ್ತಾಗಲ್ಲ ಲೆತ್ತು ಉಂತಲೆ ಎಂತ ನಡಪವನ್ನು ಪಂಡಾಪಜಿ ಲೆತ್ತು ಉಂತಲೆ ಉಂತಲೆ ಸರಿ ಮಲ್ತುತ್ತಲೆ ಅಡೆಗುಂತಲೆ ಆರ್ಕದ ಮೋನಪ್ಪನ ಸ್ಟೇಜ್ ದಡೆಗೆ ಬರಡು. ಚೆನ್ನೈ ಕರತ್ತ 12:45 ಕೊಡಬೂರು ಕಂಬಳಕಟ್ಟೆ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನೆರ್ಲಿಗೆ. ಬಲೆ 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 ಬಳ್ಳಮಂಜ ನಾಗಭರಣ ಶ್ರಮಿಕ ಸಂದೀಪ್ ಕುಮಾರ್ ನೆರ್ಲು ಕೋಟಿ ಕರೆಟ್. ಪುತ್ತೂರು ರಾಯಲ್ ಫರ್ನಿಚರ್ಸ್ ರಹೀಂ ಸಾಹೇಬರ್ ನೆರ್ಲು ಚೆನ್ನೈ ಕರೆಟ್. ಬಲೆ ನಾಯರ್ ಪಗರ್ಲೆ ಬಲೆ ಗಂತ ಬಲೆ ನಾಯರ್ ಪಗರ್ಲೆ ತಡ ಮಲ್ಪರಿದ್ದಿ. ಸೂರ್ಯ ಕುದುರದಕುಲ ಶ್ರೀ ವಿಘ್ನೇಶ್ವರ ಹೆರಾಜದ ಕುಲ್ಲರ ಶ್ರೀ ವಿಘ್ನೇಶ್ವರ ಹೆರಾಜೆ ಸೂರ್ಯ ಕುದುರು. ಹಾ ಪರಂಗಿಪೇಟ ಕಿದ್ದಪೇಟ ದಕಲ ಮಹಾಮಾಯಿ ಕಡಬ ಅಂಗಡಿ ಮನೆ ತಗಲು ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದಕಲ್ಲ ಕಕ್ಕಬದ ಓಡಾರಿಕೋಡಿ ತಗಲು ಇದು ಹರಿಪ್ರಿಯ ನಿಲದಕಲ್ಲ ಎಡಪಡವು ಕನ್ನಡ ತಗಲು ಬಲೆ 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 ಬಲೆ. Hello hello P D Praveen ಈ ಮಧ್ಯಡು ಕೆಸರ್ಗದ್ದದ ಒಂಜಿ ರಿಲೇ ಮಲ್ಪುಂಡ ನನಗೆಲ್ಲ ಹಿಡ್ಸ್ ಮಲ್ಪುಂಡು ಅಂಡ ಒಂಜಿ ಅವಕಾಶ ಉಂಡು ಒಂಚೂರು ಆಲೋಚನೆ ಮಲ್ಪ. ಹಾ ಆಯ್ತು ಬಳ್ಳಮಂಜ ನಾಗಭರಣ ದಕಲ್ಲ ಪುತ್ತೂರು ರಾಯಲ್ ಫರ್ನಿಚರ್ ದಕಲ್ಲ ಬೈ. ಆವಣ ಓಳು ಉಂತವರ ಬಂದು ಅಡೆಗೆ ಉಂತವರು ನಿಗಲು ತುಂಬ ತುಂಬ ಪದೊಂದು ಬಂಡ ರಡ್ಡ ಬಾಲಗಲ. ಪುತ್ತೂರು ರಾಯಲ್ ಫರ್ನಿಚರ್ಸ್ ತಗಲಿ ಚೆನ್ನೈ ಕರೆಕ್ಟ್ ಉಳ್ಳೇರು ಬಳ್ಳ ಬಂಜದಗಲಿ ಕೋಟಿ ಕರೆಕ್ಟ್ ಉಳ್ಳೇರು. ವೇದಿಕೆ ದಾಡೆ ಬರಡೊಂದು ಕೇನೊಂದಿಲ್ಲ. ವಿಶೇಷವಾದ ಕೆಸರುಗದ್ದೆ ಓಟ ಕಂಬಳಗಾಪನ ಜವನೀರೆಲ್ಲ ಎಂಕಲ ಆಯ್ಕೆ ಮಲ್ಪುನ ಅಂದಾಜಿಡು ಉಲ್ಲ. ಈ ವರ್ಷ ಮಹಾಲಯ ಸುರುತ ಆಯ್ತ ತುಮ್ಮನಾನಿ ಮೂಡಬಿದ್ರಡೆ ಅಕಾಡೆಮಿದ ವತಿ ಹಿಡಿದು ತರಬೇತಿ ಶಿಬಿರ ಪಿರಪ್ಪ ಮಲ್ತೊಂದುಲ್ಲ ನೆಟ್ಟಿರ ಆಯ್ಕೆ ಆಪೆರ ತೂಕ ಎಂಕಲೆಗೆ ಪಾರ್ನಾಯೇ ಮಾತ್ರ ಅತ್ತ ಕಂಬಳಕ್ಕೆ ಬರಪುನ ಇಲ್ಲ ಅವಡು ಏತ್ ಬಾರ್ದು ಹೆಂಗ್ರೆ ಕಂಬಳಕ್ಕೆ ದಾದ ಪ್ರಯೋಜನ. ಅನ್ ಹಲೋ ಕೊಡ್ತಾರೆ ಕೋಟಿ ಕರೆ ಬಳ್ಳ ಬಂಜಾಗೆ ಚೆನ್ನೈ ಕರೆ ಪುತ್ತೂರು ಆಯಿಲ್ ಫರ್ನಿಚರ್ಸ್ಗೆ. ಚೆನ್ನೈ ಕರೆತ್ತ 13-15 ಪುತ್ತೂರು ರಾಯಲ್ ಫರ್ನಿಚರ್ಸ್ ರಹೀಂ ಸಾಹೇಬರ್ನ ನಮ್ಮ 33ನೇ ವರ್ಷದ ಸೂರ್ಯ ಕುದುರು ರಾಜು ವೆಂಕಪ್ಪ ಗೌಡ್ರನ್ನೆಲ್ಲ ಚೆನ್ನೈ ಕರೆ ಶ್ರೀ ವಿಘ್ನೇಶ್ವರ ಹೆರಾಜೆ ಕರ್ಪಾಡಿ ಅನ್ನಿಗೌಡ್ರನ್ನೆಲ್ಲ ಕೋಟಿ ಕರೆ ಮಾರ್ಗದರ್ಶಕರು ನಮ್ಮ ಪೂರ್ವ ಹಿರಿಯರಾಯಂಚಿನ ಚಿಕ್ಕಪ್ಪ ನಾಯ್ಕರು ಅರಿಯಡ್ಕ ಆರು ಆಗಮಿಸಿದರೆ ಆರ್ಯಗೆ ಆತ್ಮೀಯವಾದ ಸ್ವಾಗತ ಮಂತು ಅಂತ ಆರ್ಯನ ಗೌರವ ಪರಂಗಿಪೇಟೆ ಕಿದಪೇಟೆ ದಾಖಲ ಮಹಾಮಾಯಿ ಕಡಬ ಅಂಗಡಿ ದಾಖಲೆ ಬತ್ತರ ಅಂಚನೆ ಪರಂಗಿಪೇಟೆ. ನಮ್ಮ ಈ ವರ್ಷದ ಕ್ಯಾಲೆಂಡರ್ ತೂದು ಕ್ಯಾಲೆಂಡರ್ ಪ್ರಕಾರ ಡೇಟ್ ಅನೌನ್ಸ್ ಮಲ್ಪ ಇನ್ನೇ ಡೇಟ್ ಅನೌನ್ಸ್ ಮಲ್ಪ. ಉದ್ಯಮಿಲು ಉಲ್ಲರ ಬೆಳ್ಳಾರೆ ಆತ್ಮೀಯವಾಯಿನ ಸ್ವಾಗತ. ಬಲ್ದ ಮಲ್ಲಗ್ಲೆಗ್ಲ ಎಲ್ಲೆಗ್ಲೆಗ್ಲ ಕಾಲ್ ಕೊರ್ದು ಆತನು ಕಡಬ ಕೊಂಬು ಕೇಳು. ರೋಟರಿ ಕಡಬದ ಮಾಜಿ ಅಧ್ಯಕ್ಷರೇ ಹಲೋ. ಸ್ವಾಗತ ಪಂಡಂದು ಆರಿಗ್ಲ ನಮ್ಮ ಇತ್ತ ಬಲ್ಲುದ ಒಂಜಿ ಸಾಲು ಎಂಚ ಬಲ್ಲುದಗ್ಲ ಜಪುಡ್ರ ಎಂಚ ಇತ್ತ ಒಂತ ಸಾಲುಂಡು ಹನ್ನೊಂದು ಜಲ್ದಿ ಮಲ್ತುಂಡ 4 ಗಂಟೆಗೆ ಸರಿಯಾದ ಬಲ್ಲುದ ಎಲ್ಲಿ ಅಂಚನೆ ಬಲ್ಲುದ ಮಲ್ಲಕ್ಲನ್ ತಯಾರಾದ ಬರ್ರ ಬಂತ ಆತೆ ನಾಲ್ ಕರಿ ನನ್ನೆಲ್ಲ ಬತ್ತಿಜೇರು ನಾಲ್ಕು ವರ ನನ್ನ ಸಾಲು ಮುಗಿದ್ದೆ ಆಗ್ಲನ್ ಕರಗಿ ಜಪವನು ಅಂಚಾನ ಹಾ ನನ್ನ ಸಾಲು ಪುಣವಂತೆ ಈತ ಬರ್ತು ಬರ್ಪದ ನಂಡ ಆಕ್ಲೇನ ಸಾಲು ವಾ ಹಂತೊಡಿತ್ತನಳ ಆಗ್ಲೇನ್ ಕರಗಿ ಜಪಾವ ಅನ್ನು ಬಂತ ನಮ್ಮ ಈತ ಬರ್ತುಡ್ಲ ಬತ್ತಿಜೇರ್ದು ಮಂಡ ನನಗೆ ಉಂಟಲ್ಲ ಎಡೆಗೆ ಉಂಟಲ್ಲ ನಡಪವಲ್ಲ ಮಂಡ ಆಪಣ ಈತ ಸಾಲ ಆತ ಬೇಗ ಬೇಗ ಮತ್ತೆ ಬಿಡ್ದು ಬರ್ತಾರೆ. ಹಲೋ ನನ್ನ ತಡ ಮಾಡ್ತಾರೆ ಹಲೋ ಜಲ್ದಿ ಮಾಡ್ತಾರೆ ಬರ್ತಾರೆ. ಸೂರ್ಯ ಕುದುರೆ ಕೋಟಿಕ್ಕರೆ ಶ್ರೀ ವಿಘ್ನೇಶ್ವರ ಹೆರಾಜರಿಗೆ ಚೆನ್ನಕರೆ ಸೂರ್ಯ ಕುದುರುಗು ಚೆನ್ನೈ ಕರೆತ 12:53 ಸೂರ್ಯ ಕುದುರು ರಾಜು ವೆಂಕಪ್ಪ ಗೌಡರಿಗೆ. ಹಾ ಶಾಲೆಯಿಂದ ಸೀದಾ ಇಲ್ಲಿಗೆ ಬಂದದ್ದ. ಬಲೆ ಬಲೆ ಪರಂಗಿಪೇಟಕ್ಕಿದ್ದ ಬಿಟ್ಟು ಧನುಷ್ಯ ಧರ್ಮನ ಮರವಾಳ್ನೆಲ್ಲೂ ಚೆನ್ನೈ ಕರಡು ಮಾಮಾಯಿ ಕಡಬ ಅಂಗಡಿ ಕರಿಯ ಜ್ಞಾನೇಶ್ವರನೆಲ್ಲೂ ಕೋಟಿ ಕರಡು ಅನ್ನ ನಕ್ಕಿಲಾಡು ದರ್ಕಾಸು ಬೋಳಂತೂರು ದಕ್ಕಲ್ಲ ಕಕ್ಕೆ ಬದ ಓಡಾಡಿ ಕೋಟಿ ದಕ್ಕಲ್ ಬರ್ತಾರ. ಏದು ಹರಿಪ್ರಿಯ ನಿಲಯ ದಕ್ಕಲ್ಲ ಎಡಪದವು ಕನ್ನೋಡಿ ದಕ್ಕಲ್ ಬಲೆ ಏದು ಹರಿಪ್ರಿಯ ನಿಲಯ ಎಡಪದವು ಕನ್ನೋಡಿ ಬಲೆ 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 ಎಲ್ಲಾರೆ ಅಶೋಕ್ ದಿಲೀಪ್ ಕುಮಾರನ ಎ ಅನಂತಾಡಿ ಬಾಕಿಲ ದಗಲು ನಿಕೊಲ ಬಲೆ ಬೆಳ್ಳಿಪಾಡಿ ಕೈಪದಕಲ್ಲ ಪೇಜಾವರ ತೀರ್ಥ ಕಂಬಳ ಗೊತ್ತಾಗಲು ಮಾಯಾ ಬೆಳಾಳ ಕುದ್ದಂಡದಕಲ್ಲ ಕೊಳಕ್ಕೆ ನಡಿಗೊತ್ತಾಗಲು ತೋಳಂಪಾಡಿ ಮೈಯಾಳದಕಲ್ಲ ನೆಡ್ಪಳ್ಳಿ ಅದೃಷ್ಟ ನಿಲಯದಕಲು ಕಡಬ ಎಸ್ ಸಿ ಎಸ್ ಒಳಪಾಡಿ ಪುಲೋಡು ಬಿಡಿಯೇ ಶಾಂತಿಗೌಡ ಸಿಂಧೆ ಬಂದು ಹಲೋ ಮರಕೂರು ಪಂಡಿತ್ ಒಂದು ನಿರ್ಧಾರ ಮಾಡುತ್ತೆ ನಮ್ಮ ಎಂಚ ಬಣ್ಣ ಎಂಚ 5 ಮಿನಿಟ್ 3 ಮಿನಿಟ್ I ಸಾಲು ಬಿಡು ಬಿಡೋಡು ಬಲ್ಲದಾಗಲು ರೆಡಿ ಆದ ಬತ್ತೆರಡ ಮೂಲ ಸಾಲು ತಡ ಒಂದು ಬೇಗ ಬೇಗ ಬಿಡೋದಿಲ್ಲ ನನಗೆ ತಡ ಮಾಡ್ತಾರೆ. ಕೋಟಿ ಕರೆ ಮಾಮಾಯಿ ಕಡಬ ಅಂಗಡಿಗೆ ಚೆನ್ನೈ ಕರೆ ಪರಂಗಿಪೇಟೆ ಕಿದಬೆಟ್ಟುಗು ಚೆನ್ನೈ ಕರೆತ ಪರಂಗಿಪೇಟೆ ಕಿದಬೆಟ್ಟು ಧನುಷ್ ಧರ್ಮಣ ಮಡಿವಾಳ್ರನ್ನ ಚೆನ್ನೈ ಕರೆತ 12:88 ಇತ್ತೊಂಜಿ ಭಾರಿ ಪೊರ್ಲುದ ದೃಶ್ಯ ಮೂಲು ಗಂಡೆ ಮಂಜೊಟ್ಟಿಡಿ ಉತ್ತದ ಫೋಟೋಗ್ರಾಫರ್ನಾಗಲಿ ಫೋಟೋ ತೆಪ್ಪುನೈನೇ ಒಂಜಿ ಫೋಟೋ ತೆಪ್ಪುಡತೇರಲ್ಲ. ನೆಕ್ಕಿಲಾಡಿ ದರ್ಕಾಸು ಬೋಲಂತೂರು ದೇವಮಾತ ಯೋಬಾಂಧವರನ್ನ ಒಂದನೇ ನಂಬರ್ದಲ್ಲೂ ಕೋಟಿ ಕರೆಡು ಕಕ್ಕೆ ಬದ ಓಡಾರಿ ಕೋಡಿ ಅಣ್ಣು ಕೋಟಿ ಅಂಡ್ರನ್ನ ಒಂದನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಡು. ವೇ ಮಂಜೊಟ್ಟಿಯಲ್ಲಿ ಫೋಟೋ ತೆಗೆಯುವವರನ್ನೇ ಒಂದು ಫೋಟೋಗ್ರಾಫಿ ಆಗಬೇಕೀಗ. ಏತೆತ್ತು ಉದ್ದದ ಕ್ಯಾಮರಾ ಬತ್ತೊಂದು ಬೌದ್ಧರಿ ಐಟ್ ಪೇಟೆದಾಗಲು ಉಳ್ಳೇರ ಆತ ನಿಜವಾದ ಫೋಟೋಗ್ರಾಫರ್ಸ್ನ ಗೊತ್ತಿದ್ದಂಗ್ಲೆ. ಅಖಿಲೆ ಪನೊಂದು ಇಪ್ಪುನೆ ನೀ ಅನ್ನನೇ ದೆತ್ ಬೇರೆ ಬೆಸ್ಟ್ ಫೋಟೋ ಯಾವುದು ಅಂತ ಕೇಳಿದರೆ ಫೋಟೋ should speak, photo ಮಾತಾಡಬೇಕಂತೆ, ಅದು ನಿಜವಾದ ಫೋಟೋಗ್ರಫಿ ಅಂತ ಲೆಕ್ಕ. ಫೋಟೋ ನೋಡುವಾಗ ಫೋಟೋ ಮಾತಾಡ್ತದೆ, ಅದು ಹೇಗೆ ಮಾತಾಡೋದು? ಹೌದು. ಹಲೋ ಹಲೋ ಇತ್ತೆ ನಾನ ಒಂದು ಒಟ್ಟು ಬಾಂಡ ಒಂಜಿ 100-150 ಫೋಟೋಗ್ರಾಫರ್ನಗಲುಲ್ಲೇರಿ. ಎಂಚ 100-150 ಫೋಟೋಗ್ರಾಫರ್ನಗಲುಲ್ಲೇರಿ ಅಂದೆ ಅನ್ನನ್ ಕೋಟಿ ಕರೆ ನೆಕ್ಕಿಲಾಡಿಗೆ ಚೆನ್ನೈ ಕರೆ ಕಕ್ಕೆ ಬದ ಒಂತ ನಿಧಾನ ಆಡುತ್ತೆ ನಮ್ಮನ್ನ ಚಾಲ್ಪುರ ಇತ್ತ ಸಂದರ್ಭ ಉಂಡು. ಹಾ ಬಲೆ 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 ಬುಡ್ರನೆ. ಮಕ್ಕಳು ಸ್ವಲ್ಪ ಹಿಂದೆ ನಿಲ್ಲಿ, ಹಿಂದೆ ನಿಲ್ಲಿ. ಅಣ್ಣ ಅನಂತಾಡಿ ಬಾಕಿಲ ಗುರುವ ಜಯಂತ ಕುಮಾರ್ ನೆರಳು ಅಣ್ಣ ಬರ್ತಾರೆ ನಗಲೆ. ಹಲೋ. ಅನಂತಾಡಿ ಬಾಕಿಲ ನಗಲು. ಬಲೆ ಬಲೆ ಸ್ವಲ್ಪ ಬಲೆ. ಹಿಂದೆ ಬಾ, ಹಿಂದೆ ಬಾ. ಮಾಯ ಬೆಳಾಳುದಕ್ಕೆಲ್ಲ ಕೊಳಕ್ಕೆ ನಡೆಗೊತ್ತದಗಲು ಬಲೆ. ಮಾಯ ಬೆಳಾಳ್ದಗಲು ಕೊಳಕ್ಕೆ ನಡೆಗೊತ್ತದಗಲು. ದೇಲಂಪಾಡಿ ಮೈಯಾಳದಕ್ಕಲ್ಲ ನೆಪ್ಪಳ್ಳಿ ಅದೃಷ್ಟ ನಿಲಯ. ಆರ್ಕೆದ ಮೋನಪ್ಪಣ್ಣೆ ಅರ್ಜೆಂಟ್ ವೇದಿಕೆ ದಡೆ ಬರಡು. ಆರ್ಕೆದ ಮೋನಪ್ಪಣ್ಣೆ ಅರ್ಜೆಂಟ್ ಉಂಡುಗೆ ಮೋನಪ್ಪಣ್ಣ. ಮಂಜೊಟ್ಟಿಗೆ ಬೋರ್ಡ್ಗೆ ಬಲೆ ಬುಡ್ರಣ ಬಲೆ ಬುಡ್ರಣ ಬಲೆ. ಲೆತ್ತುಂತಲೆ ಲೆತ್ತುಂತಲೆ. ಹಲೋ ಹಲೋ ಒಂತೆ ತಡ ಇಜ. ಬಿಡ್ಪೇರು ಬಿಡ್ಪೇರು ಉಂತಲೆ ಅಡೆಗೆ ಉಂತಲೆ ದುಂಬು ದುಂಬು ಫತೊಂದು ಬರ ಜಡೆಗೆ ಉಂತಾಡು ಬರ್ತಾರೆ. ಕೋಟಿ ಕರೆಟ್ ನೆಕ್ಕಿಲಾಡಿ ದರಖಾಸ್ತು ತಗಲಿ ಚೆನ್ನೈ ಕರೆ ಕಕ್ಕೆ ಪದವು ಒಡರಿ ಕೋಡಿ ತಗಲಿಗೆ. ಕೋಟಿ ಕರೆತ್ತ 13:50 ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತಾ ಯುವ ಬಾಂಧವ್ಯರ್ನ. ಅಣ್ಣ ಎಲ್ಲಾರೆ ಎಲ್ಲಾರದಕ್ಕಲ್ಲ ಅನಂತಾಡಿ ಬಾಕಿಲ ಬರ್ತಾರ ಬಲೆ ಬಲೆ ಬಲೆ. ನೆತ್ತ ಬ್ರೇಕ್ ನಿಗ್ಲಿಕ್ಕೆ ಸಾಲು ಐತ ಬ್ರೇಕ್ ಬೆಳ್ಳಿಪಾಡಿ ಕೈಪದಕ್ಕಲ್ಲ ಪೇಜಾವರ ತೀರ್ಥ ಕಮ್ಮಳ ಗೊತ್ತಾಗಲು. ಐತ ಬರಿಕ ಮಾಯ ಬೆಳಾಳ ಕುದ್ದಂಡದಕ್ಕಲ್ಲ ಕೊಳಕ್ಕೆ ನಡಿಗೊತ್ತದಾಗಲು. ದೇಲಂಪಾಡಿ ಮೈಯಾಳದಕ್ಕಲ್ಲ ನೆಡ್ಪಳ್ಳಿ ಅದೃಷ್ಟ ನಿಲಯ A Kadaba S C S Olapadu Pullodi ಬಿಡಿ ಎ ಶಾಂತಿಗೌಡ ಸಂಧಿ ಬಂದು ಮರಕೂರು ಪಂಡಿತ್ ನಾರನಪ್ಪ ಸಾಲ್ಯಾಂಡ್ರ ಕಡಬ ಅಂಗಡಿ ಮನೆ ಕುಂಜತ್ತೂರು ಮಾಲಿಂಗೇಶ್ವರ ಯತೀಶ್ ಪೂಜಾರ್. ಹಲೋ ಹಲೋ ಕರಿನ ವರ್ಷದ ಕೂಟೋಡು ನಾವೆರ್ದ ಎಲ್ಲೆ ವಿಭಾಗಡು 79 ಜೊತೆ ಅಂದು ಇವಡು 77 ಜೊತೆ. ನಾವೆರ್ದ ಮಲ್ಲ ವಿಭಾಗಡು ಕರಿನ ವರ್ಷ 26 ಜೊತೆ ಇವಡು 24 ಜೊತೆ ಅಂದು ಅದೇ ಅಂದು. ಅಂಚನೆ ನಾವೆರ್ದ ಮಲ್ಲ ವಿಭಾಗಡು ಉಂತಲೆ ಅಡೆಗೆ ಉಂತಲೆ ನನ್ನ ನಡಪ ಒಂದು ಬಾರಿ ಜಡೆಗೆ ಉಂತವರ ಬನ್ನಡ ಉಂತವ್ರ ನಿಗಲ ಬಿಡ್ಪಾರ ಬಿಡ್ರ ಬಿಡ್ರ ಬಿಡ್ರಾನೆ ನನ್ನ ತಡೆಜ್ಜಿ ತಡೆಜ್ಜಿ ಜಡೆಗೆ ಉಂತವಡು ತಡೆ ಬಲ್ತಕ್ಕೆ ಉಂತವಡು ಒಂದು ಅಡೆಗೆ ಉಂತಲೆ ಉಂತಲೆ ದಾಯಿ ನಡಪವರು ಉಂತಲೆ ಅಡೆಗೆ. ಕರಿನೇ ವರ್ಷ ನಾವೆರ್ದ ಎಲ್ಲೇ ವಿಭಾಗಡು ಒಂದನೇ ಬಹುಮಾನ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರಿಗೆ, ಎರಡನೇ ಬಹುಮಾನ ಮಿಜಾರ್ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರಿಗೆ. ಕಷಾಯ ಎಲ್ಲ ಬರ್ತದೆ. ಅಣ್ಣ ನಿಗಲ ಜೋರು ಗಟ್ಟಿ ಮೇಲೆ ತೂತವರ ಅಂಚ ನೆನಪ ಒಂದು ಬೋಂಡ ಆಪಡ ಸಾಲ್ ತಡ ಒಂದಿಜ್ಜ. ಬರ್ತಾರೆ. ಕೋಟಿ ಕರೆ ಇದು ಹರಿಪ್ರಿಯ ನಿಲಯಾಗಿ ಚೆನ್ನಕರೆ ಎಡಪದವುಗು. ಕೋಟಿ ಕರೆತ್ತ 12:64 ಇದು ಹರಿಪ್ರಿಯ ನಿಲಯ ಬಾಬು ಗೋಪಾಲ ದೇವಾಡಿಗೆರ್ನ. ಪೂರಾ ಶಾಲೆದ ಜೋಕುಲ್ ಬಹುದಿರಿ ಇವತ್ತು ಮನೆಗೆ ಅಶೋಕ್ ದಿಲೀಪ್ ಕುಮಾರ್ ಅನ್ನ ಒಂದನೇ ನಂಬರ್ ಇರಲು ಚೆನ್ನೈ ಕರೆಡ್ ಬಾಕಿಲ್ಲ ಗುರುವ ಜಯಂತ್ ಕುಮಾರ್ ಅನ್ನ ಕೋಟಿ ಕರೆಡ್. ಕಂಬಳ ಸಮಿತಿದ ಅಣ್ಣ ನಿಕಲು ಬಲೆ ದಾದ ಅಲ್ಪ ಚಂದ್ರಶೇಖರ ಮಡಿವಾಳ್ರು ನಮ್ಮ ಪುತ್ತೂರು ಎಲ್ಲರ ಬಲೆ. ಆಗಮಿಸಿದ್ದಾರೆ. ಶ್ರೀಯುತ ದಾದ ಚಂದ್ರಶೇಖರ ಒಂಜಿ ಲೆಪ್ಪನಗಲ ಮಡಿವಾಳ್ರಿಗೆ ಕೇನುಜ ಸಂಚಾಲಕರೇನ ವಸಂತ್ ಕುಮಾರ್ ರೈ ದುಗ್ಗಳ ಮೇರೆ ಶಾಲ್ದ ಮಾನಾದಿಗೆ ಮಲ್ಪಡ ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ಬಲ್ಲುದ ಅಣ್ಣ ನಾರ್ ಬಗರ್ಲೆ ದಾದ ಮಲ್ತೊಂದುಲ್ಲಾರ ನಿಕಲೆ ಎಲ್ಲಿ ಅಂಚ ಮಲ್ಲ ಎಲ್ಲಿನ ಯಜಮಾನ್ರ ನಕಲಿ ದಯದೀದ್ ಗಮನಿಸಲೆ ಆಜಿ ಸಾಲ್ ಮಾತ್ರ ನಾವಿರ್ದು ಎಲ್ಲಿ ಬಾಕಿ ಪುನು ಕಟ್ಟ ತಯಾರಾದ ನಿಗಲಿ ಕರೆಕ್ ಜಪ್ಪಾರ ಬರೋಡು ಬಲ್ಲುದ ಎಲ್ಲಿ ಅಂಚನೆ ಮಲ್ಲ ಇರಲಿ ನಗಲು. ಅಣ್ಣ ಬೆಳ್ಳಿಪಡೆ ಕೈಪದಕುಲ್ಲ ಪೇಜಾವರ ತೀರ್ಥ ಕಮ್ಮಳ ಗೊತ್ತಗಲು ಕುಲ್ಲಾರತ್ತ ಹಾ ದೇಳಂಪಡೆ ಮೈಯಾಳದ ಕುಲ್ಲ ನಿಡ್ಪಳ್ಳಿ ಅದೃಷ್ಟ ನಿಲಯದಗಲು ನಿಕಲು ಕೋಟಿ ಕರೆಟ್ ಅನಂತಾಡ್ದಾಗಲಿ ಚೆನ್ನೈ ಕರೆಟ್ ಎಳ್ಳಾರಿದಾಗಲು. ನಿಗಲು ಉಂತಲೆ ನಿಕಲು ನಡಪ ಒಂದು ಬೋರಜಿ ನಿಕಲು ಉಂತಲೆ ಅಡಗೆ ನಿಕಲು ಅಡಗೆ ಉಂತಲೆ ಅಣ್ಣ ನಿಕಲು ಎತ್ತುಂತಲೆ ಅಣ್ಣ ಒಂಜಿ ಅಜ್ಜಲ್ ಎತ್ತುಂತಲೆ ಮತ್ತೊಂದು ಫೋರೇಜ್ ಉಂತಲೆ. ಅಡೆಗೆ ಉಂತಲೆ ಬಿಡ್ರಾನೆ ಬಿಡ್ರಾನೆ ಬರ್ತಾರೆ ಕೊಡ್ತಾರೆ. ಕೋಟಿ ಕರೆ ನಂತಾಡಿಗೆ ಚೆನ್ನೈ ಕರೆ ಎಳ್ಳಾರಿಗೆ. ಚೆನ್ನೈ ಕರೆತ ಚೆನ್ನೈ ಕರೆತ 13 ಚೆನ್ನೈ ಕರೆತ ಎಳ್ಳಾರ ಅಶೋಕ್ ದಿಲೀಪ್ ಕುಮಾರನ ಒಂದನೇ ನಂಬರ್ ತೆರಲು. ಬೆಳ್ಳಿಪ್ಪಾಡಿ ಕೈಪ ಶಿವಯ್ಯ ಮಾಂಕು ಭಂಡಾರನಲ್ಲೂ ಕೋಟಿ ಕರೆಟ್ ಪೇಜಾವರ ತೀರ್ಥ ಕಮಲ ಗೊತ್ತು ಶಾರದಾ ಸತೀಶ್ ಶೆಟ್ಟರ್ನಲ್ಲೂ ಚೆನ್ನಯ ಕರೆಟ್ ಮಾಯ ಬೆಳಾಳು ಕುದ್ದಾಂಡ ತಗಲ ಕೊಳಕ್ಕೆ ನಡೆಗೊತ್ತು ತಗಲ ಬತ್ತರ ಮಾಯ ಬೆಳಾಳು ಕುದ್ದಾಂಟೆ ಕೊಳಕ್ಕೆ ನಡೆಗೊತ್ತು ದೇಲಂಪಾಡಿ ಮೈಯಲ ದಕಲ್ಲ ನೆಡ್ಪಳ್ಳಿ ಅದೃಷ್ಟ ನಿಲಯ ದೇಲಂಪಾಡಿ ಮೈಯಲ ನೆಡ್ಪಳ್ಳಿ ಅದೃಷ್ಟ ನಿಲಯ ಕಡಬ ಎಸ್ ಸಿ ಎಸ್ ಉಳಪಾಡಿ ಪುಲ್ಲೋಡಿ ಬಿಡಿಗೆ ಶಾಂತಿಗೌಡು ಸಿಂಧುಬಿಂದು ಮರಕೂರು ಪಂಡಿತ್ ನಾರನಪ್ಪ ಸಾಲ್ಯಾಂಡ್ರೆ ಕಡಬ ಅಂಗಡಿ ಮನತಕಲ್ಲ ಕುಂಜತ್ತೂರು ಮಹಾಲಿಂಗೇಶ್ವರದಗಲ್ಲ ಮಾಳದ ಮಾಳದ ಶಂಕರೆ ಎರ್ಮಾಳದ ಟೆಂಟ್ ದಡೆಗೆ ಪೋಡಿಗೆ ಓಡುತ್ತಿಲ್ಲ. ಹಾ ಪೋಡು ಕೂಡ್ಲಿ ಬಲೆ ಉಂಟಲ್ಲ ಬಲೆ ಅಡೆ ಉಂಟಲ್ಲ ಅಡೆ ಉಂಟಲ್ಲ ಅಡೆ ಉಂಟಲ್ಲ ಉಂತಾಲೆ ಉಂತೋಡು ಉಂತೋಡು ನಡಪ ಒಂದು ಫಾರಜ್ ಉಂತಲೆ. ಹಲೋ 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 ಪೂರಾ ಕ್ಯಾಮರಾಗಳು ಎದುರು ಮುಖ ಮೂರನೇ ಬತ್ತ. ವರ್ಷದ ಅಂದ ಜ್ಞಾನೇಂದ್ರ ಮುಖ ಬತ್ತ ನೀಡಿ. ಕಂಬಳಕ್ಕೆ ಹಲೋ ಹಲೋ ಸರ್ವ ವಿದ್ಯಾಸಂಸ್ಥೆಯ Photograph, please note ಮುಖ್ಯ ಗುರುಗಳಾಗಿ photographers. ನಿವೃತ್ತಿಗೊಂಡಿರುವಂತಹ ದಯವಿಟ್ಟು ನಿಮ್ಮ ಕ್ಯಾಮರಾದಿಂದಾಗಿ ನಮ್ಮ ಶ್ರೀನಿವಾಸ್ ಕಂಬಳಕ್ಕೆ ಅವರು ತೊಂದರೆ ಆಗಬಾರ್ದು. ಆಗಮಿಸಿದ್ದಾರೆ. ಸರ್, ನಿಮಗೆ ಕಂಬಳಾಭಿಮಾನಿಗಳ ಪರವಾಗಿ ಹಾಗೂ ಕಂಬಳ ಸಮಿತಿಯ ಪರವಾಗಿ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸುತ್ತೇವೆ ಸರ್. ಅಂತ ಫೋಟೋ ಮಾಡಿ ಆಪುಜಿ ಉಂಟವ್ರ ಮನೇಲಿ ಉಂಟಲ್ಲ ತುಗ ದಾದೆ ತಡಾಣ್ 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 ಬರ್ತಾನೆ ಬರ್ತಾನೆ ಈ ಸಾಲ ಬರ್ತಾನೆ ಜೋರು ಗಟ್ಟಿ ಮೇಲೆ ಸುತ್ತಾಡು. ಬೆಳ್ಳಿಪ್ಪಾಡಿ ಕೈಪದಗಲ್ಲೂರು ಕೋಟಿ ಕರೆಟ್ ಪೇಜಾವರ ತಿದ್ಯದಗಲ್ಲೂರು ಚೆನ್ನೈ ಕರೆಟ್. ಅಡೆಗೆ ಉಂಟಲೆ ಅಡೆಗೆ ಉಂಟಲೆ ಒಂಚೂರು ಗಟ್ಟಿ ಮೇಲೆ ಸುತ್ತಲೆ ಉಂಟಲೆ ಉಂಟಲೆ ಉಂಟ ನಡಪವರಜ್ಜಿ ಸಾ ಅಡೆ ಉಂತಲೆ ಒಂಚೂರು ಗಟ್ಟಿ ಮೇಲೆ ಸುತ್ತಲೆ ಬರ್ತಾರೆ. ಕೋಟಿ ಕರೆ ಬೆಳ್ಳಿಪ್ಪಾಡಿಗೆ ಚೆನ್ನೈ ಕರೆ ಪೇಜಾವರಿಗೆ. ಕೋಟಿ ಕರೆತ್ತ 12:60 ಬೆಳ್ಳಿಪ್ಪಾಡಿ ಕೈಪ ಶಿವಯ್ಯ ಮಾಂಕು ಭಂಡಾರನ ಬೆಳ್ಳಿಪ್ಪಾಡಿ ಕೈಪ ಶಿವಯ್ಯ ಮಾಂಕು ಭಂಡಾರ ಮಾಯ ಬೆಳಲ್ದಗಲು ಬಲೆ ಮೂಜನೇ ತಲೆಮಾರು ಮಾಯ ಬೆಳಲ್ದಗಲು ಅಣ್ಣ ನಿಗಲೆ ಕೇಂದ್ರ ಒಂದು ಬಲೆ ಮಾಡದ ಎದುರು ಬಲೆ ದಾದ ಲೆತ್ತೊಂದು ಪುನಃ. ಬೆಳಿಪ್ಪಾಡಿ ಕೈಪ ಮಾಂಕು ಭಂಡಾರರು, ಬೆಳಿಪ್ಪಾಡಿ ಕೈಪ ಕೇಶವ ಭಂಡಾರ, ಮಾಯಬೆಳ್ಳಲ ಕುದ್ದಂಡೆ ಐಳು ಕುಟ್ಟಿ ಬೊಕ್ಕ ಸಂತೋಷ್ ನಾಯ್ಕರ್ನೆಲ್ಲ ಚೆನ್ನೈ ಶಿವಯ್ಯ ಮಾಂಕು ಭಂಡಾರ. ಲೂಯಿಸರ್ನೆಲ್ಲ ಕೋಟಿ ಕರೆಟ್. ಹಾ ದೇಲಂಪಾಡಿ ಮೈಯಾಳದ ಕುಲ ನಿಡ್ಪಲ್ಲಿ ಅದೃಷ್ಟ ನಿಲಯದ ಕಬಳೆ. ಅಣ್ಣ ಬಲ್ಲುದಾಗಲೇ ಬಲ್ಲುದಾಗಲೇ. ಕಡಬ ಎಸ್ ಸಿ ಎಸ್ ಉಳಿಪಾಡಿ ಪುಲ್ಲೋಡು ಬಿಡಿ. ಹಾ. ಶಾಂತಿಗೋಡು ಮರಕೂರು ಕಡಬ ಅಂಗಡಿ ಮನೆ ಕುಂಜತ್ತೂರು ಮಹಾಲಿಂಗೇಶ್ವರ ಬಲೆ ಬಲೆ ಬಲೆ. ಹಲೋ, ಹಾ ಒಂದು ಮೂಜಿ ಸಾಲು ಮಾತ್ರ ಬಾಕಿ ಪುನಃ ನಾವದ ಇಲ್ಲಿ ವಿಭಾಗಡೆ. ಒಂದು ಸಾಲು ಬುಂಡ ನನ್ನ ಮೂಜಿ ಸಾಲು ಬಾಕಿ ಉಂಡು. ಅಂದು ಪಂಡ ಬತ್ತಾಣಲೆ ಕೊಂಬು ಮುಟ್ಟ ಮುಟ್ಟ ಬತ್ತಾಣು. ಬತ್ತಿರತೆ. ನಾನು ಕುಲ್ ತಡ ಮಲ್ಪ ಇದೆ. ಕರೆಕ್ಟ್ ಇತ್ತನ ಸಾಲು ಬುಂಡ ಮೂಜಿ ಸಾಲು ಮಾತ್ರ ಬಾಕಿ. ದಯದೀದು ಬಲ್ಲದ ಮಲ್ಲಗಲೆ ಎಲ್ಲಿ ಅಗಲ ಗಮನಿಸಲೆ. ನಡಪ ಒಂದು ಬಾರಿ ಜಡಗುಂಟ ಉಂಟು ನಿಖಲ್. ಉಂಟಲ್ಲ ಉಂಟಲ್ಲ ಅಡೆಗೆ ಉಂಟಲ್ಲ ಅಡೆಗೆ ಉಂಟಲ್ಲ ಅಡೆಗೆ ಉಂಟಲ್ಲ ಉಂಟಲೆ ಅಲ್ಲೇ ಬಿಡ್ತೀರಿ. ಕೋಟಿ ಕರೆ ಕೊಳಕ್ಕೆ ನಡಿಗುತ್ತಗು ಚೆನ್ನೆ ಕರೆ ಮಾಯಾ ಬೆಳಾಲ್ಗು. ಚೆನ್ನೈ ಕರತ 12.92, ಮಾಯ ಬೆಳಾಲು ಕುದ್ದಂಟೆ ಕುಟ್ಟಿ ಸಂತೋಷ್ ನಾಯ್ಕಿರ್ನ. ಹಲೋ, ಬಲ್ಲದ ಮಲ್ಲ ಬಲ್ಲದ ಮಲ್ಲಾಗಲಿ ಬಲ್ಲದ ಎಲ್ಲಿಯಾಗಲಿ. ನಿಡ್ಪಲ್ಲಿ ದಾಖಲೆ ನಿಡ್ಪಲ್ಲಿ. ಅಂಚನೆ ಅಗಲಕ್ಕೆ ಅದೃಷ್ಟ ನಿಲಯ ಅಂಜನ್ ರೈನ ಒಂಜನ ನಂಬರ್ ದೆಲ್ಲು. ಗೌರವದ ಸ್ವಾಗತ ಮಲ್ಪನ ಕಂಬಳದ ತಂಡದ ದೇಲಂಪಾಡಿ ಮೈಯ ದಾಖಲೆ ದಯದೀದು ನಿಖಿಲ್ ಬಲ್ಲದೇರ್ಲಿನ ಗೌರವದ ಜಪಡ ಅವರ ತಯಾರು ಮಲ್ಪಡು. ಈ ಫೋಟೋಗ್ರಾಫರ್ಸದ್ದೇ ಒಂದು ಫೋಟೋ ತೆಗಿಬೇಕು, ಅಷ್ಟು ಲೈನ್ ಉಂಟು ಜನರದ್ದು. ನಿಡ್ಪಲ್ಲಿ ಬೆಲೆ ಬಲೆ ನಾಯರ್ ಭಾಗದ ಬಲೆ. ದೇಲಂಪಾಡಿ ಮಯ್ಯಾಲ ಪದ್ಮಾವತಿ ಉಮೇಶ್ವರ ನೆರಳು ಚೆನ್ನೈ ಕರೆಕ್ಟ್. ನಿಡ್ಪಲ್ಲಿ ಅದೃಷ್ಟ ನಿಲಯ ಅಂಜನ್ ರೈಕುಲ ಒಂಜನ್ ನಂಬರ್ ದೆಲ್ಲು ಕೋಟಿ ಕರೆಕ್ಟ್. ಮತ್ತೆ ಬೆರಕೆ ಕಡಬ ಎಸ್ ಸಿ ಎಸ್ ಎರ್ಲ ಉಳೆಪಾಡಿ ಪುಳ್ಳೋಡು ಬಿಡು ಉದಯ ಶೆಟ್ನ ಒಂಜನ್ ನಂಬರ್ ದೆಲ್ಲೆಗ್ಲ ಬಲಿ. ಹಲೋ ಬಲಿ ಗಂಟೆ ಬಲಿ. ಬೇಡ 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 ಬೇಡ. ದೇಲಂಪಾಡಿ ಮೈಯರ ದಾಖಲೆ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನಿಟ್ಪಲ್ಲಿ ಅದೃಷ್ಟ ನಿಲಯ ದಾಖಲೆ. ಬಲಿ ಗಂತು ಬಲಿ. ಹಲೋ, ಪುತ್ತೂರ್ದ 33ನೇ ವರ್ಷದ ಕೋಟಿ ಚೆನ್ನೈಯ ಜೋಡುಕರೆ ಕಂಬಳ ಕೂಟಗೂ ಒಂದು ಸಮಾಜಮುಖಿ ಕಾರ್ಯಕ್ರಮಡು ತನ್ನನ್ನು ತಾನು ತೊಡಗಿಸಿ ಕೊಡದಷ್ಟನ್ನಾರು ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಅಭಿವೃದ್ಧಿಗೆ ಒತ್ತು ಕೊಡ್ನಾರು. ಆಕರ್ಷಣ್ ಅಹಮದಾಜಿ ಪಂಡದೆ ನಕ ಮಾತೆರೆಗಳ ಚಿರಪರಿಚಿತರಾಯಿನ ಧಾರ್ಮಿಕ ಸಾಮಾಜಿಕ ಕೈಂಕರ್ಯ ತನ್ನನ್ನು ತಾನು ತೊಡಗಿಸ ಒಂದು ಪುನಃ ಆಕರ್ಷಣ್ ಅಹಮದಾಜಿಯರು ನಮ್ಮ ಪುತ್ತೂರದ ಕೂಟ ಆಗಮಿಸಿದ್ದಾರೆ. ಅದೇ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದಿದ್ದಾರೆ. ರೋಷನ್ ಓಡಿ ಬರುವಾಗ ಅಲ್ಲ ಬಿಡ್ತಾರೆ. ಕೋಟಿಕರೆ ನಿಡ್ಪಳ್ಳಿ ಅದೃಷ್ಟ ನಿಲಯ ಅಂಜನ್ ರೈಕಲಿಗೆ, ಚೆನ್ನೈಕರ ದೇಲಂಪಾಡೆ ಮಯ್ಯಾಳ ಪದ್ಮಾವತಿ ಉಮೇಶ್ ಸುಮರ್ಣನಿಗೆ. ಚೆನ್ನೈಕರತ್ತ 13.42, ದೇಲಂಪಾಡಿ ಮಯ್ಯಾಳ ಪದ್ಮಾವತಿ ಉಮೇಶ್ ಸುವರ್ಣನಿಗೆ. ಬಲೆ ಕಡಬ ಎಸ್ ಎಸ್ ಎರ್ಲ ಉಳೆಪಾಡಿ ಬಿಡ್ಲ ಒಲ್ಲಾರು ಬಲೆ ಬರಡು ಮಾತ ಬರಂದುಲ್ಲಿರು. ಕಡಬ ಎಸ್ ಎಸ್ ಎರ್ ನೈರಲು ಚೆನ್ನೈ ಕರೆಕ್ಟ್. ಉಳೆಪಾಡಿ ಪುಲ್ಲೋಡು ಬೇಡ ಉದಯ ಶೆಟ್ನ ಒಂಜನ್ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಮತ್ತೆ ಬೇರೆ ಶಾಂತಿಗೌಡು ಸಿಂಧು ಬಿಂದುರ್ಲ ಮರಕೋರ್ ಪಂಡಿತ್ ನಾರಾಯಣ ಸಾಲಂಡ್ರನ್ನೆಲ್ಲ ತಯಾರಾಡು. అయితే ಬೇರೆ ಕಡಬ ಅಂಗಡಿ ಮನೆ ತಕ್ಕಲ್ಲ ಕಂಜ ಕುಂಜತ್ತೋಡು ತಕ್ಕಲ್ಲ ತಯಾರಾಡು. ಬಲಿ ಹಲೋ ಹಲೋ ನಾವಿರ್ದಲ್ಲಿ ಬರೋಡು ಅಕೇರಿದ 3 ಸಾಲು ಮಾತ್ರ ಬಾಕಿ. ಬಲ್ಲದಲ್ಲಿ ಬಲ್ಲೂರಲ್ಲಿ ಬರ್ತಾರಾ? ಬರ್ತಾರೆ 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 ಬರ್ತಾರಾ? ಎರ್ಲೆನಕಲ್ ಬರ್ತಾರೆ. ನಾವಿರ್ದ ಎಲ್ಲಿ ಬಗಡು ಅಕೇರಿದ ಸಾಲು ಮಾತ್ರ ಮೂಜು ಬಾಕಿ ಪುನಃ. ಎರ್ಲೆನೆ ಯಜಮಾನ್ರ ನಕಲು ಎಂಗಲ್ ರೆಡಿ ಅಂತ ಬಣದ ಬತ್ತ ಮೂಲ ಕುಲ್ತೇರು. ಅತೆ ಬರಂದುಲ್ಲೇರು ಬರೋಡು ಹಾ ಬಲ್ಲುದ ಮಲ್ಲ ಅಂಚನೆ ಬಲ್ಲುದ ಎಲ್ಲಿ ಹಾಕಲು ಜಪ್ಪರು ಜಪ್ಪರು ಕಟ್ಟದ ತಾರತ್ನಗಳು ಪೂರ ಮಂಜೋಡಿ ತಡೆ ಬರೋಡು. ಹಾ ಏರಾಣೆಲ್ಲ ಕಟ್ರೆ ಬಾಕಿ ಇತ್ತನ ಕೂಡ್ಲೆ ಕಟ್ಟ ತಾರಾದ ಮಂಜೋಡಿ ತಡೆ ಬರೋಡು. ಹಾ ಅತೆ ಅಂದ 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 ಒಟ್ಟುಗು ಜಪ್ಪಡು ಪೂರ ಜನ ತಡವಂಜಿ ಮಲ್ಪ ರಜ್ಜಿ ಅವು ಒಂಜಿ ಪೊರ್ಲು ಬೇತೇನೆ. ಓ ಆ ಪೊರ್ಲು ಬೇತೇನೆ. ಅಂದ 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 ಅಂದ. ಹಲೋ ಓ ಕಡಬ ಎಸ್ ಸಿ ಎಸ್ ಎಲ್ಲ ಹಾ ಉಳಿಪಾಡಿ ಪುಲ್ಲೋಡಿ ಬಿಡ್ದಾಗಿಲ್ಲ. ಹಾ ಕೋಟಿಕರೆ ಉಳಿಪಾಡಿ ಬಿಲ್ಲೋಡಿ ಬಿಡುಗು ಅಂದ್ ಚೆನ್ನೈ ಕರೆ ಕಡಬ ಎಸ್ ಸಿ ಎಸ್ಗೆ ಅಂದ್ ಬಲ್ಲುದ ಮಲ್ಲಗಲಂಚನೆ ಎಲ್ಲಗಲ ಗಮನಿಸೋಡೋಣ. ಕರೆಕ್ಟ್ ಇತ್ತನ ಒಂಜಿ ಸಾಲದ ಬೇರೆ ಖಾಲಿ ರಡ್ಡು ಸಾಲು ಬಾಕಿ ಪುನು ಕರೆಕ್ಟ್ ಜಪ್ಪರನಿಗಿಲ್ಲ ಇರ್ಲಿನ ತಯಾರಾದ ಬರಡು. ಈಗ ಹೋಗ್ಬಿಡಿ. ಕೋಟಿಕರೆ ಉಳಿಪಾಡಿ ಪುಲ್ಲೋಡಿ ಬಿಡುಗು ಚೆನ್ನಕರೆ ಕಡಬ ಎಸ್ ಎಸ್ಗೆ. ಚೆನ್ನೈ ಕರೆತ 12:22 ಕಡಬ ಎಸ್ ಇ ಎಸ್. ಈ ಪುದರ್ ಭಾರಿ ಶಾಂತಿಗೌಡು ಸಿಂಧು ಬಿಂದುರ್ನ ಇರಲು ಚೆನ್ನೈ ಕರೆಕ್ಟ್ ಕಡಬ ಎಸ್ ಸಿ ಎಸ್ ಮಂಡ ಭಾರಿ ಸಮಯದ ಬೊಕ್ಕ ಕೇಂದ್ರ ಪುದರ್ಲ ಉಂಟು. ಭಾರಿ ಅದೇ. ಬೊಕ್ಕ ಇತ್ತಿನ ಪುದರ್ ಅಂದು. ಒಂದೊಂದೊಂದು ಅಂದ ಅಂದ. ನಾಡ್ದಲ್ಲಿ ಬಗಡು ನಾಡ್ದ ಮಲ್ಲ ಬಗಡು ಬಹುಮಾನ ಪಡೆಯಿನಾರು. ಅಂದ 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 ಅಂದ. ಹಲೋ ಓ ಈ ಕರೆಕ್ಟ್ ಇತ್ತಿನ ಸಾಲ್ ಬುಂಡ ಒಂಜಿ ಸಾಲ್ ಮಾತ್ರ ಬಾಕಿ. ಅಂದಂದು ಗೇಟ್ ಬಂದ್ ಮಲ್ಪುನ ವ್ಯವಸ್ಥೆ ಆತನತೆ. ಗೇಟ್ ಪುತ್ತೂರ್ದ ಗೇಟ್ ಬಂದೆ ಅತಿ ಬಂದ ಮಲ್ಲ ಮಲ್ಲ ಮಲ್ಲ. ಭಾರಿ ಸ್ಟ್ರಾಂಗ್ ಗೇಟ್ ಅವು. ಹಾ ಅಂದು ಅವು ಸಾಲು ಗಣಕ ಮಾತ್ರ ಓಪನ್. ಅತೆ ಹ್ಮ್ ಎಂಚೊಲ್ಲರೆ ಶಾಂತಿಗೌಡು ಸಿಂಧು ಬಿಂದು ನೆರಳು ಚೆನ್ನೈ ಕರೆಕ್ಟ್. ಹಾ ಮರಕೋರ್ ಪಂಡಿತ್ ನಾರಪ್ಪ ಸಾಲಂಡ್ರನೆಲ್ಲ ಕೋಟಿ ಕರೆಕ್ಟ್. ದುಂಬು ಮತ ಕಮ್ಲಾಡು ಒಂಜಿ ವಾರ ಹೊಡೆದು ವಾರ ಹೋಗಿ ತಿಕ್ಕಿದನು ಇತ್ತೆ 4 ದಿನಕ್ಕೊರ ದಿಕ್ಕುನು. ಅಣ್ಣ ಜಾಕೀರ್ ಕಂಬಳ ಮುಗ್ಗಿನ 2 ದಿನ ಅವನು. ಅಣ್ಣ ಕಡಬ ಅಂಗಡಿ ಮನೆ ತಗೊಳ್ಳಾರ ಕುಂಜತ್ತೂರು ತಗೊಳ್ಳಾರ ಕಡಬ ಅಂಗಡಿ ಮನೆ. ಅಣ್ಣ ಬಲ್ಲುದರ್ಲೇನು ಕರೆಕ್ಟ್ ಜಪ್ಪಡ್ರ ಸಂಬಂಧ ಪಟ್ಟಿನಕಲಿ ಕಂಬಳ ವ್ಯವಸ್ಥಾಪಕರ್ನು ದಯದೀತನಿಕಲೆ ಕಂಬಳದ ಬಲ್ಲದ ಮಲ್ಲ ವಿಭಾಗದರ್ಲೇನು ಅಂಚನೆ ಎಲ್ಲಿ ವಿಭಾಗದರ್ಲೇನು ಸ್ವಾಗತ ಮಲ್ತದೆ ಕರೆಕ್ಟ್ ಜಪ್ಪಡವರ ನಿಖಲ್ ತಯಾರ ನಿಖಲ ತಂಡ. ಶಾಂತಿಗೂರು ದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮರಕ್ಕೂರು ದಕ್ಕಲು ಅಣ್ಣ ಬಿಡ್ರಣಿ ರಡ್ಡು ಬಲ್ ದಕ್ಕಲ. ಅಡೆ ಉಂತಲೆ ಪಿರ ಉಂಡ ಅಡೆಗೆ ಸರಿ ಮಂತೊಲ್ನತಿ. ರೆಂಜಾಳ ಪಂಜಾಲ ಸಂದೇಶರು ಓಳಿತನ್ನ ತಕ್ಷಣ ಇರು ಕೂಳೂರ್ದ ಟೆಂಟ್ ದಡೆ ಬೋಡು ಭಾರಿ ಸರ್ವಿಸ್ ದಾರ ಅದು ಅಂದು ರಂಜಾಳ ಪಂಜಾಲ ಸತೀಶ್ ನಮಗೆ ಸತೀಶ್ ಶೆಟ್ಟರ್ನ ಅಂದು. ಅಣ್ಣ ಗೇಟ್ ಬಂದವೆ. ಹಲೋ ಓ ಓ ಬರ್ಪನಕಲ್ ಪೂರ ಬತ್ತೇರ ಬತ್ತೇರು ಬತ್ತೇರು. ಹಾಂ, ಅಂಜು red dress, red dress. Hello. ಓ ಕೋಟಿ ಕೋಟಿ ಕರೆಕ್ಟ್ ಮರವೂರು ಪಂಡಿತ್ ನಾಣಪ್ಪ ಸಾಲಿ ಅನ್ನ, ಚೆನ್ನೈ ಕರೆಕ್ಟ್ ಶಾಂತಿಗೋಡು ಸಿಂಧು ಬಿಂದು. ಸಮ ಸಮ 13.80, 13.80. ಹೊರ ಚಪ್ಪಾಳ ತಟ್ಲೇನು ಅಂಡಲ ನಿಗ್ಲೆ ಮನಸ್ಸು ಬರ್ದು ಜಾತ ಚಪ್ಪಾಳ ತಟ್ಲ. ಆಗಲೇ ಬರಡು ಬರಡು. ಯಾನ್ ಮುರಾಡಂಜಿ ಕಂಬಳಾಡ್ ಪಂಡೆ ನಿಗ್ಲು ಡಾಕ್ಟರ್ ಬೋದಕ್ಕೆ ನೋಡು ಚಪ್ಪಾಳ ತಟ್ಟಂಡು ಆರೋಗ್ಯಕ್ಕೆ ಎಡ್ಡೆನ ಹಾಳಂದು ಆರು ಪನ್ಪೇರು ಏತ್ ಚಪ್ಪಾಳ ತಟ್ಟಾಡ ಆತ ಆರೋಗ್ಯಕ್ಕೆ ಎಡ್ಡೆ ಅಂದು. ಆಯರ್ಲು ಈತ ತಂತ್ರಜ್ಞಾನ ಇತ್ತಂಡಲ್ಲ ಈಕ್ವಲ್ ಬೌದ್ಧ ಸಮ ಸಮ. ಹಲೋ. ಹಾ ಆಗಲಿ ಇತ್ತೇನೆ ಬರೋಡತ್ತೆ. ಬರೋಡು ಕೂಡ್ಲೆ ಬರೋಡು ಅಣ್ಣ ಫೋಡೋಣ ನಿಗ್ಲಿ ಅಂದು ಅಗ್ಲಿಗೆ ಒಂದು ಜಾಗ ಮಲ್ತು ಕೊರ್ಲಿ. ಸಮ ಸಮ ಏನಪ್ಪ ಗೇಟ್ ದಡಪ ಬಿಡ್ಪಾಡು. ಅಣ್ಣ ಅಣ್ಣ ಮನೆಗೆ ಗೇಟ್ ದಡಪೋಡು ಸಮ ಸಮ ಆತನ ತಪ್ಪುಗು. ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನವೀನ್ ಕೃಷ್ಣಮ್ಮ ಶಾಲೆಂಡ್ರನೆಲ್ಲೂ ಕೋಟಿ ಕರೆಕ್ಟ್. ಕುಂಜತ್ತೂರು ಮಾಲಿಂಗೇಶ್ವರ ಯತೀಶ್ ಪೂಜಾರಿನ ಇರ್ಲು ಚೆನ್ನಾಗಿ ಕರೆಕ್ಟ್. ಗೇಟ್ ಬಂದ್ ಮಲ್ತಂದ್ರೆ ಅಗ್ಲಿಗೆ ಒಂದು ಅವಕಾಶ ಕೊರ್ಲಿ ಸಮ ಸಂಬತ್ತನ ಅಗ್ಲಿಗೆ ಅಂತ ಕೊರ್ರ ಉಂಡು. ಹಾಂ ಬ್ಯಾಂಡ್ ದಾಖಲೆ, ಹಾಂ ಕೊಂಬು ದಾಖಲೆ, ಹಾಂ ಚೆಂಡೆ ದಾಖಲೆ, ಕದೋನಿ ದಾಖಲೆ, ಗರ್ನಾಲ್ ದಾಖಲೆ. ಏರ್ ಮಾತ ಅಲ್ಪ ಅಲ್ಪ ಇಪ್ಪಡ ಅಲ್ಪ ಅಲ್ಪನ ಇಪ್ಪಡು. ಕಂಬಳ ವ್ಯವಸ್ಥಾಪಕರನ್ನ ಪೈಕಿ ದಾಖಲೆ ಬತ್ತಿ ಸಮ ಸಮ ಏನಕ್ಕೆ ಬರೋಡಣ್ಣ ಶಾಂತಿ ಕೊಡ್ದಕ್ಕೆಲ್ಲ ಮರ ಕೊಡ್ದಕ್ಕೆಲ್ಲ ಬರೋಡು ಸಮ ಸಮ ಏನಕ್ಕೆ ಇತ್ತೇನೆ ಬರೋಡು. ಹಾಂ ಸಮ ಸಮ ಬತ್ತನಾಗ್ಲಿ ಕೂಡ್ಲೆ ಪೋಡೋಣ. ಒರಿ ಬತ್ತದ ಕೇಂದ್ರ ಪೋಯರು. ಹಾಂ ಮರಕೋಡ್ದಾರು. ಓ ಮರಕೋಡ್ದಾರು ಎತ್ತನೆ ಬರೋಡ ಕೇಂದ್ರ ಬರೋ ಬಲೆ ಬಂಡ ಅಂದು ಕಂಬಳ ವ್ಯವಸ್ಥಾಪಕರು ದಯವಿಟ್ಟು ನಿಮ್ಮ ಪ್ರತಿನಿಧಿಗಳು ಕೆಳಗೆ ಬನ್ನಿ. ಕೋಣಗಳನ್ನು ಗೌರವವಾಗಿ ಸ್ವಾಗತಿಸಿ ಕರೆಗೆ ಇಳಿಸುವ ಕಾರ್ಯಕ್ರಮ. ಹಲೋ ಸಮ ಸಂಬತ್ತನಾಗಲಿ ಗೇಟ್ ದಡ ಬತ್ತೆರಡಾಗಲಿ ಕೊಂಚ ಅವಕಾಶ ಕೊರಲಿ. 12 12. ಹಾಂ ಕೋಟಿಕೆರೆ ಕಡಬ ಅಂಗಡಿ ಮನೆಗೆ, ಚೆನ್ನೈಕೆರೆ ಕುಂಜತ್ತೂರು ಮಾಲಿಂಗೇಶ್ವರಗೆ. ತುಲೆ ಒಂದೊಂಜಿ ಪುದರೆ ಏತು ಪುರ್ಲು ಉದ್ದಣ್ಣು ಕೋಟಿಕೆರೆ ತಾರಿನ ಪುದರೆ ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನವೀನ್ ಕೃಷ್ಣಮ್ಮ ಸಾಲಿಯಾನ್ ಒಂಜೇ ಪುದಾರ ಅವೇ ಒಂದು ಒಂದು ಕಂಬಳಾಡ್ ಮಾತ್ರ ಈ ನಮನದ ಪುದಾರಲ್ಲಿ ತಿಕ್ಕುನು ಊರ್ದ ಪುದಾರ ಏರಿಯಾದ ಪುದಾರ ಹಿರಿಯಾಗಲ್ನ ಪುದಾರ ಪಕ್ಕ ಕಡೆಯಕ್ಕಾಗಲ್ನ ಪುದಾರ. ಬಲಿ ಬಲಿ ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನವೀನ್ ಕೃಷ್ಣಮ್ಮ ಸಾಲಿಯಾನ್ ಕೋಟಿ ಕರೆಕ್ಟ್. ಹಾಂ ಕುಂಜತ್ತೂರು ಮಾಲಿಂಗೇಶ್ವರ ಯತೀಶ್ ಪೂಜಾರನ ಬಸ್ರಿ ಮಾರದಾಕಲ್ನೇರು ಚೆನ್ನೈ ಕರೆಕ್ಟ್. ನೆತ್ತ ಸಮ ಸಮ ಬತ್ತನಾಗಲಿ ಗೇಟ್ ದಾಡಿ ಬತ್ತೇರ ಸಮ ಸಮ ಏನಕ್ಕೆ ಬತ್ತಿಜೇರು ಬತ್ತಿಜೇರ ಬರೋಡಾತ ಬರೋಡಾತಣ್ಣ ಸಾಲ್ ಪಾಡ್ರ ತೊಂದರೆ ಆಪುಂಡು. ಅಣ್ಣ ಬತ್ತೇರ ಚಂದ್ರಹಾಸ್ ಶೆಟ್ಟನಗ್ಲ ತಂಡ ಎರ್ಲು ಕರೆಕ್ ಜಪ್ಪನಾಗ. ಸರಿ ದಾದಾವು ಅಂಚನೆ ಹೋಯ್ತು ಪಾರ ತುಲ ಪಿನ ತುಲ ತಿರ್ಗದ ಬತ್ತಾರ ಸಮ ಸಮ ತಗಲು ಸಮ ಸಮ ತಗಲು ಬತ್ತಿಜೇರು ಹಾ ಒಂಜಿ ಪಾದಗಲು ಕೇಂದ್ರ ಬೈರೆಂಗುಳು ಬರ್ಪ ಅಂದು ಓ ಮರಕೋರು ದಕ್ಕಲು ಕೇಂದ್ರ ಬೈರ್ ಬರ್ಪ ಅಂದು ಮಾ ಬೊಕ್ಕೋರಿಲ್ಲ ಬರೋಡ ಆಪಣು ಶಾಂತ ದಕ್ಕಲ ಬರೋಡು ಕೋಟಿಕೆರೆ ಕಡಬ ಅಂಗಡಿ ಮನೆಗೆ, ಚೆನ್ನೈಕೆರೆ ಕುಂಜತ್ತೂರು ಮಾಲಿಂಗೇಶ್ವರಗೆ. ಕೋಟಿಕೆರೆತ್ತ 13.50, ಕೋಟಿಕೆರೆತ್ತ ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನವೀನ್ ಕೃಷ್ಣಯ್ಯ ಸಾಲಿಯಾನ್ರನ ಬಾಂಡೆ ಬಾಂಡೂರ್ ಪ್ಲಾನ ಹಾಂ ಅಣ್ಣ ಸಮ ಸಮಯನಕ್ಕೆ ಬಲೆ ಬತ್ತಾರಾ ಬತ್ತೀಜೇರು ಬತ್ತೀಜೇರು ಬತ್ತೇರಣ್ಣ ಉತ್ತಮ ಬತ್ತೇರ್ನ ಕೂಡ್ಲ ಬರಡು ಹಾಂ ನೀರು ಪಾಡೊಂದುಲ್ಲರಿಗೆ ಅಣ್ಣ ಶಾಂತಿ ಕೊರ್ದಕ್ಕಲ್ಲ ಮರ ಕೊರ್ದಕ್ಕಲ್ಲ ಬಲೆ ಹಾಂ 33ನೇ ವರ್ಷದ ಪುತ್ತೂರು ಮಹಾಲಿಂಗೇಶ್ವರ ದೇವರನ ದೇವರ ಮಾರ ಕಂಡು ನಡಪುನ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಗೆ ಬಲ್ಲದ ಮಲ್ಲ ಬಕ್ಕ ಎಲ್ಲಿ ವಿಭಾಗದಲ್ಲಿ ನಕಲು ಕರೆಕ್ ಜಪ್ಪರ ತಯಾರಾದುಲ್ಲರಿ. ಹಲೋ ಆ ಬಲ್ನೆ ಓ ಓ ಬತ್ತಾರಾ ಇತ್ತೆ ಎರ್ಲೆನ್ ಜಪ್ಪುಟ್ನ ಸಮ ಸಮ ತಗ್ಲೇನು ಕಾಪುನ. ಒಂಜಿ ಪುದರ್ದ ಕರೆಕಾಲಿದ ಕಾಪುನ್ ಬಡ್ಚಿ ಅಕುಲು ಬತ್ತೆರ್ದ ಇಡೇಟ ದಲಂಜ ವ್ಯವಸ್ಥೆ ಮಲ್ಪ ಜನ ಮಾನಸೊಡು ಜಪುಂಡು ಅರಂದಿನ ಜಪುಂಡು. ಪೂವಾದ್ ಒಂಜಿ ಜನಕುಲೆಗ್ ಸಮ ಸಮ ತೆಲಿಕೆಡ್ ಬಾರಿ ತರ ದಿಂಜಾದ್ ಮಲ್ಪರಜಿ ದೇಪಂಡ ನಾವಿರ್ದ ಎಲ್ಲೆರನ ಒಂಜಿ ಸಂಗೀತಗಾರೆಲ ಒಂಜಿ ಬಾರಿ ಪೊರ್ಲುದ ಸ್ವರತ್ತ ಹಲೋ ನಮ್ಮಾರೆ ಭೋಜರಾಜ ವಾಮಂಜೂರು ಭೋಜರಾಜರ ಪನ್ನಗನೆ ಒಂಜಿ ಆತ್ ಜನ ಅಪಗನೆ ಮನಸ್ಸು ತೆಲಿಪೆರ ಶುರು ಮಲ್ಪುವೆರ್ ಒಂದು ದಾಯ ಪಂಡ ಆರು ಮಲ್ಪುನ ಕಲ ಬಲ್ಲ ಬತ್ತಾರೆ ಬತ್ತಾರೆ ಮಂಜೊಟ್ಟಿಡಿ ಬತ್ತ ಉಂಚುದಾಗಲೇ ಕಾಪವನ್ ಬಡ್ಚಿ ಜಬುಡ್ಲಿ ಅದೇ ಹಾ ಭೋಜರಾಜ್ ಭೋಜ ಭೋಜರಾಜರ ಪನ್ನಗನೆ ಒಂಜಿ ಆತ್ ಸಂತೋಷ ಆಪುಂಡು ಪುತ್ತೂರುದ 33ನೇ ಈ ವರ್ಷದ ಕೂಟೋಡೆ ಭೋಜರಾಜ ವಾಮಂಜೂರು ಬತ್ತೆರ ಪನ್ನಗ ರಕ್ತ ಕಂಬಳ ಪುಂಡ. ನಂಕ್ ಒಂಜಿ ಆತ್ ಸಂತೋಷ ಬೊಕ್ಕ ಮಾತ ಆಪುಂಡು ಕೂಟೋಡೆಡ್ಲ ಕಂಬಳಾಭಿಮಾನಿಲೆಗ್ ಖುಷಿ ಆಪುಂಡು ಪ್ರಥಮ ಬಹುಮಾನ ಬತ್ತಿನ ಗೌರವದ ತೀರ್ಪು ಪಡೆದ ಅತ್ಯಂತ ಗೌರವಪೂರ್ವಕವಾದ ಕೊಳಕೆ ಇರುವತ್ತೂರು ಕಲಾವಿದಗೆ ಭಾಸ್ಕರ ಪುತ್ತೂರು ಸುಬ್ಬಯ್ಯ ಕೂಟದ ಕೋಟ್ಯಾನ್ ಸ್ವಾಗತ ಸುಸ್ವಾಗತ ಕರಿನ 55 ವರ್ಷದ ಮಕ್ಕಳ ಬಣ್ಣೂರು ಮೇರೆ ಶಾರದಾ ನಿರಂತರವಾದ ಸುಬ್ಬಯ್ಯ ಕೋಟ್ಯಾನ್ನ ಪ್ರೀತಿಪೂರ್ವಕವಾದ ವಿನಂತಿ ಪರಂಪರೆ ಬಲ್ಲದೇರ್ಲು ನಾವರ್ದೇರ್ಲು ಅಂಚನೆ ಅಡ್ಡಪಲಾಯದೇರ್ಲೇನು ಕಟ್ಟದು ಆ ವಿಭಾಗಡು ಪ್ರತಿಷ್ಠಿತ ಬಹುಮಾನಗಳನ್ನು ಪಡೆದ ನಂಚಿನ ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರ ನೇರ್ಲು ಅಂಚನೆ ನಕರೆ ಮಹೋದರ ನಿವಾಸದ ಸಹಭಾಗಿತ್ವ ಇನಿ ಗಿಡಪುನಾರೆ ಕಕ್ಕೆ ಪದವು ಪೆರಂಗಾಲ ಪದವಿ ಕೃತಿಗೌಡರು ಕಾಲೇಜಿನ ಪ್ರಾಂಶುಪಾಲರು ಪಲ್ಲಣ್ಣ ಅನೇಕ ಸಾರ್ವಜನಿಕ ಸಾಮಾಜಿಕ ಚಟುವಟಿಕೆಗಳಲ್ಲಿ ತನ್ನನ್ನು ತಾನು ಇರುವತ್ತೂರು ತೊಡಗಿಸಿಕೊಂಡವರು ಕೊಳಕ್ಕೆ ಶ್ರೀಯುತ ರವಿರಾಜ್ ಅವರು ಆನಂದರು ನಮ್ಮ ಪುತ್ತೂರಿನ ಕೂಟಕ್ಕೆ ಕ್ರೀಡಾ ರತ್ನ ಆಗಮಿಸಿದ್ದಾರೆ. ಪ್ರಶಸ್ತಿ ಅವರನ್ನು ಪುರಸ್ಕೃತರು. ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಹಾಗೇನೆ ಅಲ್ಪ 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 ನಂದೀಶ್ ರವರು ಬಾಳೆಪುಣಿ ಮೇಲ್ಮನೆ ಪುತ್ತೂರಿನ ಮೂಸಬ್ಯಾರನ. ಕಂಬಳಕೂಟಕ್ಕೆ ಆಗಮಿಸಿದ್ದಾರೆ. ಅವರನ್ನು ಕೂಡ ಅತ್ಯಂತ ಗೌರವಪೂರ್ವಕವಾಗಿ ಅವ್ರು ಕಂಬಳಕೂಟಕ್ಕೆ ಸ್ವಾಗತವನ್ನ ಮಾಡ್ತಾ ಇದ್ದೇವೆ. ಎಂಕ್ಲಕ್ಕೆ ನೆನಪುಂಡು ಬಾಳೆಪುನಿ ಶಂಕ ಇದಕ್ಕುನ್ನಿ ಬ್ಯಾರನ ಪುದರುಂಡು ಆ ದಿನಕ್ಕುಲಡೆ ಒಂದು ಅವೇ ಪರಂಪರೆದಾಗಲ ಬೇತನ ಗೊತ್ತಿಜ್ಜಿ ಎಂಗ್ಲಿಗೆ ಅಂಡ ಬಾಳೆಪುನಿಯಿಂದ ಬರನಾಗ ನಮ್ಮ ಇದಕ್ಕುನ್ನಿ ಬ್ಯಾರನ ಪುದರ್ ಬರ್ಪುಣ ಎಂಗ್ಲಿಗೆ ಬಲೆ ಕೊಳಕ್ಕೆ ಇರುವತ್ತೂರು ಭೋಜರಾಜ್ ವಾಮಂಜೂರು ಅವರ ವಿಚಾರವನ್ನು ಕೇಳಿದಾಣ ಇಂಕಲಿಲ್ಲ ಭಾರಿ ದುಂಬುರ್ದಾರಿನ ಬಗ್ಗೆ ಅಭಿಮಾನ ಪ್ರೀತಿ ಹಾ ಒಂಜಿ ಬಲೆ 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 ಯಕ್ಷ ರಂಗೋಡ್ಲ ಖ್ಯಾತಿನ ಮೂಡಿಸಾಯಿನಾರು ನಾಟಕ ರಂಗೋಡು ನನಾದ ವಿದ್ವತ್ತನ್ನು ಕೊರ್ನಾರು ಒಂಜಾತ ಜನಕುಲ ಉಡಲ್ ದೊಲೈ ಸಂತೋಷನು ಉರ್ಕಾಯಿನಾರು ಹಾ ಒಂಜಿ ಕಲಾವಿದ ಎಂಚೊಪ್ಪು ಬಾಳೆಪುಣಿ ಒಂಜಿ ಆದರ್ಶ ಭೋಜರಾಜ ವಾಮಂಜೂರು ಮೂಸಬ್ಯಾರ. ಬೇರೆ ಎಂಕ್ಲಿಗೆ ಸಂತೋಷ ಆಪುಂಡು ಸಿನಿಮಾ ರಂಗೋಡ್ಲ ಒಂಜಿ ಸಿನಿಮಾ ಭೋಜರಾಜರು ಉಳ್ಳೇರ ಭೋಜ ಉಳ್ಳೇರ ಬಂದಾಗ ಐಕೆ ಒಂಜಿ ಆತ ಜನ ಅಭಿಮಾನಿಲು ಆ ಮೂಡಬಿದ್ರೆ. ಸಿನಿಮಾ ತೂಯೆರ್ಲ ಪೋಪೇರು ದಾಯ ಬಂಡ ಆಡೊಪ್ಪುನ ಕಲಾ ವಿದ್ವತ್ತಲು ಇನಿ ನಮ್ಮನ ಉದ್ದೇಶ ಅದು ಭೋಜರಾಜ ವಾಮಂಜೂರು ಭೋಜರಾಜರ ಪಾತ್ರೆ ಬಂಡದ ಅತ್ಯಂತ ಗೌರವಪೂರ್ವಕವಾದ ಆಡೇನು ವಿನಂತಿ ಮಲ್ತುಲ್ಲೆ ಬಲೆ ಭೋಜನ್ನ ಈನ ಪಾತ್ರೆ ಬಲ್ಲದಮಲ್ಲ ವಿಭಾಗಗಳು. ಸಂತೋಷ ಏನು? ಹತ್ತೂರು ಮನ್ಮಥ ಜಯಶೆಟ್ನ ಸುರುಕಾದೆ ಎಲ್ಲ ವಿಭಾಗಗಳು ಇರ್ಲಿನ್ ಪುತ್ತೂರು ಕಟ್ಟದ ಮಾಲಿಂಗೇಶ್ವರ ಚಾಂಪಿಯನ್ಶಿಪ್ ದೇವರ ಪಡೆದನಾಗಲಿ ಪಾದಗಡ್ಡೆ ಬರೊಂದು ಹತ್ತೂರು ಸೇರ್ದು ಜಯಶೆಟ್ಟನ ಪರಂಪರೆಯನ್ನು ಸರ್ವಧರ್ಮದ ಅಭಿಮಾನಿಗಳು ಮುಂದುವರಿಸ ಬರ್ತದೆ ಅಂಚನೆ ಇನಿ ನಮ್ಮ ಈ ಬಲ್ಲದ ಮಲ್ಲ ವಿಭಾಗಗಳು ಕಂಬಳ ಅತ್ಯಂತ ಸಂಯೋಜನೆ ನಿಕಟವಾಯಿನ ಸ್ಪರ್ಧೆಯನ್ನು ಕೋರಂದು ಮಾತ್ರೆಗಳ ತರದ ಗಾದೆ ಕೂಟ ಒಂದು ಬಗ್ಗಾದ ವಿಶೇಷ ಕಳೆನ ನಮಸ್ಕಾರಗಳು. ಕೊರ್ತುನಂಚಿನ ನಮ್ಮ ಹತ್ತೂರು ಕಂಬಳ ಅಂತ ಮನ್ಮಥ ಬಂದಾಗ ಜಯಶೆಟ್ರು. ನಂಗೆ ಒಂಜಿ ಆತು ಖುಷಿ ಆರ್ನ ಆಪುಂಡು. ಬಲ್ಲದ ಪನ್ನಗ ಮಲ್ಲ ಕಂಬಳಡು ವಿಭಾಗದಲ್ಲೂ ಕರಕ್ ಜತ್ತೊಂದುಲ್ಲ. ತೋಜ್ಪಾವುನಂಚಿನ ಜನಕುಲು ಖುಷಿ ಅತ್ತೂರು ಆ ನಮ್ಮ ತುಳುನಾಡದ ಮನ್ಮಥ ಸಂಸ್ಕೃತಿ ಸಂಸ್ಕಾರ ಜಯಶೆಟ್ಟನ. ದೈವಾರಾಧನೆಯೊಟ್ಟಿಗೆ ಈ ಕಂಬಳದ ಒಂಜಿ ಅದ್ಭುತವಾಯಿನಂಚಿನ ಏ, ಆರಾಧನೆ ನೀನು ಅತ್ತೂರು ಆರಾಧನೆ ಮನ್ಮಥ ಮಲ್ಪುನಗ ಜಯಶೆಟ್ಟನ ಆ ಕಂಬಳದ ಗುರುಕಾರ ಬಿ. ಆ ಕಂಬಳಗು ಗಿಡ ರುಚಿ ಒಳ್ಳೆಯ ಪುದರ್ ಆಪಿನ ಖುಷಿ ಆ ಸಂತೋಷ ಒಂಜಿ ಆತುಂಡು ದಯಪನಗ ಆ ಕಂಬಳದ ಗಿಡಕ್ಲೇನು ತನ್ನ ಜೋಕ್ಲೇಡ್ದು ಜಾಸ್ತಿ ಪರಂಗಿಪೇಟೆ ಗರಡಿ ಮೋಕೆಟ್ ಮನೆ ಕಲ್ಪವನಂಚಿನ ಸೌಮ್ಯ. ಮೋಕೆಟ್ ತಾಂಕುನಂಚಿನ ಕಂಬಳದ ಯಜಮಾನರನಕ್ಲಿಗೆ ಅತ್ತ, ಬೊಕದಾಯರನ, ಅಂಚನೆ ಕಂಬಳದ ಉತ್ತರ ವೀಕ್ಷಣೆ ದಯನಕುಲಿ. ಮಲ್ತಿನಂಚಿನ ನಮ್ಮ ಪೂರ ಅಭಿಮಾನಿ ದೇವರನಕ್ಲಿಗೆ 80 ಬಡಗ ಬೆಟ್ಟು. ಮಾತ್ರೆಗಳ ಸೊಲ್ಮೆ ಸಂದ ಒಂದಲ್ಲೇ ಇನಿ ಶ್ರೀಕಾ ಎಂಕ್ಲೆಗ್ ನಮ್ಮ ಪ್ರತಿ ಸಂದೀಪ ಶೆಟ್ಟರ್ನ ಊರುಳ್ಳ ಹೆಚ್ಚಿನ ಕಡೆ ಇವರು ಮಾತೆಡ್ಲ ದಾಖಲೆ ಮಾತ ಕೊಟ್ಟಿಡ್ಲ ಒಂಜಿ ದಾಖಲೆ ಈ ಮಲ್ತೇವೆ ಕಂಬಳ ನಡಪನ ಆ ಪೊರ್ಲು ದಾಖಲೆಗೆ ತೂವೊಂದುಲ್ಲ ಇನಿತ ಈ ಕೂಟೋಡು ಬಿಡಿದ ಕಂಬಳಗು ಮಾತ್ರೆಲ ಶುಭಾಶಯದೊಟ್ಟಿಗೆ ಆಯ್ನಾತ್ ಬೇಗ ನನ್ನ ರಾಜೇಂದ್ರ ಸಿಂಗ್ ಬಾಬು ಬೇರ್ನ ನಿರ್ದೇಶನದ ಕಲ್ಲಪ್ಪ ಕಂಬಳದ ಶ್ರೀಕಾ ವಿಚಾರಣೆ ಸಂದೀಪ ಮತ್ತೊಂದು ಒಂದು ಶೆಟ್ಟರ್ ಫಿಲ್ಮ್ ಅಲ್ದೇನೆ ನಗಲಿ. ಅಂಚನೆ ನೆಕ್ ಮಲ್ತನ ದಾಖಲೆ. ಸಾಹಿತ್ಯ ಗೀತರಚನೆ ವಿಜಯಕುಮಾರ್ ಕೊಡಿಯಲ್ ಬೈಲ್ ಮೇರಿ ಸಂಯೋಜನೆ ಮಲ್ತೇರಿ ಡಿಸ್ಟ್ರಿಬ್ಯೂಟರ್ ಆದ ನಮ್ಮ ರಾಜೇಶ್ ಕುಡ್ಲಾ ಆರ್ಲಲ್ಲೇರು ರಾಜೇಂದ್ರ ಸಿಂಗ್ ಬಾಬು ಎಡ್ಡೆ ಹಿರಿಯ ನಿರ್ದೇಶಕಿ 8.69 ಫಿಲ್ಮ್ ಯಾನ್ಲ ಉಲ್ಲೆ ಬಂದ್ರೆ ಖುಷಿ ಆವೊಂದುಂಡು ಫೆಬ್ರವರಿ ದಂಚೆ ರಿಲೀಸ್ ಆವೊಂದುಂಡು ಇನಿತ ದಿನೊಟ್ಟು ಪ್ರತಿ ಊರಿಲ ಆ ಪಿಕ್ಚರ್ ತೂಲೆ ನಮ್ಮ ತುಳುನಾಡದ ಪಂಚಲಿಂಗೇಶ್ವರ ಸಂಸ್ಕೃತಿ ಸಂಸ್ಕಾರ ಒರಿಪೋನಡೆಗೆ ಉರುವಾಳು, ಆ ಪಿಕ್ಚರ್ದ ನಾಕಾಳು ಮಸ್ತ್ ಪಾಲುಂಡು ಅಂಚನೆ ಐತೊಟ್ಟಿಗೆ ಹತ್ತು ಮರಳಿ ಮನಸ್ಸಾಗಿದೆ ಎಂದು ಎಲ್ಲ ಬರ್ಪಿನ 12 ತಾರೀಕಿಗೆ ರಿಲೀಸ್ ಆವೊಂದುಂಡು ಐಲ ತುಲೆ ನಿಕಲ ಪ್ರೀತಿ ಆಶೀರ್ವಾದ ಏಪಲ ಪಡೆದು ದಾದನ ಎನ್ನಲ ಯೋಗ ದೇವನಗ ನನಗೆ ಪುತ್ತೂರು ಊಟ ಬರೆಯ ಇಡೇಗಲ ಬತ್ತೆ ಈ ಕಂಬಳದ ಪೊರ್ಲು ತೂಪಿನನ್ನೇ ಒಂದು ವೈಭವ ಖುಷಿ ಆವೊಂದುಂಡು ತುಳುನಾಡ ಪೆರ್ಮೆದ ತುಳುನಾಡ ಪೆರ್ಮೆದ ಆನುಕಲೆ ಈ ಕಂಬಳ ಆನುಕಲೆ ಈ ಕಂಬಳ ಆ ಆ, ಆ. ಮಾತ್ರೆಗಳ ಸೊಲ್ಮೇಲು ನಮಸ್ಕಾರ. ಪರಂಗಿಪೇಟೆ ಗರಡಿ ಮನೆ hello Soumya S Hegde hello correct ನೀರು ಜಾಸ್ತಿ ಉಂಡು ಬರ್ಪಣ ನೀರನ್ನ ಕಟ್ಟೋಡು ಕರೆಕ್ಟ್ ನೀರ್ದ ವ್ಯವಸ್ಥೆದಾಗ ದಯವಿಟ್ಟು ಗಮನ ಚೆಲ್ಲೋಣ. ಹ್ಮ್ ಕರೆಕ್ಟ್ ನೀರು ಜಾಸ್ತಿ ಉಂಡಿಗೆ ಒಂಚೂರು ವ್ಯವಸ್ಥೆ ಮಲ್ಪಡು. ಏಸ ಚಿತ್ರದ ಪೊರ್ಲುದ ಗೀತೆಯನ್ನು ಬಾರಿ ಶೋಕುಡು ನಂಗೆ ಮೂಡಿಸಾಯದೆ ತೆರಿಪಾಯದೆ ಭೋಜರಾಜ ವಾಮಂಜೂರು ಅರಿಗ್ಲ ಮಾತಿನ ಪರವಾದ ಅತ್ಯಂತ ಆತ್ಮೀಯ ವಂದನೆಯನ್ನು ಪಂಡೊಂದು ದಯಪಂಡ ಬೇತೆ ಕಾರ್ಯಕ್ರಮ ನಿಮಿತ್ತ ಪೋಯರೊಳ್ಳಿರು ಅದೇ ಅತ್ಯಂತ ಸಂತೋಷಡು ಪುತ್ತೂರ್ದ ಕೂಟೋಣು ಎದ್ಕೊಂದು ಬೀಳ್ಕೊಡೊಂದಿಲ್ಲ ಪ್ರೀತಿದ ವಂದನೆರು. ನೀರು ಅಲ್ಪನೆ ಪಿದಾಯ ಬಿಡೋಡ್ಗೆ ಅಲ್ಪನೆ ನೀರು ಪಿದಾಯ ಬಿಡೋಡ್ಗೆ. ಬುಡೊಂದುಲ್ಲೇರು ಬುಡೊಂದುಲ್ಲೇರು. ಹಾ ಇನ್ನು ವಿಶೇಷವಾದ ನಮ್ಮಡಪ್ಪ ವೀರಕಂಬ ಸೀನ ಶೆಟ್ಟುಳ್ಳರು ಹೆಜ್ಜೋಡ್ದು ಹೆಜ್ಜೆ ಹೆಜ್ಜೋಡ್ದು ಹೆಜ್ಜೆ ಹೆಜ್ಜೋಡ್ದು ಹೆಜ್ಜೆ ಯಾರು ಬಂದ್ಬಿಡ ಆನಿಂದ ದಿನಕ್ಕುಲಡಿ ಈಗೆಲ್ಲ ಸಂಭಾಷಣೆ ಅಂಚಿತ್ತಾನೆ. ಶ್ರೀಯುತ ರಾಕೇಶ್ ರೈ ಕೆಡೆಂಜಿ ಒರಿ ಯುವ ನಾಯಕರಾದ ಒಂಜಾದ ಪ್ರಾಮಾಣಿಕ ಕೆಲಸ ಕಾರ್ಯವನ್ನು ಮಲ್ತೊಂದು ಯುವಕರಿಗೆ ಒಂಜಿ ಆದರ್ಶವಾದ ಉಪ್ಪುನಾರು ಅನೇಕ ಸಾಮಾಜಿಕ ಧಾರ್ಮಿಕ ಕೈಂಕರ್ಯದ ತನ್ನನ್ನು ತಾನು ತೊಡಗಿಸುವ ಒಂದು ನಂಗೆ ಮಾತೆರೆಗಳ ಒಂಜಿ ಪ್ರೀತಿ ಪುಟ್ಟವನಾರು ಶ್ರೀಯುತ ರಾಕೇಶ್ ರೈ ಕೆಡೆಂಜಿ ಅರೇನು ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಡ ಅತ್ಯಂತ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೇರು ಶಶಿಕುಮಾರ್ ರೈ ನೂಜಿ ಶಶಿಕಿರಣ್ ರೈ ನೂಜಿಬೈಲು ಬೆಂಗಳೂರದ ವಕೀಲರು ಖ್ಯಾತ ವಕೀಲರು ಒಂಜಿ ಆತ ಜನಕುಲೆಗ್ ಉಪಕಾರ ಮಲ್ಪುಣಾರು ಸನ್ಮಾನ್ಯ ರಾಜಶೇಖರ್ಲ ವಕೀಲರು ನಮ್ಮೊಟ್ಟಿಗೆ ಬತ್ತದು ಪುತ್ತೂರ್ದ 33ನೇ ವರ್ಷದ ಕೂಟಡು ಉಪಸ್ಥಿತರುಳ್ಳೇರು ಅದೇನೆ ಗೌರವಪೂರ್ವಕವಾದ ಪುತ್ತೂರ್ದ ಕೂಟಗೂ ಈ ಮುತ್ತುದ ಕೂಟಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಬಾಳೆಪುಣಿಗುತ್ತು ವಿಠಲ್ ರೈಕಲ್ನ. ಬಾಳೆಪುಣಿಗುತ್ತು ವಿಠಲ್ ರೈಕಲ್ನ ಗಿಡಮಾರು ರಾಯಿ ದರ್ಶನ್. ರಾಯಿ ದರ್ಶನ್. ಬೆಳವಾಯಿ ಪೆರೋಡಿ ಪುತ್ತಿಕ ಗುತ್ತು ಕೌಶಿಕ್ ದಿನಕರ ಶೆಟ್ಟಿನ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ಅನಿ ಕಂಬಳಗ ಕತ್ತಲೆ ಬಂದಾಗ ವಕೀಲರು ಬೆಂಗಳೂರು ವಕೀಲರು ರಾಜಶೇಖರ್ ರೇಗ್ ಅಶೋಕ್ ಕುಮಾರ್ ರೈಕಲ್ ಫೋನ್ ಮಾಡ್ತದೆ. ಕಂಬಳದ ಬಗ್ಗೆ ಅನೇಕ ದಿನಕ್ಕುಲೇಡು ಬೇತೆ ಬೇತೆ ನಮ್ಮ ಕಂಬಳದ ಕೆಲಸ ಮಲ್ತನಕಲೇಡ ಮಾಹಿತಿ ಕೊರೊಂದಿತ್ತೆ ರಾಜಶೇಖರ್. ಆ ನೆನಪುಳ್ಳ ಇತ್ತೆ ಪಟ್ಟೊಂದು ಕಂಬಳ ಉಂತುನದು ಪನ್ನಾಗ ಒಂಜಿ ಪುಡಿಯರ್ದು ಧೈರ್ಯ ಕೊರ್ನ ಅಶೋಕ್ ಕುಮಾರ್ ರೈಕಲೆ. ಅಶೋಕ್ ಕುಮಾರ್ ರೈಕಲೆ ಒಂಜಿ ಆತ್ ಒತ್ತು ಕೊರ್ನಾರು ವಕೀಲರು ರಾಜಶೇಖರ್. ಅವರ ಧರ್ಮಪತ್ತಿಲೆ ನಮ್ಮ ಕೂಟ ಆಗಮಿಸಿದೆ ರಾಜಶೇಖರ್ ಎಲ್ಲ ಅವರ ಇಲ್ಲದಕ್ಕೆ ನಮ್ಮ ಮಾತಿರಲ್ಲ ಅತ್ಯಂತ ಗೌರವಪೂರ್ವಕವಾಗಿ ಪುತ್ತೂರಿನ ಕಂಬಳ ಕೂಟಕ್ಕೆ ಸ್ವಾಗತಿಸಿದ್ದೇವೆ ಮೇಡಮ್. ಧೃತಿಗೆಡಂದೆ ಕಂಬಳ ಕೂಟೋಡು ಪಾಲ್ಪಡೆಯೊಂದುಲ್ಲಿರು ಅಂಚನೆ ಇನಪ್ಪಾಡಿ ಪಡಿವಾಳ್ರು ನಮಕ್ ಮುಖ್ಯ ಗಿಡವನಾಗರೆ ವೀರಕಂಬ ಜಯಂತ ಶೆಟ್ಟುಲ ಈ ಪೊರ್ತು ನಮ್ಮಡ ಪುಲ್ಲಿರು ಸೀನಣ್ಣೆಲ ಉಲ್ಲೇರು. ಮಂಗಲ್ಪಾಡಿ ಕೊಳಕ್ಕೆ ಇರುವತ್ತೋರು ಕೊಳಕ್ಕೆ ಇರುವತ್ತೋರು ಇರುವತ್ತೂರು ಕೊಳಕ್ಕೆ ಇರುವತ್ತೂರು ವಯಸ್ಸಾಂಡಲ ಕಂಬಳಡಿ ಎಂಕ್ ವಯಸ್ಸಾತುಜಿ ಎಂದು ಇರುವತ್ತೂರು ಆನಂದರ್ನ ತಾಡು ಎಂಕ್ಲ ಒಂಜಿ ಕಾಲೋಡು ಅರನೇ ಪನೊಂದಿತ್ತನು ಹುಸೇನ್ ಬೋಲ್ಟ್ ಒಂದು ಮೋನಪ್ಪಣ್ಣ ರಸ್ತೆದ ಆಬರಿಕ ಮೈಕ್ ಕೇನೊಂದಿಜ್ಜಿಗೆ ಒಂಚೂರು ಎರ್ಲೇನ್ ಕಟ್ಟದನಾಗ್ಲಿಗೆ ಬಲೆ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರನ ದಿನೇಶ್ ಶೆಟ್ರನ ಎ ಬೊಕ್ಕ ಬಿ ಸ್ವರ್ಗೀಯ ಆನಂದ ಶೆಟ್ರು ಓರ್ವ ಮಲ್ಲ ಕೃಷಿಕೆ ಆದ ಕಂಬಳದ ಎರ್ಲನ್ ಕಟ್ಟದು ಆ ದಿನಕ್ಲೆಟ್ಲ ಸ್ವಿಮ್ಮಿಂಗ್ ಪೂಲ್ದ ವ್ಯವಸ್ಥೆ ಮಲ್ತದೆ ಎ ಬಕ್ಕ ಬಿ ಎರ್ಲೆನ್ ಕಟ್ಟದು. ಬೊಂಬಾಯಿಡ ಉದ್ಯಮಿ ಆದಿಪ್ಪು ಬೆಂಗಳೂರು ಉದ್ಯಮಿ ಆದಿತ್ತುಂಡಲ್ಲ ஒரு ಉದ್ಯಮಿ ಆದ ಕೃಷಿಕೆ ಆದ ಕಂಬಳ ಕೂಟೋಡು ಬಲದ ಮಲ್ಲ ವಿಭಾಗಡು ಎ ಎರ್ಲು ಅಂಚನೆ ಬಿ ಎರ್ಲೇನು ರಡ್ಡಾಡು ಜೊತೆ ಎರ್ಲೇನು ಕಟ್ಟದೆ ಮೂರು ನಾಲ್ಕು ಜನ ಮಗ್ಯ ಬಲ ಇರಲು. ಹಿರಿಯರು ಮಾರ್ಗದರ್ಶಕರು ಸನ್ಮಾನ್ಯ ಕೆ ಆರ್ ಲಕ್ಷ್ಮಣ ಗೌಡರು, ಮಾಜಿ ಅಧ್ಯಕ್ಷರು, ಕರ್ನಾಟಕ ರಾಜ್ಯ ಗೇರು ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷರಾದ ಸನ್ಮುಖ ದೇವಸ್ಥಾನ ಬಾಯಂಬಾಡಿದ ವ್ಯವಸ್ಥಾಪನಾ ಸಮಿತಿದ ಮಾಜಿ ಅಧ್ಯಕ್ಷರಾದ ಸಮಾಜಮುಖಿ ಧಾರ್ಮಿಕ ಬೇತೆ ಕೈಂಕರ್ಯ ತನ್ನನ್ನು ತಾನು ತೊಡಗಿಸಿಕೊಳ್ಳಾರು ಹಿರಿಯರು ಕೆ ಆರ್ ಲಕ್ಷ್ಮಣ ಗೌಡರು ಬಹುಮಾನವನ್ನು ಪಡೆದ ಆಗಮಿಸಿದ್ದಾರೆ. ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಬಹುಮಾನ ಪಡೆದ ಹರ್ಷಕುಮಾರಿ ಅರ್ನ ಧರ್ಮಪತ್ನಿ ಒರಿ ಯಶಸ್ವಿ ಪುರುಷನ ಪಿರವು ಒಂಜಿ ಮಹಿಳೆ ಉಳ್ಳೇರು ಪನ್ಪುನೆಕ್ ಸಾರ್ಥಕ ಬದುಕುಡು ಹರ್ಷ ಅಕ್ಕಲ ಕೈ ಜೋಡಿಸೈನಾರು. ಪುತ್ತೂರ್ದ ಕೂಟಗುಲ ಎರಡು ಜನ ಒಟ್ಟಿಗೆ ಬತ್ತೊಂದು ಒಂಜಿ ಆದರ್ಶ ದಂಪತಿ ಲೆಕ್ಕ ನಂಕ್ ಮಾತಿರೆಗಲ ಒಂಜಿ ಆದರ್ಶವಾಯಿನಕಲು ದಂಪತಿಲು ಅಕ್ಲಿನ ಅತ್ಯಂತ ಗೌರವಪೂರ್ವಕವಾದ ಪ್ರೀತಿಪೂರ್ವಕವಾದ ಈ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಅತ್ತೂರು ಕೊಡಂಗೆ ಚೂದೂರು ಶಾಲೆ. ಅತ್ತೂರು ಮನ್ಮಥ್ ಜಯಶೆಟ್ಟನ ಬಳದ ನಂಬರ್ದಲ್ಲೂ ಅತ್ತೂರು ಅತ್ತೂರು ಮನ್ಮಥ ಮನ್ಮಥ ಜಯಶೆಟ್ಟನ ಅತ್ತೂರು. ಏ ಬಲೆ ಪಾಡಣ್ಣ ಒಂತೆ ದುಂಪಾಡಿರ್ಲು. ಮಾಳಾ ದಿವಾಕರ್ ಶೆಟ್ರು ಕರೆಕ್ ಜಪ್ಪ ರಾಜಂಡಲ ಮಿತ್ರದು ತುದು ಪಂತ್ರನ ನೀರು ಬಂದ ಮಲ್ಪರ ಪನ್ಪಣ ಎಂಗೆಲ್ಲ ಮೈಕಡೆ ಪಣ್ಣ ಮಾತ್ರ ಕೆಲಸ, ನೀರು ಬಂದ ಮಲ್ಪನ ಎಂಗೆಲ್ಲ ಕೆಲಸ ತಗಲು ಕೇನ್ಯಾಗಲ್ಲ ಕೆಲಸವು. ಉಮೇಶ್ ಕರ್ಕರ್ರೆ ಆ ಬರಿಟ್ಟು ನೀರು ಓಪನ್ ಆತಿದ್ದು ನೀರು ಹೆಚ್ಚ ಹಾಪುಣದು ಪನ್ಪೇರು ಆಣ್ ಬಂದ ಆಣ್. ಬೆಂಗಳೂರು ಕಂಬಳ ಕೂಟದ ಸಂಚಾಲಕರೇ, ಕಂಬಳ ಪ್ರೇಮಿ, ರಾಜಕೀಯ ಧಾರ್ಮಿಕ ಕ್ಷೇತ್ರಡು ತನ್ನನ್ನು ತಾನು ತೊಡಗಿಸಿದ್ದಾರೆ ಮುರಳೀಧರ ಮಠದ ಬಿಟ್ಟು ಪುತ್ತೂರದ ಕೂಟದ ಸದಸ್ಯರಾದ ಮಾರ್ಗದರ್ಶಕರಾದ ಮಾತೆರೆಗಳ ವ್ಯವಸ್ಥಾಪಕರೇ ಆತ್ಮೀಯರಾದ ಪುನಃ ಮಾನ್ಯ ಮುರಳೀಧರ ಮಠದ ಬಿಟ್ಟು ಪುತ್ತೂರದ ಕೂಟ ಆಗಮಿಸಿದರೆ ಅತ್ಯಂತ ಗೌರವಪೂರ್ವಕವಾದ ಮುರಳೀಧರ ರೈಕ್ಲೇನ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಕರಿನ ವರ್ಷ ಬಲ್ಲುದ ಎಲೆ ವಿಭಾಗಡು 25 ಜೊತೆ ಕೂಟೋಡು ಪಾಲ್ಪಡದಿತ್ತ. ಕರಿನ ವರ್ಷದ ಒಂಜನೇ ಬಹುಮಾನ ಬೆಳುವಾಯಿ ಪೆರೋಡಿ ಪತ್ರಿಗೊತ್ತು ಕೌಶಿಕ್ ದಿನಕರ ಶೆಟ್ಟರಿಗೆ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾನ್ರನ ನಿಟ್ಟೆಪರಪ್ಪಾಡಿ ಸುರೇಶ್ ಕೋಟ್ಯಾನ್ರನ. ಕರಿನ ವರ್ಷ ಬಲ್ಲುದ ಎಲೆ ವಿಭಾಗಡು ನಟನೆ ಬಹುಮಾನ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರಿಗೆ. ಬಲ್ಲದ ಮಲ್ಲ ವಿಭಾಗದ ಕರಿನ ವರ್ಷ 1ನೇ ಬಹುಮಾನ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರಿಗೆ, 2ನೇ ಬಹುಮಾನ ನಂದಳಿಕೆ ಶ್ರೀಕಾಂತ ಭಟ್ರ ನೆರಳಿಗೆ. ಅದಕ್ಕೆ ಸರಿ ಸರಿ ಕೊಡು. ಮನ್ಮಥ ಜಯಶೆಟ್ಟನ ಬಲದ ಮಲ್ಲ ರಡ್ನೇ ನಂಬರ್ದಲ್ಲೂ ಅತ್ತೂರು ಬಿ ಅತ್ತೂರು ಮನ್ಮಥ ಜಯಶೆಟ್ಟನ ಬಲದ ಮಲ್ಲ ವಿಭಾಗದ ಬಿ ಎಲ್ಲು ಅತ್ತೂರು. ಬತ್ತೀರ ಅತ್ತು ತಿಕ್ಕೇನ ಹಲೋ ಸಮ ಸಮ ಬತ್ತನಾಗಲ್ಲ ಬತ್ತೇರ ಮಿನಿ ಬರೋಡತ್ತೆ ಆಗಲಿ ಒಂದು ಸಾಲ್ ಮುಗಿಪಂದ ಒರಿನ ಸಾಲ್ ಮಲ್ಪರೆ ಗೊತ್ತಿತ್ತು. ಬರ್ಪೇರು ಬರ್ಪೇರು. ಹಾಂ ಹಲೋ ಕರೆಕ್ಟ್ ಎರ್ಲು ಓ ಎರ್ಲು ಜತ್ತ ಆಗ್ಬೇಕ ಎರ್ಲು ಪೂರ ಈ ತಾರೀಕು ಬರ್ತಬೇಕ ಸಮ ಸಂಬತ್ತಂಗ ಬಿಡ್ಪಾ ಅಗಲ್ ಗೇಟ್ ದಾಡೆ ಬರಡು ಗೇಟ್ ದಾಡೆ ಬರ್ಪಾರೆ ನಂದಳಿಕೆ ಕರೆಕ್ಟ್ ಎರ್ಲು ಬರೋದಿಲ್ಲ ಶ್ರೀಕಾಂತ ಭಟ್ನ ಎ ನಂದಳಿಕೆ ಶ್ರೀಕಾಂತ ಭಟ್ನ ಬಿ ಬರಡು ಎರ್ಲು ಬರಡು. ನಂದಳಿಕೆ ಶ್ರೀಕಾಂತ ಭಟ್ನ ಬಿ, ನಂದಳಿಕೆ ಶ್ರೀಕಾಂತ ಭಟ್ನ ಸಿ. ಪ್ರತಿ ಕಂಬ್ಲಟ್ಲ ಎ ಬಿ ಸಿ ಎಲ್ ಕರೆಗೆ ಜಪಡದೆ ಕರಿನ ಕಂಬ್ಳಡ ಬಲ್ಲದ ಮಲ್ಲ ವಿಭಾಗಗಳು ರಟ್ಟನೆ ಬಹುಮಾನದ ಗೌರವದ ತೀರ್ಪು. ಬೊಮ್ರಾಣ ಮೈಲು ವಂದಿತ್ ಶೆಟ್ಟಿ, ಶಂಕರ್ ಈ ತಾರೀಕು ಬೇಡು. Kalladka Abhishek, Okkadigoli Guruprasad. A B Rashmith. Mangalpady Rakshit Shettar. ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲದ 80 ಬಡಗಬೆಟ್ಟು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನೇರ್ಲು. ಅಣ್ಣ ನಿಖಿಲ ಅಲ್ಪ ಉತ್ತೇಡ ಇಂಗ್ಲ ಚೂರ್ಲ ತೋಜ್ಜಿ, ಅಲ್ಪ ನಿಖಿಲ ಉತ್ತೇಡ ಇಂಗ್ಲ ಚೂರ್ಲ ತೋಜ್ಜಿ, ಇಡ ಮುಟ್ಟ ಬರ್ನಟ್ಟಳೆ ಇಂಗ್ಲ ಏರ್ಲು ತೋಜ್ಜಿ, ಉತ್ತುಲೆ ಒಂತ ಪಿರ ಉತ್ತುಲೆ ಆತೆ ಬರಡ ಬರಡ. ಅಣ್ಣ ಬಲೆ ಉಡುಪಿ ರೇಬೆಟ್ ತಗಲ್ ಬಲೆ. ಉಡುಪಿ ಹಿರಬೆಟ್ಟು ದೀಕ್ಷಿತ ಕುಮಾರಿ ಐಶಾನಿ ಶಿವಪಾಣಾರಣ. ಅಣ್ಣ ಬಲದ ಮಲ್ಲ ವಿಭಾಗದ ಬಲದ ಎಲ್ಲಿ ವಿಭಾಗದ ಯಜಮಾನ ಗಮನಿಸಲಿ ಗಿಡ ಒಂದು ಪೋಯಿ ನಕಲು ಚಾನ್ಸ್ ಗಿಡ ಇರ್ಲೇನು ಪತ್ತೊಂದು ಬರೋಡು ತಡವನ್ ಪರೆಜ್ಜಿ. ನಂದಳಿಕೆ ಎ ಬಿ ಸಿ ಮುಡಿಯಾರು. ಪರಂಗಿಪೇಟೆ ಗಾಡಿ ಮನೆ ಸೌಮ್ಯ ಎಸ್ ಹೆಗ್ಡೆನ ಬಲದ ಅಣ್ಣ ಪರಂಗಿಪೇಟೆ ಗಾಡಿ ಮನೆ ಸೌಮ್ಯ ಎಸ್ ಹೆಗ್ಡೆರ್ನ ಪರಂಗಿಪೇಟೆ ಕಿದೆಬೆಟ್ಟು. ಹಾ ಹಾ ಇತ್ತ ವಾಲಂಟಿಯರ್ ಸ್ವಂತ ಕೆಲಸ ಮಲ್ಪೋಡು ಮಂಜೊಟ್ಟಿಡಿ ಮಂಜೊಟ್ಟಿದಲ್ಪ ವಾಲಂಟಿಯರ್ ಸ್ವಂತ ಕೆಲಸ ಮಲ್ಪೋಡು ಅಗ್ಲೇನು ಪಿರವತ್ತವನ ಕೆಲಸ ಮಲ್ಪೋಡು. ಮಂಜೊಟ್ಟಿದ ವ್ಯವಸ್ಥೆ ನಮ್ಮ ಸ್ವಯಂ ಸೇವಕರೇ ಮಂಜೊಟ್ಟಿ ಪಿರವತ್ತವನ ಕೆಲಸ ಮಲ್ಪೋಡು ನಿಗಲಿ ಮಲ್ಪೋಡು ಯಾಕಲೆ ಅಣ್ಣ ಮಂಜೊಟ್ಟಿದ ಸ್ವಯಂ ಸೇವಕರೇ ಮಂಜೊಟ್ಟಿ ಕೊಡೋಣ. ಬೆಂಗಳೂರು ಸುರೇಶ್ಗೆ ಪುತ್ತೂರ್ದ ಮಂಜೊಟ್ಟಿ ಸ್ವಯಂ ಸೇವಕರೇ ಬೆಂಗಳೂರಿನ ಹೆಸರಿನ ಕೋಣಗಳು. ಹಳದಂಗಡಿ ದಿನೇಶ್ವರ ಕಿಡ್ಪುನಾರ. ಬಾಲಪ್ಪನಿ ಗೊತ್ತು ವಿಠಲ್ ರೈಕುಲ ಬಲದ ಮಲ್ಲೇರ್ಲು ಬಾಲಪ್ಪನಿ ಗೊತ್ತು ವಿಠಲ್ ರೈಕುಲ್ನ. ಗಿಡವನ್ನು ಕಚ್ಚಾ ಬರ್ದೆ ಬರಡು ಬಲ್ಲು ಪಗರ್ದೆ ಬರಡು ತಡವನ್ ಪರಜ್ಜಿ ಜತ್ತಿ ಇರಲು ತಡವನ್ ಪರಜ್ಜಿ ಈ ಕಡೆ ನಾಯದ ಈ ಭಾಗದಕ್ಕೆಲ್ಲ ಭಾರಿ ಜಲ್ದಿ ಮಂತ ಬರ್ತೀರಿ, ನಾಯದ ಮಲ್ಲ ಭಾಗದಕ್ಕೆಲ್ಲ ಬರ್ತೀರಿ. ನಿಖಲ್ನ ಸಹಕಾರಗಳ ಅಗತ್ಯ ಉಂಡು. ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರ್ನ ಬಲ್ಲುದ ಮಲ್ಲ ವಿಭಾಗದ ಕಂಬಳ ಕ್ಷೇತ್ರಗೂ ಒಂಜಿ ಯುವ ಬಾಂಧವ್ಯರು ಅತನ ಒಂಜಿ ಸಹಯೋಗದ ಎರ್ಲೆನ ಕೂಟೋಕು ಜಪಡದನ ಆ ಪುದರ್ ಪ್ರಾರಂಭ ಆತನ ಬೊಮ್ಮರಬೆಟ್ಟು ಯುವ ಬಾಂಧವರು ಹಿಡಿದು ಅಂಚನೆ ಸುರೂತ ಪ್ರಶಸ್ತಿ ಪ್ರದಾನ ಸಮಾರಂಭನ ಭಾರಿ ಅಚ್ಚುಕಟ್ಟಾದ ಮಲ್ತನಗಲ ಬೊಮ್ಮರಬೆಟ್ಟು ಯುವ ಬಾಂಧವರ್ನಗಲಿ ಕೌಶಿಕ್ ಬೆಳವಾಯಿ ಬೆಳವಾಯಿ ಪರೋಡಿ ಪುತ್ತು ಗೊತ್ತು ಏ ಕೌಶಿಕ್ ದಿನಕರ ಶೆಟ್ರನ ಹಾ ಬನ್ನಿ. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹಿಡೇರ್ನೇರ್ಲು ಗಿಡಪನಾರೆ ಉಜಿರೆ ಸ್ಪಂದನ್ ಶೆಟ್ರು ಬಲ್ಲುದ ಎಲ್ಲಿಯ ಬಲೆಣ್ಣ ಬಲೆ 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 ಹಾಂ. ಕೂರ್ನಾಡು ಗುತ್ತು ಭಂಡಾರದ ಮನೆ ಉಡುಪಿ ಬ್ರಹ್ಮಗಿರಿ ಗಣನಾಥ ಹೆಗಡೆ ಇಲ್ಲಿ ಬಂದು ಹೇಳಿದ್ರು, ಹಾಗೆ ಅದನ್ನು ಹೇಳಿದ್ವಿ ಅಷ್ಟೇ. ಬರ್ಪಣ ಶನಿವಾರ 31ನೇ ತಾರೀಕಿಗೆ ಮೂಡಬಿತ್ರದ 23ನೇ ವರ್ಷದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಬೌದ್ಧನ ಮಾತ ಪ್ರೇಕ್ಷಕರಿಗೆ ಮಧ್ಯಾಹ್ನದ ಉಚಿತ ಭೋಜನದ ವ್ಯವಸ್ಥೆ. ಕೂರ್ನಾಡು ಗೊತ್ತು ಭಂಡಾರದ ಮನೆ ಸೋಮನಾಥ ನಾಯ್ಕರ್ನ ಗಿಡವನಾರೆ ಭಟ್ಕಳ ಮನೋಜ್. ಒಂದು ಟೈముಡು ಪಜೀರಿಕೆ ಬೇಡ ಕಮಲ ಒಂದು ಪುನಗ ಕೂರ್ನಾಡು ಗುತ್ತದಾಗಲ್ಲ ಮಲ್ಲ ಜವಾಬ್ದಾರಿ ಮಲ್ಲ ಪಾತ್ರ ಇತ್ತು. ಬಲೆ ಅಣ್ಣ ಬಲೆ. ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ಬಲಿದೆಲ್ಲ ರಡ್ನಿ ನಂಬರ್ದಲ್ಲೂ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ದಿನಕರ ಬಿ ಶೆಟ್ಟನ ಬಿ ಬೆಳುವಾಯಿ. ಹಲೋ ಬಿಳಿಯೂರು ತೋಟ ಯಶೋಧರ ಚಿರಾಗ ನಾಯ್ಕರ್ನ ಬಿಳಿಯೂರು ತೋಟ ಎಲ್ಲಿ ಇರಲು ಗಿಡಪನಾರೆ ವಿಭಾಗದಲ್ಲಿ ಸಮ ಸಮಾನ ಬರೋಡು ಅಂದು ಆತನ ಚಾನ್ಸ್ ಪ್ರಾರಂಭ ಅನ್ನಗ ನಿಗಲೊಂದು ಸಾಲು ಬಿಡ್ಕ ಬಂಗಾಡಿ ಆರಂಗಲ ಭಾರಿ ಪರಪಿಲಿ ಅಂಚಾದ ಬಾನ್ಯನ್ ಬಂಗಾಡಿ ಬಾಲಕೃಷ್ಣ ಗೌಡರು ಶಾಂತಗೌಡು ಸಿಂಧು ಬಿಂದುಲ್ಲ ಅಂಚನೆ ಮರಕೂರದಕ್ಕಲ್ಲ ಬಂಗಾಡಿ ಬಾಲಕೃಷ್ಣ ಗೌಡರೇ ಇನಿ ಕರೆಕ್ಟ್ ತೂಪುನೊಂದು ಪಂಡ ಭಾರಿ ಖುಷಿ ಉಪ್ಪಿನಂಗಡಿದ ದಾಂಡ ಒಂಜಿ ಕಾಲಡು ಪ್ರಥಮ ದರ್ಜದ ಓಟಗಾರ ಅದು ಮಸ್ತ್ ಬಹುಮಾನ ರಾಜೇಶ್ ರಾಜೇಶ್ ಶೆಟ್ಟಿ ಕಾರ್ಯಕ್ರಮದ ತನ್ನನ್ನು ತಾನು ತೊಡಗಿಸಿಕೊಂಡು ಅದನ್ನ ಅತ್ಯಂತ ಗೌರವಪೂರ್ವಕವಾದ ಕಂಬಳಗಾವಡು ಬೇತೆ ಬೇತೆ ಸಾಂಸ್ಕೃತಿಕ ವ್ಯವಸ್ಥೆಗಳಿಗಾವಡು ತನ್ನನ್ನು ಎದುರು ಉಂಟದು ತೊಡಗಿಸವನ್ನಾರು ಅದನ್ನ ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರ್ದ 33ನೇ ವರ್ಷದ ಜೋಡುಕರೆ ಕಂಬಳ ಕೂಟಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ. ಸಂದೇಶ್ ಶೆಟ್ರು ಕಂಬಳ ಸಮಿತಿದವರ ಅಧ್ಯಕ್ಷ ಅದು ಕಂಬಳದ ಸಂಕಷ್ಟದ ಕಾಲೋಡು ಕೋರ್ಟ್ ಕಚೇರಿಗೆ ಪೋನಾಗ ವಕೀಲರ ನಡೆ ಎಂಗಲ ಒಟ್ಟಿಗೆ ಹೋಗ್ತಾನೆ. ಇತ್ತದ ಅಡ್ವೊಕೇಟ್ ಜನರಲ್ ಏನು ಶಶಿಕಿರಣ್ ಶೆಟ್ಟಿ ಆರ್ನಡೆಗ್ಲ ಪೋದು ಮಸ್ತ್ ಸಾಂಪ್ರದಾಯಿಕ ಕಂಬಳದ ಮಾಹಿತಿನ ಕೊರ್ನಲ್ಪ ಕೋರ್ಟುಡು ಪೋದು ಆರ್ಗ್ಯುಮೆಂಟ್ನ ಕೇಂದ್ರ ಕುಲದ ಒಟ್ಟುಡು ಇನಿ ಅಲಂಕಾರದ ರಡ್ಡಡ್ ಜೊತೆ ಇರಲಿನ ಯಜಮಾನ ಜೈ ಇನಿ ತದ್ನೊಟ್ಟು ಒಂಜಿ ಶ್ರೀಯುತ ಪ್ರೇಮ್ ಕುಮಾರ್ ಜೊತೆ ಇರ್ಲಿನ ಕೂಟ ಕರೆಕ್ ಜಪಡದಿರಿ ರಾಜೇಶ್ ಒಟ್ಟಿಗೆ ನಮ್ಮ ಕೂಟ ಆಗಮಿಸಿದರೆ ಪಿ ಆರ್ ಶೆಟ್ರು ಬೇತೆ ಬೇತೆ ಸರಕಾರಿ ಇಲಾಖೆ ದಾಖಲೆ ಬರ್ತದೆ. ಈ ದಕ್ಷಿಣ ಕಂಬಳನ ಕನ್ನಡ ವೀಕ್ಷಣೆ ಬೊಕ್ಕ ಮಾತ್ರ ಕಾಸರಗೋಡು. ದುಂಬುದ ದಿನಕ್ಕುಲೆಡ್ ರೈತರಿಗಳ ಉಪಕಾರ ಆಪುಂಡು. ಇಂಚ ಮಾತ ಸಮಾಜಮುಖಿ ಕಾರ್ಯಕ್ರಮಕ್ಕೂ ಮತ್ತೊಂದು ನಮ್ಮೊಟ್ಟಿಗೆ ಸೇರೊಂದು ಪುನಃ ಶ್ರೀಯುತ ಪ್ರೇಮ ಕುಮಾರ್ ಎಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ದರಗುಡ್ಡೆ ಪುಂಕೆದಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮಣ್ಣೋನ್ ಸರ್ನ ಬಲ್ಲದ ಎಲ್ಲೋ ವಿಭಾಗದಾಗಲೇ ದರಗುಡ್ಡೆ ಗಿಡವನಾರು ರಾಯಿ ದರ್ಶನ್. ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾಣದ ಬಲದಲ್ಲಿಯರು. ನಿಟ್ಟಪರಪ್ಪಾಡಿ ಸುರೇಶ್ ಕೋಟ್ಯಾನ್ರನ ನಿಟ್ಟಪರಪ್ಪಾಡಿ. ಬರಡೆ ಬರಡಣ್ಣ ಬರಡೆ. ಅಣ್ಣ, ಮಂಜೊಟ್ಟಿಡು ವಾಲಂಟಿಯರ್ಸ್ ಬೇಲೆ ಮಲ್ತಿದ್ದೀರಿ ನಿರಂಜನ್ರೆ. ಮಂಜೊಟ್ಟಿಡೆ ಜನಕ್ಕುಲು ಪಿರ ಪೋಜಿಡ ಎರ್ಲೆನಗ್ಲೆ ತೊಂದರೆ ಆಪುಂಡು. ಅಪ್ಪಗಪ್ಪಗ ಮೈಕಿಡು ಪನ್ನ ಸರಿ ಆಪುಜಿ ಬಂಡ ಮೈಕ್ ಪುತ್ತೂರ್ದ ಪೂರ ಜವಾಬ್ದಾರಿ ಸ್ವಯಂ ಸೇವಕರ ನಕಲೆ. ಆ ಜವಾಬ್ದಾರಿ ಇತ್ತು ನಾವು ಬಾರಿ ಪೊರ್ಲುಡು ಮಲ್ತೊಂದು ಉಪ್ಪು ನಕಲೆ. ಮಂಜೊಟ್ಟಿ ಕೊಂಚ ಆತ ಜನ ನಿಕಲೆ ಅಟ್ಟಕಟ್ಟದ ಜವಣರು ನಾವು ಆತ ಸೇರೊಂದು ಈ ಮಂಜೊಟ್ಟಿ ಸಮಿತಿಲ ಮೂಲ ಮಲ್ತ. ಸ್ವಾಮಿ. అయితే ಶಿವಪ್ರಸಾದ್ ರೈಕುಲು ಎರ ಮಾತ ಉಳ್ಳೇರು ವಿಕ್ರಮ್ ಶೆಟ್ಟರ್ಲು ಒಪ್ಪೇರು ದಯಮಲ್ತಾಂಡ ಬತ್ತದ ನಿಕಲ ಮಂಜೊಟ್ಟಿ ಕೊಂಜಿ ನಮ್ಮ ಹಿರಿಯರು ತೀರ್ಪುಗಾರರು ಗುಣಪಾಲ ಕಡಂಬೇರ್ಲು ಎತ್ತೊಂದುಳ್ಳೇರು. ಮಂಜೊಟ್ಟಿದ ನಿರ್ವಹಣೆ ನಿಕಲ ತಕ್ಷಣ ಮಂಜೊಟ್ಟಿ ಪೋಡಣ್ಣ. ಹೊರ ಪಿರ ಕಡಪುಣ ವ್ಯವಸ್ಥೆ ಮಲ್ಪುಲೆ. ದರಗುಡ್ಡೆ ಪುಣ್ಕೆದಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡೋನ್ ಶರಣ. ಬೇಡ ಬೇಡ ಬೇಡ. ಮಂಜೊಟ್ಟಿ ಸಮಿತಕ್ಕೆ ಬತ್ತೇರಿಗೆ ಅಲ್ಪ ಸರ್ ಬತ್ತೇರಲ್ಪ. ಮಾಲ ಆನಂದ ನಿಲಯ ಶೇಖರ ಶೆಟ್ಟನ ಬಲದ ಮಲ್ಲ ಬರೆದಲ್ಲು. ಮಾಳ ಮಾಳ ಆನಂದ ನಿಲಯ ಮಾಳ ಮಾಳ ಪಾಡು ಪಾಡೋಣ ದುಂಪಾಡು ದುಂಪಾಡು ಅಂತಿರ್ಲು ಒಂತ ದುಂಬೆ ಕೊಣದು ತಲೆ. ರಾಯಿ ಶೀತಲ ಅಗರೆ ರೂಪಾ ರಾಜೇಶ್ ಶೆಟ್ನ ಬಲ್ಲದ ವಿಭಾಗಡು ಕಣಪ್ಪಲಾಯದ ವಿಭಾಗಡು ನಾಗರದ ವಿಭಾಗಡು. ஒரு ಉದ್ಯಮಿಯಾದ ಕೃಷಿಕೆ ಆದ ಕಂಬಳ ಕೂಟಡು ಪಾಲ್ಪಡೆ ಒಂದಿಪ್ಪುನ ರಾಯಿ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರ್ನೇರ್ಲು ಕರೆಗೆ ಜತ್ತೊಂದುಲ್ಲ. ಮೂಡಬೆತ್ತಿರ ಮರ್ಯಾಡಿ ಅನ್ವರ್ ಸರಿಯಾ? ಹಾಂ, ಗಿಡವನಾರ ಮೂಡುಬಿದ್ರಿ ಮರ್ಯಾಡಿ ಅನ್ವರ್. ಗಿಡಪನಕೆಲ್ಲ ದಾಯ ಪುದರ್ ಕೇನು ಪಣ್ಣ ಗಿಡಪನಕೆಲ್ಲ ಎರಡು ಜಪ್ಪನಕ ಮಾತ್ರ ವರ ಪನರ ಐದು ಬಕ್ಕ ಸೆಮಿಫೈನಲ್ ಎಂಟ್ರ್ ಆಯ್ನದಾಗ ಮಾತ್ರ ಗಿಡವನಕೆಲ್ಲ ಪುದರ್ ಕುಡರ ಪನ್ಮುನ. ಹಲೋ, ಮೂಲಂಜಿ ದಾಲಜ್ಜಿ photographers please note, specially woman photographers, you are not suppose to stand there as you like. So please get back. Mala Ananda Nilaya, Mala Ananda Nilaya B. ನಿಮಗೆ ಫೋಟೋಗ್ರಾಫರ್ಸ್ಗೆ ಹೆಂಗಸರಿದ್ದೀರಿ, ಕನ್ನಡ ಅರ್ಥ ಆಗ್ತದಾದರೆ ಹೇಳ್ತೇನೆ, ನೀವು ಫೋಟೋ ತೆಗೆಯುವುದಕ್ಕೆ ಅಡ್ಡಿಲ್ಲ. 4 ಹೆಜ್ಜೆ ಹಿಂದೆ ನಿಲ್ಲಿ, 4 ಹೆಜ್ಜೆ ಹಿಂದೆ ನಿಲ್ಲಿ. ಸೂರಜ್ಕಲ್ ಪಾಂಚಜನ್ಯ ಕೃತೇಶ್ ಯೋಗೇಶ್ ಪೂಜಾರನ, ಭಟ್ಕಳ ಶಂಕರಿ ವರ್ಷದ ಕೂಟೋಡು ಬಹುಮಾನ ಪಡೆದ ನಂಚಿನ ಎಲ್ಲನಗಲೆ ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರನ. महिला फोटोग्राफर्स, आप तो उधर नहीं, ऐसा को तकलीफ होता है इसमें, थोड़ा पीछे हटा दिया ना, थोड़ा पीछे हटा दिया। हाँ, निकले के वहाँ भाषण। Lady photographers, please note that you are not supposed to stand there. You please get back. Please get back. Hello. ಏನನ್ನೇ ತಗೊಂಡ್ ಬರ್ತೀರಿ? ಹಲೋ. ಹಲೋ ಸರಿ, ಬತ್ತೀರ ಮಂಜೂರಿ ತಗಲು ಪೂರ ಬತ್ತೀರಲ್ಪ. ಒಂದು ಎರಡು ಫುಡ್ಸೇ ಅಲ್ಲ ಕಣಪ್ಪ. ಉಡುಪಿ ಹೋಗ್ಬಿಟ್ಟು ದೀಕ್ಷಿತ್ ಕುಮಾರ್ ದೀಕ್ಷಿತ್ ಕುಮಾರ್ ಶಿವಪಾಣ ಬಯ್ಯದ ನಮ್ಮ ಅತಿಥಿಲಾದ ಬಿಗ್ ಬಾಸ್ 12 the runner Rakshita ಬರಿಯರುಳ್ಳಿರ ಪಂಡದು ಮಾತ ಚಾನಲ್ ದಕ್ಕಲ್ಲ ಭಾರಿ ಲಕ್ಷ ಕಟ್ಲೆ ವ್ಯೂವರ್ಸ್ ತೂತೇರೆ. ಅಂಚನೆ ಕಂಬಳಗ್ ಮಾತೆಲ್ಲ ಪ್ರೀತಿ ತೀದ ಬಯ್ಯದ ಪೊರ್ತುಲು ಭಾರಿ ಜನಸಂದಣಿ. ಈ ಒಂಜಿ ಕಂಬಳನ ತೂಯರ ಬರ್ಪುನ ನಮ್ಮ ಅತಿಥಿಲೇನು ತೂಯರ. ಅಂಚನೆ ಮಾತ ಮುಖ್ಯ ಬಿನ್ನೆರೆನು ತೂಯರ ಬಯ್ಯದ ಪೊರ್ತುಡು ಲಕ್ಷಾಂತರ ಜನ ಬತ್ತದ ಭಾಗವಹಿಸುವ ನಿರೀಕ್ಷೆ ಉಂಟು. ಕಂಬಳ ಪೊರ್ಲಾವಡು ಪನ್ಪುಣ ಸಂತೋಷಡು ನಮ್ಮ ಕುಡ್ಲ ದಕ್ಕಲೆ, ನಿಖರ ನ್ಯೂಸ್ ದಕ್ಕಲೆ, ಝೂಮ್ ಇನ್ ದಕ್ಕಲೆ, ವಿದ್ಯಮಾನ ದಕ್ಕಲೆ. ಆದಿ ಉಡುಪಿ ಜಿತೇಶ್ವರಿ ಮುಲ್ತುರ್ದೆ ನೇರ ಪ್ರಸಾರ ಮಲ್ತೊಂದುಲ್ಲೇರು ರಾಯಿ ದರ್ಶನ್. ಈ ಮಲ್ತೊಂದು ಪುನಃ ಮಾತ್ರ ಮಾಧ್ಯಮ ಮಿತ್ರರಿಗೆಲ್ಲ ಪುತ್ತೂರ್ದ ಕಮಲ ಸಮಿತಿ ಪರವಾದ ವಿಶೇಷವಾದ ಅಧ್ಯಕ್ಷರು ಎನ್ ಚಂದ್ರಶೇಖರನ ಪರವಾದ ಪ್ರೀತಿಪೂರ್ವಕವಾದ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ ಪುತ್ತೂರು ಕಂಬಳ ಸಮಿತಿ. ಜೋಡುಕರ ಕಂಬಳ ಫೆಬ್ರವರಿ 22 ತಾರೀಕು ಬರ್ಪುನ ವಾರ ಜನವರಿ 31ನೇ ತಾರೀಕು ಮೂಡಬಿದ್ರದ 23ನೇ ವರ್ಷದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಬಂಗಾಡಿ ಶ್ರೀಯುತ ಮಹಮ್ಮದ್ ಬಡಗಣ್ಣೂರು ವಿಶ್ವನಾಥ ಗೌಡನ ಬಂಗಾಡಿ ಅಕ್ರಮ ಸಕ್ರಮ ಸಮಿತಿದ ಪುತ್ತೂರು ತಾಲೂಕುದ ಸದಸ್ಯರಾದ ಜಿಲ್ಲಾ ಕಾಂಗ್ರೆಸ್ದ ವಕ್ತಾರರಾದ ಮಾಜಿ ತಾಲೂಕು ಪಂಚಾಯತ್ ಅಧ್ಯಕ್ಷರಾದ ಪುತ್ತೂರು ಕಂಬಳ ಸಮಿತಿದ ಏಪಲ ಒಪ್ಪುನ ನಮ್ಮ ಆಚರಣೆಲ್ಲ ಗೌರವಾನ್ವಿತರಾದ ಪುತ್ತೂರದ ಕೂಟಕ್ಕೆ ಆಗಮಿಸಿದರೆ ಆಗಮಿಸಿನ ಮಹಮ್ಮದ್ ಬಡಗಣ್ಣೂರವರನ್ನೇ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದಿಲ್ಲ. ಮಲ್ಲಿಗೆ ಕಲ್ಲಿಗೆ ಪಚ್ಚಿನಡ್ಕ ನಟ್ಟೀಲು ಯಶೋಧರ ಪೂಜಾರನ ಗಿಡವನಾರು ಭಟ್ಕಳ ಹರೀಶರಿ ಆರು ಅಡ್ಡಪಲಾಯಗಳ ಸೈ ಬಲ್ಲುಗಳ ಸೈ ಗಣಪಲಾಯಗಳ ಸೈ ಕಂಬಳದ ವಾವಿಗಳ ಸೈ. ಹಾಂ ದಾದಾಗೆ ಅಡಿಗೆ ಸರಿ ಬಂತು ಸರಿ ಬಂತು ಜೊತೆಯಲ್ಲಿ ತಡ ಅನ್ಪರಿಜ್ಜಿ. ಬಲ್ಲದಮಲ್ಲ ವಿಭಾಗದ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಈ ವರ್ಷದ ಕೂಟಡು ಉದರ್ಬೇಕು ಅಣ್ಣ ಅನೇಕ ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನದ ಗೌರವದ ತೀರ್ಪಡೆದ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಎರ್ರು ಒವ್ವೈಪಡೆ ಎರ್ಲು ದನಿ ನಮ್ಮ ನಮಕ್ ಬೋಡಿಪುನ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಗಿಡವನಾರು ಪವನ್ ನಕರೆ ಪವನ್ ಪುತ್ತೂರ್ದ ಕಂಬಳ ಕೂಟಗೂ ನರಿಂಗಾನ ಕಂಬಳ ಸಮಿತಿದ ಮಲ್ಲ ಜವಾಬ್ದಾರಿ ಇತ್ತೊಂದು. ಆ ಕಂಬಳನ ಯಶಸ್ವಿಯಾದ ನಿರ್ವಹಣೆ ಮಲ್ಪ ಸಹಕಾರ ಕೊರ್ನ ಮೋರ್ಲ ಗಿರೀಶ್ ಆಳ್ವೇರು ಅಡ್ಡಪಲಾಯದ ಇರ್ಲಿಲ್ಲ ಪತೊನ್ನಿ ಕಂಬಳ ಕೂಟ ಆಗಮಿಸಿದರೆ 33ನೇ ವರ್ಷಡು ಕೂಟ ಆಗಮಿಸೈನ ಮೋರ್ಲ ಗಿರೀಶ್ ಆಳ್ವೇರಿಗೆ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ. ಗಿರೀಶ್ ಅನ್ನಗೆ ಮೋಕೆದ ಸ್ವಾಗತ. ನಾಸಾದ ವಿಜ್ಞಾನಿಗಳು ನಂದಳಿಕೆ ಶ್ರೀಕಾಂತ ಭಟ್ಟನ ಬಲದ ಮಲ್ಲವಂಜನೆ ನಂಬರ್ದಲ್ಲು ನಂದಳಿಕೆ ಎ ನಂದಳಿಕೆ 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 ಪತ್ತಿ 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 ಪತ್ತಿ. ಹಲೋ ಜಪ್ಪರ ಬಾಕಿ ಬಲೆ ಅಣ್ಣ ಬಲೆ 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 ಬಲೆ. ಮೂಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರ್ನ ಏಳು ಮುಲ್ಕಿದ ಕಂಬಳಡು ಎರಡನೇ ಬಹುಮಾನದ ಗೌರವದ ತೀರ್ಪಡೆದನಾಗಲಿ ಮುಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರು. ಇದು ಸುಮಂತ್ ಏರ್ಲೈನ್ ಗಿಡ್ಪುನಾರ್ ಇದು ಸುಮಂತ್. ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲಿರ್ನ. ಮೂಡುಬಿದ್ರೆ ಏರಿಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲಿರ್ನ. ಎಲ್ಲಿಯರು? ಬೈಂದೂರು ಮಂಜುನಾಥ ಗೌಡ್ರು. ಗಿಡಮ್ನಾರೆ ಬೈಂದೂರು ಮಂಜುನಾಥ ಗೌಡ್ರು. ಅಣ್ಣ ಏರಾಂಡ್ಲವರಿ ಜಪ್ಪನಗಲು ಪುದರೊಂಜಿ ಕರೆಕ್ಟ್ ಮುಳು. ಜಪ್ಪರ ಬಾಕಿ ನಗಲೆ ದಯದೀದ ಆಯ್ನ ಜಲ್ದಿ ಮಲ್ಪಡೋಣ. ಒಂಜಿ ಜತೆ ಇರಲಿ ನಗಲಿ ಬನ್ನೂರು ನಿರ್ಪಾಜ ದರಿದ್ರಿ ನಿಲಯ ಆಶಾ ಹರೀಶ್ ಭಟ್ರ ನಗಲಿ ಇರಲಿ ಬರ್ನಾಗ ಒಂಚೂರು ಸಮಸ್ಯೆ ಆತನ ಒಂಚೂರು ಸಮಯ ಕೊಡೊಂದು ಕೇಂದಿರಿ. 20 ನಿಮಿಷ ಸಮಯ ಕೊಡ್ತ ಬರೇ. ಕೊಕ್ಕಡ ಶ್ರೀಲಕ್ಷ್ಮಿ ರವೀಶ್ ದೇವಾಡಿಗೆರ್ನ. ಮಲ್ಲ ಕೊಕ್ಕಡ ವೈದ್ಯನಾಥೇಶ್ವರ ದೇವಸ್ಥಾನ ಕೊಕ್ಕಡ ಕೋರಿ ದಕ್ಷಿಣದ ಕಂಬಳಗಳು ಭಾರಿ ಪ್ರಸಿದ್ಧವಾದ ಕಂಬಳ. ಜನ ಜಾನುವಾರುలు ಅನಾರೋಗ್ಯ ಪೀಡಿತರಾಯಿನ ಸಂದರ್ಭವು ತರಕ ಮಿತ್ತು ಸೊಪ್ಪು ಕೊಣತ್ತದೆ ಕಂಬಳದ ಖಂಡಗು ಪಾಡ್ನ ಪರಕ್ಕೆ ಇನ್ನಿಲ್ಲ ನಡತೊಂದುಂಡು. ವೈದ್ಯನಾಥೇಶ್ವರ ದೇವರನ್ನೇ ಸಕಲ ಬಿರುದು ಬಾವಳಿಡೆ ಕಂಬಳದ ಕರಕ್ಕೆ ಕಟ್ಟೆಡೆ ಕುಳ್ಳಾದ ಕಂಬಳ ತೂಪನ ದೃಷ್ಟಿ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲರಡ್ನೇ ನಂಬದರು. Nandalike B, Nandalike B B B. Kadandala Mudalibettu Vishwanatha ನಿವಾಸ ಕಾಳುಪಾಂಡಾರನ್ನ ಏರ್ನಪಿದ್ದಾರೆ. ಕಾಳುಪಾಂಡಾರ ತೋಜಿಬೇರು. ಕಡಂದಲ ಮುಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಮುರಾಣಿದ ಕಂಬಳಡೆ ಬಲ್ಲುದೆಯಲ್ಲಿ ವಿಭಾಗಡು ಎರಡನೇ ಬಹುಮಾನದ ಗೌರವದ ತೀರ್ಪಡದನ ಕಡಂದಲದ ಇರಲು ಗಿಡವನಾರೆ ಕಡಂದಲ ರಾಜೇಶ್ ರೋಹಿತ್ ಕಡಂದಲೆ ರೋಹಿತ್ ಪಾಣಾರ್ ಮುಂದೆ ಪಾವೂರು ನೆಕ್ಕಳ ವಿಜಯ ಮೋನಪ್ಪ ಪೂಜಾರಿ ನೀರ್ಲು ಗಿಡವನಾರು ಪಾವೂರು ನೌಶರಾಜ್. ಮಾಣಿಗುತ್ತು ಸಚಿನ್ ರೈಕುಲ್ನ ಮಾಣಿಗುತ್ತು तो भारी कहाँ जा रहा है तुम? अभी रुको ना, 1 मिनट रुको उधर. ಅಡೆಗೆ ಸರಿ ಮಂತ ಬುಡ್ಲೆ. ಭಾರಿ ಕಷ್ಟ. ಆಂಜವನಾತೆ ಪೊಂಜೋವುಳ್ಳೇರು ಫೋಟೋಗ್ರಾಫರ್ಸ್ ಅವರು ಏತುತ್ತದೆ ಇತ್ತುತ್ತದೆ ಕ್ಯಾಮರಾ. ಮಾಣಿಗುತ್ತು ಸಚಿನ್ ರೈಕುಲ್ನ ಗಿಡವನಾರೆ ಬಲ್ಲ ಮಲ್ಲ ವಿಭಾಗದವರು ಮಾಂಟ್ರಾಡಿ ಶ್ರೀಕಾಂತ ಪೂಜಾರರು. ಯಶೋಧರ ಚಿರಾಗ್ನ ಕೆರೆಗಳಲ್ಲಿಯರು. ಬಿಳಿಯೂರು ತೋಟ ಯಶೋಧರ ಬಿಳಿಯೂರು ತೋಟ ಅಳದಂಗಡಿ ಸತೀಶ್ ದೇವಡಿಗೆ ಓ ಈ ತಾರೀಕು ಬರಡು. ಅಳದಂಗಡಿ ಸತೀಶ್ ದೇವಡಿಗೆ ಈ ತಾರೀಕು ಬರಡು. ಸತೀಶ್ ದೇವಾಡಿಗೆ ಮುಂದೆ. ಅಳದಂಗಡಿ ಸತೀಶ್ ದೇವಾಡಿಗೆ ಅಲ್ಪ ಏರು ಬುಡುಪುನ ಅಲ್ಪ ನಿಶಾನಿಗೆ ತೀರ್ಪುಗಾರ ಅದು ಪುನರ್ ಅದೇ. ಪ್ರಾಣೇಶ್ ದಿನೇಶ್ ಭಂಡಾರನ ಬಲ್ಲದ ಮಲ್ಲ ವಿಭಾಗದ ಪುದರ್ ಬೇತೆ ಬೇತೆ ಆಂಡಲ ಕೂಟಡು ಈ ವರ್ಷಡು ಬಲ್ಲದ ಮಲ್ಲ ವಿಭಾಗಡು ಅತ್ಯಂತ ಹೆಚ್ಚು ಬಹುಮಾನ ಯಾನು ಕೋಡ ತುಯೆ 7 ಎರಲು ಕಿದೆಟ್ಟುಲ್ಲ ನಲ್ಲೂರು ಬದಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಗಿಡವನಾರೆ ಪ್ರದೀಪ್ ಲೊರಟ್ಟ ಮಾಲ್ದಾರ್ ಉಳ್ಳೇರು ನಲ್ಲೂರ್ದಾಗಲು ಉಳ್ಳೇರು ಇನ್ನೇ ಸುದರ್ಶನ್ ನಾಯ್ಕ್ ಕಂಪ ಬರೋಡಿರು ಸುದರ್ಶನ್ ನಾಯ್ಕ ಅಣ್ಣ ಸ್ವಲ್ಪ ಹಿಂದೆ ನಿಲ್ಲಿ. ಮುಳಿಕಾರಕೊಂಡೇರು ವಿವೇಕ ದೇವಾಡಿಗರು ಗಿಡವನ ಸುರಾಲ್ ಪ್ರದೀಪರು ನಿಜವಾದ ಪರುಟಿತ್ತನ ಏರು ಗಿಡನಾಗ ದಂಡೆಗೆ ಮೂರು ಕೂಲಿ ಪೋಯಿನ ಹಿಡ್ದಾತ್ರ ಇನಿ ಸೀನಿಯರ್ ಗಿಡ ಅವನಂಚಿನ ಸ್ಥಿತಿ ಬತ್ತುಂಡಲ್ಲ ನಾವು ಸೀನಿಯರಿಗೂ ಸೈ ಜೂನಿಯರಿಗೂ ಸೈ. ಬೊಮ್ಮರ ಬೆಟ್ಟು ಯುವ ಬಾಂಧವ್ಯರನ್ನ ಬಳದ ಮಲ್ಲೇರಲು. ಓ ಬೊಮ್ಮರ ಬೆಟ್ಟು ಯುವ ಬಾಂಧವ್ಯರನ್ನ ಬೊಮ್ಮರ ಬೆಟ್ಟು ಬೊಮ್ಮರ ಬೆಟ್ಟು ಯುವ ಬಾಂಧವ್ಯರನ್ನ ಬೊಮ್ಮರ ಬೆಟ್ಟು ಅಣ್ಣ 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 ಅಣ್ಣ. ಇಂಜಲ್ ಇಂಜಲ್. हाँ कहाँ भागता है तुम? ಈತ ಮಂಗಟ್ಲ ಫೋಟೋ ತೆಪ್ಪೊಡೊಂದು ಆತನ ತಗಲಿ ಅವು ಖುಷಿ. ಮೊಹಮ್ಮದ್ ಬಡಗಣ್ಣವರಿಗೆ ಬಾರಿ ಪೊರ್ಲುಡಿ ನಮ್ಮ ಮೋಕೆದ ಸ್ವಾಗತ ಕೋರ್ ಮಲ್ದ ಅರೆಗಳ ಪ್ರೀತಿಡು ಶಾಲು ಪಾರ್ದು ಸ್ವಾಗತ ಮಲ್ತೊಂಡು ಪಂಡದ ಯಾನು ಉಪಾಧ್ಯಕ್ಷರು ರೋಷನ್ ರೈಕಲ ವಿನಂತಿ ಮಲ್ತೊಂದುಲ್ಲೆ. ನಿರಂಜನ್ ರೈಕಲೆ ಓ ಮಂಗಟ್ಟಿದ ವಾಲಂಟಿಯರ್ಸ್ ನ ಬೇಲೆ ಯಾವಂದು ಬಲ್ಲದ ಮಲ್ಲ ಬಲ್ಲದ ಜತ್ತಿ ಶಾತಕ ನಾಯರ್ ದರಿಯ ವಿಭಾಗದ ಸಮ ಸಮಯ ನಕಲಿಗೆ ಬರೋಡು ಸಮ ಸಮಯ ನಕಲು ಮರಕೋರು ದಾಖಲೆ ಶಾಂತಗೋರು ದಾಖಲೆ ಬಲೆ ಮೇಡಮ್ ಹಾ ಪ್ಲೀಸ್ ಆರು ಆರ್ನ ಪುದರ್ ಕೆಪಿಸಿಸಿದ ಪ್ರಧಾನ ಕಾರ್ಯದರ್ಶಿ ಬೇಗ ಮನ ಬಂದ್ಬೇಡ ಎಂ ಎಸ್ ಮೊಹಮ್ಮದ್ ವಾಗ್ಮಿಯಾದ ಕಂಬಳದ ಆಪುರ್ತುಡು ಕಂಬಳಕ್ಕೆ ತಡೆ ಬಣ್ಣಗಲ ಒಂಜಾತ ಧ್ವನಿ ಕೊರ್ನಾರು ಎಂ ಎಸ್ ಮೊಹಮ್ಮದ್ ಅತ್ಯಂತ ಪ್ರೀತಿಪೂರ್ವಕವಾದ ಪುತ್ತೂರ್ದ ಕೂಟ ಪ್ರಾರಂಭನಗನೆ ಈ ಕೂಟದೊಟ್ಟಿಗೆ ಇತ್ತನಾರಂದು ಪಂಡೊಂದು ಪ್ರೀತಿದಾರೇನೆ ಮುರಳೀಧರ್ ರೈಕಲು ಶಾಲ್ದ ಮಾನಾದಿಗ ಮತ್ತು ಎತ್ಕೊಂಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ನಾಯರ್ ದರಿಯ ವಿಭಾಗದ ಸಮ ಸಮಯ ನಕಲು ಬತ್ತೆರ ನನ್ನ ಬರ್ಪಲೆ ಗೇಟೆಡ್ ಮಾಂಗಾಜೆ ಹಾ ಸತ್ಯಶ್ರೀ ನಿಲಯ ಬಾಬು ನಿಖಿತ್ ಕುಮಾರಣ್ಣ ಕರೆಕ್ಟಾ? ಹಾಂ ಬಲೆ ನಾನು ಆರೆನ್ ತೂನಾಗ ಇಂಕ್ ಬಚಗೊಳಿದ್ದಾರೆ. ಮಾಂಗಾಜ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಕುಮಾರನ ಗಿಡವನಾರು ಒಂಟಿಕಟ್ಟೆ ರಿತೇಶರು. ಮಾನ್ಯ ಜಯಶೀಲ್ ಅಡ್ಡೆ ಅಂತ ಇರಿ ಅಣ್ಣ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಸ್ಸು ಮಾಲಕರ ಸಂಘದ ಅಧ್ಯಕ್ಷರಾದ ಪ್ರತಿ ವರ್ಷದ ಪುತ್ತೂರ್ದ ಮಿತ್ತ ಪ್ರೀತಿದೆ ಜಯ ನಮ್ಮ ಚಂದಾ ಶೆಟ್ಟರ್ನ ಮಿತ್ತ ಅಭಿಮಾನುಡು ಅಧ್ಯಕ್ಷರ ಮಿತ್ತ ಅಭಿಮಾನುಡು ಬರ್ತದೆ ಭಾಗವಹಿಸುವಂದುಲ್ಲೇರು ಜಯಶೀಲ್ ಅಡ್ಡೆ ಅಂತ ಇರಿ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಹೊರತ ಮಟ್ಟದಲ್ಲಿ ಒಂಚೂರು ಪಶು ವೈದ್ಯಕೀಯ ಚಿಕಿತ್ಸೆದ ಡಾಕ್ಟರ್ ಇತ್ತಂಡ ಹೊರ 5 ತಾರೀಕು ಬರೋಡು ಒಂಜಿ ಎರುಕು ಹುಷಾರಿದ್ದಿ ವೆಟರ್ನರಿ ಡಾಕ್ಟರ್ಸ್ ಪ್ಲೀಸ್ ಆನಂದ್ ದಯದೀಡ್ ಬರೋಡು. ಗುರುಪುರ ಕಂಬಳದ ಮಾಜಿ ಅಧ್ಯಕ್ಷರೇ ಆನಂದ್ ಬೊಕ್ಕ ಅಧ್ಯಕ್ಷರವೇ ಬಲ್ಲದ ಬಲ್ಲದ ಮಲ್ಲೇರ್ಲು ಕರಕ ಜತ್ತ ಕಂಬಳದ ಪ್ರೇಮಿಯಾದ ಸಮಾಜ ಬತ್ತನಗಳು ಒಂಜಾತ್ ಸಮಾಜಮುಖಿ ಕಾರ್ಯಕ್ರಮಗಳು ಮಾತೆಯರು ಜತ್ತ ತನ್ನನ್ನು ತಾನು ಕೈ ಜೋಡಿಸುವ ಒಂದು ಪುನಾರು ರಾಜ್ಕುಮಾರ್ ಶೆಟ್ಟಿ ಪುತ್ತೂರದ ಕೂಟಗಳ ಭತ್ತದ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ವಿಜಯಕುಮಾರ್ ಮರಿಕಳ ಆನಂದ ಶೆಟ್ಟಿ ಮಿಯಾರ ಮಂಜು ಮನೆ ಆನಂದ ಶೆಟ್ಟಿ ಬಂಟ್ವಾಳ ಕಂಬಳ ಕೂಟದ ಸದಸ್ಯರಾಗಿದ್ದಾರೆ. ಬೇತೆ ಬೇತೆ ನರಿಂಗಾಣ ನರಿಂಗಾಣ ಕಂಬಳ ಸದಸ್ಯರಾದಿತ್ತೊಂದು ಬೇತೆ ಬೇತೆ ಕಂಬಳ ಕೂಟಡು ತಾನು ಭಾಗಿಯಾದ ಕಂಬಳ ಪ್ರೇಮಿಯಾದ ಸಾಮಾಜಿಕ ಚಟುವಟಿಕೆ ಮುಖ್ಯ ಭೂಮಿಕೆ ಪುನಾರೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಅರೆಲ್ಲ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ವಿಭಾಗದ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಸಿ ಮೂಜನ ನಂಬರ್ದ ನಂದಳಿಕೆ ಶ್ರೀಕಾಂತ ಭಟ್ನ ಸಿ. ವೆಟರ್ನರಿ ವಿಭಾಗದ ಇತರ ತಕ್ಷಣ ಗಂತು ಗಡಪೋಡು ಎರಕೊಂಡು ಹುಷಾರಿದ್ವಿ. ಕರ್ನಾಟಕ ಸರ್ಕಾರದ ಆರೋಗ್ಯ ಸಚಿವರಾದಿಪ್ಪನ ಆರ್ ಅಶೋಕ್ ಆ ದಿನಟ್ಟು ಆರೋಗ್ಯ ಸಚಿವರಾದಿಪ್ಪನಗ ಸೀದದ ಕಂಬಳಡು ಕೊರಿನ ಮನವಿ ಪ್ರಕಾರ ಪ್ರತಿ ಕಂಬಳಗಲ ಅಗಲಿಗೆ ಇನ್ವಿಟೇಷನ್ ಕೊಡ್ದು ರಿಕ್ವೆಸ್ಟ್ ಮಲ್ಪೋಡು ನಮ್ಮ ಕಂಬಳ ಮಲ್ಪವನಾಗಲಿ ಉಚಿತವಾದ ಆಂಬ್ಯುಲೆನ್ಸ್ ಮೆಡಿಕಲ್ ಏಡ್ ಸಮೇತ veterinary as well as the human sources ವ್ಯವಸ್ಥೆ ಇಪ್ಪಡು ಪಣದು ಸರ್ಕಾರದ ಆನೆಯ ಆಜ್ಞೆ ಉಂಡು. ಅಣ್ಣ ನಮ್ಮ ಇಕ್ ವಿನಂತಿ ಮಲ್ಪನ ಕೆಲಸ ನಮನ ಇನಿ ನಮ್ಮಡಪ್ಪ ಸೀನಣ್ಣೆ ಉಳ್ಳೇರು ಮೇರ್ಲಾ ಗಿರೀಶ್ ಆಳ್ವೇರು ಉಳ್ಳೇರು. ಕೂಳೂರು ಪೈಯಲು ಪಿ ಆರ್ ಶೆಟ್ನ ಬಲದ ಮಲ್ಲೇಲು. ಕೂಳೂರು ಪೈಯಲು ಪಿ ಆರ್ ಶೆಟ್ನ ಕೂಳೂರು ಪೈಯಲು ಕೂಳೂರು ಪೈಯಲು ಬಡ್ಚು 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 ಅಣ್ಣ ಇತ್ತೆ ನಿಗಿಲು ವರ ಪಿರ ತೆರಿಗೊತ್ತು ಓಡ ಅಲ್ಪ ಉತ್ತುದು ನಗಲು ಕರ್ಬದ ಬೇಲಿ ಓಲುಂಡು ಒಂದು ಅವೇನು ದಾಂಟದ ಏತ ಬಹುದಾರ ನಿಗಲಂದು ವರ ಆಲೋಚನೆ ಮಲ್ಪಡು ಮೂಲ ಬತ್ತ ವಾಲಂಟಿಯರ್ಸ್ ಎಂಗಳ್ಡ ಪನ್ಪೇರು ಅಗಲೇಗ ವರ ಪನ್ಲೇಂದು ಎಂಗಳು ಪನ್ಪುನ ಪಂಡ ಕಡಪುನ ಕೆಲಸ. ಸರಿ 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 ನಡಿಗೆ. ಹಲೋ ಓ ಓ ಬಲ್ಲದ ಎಲ್ಲಿ ಅಂಚನೆ ಮಲ್ಲ ವಿಭಾಗಡು ಕಟ್ರ ಬಾಕಿ ತಗೊಂಡ ಕಡೇತ 5 ನಿಮಿಷದ ಪುರ್ಸೊತ್ ಕೊರ್ಪ. ಬಲ್ಲದ ಎಲ್ಲ ಬಲದ ಮಲ್ಲ ವಿಭಾಗದ ಜೊತೆ ಬಾತಿಗೆ ನಾಯರ್ದ ಎಲ್ಲಿ ವಿಭಾಗದ ಸಮ ಸಮಯನಕ್ಲೆ ಬರೋಣ ಬತ್ತೆರ ಸಮ ಸಮಯನಕ್ಲೆ ಬರೋಡು ಅಗ್ಲೇನೊಂಜಿ ಬುಡ್ಪಾಲೆ ಶಾಂತಿ ಗೋಡ್ದಕ್ಕೆಲ್ಲ ಮರ ಕೊಡ್ದಕ್ಕೆಲ್ಲ ಬರೋಡು ಉಳ್ಳೇರಾ ದಿನೇಶ್ ಶೆಟ್ಟಿ ಅಲ್ಪ ಜೊತೆ ಸಾತಕನಿಕ್ಲೆ ಬರೋಡು ಕರೆತಾಡ ಬರೋಡು ಒಂದು ಗಂಟದ ಚೇರ್ ಬಲ್ಲಿ ನಿಕ್ಲೆ ಎಂಚಲ ಚಾನ್ಸ್ ದುಮ್ಮು ನಿಕ್ಲೆ ಬಲ್ಲಿ ಒಂದು ಚೇರ್ದ ವ್ಯವಸ್ಥೆ ಮಲ್ಪಲೆ ದಿನೇಶ್ ಶೆಟ್ಟಿ ಅಲ್ಪ ಗೇಟ್ ಇಟ್ಟು ಬರೋಡು ಟೈರ್ ಉಂಡಲ್ಪ ದಿನೇಶ್ ಶೆಟ್ರೆ ದಿನೇಶ್ ಶೆಟ್ರೆ ಅರ್ನ ಪುದಾರ ದಿವಾಕರ್ ಶೆಟ್ರೆ ಉಂತಲೆ ಉಂತಲೆ ಸರಿ ಬಂತು ಉಂತಲೆ. ಹಲೋ ಓ ಓ ಸಮ ಸಮ ಬತ್ತನಗಳು ಒಂದು ಗಿಡಪರ ಉಂಡತೆ ಸಮ ಸಮ ಬತ್ತನಗಲೆ ಗೇಟ್ ದಲ್ಪ ಉಳ್ಳೇರಿಗೆ ಅಲ್ಪ ಜತ್ತಿ ಸೆಟ್ ಪಾಟಿಗೆ ಮುಲ್ಪ ಇತ್ತನಗಲೆ ಮುಡ್ಬಾಬ ಅಲ್ಪ ಜಪ್ಪನ ಆನಂದಾಂಡ ಪಂಡರಂದಾಂಡ ಅಕ್ಲಿ ಬರ್ಪೇರು. ಸರಿ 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 ಚಾನ್ಸ್ ದುಂಬ ಹಾಕ್ಲೇನು ಸಾಲ ಮನ್ಪಾಪ ಐದು ಬಕ್ಕ ಚಾನ್ಸ್ ಅದು ಶಾಂತ ಹಾಕಿ ಬತ್ತೇನಲ್ಲ ಬಿಡ್ಪಾಪ ಕಾಪಾರಜ್ಜಿ. ಮೂಡು ಬಿತ್ತಿರಿ ಮರ್ಯಾಡಿ ಯುವ ಬಾಂಧವರ ಬಲೆ ಬಲೆ ಗಿಡವನಗಲಿ ಏರಿಂದ ಮೂಡುಬಿದ್ರಿ ಮರ್ಯಾಡಿ ಅನ್ವರ್ ಕರೆಕ್ಟಾ? ಉಡುಪಿ ಬ್ರಹ್ಮಗಿರಿ ಗಣನಾಥ ಹೆಗ್ಡೆರ್ನ ಬಲದಲ್ಲಿ ಇರಲು. ಉಡುಪಿ ಬ್ರಹ್ಮಗಿರಿ ಬ್ರಹ್ಮಗಿರಿ ಗಣನಾಥ ಹೆಗ್ಡೆರ್ನ ಗಣನಾಥ ಹೆಗ್ಡೆರ್ನ ಉಡುಪಿ ಬ್ರಹ್ಮಗಿರಿ ಗಣನಾಥ ಹೆಗ್ಡೆರ್ನ ಬಲದೆಲ್ಯ ಬಲ್ಲದ ಎಲೆ ವಿಭಾಗದಿರಲು. ಆಂಡಲ ಪುಣ್ಯೋ ವರ ಪೋಪನು ಕೂಡ ಅಡೇಗೆ ಬತ್ತುತ್ತು ಆರ್ನ ಕೇಂಡೆ ಆನು ಆರು ಪನ್ನಿ ಗೊತ್ತುಂಡೆ ಎಂಗಲು ಮಮತಾ ದೀದಿನ ಊರು ತಗಲೊಂದು ಪಶ್ಚಿಮ ಬಂಗಾಳದಗಲಿಗೆ ಅಣ್ಣ ಜಪ್ಪರ ಬಾಕಿ ಉಂಡ ಒಂಜಿ ಜತ್ತ ತಗಲು ಬತ್ತಾರ ಓ ಬನ್ನೂರು ತಗಲ ಅವತ್ತ ಅಣ್ಣ ಸಮ ಸಮ ಏನಕ್ಕೆ ಬಿಡ್ಪಲ್ಲ ಅಲ್ಪ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯಾಚಾರ್ಯನ ಎ, ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯಾಚಾರ್ಯನ ಬಿ. ಅಣ್ಣ ನಿಗಲಿ ಇನಿ ಕೋಡ ತಗಲತ್ತು ಕಾರ್ಕಳ ಕಾಬೆಟ್ಟು ತಗಲಿ. ಹಲೋ. ಮಾರಿ. ಹಲೋ ಸರಿ. ಪಿರಾಕಡದ ಬೊಕ್ಕ ಕೂಟ ವೀರಕಂಬ ಹೊಡಿತದೆ, ಕೂಟ ಗೌರವ ವೀರ ಶೆಟ್ರು. ನಗಲಿ. ಕಂಬಳದ ಆ ದಿನೊಡು ಪ್ರಾರಂಭ ದಿನೊಕ್ಕಲೇಡು ಆ ಮಲ್ಲ ದೇಕಿದ ಸೊರಟ್ಟು ಇಡೀ ಕಂಬಳದ ಜನಪ್ರಿಯ ಒಂಜಿ ಉಂತಲೆ, ಮಲ್ಲ ಉಂತಲೆ. ಊಟ ಮಲ್ತೊಂದು ಇಪ್ಪುನಾರು. ಇನಿ ಮುಟ್ಟಲ ಅಭಿಷೇಕ್ ಬೊಕ್ಕ ಕಂಬಳಡು ಪಳ್ಳಿ ಏನು ಸಂಕೇಶ್. ಬುಡುಪುಣಲ್ಪ ಉದ್ಘೋಷಕರ ಪಂಡದು ನಮ್ಮ ಇನಿಲ ಕಾಕಜಿದಾರೇನ ಆಮಂತ್ರಣ ಪತ್ರಿಕೆಡು ಬರೇ ಒಂದು ಪುವ ಅವು ಸೀನನ್ನ ಮಿತ್ತ ಪ್ರೀತಿ ಆ ವೀರ ಕಂಬದ ಇಲ್ಲದ ಮಿತ್ತಿಪ್ಪುನ ಅಭಿಮಾನಂದ ಪಂಡೊಂದು ನಮ್ಮ ಅಧ್ಯಕ್ಷರು ಚಂದ್ರ ಶೆಟ್ರು ಸರ್ ಚಂದ್ರ ಶೆಟ್ರು ಚಂದ್ರಣ್ಣೆ ಬತ್ತೊಂದುಲ್ಲೇರು ವೀರಕಂಬ ಸೀನಣ್ಣಗೆ ಒಂಜಿ ಶಾಲದ ಮಾನಾದಿಗೆ ಅವು ಪುತ್ತೂರದ ಕೋಟಿ ಚೆನ್ನ ಜೋಡುಕರೆ ಕಂಬ ಸಮಿತ ಮಾನಾದಿಗೆ. ಭಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ನ ಬಳದ ಮಲ್ಲೇರ್ಲು. ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ನ. ಹೆಜ್ಜೆ ಹಿಡ್ದು ಹೆಜ್ಜೆ. ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸೋಮನಾಥ ನಾಯ್ಕರ್ನ ಕುರ್ನಾಡು ಗುತ್ತು. ಪತ್ತು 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 ಸೀನಣ್ಣೆ ಇನ್ನಿನ ಮಡ ಪೈಪುನ ಆನು ಇನಕು ನೆನಪಾಪಣಂಗಿಲಗೆ ಈ ಬರಿಟ್ಲ ಆ ಬರಿಟ್ಲ ಎಂಚ ಸಂವಾದ ಒಂದಿತ್ತು ನಂದು ಅರೇನೆ ಅಪ್ಪಗ ಅಪ್ಪಗ ಬಂಗಾಡಿ ನೆನಪಾಪುನ. ದೇವಪಾಲು ವಿಶ್ವನಾಥ್ ಗೌಡರ್ನ ಬಳದೆಯಲ್ಲಿ. ಅರೆಗೆ ಚಂದ್ರ ಶೆಟ್ರು. ಬಂಗಾಡಿ ದೇವಪಾಲ್ ವಿಶ್ವನಾಥ್ ಗೌಡರ್ನ ಬಳದೆಯಲ್ಲಿ. 98 ಈ ಪ್ರಾಯೋಡ್ಲ ಕಂಬಳದ ಮಾರ್ಚ್ ಉಮೇದು. 15ನೇ ತಾರೀಕಿಗೆ ಬಂಗಾಡಿ ಕೊಳ್ಳಿದ ವೀರಕಂಬ ಭಾರಿ ಜಯಂತ ದುಮ್ಮುರ್ತಿ ಶೆಟ್ರು. ನಡೆದೊಂದು ಪುನಃ ಇದ್ದೇರು ಮುಲ್ಪ ಅಲ್ಲೇ ಮೂಲೆ ಉಳ್ಳೇರು ಜಾನ್ ಶೆಟ್ರೆ. ಸೂರ್ಯಚಂದ್ರ ಓ, ಜೋಡಕರೆ ಬರೋದು. ಕಂಬಳ ಬಂಗಾಡಿ ಕೊಳ್ಳಿದ ಕಂಬಳ ಬರೋಡೊಂದು ಪಂಡದ ಆಮಂತ್ರಣ ಪತ್ರಿಕೆ ಆವಡಾತಿ ಅಲ್ಲ ಪುತ್ತೂರದ ಕಂಬಳಡೆ ಎಂಕ್ಲು ಭಾಗವಹಿಸೋರು ಪನ್ಪುನ ಇರಾದೇಡು ಬಂಗಾಡಿ ಕೊಳ್ಳಿದ ಪದಾಧಿಕಾರಿಗಳ ಬತ್ತದ ಭರತೇರು ಜಯಂತ ಶೆಟ್ರು ಆ ಒಂದು ಅಂಚನೆ ತಾಳದ ದಿನೇಶ್ ದಿನೇಶನ್ನೇ ಬತ್ತದ ಪುತ್ತೂರದ ಕೂಟೋಡು ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರು ಅಕ್ಲಿನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಪುತ್ತೂರು ಕಂಬಳ ಸಮಿತಿ ಪರವಾದ ಕೂಟకు ಸ್ವಾಗತ ಮಲ್ತೊಂದುಲ್ಲ. ಜಪ್ಪರ ಬಾಕಿ ಜಪ್ಪರ ಬಾಕಿ ಉಂಡ ಒಂಜಿ ಜೊತೆ ಪಣ್ಣದ ಬೋತೀರಿ ಅಗಲ್ ಮುಲ್ಪ ಬರ್ರಾಜನ ಅಲ್ಪ ಬರ್ಪೇರು ಸಮ ಸಮ ಬತ್ತನಕ್ಲೇನು ಬಿಡ್ಪಲೆ. ಒಂಜಿ ಸಹಕಾರಿ ಕ್ಷೇತ್ರದ ಬನ್ನೂರು ಮಲ್ಲ ನಿರ್ಪಾದ ಪುದರ್ ದಲಿತರ ನಿಲಯ ಬೇತೆ ಬೇತೆ ಆಶಾ ಧಾರ್ಮಿಕ ಹರೀಶ್ ಭಟ್ ಸಾಮಾಜಿಕ ಅವರಿಗೆ ಕೈಂಕರ್ಯಡ್ ಆಭರಣ ತಾನು ಅವಕಾಶ ಕೊರ್ಲಿ. ಕೆಲಸ ಕಾರ್ಯ ಮಲ್ತೊಂದು ಪುನಾರು ಶ್ರೀಯುತ ಶಶಿಕುಮಾರ್ ರೈ ಬಾಲಿಯುಟ್ಟು ಗಟ್ಟಿ ದಕ್ಷಿಣ ಉಂಟು, ಗಟ್ಟಿ ಕನ್ನಡ ಉಂಟು ಜಿಲ್ಲಾ ಇಲ್ಲಿ. ಜೊತೆಯಲ್ಲಿ ಸಹಕಾರಿ ತಡ ಯೂನಿಯನ್ ಉಂಟು, ಗಟ್ಟಿ ಉಂಟು. ಅಧ್ಯಕ್ಷರು ಒಂದು ನಾಯರ್ ದಲ್ಯ ಭಾಗದ ನಮ್ಮ ಸಮ ಸಮ ಪುತ್ತೂರದ ಕೂಟಗೂ ಪ್ರತಿ ಇತ್ತು ವರ್ಷ ನನ್ನ ಗೇಟ್ ಪುತ್ತೂರುದಾರಾದ ಭಾಗವಹಿಸುವ ಪುನಃ ಬಿಡ್ಪಾಲೆ. ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ಮೇರೆ ಮತ್ತು ನಮ್ಮೊಟ್ಟಿಗೆ ಪುತ್ತೂರದ ಕೂಟದ ಉಪಸ್ಥಿತರುಳ್ಳೇರು ಜೊತೆಯಲ್ಲಿ ಅತ್ಯಂತ ಮತ್ತೆ ಗೌರವಪೂರ್ವಕವಾದ ಸಾಲು. ಶಶಿಯಣ್ಣನೆ ಪುತ್ತೂರದ ಕೂಟಕ್ಕೆ ಮೋಕೆಟ್ ಸ್ವಾಗತ ಮಲ್ತೊಂದುಲ್ಲ. ಹೆಜ್ಜೆ ತಾಂಡು. 33ನೇ ವರ್ಷದ ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ದೇವರ ಮಾರು ಕಂಡೋಡು. ಆ ಬತ್ತರ ಗೇಟದ ಅಲ್ಪ ಇತ್ತು ನಾವು ಇಡ ಬರೋಡು. ಮಧ್ಯದ ದಾಖಲೆ ಮಧ್ಯದ ದಾಖಲೆ. ಒಂಜಿ ಜೊತೆ ಜಪ್ಪರ ಉಂಡು ಆ ಭೂತಾರ ಕೊಡ್ತಾರೆ ಮೂಲೆ ಕೊಡ್ತಾರೆ ದಾಪಣ್ಣ. ಮೂಡಬಿದ್ರೆ ಹೊಸಬೆಟ್ಟು ಒರಿಯರ್ ಏಳು ಬರುತ್ತೆ. ಚೇತನ್ ಚಂದ್ರ ಸಾಧು ಸನ್ನಿಧಾನ ಬಲದಲ್ಲಿ ಇರಲು. ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಚಂದ್ರಹಾಸ ಸಾಧು ಸನಿಲಿಯರು. ಚೇತನ್ ಚಂದ್ರಹಾಸ ಸಾಧು ಚೇತನ್ ಸನ್ನಿಧಾನ. ಚಂದ್ರಹಾಸ ಸಾಧು ಸನ್ನಿಲ. ಹಲೋ ಬತ್ತರ ಬನ್ನೂರು ನಿರ್ಪಾಜ ದರಿತ್ರಿ ನಿಲಯ ಆಶಾ ಹರೀಶ್ ಭಟ್ರನ ಎಲ್ಲಿ ಇರಲು ಅಣ್ಣ ಆಗ್ಲಾಗ ಉತ್ಲ ಅಣ್ಣ ಉತ್ಲೆ ಉತ್ಲೆ ನಿಗ್ಲೆ ಗುಂಜಿ ಶಾಲ್ದ ಗೌರವ ಗಿಡಪ್ಪನಾರನ ಪುದಾರೆ ಆ ಲಿಸ್ಟ್ಗೆ ಒಂದು ಎರಡು ಮಲ್ಪ ಆಡ್ ನಮ್ಮ ಮಲ್ಪ. ಮೋಕೆದ ಅರೊಂಜಿ ಸರಕಾರಿ ಪೊಲೀಸ್ ಅಧಿಕಾರಿಲ ಅಲ್ಲ ನಂಗೆ ಮಾತೆರೆಗಳು ಒಂಜಿ ರಕ್ಷಕರ ಪನ್ಪುನ ಒಂಜಿ ಭದ್ರತೆಯನ್ನು ಕೊರೊಂದು ಉಪ್ಪುನಾರು ನಮ್ಮ ಮೋಕೆದ ಸಹೋದರಿಗೆ ಸಮಾನ ಉಪ್ಪುನಾರು ಶ್ರೀಮತಿ ಶೇಷಮ್ಮ ನಿರೀಕ್ಷಕರು ಪುತ್ತೂರು ಪೊಲೀಸ್ ವಿಭಾಗ ಬೇತೆ ಬೇತೆ ಬತ್ತರ ಅಧಿಕಾರಿಲಾದ ಕೆಲಸ ಕಾರ್ಯ ಮಲ್ತನ ನಮ್ಮ ಶೇಷಮ್ಮಕ್ಕನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಪುತ್ತೂರದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಮತಿ ಮಲ್ಲಿಕ ಮೇರೆ ಅರೇನ ಅತ್ಯಂತ ಪ್ರೀತಿಡೆ ಶಾಲ್ ಪಾರ್ದು ಸ್ವಾಗತ ಮಲ್ತೊಂದುಲ್ಲೇರು. ಸರಿ ಉಂಡತ್ತ ಅಡಿಗೆ ಪಳ್ಳಿ ರಾಯಿಶ್ ತಲಾಗರೆ ರೂಪಾ ರಾಜೇಶ್ ಶೆಟ್ಟನ ಬಳದ ಮಲ್ಲೇರ್ಲು. ರಾಯಿ ಶೀತಲ ಅಗರಿ. ರೂಪಾ ರಾಜೇಶ್ ಶೆಟ್ಟನ ರಾಯಿ, ಶೀತಲ ಅಗರಿ, ರೂಪಾ ರಾಜೇಶ್ ಶೆಟ್ಟನ. ನಮಕ್ ಮಾತ ತೆರಿ ಪ್ರಕಾರ ಬರ್ಪುನ ವರ್ಷ ಈ ಕರೆ ಈ ಸ್ಥಿತಿ ಪೂಜಿ ದೇವರನ ರಥತ್ತ ಬಂಡಿ ಪೋಪುನ ಕಾರಣದಾತ್ರ ಈ ಕರೆನೆ ದಕ್ಷಿಣಗು ಒಂಜಿ ಕರೆ ಒರ್ತೊಂದು ಬೊಕ್ಕೊಂಜಿ ಕರೆ ಇಂಚುಕೊಣಪುನ ರಡ್ಡು ಕರೆಲ ಬೇತೇನ ಶಾಂತಿ ಕೊಡ್ದಾಕ್ಲೆ ಬತ್ತೇರು ಅಣ್ಣ ಮರಕೋರ್ ದಾಖಲೆ ಬಲೆ ದೇವಸ್ಥಾನದ ಮರಕೋರ್ ದಾಖಲೆ ಬಲೆ ಕಂಬಳ ಬಲೆ ಒಂಚೂರು ಜಾಗ ಬಿಡ್ಲಿ ನಾಯರ್ ದೆಲ್ಲಿ ಜೊತೆಯಲ್ಲ ನಕಲಿ ಶ್ರೀಯುತ ಅಭಿಜಿತ್ ಶೆಟ್ಟಿ ನೆಲ್ಲಿಕಟ್ಟಿ ನಮ್ಮ ಕೂಟದ ಸಂಚಾಲಕರು ಕೀರ್ತಿಶೇಷ ಸುಧಾಕರ್ ಶೆಟ್ಟರ್ನ ಸುಪುತ್ರರಾದ ಒಂದು ಸಮ ಸಮ ನಕಲು ಬೋಲಾಡು ಮೂಲ ಧಾರ್ಮಿಕ ಕಾರ್ಯಕ್ರಮ ಸಂಘಟನೆ ಮಲ್ಪುಣಾರು ಸಪತ್ನಿಕರಾದ ನಮ್ಮ ಪುತ್ತೂರದ ಕೂಟಕ್ಕೆ ಆಗಮಿಸದಿರಿ. ಹೊಸ ಮದುಮೈರ್ಲ ಮದಿಮಲ್ಲ ಕೂಟ ಆಗಮಿಸದರೆ ನಿಮಗೆ ಅತ್ಯಂತ ಗೌರವಪೂರ್ವಕವಾಗಿ ಪುತ್ತೂರದ ಕೂಟಕ್ಕೆ ಸ್ವಾಗತ ಮಾಡ್ತೊಂದುಲ್ಲ. ದಯಪಂಡ ಒಂದು ನಮ್ಮ ಕೂಟ, ಪುತ್ತೂರದ ಕೂಟ, ನಮ್ಮ ಪ್ರೀತಿದ ಕೂಟ ಪನ್ಪುಣ ಇಲಾದೆಡ್ ಅತ್ಯಂತ ಮೋಕೆದ ಸ್ವಾಗತ ಮಲ್ತೊಂದುಲ್ಲ. ಕಲ್ಲಿಗೆ ಅಣ್ಣ ನಿಖಿಲ್ ಎದುರು ಒಂಜಿ ಸಮ ಸಮ ನಕಲಿ ಬಿಡ್ಲಿ ಒಂಚೂರು ಬರಡಕಲಿ ಸಮ ಸಮ ನಕಲು ಒಂಜಿ ಬಾದ ಉಳ್ಳಿರ ಅಕಲಿ ಬುಡ್ಬಾಗ ನಾಯರ್ ದೆಲ್ಲಿಯ ವಾಲ್ ಉಳ್ಳಿರು ಮರಕೂರ್ ದಾಕಲಿ ವಾಲ್ ಪೊಲ್ಲಿ ಬಲೆ ಏತಾಣ ಏತ್ ಮಲ್ತಾರೆ ಅಲ್ಲ ಅಲ್ಲ ಒಂಜಿ ಮುಕುಲು ಉಳ್ಳಿರು ಶಾಂತಿ ಕೊಡ್ದಾಕಲ ಆಮೇಟ್ ಉಳ್ಳಿರು ಮರಕೂರ್ ದಾಕಲು ಏತಾಣ 33ನೇ ವರ್ಷದ ಪುತ್ತೂರ್ದ ಕೋಟುಚನೆ ಜೋಡುಕರೆ ಕಂಬಳಗೆ ಸರಿ ಬಂದು ಸರಿ ಬಂದು ಸರಿ ಬಂತಲ್ಲಿ ನಾವರ್ದ ಎಲ್ಯಮಲ್ಲ ಬಲ್ಲದ ಎಲ್ಯಮಲ್ಲ ಒಟ್ಟುಗು 144 ಜತೆ ಇರಲು ಇದ ಮುಟ್ಟ ಕೂಟೋಗು ಜೌದ ನನ್ನ ಕಣಪ್ಪಲಾಯಲ ಅಡ್ಡಪಲಾಯಲ ಜಪರ ಉಂಡು. ಕರಿನ ವರ್ಷ 152 ಜತೆ ಇರಲು ಕೂಟೋಡು ಪಾಲ್ ಪಡೆದ. ಸಮ ಸಮದಾಗಲ ಹಲೋ ಉಳ್ಳೇರು ಉಳ್ಳೇರು ಒಂಜಿ ಮಿನಿಟ್ ಮಾಧ್ಯಮ ಲೋಕದ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲ್ಲದಲ್ಲಿರಲು ಸುರತ್ಕಲ್ ಪಾಂಚಜನ್ಯ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಅಣ್ಣ ನಿಖಿಲಗೆ ಗಿಡಪುನಗ್ಲಿಗೆ ಅಂಚನೆ ಇರಲಿನ ಯಜಮಾನ್ರನಗ್ಲಿಗೆ ಒಂಜಿ ಕಿವಿ ಮಾತು ಗಿಡತೊಂದು ಬರ್ನಾಗ ಹಾಕಲಿ ಅಣ್ಣ ಮಂಜೊಟ್ಟಿಡು ಬತ್ತನ ಹಿಡ್ಬೇಕು ನಿಖಿಲ ಹಾಕುನ ಒಂದು ಧರ್ಮತ್ತು ದಯಪಂಡ ಇನಿ ಆತಂಕದ ವಾತಾವರಣ ನೋಡು ಕಂಬಳ ನಡತೊಂದುಂಡು ವಾವಾ ರೀತಿಯ ಕಂಬಳ ಉತ್ತನದಾಗ ಏರೇರ್ ಮಾತ ಹೋರಾಟ ನಡೆಸುದು ಕಚೇರಿ ಸುಪ್ರೀಂ ಕೋರ್ಟ್ ಶಂಸು ಸಾಹೇಬರ ಬಲದ ಮಲ್ಲೇರು ಮುಳುಕಿ ಕೆಳಗಿನ ಮನೆ ಶಂಸು ಸಾಹೇಬರ ಬಲದ ಮೂಲ್ಕಿ ಕೆಳಗಿನ ಮನೆ ಶಂಸು ಸಾಹೇಬರ್ನ ಈ ವರ್ಷದ ಮೂಲ್ಕಿದ ಕಂಬಳ ರಡ್ನದ ಬಹುಮಾನ ಪಡೆದನಗಲಿ ಮೂಲ್ಕಿ ಕೆಳಗಿನ ಮನೆ ಒಂಜಿ ಎಡ್ಡೆ ಫೋಟೋಗ್ರಾಫರ್ ಅಗಲ್ನ ಒಂಜಿ ಫೋಟೋ ದೆಪ್ಪುಲೆ ಸಾಲು ಗುತ್ತದು ಫೋಟೋ ದೆತ್ತೊಂದಿಪ್ಪುನಗಲ್ನ ಆರು ಒರ್ತಿ ಬಾರಿ ಧೈರ್ಯೋಡು ಪನ್ಯ ಕೆಂಡ ತನಗೆ ಅನ್ ಪಂಡೆ कहाँ से आ रहा है अनपंडा ममता दीदी का कलकत्ता से आ रहा है अनपिर। ಆ ಮಮತಾ ದೀದಿನೇ ಸ್ಟೈಲ್ ಉಂಡಾಡ ಅನ್ ಹಲೋ ಓ ಓ ಸಮ ಸಮ ಬತ್ತನ ಸಮ ಸಮ ತಕಲ್ ಉಲ್ಲೇರು ಒಂಜಿ ಮಿಂಟು ಈ ಜತ್ತಿಯರ್ಲು ಉಲ್ಲತೆ ಅಣ್ಣಲ ಒಂಜಿ ಅಕಲೇನ ಒಂಜಿ ಕೋಟಿ ಕರಡು ಜತ್ತಿಯರ್ಲು ಉಲ್ಲ ಒಂಜಿ ರಡ್ಡು ಮಾದ ಅಕುಲು ಇದಕ್ಕೆ ಸಮ ಸಮ ಯಾಕೆ ಬಿಡು ಬಾಬಾ ಆವ್ ಆವ್ ಚೆನ್ನೈ ಗೇಟ್ ತಯಾರು ಉಲ್ಲೇರು ಅಕ್ಲು ಆ ಏಮಾಲ್ ಡಾಕ್ಟರ್ ಚಿಂತನ್ ರಾಯ್ ತೆಗ್ಡನ ಬಲಿದ ಏರ್ಲು hello Ermal doctor Chintan Rohit Hegde doctor Chintan Ermal ಬಿಡ್ಲಿ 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 ಚಿಂತನ್ ರೋಹಿತ್ ಹೆಗ್ಡೆರ್ನ ಹಲೋ ವಾವಾ ನಮ್ಮುಂದ ಜನಕುಲ್ಲೇರು ಗೊತ್ತುಂಡೆ ಮೂಲುವರಿಯನ ಪರಿಸ್ಥಿತಿ ಆತೆಡ್ಡೆಜ್ಜಿ ತಪ್ಪ ಅರ್ನತ್ತವು ಭಾರಿ ಸ್ಟ್ರಾಂಗ್ ಉಂಡು ಅರೆಗೊಂಜಿ ಸ್ಟೇಜಿಡ್ ಕುರ್ಚಿ ಬಾರ್ದು ಕುಲ್ಲಲೆ ತಿರ್ತು ಜಪ್ಪನ್ ಲೆಕ್ಕ ಸ್ಟೇಜಿಡ್ ಒಂಜಿ ಕುರ್ಚಿ ಬಾರ್ದು ಕುಲ್ಲಲೆ ಅರೆ ತಿರ್ತು ಜಪ್ಪರ ಬಲ್ಲಿ ಬೋಟಂಡ ಚಾ ಕಾಪಿ ಅರೆಗೆ ಅಡಿಗೆ ಕಡಪುಡಿ ಇಜ್ಜಿನ ನಿಗ್ಲೆ ಸುಮಾರು ಬೇಲೆ ಉಂಡು ಅರೆ ಪಿದ ಕಡಪುಡ ಹಾಂ ಮಾನಿಗುತ್ತು ಸಚಿನ್ ರೈಕುಲ್ನ ಬಲದ ಮಲ್ಲೇರ್ಲು ಮಾಣಿಗುತ್ತು ಸಚಿನ್ ರೈಕಲ್ನ ಮಾಣಿಗುತ್ತು ಆ ಮಾಣಿಗುತ್ತು ಅಲೆ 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 ಪೆಟ್ಟಿಲ್ಲ ಭಾರಿ ಪೊರ್ಲುದ ಆ ಮೂಡುಬಿದ್ರದ ಆರ್ ಕೆ ರಾಮಕೃಷ್ಣ ಭಟ್ರನ ಚಪ್ಪರ ಧ್ವನಿ ಬೆಳಕು ಶಾಮಿಯಾನ ಗ್ಯಾಲರಿ ಪುತ್ತೂರ್ದ ಪೂರ ವ್ಯವಸ್ಥೆ 33ನೇ ವರ್ಷದ ಕಂಬಳ ಕೂಟಕ್ಕೂ ಸುರೇಶ್ ಕೆ ಮೇರ್ನ ಬಲದ ಏರ್ಲು ಬೆಂಗಳೂರು ಸುರೇಶ್ ಕೆ ಮೇರ್ನ ಬಲದ ಏರ್ಲು ಶ್ರೀ ಮಹಿಷಮರ್ದಿನಿ ಬೆಂಗಳೂರು ದೇವಸ್ಥಾನದ ಸುರೇಶ್ ಕೆ ಬೆಂಗಳೂರು ಆಡಳಿತ ಮುಕ್ತೇಶ್ವರ್ರು ನಮ್ಮ ದುಮ್ಮುದ್ದೆ ಪ್ರಾರಂಭ ಬೆಂಗಳೂರು. ಕಂಬಳ ಕೂಟ ಬತ್ತು ನಮ್ಮೊಟ್ಟಿಗೆ ಇಪ್ಪುನಾರು ಹಿರಿಯರು ಬೈಲುಗುತ್ತು ಮಾರಪ್ಪ ಸೆಟ್ರು ಬತ್ತು ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರು ಅರೇನ ಅತ್ಯಂತ ಗೌರವಪೂರ್ವಕವಾದ ಮಾಧ್ಯಮದ ಕೂಟಕ್ಕೆ ಕೆಲವು ಸ್ವಾಗತ ಸುಮಾರು ಜನ ಮಲ್ತೊಂದುಲ್ಲ. ಉಳ್ಳೇರು ಲಿಸ್ಟ್ ಏತ್ ಜನ ಸಾದ ಮಾನಾದಿಗೆ ಮಲ್ಪಡ ಬಂದದ್ದು ಜೋಕಿಂ ಡಿಸೋಜರ್ ಮತ್ತು ಉಳ್ಳೇರು ಮಾಧ್ಯಮದ ಕೆಲವು ಚಂದ್ರನ್ನಡ ವಿನಂತಿ ಮಲ್ತೊಂದುಲ್ಲ ಚರಿತ್ರ ಮಲ್ಲಿ ಚರಿತ್ರ ಮಲ್ಲಿ ನಡಿಗೆ ಮೊಕ್ಕೆದ ಶಾಲ್ ಪಾದಾರೇನು ಸುದ್ದಿ ಸ್ವಾಗತ ಉಳ್ಳೇರು. ಮಲ್ತೊಂದುಲ್ಲೆ ನಮ್ಮ ಕುಡ್ಲದ ಕಲ್ಲೇರು ಐನಾದಿ ಜನತ್ತ ಪುದರ ಎಕಡೆ ಪಂಡಿರಿ ಪ್ರತಿಧ್ವನಿ ತಗಲ್ಲೇರು ಏನೆಲ್ಲ ಬುಡ್ದು ಪೋಂಡ ಬೇಜಾರು ಮಲ್ ಪರವಲ್ಲಿ ಪಂಡಾಟ ಪನೊಲಿ ಕಡಂದಲ ಮುಡಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳಪ್ಪನವರನ್ನ ಬಲದ ಕರ್ನಾಟಕದ ಎಲ್ಲೇರ್ಲು ಕಡಂದಲ ವಾಲಿಬಾಲ್ ತಂಡದ ಮುಡಾಯಿಬೆಟ್ಟು ಕಪ್ತಾನರೇ, ವಿಶ್ವನಾಥ ನಿವಾಸ ಮಾತೆರೆಗಳ ಕಾಳು ಪೆರ್ಮೆದ ಪಾನಾರನ ವಿಚಾರ ಒಂದು ಕರ್ನಾಟಕ ರಾಜ್ಯದ ಅಡ್ಡನಂದಿ ವಾಲಿಬಾಲ್ ಕೂಟದ ತಂಡದ ಕಂಬಳದ ಬಲುದೇವರು ಕಪ್ತಾನರೇ ಭಾಗಡು ಶ್ರೀಯುತ ಗಣೇಶ್ ಎರಡನೇ ರೈಕುಲು ಬಹುಮಾನದ ಗೌರವದ ತೀರ್ಪಡೆದ ಪುತ್ತೂರ್ದ 33ನೇ ವರ್ಷದ ಕೂಟ ಬತ್ತು ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರು ಆ ಕ್ರೀಡೆ ಪಂಡ ಈ ಕ್ರೀಡೆ ಕಂಬಳ ಮಾತ ಸಾಂಸ್ಕೃತಿಕ ವಿಚಾರಧಾರೆದೊಟ್ಟಿಗೆ ಆರ್ಯನ್ ತೊಡಗಿಸಾಯನಾರು ಪ್ರೀತಿದ ಗಣೇಶ್ ರೈಕಲ್ ಬಲೆ ಬಲೆ ಓಕೆದ ಗಟ್ಟಿ ಬತ್ತಲ್ಲ ನೀನು. ಪಾರ್ದು ಮಾನಾದಿಗೆ ಮಲ್ಪೊಡು ಪಂಡದು ಅಧ್ಯಕ್ಷರ ವಿನಂತಿ ಮಲ್ತೊಂದುಲ್ಲೆ ಈ ಫೋಟೋಗ್ರಾಫಿಲ್ ಮಾತ್ರ ಇಂಚೆಲ್ಪು ಬಂಡ ಕಣಪ್ಪಲಾಯ್ಡು ಗಿಡಪುನಂಚಿನ ದೃಶ್ಯ ಫೋಟೋಗ್ರಾಫಿಡು ಜಗತ್ತಿನ ಒಂಜನೇ ಬಹುಮಾನ ಬರ್ತದೆ ಪಾವೂರು ನಿಕ್ಕಲ ವಿಜಯ ಮೋನಪ್ಪ ಪುಷಾರನ ಬಲದ ಎಲ್ಲೇರ್ಲು ಹಲೋ ಪಾವೂರು ನಿಕ್ಕಲ ವಿಜಯ ಮೋನಪ್ಪ ಪುಷಾರನ ಬಲದ ಎಲ್ಲೇರ್ಲು ನರ್ಸಲ್ ಹರೀಶ್ ಭಟ್ರು ನಾ ಪುತ್ತೂರ್ದ ಕಂಬಳ ಕುಟುಂಬ ಬತ್ತದ ವಿಜಯ ಒಟ್ಟಿಗೆ ಮೋನಪ್ಪ ಭಂಡಾರನ ಉಪಸ್ಥಿತರುಳ್ಳೇರು ಪಾವೂರು ಅರೆಲ್ಲ ಗೌರವಪೂರ್ವಕವಾದ ಕೂಟ ಪಾವೂರು. ಸ್ವಾಗತ ಮಲ್ತೊಂದುಲ್ಲ ಬೇತೆ ಬೇತೆ ಊರು ಉದಯವಾಣಿದ ಬೇತೆ ಬೇತೆ ಸಾಧಕರು ಬತ್ತದ ಸಮಾಗಮದ ರೀತಿಯಲ್ಲಿ ಪುತ್ತೂರ್ದ ಕೂಟಡು ಎದುರುಳ್ಳಿ, ಎದುರುಳ್ಳಿ. ಮುಂತಾದವರು ಒಂಜಾದ ಉಪಸ್ಥಿತರು ಉಪ್ಪುವೆರು ಕಂಬಳ ಪಂಡಂಚನೆ ಅಣ್ಣ ಉಂತಲೆ ಬಲದಾಕ್ಲು ಉಂತಲೆ ಇದೆ ಇದೆ ಹಲೋ ಸಾಲದಾಗಲು ಬರ್ತಾರಾ ಬತ್ತೀರು ಬತ್ತೀರು ಉಳ್ಳೇರು ಹಾ ಇತ್ತೆ ಸಾಲೆ ಬಿಡ್ಪಾವನು ಉಡುಪಲ್ಲಿ ಹಾಂ ಸಮ ಸಮ ಬತ್ತನಗಲ್ನ ಒಂಜಿ ಸಾಲ್ ಬಾಕಿ ಉಂಡು. ಶಾಂತಿಗೋಡು ಸಿಂಧು ಬಿಂದುಲ ಮರಕೂರು ಪಂಡಿತ ನಾರಣಪ್ಪ ಸಾಲಿ ಅನ್ರನಲ. ಮಿಯಾರು ಮಂಜಮನೆ ಆನಂದ ಶೆಟ್ಟನ ಬಲದಲ್ಲಿ. ಮಿಯಾರು ಮಂಜಿಮನೆ ಆನಂದ ಶೆಟ್ಟನ ಬಲದೆಲ್ಲಿಯ ಅಣ್ಣ ಬಲದ ಮಲ್ಲ ಬಲದೆಲ್ಲಿಯ ವಿಭಾಗದಾಗಲಿ ಚಾನ್ಸ್ ಗಿಡರ ಬಲೆ. ಹಲೋ ಮಿಯಾರು ಮಂಜಿಮನೆ. ಹಲೋ ಯಾಕಂದ್ರೆ ಸಮ ಸಮ ಬತ್ತನಗಲಿ ಹೊರ ಬಿಡ್ಪ ಬರ ಹೊರ ಸ್ಪರ್ಧೆ ಮಂತದ ಬೇರೆ ಸ್ಪರ್ಧೆ ಉಳ್ಳೀರು. ಶಾಂತಿಗೌಡ ಸಿಂಧು ಬಿಂದು ನೇರಲು ಚೆನ್ನೈ ಕರೆಟ್. ಮರಕೂರು ಪಂಡಿತ ನಾರಪ್ಪ ಶಾಲೆ ನೇರಲು ಕೋಟೆ ಕರೆಟ್. ನಾಯರದಲ್ಲಿ ವಿಭಾಗದವರು ಸಮ ಸಮ ಅದು ಪುರದ ಸ್ಪರ್ಧೆ ಇರ್ತಾ ಇರೋದುಳ್ಳಿರಿ. ಕೋಟಿಕರೆ ಮರಕೋರಿಗೂ ಚೆನ್ನೈಕರೆ ಶಾಂತಿಗೌಡುಗು. ಶಾಂತಿಗೌಡು ಸಿಂಧು ಬಿಂದು ಚೆನ್ನೈ ಕೆರೆಟುಳ್ಳಿರಿ. ಮರಕೂರು ಪಂಡಿತ್ ನಾಣಪ್ಪ ಸಾಲೆ ಅಂದ್ರನೇರ್ಲು ಕೋಟಿ ಕರೆಟುಲ್ಲ ಸಾಲ್ದಿರ್ಲು ಸಮ ಸಮ ಬತ್ತನಗಲಿ. ಮಾಧ್ಯಮದ ಮಿತ್ರರ ಮೂಲಕ ಇನಿ ಕಂಬಳ ನೇರ ಪ್ರಸಾರ ಇತ್ತನ ಹಿಡ್ದಾತ್ರ ಇಲ್ಲಡೇ ಕುಳ್ಳು ತೂಪನ ಅವಕಾಶ. ಐಟ್ಲ ಮುಖ್ಯವಾದ ರೀಪ್ಲೇ ಬಲ್ಲದ ಇಲ್ಲ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಈಶು ಕಡಪರ್ಲಿ. ಆ ರೀಪ್ಲೇನ ಎರಲನೇ ಯಜಮಾನರ ನಗಲಿಗೆ ತೂವರ ಒಂದು ಅವಕಾಶ. ಎಂಕಲ್ನ ಎರ್ಲು ಬುಡ್ಪನಗಲಿ ಹಿಡಿದು ಪೋಣ ಗಿಡ್ಪನಗಲಿ ಹಿಡಿದು ಪೋಣ ಏರೆಡು ತೊಂದರೆ ಅಂದ ಆ ರೀಪ್ಲೇ ತೊಂದರೆ ಕ್ಲಿಯರ್ ಆಗಬೇಕಾಗ್ತದೆ. ಅವರಿಗೆ ವಿಶೇಷವಾದ ಈ ನೇರ ಪ್ರಸಾರ ತಿಕ್ಕುನಂಚಿನ ಸೌಲಭ್ಯ ಸೌಕರ್ಯ ನಮಕ್. ಇನ್ನು ಜಗತ್ತ ಮೂಲೆ ಮೂಲೆಡಿ ಹಾಂ ಬರಡ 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 ಕೋಟಿ ಕರೆಕ್ಟ್ ಮರಕೂರು ಚೆನ್ನೈ ಕರೆಕ್ಟ್ ಶಾಂತಿಗೌಡ ಸಿಂಧು ಬಿಂದು ಕಡೆ 8-0 ಜಗಜೀವನ್ ದಾಸ್ ರೈಕ್ ಸಮ ಸಮ ಮಲ್ತೊಂದು. ವಿಜಯ ಬ್ಯಾಂಕ್ದ ಸೀನಿಯರ್ ಅಧಿಕಾರಿ ಆದ ದಾಯಗ ದುಂಪೋಪಾರಿ ಗೊತ್ತಿಲ್ಲ ಊರುಡ್ಲ ಪುತ್ತೂರು ಬೇತೆ ಬೇತೆ ಸಂಘ ಸಂಸ್ಥೆಲೆಡ್ ತನ್ನ ಛಾಪುನು ಮೂಡಿಸವನಾರು ಜಗಜೀವನ್ ದಾಸ್ ರೈಕ್ಲೆ ಸಪತ್ತಿಕೆರಾದ ಪುತ್ತೂರ್ದ ಕೂಟಗೂ ಆಗಮಿಸದಿರೆ. ಶಾಂತಿಗೌಡು ಸಿಂಧು ಬಿಂದು ದಾಖಲು ಚೆನ್ನೈ ಮರಕೂರು ಪಂಡಿತ ನಾರಪ್ಪ ಸಾಲೆ ನೆಲ್ಲು ಆತ್ಮೀಯವಾದ ಸ್ವಾಗತ. ಎಲ್ಲಿ ವಿಭಾಗದವರ ಸಮ ಸಮಾದ ಪಿರೋರ ಸ್ಪರ್ಧೆಡುಳ್ಳಿರು. ಅಡಂತಲಿ ಉಡ್ಪೆರ 150 ಮೀಟರ್ ಉದ್ದದ ದಂಡೆ 3 ಮೀಟರ್ ಡೆ ಬಿಡ್ತಾರೆ. ಶಾಂತಿಗೌಡ ಸಿಂಧು ಬಿಂದು ಚೆನ್ನೈ ಕರೆಟುಲ್ಲ ಮರಕೂರು ಪಂಡಿತ್ ನಾಣಪ್ಪ ಸಾಲಿ ನೆರಳು ಕೋಟಿ ಕರೆಟುಲ್ಲ. ಚೆನ್ನೈ ಕರೆತ್ತ 13.65 13.87 ಚೆನ್ನೈ ಕರೆಕ್ಟ್ ಬತ್ತನ. ಶಾಂತಿಗೋಡು ಸಿಂಧು ಬಿಂದು ಭಾಗವಹಿಸೋದನ್ನ 77 ಜೊತೆ ನಾವೆರ್ದ ರವೀಂದ್ರಣ್ಣ 75 ಜೊತೆ. ಅಣ್ಣ ಶಾಂತಿ ಅಲ್ಲ ಚೆನ್ನೈ ಕರೆಕ್ಟ್. ಹಾಂ ಏರು. ಹಲೋ ಹಲೋ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರಿ ಕಂಬಳ ಕೊಟ್ಟಾಡು ನಾವೇರ್ದ ಮಲ್ಲ ವಿಭಾಗಡು 24 ಜೊತೆಯಲ್ಲಿ ಕೂಟೋಡು ಪಾಲ್ ಪಡೆದಿರು. ಸುರುವತ್ತ ಸುತ್ತದ ಸಾಲು ಓ ಪಲ್ಲೆ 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 ಅಪ್ಪಜ ಒಂಜಿ ಮಿನಿಟ್. ಚೆನ್ನೈ ಕರೆಕ್ಟ್ ಪರಂಗಿಪೇಟೆ ಗಾಡಿ ಮನೆ ಸೌಮ್ಯ ಯಶ್ ಹೆಗ್ಡೆರ್ನ ಬಲದೆಲ್ಲಿಯ ಚಾನ್ಸ್ ತೆರಳುಳ್ಳೇರು. ಅವು ಅಕ್ಲೇನ್ ಬಿಡ್ಪಾವಲಿಯಾ? ಅಗಲೇನ್ ಬಿಡ್ಪಾಲಿ ಒಂದು ಫಂಡ್ರೆ ಬಲ್ಯ ಒಂಜಿ ಮಿನಿಟ್ ಆಯ್ತು ಬೊಕ್ಕ ಬಡ್ಚಿರೆ ಬಡ್ಚಿ ಅಗಲ್ ಬರೋನಿಪ್ಪಾಡ ಅವೇ 24 ಜೊತೆ ನಾವಿರ್ದ ಮಲ್ಲ ವಿಭಾಗಡು ಪಾಲ್ ಪಡೆದಿರಿ. ಸುರುತ್ತ ಸುತ್ತದ ಸಾಲುಡು ಎಡ್ಮ ಜತೆ ಇರ್ಲಿಗೆ ಒತ್ತೆ, ಪದ್ದಾಜಿ ಜತೆ ಇರ್ಲಿಗೆ ಎಡ್ಮ ಸಾಲು. ಮಾಂಗಾಜ ದಾಖಲ ಬಲದೆಲ್ಲರು. ಹಾವು ಒತ್ತೆ ಏರೆಗೆ ಮಾತಾ ಮಾಣಿ ನಾಗರಾಜ್ ಶೆಟ್ಟಿನ ರಡೆ ನಂಬರ್ ದರ್ಲೆಗ್, ಕಕ್ಕೆಬದ ಪೆರ್ನಾಲ್ ಬಾಬು ತನಿಯಪ್ಪ ಗೌಡರ್ನ ಒಂಜಿ ನಂಬರ್ ದರ್ಲೆಗ್, ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ರಡೆ ನಂಬರ್ ದರ್ಲೆಗ್, ಮಾಣಿ ನಾಗರಾಜ್ ಶೆಟ್ಟಿನ ಒಂಜಿ ನಂಬರ್ ದರ್ಲೆಗ್, ನಾರ್ಯ ನಡಿಗುತ್ತು ರದ್ದಿ ವಿಜಯೇಶ್ ವೇಣುಗೋಪಾಲ್ ನಾಯ್ಕರೆಗೆ, ಕಕ್ಕೆಬದ ಪೆರ್ನಾಲ್ ಬಾಬು ತನಿಯಪ್ಪ ಗೌಡರ್ನ ರಡ್ಡೆ ನಂಬರ್ ದರ್ಲೆಗ್, ಬೆಳುವಾಯಿ ಕಣ್ಣಿಗ ಬಾಲಿಕೆ ಬಂದ ರತ್ನಾಕರ್ ಶೆಟ್ರೆಗೆ, ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರೆಗ್ ಸಾಲು. ಎಂಚಂದ ಬಲ್ಲೆಗೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರೆಗಲ, ಕೃಷ್ಣಾಪುರ ನಡುವನೆ ಕಮಲಾ ಪರಮೇಶ್ವರ ಸಾಲಿಯಾನ್ರೆಗಲ, ಎರ್ನಾಳ್ ರೋಹಿತ್ ಹೆಗ್ಡರ್ನ ಒಂಜಿ ನಂಬರ್ದಲ್ಲೆಗಲ, ಬೆಳ್ಳಿಪಾಡಿ ಕೊಡಪಟ್ಟ ಸುರೇಶ್ ವಾಸುದೇವಾಚಾರ್ಯರೆಗಲ, ಕೊಂಡಾಣ ಕಿಶೋರ್ ನಾರಾಯಣ ರೈಕಲೆಗಲ, ಬೆಳ್ತಂಗಡಿ ಕೋಡಿಯಲು ಪ್ರಕಾಶ್ ಶೆಟ್ರೆಗಲ, ಮುಗದೈಪುಲ ಪ್ರಶಾಂತ ವೆಂಕಪ್ಪ ಪೂಜಾರ್ರೆಗಲ, ಪುಣಚ ಬೈಲಗುತ್ತು ಕಿಯಾರ ರಂಜಿತ್ ರೈಕಲೆಗಲ, ತಿಂಗಳಾಡಿ ಬಾಳೆಯ ಪುಷ್ಪವತಿ ಬಾಲಪ್ಪ ಸುವರ್ಣರೆಗಲ, ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ್ರೆಗಲ, ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ್ರೆಗಲ, ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ರಡ್ಡ ನಂಬರ್ದಲ್ಲೆಗಲ, ಬೋಳದಗುತ್ತು ಸತೀಶ್ ಶೆಟ್ಟಿನ ಒಂಜಿನ ನಂಬರ್ದಲ್ಲೆಗಲ, ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಒಂಜಿನ ನಂಬರ್ದಲ್ಲೆಗಲ, ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ರಡ್ಡ ನಂಬರ್ದಲ್ಲೆಗಲ, ಬೆಳ್ಳಾರ ಕುಂಟುಬುರಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ರೆಗಲ. ನಾವಿರ್ದ ಮಲ್ಲ ವಿಭಾಗದ ಎಡ್ಮ ಸಾಲದ ಪದ್ದಾಜತೆ ಇರ್ಲಿನ ಯಜಮಾನರಾಗಲು ಕರ ನಿರ್ಣಯ ಮಲ್ಪರ ಈ ತಾರೀಕು ಬರೋಡು. ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿನಗಲು ಬರೋಡು. ಹಲೋ ಓ ಬಲದೆಲ್ಲ ವಿಭಾಗದ ಚಾಂತೇರ್ಲು ಹಾವು ನಿಟ್ಟೆ ಬರಪಾಡಿ ಸುರೇಶ್ ಕೋಟೆ ಹಂಡ್ರನ ಬಲದೆಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಟ್. ಪುತ್ತೂರ್ದ 33ನೇ ವರ್ಷದ ಕಮಲಕೂಟಕ್ಕೂ ಶ್ರೀಯುತ ಚಂದ್ರಶ್ರೈ ಬಾಲಾಜಿ ಬೈಲು ಬಂಟ್ರಯಾನಿ ನಾಡವರ ಮಾತೃ ಸಂಘದ ನಿರ್ದೇಶಕರೇ ಅಂಚನೆ ಸುಂದರ ಶೆಟ್ಟಿ ಕೆಂಪರಡ್ಕ ಮೊನಪ್ಪೆರ ವಿಜಯ ಬ್ಯಾಂಕ್ದ ರಡ್ಡು ಕರೆತ ಬರಿಟ್ಲ ಕೆಲಸ ಕಾರ್ಯ ಮಲ್ತನಾರು ಬಾರಿ ಪುರ್ಲುದ ಜಗದೀಶ್ ಶೆಟ್ಟಿ ಇರಗುತ್ತು ನಿಟ್ಟ ಪರಪಾಡಿ ಸುರೇಶ್ ಕೋಟೆ ಹಂಡ್ರನ ಬಲದೆಲ್ಲ ಚಾಂತೇರ್ಲು. ನಿಟ್ಟ ಪರಪಾಡಿ ಸುರೇಶ್ ಕೋಟೆ ಹಂಡ್ರನ ಬಲ್ಲುದೈಲಿ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕಡೆ ಬಂದಿಪ್ಪನ ನಿಟ್ಟೆ ಪರಪ್ಪಾಡಿ ಸುರೇಶ್ ಕೋಟೆ ಅಂಡ್ರೇನ ಜಯರಾಮ್ ಪೂಜಾರಿ 12:77 ಉಪಾಧ್ಯಕ್ಷರೇ. ಹಲೋ ನಾಥೇಶ್ವರ ಬ್ಯಾಂಕ್ ಉಪಾಧ್ಯಕ್ಷರಾದ ಕೆಲಸ ಕಾರ್ಯ ಮಲ್ತೊಂದು ಕಂಬಳ ಮೇನಿ ಬಂದು ವಿನಂತಿ ಉಂಟು. ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರೆ ಮತ್ತು ಬಾರಿ ಪ್ಲಾಸ್ಟಿಕ್ ನಿಷೇಧ ಮಲ್ತೊಂದುಲ್ಲ. ಸಂಘ ಇರದ ಅಂಚ ಏರ್ ಮಾತ್ರ ನೀರ್ದ ಬಾಟ್ಲಿ ನೀರು ಬರ್ಪರ ಜನ ಸಮಾಜ ಅವನ ಬ್ಯಾರಿಕೇಡ್ ಉಲಾಯಿ ಕಂಬಳದ ಕರೆ ತಂಜಿ ಮತ್ತೆ ದಕ್ಕುನಗಲ ತೋಜುಂಡು. ಅತ್ಯಂತ ಸಂತೋಷಪೂರ್ವಕವಾದ ಮುಕ್ಲೇನೆ ಸ್ವಚ್ಛ ಭಾರತ ಕಲ್ಪನೆಗೆ ನಿಗಲ ಸಹಕಾರ ಬೋರ್ಡ್. ಸ್ವಾಗತ ಮಲ್ತೊಂದುಲ್ಲ ಶಾಲ್ದ ಮಾನಾದಿಗೇಡು. ಚೆನ್ನೈ ಕರೆಕ್ಟ್ ನಂಬರ್ ಮೂಜಿ ಬಲದೆಲ್ಲ ವಿಭಾಗದ ಪರಂಗಿಪೇಟೆ ಗಾಡಿ ಮನೆ ಸೌಮ್ಯ ಯಕ್ಷಡ್ಡೇರ ಬಲದೆಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್. ನೀರು ಪರ್ಪುನ ತಪ್ಪುಲತ್ತು ಬಾಜಿಲನ ನೀರು ಪರ ಮಹಾಲಿಂಗ ನಾಯ್ಕ ಬಾಟ್ಲಿದ ನೀರು ಪಾಲ್ತಾಡೆ ಬಂದ್ರೆ ಬೇತೆ ನೀರು ಮಾಜಿ ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯರೇ, ಕಡಲೆ ನೀರ್ದ ಪ್ಲಾಸ್ಟಿಕ್ the bottle barricade the ಎದುರು ಕರೆತ ಬರಿಕೆ ದಕ್ಕರೆ ಬಲ್ಲಿ. ಕಂಬಳ ಕೂಟಗಳು ಮತ್ತು ನಮ್ಮೊಟ್ಟಿಗೆ ಉಪಸ್ಥಿತರು ಪುನಃ ಮಹಾಲಿಂಗ ನಾಯ್ಕರ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಒಟ್ಟಾರೆ ಪರ್ಪುನು ಒಟ್ಟಾರೆ ದಕ್ಕುನತ್ತು ಅನ್ನಂದು ಅದೇ ಐಕೊಂದು ಶಿಸ್ತೊಂದುಂಡು ಪರ್ಪುನ ಕ್ರಮ ಒಂದುಂಡು ಅಂದು ಅಂದು. ಪರಂಗಿಪೇಟೆ ಕರಡು ಮನೆ ಸೌಮ್ಯ ಶೆಡ್ಡರ್ನೆರ್ಲು ಚೆನ್ನೈ ಕರೆಟುಲ್ಲ. ಬೋರ್ತೆರೆ ಪರಂಗಿಪೇಟೆ ಗರಡಿ ಮನೆ ಸೌಮ್ಯ ಯಕ್ಷಡ್ಡರ್ನ ಬಲದೆಲ್ಲ ಚಾಂತೇರ್ಲು. ಪರಂಗಿಪೇಟೆ ಗರಡಿ ಮನೆ ಸೌಮ್ಯ ಶೆಡ್ಡರ್ನ ಬಲ್ಲುದೆಲ್ಲ ಚಾನ್ಸೇರ್ಲು ಚೆನ್ನೈ ಕರಡು ಬಂದಿಪ್ಪನ 12:77. ಚೆನ್ನೈ ಕರೆಕ್ಟ್ ರಾಯ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರ್ನ ಬಲದಮಲ್ಲ ಚಾಂತೇರ್ಲು ನಂಬರ್ 13. ಅಣ್ಣ ಜತ್ತಿಯಲ್ಲಿ ತಡವನ್ ಬರಜ್ಜಿ ಜತ್ತಿಯಲ್ಲಿ ಏಜ್ ಜನ ಉಳ್ಳರು ಬಳಿ. ರಾಯಿ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಬಲದಮಲ್ಲ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕರೆಟುಲ್ಲೇರು. ಜತ್ತಿಯರ್ಲು ನಾನ ಎತ್ತೆ ತೊಲ್ಲೇರು. ಜತ್ತಿಯರ್ಲು ನಿಮುಜಿ ನಾಲ್ ಪಾಲ್ದಕುಲ್ಲೇರು. ಹಾಂ, ಐದು ಬೊಕ್ಕ ಕೋಟಿಗರೆಟ್ಲ ಬುಡ್ಪರ ಚಾನ್ಸ್ಗ್ ಅಂದ್ ಬುಡ್ಪುನ್ನೆ ಕೋಟಿಗರೆಕ್ ಬಿಡೋಡತ್ತ. ಅಣ್ಣ ಕೋಟಿಗರೆಟ್ ಜತ್ತಿಯರ್ಲು ಆಯ್ಸತ್ತಗ ನಿಕಲ ಅಲ್ಪ ಚೀಟಿ ತತ್ತು ಬಿಡೋಡು. ಕೆಲವು ದಾಖಲೆ ಎ ಬಿ ತಕ್ಲು ಉಳ್ಳೇರು. ಎ ಬಿ ತಗುಲ್ದ ರಡ್ಡು ಕರೆಟ್ಲ ಗಿಡಪ್ಪೇರು, ಬಾಕಿ ತಗುಲು ಒಂಜೇ ಕರೆನ್ ಕಾತಂದ ತಡಾವು ತಡ ಮಲ್ತಾರ್ನಂಡ ಸುದರ್ಶನ್ ನಾಯ್ಕರ್ನ ಲೆಕ್ಕಾಚಾರ ಹೆಚ್ಚು ಕಡಿಮೆ ಆಪುಂಡು. ಅದೇ ಬಾರಿ ಕ್ಯಾಲ್ಕುಲೇಷನ್ ಲೆಕ್ಕಾಚಾರ ಮಲ್ತೀತೇರು ಮತ್ತಾರು ಎದಗ ಮತ್ತೆ ಇಂಚಿನ ಆವಡು ಏತು ಪೊರ್ತುಕು ದಾದ ಮುಗಿಪೋಡು ಪಣಪುನ ವಿಚಾರ ಉಂಡು. ಕಂಬಳ ಹಾ ಅತ್ತೆ ಅನ್ನಂದು ಒಕ್ಕಾಯ್ತು ವಿಷಯ ಬಾತಿರ್ ನಿತ್ತೆ ಅತ್ತೆ ಅಂದಂದು ಅಂದಂದು ಗೊತ್ತಾನಕ ಬರ್ತಾಣ ಒಂಚೂರು ಪಾತಿರ್ ನಿತ್ತೇರು. ಅಂಚ ರೂಪ ರಾಜೇಶ್ ಶೆಟ್ಟರ್ನ ಬಲದ ಮಲ್ಲ ಚಾಂತೇರ್ಲು ಚೆನ್ನೈ ಜಿಲ್ಲಾ ಪಂಚಾಯತ್ದ ರೂಪ ರಾಜೇಶ್ ಶೆಟ್ಟರ್ನ ಪಿಪಿ ವರ್ಗೀಸೇರಿ ಬಲದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕಡೆ ಬಂದಿಪ್ಪನ ಪಂಚಾಯತ್ದ ಮಾಜಿ ಸದಸ್ಯರಾಯಿನ ಪುತ್ತೂರದ ಕೂಟ ಆಗಮಿಸಿದ ನಮ್ಮೊಟ್ಟಿಗೆ 1597 ಅತ್ಯಂತ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಚೆನ್ನೈ ಕರೆಕ್ಟ್ 80 ಬಡಗ ಬಿಟ್ಟು ಕಲ್ಲಬಾಪು ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ ಚಾಂತೇರ್ಲು ಏರು ನಲ್ಲೂರು ಬಜಗೋಳಿ ಪ್ರಣೇಶ್ ದಿನೇಶ್ ಭಂಡಾರನ ಬಲದ ಮಲ್ಲ ಜತ್ತೇರ್ಲು. ನಲ್ಲೂರು ಬಜಗೋಳಿ ಪ್ರಣೇಶ್ ದಿನೇಶ್ ಭಂಡಾರನ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್. ಅವಿಜಿ ಅವಿಜಿ ಅಡೇಗೆ ಸರಿ ಮಂತವನು. ಶ್ರೀಯುತ ಆರ್ಯನ್ರು ಒಂಜಿ 10 ಪದರಾಡು ಚಲನಚಿತ್ರದ ಅಭಿನಯ ಮಲ್ತದೆ, ಒಂಜಿ ಸಿನಿಮಾ ಸ್ಟಾರ್ ಆದ ಮಾತೆರೆಗಳ ಬೋಡಿತ್ತನಾರಾದ ಪುತ್ತೂರ್ದ ತುಳುನಾಡ್ದ ಪ್ರೇಮಿ ಆದ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳರು ಶ್ರೀಯುತ ಆರ್ಯನ್ರು ಅರಿನ ಅತ್ಯಂತ ಪ್ರೀತಿದ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಬೊಮ್ಮರಟ್ಟಿ ಏ ಬ್ಯಾನ ಬಿಯ್ಯ ಒಂಜೇತ ಅವು 80 ಬಡಗ ಬಿಟ್ಟು. ಶ್ರೀಯುತ ಬಿರುಕು ಸತೀಶ್ ಶೆಟ್ಟಿ ಕೊಕ್ಕಡ ಶ್ರೀಲಕ್ಷ್ಮಿ ರವೀಶ್ ಕೂಟದ ಪ್ರೇಮಿಯಾದ ನಮ್ಮ ಮಾತೆರೆಗಳ ಬಿರುಕು ಸತೀಶ್ ಶೆಟ್ಟರ್ ಕಂಬಳ ಕೂಟದ ಪರವಾದ ಮಾತೆರ ಪರವಾದ ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಜತ್ತಿಯರ್ಲಿ ಏತು ಪಾಲ್ದಕೊಳ್ಳರು ನಿಕ್ ಜತ್ತಿಯರ್ಲ ಬರ್ತಾರೆ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ ಚಾಂತೇರ್ಲು. 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 80 ಬಡಗ ಬೆಟ್ಟು ಕಲ್ಲಪಾಪು 12 13. ಕೊಕ್ಕಡ ಶ್ರೀಲಕ್ಷ್ಮಿ ರವೀಶ್ ದೇವಾಡಿಗೆನ ಬಲದ ಮಲ್ಲ ಜತ್ತಿಯರ್ಲು. ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ ಬಲದ ಮಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್. ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸೇರ್ಲು ಚೆನ್ನೈ ಕರೆಕ್ಟ್ ತಯಾರು. ಕೋಟೆ ಕರೆಕ್ಟ್ ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೇರ್ನ ಬಲದ ಮಲ್ಲ ಜತ್ತಿಯರ್ಲು. ಮಹಿಳೆಯರಿಗೆ ಮಾತ್ರ ಪ್ರವೇಶ ಅಂದ ಆತ್ಮಲ್ಲ ಕೆಂಪುದ ಬೋರ್ಡ್ ಮಾಡ್ದಿರ್. ಭಾರಿ ಸಂಖ್ಯೆ ಇದ್ದೀರಿ, ಕೆಲವೇ ಕೆಲವರು ಮಹನೀಯರು ಇಲ್ಲ. ಸ್ವಾಗತ ಮಲ್ತೊಂದುಲ್ಲ. ಅಲ್ಪ ಮಹಿಳೆಯರಿಗಾಗಿ ಮೀಸಲಿಟ್ಟ ಜಾಗ ಅಲ್ಪ ಏರ್ಮಾತ ಮಹನೀಯರು ಉಲ್ಲರು. ನಮಕ್ ದುಡ್ನಾಥ ಜಾಗ ಅಡೇ ಮುಟ್ಟ ಉಂಡು, ಆ ತರೆ ಮುಟ್ಟ ಪೂರ ನಮಕ್ಕೆ ಮೊಗಲಿಗೆ ಒಂತ ಜಾಗ ಕೊಡ್ತೀನಿ, ನಮಕ್ ಮಸ್ತ್ ಜಾಗ ಉಂಡು. ಅಂಚಾದ ಏರ್ ಮಲ್ತ ಅಲ್ಪ ಗೊತ್ತದ ಅಂತ ಬೋದು ಸೇರೊಂದಾರು ಅಲ್ಪ ಕುಲ್ದಾರು ಹೊರ ಲಕ್ಕೋಡು ಅಕ್ಲೆ ಪೂರ ಕುಲ್ಲಿಯರೆ ಅವಕಾಶ ಮಲ್ತು ಕೊರೋಡು ಅಂದು ನಿಕ್ಲ ಜಾಗನ ತೆರವು ಮನ್ಪೋಡು. ಹಾಂ, ತೆರವು ಮಲ್ತು ಸಹಕಾರ ಮಲ್ಪೋಡು. ಅಂದು ಅಂದಂದು. ನೂಜುಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಲೇರ್ನ ಬಲದ ಮಲ್ಲ ಜತ್ತಿಯರ್ಲು. ನೂಜುಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಲೇರ್ನ ನೂಜಿಪ್ಪಾಡಿ. ಅಣ್ಣ ಚೆನ್ನಾಗಿ ಕರ್ತಗಳು ಒಂಚೂರು ಜಲ್ದಿ ಬಂತು, ಜಲ್ದಿ ಬಂತು, ಜಲ್ದಿ ಬಂತು. ಅಲ್ಲಿ ಬೊಮ್ಮನ ಬಿಟ್ಟು ಬಾಂಧವ್ಯರ್ನ ಬಲದ ಮಲ್ಲ ಚಾಂತೇರ್ಲು ಚೆನ್ನಾಗಿ ಕರೆಕ್ಟ್. ಹಲೋ. ಓ ಇತ್ತ ಚಾನ್ಸ್ ಆಯಿ ಕೂಡಲೇ ಹಾ ಒಂಜಿ ಕೆಸರುಗದ್ದೆ ಓಟದ ಸೆಮಿಫೈನಲ್ ಒಂಜಿ ರೌಂಡ್ ಉಂಡು. ಸಮಯ ಹಾಳು ಮಲ್ಪಂದೆ ಕೂಡಲೇ ಬಿಡಪ ಬೇರೆ ನಿಗ್ಲೇ ಗೊತ್ತುಂಟು ಸಮಯ ಹಾಳಾತು ಜನ ಬೊಕ್ಕ ಫೈನಲ್ ರೌಂಡ್ ಪುನಃ ಚಾನ್ಸ್ ಆದು ಮುಲ್ಪ ಸುದರ್ಶನ್ ನಾಯ್ಕರ್ ಉಳ್ಳೇರು, ಅಂಚೆ ಉಮೇಶ್ ಕರ್ಕೇರೆಲ್ಲ ಉಳ್ಳೇರು. ಇಪ್ಪಡು ಹಾ ಉಂದೇರು ಅಂದ ಅಕ್ಕಡ ಪನಲೇ. ಬನ್ನೂರು ನಿರ್ಪಾಜೆ ದರಿದ್ರ ನಿಲಯ ಆಶಾ ಹರೀಶ್ ಭಟ್ರನ ಬಲದೆಲ್ಲ ದತ್ತಿಯರ್ಲು. ಬನ್ನೂರು ಸುದರ್ಶನ್ ನಾಯ್ಕರೇ ಚಾನ್ಸ್. ಬೊಮ್ಮರ ಬೆಟ್ಟು ಬಾಂಧವರನ್ನ ಬಲದ ಮಲ್ಲ ಚಾಂತೇರ್ಲು. ಬೊಮ್ಮರ ಬೆಟ್ಟು ಯುವ ಬಾಂಧವರ್ನ, ಬೊಮ್ಮರ ಬೆಟ್ಟು ಯುವ ಬಾಂಧವರ್ನ, ಬೊಮ್ಮರ ಬೆಟ್ಟು 11:65. ನಂದಲಿಕ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಒಂಜೆ ನಂಬರದ ಚಾಂತೇರ್ಲು ಚೆನ್ನಾಗಿ ಕರೆಕ್ಟ್. ಹಾ ಜತ್ತಿಯರ್ಲು ಪುರಾಣತೆ ಒಂಜಿ ಪಾದಾಕಲು ಉಳ್ಳೇರು. ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೇನ ಯಜಮಾನ್ರಾಗಲು. ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯ ಬಲದೆಲ್ಜ ಚಾಂತೇರ್ ಜತ್ತಿಯರ್ಲು ಕೋಟಿ ಕರೆಕ್ಟ್. ನಿಗ್ಲೆ ಕೊಂಚ ಕರನಿರ್ಣಯ ಮಲ್ಪರ ಬರ್ರೆ ಬಂತ ಹೊರ ಲೆತ್ತಿದ್ರೆ ಮದತ್ ಪೋತುಂದಾಂಡ ನಾವಿರ್ದ ಮಲ್ಲ ವಿಭಾಗದ ಎಡ್ಮ ಸಾಲ್ದ ಪದ್ನಾದ್ಯತೆ ಇರ್ಲಿನ ಯಜಮಾನರಾಗಲು ಹೊರ ಕರನಿರ್ಣಯ ಮಲ್ಪರ ಕೂಡ್ಲೆ ಇಡೆ ಬರೋಡು ಕೊಂಚ ಆಜು ಜನ ಬೈದೇರು. ಸಂತೋಷ್ ಬಾಕಿ ದಕ್ಕಲು ಬಲಿ. ಗೌರವ ಅಧ್ಯಕ್ಷರೇ ಟೀಮ್ ಅಗೋರ ಉಬಾರೆ ಉಪ್ಪಿನಂಗಡಿದಾರೆ ಅರೇನು ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ. ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯಾಚಾರ್ಯನ ಬಲ್ಲದೆಲ್ಲ ವಿಜಯ ನಂಬರದ ಜತ್ತಿಯರ್ಲು. ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯಾಚಾರ್ಯನ ರಡ್ಡ ನಂಬರ್ದ ಚಾನ್ಸ್ ಇರ್ಲು. ಬಲ್ಲದ ಜತ್ತಿಯರ್ಲು ಜತ್ತಿಯರ್ಲು ಜತ್ತಿಯರ್ಲ ಹಾ ಜತ್ತಿಯರ್ಲು ನಲ್ಲ ಮುಗೀಜ ಇಜ್ಜಪ್ಪ ನನಂಜ್ ಬಾದಾಕುಳ್ಳೇರು ಅಂದ ಅಕಲಿ ಆ ಬುಡ್ಡಿ ಮಾತ್ರ ದುಂಪಿರನ ಅಕೇರಿ ಒಂಜಿ ರಡ್ಡು ಪಾದಾಕುಳ್ಳೇರು. ಆತ್ಮೀಯ ಕಂಬಳ ಅಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಡು ವಿಜಯ ಬ್ಯಾಂಕ್ದ ಗೌರವಾನ್ವಿತ ದಿನಕರ್ ಶೆಟ್ಟಿ ಮೇರೆ ಪಾಲು ಪಡೆದರೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಚಾಂತೇರ್ಲು ಚೆನ್ನೈ ಕರೆತಗಲು ನಂದಲಿಕ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಒಂಜೇ ನಂಬರದ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್. ಹಾ ಆತ್ಮೀಯ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗು ಸುಧೀರ್ ಶೆಟ್ಟಿ ಟೀಮ್ ಅಗೋರ ಉಬಾರು ಉಪ್ಪಿನಂಗಡಿ ಮೇರೆ ಪಾಲು ಪಡೆತೀರಿ ಮೇರೆಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಬಲ್ಲ ಪಗರ್ಲಿ ಪಕ್ಕೆ ಹಾ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗೂ ಗೌರವಾನ್ವಿತ ಹಲೋ ವಿಶ್ವನಾಥ ಶೆಟ್ಟಿ ಪಡ್ಯೊಟ್ಟು ಮೇರೆ ಪಾಲು ಪಡೆತೀರಿ. 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಕ್ಕೂ ವೀರಪ್ಪ ನಿಗ್ಲೇನೆ ಆತ್ಮೀಯವಾಗಿ ಎತ್ಕೊಂಡೊಂದಿಲ್ಲ. ಅಣ್ಣ ನಿಗಲ್ ಚೆನ್ನೈ ಕರೆದಾಗ ಬಾರಿ ಬರ್ತಾಂಡತೆ. ಒಂಚೂರು ಜಲ್ದಿ ಜಲ್ದಿ, ಒಂಚೂರು ಜಲ್ದಿ ಬಂತು, ಚೂರು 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 ಗೊಬ್ಬೆ ವಾಡೊಂದು ಉಳ್ಳೀರು. ಅಣ್ಣ ನಿಗಲ್ ನಿಗಲ್ ಜತೆಯರ್ಲು ತಡಾನ್ ಪೊಚ್ಚಿ ಜತೆಯರ್ಲು ಅಡಗೆ ಸರಿ ಬಂತಾನೆ. ಕನಪಲಾದಂಚಿನ ಅಡ್ಡಪಲಾದ ವಿಭಾಗದ ಎರಡನೇ ಯಜಮಾನರಾಗಲೇನು ಅಣ್ಣ ರಡ್ಡು ಕರೆ ಬಿಡ್ಬಾಲೆ. ಈ ವರ್ಷದ ಕೂಟಕ್ಕೆ ಆತ್ಮೀಯ ಎತ್ಕೊಂಡೊಂದಿಲ್ಲ. ಬಲ್ಲುದ ಎಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ವಿಭಾಗದ ಚಾನ್ಸ್ ಬೆರಿಕ್ 7 ಗಂಟೆಗೆ ಸರಿಯಾದ ಕನಪಲಾದ ಅಂಚನೆ ಅಡ್ಡಪಲಾದ ವಿಭಾಗದ ಎರಡನೇ ಯಜಮಾನರುಗಳು ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ಕರೆಕೆ ಜಪ್ಪರ ತಯಾರಾದ ಬರೋಡನ್ನು ಕನಪಲ ಅಂಚನೆ ಅಡ್ಡಪಲಾದ ವಿಭಾಗದ ಎರಡನೇ ಗಮನಿಸೋಡು. ಬಲ್ಲುದ ಎಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ವಿಭಾಗದ ಚಾನ್ಸ್ ಬೆರಿಕ್ 7 ಗಂಟೆದ ಸಮಯನಿಗೆ ಕೊರ್ತ ಕಡದ ತಯಾರಾದಿ ಪೂರ್ಣ. ಕಾರ್ಕಳಕ ಬೆಟ್ಟು ಕೃಷ್ಣಾಚಾರ್ಯನ ಬಳಿದ 2ನೇ ನಂಬರ್ ಜತ್ತಿಯರ್ಲು. ಕಾರ್ಕಳಕ ಬೆಟ್ಟು ಕೃಷ್ಣಯಾಚಾರ್ಯನ 2ನೇ ನಂಬರ್ದ ಬಲ್ಲುದೆಲ್ಲ ಜತ್ತಿಯರ್ಲು ಅವೇ ಅಂದು. ಹೊಸ್ಮಾರ ಸೂರ್ಯಶ್ರೀ ದಾಖಲು ಬರಡು. ಬೆಳ್ತಂಗಡಿ ಕಂಬಳಾಭಿಮಾನಿಗಳೇ, ಬರಡು. 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಡು ಸಮಾರೋಪ ಸಮಾರಂಭಡು ಪಾಲು ಪಡೆಯರ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಗೌರವಾನ್ವಿತ ಶಾಸಕರಾದ ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ಟಿ ಎಂಬರೆ ಆಗಮಿಸಿದ್ದಾರೆ. ಆತ್ಮೀಯ ವೈನಂಚಿನ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಸತ್ಯನ ಓ ಇದು ಸತ್ಯನ ಅತ್ತೆ ಮುಲ್ಪ ಮಾತಾ ಉಡುಪಣಕಲ ಹೋದರೆ ಬಣ್ಣೆ ಆತ 6 ಮನಿತ್ಯ ಡೆಂಕುಲ ದರಪ ನೋಡ ಅತೆ ಸರಿ ಆಗ್ತದೆ. ಬುಡಿಯ ಬುಡೋಡೆ ಬುಡೋಡೆ ಇತ್ಯಾದಿಗಳು ಚಾನ್ಸ್ ಇಲ್ಲ ನಿಜ ಮಲ್ಪೆರಜಿ. ಆತ್ಮೀಯ ಕಂಬಳಾಭಿಮಾನಿಗಳೇ, 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕೊರೆ ಕಂಬಳ ಕೂಟಡು ಪಾಲು ಪಡೆಯೊಂದುಲ್ಲೇರೆ ಟೀಮ್ ಅಗೋರ ಉಬಾರು ಉಪ್ಪಿನಂಗಡಿ ರಕ್ಷಿತ್ ಶೆಟ್ಟಿ, ಆಕಾಶ್ ಶೆಟ್ಟಿ, ಶರವ್ ಆವಾ, ಹೇಮಂತ್ ಶೆಟ್ಟಿ ಕೆದಿಲ, ಮೂಡುಬಿದ್ರೆ ಮರ್ಯಾಡಿ ಯುವ ಬಾಂಧವ್ಯರ ಬಲಜೇಲಿಯ ಜತ್ತಿಯರ್ಲು. ಅಗ್ಲಿಗೆ ಆತ್ಮೀಯ ವೈನಂಚಿನ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಮರ್ಯಾಡಿ ಯುವ ಬಾಂಧವ್ಯರ ಬಲಜೇಲಿಯ ಜತ್ತಿಯರ್ಲು. ಜತ್ತಿಯರ್ಲ ಮೂಡುಬಿದ್ರೆ ಮರ್ಯಾಡಿ ಯುವ ಬಾಂಧವ್ಯರನ್ನ ಬಿಲುವಾಯ್ ಪೇರೋಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ನಂಬರ್ದ ಚಾನ್ಸ್ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗೂ ಈ ಒಂದು ಸಮಾರೋಹ ಸಭಾ ಕಾರ್ಯಕ್ರಮಗಳು ಪಾಲು ಪಡೆಯರ ನಾಲ್ವರು ದೇವಸ್ಥಾನ ನಂದಲಿಕೆ ಶ್ರೀಕಾಂತ ಆಡಳಿತ ಮುಕ್ತೇಶ್ವರ ರಾಯನಂಚಿನ ಗೌರವಾನ್ವಿತ ಗೋಪಿನಾಥ್ ನಾಯರ್ ಮೇರೆ ಆಗಮಿಸಿದರೆ ಅವರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಆತ್ಮೀಯ ಕಮ್ಮಲಾಭಿಮಾನಿಲೆ ಸಭಾ ಕಾರ್ಯಕ್ರಮಡು ಪಾಲು ಪಡೆಯರ ಹಲೋ ಗೌರವಾನ್ವಿತ K P Gopinathan Nair managing trustee Shri Nalvara ದೇವಸ್ಥಾನ ಕಾಣತ್ತೂರು ಅಂಚನೆ ಮಾತಾ ಟ್ರಸ್ಟಿದಗಲ್ಲ ಈ ಕಾರ್ಯಕ್ರಮಡು ಪಾಲು ಪಡೆಯರ ಆಗಮಿಸಿದರೆ ಅಗ್ಲಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೋದಿಲ್ಲ. ಸೆಮಿಫೈನಲ್ ಬರ್ದಿಲ್ಲ ಐದು ಬೊಕ್ಕ ವಿಶೇಷವಾದ ಈ ವರ್ಷ ಆಯೋಜನೆ ಮಲ್ತಿನ ರಿಲೇ ಕೆಸರುಗದ್ದೆ ರಿಲೇ ಅವು ಆಯ್ರ ಉಂಡು ತಡ ಐಟು ಮಲ್ಲ ಕಂಬಳ ತಡ ಆಪುಜಿ ಅಂದು ಅಂಡ ವಿಶೇಷವಾದ ಪುತ್ತೂರದ ಕಂಬಳ ಕರಿ ವರ್ಷ ಪ್ರಾರಂಭ ಮಾಡ್ತು ಒಂದು 8 ಮಿನಿಟ್ ಮಾತ್ರ 8-10 ಮಿನಿಟ್ ಆಗಿ ಪೋತು ರಾತ್ರಿ ಅತೆ ಅಂಚಂದು ಕಾಂಡ ಇರುಜಪ್ಪನಗ ಬಂಟ ಪುತ್ತೂರದ ಕಂಬಳ ಎಲ್ಲ ಮಧ್ಯಾಹ್ನ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಳದ ಮಲ್ಲ ಒಂಜನೇ ನಂಬರ್ದ ಬಲ್ಲದ ಮಲ್ಲ ಒಂಜನೇ ನಂಬರ್ದ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಎರಲು ಮಾತ್ರ ಬರೋದಿಲ್ಲ ಅಂದಂದು. ಹಲೋ ಓ ಅಂಚಾದು ಮಾತ ಎರ್ಲಿನ ಯಜಮಾನ್ರನ ಕಲ್ಡ ಅಂಚನೆ ಎರ್ಲಿನ ಮಾತಾ ಬುಡುಪುನ ಕಲ್ಡ ವಿಶೇಷವಾದ ಯಜಮಾನ್ರನ ಕುಳ್ಳ ಸರಿ ಇಲ್ಲ ಮಾತಾ ಬುಡುಪುನ ಕಲ್ಲು ಅದು 7 ಜನ ರಿಪೇರಿ ಆಂಡ ಕಂಬಳ ಎಲ್ಲ ಮಧ್ಯಾಹ್ನದ ಮುಗಿಪೇರೆ ಆಪುಂಡು. ಅತೆ ಖಂಡಿತ ದಾಯನ್ ಪಂಡ ಒಂದು ಎಂಕಲ್ನ ಲೆಕ್ಕಾಚಾರ ಮಾತ ಕಂಬಳದ ವ್ಯವಸ್ಥಾಪಕರು ಎರಲಿನ ಯಜಮಾನರನ್ನ ಪಂಪರಂಚಿನ ಅಭಿಪ್ರಾಯವನ್ನು ಪನೊಂದುಲ್ಲ. ಮಾತೆರ್ಲ ಒಂಜಿ ಗಳಿಗೆ ಆಲೋಚನೆ ಮಲ್ಪಲೆ, ಎಡ್ಡೆ ಜಾಗ ಎಡ್ಡೆ ಜಾಗಡು ಒಂಜಿ ಸಂಕಲ್ಪ ಮಲ್ಪುಗ, ಕಂಬಳ ಬೇಗ ಮುಗಿಪೆರೆ ಸಂಕಲ್ಪ ಮಲ್ಪುಗ, ಐಕ್ ಮಾತೆರ್ಲ ಒಂಜಿ ಮನಸ್ಸು ಮಲ್ತದು, ಐಕ್ ಒಂಜಿ ವಿಶೇಷವಾಯಿನ ಒತ್ತು ಕೊರ್ಲೆ ಇಲ್ಲಿ ಮಧ್ಯಾಹ್ನ ಕಂಬಳ ಮುಗಿದಾವಡು. ಮಾತೆರ್ಲ ಒಂದೇ ಪಾತೆರುಡು ಮಾಲಿಂಗೇಶ್ವರ ದೇವರನ್ನ ಎದುರುಡು ಪ್ರಾರ್ಥನೆ ಮಲ್ತುಂಡು. ಅನಗತ್ಯವಾದ ತಡ ಮಲ್ಪೊಡ್ಚಿ, ತಡ ಆಪನ ವಿಷಯలు ಬೇತೆ ಅಂದು ಉದ್ದೇಶಪೂರ್ವಕ ತಡ ಮಲ್ತು ಕಂಬಳ ತಡ ಮಲ್ಪನ ಬುಡ್ಚಿ. ರಡ್ಡು ಕಂಬಳ ರಡ್ಡು ಇನ್ಸಿಡೆಂಟ್ ಲಾಯ ನಿದ್ರೆ ಕಜ್ಜೆರ್ದು ದೇವೇರು ಒರಿತು ಕೊರಿಯರು ಬುಂಡ ಮನುಷ್ಯರನ್ನು ಮನಪುರಂಚಿನ ಪರಿಸ್ಥಿತಿ ಅಂಡ್ ದಾಯಕೆಂಡ ರಡ್ಡು ರಡ್ಡು ರಾತ್ರಿ ನಿದ್ರೆ ಕಜ್ಜಿರ್ದು ಆಯ್ನಂಚಿನ ಅವಾಂತರಲು ಅಂದು నేను ಮಾತ ನಮ್ಮ ಆಲೋಚನೆ ಮಲ್ಪುಗ. ಇನ್ನು ಎರೆಗೋ ಅಣ್ಣನ ಪನ್ಪುರ ಪ್ರಶ್ನೆ ಎಲ್ಲೇ ನಮ್ಮ ಕೈತಡೆಲ್ಲ ಬರ್ರೆ ಚಾನ್ಸ್ ಉಂಡು. ಅಂಚಾದ್ నేను ಮಾತ ಒಂಜಿ ಗಮನ ಒಂದು ಕಂಬಳ ನಮ್ಮ ಕಂಬಳ ಒರಿಯೋಡು ಕಂಬಳ ಒರಿಯುನಲ್ಪ ನಮ್ಮ ಸಾಕಾರ ದಾದ ಪಂಡ್ರೆ ಆಲೋಚನೆ ಮಲ್ಪುಗ. ಮಾತೆರ್ಲ ಒಂಜಿ ಪೊರ್ಲದ ಸಾಕಾರ ಕೊರ್ಲೆ ನಂಗೆ ಮಾತೆರ್ಲಿಗ ಶ್ರೀ ಮಾಲಿಂಗೇಶ್ವರ ದೇವರು ಸದ್ಬುದ್ಧಿ ಕೊರಡು ಪ್ರಾರ್ಥನೆ ಮಲ್ತೊಂದು ಅರ್ಧ ಗಂಟೆ ದೊಲೆ ರಡ್ಡು ವಿಭಾಗದ ಚಾನ್ಸ್ ಆವಳು. ಐದು ಬೊಕ್ಕ ಕಣಪಲಾಯದರ್ಲು ಕರೆಕ್ಟ್ ಜಪ್ಪ ಅಟಪಲಾಯದರ್ಲು ಕರೆಕ್ಟ್ ಜಪ್ಪ. ಈ ಮಧ್ಯೋಡು ಕೆಸರುಗದ್ದದ ಒಂದು ಎಲ್ಲೆ ಕಾರ್ಯಕ್ರಮ ಈ ಮಧ್ಯೋಡು ನಡಪೆರ. ಬಿಲುವಾಯ್ ಪೇರೋಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಬಲದಲ್ಲಿ ಒಂದನೇ ನಂಬರ್ದ ಎರಡನೇ ನಂಬರ್ದ ಚಾನ್ಸ್ ತೇರಲು ಕೋಟಿ ಕರೆಟ್. ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರ ಸಾಧು ಸಾಲಿನ ಬಲದೆಲ್ಲ ಚಾನ್ಸ್ ತೇರಲು ಚೆನ್ನೈ ಕರೆಟ್. ಅಡಿ ಸರಿ ಬಂತು ಬಿಡ್ಲಿ, ಸರಿ ಬಂತು ಬಿಡ್ಲಿ ಅಡಿಗೆ ಅಣ್ಣ ರಡ್ಡು ಕರೆ ತಾಕ್ಲಿಕ್ಕೆ ಬಂದ್ಬಿಡು ಚಾನ್ಸ್ ತೇರ್ಲಿ ತಡ ಪರಾಜಿ ಚಾನ್ಸ್ ತೇರ್ಲಿ ನಾಯನ ಬೇಕಾ ಬಿಡೋಡು ವಾಯರ್ಲೆಲ್ಲ ತಡ ಮಲ್ಪೆರಜ್ಜಿ ಐತ ಅರ್ಧ ಇಂಚ ಆಪುಂಡು ಬಾಕಿ ತಡಮಲ್ ಪೋయింದ ಆಪುಂಡು ತಡಮಲ್ ಪೆರಗಿಜ್ಜು ಎರ್ಲು ಸರಿ ಪುನಃ ಬಿಟ್ರೆಗೆ ಅವಕಾಶ ಮಲ್ತು ಕೊರೋಡು ಬುಡೋಡು. ಕಂಬಳ ಒಂದು ಪೊರ್ಲುಡು ಉದಾಹರಣೆ ಮಲ್ಪೆರೆ ನನ್ನ ಸುಮಾರು ಕಂಬಳಲು ಉಲ್ಲ ಜನಕುಲಿಗೆ ನೀ ಒಂಜಿ ಬೇಜಾರು ಪತ್ತು ಬೋತುಂಡು ಇತ್ತು ತಡ ಒಂದುಂಡು ಕಂಬಳ ದಾಯಗ ಆಪುಂಡು ಏರೆಡ್ಲ ಉತ್ತರ ಜಯಕ್ ಗಂತುಡು ಉಂತಂದಿನಂಚಿನ ಎರ್ಲು ಇನಿ ಕೋಡೆಡು ಒಂತೆ ಕಮ್ಮಿ ಆತ ಒಂಜಿ ರಡ್ಡು ಮೂಜಿ ಎರ್ಲು ಇಪ್ಪ ಅತೆ ಅಂಡ ಉಂತುಡ ಇರಲಿಲ್ಲ ಉಂತಾರ ಕೇಂದ್ರ ಅಂತ ಪಂಡ ನಮ್ಮ ಅರ್ಥ ಮಲ್ತನು ಅಂದು ಒಂಜಿ 100 ಜನ ಪುಗರಂಡ ಹಾಗೆ ಬದುಕಿಗೆ ಬೇತೆ ಶ್ರೀರಕ್ಷೆ ಬುಡ್ಚಿ. ಆತ್ಮೀಯ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗು ಉದ್ಯಮಿಲು ಕಂಬಳದ ಪ್ರೋತ್ಸಾಹಕರಾಯಿನ ಶ್ರೀ ಉಮೇಶ್ ನಾಡಾಜ್ ಎಂಬರು ಪಾಲು ಪಡೆತೀರಿ. ಇವರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಕಾಂಡೆಲ್ಲ ಬತ್ತೀರು ಬಯ್ಯಡ್ ಬರ್ಪೇನ್ ಪಂತೀರು ಬತ್ತೀರಿ ಎಡ್ಡೆಂದ್ರ. ಹಲೋ ಹಲೋ ಮೂಡಬಿದ್ರೆ ಹೊಸಬೆಟ್ಟು ಏರ್ಮಾರ್ ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸಾಲಿನ ಬಲದಲ್ಲೇ ಚಾನ್ಸ್. ಮೂಡಬಿದ್ರಿ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲ್ರನ ಬಲ್ಲದಲ್ಲೇ ಚಾನ್ಸ್ ತೇರ್ಲು. 12:64 12:64. ಆತ್ಮೀಯ ಕಂಬಳಾಭಿಮಾನಿಲೆ Mangaluru Ganesh Beedi south Canara home industries ಆಡಳಿತ ನಿರ್ದೇಶಕರಾಯಿನ ಕೇಶವ ಭಟ್ ಮೇರೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟುಡು ಪಾಲು ಪಡೆತೀರಿ. ಅವರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಹಲೋ ಮಾತಿರ್ಲ ಬಾರಿ ಮೋಕೆ ಮಲ್ತೊಂದಿತ್ತಿನ ಮಾತಿರ್ಲ ತವಕೊಡು ಕಾತೊಂದು ಪುನಃ ಬಿಗ್ ಬಾಸ್ ರನ್ನರ್ ಅಪ್ ಖ್ಯಾತಿದ ರಕ್ಷಿತಾ ಶೆಟ್ರ್ ಈ ವಿಶೇಷವಾದ ಪುತ್ತೂರದ ಕಂಬಳಡು ಪಾಲು ಪಡೆಯೊಂದುಲ್ಲೇರು. ಬಹುಶಃ ಕಂಬಳ ಪ್ರೇಕ್ಷಕರೆಡ್ಲು ನಮ್ಮಲೋಜಿ ವಿನಂತಿ ಮಲ್ದಿತ್ತ ಆಯ್ನಾತು ವೋಟಿಂಗ್ ಮಲ್ಪಲೆ ನಮ್ಮ ಊರದ ಮಗಲು ಪಂಪುನೆ ವಿನಂತಿ ಮಲ್ತಿತ್ತ. ಬಹುಶಃ ಓಟದ ಒಂಜಿ ಹೇತಿಡ್ಲ ಒಂಜಿ ರನ್ನರ್ ಅಪ್ ಆಯಿರ ಚಾನ್ಸ್ ಆತಂಡು ಆರ್ ಬರೋಂದುಲ್ಲೇರು. ವೋಟಿಂಗ್ ಮಲ್ತನಕಲಿ ಮಾತ ದೇವರ ಎಡ್ಡೆ ಮಲ್ಪಾಡು ಮಲ್ಪಂದನಕಲಿಗೆ ದಾಲ ಹಾವು ಮಲ್ಪಾಡು ಪಂಪ ಬೇಕು ಮಲ್ತನಕಲಿ ಎಡ್ಡೆ ಮಲ್ಪಾಡು. ದಯವಿಟ್ಟು ಕೆಲವು ಜನ ಬಿಗ್ ಬಾಸ್ ತೂಪನಕುಲು ಇಜ್ಜಿರು ಅಕಲಿಗೆ ದಯ ಪಾಡು ಉಂಟಮ್ಮ ಅತ ಈರ್ ತೂಪರ ಒಂದು ಮಿನಿಟ್ ಅಪ್ಪಗ ಅವು ಮುಗಿಜಿ ಅಡಿಗೆ ಸರಿ ಮಂತ್ ಬಿಡ್ಲತ್ತ ಬಾಳೆಪಣ್ಣು ಗೊತ್ತು ಬಿಟ್ಟಾಳ ಕುಲ್ಲ ಬಲೆ ಮಲ್ಲ ಚಾಂಗ್ ತೇರ್ಲು ಚೆನ್ನೈ ಕಡೆ ಬಂದು ಪುನಃ ಓ ಬಾಳೆಪ್ಪಣಿ ಗೊತ್ತು ವಿಠಲ್ ರೈಕುಲ್ನ ಬಾಳೆಪ್ಪುಣಿ ಗುತ್ತು ವಿಠಲ್ ರೈಕಲ್ನ ಬಲ್ಲದ ಬಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಬಂದು ಪುನಃ ಬಾಳೆಪ್ಪುಣಿ ಗುತ್ತು ಬಾಳೆಪುಡಿ ಗೊತ್ತು 12:39 12.39. ಅಣ್ಣ ಬಲ್ಲೆ ಚೆನ್ನಾಗಿರ್ತಾಗ್ಲೇರಿ. ಬಿಳಿಯೂರು ತೋಟ ನಿಖಿಲ್ ಚಿರಾಗ್ ನಾಯಕನ ಬಲದೆಲ್ಲ ಚಾಂತಿರ್ಲು ಚೆನ್ನಾಗಿ ಕರೆಕ್ಟ್. ಬಿಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ ಬಲದೆಲ್ಲ ಎರಡನೇ ನಂಬರ್ದ ಚಾಂತಿರ್ಲು. ಬಿಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ ಬಲ್ಲದೆಯಲ್ಲಿ ಎರಡನೇ ನಂಬರ್ದ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಬರೋದಪ್ಪನ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಬಿ 12:65 12.65. ಕಂಬಳ ಸಮಿತಿದ ಅಧ್ಯಕ್ಷರೇ ಈ ಬಾರಿ ಪೊರ್ಲೋಡು ಕಂಬಳ ಆಯೋಜನೆ ಮಲ್ಪುನಲ್ಪ ವ್ಯವಸ್ಥಿತವಾದ ಮಲ್ತುನಾರು ಶ್ರೀಯುತ ರಶ್ಮಿ ಶೆಟ್ರು ಆರೊಟ್ಟಿಗೆ ಆರ ಆತ್ಮೀಯ ಶ್ರೀಯುತ ಸುರೇಶ್ ಭಟ್ರಲ್ಲ ಆಗಮಿಸಿದರೆ ಅತ್ಯಂತ ಗೌರವಪೂರ್ವಕವಾದ ರಶ್ಮಿ ಶೆಟ್ರೇನು ಸುರೇಶ್ ಭಟ್ರೇನು ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಮಾನಿ ಗೊತ್ತು ಸಚಿನ್ ರೈಕುಲ್ನ ಬಲದ ಮಲ್ಲ ಚಾಂತಿರ್ಲು ಕೋಟಿ ಕರೆಕ್ಟ್. ಅಣ್ಣ ಚೆನ್ನಾಗಿ ಅರ್ಥ ಹಲೋ ಓ ಚಾನ್ಸ್ ಬರೋದು ಪೋಡು ಒಂದೊಂದೊಂದು ಇಂಚ ತಡ ಅಂಡ 7 ಗಂಟೆ ಕಣಪಲ ಜಪ್ಪ ಚಾಂತಿರ್ಲಿ ದಾಯಿಗಿ ನಮ್ಮನ್ನ ತಡ ಅನ್ಪಿ ಗೊತ್ತಾಗ ಜೊತೆ ಏರೆಗಳ ಗೊತ್ತು ಜೊತೆ ಅಕಲೆಗಂತೂ ನಿಗಂಟು ಗೊತ್ತು ಜಿ ವಾ ನಮ್ಮನೆ ಇಂಚಿನ ದಾದ ಕತೆ ಅಂದೇ ಗೊತ್ತು ಹಲೋ ಓ ಪುತ್ತೂರದ ಪರಿಸರ ಇರಲು ಕಮ್ಮಿ ಬಾರಿ ದೂರದ ಇರಲು ಬರುತ್ತೆ. ಬಿಳಿಯೂರು ತೋಟ ನಿಖಿಲ್ ಚಿರಾಗ್ ನಾಯಕನ ಬಳಿ ಚಾಂತಿರ್ಲು. ಬಿಳಿಯೂರು ತೋಟ ಕಂಬಳಾಭಿಮಾನಿಗಳೇ ನಿಖಿಲ್ 33ನೇ ವರ್ಷದ ಕಂಬಳ ಕೂಟಕ್ಕೆ ಕೊಡಗು ಜಿಲ್ಲಾ ಬಂಟರ ಸಂಘದ ಅಧ್ಯಕ್ಷರಾದ ಗೌರವಾನ್ವಿತ ಜಗನ್ನಾಥ್ ರವರು ಆಗಮಿಸಿದ್ದಾರೆ. ಅವರನ್ನ ಪ್ರೀತಿಪೂರ್ವಕವಾಗಿ ಕಂಬಳ ಕೂಟಕ್ಕೆ ಜಗದೀಶ್ ರವರು ಆಗಮಿಸಿದ್ದಾರೆ. ಇವರನ್ನು ಆತ್ಮೀಯವಾಗಿ ಸ್ವಾಗತಿಸುತ್ತಿದ್ದೇವೆ. ಸಚಿನ್ ರೈಕಲ್ನ ಬಲದ ಮಲ್ಲ ಚಾನ್ಸರ್ಲು. ಮಾಣಿಗುತ್ತು ಸಚಿನ್ ರೈಕಲ್ನ ಬಲದ ಮಲ್ಲ ಚಾನ್ಸರ್ಲು ಕೋಟಿ ಕರೆಕ್ಟ್ ಬರೋದಪ್ಪನ ಮಾಣಿಗುತ್ತು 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 ಸಚಿನ್ ರೈಕಲ್ನ 12:65 12.65. ಆತ್ಮೀಯ ಕಂಬಳಾಭಿಮಾನಿಗಳೇ ಮಾಲಾ ಆನಂದ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಕ್ಕೆ ಮಡಿಕೇರಿಯಿಂದ ಗೌರವಾನ್ವಿತ ಬಾಲಕೃಷ್ಣರಯ್ಯ ಹಾಗೂ ಸುಜಿತ್ ರೈ ಇವರು ಆಗಮಿಸಿದ್ದಾರೆ. ಇವರನ್ನ ಆತ್ಮೀಯವಾಗಿ ಸ್ವಾಗತಿಸುತ್ತಿದ್ದೇವೆ. ಬೊಮ್ಮನಬೆಟ್ಟು ಬಾಂಧವರನ್ನ ಬಲದ ಮಲ್ಲ ಚಾಂತೇರ್ಲು ಬಲದ ಎಯ್ಯ ಚಾಂತೇರ್ಲು ಉಡುಪಿ ಬೊಮ್ಮಗೆರೆ ಗಣನಾಥ ಹೆಗ್ಡೇರ್ನ ಬಲದ ಎಯ್ಯ ಚಾಂತೇರ್ಲು ಕೋಟಿ ಕರೆಟ್ ಪೂರ ನಿಖಲ್ ಇಪ್ಪುನ ಒಂಜೇ ಅಂಗಿ ಅತ್ತ ಏರಿಂದೇ ಗೊತ್ತಾಬುಚ್ಚಿ. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೇರ್ನ ಬಲದೆಲ್ಲ ಚಾಂತೇರ್ಲು ಕೋಟಿ ಕರೆಟ್. ಸರಿತ್ರ ಸರಿತ್ರ ನೋಡು ಅಡಿಗೆ. ಆತ್ಮೀಯ ಕಂಬಳಾಭಿಮಾನಿಗಳೇ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಕ್ಕೆ ಉಡುಪಿ ಕೊಡಗಿನಿಂದ ಚಂದ್ರಶೇಖರ್ ರೈ ಹಾಗೂ ಕಿಶೋರ್ ರೈ ಇವರು ಆಗಮಿಸಿದ್ದಾರೆ. ಇವರನ್ನು ಆತ್ಮೀಯವಾಗಿ ಸ್ವಾಗತಿಸುತ್ತಿದ್ದೇವೆ. ಉಡುಪಿ ಬ್ರಹ್ಮಗಿರಿ ಗಣನಾಥ ಹೆಗ್ಡೆ ಮಾತ್ರ ಪ್ರಥಮ್ ಬುರ್ಚ್ ಪ್ರಥಮ್ ಗಣನಾಥ ಹೆಗ್ಡೆ ಅಂದುಂಡು ಪ್ರಥಮ್ ಬುರ್ಚಿ ಅವಿ ಬುರ್ಚಿ ಬಂಡ ಪುದರೆ ಬುರ್ಚಿ ಅಲ್ಪ. ಆತ್ಮೀಯ ಕಂಬಳಾಭಿಮಾನಿಗಳೇ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಕಂಬಳ ಕೂಟಕ್ಕೆ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿಯ ಉಪಾಧ್ಯಕ್ಷರಾದ ಪ್ರಚಾರ ಸಮಿತಿಯ ಉಪಾಧ್ಯಕ್ಷರಾದ ಮುನೀರ್ ರವರು ಆಗಮಿಸಿದ್ದಾರೆ. ಅವರನ್ನು ಆತ್ಮೀಯವಾಗಿ ಸ್ವಾಗತಿಸುತ್ತಿದ್ದೇವೆ. ಅಣ್ಣ ರಡ್ಡು ಕರೆಕಲ ಇರುವಾರುಡು 33ನೇ ವರ್ಷಗೂ ದುಂಬು ಪುತ್ತೂರ್ದ ಕೋಟಿ ಚೆನ್ನೆ ಜೋಡುಕರೆ ಕಂಬಳ ಕೂಟನು ಕೀರ್ತಿಸಿದ ಜಯಂತ ರೈಕಲು ಅಪಗ ಮಲ್ತೊಂದುಪ್ಪುನಾಗ ಆರಿಗೆ ಸ್ಫೂರ್ತಿ ಆದಿತ್ಯನಾರು ಅಪಗದ ಶಾಸಕರಾಯನ ಇತ್ತೆಲ್ಲ ಗೌರವಾಧ್ಯಕ್ಷರಾದ ಮಾತೆರೆಗಳ ಮಾರ್ಗದರ್ಶನ ಕೊರ್ಪುಣ ಶಾಸಕರಾದ ಸಂಸದರಾದ ಕರ್ನಾಟಕ ರಾಜ್ಯ ಪ್ರದೇಶ ಕಾಂಗ್ರೆಸ್ದ ಪ್ರಚಾರ ಸಮಿತಿ ಅಧ್ಯಕ್ಷರಾದ ಮಾತೆರೆಗಳ ಸ್ಫೂರ್ತಿದಾಯಕರಾದ ಉಪ್ಪುನ ಗೌರವ ಅಧ್ಯಕ್ಷರು ಮಾನ್ಯ ವಿನಯನ್ನೇ ವಿನಯ ಕುಮಾರ್ ಸೊರಕೆರೆ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟದ ಅತ್ಯಂತ ಪ್ರೀತಿ ಸಂತೋಷದ ಆಗಮಿಸಿದರೆ ಕಮಲಾಭಿಮಾನಿ ಪ್ರೇಕ್ಷಕರ ಪರವಾಗಿ ಪರವಾಗಿ ಕಮಲಾಭಿಮಾನಿ ಈ ಕೂಟದ ಮೋಕೆಡೆ ಸ್ವಾಗತ ಮಲ್ತೊಂದುಲ್ಲ. ಗಣನಾಥ್ ಹೆಗ್ಡೇರ್ನ ಬಲದಲ್ಲಿ ಚಾಂತೇರ್ಲು. ಓ ಉಡುಪಿ ಬ್ರಹ್ಮಗಿರಿ ಗಣನಾಥ್ ಹೆಗ್ಡೇರ್ನ. ಉಡುಪಿ ಬ್ರಹ್ಮಗಿರಿ ಗಣನಾಥ್ ಹೆಗ್ಡೇರ್ನ. ಓ ಹಲೋ, ಸ್ವಲ್ಪ ಎರ್ಲು ತಿರುಗದು ಮಂಜು ತಿರುಗುದು ಎರ್ಲು ಬತ್ತ ಅಕ್ಲು ಪಿರ ಬರೋಡು ಅಕ್ಲು ಅಂತ ಉಡುಪಿ ಬ್ರಹ್ಮಗಿರಿ ತಗೊಳ್ಳು ಕೂಡ್ಲೆ ಪೋಡೋಣ ಅಂತಾರೆ ಕವಿ. ಉಡುಪಿ ಬ್ರಹ್ಮಗಿರಿ ಬರೋಡದ ಕೇಂಡತಿ ಪುತ್ತೂರ್ದ ರೀಜನಲ್ ಮ್ಯಾನೇಜರ್ ಆದ ಶ್ರೀಯುತ ಅಮಿತ್ ಶೆಟ್ಟಿ ಅವರು ಪುತ್ತೂರಿನ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟಕ್ಕೆ ಆಗಮಿಸಿದ್ದಾರೆ. ಅವರನ್ನು ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತಿಸುತ್ತಿದ್ದೇನೆ. ಕಂಬಳ ಅದು ಎಲ್ಲರ ಸ್ಫೂರ್ತಿಯ ಬೆಂಬಲ. ಅಮಿತ್ ಶೆಟ್ಟಿ ಅವರಿಗೆ ಪ್ರೀತಿಯ ಸ್ವಾಗತ. ಮುಳುಕಿ ಕೆಳಗಿನ ಮನೆ ಶಂಸು ಸಾಹೇಬೇರ್ನ ಬಲದ ಮಲ್ಲ ಚಾಂತೇರ್ಲು ಕೋಟಿ ಕರೆಟ್. ಬಿಲುವಾಯ್ ಪೇರೋಡು ಪುತ್ತಿಗೆ ಗೊತ್ತ ಕೌಶಿಕ್ ದಿನಕರ ಬಿಶೆಟ್ನ ಬಲದೆಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಟ್. ಹಲೋ, ಬಲ್ಲದ ಮಲ್ಲ ಬಲ್ಲದ ಎಲ್ಲಿ ಚಾನ್ಸ್ ಬೆರಿಕ್ ಕೆಸರುಗದ್ದದ ಸೆಮಿಫೈನಲ್ಸ್ ಆಪುಂಡು ಅಕಲ್ ತಯಾರಾವಡು. ಮುಳುಕಿ ಕೆಳಗಿನ ಮನೆ ಶಂಸು ಸಾಹೇಬರ ಬಲದ ಮಲ್ಲ ಚಾನ್ಸ್ ಇರಲು. ಮುಳುಕಿ ಕೆಳಗಿನ ಮನೆ ಶಂಸು ಸಾಹೇಬರ ಬಲದಲ್ಲಿ ಚಾನ್ಸ್ ಇರಲು. ಕೋಟಿ ಕರೆಕ್ಟ್ ಬರೋದಪ್ಪನ ಬಲ್ಲದ ಮಲ್ಲ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು. ಮುಲ್ಕಿ ಕೆಳಗಿನ ಮನೆ ಶಂಸು ಸಾಹೇಬರ. ಏರ್ ಏರವು ಓ 12:89 ಯಾನೂಲ ಮೂಲ ಕಂಪ್ಲೀಟ್ ಇರಲು ಬನ್ನೆ ಟೈರ್ ಮಂಡಿರಲ್ಲ. ಸರಿ ಸರಿ ಇಂಕೆ ಇಂಜಿನ್ ಅಂದೆ ಅಂದಾಜು ಅಬ್ಜು 12.89. ಬಿಳುವಾಯಿ ಪೆರೋಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಬಲದಲ್ಲಿ ಒಂದೇ ನಂಬರ್ ಚಾಂತೇರ್ಲು. ಬಿಳುವಾಯಿ ಕಂಬಳ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಬಲದಲ್ಲಿ ಒಂದನೇ ನಂಬರ್ ಚಾನ್ಸ್ ಇರಲು. ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ ಕಿದಂಬಾಡಿ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರಾದ ಕಂಬಳಕೂಟದ ಪ್ರೋತ್ಸಾಹಕರಾದ ಗೌರವಾನ್ವಿತ ಎ ಕೆ ಜಯರಾಮ್ರು ಜಯರಾಮ್ ರೈತರು ಪಾಲು ಪಡೆಯುತ್ತೀರಿ. ಅವರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಹಲೋ, ಪುತ್ತೂರು ಕೆಸರುಗದ್ದೆ ಓಟ నేను ಪ್ರಾರಂಭ ಮಲ್ತಿನ ಉದ್ದೇಶ ಪಂಡ ಜವಣರಿಗೆ ಉಮೇದು ಬತ್ತದು ಎರ್ಲಿನ ಗಿಡವನ್ನು ಒಂದು ಚಿತ್ತನ ಒಂಜಿ ಹುಮ್ಮಸ್ಸು ಬತ್ತದು ಒಂಜಾತು ಜನ ತಯಾರ ಆಪೇರ್ನ ಆಪೇರ್ ಪಂಪನ ಒಂಜಿ ಎಡ್ಡೆ ಉದ್ದೇಶ ಒಂದು ಈ ಕೆಸರುಗದ್ದೆಯನ್ನು ಪ್ರಾರಂಭ ಮಲ್ದಿನಿ. ನೇತ ಪಿರವಡು ಪುತ್ತೂರು ತಾಲೂಕದ ಒಂಜಾತು ಫಿಸಿಕಲ್ ಡೈರೆಕ್ಟರ್ ನಕಲು ತಯಾರಾದ ಆಯ್ತಾ ನೇತೃತ್ವ ವಹಿಸುವವರು ಪ್ರವೀಣ್ ಆರ್ನ ನೇತೃತ್ವಡು ಈ ಕಾರ್ಯಕ್ರಮ ಆವೊಂದುಂಡು. ಬಹುಶಃ ಅವಲ ಒಂಜಿ ಎಡ್ಡೆ ವಿಚಾರವನ್ನು ಒಂದು ಪಂಪುನ ಒಟ್ಟಿಗೆ ಕಂಬಳ ಒಂದು ಪಂಡ ಇನಿ ಪೊಸತ್ತಿಗೆ ಒಂಜಿ ನಾಂದಿ ಮಲ್ಪುನ ಚಿತ್ತನ ಕ್ಷೇತ್ರ ಆವಳು. ಇನ್ನು ಅಕಾಡೆಮಿದ ಮುಖಾಂತರ ಒಂಜಾತ್ ಜನ ಜವಣಿರಿಗೆ ಇರು ಗಿಡರು ಬತ್ತೀರಿ. ಇಂಚಿನೆಲ್ಲ ಒಂದು ಕೆಸರುಗದ್ದೆ ಪಾರ್ದು ಈ ಟ್ರ್ಯಾಕ್ ತೂದಾಕಳಿಗೆ ಒಂಜಿ ಮನಸ್ಸಾದು ಎರುಗಡೆಯರ ಪ್ರಯತ್ನ ಬರ್ಕ ಪಣ್ಪುನ ಒಂಜಿ ಮನಸ್ಸಾಕಳಿಗೆ ಬತ್ತಂಡ ಕಮಲ ಕ್ಷೇತ್ರ ಒಂಜಾತ ಕೊಡುಗೆ ಕೊರ್ರಂಚ ಆಪುಂಡು. ಆ ದೃಷ್ಟಿಡು ಈ ವರ್ಷ ಪೊಸತ್ತಾದ ರಿಲೇ ಅವಲೋ ಇಂತು ಏರು ಪೊರ್ಲು ಅತ್ತ ಅಂದ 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 ಇದೇ ಸೋಕಾಬುಜ ಬೊಕ ಎಕಡೆ ಖುಷಿ ಅಲ್ಲ ರೀ ತೂತ. ಹಲೋ, ಓ ವಿನಯನ್ನೇ ಎಕಡೆ ಬರ್ತೀರಿ ಸ್ವಾಗತ ಮಲ್ತೀನಿ. ಮತ್ತೊಂದು ನಂಗೆ ಮಾತಾಡಿಲ್ಲ ಕಂಬಳದ ಬಗ್ಗೆ ಮಾರ್ಗದರ್ಶನ ಕೊರೊಂದಿತ್ತೀರಿ ರಾಜು ಅಣ್ಣ ಅಂದು ಇತ್ತೆ ಆರ್ ಪ್ರತಿ ವರ್ಷ ಬರ್ಪಳೆ ಕಣೆ ಅಂಚಿ ಆ ಭಾಗಗಳ ಗಂತದಾಡಿ ಎಲ್ಲ ಬರೋಂದುಲ್ಲೇರಿ. ವಿನಯನ್ನೇ ಬರ್ಪೇರು ಬಂದಾಗ ಒಂಜಿ ಆತ ಮಾತೆರೆಗಳ ಸಂತೋಷ. ಅವೊಂಜಿ ಲಕ್ಷಣ ಬೇತೆ. ಅದೇ ಅಂದಪ್ಪ ಅರಡ ಪಣ್ಪುಣ್ ಬಡ್ಚಿ. ಆತ ಅರಡ ಬೈಕುಡು ಅಣ್ಣ ಗೊತ್ತಾ ಪೂಜಾರಿಗೆ. ವಿನಯಣ್ಣಗೆ ಆ ಭಾಗಗಳ ಮಾತ ಪ್ರೇಕ್ಷಕರ ಪರವಾದ ಕಂಬಳಾಭಿಮಾನಿನ ಪರವಾದ ಮೋಕೆದ ಸ್ವಾಗತ ಒಂದುಂಟು. ದುಂಪಿರ ಬ್ಯಾರೇಜ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ರಡ್ನೇ ನಂಬರ್ದ ಚಾಂತೇರ್ಲು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ರಡ್ನೇ ನಂಬರ್ದ ಬಲ್ಲದ ಮಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ. ನಂದಳಿಕೆ ನಂದಳಿಕೆ ಬಿ 11.94 11.94 84. ಆತ್ಮೀಯ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಡು ಪಾಲು ಪಡೆಯುವುದಿಲ್ಲರೆ ಕಂಬಳದ ಪ್ರೋತ್ಸಾಹಕರೇ ಗೌರವಾನ್ವಿತ ಉಮೇಶ್ ನಾಡಾಜ್ ಎಂಬೆರೆ ಮೇರೆಗೆ ಶ್ರೀ ಚಂದ್ರಾಜ್ ಶೆಟ್ಟಿ ಮೇರೆ ಗೌರವಾರ್ಪಣೆ ಮಲ್ಪಡೋ ಪಣ್ಣದ ವಿನಂತಿ ಮಲ್ತೊಂದುಲ್ಲ. ಅಣ್ಣ ತಡಮನ್ ಪೊರ್ಚಿ ಅಡಿಗೆ ಸರಿ ತಿನ್ನದ ಸರಿ ಪಲ್ನಿ. ಆತ್ಮೀಯ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಕಂಬಳ ಕೂಟಗೂ ಗೌರವಾನ್ವಿತ ವೇದನಾಥ್ ಸುವರ್ಣ ಮೇರೆ ಪಾಲು ಪಡೆಯುತ್ತಿದ್ದಾರೆ. ಆತ್ಮೀಯ ಸ್ವಾಗತ ಬಯಸುವುದಿಲ್ಲ. ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ ಬಲದ ಮಲ್ಲ ಚಾಂತೇರ್ಲು. ನಲ್ಲೂರು ಬದಿಗೋಡಿ ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ ಬಲದ ಮಲ್ಲ ಚಾನ್ಸೇರ್ಲು ಕೋಟಿ ಕರೆಕ್ಟ್ ಬರಂದಪ್ಪನ. ನಲ್ಲೂರು ಬಜಗೋಳಿ 11.48 11.48. ಪಾವೂರು ನೆಕ್ಕಲ ವಿಜಯ ಮೋನಪ್ಪ ಪೂಜಾರನ ಬಲದೆಲ್ಲ ಚಾಂತೇರ್ಲು ಕೋಟಿ ಕರೆಕ್ಟ್. ಕಲ್ಲಿಗೆ ಬಚ್ಚನಡ್ಕ ನಟ್ಟೇಲು ಗೊತ್ತು ಯಶೋಧರ ಪೂಜಾರನ ಬಲದೆಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್. ಹಲೋ ಓ ಪುತ್ತೂರು ಕಂಬಳದ ಗೌರವಾಧ್ಯಕ್ಷರು ಬರ್ತಾರೆ. ಕಲ್ಲಿಗೆ ಪಚ್ಚಿನಡ್ಕ ನಟ್ಟೇಲು ಗೊತ್ತು ಯಶೋಧರ ಪೂಜಾರನ ಬಲದೆಲ್ಲ ಚಾಂತೇರ್ಲು. ಕಲ್ಲಿಗೆ ಪಚ್ಚಿನಡ್ಕ ನಟ್ಟೇಲು ಗೊತ್ತು ಯಶೋಧರ ಪೂಜಾರನ ಬಲದಲ್ಲಿ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ಬರಂದಪ್ಪನ. ಕಳ್ಳಿಗೆ ಪಚ್ಚಿನಡ್ಕ ಪಚ್ಚಿನಡ್ಕ 14.69 14.69. ಈ ಕಂಬಳದ ಗೌರವಾಧ್ಯಕ್ಷರು ಕಂಬಳ ಪ್ರಾರಂಭ ಪುನಃ ಸತತವಾದ 32 33ನೇ ವರ್ಷ ಗೌರವಾಧ್ಯಕ್ಷರಾದ ಈ ಕಂಬಳದ ವಿಶೇಷ ಬಲದಿಂಜಾಯನರು ಸಂಸದರಾದಿತ್ತದು, ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರಾದಿತ್ತದು. ಈ ಕಂಬಳದ ವಿಶೇಷವಾದ ಬಲದಿಂಜಾಯನರು ಸನ್ಮಾನ್ಯ ಶ್ರೀ ಕೆ ವಿನಯಕುಮಾರ್ ಸೊರಕೈರು. ಕಂಬಳಡು ವಿನಯಣ್ಣನೊಂದು ವಿಶೇಷವಾದ ಸಂಗತಿ ಉಂಟು. ವೇದಿಕೆ ಹಿಡಿದಾರ ಸೀದಾ ಪಿರಪೋಪು ನಿಜ ಹೆಚ್ಚಿನ ಕಂಬಳಡು ಮಾತಿರಲು ತಿಕ್ಕದು ಈ ತರ ಆ ತರ ಮುಟ್ಟಬೋದು ಕಂಬಳ ವೀಕ್ಷಣೆ ಮಲ್ತು ಪೋಯರ ಉಂಟು. ಅವು ವಿನಯಣ್ಣನ ಸ್ಪೆಷಲ್ ಕಾರ್ಯಕ್ರಮ. ಅಂಚಾದವರ ರಡ್ಡು ಬಾರಿ ಟಿತ್ತನಕಲ್ಲ ಅವರ ವಿನಯಣ್ಣಗೆ ವಿಶೇಷವಾದ ಒಂದು ಚಪ್ಪಾಳೆ ಕೊರಡು ಕೊರಡು ಕೊರ್ಪಾರನ್ನು ಒತ್ತಾಯಜಿ ಪರಾಮರತ ಪುಲಿ ಗುರುಕುಲೆ ಕಾಣತ್ತೆ ರಡ್ಡು ರಡ್ಡು ಕೈ ಒಂದು ಮಾತಿರಲಿಲ್ಲ ಎಲ್ಲ ಚಪ್ಪಾಳೆ ಕೊಟ್ಟಿಗೆ ಅರ್ಧ ಕತೆ ರಡ್ಡು ಪಾಲ್ ದಕ್ಕಲ ರಡ್ಡು ಮೇಲೆ ತಕ್ಕಲ ಜೀವನ ಚಪ್ಪಲೆ ಬೊಟ್ಲಿ. ಒಟ್ಟೆರ್ನೇ ಬೊಟ್ಟಯ್ಯ ಒಟ್ಟೆರ್ನ ಜಾಗೃತಿ. ಅತ್ತ ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೇಶ್ ಪೂಜಾರನ ಬಳಿಯಲ್ಲಿ ಚಾಂತೇರು. ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೇಶ್ ಪೂಜಾರನ ಬಲ್ಲದಲ್ಲಿ ಚಾನ್ಸರು ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ 12:44 12.44. ಕೂಳೂರು ಪೈಯಲ್ ಪಿ ಆರ್ ಶೆಟ್ನ ಬಲದ ಮಲ್ಲ ಚಾಂತರ್ಲು ಚೆನ್ನೈ ಕರೆಕ್ಟ್. ಹಲೋ ಓ ಈ ವರ್ಷಲ ಅಕಾಡೆಮಿನಿ ಪುನರಪಿ ಶುರು ಮಲ್ಪುನ ಚಿತ್ತನ ಕಾರ್ಯಕ್ರಮನು ಆಲೋಚನೆ ಯೋಜನೆ ಮಲ್ತೊಂದುಳ್ಳಿರ್ಗೆ ಹಿರಿಯರೇನ ಕಡಂಬೇರು ಪಂಡೀರು ಮಾಲಯದ ದುಮ್ಮುನಾಣಿ ಈ ವರ್ಷ ಮಾಲಯ ಪ್ರಾರಂಭ ಆಪುಂಡ ಆಯ್ತ ದುಮ್ಮುನಾಣಿ ಅಕಾಡೆಮಿಗೆ ಚಾಲನೆ ತಿಕ್ಕೊಂಡು ದಾಯಗನ್ ಬಂಡ ಭಾರಿ ವರ್ಷೋಡು ಬೊಕ್ಕ ಕೆಲವು ಜವಣಿಯರು ಫೋನ್ ಮಲ್ತು ಕೇಳೊಂದು ಉಪ್ಪು ಇದೆ ಮತ್ತೆ ಈ ಸರ್ತಿ ಗಿಡಪ್ಪನಕ್ಲಿ ಟ್ರೈನಿಂಗ್ ಇಜ್ಜ ಅಂದ್ ಕೇಳೊಂದು ಇತ್ತು ಒಂಜಾತ ಮಸ್ತ್ ಜವಣಿಯರು ಉಳ್ಳೇರಿ ಅಂದು ಬಹುಶಃ ಈ ವರ್ಷ ದೇವೇರು ಐಕ್ ಮಾತ ಅನುಕೂಲನ ಒದಗಾದುಕೊಂಡ ಅಕಾಡೆಮಿದ ಟ್ರೈನಿಂಗ್ ಪ್ರಾರಂಭ ಆಪುಂಡು ಏರ್ ಮಾತ ಆಸಕ್ತಿ ಉಳ್ಳೇರ ಉದಯ ಬಂಡು ವಿಶೇಷವಾಯಿನ ಪ್ರಕಟಣೆ ಕೋರ್ಕೊಂಡು ಐತ ಒಟ್ಟಿಗೆ ಫೋನ್ ನಂಬರ್ಲ ಕೋರ್ಕೊಂಡು ಏರೇನು ಕಾಂಟ್ಯಾಕ್ಟ್ ಆವಡು ಅಂಚಾದು ಬಲಿಪೆರೆ ಪಣಂದೆ ಎರ್ಲೆನೊಟ್ಟಿಗೆ ಬಲಿಪೆರೆ ಎರಿಗೆ ಮಾತ ಉಮೇದುಂಡ ಉಂಡ ಆ ಸಮಯೋಡು ನಿಕುಲ್ ಮಾತ ನಂಬರ್ ಕಾಂಟ್ಯಾಕ್ಟ್ ಮಲ್ತದು. ಆತ್ಮೀಯ ಕಂಬಳ ಅಭಿಮಾನಿಗಳೇ, 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೊಟ್ಟರು ದುರ್ಗಾಂಬ ಪಿಯು ಕಾಲೇಜ್ ಸರಿ ಮಂತಲ್ಲ ಈ ಸರ್ತಿ ಮೂಡುಬಿದ್ರೆ ನಿನ್ನ ವಿಶ್ರಾಂತ ಪ್ರಾಂಶುಪಾಲರೇ ಗೌರವಾನ್ವಿತ ವಿಠಲ್ ರೈ ಕೋಣಾಲು ಗೊತ್ತೊಂದರು ಪಾಲು ಪಡೆಯುತ್ತಾರೆ. ಅವರಿಗೆ ಆತ್ಮೀಯ ಸ್ವಾಗತ. ಪಿ ಆರ್ ಶೆಟ್ನ ಬಲ್ಲದ ಬಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಬರಂದಪ್ಪನ ಕೂಳೂರು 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 ಪಯ್ಯೇಲು ಪಿ ಆರ್ ಶೆಟ್ನ 12:50 12.50. ಹಲೋ ಓ ಓ ಅಲ್ಪ ಬನ್ನ ಕೊಂಚ ಎಲ್ಲಿಯ ಬಾಲೆ ಅಪ್ಪೇಡ ಪನಂದ್ ಬೋಪುನು ಎಂಚ ಎರ್ಲು ಪಾರ್ನ ತುಯರ ಶೋಕ ಆಪುಡು ಎಂಚಿನ ಪೆಟ್ಟು ಮಾಡುವಿರಿ ಡಿಬ್ಬು ಡಿಬ್ಬು ಉಂದು ಅತ್ತೆ ಜೋಕುಲ್ನ ಮನಸ್ಸುಗೆಲ್ಲ ಅವು ತಾಗದು ಪೋತುಂಡು ಅಂದ್ ಉಡುಪಿರಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣೇರನ ಬಲದಿಲ್ಲ ಚಾಂತಿಯರ್ಲು ಚೆನ್ನೈ ಕರೆಕ್ಟ್ ಒಂದು ಕೋಟಿ ಕರ್ತಾಗಲ್ ದಾತಿ ಒಂಚೂರು ಗಟ್ಟಿ ಬಂತು ಇಂಚಿನ ಮಾರ ಭಾರಿ ಪೊರ್ತಾನ ಬರ್ತದೆ ಪೊರ್ತಾನ ಎರು ಉಂತಾರಣೆಗೆ ಎಂಜಾತ ತಾನಕ್ಕೇನಂದೆ ಪಾವೂರು ದೇರು ಪಾವೂರು ನೆಕ್ಕಲ ಆತ್ಮೀಯ ಕಂಬಳಾಭಿಮಾನಿಗಳೇ, 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೊಟ್ಟಡು ಪಾಲು ಪಡೆತೀರಿ ಉಪ್ಪಿನಂಗಡಿ ಆರ್ ಎಫ್ ರಾಘವೇಂದ್ರ ಮೇರೆ ಅರೆಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಲ್ಲ. ಅಂಚನೆ ಈ ಕಂಬಳ ಕೊಟ್ಟಡು ಪಾಲು ಪಡೆತೀರಿ ಪುತ್ತೂರದ ಉದ್ಯಮಿಲು ಗೌರವಾನ್ವಿತ ಕೇಶವನಾಯಕ್ ಕಿರಣ್ ಎಂಟರ್ಪ್ರೈಸಸ್ ದರ್ಬೆ ಪುತ್ತೂರು ಮೇರೆಗಳ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಲ್ಲ. ದಾನೆ ಇರ್ಲು ಬರೋಂದಿಜ್ಜ ಛೇ ಅಣ್ಣ ಚೆನ್ನಾಗಿರ್ತಾರೆ ಚೆನ್ನಾಗಿರ್ತಾರೆ ಜಲ್ದಿ ಬಂತಲ್ಲಿ ಚೇ ಬಲ್ಲಿ ಚೇ ಚೇ ಬಲ್ಲಿ ಈ ಒಂಜಿ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲಡು ಕಂಬಳ ಕೊಟ್ಟಡು ಪಾಲು ಪಡೆಯುತ್ತೀರಿ ಹಿರಿಯ ನ್ಯಾಯವಾದಿ ಲೈನ್ ಅಂಚಿನ ಶೀನಪ್ಪ ಗೌಡ ಬೈತಡ್ಕ ಮೇರೆ ಪಾಲು ಪಡೆಯುತ್ತೀರಿ ಅವರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಲ್ಲ. ಎಂಚಿನ ಬರಿಕ್ ನಡುಕೊಂಡು ಓಡೆ ಸಾಬು ಉಂತ ಉಂತಲೆ ಆತ್ಮೀಯ ಕಂಬಳಾಭಿಮಾನಿಗಳೇ, ಪಾವೂರು ನೆಕ್ಕಲ ವಿಜಯ ಈ ಒಂದು ಕಂಬಳ ಕೂಟದಲ್ಲಿ ಪಾವೂರು ನೆಕ್ಕಲ ವಿಜಯ ಮಹಿಳಾ ಮಲಪ್ಪ ಪೂಜಾರನ ನಾವಿರದಲ್ಲಿ ಕಾಂಗ್ರೆಸ್ಸಿನ ಓಟೆ ಕರೆಕ್ಟ್ ಗೌರವಾನ್ವಿತರು ಪಾವೂರು ನೆಕ್ಕಲ ತಾರಾ ಟಿ ಆರ್ ತುಮಕೂರು ಅವರು ಪಾವೂರು ಕಂಬಳ ಕೂಟದಲ್ಲಿದ್ದಾರೆ. ಅವರನ್ನ ಆತ್ಮೀಯವಾಗಿ ಪಾವೂರು ಸ್ವಾಗತಿಸುತ್ತಾ ನೆಕ್ಕಲ 14:22 14 ಪಾಯಿಂಟ್ ಗೌರವಾನ್ವಿತ ಮಾಜಿ ಶಾಸಕಿ ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ಟಿ ಇವರನ್ನ ಗೌರವಿಸಬೇಕಾಗಿ ವಿನಂತಿಸುತ್ತಿದ್ದೇವೆ. ಚೆನ್ನಾಗಿರ್ತಾಗಲಿ ಆತ್ಮೀಯ ಕಂಬಳಾಭಿಮಾನಿಗಳೇ, ಇಂದಿನ ಕಂಬಳ ಕೂಟದ ಸಭಾ ಕಾರ್ಯಕ್ರಮದಲ್ಲಿ ಸನ್ಮಾನಗೊಳ್ಳಲಿರುವಂತಹ ಹಿರಿಯ ಸಾಹಿತಿಗಳಾದ ಗೌರವಾನ್ವಿತ ನರೇಂದ್ರ ರೈ ದೇರ್ಲ ಇವರು ಆಗಮಿಸಿದ್ದಾರೆ. ಇವರನ್ನ ಈ ಕಂಬಳ ಕೂಟಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸುತ್ತಿದ್ದೇವೆ. ಏನಂದ್ರೆ ಕರೆಕ್ಟ್ ಬ್ಯಾಂಗ್ ಬರ್ತಾರೆ. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಣರ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಣರನ ಬಲದಲ್ಲಿ ಚಾನ್ಸದ ಇರಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ಉಡುಪಿ ಹಿರೇಬೆಟ್ಟು. ಆತ್ಮೀಯ ಕಂಬಳಾಭಿಮಾನಿಲೆ ಕೋಟಿ ಚೆನ್ನಯ್ಯ ಜೋಡುಪರಿ ಕಂಬಳ ಕೊಟ್ಟುಡು ಪಾಲು ಪಡಿತೀರಿ. ಬೆಂಗಳೂರು ಕೆ ಸುರೇಶರ್ನ ಪುತ್ತೂರು ಮೇರೆ ಮೇರೆಗೆ ಬಯಸೊಂದಿಲ್ಲ. ಕೋಟಿ ಕರೆಕ್ಟ್ ಬರೋದು ಪುನಃ ಬೆಂಗಳೂರು ಈ ಒಂಜಿ ಕಂಬಳ ಕೊಟ್ಟುಡು ಪಾಲು ಪಡಿತೀರಿ. ಹಿರಿಯ ಬೆಂಗಳೂರು ಕಾಂಗ್ರೆಸ್ ನಾಯಕರಿ ನಜೀರ್ ಮಠ ಪಾಲು ಪಡಿತೀರಿ. ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ. 15:27. ಹಲೋ ಓ ಆರ್ ಕೆ ಎಂಟರ್ಪ್ರೈಸಸ್ ಬಾರಿ ಒಂದು ಕೆಲಸ ಮಲ್ತೊಂದಿತ್ತಿನ ಆಲ್ರೌಂಡರ್ ಸಾಹೇಬರಿಂದ ರೇನು ಪನ್ನೊಂದಿತ್ತೀನಿ. ಒಂಜಿ ಮೈಕ್ ಒಂಜಿ ಲೈಟ್ ಐತೆ ಬಿದ್ದು ಕಂಪ್ಲೇಂಟ್ ಇದ್ದಾನೆ ಆತ ಪೊರ್ಲು ಬೇಲೆ ಮಲ್ತೊಂತೀರಿ. ಇತ್ತೆಲ್ಲ ಮತ್ತೆ ಉಳ್ಳೇರು ಪೊರ್ಲು ಬೇಲೆ ಮಲ್ಪೊಣಕು ಹೊರೊರ ಎಂತಿ ನಂದಿಜ್ಜಿ ಅತ್ತ ಆಲ್ರೌಂಡ್ ಸಾಹೇಬರು ಒಂಜಿಪ್ಪ ಒಂಜಿ ವಾರದ ಪಿರೋಡ್ ನಮ್ಮನ್ನು ಮಾತ್ರ ಅಗಲ್ದು ಪೋತೀರಿ. ದಾಯಗನ್ ಪಂಡ ಕಂಬಳ ಕ್ಷೇತ್ರದ ಕೆಲಸ ಮಲ್ದಿನ ಮಲ್ಲ ಕೊಡುಗೆ ಉಂಡು ಆಲ್ರೌಂಡ್ ಸಾಹೇಬರ್ನ ಅಂತ ಸೇರಿದ ಸಮಸ್ತ ಸಭಿಕರನ್ನ ಪರವಾದ ಆತ್ಮ ಜನಶಾಂತಿ ತಿಕ್ಕಳನ್ನು ಪಂದು ಪ್ರಾರ್ಥನೆ ಮಾಡ್ಕೊಂಡು. ಆತ್ಮೀಯ ಕಂಬಳಾಭಿಮಾನಿಲೆ ಕಂಬಳ ಯಾರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಬರ್ತಾರೆ ಬಾಳೆಪ್ಪುಣಿ ಮೇಲ್ಮನೆ ಮೂಸೆ ಬ್ಯಾರಣ ಬಲದೆಲ್ಲ ಚಾಂತರ್ಲು. ಬಾಳೆಪ್ಪುಣಿ ಮೇಲ್ಮನೆ ಮೂಸೆ ಬ್ಯಾರನ ಬಲ್ಲದಲ್ಲಿ ಚಾನ್ಸರ್ ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ಬಾಳೆಪುನಿ ಮೇಲ್ಮನೆ 16:05 16.05. ಆತ್ಮೀಯ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರಿ ಕಂಬಳ ಕುಟುಡು ಪಾಲು ಪಡೆಯುತ್ತಿದ್ದಾರೆ. ಚಿಂತನ್ ರೋಹಿತ್ ಶರತ್ ಕುಮಾರ್ ರೈ ಕಾವು ಉದ್ಯಮಿಲು ಖ್ಯಾತ ಕೃಷಿಕಿರ್ಲ ಆತ್ಮೀಯ ಸ್ವಾಗತ ಬಯಸೋದಿಲ್ಲ. ಬಲಿದಲ್ಲಿ ಎರಡನೇ ನಂಬರ್ ಚಾಂತೇರ್ಲು ಕಾರ್ಕಳ ಕಾಬೆಟ್ಟು ಬಿ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಾಚಾರ್ಯ ಎರಡನೇ ನಂಬರ್ ಚಾನ್ಸರ್ಲು ಕೋಟಿ ಕರೆಕ್ಟ್ ಬರೋದಪ್ಪ ಕಾರ್ಕಳ ಕಾಬೆಟ್ಟು 12:01. ಆತ್ಮೀಯ ಕಂಬಳ ಅಭಿಮಾನಿಲೆ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗೂ ಪಾಲು ಪಡೆಯೊಂದುಲೇರಿ ನಾರಾಯಣ್ ಪೂಜಾರಿ ಪುತ್ತೂರು ಮೇರೆಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಹಲೋ ಓ ಕೆಸರುಗದ್ದೆ ತಯಾರಾಗ್ಲೇರ ಅವಳು ತಯಾರಾದ ಒಂದು ಮಿನಿಟ್ ರೆಡಿ ಆಗ್ತದೆ ಸರ್. ಅದು ನಮ್ಮ ಜೊತೆ ಇರಲಿಲ್ಲ ನನ್ನ. ಓಕೆ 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 ರೆಡಿ ಆಗ್ತೀರಾ? ಅಫಿಷಿಯಲ್ ಸರ್ ರೆಡಿ ಆಗ್ತೀರ? Yes sir. Okay sir. ಮೂಡುಬಿದ್ರ ಮರಿಯಾಡಿ ಯುವ ಬಾಂಧವ್ಯನ ಬಲಿದೆಲ್ಲ ಚಾಂತೇರ್ಲು ಕೋಟಿ ಕರೆಟ್ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆನ ಬಲಿದೆಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಟ್ ಸರಿತ್ರ ಮಲ್ನಿ ಸರಿತ್ರ ಮಲ್ನಿ ಬೋರ್ತೆರೆ ಮೂಡುಬಿದ್ರೆ ಮರಿಯಾಡಿ ಯುವ ಬಾಂಧವ್ಯನ ಬಲಿದೆಲ್ಲ ಚಾಂತೇರ್ಲು ಮೂಡುಬಿದ್ರಿ ಮರಿಯಾಡಿ ಯುವ ಬಾಂಧವರನ್ನ ಬಲ್ಲದಲ್ಲಿ ಚಾನ್ಸ್ ತರಲು ಕೋಟಿ ಕರೆಕ್ಟ್ ಬರಂದು ಪುನಃ ಮೂಡುಬಿದ್ರಿ ಮರಿಯಾಡಿ ಯುವ ಬಾಂಧವ್ಯರನ್ನ 13:35 13.35. ಬಲಿ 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 ಕಡಂದಲೆ ಕಡಂದಲೆ ಮಠ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣವೀರನ ಬಳಿದೆಲ್ಲ ಶಾಂತಿರಲು ಕೋಟಿ ಕರೆಟ್ ಕಡಂದಲದ ಮನ್ನೆ ಬರಡು. ಅಡೆ ಸರಿಮಂತ ಸರಿಮಂತಲ್ಲಿ ನಿಂಚಿರು ದುಂಪಿರ ಬಾರೆಜ್ಜಿ ಹಲೋ ಓ ಓ ಅಲ್ಪ ಉಮೇಶ್ ಕರ್ಕೆ ಉಳ್ಳೇರಾ ಉಳ್ಳೇರು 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 ಅವ್ರ ಇತ್ತು ಈ ತಾರೀಕು ಬರೋಡೋರು ಬೋರ್ತಾರೆ ಚೆನ್ನೈ ಕರೆಕ್ಟ್ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನಲ್ಲು ಕೋಟೆ ಕರೆಕ್ಟ್ ಕಡಂದಲೆ ಮುಡ ಬೆಟ್ಟದ ಕಲರ್ಲು ಕಡಂದಲೆ ಮುಡಾಯಿ ಬೆಟ್ಟದ ಚಾನ್ಸ್ ಇರಲು ಕೋಟೆ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಎರ್ಮಾಳ ದಕ್ಕಲು ಚೆನ್ನೈ ಕರೆತ 12:79, ಕೋಟಿ ಕರೆತ 12:23. ಕೆಲವು ಸರ್ತಿ ಬುಂಡ ಒಟ್ಟಿಗೆ ಬಿಡ್ಪುಂಡು ನೇತ ಹಾ ಸೋಕಾತನ್ ಮಾತ್ರ ಅದೇ ಪಣ್ಪುಂಡು ಬಿಡ್ತಿರಲ್ಲ. ಮಾಂಗಾಜ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಕುಮಾರ್ನ ಬಲಿದೆಲ್ಲ ಚಾಂತಿರ್ಲು ಕೋಟಿ ಕರೆಟ್ ಕುರ್ನಾಡು ಗೊತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ನ ಬಲದ ಮಲ್ಲ ಚಾಂತಿರ್ಲು ಚೆನ್ನೈ ಕರೆಟ್. ಹಲೋ ಓ ಪುತ್ತೂರು ಕೋಟಿ ಚೆನ್ನೈ ಜೋಡುಕರ ಕಮಲಕೋಟಗ್ ವೇಣೂರು ಪೆರುಮುಡದ ಸೂರ್ಯಚಂದ್ರ ಜೋಡುಕರ ಕಮಲದ ಅಧ್ಯಕ್ಷ ಬೋರ್ತೆರೆ ಅಧ್ಯಕ್ಷರೇನು ಹೋಗಿರ್ಲು ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಕುಮಾರನ ಬಲದೆಲ್ಲ ಚಾನ್ಸರ್ಲು ಮಹಂಗಾಜೆ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಕುಮಾರನ ಬಲ್ಲದೆಲ್ಲ ಚಾನ್ಸರ್ಲು ಕೋಟಿ ಕರೆಟ್ ಬರಂದುಪನ ಮಾಂಗಾಜೆ ಸತ್ಯಶ್ರೀ ನಿಲಯ 14:31 39 14.39. ವೇಣೂರು ಪೆರ್ಮುಡದ ಸೂರ್ಯಚಂದ್ರ ಜೋಡುಕರ ಕೂಟದ ಅಧ್ಯಕ್ಷರು ಶ್ರೀಯುತ ನಿತೇಶ್ ಕೋಟೆ ಅಂದ್ರೆ ಈ ಪುತ್ತೂರು ನಮ್ಮಡಪ್ಪ ಪಾಲ್ ಪಡೆದ್ರೆ ಅರಣ ಪುತ್ತೂರು ಕೋಟಿ ಚೆನ್ನ ಜೋಡುಕರ ಕಮಲ ಸಮಿತ ಪರವಾದ ಎಲ್ಲ ಯಜಮಾನರ ಪರವಾದ ಸಮಸ್ತ ಕಮಲ ಅಭಿಮಾನಕ್ಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತಂದುಲ್ಲ. ಈ ಕಂಬಳಡ್ ಮಾತ ಇಂಚಿತ್ತಿನ ಅವಾಂತರಲು ಆಪುನ ಜಾಸ್ತಿ. ಒಂಜಿ ಕಡಿಟ್ ಪುದರ್ ಪಂಡದ ಆನಗ ಎರ್ಲೇನು ಬಿಡ್ತೀರಿ ಅಂದು ಅಂಚ ಎಂಕೋರ ಪೋಡಿಗೆ ನಿಂಚಿನ ವೇಣೂರು ಕಂಬಳ ಸಮಿತಿ ನಿತೇಶರನ್ನು ಬಿಡ್ತೀರ ಅಂದೆ ಜಿ ಅಂಚ ನನೊಂಜಿ ಸಂಗತಿ ಎಂಚ ಆಪುಂಡು ಪಂಡ ಎಂಚ ವೇದಿಕೆಡು ಬಿನ್ನೇರು ಬತ್ತಿ ಇಪ್ಪೇರು ಅವಳು ವೇದಿಕೆಡು ಪಂಪಿರ ಅರೆಗೆ ಸಾಲು ಪಾಡ್ಲೇನು ಅವು ಆ ಥರದ ಮೈಕ್ ದಕ್ಕಲ ಕೇಳಿ ಜಗಲ್ ಕೇಳುವೇರು ಏತನೇ ಸಾಲು ಅಂದು ಅರೆಗೆ ಮಂಡೆ ವಿಚಾಪಣೆ ನಾನು ಸುರು ಬತ್ತಿನ ಏತನೇ ಸಾಲು ಅಂದು ಕೇಳುವೇರು ಅತಿ ನಮ್ಮ ಪಂಪುರು ಕಂಬಳದ ಸಾಲು ಅಂದು ಅಡೆಗಾನಗವು ಏತನೇ ಸಾಲು ಅಂದು ಅಪ್ಪು ಅಂದ ಅಂದ ಅಂದು ಅತ್ತ ಒಂದು ಕಂಬಳಡ್ ಮಾತ್ರ ತಿಕ್ಕುನ್ ಬೆತ್ತೆ ಒಲ್ಲ ತಿಕ್ಕು ಒಲ್ಲ ತಿಕ್ಕುಚಿ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯ್ಕನ ಬಳದಮಲ್ಲ ಚಾಂತೇರ್ಲು ಚೆನ್ನೈ ಕರಿಟ್ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ನಾರ್ ಬಳದಮಲ್ಲ 2ನೇ ನಂಬರ್ದ ಚಾಂತೇರ್ಲು ಕೋಟಿ ಕರಿಟ್ ಕಣಪಲ ಇದಕ್ಕಲು ಅಡ್ಡಪಲ ಇದಕ್ಕಲು ಬತ್ತೀರ ಮಂಜೊಟ್ಟಿಗೆ ಏರ್ಲ ಬೈಜಾರ ಅಣ್ಣ ಕಣಪಲ ಇದ್ದಿರ ಅಡ್ಡಪಲ ಇದ್ರಲ್ಲ ನಕ್ಲು ದಯದೈದು ಗಮನಿಸಲ್ಲ 7 ಗಂಟೆಗೆ ಪಂಟ ತಯಾರ ಕಟ್ಟು ತಯಾರ ಏನಕ್ಲು ಬರೋಡು. ಹಲೋ ನೋಡಿ, ಕೆಸರುಗದ್ದೆ ಓಟ ಸ್ಪರ್ಧೆಯ ಸೆಮಿಫೈನಲ್ಸ್ ಹಂತದ ಸ್ಪರ್ಧೆಗೆ ಆಯ್ಕೆಗೊಂಡಂತ ಕ್ರೀಡಾಪಟುಗಳು ಈ ಕೂಡಲೇ ತಮ್ಮ ವರದಿಯನ್ನು ಮಾಡಿಕೊಳ್ಬೇಕು. ಸೆಮಿಫೈನಲ್ಸ್ ಹಂತಕ್ಕೆ ತೆರೆಗಡೆಗೊಂಡಂತ ಕೆಸರುಗದ್ದೆ ಓಟಗಾರರು ದಯವಿಟ್ಟು ತಾವುಗಳು ಇಲ್ಲಿ ಆರಂಭಗಿರ ಬಳಿ ಬಂದು ತಮ್ಮ ವರದಿಯನ್ನು ಮಾಡಿಕೊಳ್ಳಿ. ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ಸ್ಪರ್ಧೆ ಆರಂಭವಾಗ್ತದೆ. ಬಾರಿ ಎಡ್ಡೆ ವಾಯ್ಸ್ ಬಿಗ್ ಬಾಸ್ ಲೆಕ್ಕಂಡಿ ಅಂಕವು ಏರು ಪ್ರವೀಣ್ ಬರ್ತೀರಿ ನೀವು ಅನ್ನಂದು ಕುರ್ನಾಡು ಏರು ಕರೆಕ್ಟ್ ಕೂರ್ನಾಡು ದಕ್ಕಲೆ ಬಿಡ್ತೀರಿ ಚೆನ್ನೈ ಕರೆಕ್ಟ್ ಕೂರ್ನಾಡು ಭಂಡಾರದ ಮನೆ ತಗಲು ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ನ ಬಲದ ಮಲೆ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ ಕುರ್ನಾಡು ಗುತ್ತು 12:46 12.46. ರಾಜೋಣ ಓ ಕಣಪಲೈ ಅಡ್ಡಪಲ ಇದ ಎರ್ಲಿ ಜಪ್ಪನಿಗೆ ದುಂಬು ಮುಲ್ಪಡ್ದಿ ಕೆಸರುಗದ್ದೆ ಓಟಗಾರರು ಮೂಜೆ ಸುತ್ತಿಪ್ಪಣೆ ಅಕಲು ಒಂಜಿ ಬುಡ್ಪ ಮುಕ್ಕಳು ಒಂಜಿ 4-5 ಚಾನ್ಸ್ ಅಕಲು ಬಾಕಿ ಉಳ್ಳೇರು ಐನ ವಿಸಾತ್ಗೆ ಬಿಡ್ತೇರು. ಮಾಳ ಆನಂದ ನಿಲಯ ಬಿ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟನ ಬಲ್ಲ ಬಲ್ಲ 2ನೇ ನಂಬರ್ದ ಚಾನ್ಸ್ ಅದೇ ಇರಲು. ಚೆನ್ನೈ ಕರೆಕ್ಟ್ ಕೊಳಕ್ಕೆ 21 ದಕ್ಕಲ್ ತಯಾರ ಒಂದು ಬುಡ ಬುಡ ಬೇಗ ಬಲ್ಲ ಬಗಾರ್ಯಾರ ಬಲೆ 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 ನಿಖಲ ಬಲ್ಲ ಬಗಾರ್ರಿ. ಕಾರ್ಕಳ ಕಾರ್ಕಳ ಕಾಬೇಟು ದಕ್ಕಲು ಕೋಟಿ ಕರೆಕ್ಟ್ ಉಳ್ಳೇರು ಏ ಬಲ್ಲದ ಇಲ್ಲಿಯ ಕಾರ್ಕಳ ಕಾಬೇಟುದ ಒಂಜಿನ ಬರೆದಿರಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಕೊಳಕೆ ದಕ್ಕಲ ಕೊಳಕೆ ದಕ್ಕಲು ಎದುರು ರೂಪಾಯಿ ರಜ್ಜೆ ಬುಡಿಯರ್ರಿ ಸರಿಪಣ ಪಲ್ನಿ ಪಲ್ನಿ ಕಾರ್ಕಳ ಕಾಬೆಟ್ಟು ಎ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಾಚಾರ್ಯನ ಬಲದಲ್ಲಿ 1ನೇ ನಂಬರ್ದ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಬರೋದಪ್ಪನ ಕಾರ್ಕಳ ಕಾಬೆಟ್ಟು ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯಾಚಾರ್ಯನ ಎ 15.86 15.86. ಬಂಗಾಡಿ ದೇವಪಾಲ್ ವಿಶ್ವನಾಥ ಗೌಡರನ ಬಲದಿಲ್ಲ ಚಾಂತೇರ್ಲು ಕೋಟಿ ಕರೆಟ್. ಕೊಳಕದಕಲ್ ದಾನೆಗೆ? ಕೊಳಕದಕಲ್ ಬಿಡ್ಬೇರು ಬಿಡ್ಬೇರು. ಕೊಳಕಿರುವತ್ತೋರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಲದ ಮಲ್ಲ ಚಾಂತೇರ್ಲು. ಕೊಳಕಿರುವತ್ತೋರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ಬಲ್ಲದ ಮಲ್ಲ ಚಾನ್ಸರ್ಲು. ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ. ಕೊಳಕಿರುವತ್ತೋರು ಕೊಳಕಿರುವತ್ತೋರು 11 14 11.14. ಅಲ್ಲ ದಯದೀದಿ ಪ್ರವೀಣ್ ಪಿಡಿ ಸರ್ ನಂದಳಿಕೆ ಕಾಲೇಜಿನ ಶ್ರೀಕಾಂತ ಭಟ್ರ ದೈಹಿಕ ಬಲದ ಶಿಕ್ಷಣ ಶಿಕ್ಷಕರೇ ಪ್ರವೀಣ್ ಕೊಡಮರ ದಯದೀದಿ ವೇದಿಕೆ ಬೋರ್ಡ್ ಪಡೆದು ವಿನಂತಿ ಮಲ್ತೊಂದುಲ್ಲ. ಚೆನ್ನೈ ಕರೆಕ್ಟ್. ಆರು ಆ ತರಟು ಸೆಮಿಫೈನಲ್ ಹೀಟ್ಸ್ ಉಂಡು ಐಕ ಅವಳು ಉಳ್ಳೇರು ಅವು ಆದ್ ಬರುವೇರು. ಅಲ್ಲ ಪ್ರವೀಣ್ ಕುಡಮರ ದಯದೀದಿ ವೇದಿಕೆ ಬೋರ್ಡ್ ಪಡೆದು ವಿನಂತಿ ಮಂತೊಂದುಲ್ಲ. ಭಾರಿ ಅಗತ್ಯ ಉಂಡ ಅರ್ಜೆಂಟ್ ಅವಳು ಸೆಮಿಫೈನಲ್ಸ್ ಹೀಟ್ಸ್ ರೆಡಿ ಮಲ್ತೊಂದುಳ್ಳೇರು ಅವು ಆದ್ ಬತ್ತುಂಡ ಯಾರಂದ. ಸರ್ ನಾನು 5 ನಿಮಿಷ ಸೆಮಿಫೈನಲ್ ಶುರು ಆಪುಂಡು. ಅಂದು ಬಂಗಾಡಿ ದೇವಪಾಲ್ ವಿಶ್ವನಾಥ್ ಗೌಡರನ ಬಲದಲ್ಲೇ ಚಾಂತೇರ್ಲು. ಬಂಗಾಡಿ ದೇವಪಾಲ್ ವಿಶ್ವನಾಥ್ ಗೌಡ್ರನ್ನ ಬಲ್ಲದಲ್ಲೇ ಚಾನ್ಸರ್ಲು ಕೋಟಿ ಕರೆಕ್ಟ್ ಬಂದಪ್ಪನ. ಬಂಗಾಡಿ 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 ದೇವಪಾಲ್ ವಿಶ್ವನಾಥ ಗೌಡ್ರನ್ 14.04 14.04. ಅಣ್ಣ ಬಲೆ ನೆಕ್ಕ ಬಲೆ ಕೋಟಿ ಕರೆಕ್ ಬಲೆ ಹತ್ತೂರು ತಕ್ಲಿದ್ದಾರ ಫಿರೋಜ್ ನೆಕ್ ಬಿಡ್ಲಿ. ಹಲೋ ಆತ್ಮೀಯ ಪುರುಷರ ರಾಜ್ಯ ಮಟ್ಟದ ಕೆಸರುಗದೋಟ ಸ್ಪರ್ಧೆಯಲ್ಲಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಒಂಜನೇ ನಂಬರದ ಚಾಂತೇರ್ಲು. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬಲ್ಲದ ಮಲ್ಲ ಒಂಜನೇ ನಂಬರದ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ಬಂದಪ್ಪನ. ನಂದಳಿಕೆ ನಂದಳಿಕೆ ಎ 12.40 12.40. ಆತ್ಮೀಯ ಕಂಬಳಾಭಿಮಾನಿಗಳೇ, ಕೆಸರುಗದ್ದೆ 33ನೇ ವರ್ಷದ ಸೆಮಿಫೈನಲ್ಸ್ ಹಂತಕ್ಕೆ ತೇರ್ಗಡೆಗೊಂಡಂತ ಕೋಟಿ ಕ್ರೀಡಾಪಟುಗಳು. ಚೆನ್ನಯ್ಯ ಜೋಡುಕರೆ ನಮಗೆ ಸಾಕಷ್ಟು ಕಂಬಳ ಬೆಂಬಲ ಸೂಚನೆ ಕೂಟಕ್ಕೆ ನೀಡಿದ್ದಾರೆ. ಗೌರವಾನ್ವಿತ ನಮಗೆ ಸಹಕರಿಸಿ ಜಿತೇಂದ್ರ ಶೆಟ್ಟಿ ನಿಗದಿತ ಜಂಟಿ ಸಮಯದಲ್ಲಿ ಈ ಒಂದು ನಿರ್ದೇಶಕರು ಸೆಮಿಫೈನಲ್ಸ್ ಯುವ ಸ್ಪರ್ಧೆಯನ್ನು ಸಬಲೀಕರಣ ನಾವು ಮತ್ತು ಆರಂಭಿಸಿದ್ದೇವೆ. ಕ್ರೀಡಾ ಇಲಾಖೆ ಕರ್ನಾಟಕ ಸರ್ಕಾರ ಇವರು ಆಗಮಿಸಿದ್ದಾರೆ. ಇವರನ್ನ ಅತ್ಯಂತ ಗೌರವಪೂರ್ವಕವಾಗಿ ಈ ಕ್ರೀಡಾ ಈ ಒಂದು ಕಂಬಳ ಕೂಟಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸುತ್ತಿದ್ದೇವೆ. ಕೊಕ್ಕಡ ಶ್ರೀಲಕ್ಷ್ಮಿ ರೈ ರವೀಶ್ ದೇವಾಡಿಗನ ಬಲದ ಮಲ್ಲ ಚಾಂತೇರ್ಲು ಕೋಟಿ ಕರೆಟ್. ಚೆನ್ನೈ ಆತ್ಮೀಯ ಕಂಬಳಾಭಿಮಾನಿಗಳೇ, 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳ ಕೂಟಕ್ಕೆ ಗೌರವಾನ್ವಿತ ಬಾಲಕೃಷ್ಣ ಆಳ್ವ ಕೂಡಾಜೆ ಮಾಜಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಮಾಣಿ ಇವರು ಆಗಮಿಸಿದ್ದಾರೆ. ಇವರನ್ನು ಆತ್ಮೀಯವಾಗಿ ಈ ಕಂಬಳ ಕೂಟಕ್ಕೆ ಸ್ವಾಗತಿಸುತ್ತಿದ್ದೇವೆ. ಅಡ್ಡಿಗೆ ಸರಿ ಬಂತಲ್ಲ ಆತ ಪೊರ್ಲು ಉಂತುಂಡು. ಆತ್ಮೀಯ ಕಂಬಳಾಭಿಮಾನಿಲೆ, 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಡು ಪಾಲು ಪಡೆಯುತ್ತೀರಿ. ರವೀಶ್ ದೇವಾಡಿಗರನ ಬಲದ ಮಲ್ಲ ಚಾಂತೇರ್ಲು. ಗೌರವಾನ್ವಿತ ಸೀತಾರಾಮ್ ರೈ ಕೈಕಾರ ಎಂಆರ್ಪಿಎಲ್ ಕುಡ್ಲಾಂಬೇರಿ ಎಂಬರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಲ್ಲ. ಕೊಕ್ಕಡ ಶ್ರೀಲಕ್ಷ್ಮಿ ರವೀಶ್ ದೇವಾಡಿಗರ್ನ ಬಲದಲ್ಲಿ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ಕೊಕ್ಕಡ 13.14 13.414. ಮಿಯರ್ ಮಂಜಮನೆ ಆನಂದ ಶೆಟ್ಟನ ಬಲದಿಯಲ್ಲಿ ಒಂದೇ ನಂಬರದ ಚಾಂತೇರ್ಲು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆಕ್ಟ್ ಅಣ್ಣ ಕೋಟಿ ಕರೆಕ್ಟ್ ಬಲಿ ಗಲ್ಲಿಗೆ ಅವರು ಎಕಡೋರ ಚೇಂಜ್ ಬಂಡಾರ ಬಲಿ ಬಲಿ ಮಿಯಾರು ಮಂಜಮನೆ ತಕ್ಕಲೆ ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆಕ್ಟ್ ಬರ್ತೀರಿ. ಕೋಟಿ ಕರೆಕ್ಟ್ ಒಂಜಿ ಬಾದಾಕ್ಲ ಗಿಡ ಇರು ಒಂಜಿ ಬಾದಾಕ್ಲ ನಾಯ್ಟೆ ಗಿಡ ಬೇರು ಹೋಯ್ತು ಚೆನ್ನೈ ಕರೆಕ್ಟ್ ಕರೆಕ್ಟ್ ಆಪಲಿಗೆನಾ ಗಿಡವು ನಾರು ಒರಿಯತ್ತ ಇಂಚಿನ ಒಂದು ಜಡ್ಜಿ ಅನಿಖಿಲ್ ಸರ್ ಇತರ ಬನ್ನಿ ಮಿಯರ್ ಮಂಜಾವಣೆ ದಯವಿಟ್ಟು ಆನಂದ ಶೆಟ್ಟನ ಪತ್ರಿಕಾ ಮಾಧ್ಯಮದವರು ವೇದಿಕೆಯ ಮುಂಭಾಗಕ್ಕೆ ತಾವು ಆಗಮಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಸುತ್ತಿದ್ದೇವೆ. ತಮಗಾಗಿ ಆಸನದ ವ್ಯವಸ್ಥೆಯನ್ನು ಮಾಡಲಾಗಿದೆ. ಮಿಯಾರು ಮಂಜಮನೆ ಆನಂದ ಶೆಟ್ಟನ ಬಲ್ಲದೆಲ್ಲ ಒಂದೇ ನಂಬರ್ದ ಚಾಂತರ್ಲು ಮಿಯಾರು ಮಂಜಮನೆ ಆನಂದ ಶೆಟ್ಟನ ಒಂಜನೇ ನಂಬರ್ದ ಬಲ್ಲದೆಯಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ಮಿಯಾರು ಮಂಜಮನೆಯೇ 12:48 12.48. ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆಯರನ ಬಳದ ಮಲ್ಲ ಚಾಂತರ್ಲು ಚೆನ್ನೈ ಕರೆಕ್ಟ್ ಬಲಿ ಬಲಿ ಆತ್ಮೀಯ ಕಂಬಳಾಭಿಮಾನಿಗಳೇ, ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದಲ್ಲಿ ನಮ್ಮೊಂದಿಗಿದ್ದಾರೆ ಉದ್ಯಮಿಗಳು ಗೌರವಾನ್ವಿತ ರಘುಪತಿ ಪೈ ಪುತ್ತೂರು ಇವರು. ಇವರನ್ನು ಆತ್ಮೀಯವಾಗಿ ಸ್ವಾಗತಿಸುತ್ತಿದ್ದೇವೆ. ಅಡಿಗೆ ಸರಿ ಅಂತ ಬಿಡೋಡು ನೂಜುಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆಯರನ ಬಲದ ಮಲ್ಲ ಚಾಂತರ್ಲು ನೂಜುಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಬಲ್ಲದ ಮಲ್ಲ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ ನೂಜಿಪ್ಪಾಡಿ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 13.83 13.83. ದರಗುಡ್ಡ ಪುಣ್ಕದಾಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸೇರ್ನ ಬಲದೆಲ್ಲ ಚಾಂತರ್ಲು ಚೆನ್ನೈ ಕರೆಕ್ಟ್ ಮಿಯಾರ್ ಮಂಜಮನೆ ಆನಂದ ಶೆಟ್ಟನ ಬಲದೆಲ್ಲ ಎರಡನೇ ನಂಬರ್ ಚಾಂತರ್ಲು ಕೋಟಿ ಕರೆಕ್ಟ್ ಸರಿತ್ರ ಮಲ್ನೆ ಸರಿತ್ರ ಮಲ್ನೆ ಅಡಿಗೆ ಚೆನ್ನಾಗಿ ಕರ್ತಗಲಿ ಚೆನ್ನಾಗಿ ಕರ್ತಗಲಿ ಹಲೋ ದಾನೆ ಒಂಜಿ ಪದಕಲು ಸಂದರ್ಭ ಅಣ್ಣ ಚೆನ್ನಾಗಿ ತಗಲಿ ಬಿಡು ಬಿಡ್ಲಿ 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 ಅಲ್ಲೇ ಸರಿ ಮಂತಲ್ಲಿ ಚೆನ್ನಾಗಿ ತಗಲಿ ಅಜಯ್ ಅಂಜಾಜಿ ಸರಿ ಮಂತಲ್ಲಿ ಸರಿ ಮಂತಲ್ಲಿ ಅಡಿಗೆ ವೇಣೂರು ಕಂಬಳಕೂಟದ ಅಧ್ಯಕ್ಷರೇ ನಿತೇಶ್ ಕೋಟ್ಯಾನ್ರಿ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟ ಆಗಮಿಸಿದರೆ ಗೌರವಪೂರ್ವಕವಾದ ಪುತ್ತೂರ್ದ ಸ್ವಾಗತ ಮಲ್ತೊಂದು ಚಾನ್ಸಲರ್ ದರೆಗುಡ್ಡೆ ಪುಣಕದಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ಸರ್ನ 13.65 30.65. ಮಿಯರ್ ಮಂಜಮನೆ ಆನಂದ ಶೆಟ್ಟನ ಬಲದೆಯಲ್ಲಿ ಎರಡನೇ ನಂಬರ್ದ ಚಾಂಗ್ತೇರ್ಲು ಕೋಟಿ ಕರೆಕ್ಟ್ ಹತ್ತವರು ಮನ್ಮಥ್ ಜಯ ಶೆಟ್ಟನ ಬಲದ ಮಲ್ಲ ಒಂದನೇ ನಂಬರ್ದ ಚಾಂಗ್ತೇರ್ಲು ಚೆನ್ನೈ ಕರೆಕ್ಟ್. ಹಲೋ ಓ ಪುತ್ತೂರ್ದ ಕೋಟಿ ಚೆನ್ನ ಜೋಡುಕರ ಕಮಲ ಕೋಟಾಗ್ ಒಂಜಿ ಪೊರ್ತುಡು ಎರಂಗಿಡದ ಬಹುಮಾನ ಪಡೆಯಿನಾರು ಎರ್ಲಿನ ಯಜಮಾನ್ರೆಲ್ಲ ಆದಿತ್ತನಾರು ಅಂಜನೆ ಈ ಮೇಟ್ ಫ್ಲಾಗ್ ತೀರ್ಪುಗಾರ ಆದಿಪ್ಪುನಾರು ಅಲ್ಲಿಪಾದೆ ಅಪ್ಪು ಯಾನೆ ವೆಲರಂಡ್ ದೇಶರಿ ಪೊರ್ತುಡು ನಮ್ಮಡಪ್ಪ ಪಾಲ್ಪಾಡೊಂದುಲ್ಲೇರು ಆರು ಇದೇ ಬತ್ತಿತ್ತೀರಿ ನಿಕಲ್ ಸ್ವಾಗತ ಮಲ್ತಂದೆ ಅನ್ ಮಲ್ದಿಜಿ ವಾ ಈಗ ಅಲ್ಲಿಪಾದೆ ಅಪ್ಪು ಯಾನೆ ವೆಲರಂಡ್ ದೇಶರಿನ ಪುತ್ತೂರು ಕೋಟಿ ಚೆನ್ನೆಯ ಜೋಡುಕರೆ ಕಮಲ ಸಮಿತ ಪರವಾದು ಇರ್ಲಿನ ಯಜಮಾನರಕ್ಲ ಪರವಾದು ಗಿಡವನಕ್ಲ ಪರವಾದು ಸಮಸ್ತ ಕಮಲ ಅಭಿಮಾನಕ್ಲ ಪರವಾದು ತೀರ್ಪುಗಾರನಕ್ಲ ಪರವಾದು ಅರಣ ಆತ್ಮೀಯವಾದ ಸ್ವಾಗತ ಮಂತಂದುಲ್ಲ ಸುಸ್ವಾಗತ ಮೂಲಿಯರ್ಲ ಪಡೊಂದುಲ್ಲೇರು ಬೇಗ ಮುಗಿಪುನ ಪರವಾದಲ್ಲ ಇನಿಯೇ ಒಂಜಿ ಸ್ವಾಗತ ಮಲ್ಕೊಡಿಯಾರೆ ಅಂದ ಅಭಿನಂದನೆ ಇಲ್ಲ ಮುಗಿಬೇಕು ಇಲ್ಲೇ ಸ್ವಾಗತ ಮುಗಿತಿ ಬೊಕ್ಕ ಅಭಿನಂದನೆ ರಾಜವಣ್ಣ ಓ ಈ ಸರ್ತಿ ಮುಲ್ಪ ಫ್ಲಾಗ್ ರೆಪ್ರಿನ ಹಾಕ್ಲಿಗೆ ಕಾರ್ ನೀರ್ದು ಜೆತ್ತೋ ನೀರ ಮತ್ತೆ ವ್ಯವಸ್ಥೆ ಪೂರ ಉಂಡು ಅಂದು ಇದಿನ ಜೆಪ್ಪುನ ಸ್ಲೀಪ್ ವೆಲ್ ಬೆಡ್ ಪೂರ ಉಂಡು ತಲೆಂಬು ಅಕ್ಲೆ ಫತೋ ಬರಿಯಾರ ಅತ್ತು ಯಾನ್ ಬೊಕ್ಕೊಂಜಿ ವಿಷಯ ಪಂಡಿತ್ತೆ ಅವಳು ಉಂಡತ್ತ ಅವಳು ಉಂಡು ಉಂಡು ಮಾತ ಮುಲ್ಪ ಐಕದಾಲ ಕಡಿಮೆ ಇಜ್ಜಿ ಕರಾಯ ದಿಲೀಪೆರ್ಲ ಬರ್ಪೇರಿತ್ತೇನು ಸೆಟ್ ಮಲ್ಪೇರು ಏನು ದಿಲೀಪೇರು ಕರಾಯದ ಹಾ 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 ಕರಾಯ ದಿಲೀಪೇರು ಬೋಡೆ ಅಂಚತ್ ಅಲ್ಪ ಬೆಡ್ ಜೆತ್ತನ ಪದ ಏ ನಿಖಲದ್ದು ಏ ಚೆನ್ನೈ ಕರತ್ತಗಳು ಒಂದು ಇಜ್ಜಿ ಕ್ರಮ ಇಜ್ಜಿ రెండు ಜನ ನೀಲಿ ಹಾಕಿದಾಕಲು ದು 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 ಬಿ ಆರ್ ಮಜ್ಜ ತಕ್ಕಲು ಕೋಟಿ ಕರೆಕ್ಟ್ ಬಲ್ಲದ ಎಲ್ಲಿ ವಿಭಾಗದಕ್ಕಲು ಬಿ ಆರ್ ತಕ್ಕಲು ಸುಮಾರು ಬರ್ತಾಂಡು ಅಂದು ಅದು ಆತನಗ ಸಂದರ್ಭ ಮತ್ತು ಆಯ್ನೆ ಗಿಡಪ್ಪನ ಬುದ್ಧರ್ಲ ಎನ್ನ ಬುದ್ಧರ್ಲ ಒಂಜೇ ಲೆಕ್ಕ ಕೊಡ್ತೇನೆ ಹತ್ತೂರು ಜೆ ಮನ್ಮಥ ಶೆಟ್ಟರ್ನ ಹತ್ತೂರು ಮನ್ಮಥ ಜೆ ಶೆಟ್ಟರ್ ಒಂದನೇ ನಂಬರ್ದ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ ಹತ್ತೂರು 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 ಎ 12:57 12.57. ಶ್ರೀಯುತ ನಿರೀಕ್ಷಿತ ರೈಕಲು 33ನೇ ವರ್ಷದ ಪುತ್ತೂರ್ದ ಕೂಟಗೂ ಆಗಮಿಸಿದರೆ ಉದ್ಯಮಿಲು ನಿರಾಳ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಮಾಲಕಿ ರಾಜಿಪುನ ನಿರೀಕ್ಷಿತ ರೈಕಲಿನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಬುಡ್ಪ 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 ಅವ್ರು ಹೊರ ಹೊರನೆ ಅಬ್ಬಿ ಪಾಡ್ನು ಇಜ್ಜಿ ಹೊರ ಅವು ಪಾಡ್ನು ಹೊರೊಂದು ಪಾಡ್ನು. ವೈ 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 ಎಂತದಿದು ಈಗೆಲ್ಲ ಉಂಟಾ? ಸನ್ಮಾನ್ಯ ದಶರಥ ರೈಕಲ್ ನಮ್ಮ ಪುತ್ತೂರ್ದ ಕೂಟಕ್ಕೆ ಆಗಮಿಸಿದರೆ ದಶರಥ ರೈಕಲೆಲ್ಲ 33ನೇ ವರ್ಷದ ಕೂಟಕ್ಕೆ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಅವು ಅವು ಎಲ್ಲೋ ಓದು ಪಲ್ಲೆ ಮುಗ್ಲಿ ಬಾರಿ ತಡೆ ಬಲ್ತೀರಿ. ಬಾರಿ ಬರ್ತಾನೆ. ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ಉದ್ಯಮಿಲು ಶ್ರೀಯುತ ವಿದ್ಯಾಧರ್ ಉಪ್ಪಿನಂಗಡಿ ಪುತ್ತೂರ್ದ ಕೂಟ ಆಗಮಿಸಿದರೆ ಅತ್ಯಂತ ಗೌರವಪೂರ್ವಕವಾದ ವಿದ್ಯಾಧರ್ ಜೈನ್ರೇನೆ ಸ್ವಾಗತ ಮಲ್ತೊಂದುಲ್ಲ. ಉಪ್ಪಿನಂಗಡಿ ಶಾಸ್ತ್ರಲಿಂಗೇಶ್ವರ ದೇವ ಮಹಾಕಾಳಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರರು ಉದ್ಯಮಿಲ ಅದು ಪುನಃ ಶ್ರೀಯುತ ರಾಧಾಕೃಷ್ಣ ನಾಯ್ಕರ್ ಎಂಗೆಲ್ಲ ಪೋಷಕರ್ಲಂದು ಅತ್ಯಂತ ಗೌರವಪೂರ್ವಕವಾದ ರಾಧಣ್ಣನ ಪುತ್ತೂರ್ದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ಭರತ್ ಕುಮಾರ್ ಆರಿಗೇರ್ ಪಟ್ಟೆಗುತ್ತು ಅವರೆಲ್ಲ ಹಿರಿಯರೇನೆ ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರ್ದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ದಾದೊಂದು ಕಥಂಚಿನ ಇಂದು ಮುಕ್ಲೆ ಮಾತೆರೆಗಳ ಫನ್ ಪಣ್ಣಕ ಮುಕ್ಲೆಗಳ ಫಂತ ಕೇನಂದ ಲೆಕ್ಕ ಮಂತ್ರ ದಾದ ಮನ್ಪಣ ಪಲ್ಲಿ ಅಂಚ ಆಪಜವು ವ್ಯವಸ್ಥೆಯನ್ನು ಬಣ್ಣ ಮಾತೆರೆಗಳ ಒಂದೇ ಲೆಕ್ಕ ವ್ಯವಸ್ಥೆ ಒರೇ ಗೊಂಜು ನಮನೆ ಒರೇ ಗೊಂಜು ನಮನೆ ಯಾರೇ ಬಲ್ಲಿ ఆయన ಬೊಕ್ಕದಗಳು ಕೇಳುವ ರೇಖಾ ಅಕ್ಕದಾನೆ ಮಂಚಿಯರ್ ನಿಕುಲುಂದು ಅಂಚನೆ ಗಂಟಲವೇ ಬೇತೆ ಶಬ್ದಕ್ಕೆ ಏನು ಬೇರತ್ತ ಚಾನ್ಸ್ ಬಣ್ಣ ಇಂಚ ಮಲ್ತಾನೆ ಸಾಲದ ಪತ್ರ ನಾಲ್ ಬಿರುಮಗಳು ಚಾನ್ಸ್ ಹಾ ಇದು ಆಪಣ ಪೋಪಣ ಕೊಡ್ತೇವೆ. ಮಿಯಾರ ಮಂಜಮನೆ ಆನಂದ ಶೆಟ್ಟಿ ಎರಡನೇ ನಂಬರ್ ತೆರಲು ಕೋಟಿ ಕರೆಕ್ಟ್ ಬರಂದಪ್ಪನ ಬಲ್ಲದಲ್ಲಿ ಚಾನ್ಸ್ ಇಲ್ಲ. ಮಿಯಾರ ಮಂಜಮನೆ ಆನಂದ ಶೆಟ್ಟರ್ನ ಬಲ್ಲದೆಲ್ಲಿಯ ಎರಡನೇ ನಂಬರ್ ತೆರಲು 13.71 13.71. ಪಲ್ಲೆ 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 ಸರಿ ಪುಣ ಪಲ್ಲೆ ಹೊರ ಉತ್ತಲೆ ಅಲ್ಪ ಉತ್ತಲೆ. ಶ್ರೀಯುತ ಸುದೀಪ್ ರೈ ಮಾಣಿ ಮಾಣಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಚಾನ್ಸ್ ಗಿಡ ನಂದ ನಮ್ಮ ಮಿತ್ತ ಚಾವಲ್ಡ್ ಉಪಸ್ಥಿತರುಳ್ಳೇರು ಕಂಬಳ ಪ್ರೇಮಿ ಆದ ಪುತ್ತೂರ್ದ ಮಿತ್ತ ಕೂಟದ ಮಿತ್ತ ಅಭಿಮಾನ ಮತ್ತು ಭಾಗವಹಿಸುವ ಪುನಃ ಸುದೀಪ್ ಅಣ್ಣನ ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರ್ದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚ ಇಜ್ಜತಿ ಹಲೋ ಏರು ನಿರ್ಧಾನ ಕತೆ ಅತ್ತೂರು ಮನ್ಮತ್ ಜೆ ಶೆಟ್ಟನ ಬಲದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತೆರಲು ಚೆನ್ನೈ ಕ್ರಿಕೆಟ್. ಲಿಕ್ ಲೆತ್ತನ್ ಲೆತ್ತೊಂದು ದುಂಬು ಪರತ ಅಡಿಗೆ ಸರಿ ಮಂತೊಲ್ಲೆ ತುಗ ಗಂತಿಡೆ ಮುಲ್ಲಿಂತಲೆ. ನಿಗ್ಲು ಚಾನ್ಸ್ ಇರಲಿ, ಈ ನಮ್ಮನ್ನ ದುಂಬು ಬಿರ ದುಂಬು ಬಿರ ಮಂತಾರೆ ನನಗೆ ಏತು ಬರ್ತಾವು. ಹತ್ತೂರು ಮನ್ಮಥ ಶೆಟ್ಟನ ಬಲದ ಮಲ್ಲಾರಡ್ನೇ ನಂಬರ್ದ ಚಾನ್ಸ್ ಇರಲು. ಹತ್ತೂರು ಮನ್ಮಥ ಶೆಟ್ಟರ್ನ ಬಲ್ಲ ಬಲ್ಲ ರಡ್ಡೆ ನಂಬರ್ದ ಚಾನ್ಸ್ ಇರಲು. ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ. ಹತ್ತೂರು ಹತ್ತೂರು ಬಿ 11:62 11.62 ಇರು. ಉಡುಪಿ ಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣವರನ ಬಲದಿಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್. ಆಯ್ತು ಬಿರಿಕ್ ಕೆಸರುಗದ್ದಕ್ಲೆ ತಯಾರಾಗಲಿ. ಅಣ್ಣ ರಪ್ಪ ಉಡುಪ ಹೊಡೋನಿ ತಡ ಅನ್ಪರಿಜಿ. ಒಂದು ನಿಮಿಷ ಒಂದು ನಿಮಿಷ ಒಂದು ನಿಮಿಷ ಒಂದು ನಿಮಿಷ. ಅಣ್ಣ ಕಣಪಲ ಇದಾಕಲು ಒಂಜನ ಅಡ್ಡಪಲ ಇದಾಕಲು ಕಟ್ಟು ತಯಾರಾದ ಮಕ್ಕಳು ಮಂಜೊಟ್ಟಿಗೆ ಬಲ್ಲಿ. ಒಂದು ದಾದ ಮಂತ ನನಗೆ. ಉಡುಪಿ ಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪ್ಪನವರನ್ನ ಬಲ್ಲದೆಲ್ಲ ಚಾನ್ಸರ್ಲು. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪ್ಪನವರ ಬಲ್ಲದೆಲ್ಲ ಚಾನ್ಸರ್ ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ. ಉಡುಪಿ ಹಿರೇಬೆಟ್ಟು 13:21 13.21. Get back, get back. ನೋಡಿ, ಇದು ಕೆಸರುಗದ್ದೆ ಓಟದ ಪ್ರಥಮ ಉಪಾಂತ್ಯ ಹಂತದ ಸ್ಪರ್ಧೆಗಳು. ಒಟ್ಟು 10 ಮಂದಿ ಕ್ರೀಡಾಪಟುಗಳು ಈ ಒಂದು ಪ್ರಥಮ ಸೆಮಿಫೈನಲ್ ಹಂತ ಸ್ಪರ್ಧೆಯಲ್ಲಿ ಭಾಗವಹಿಸ್ತಾ ಇದ್ದಾರೆ. Iranna Hiremath DYSS Bangalore, Ayush Pranjal endurance academy Mangalore, Yashwant K Alvas Moodbidri, Maruti ML S D M C Ujire, Diganth team Santya, Ayush Devadiga endurance Bangalore, Yashwant S D M Ujire, Yashwant Shetty Khelo India Udupi, Satvik team Santya ಹಾಗೂ ಸಾಗರ್ ಪೂಜಾರಿ. ದಯವಿಟ್ಟು line up. Finishing officials, time keepers, ನೀವು ರೆಡಿ ಆಗಿದ್ರೆ ವೈಟ್ ಫ್ಲಾಗ್ ಎತ್ತೋದು. ದಯವಿಟ್ಟು ಇಲ್ಲಿ ಕಾಣ್ತಾ ಇಲ್ಲ. Okay okay, 1 minute 1 minute. Hello, ಹಾ ಹೇಳಿ ಸರ್. ಇತ್ತೆ ಇರ್ಲತ್ತ? ಹಲೋ, first semifinals. Hello, ಇತ್ತೆ ಎರ್ಲುವ ಸ್ಪರ್ಧೆ ಹಲೋ. ಕೆಸರುಗದ್ದೆ ಆತ್ಮೀಯ ಕಂಬಳ ಅಭಿಮಾನಿಗಳೇ, 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೊಟ್ಟುಡು ಪಾಲು ಪಡೆತೀರಿ. ಹಲೋ. ಕಂಬಳದ ಪ್ರೋತ್ಸಾಹಕರ ನಂಚಿನ ಇಸುಬು ಒಂದು ಸೆಮಿಫೈನಲ್ ಸರ್, ಮೂಜಿ ಹಸನ್ ತಡ್ಕ ಜಿಟಿಎಂ ಟಿಂಬರ್ ಮೇರೆ ಫೈನಲ್ಸ್ ಮಾಲಕರೇ, ಮೇರೆಗೆ ಆತ್ಮೀಯ ಸ್ವಾಗತ ಬಯಸೋಲ್ಲ. Best losers 8 will be qualified for the finals. First, second and best losers. Okay, finishing officials. White up ಆಗಿದೆ. ಆತ್ಮೀಯ ಕಂಬಳಾಭಿಮಾನಿಲೆ, 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗು ನಮ್ಮ ಅಭಿವೃದ್ಧಿದ ಹರಿಕಾರೆ ಅದು ತುಳುನಾಡದ ಕೀರ್ತಿನ ನಾಡೊಮ್ಮೆ ಮೇಲೈಸೈನ ಫಸ್ಟ್ ಸೆಮಿಫೈನಲ್ಸ್ ಆಫ್ the Kambala ಉಂಟು ಪನ್ನಗ ಏನು ಕಂಬಳದ ಪರವಾದ ಫೈನಲ್ಸ್ ವಕಾಲತ್ತು ವಹಿಸೋ ಒಂದು ಕಂಬಳಗೊಂಜಿ ನ್ಯಾಯ ಕೊರ್ಪವನಂಚಿನ ಧೀಮಂತ ವ್ಯಕ್ತಿಯಾದ ಈ ಒಂದು ಸೆಮಿಫೈನಲ್ಸ್ ಸಮಾಜ ಸೇವಕೆ ಆದ ಪುತ್ತೂರದ ಅಭಿವೃದ್ಧಿದ ಹರಿಕಾರೆ ಆದ ಹಾಗೂ ಮಾತಿನಲ ಜನಮಾನಸದ ಸಮಯವನ್ನು ದಾಖಲಿಸಿದಂತ ಎರಡು ಉಡಲ್ಡ್ ಕ್ರೀಡಾಪಟುಗಳನ್ನ ಅಶೋಕ್ ರೈಕಲಿ final ಮೇಲೆ ಹಂತದ ಸ್ಪರ್ಧೆಗೆ ನಾವು ಆಯ್ಕೆ ಮಾಡಲಿಕ್ಕಿದ್ದೇವೆ. ಪುತ್ತೂರದ ಶಾಸಕರಾದ ನಂಗೆ ಮಾತ್ರ ಪ್ರೀತಿಪೂರ್ವಕವಾದ ಉಪ್ಪುನಾರು ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟದ ಅಧ್ಯಕ್ಷರೇ ಆಣಿ ಬೆಂಗಳೂರು ಕಂಬಳ ಮಲ್ತದೆ ಇಡೀ ವಿಶ್ವದಾದೊರ್ಮೆ ಪೆರ್ಮೇನ ಪಸೇರ ಶಾಯನಾರು ಪುತ್ತೂರದ ಶಾಸಕರಾಯಿನ ಅಶೋಕ್ ಕುಮಾರ್ ರೈಕಲಿ ಆಳ್ವಾಸ್, ದಯಾನಂದ್ ಪುತ್ತೂರದ ಎಂ ಡಿ ಕೋಟಿ ಚೆನ್ನಯ್ಯ ಆಳ್ವಾಸ್, ಜೋಡುಕರೆ ಕಂಬಳ ಕೂಟ ಆಗಮಿಸಿದರೆ ಸರ್ವಜಿತ್ ಆಳ್ವಾಸ್, ಅಲ್ಲಿ ಅತ್ಯಂತ ಆಕಾಶ್ ಗೌರವಪೂರ್ವಕವಾದ ಕೂಟದ ಎಸ್, ಮರ್ಯಾದೆ ಕೂಟಕ್ಕೂ ವಿವೇಕ್ ರೈ, ಮೋಕೆಗೆ ವಿವೇಕಾನಂದ ಸ್ವಾಗತ ಪುತ್ತೂರು, ಮಲ್ತೋದಿಲ್ಲ. ಕಂಬಳ ಸಮಿತ ಮನೀಶ್ ಪರವಾದ ಎಂ, ಸೇರ್ದಿನ ಎಸ್ಡಿಎಂಸಿ ಸಮಸ್ತ ಉಜಿರೆ, ಅವಿನಾಶ್ ಎಲ್ಲ ಎಸ್ ಆರ್, ಯಜಮಾನರ ಪರವಾದ ಮೋಕೆದ ಡಿವೈಎಸ್ ಸ್ವಾಗತ ಸ್ಪೋರ್ಟ್ಸ್ ಬಯಸೋದಿಲ್ಲ. ಹಾಸ್ಟೆಲ್ ಬ್ಯಾಂಗ್ಳೂರ್, ಕಿರಣ್ ಸನ್ನಕ್ಕನವರ್ ಆಳ್ವಾಸ್ ಬೂಡಬಿದ್ರೆ, ಕಿಶನ್ ಕುಮಾರ್ ಎಸ್ಡಿಎಂಸಿ ಉಜಿರೆ ಪುತ್ತೂರು ಹಾಗೂ ಸಂಪತ್ ದಕ್ಷಿಣ ಕೂಟದ ಕನ್ನಡ ಜಿಲ್ಲೆ. ಸದಸ್ಯರೇ, ಈ 10 ಮಂದಿ ಉದ್ಯಮಿ ಲೈನ ಕ್ರೀಡಾಪಟುಗಳು ನಿಹಾಲ್ ಪಿ. ಎರಡನೇ ಶೆಟ್ಟಿ, ಉಪಾಂತ್ಯ ಪುತ್ತೂರದ ಹಂತದ ಕೋಟಿ ಚೆನ್ನೈ ಸ್ಪರ್ಧೆಯಲ್ಲಿ ಜೋಡುಕರೆ ಕಂಬಳ ಭಾಗವಹಿಸ್ತಾ ಕೂಟ ಆಗಮಿಸಿದರೆ ಅಲ್ಲಿನ Finishing ಅತ್ಯಂತ officials. ಗೌರವ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ. One minute, one minute, get back, get back. Vitla block Congress ಅಧ್ಯಕ್ಷರೇ ಶ್ರೀಯುತ ಪದ್ಮನಾಭ ಪೂಜಾರ್ಲು ನಮ್ಮ ಪುತ್ತೂರ್ದ ಕೂಟೋಡು ಉಪಸ್ಥಿತರುಳ್ಳೇರು ಅರೆಲ್ಲ ಅತ್ಯಂತ ಮೋಕೆಡೆ ಕೂಟకు ಸ್ವಾಗತ ಮಲ್ತೊಂದಿಲ್ಲ. Athletes, on Rai estate your education mark. And charitable trust ಕಾರ್ಯಾಧ್ಯಕ್ಷರೇ ಸುದೇಶ್ P Shetty ದ್ವಿತೀಯ ಶಾಂತಿನಗರ ಸೆಮಿಫೈನಲ್ಸ್ ಹಂತ ಅವರ ಸ್ಪರ್ಧೆಗಳು. ಪುತ್ತೂರ್ದ ಕೂಟೋಡು ಮುಖ್ಯ ಭಿನ್ನರಾದ ಉಪಸ್ಥಿತರುಳ್ಳೇರು ಅರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ. ನಾವು ಈ ಒಂದು ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಸ್ಪರ್ಧೆಯ ಮೂರನೆಯ ಉಪಾಂತ್ಯ ಹಂತದ ಸ್ಪರ್ಧೆಯನ್ನು ವೀಕ್ಷಿಸಿದ್ದೇವೆ. Ankit Jogi Udupi track and field, Noel F Alvas Moodbidri, Varun N S D M C Ujire, Advait Yadav endurance academy Mangalore, Gagan K Kombettu Puttur, Dhanush D K Khelo India athletic group Udupi, hello hello Bhavish Udupi, Susan Suvarna Alvas Moodbidri. ಕ್ರೀಡಾಪಟುಗಳೇ, ಕಳೆದ ಬಾರಿಯ ಚಾಂಪಿಯನ್ ಸುಸಾನ್ ಸುವರ್ಣ ಆಳ್ವಾಸ್ ಮೂಡಬಿದ್ರೆ ಅವರು ಈ ಒಂದು ತೃತೀಯ ಸೆಮಿಫೈನಲ್ ಹಂತ ಸ್ಪರ್ಧೆಯಲ್ಲಿ ಭಾಗವಹಿಸ್ತಾ ಇದ್ದಾರೆ. Dhanush K N Kombettu Puttur, Ravi M pride athletic hello. Academy Mysore. ಈ 10 ಮಂದಿ ಕ್ರೀಡಾಪಟುಗಳು ಪುರುಷರ ವಿಭಾಗದ ಈ ಒಂದು ಕೆಸರುಗದ್ದೆ ಓಟದ ಮೂರನೇ ಸೆಮಿಫೈನಲ್ ಸ್ಪರ್ಧೆಯಲ್ಲಿ ಭಾಗವಹಿಸ್ತಾ ಇದ್ದಾರೆ. ನಮ್ಮ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪುಗನ ಮಲ್ಪಲಿ. ಅಥ್ಲೀಟ್ಸ್ ಅವೇ ದಯಪಂಡ ಆನ್ your mark. ಬಿಡ್ತಾರೆ. ಇದು ಸೆಮಿಫೈನಲ್ಸ್ ಒಂಚೂರು ಚಪ್ಪಾಳೆ ಎಲ್ಲ ಬಟ್ಲೆ ಪುರುಷೋತ್ತುಂಡು, ರಡ್ ರಡ್ ಕೈ ಉಂಡು. ಓಕೆ, ಇನ್ನು ಮುಂದಿನ ಆತ್ಮೀಯ ಬಹುಶಃ ಅರ್ಧ ಬಂಧುಗಳೇ, ಗಂಟೆ ಒಳಗಾಗಿ ನಾವು ಫೈನಲ್ ಸ್ಪರ್ಧೆಯನ್ನು ಕೂಡ ನಾಗನಡೆ ವೀಕ್ಷಿಸಲಿದ್ದೇವೆ. ಸರ್ಪಜಿಡೆ ಧರ್ಮ ಇತ್ತಿನ ಮಣ್ಣು ಕ್ರೀಡಾ ಸತ್ಯತ್ತಿನ ಮನ್ನೆ ಭೂಮಿ ಪನ್ಪುನ ಈ ಒಂದು ಪುನರ್ ಪುಗರ್ತೆನ ಪಡೆಯಿನ ವೈಯಕ್ತಿಕ ನಮ್ಮ ಸ್ಪರ್ಧೆಯ ನಾಡು ಫೈನಲ್ಸ್ ಬುಕ ಅವು ತುಳುವನಾಡು, ರಿನೇ ತುಳುನಾಡು. ಫೈನಲ್ಸ್ ಬಾರಿ ಆಕರ್ಷಕವಾದ ಶ್ರೀ ಮಹಾಲಿಂಗೇಶ್ವರ ನಮ್ಮ ದೇವರನ್ನ ರಾಜ್ಯದ ಎನ್ನ ಅಭಯ ತಂಡವನ್ನು ಆಶೀರ್ವಾದಗಳು. ಆಹ್ವಾನ ಮಂತೊಂದು ಪುತ್ತೂರ್ನ ನಮ್ಮ ಮಲ್ಲಾಯಿ, ರಿಲೇ ನಮ್ಮ ಸ್ಪರ್ಧೆಯನ್ನು ಉಲ್ಲಾಯ ಕೂಡ ಪನ್ಪುನ ನಮ್ಮ ವೀಕ್ಷಿಸರಲ್ಲ. ಪುಣ್ಯದ ರಾಜಣ್ಣ. ಏಪಲ ನಮ್ಮ ಜಪ ಮಲ್ಪುಣ ನಾಮಸ್ಮರಣೆ ಹಲೋ. ಮಲ್ಪುಣ ನಮ್ಮ ದೇವರೇ ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ನಾಲ್ವರು ನಿಮಿಷ ಅನುಗ್ರಹ ಆಶೀರ್ವಾದಗಳು. ನಾಲ್ವರು ನಿಮಿಷ ಮಾತ್ರ ಇರ್ತದ. ಕಾಣತ್ತೂರು ನಾಲ್ವರು ದೈವಳು ಸತ್ಯದ ನಡೆ ಸತ್ತದ ಭೂಮಿ ಪನ್ಪುಣ ಕೂಡ final ಕನಪಲ ಅವನ ಜತ್ತದ. ಪಡೆಯುವ ಕಾಣತ್ತೂರು ನಾಲ್ವರು ದೈವಂಗಲ್ನ ಪ್ರಸಾದವನ್ನು ಪತೊಂದು ಕರೆಕ್ ಪಾಡದು. ಮಲ್ಲಿಗದ ರಾಶಿದೆ ಅಭಯ ಆಶೀರ್ವಾದನು ಕೊರ್ಪುಣ ಮಲ್ಲಿಗದ ಪ್ರೇಮ್ ನಮ್ಮ ಅಪ್ಪೆ ಉಳ್ಳಾತಿ ಅಪ್ಪೆನ ಗಂಧ ಪ್ರಸಾದನು ಪತ್ತೊಂದು ಕರೆಕ್ಕ ಪಾಡದು ಅಷ್ಟಕುಲ ನಾಗಬ್ರಹ್ಮರಿಗೆ ತಂಬಿಲಾದಿ ಪರ್ವನು ಕೊರ್ದು ಅಷ್ಟಕುಲ ನಾಗಬ್ರಹ್ಮರನ ಈ ಸ್ಥಳದ ಸಾನ್ನಿಧ್ಯನು ತಂಬಿಲಾದಿ ಪರ್ವ ಕೊರೊಂದು ಆ ಪ್ರಸಾದವನ್ನು ಪತ್ತೊಂದು ಕರೆಕ್ಕ ಪಾಡೊಂದು ಧರ್ಮಸ್ಥಳದ ಧರ್ಮಾಧಿಕಾರಿಗಳು ಅಂಚನೆ ಧರ್ಮಸ್ಥಳದ ಮಣ್ಣು ಪವಿತ್ರವಾಯಿನ ಮಣ್ಣು ಪನ್ಪುನ ಪಡೆಯೊನ್ನ ಆ ಮಣ್ಣದ ಪ್ರಸಾದಲ್ಲ ಕಣತ್ತದೆ ಕರೆಕ್ಕ ಪಾಡೊಂದು ಧರ್ಮಸ್ಥಳದ ಧರ್ಮಾಧಿಕಾರಿಗಳು ಪರಮಪೂಜ ರಾಜಶ್ರೀ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಡೇರ್ನ ಅಭಯ ಆಶೀರ್ವಾದವನ್ನ ಪಡೆಯೊಂದು 32 ವರ್ಷ ಉದಂಬು ಕೀರ್ತಿಶೇಷ ಜಯಂತ ರೈಕಲು ಅಪಗತ ಶಾಸಕರಾಯನ ಸನ್ಮಾನ್ಯ ವಿನಯ್ ಕುಮಾರ್ ಆ ಒಂಜಿ ಸಹಕಾರ ಪಡೆಯೊಂದು ಪ್ರಾರಂಭ ಮಲ್ಪುನ ಕಂಬಲಕೂಟ ಅವಿರ್ಧ ಬೊಕ್ಕ ಶಾಂತಿ ಪ್ರೀತಿ ಪ್ರಗತಿ ಸಂಸ್ಕೃತಿ ಪನ್ಪುಣ ಧ್ಯೇಯವಾಕ್ಯದೊಟ್ಟಿಗೆ ಜಯ ಕರ್ನಾಟಕ ಪನ್ಪುಣ ಒಂಜಿ ಸಂಸ್ಥೆಯನ್ನು ಪ್ರಾರಂಭ ಮಲ್ತನ ಕೀರ್ತಿಶೇಷ ಮುತ್ತಪ್ಪ ರೈಕಲು ಅಪಗದ ಒಂಜಿ ಕಂಬಳಿಗೆ ನಾನಾತ್ ಒಂಜಿ ಪೊರ್ಲು ಪೊಲಿಗೆಯನ್ನು ಕೊರ್ನ ಸಂದರ್ಭ ಈ ಸಂದರ್ಭಡು ನೆನವರಿಕೆ ಮಲ್ತೊಂದು ಇತ್ತೆ ನಂಗೆ ಮಾತೆರೆಗಳ ಮೋಕೆದಾರೆ ಮಾನ್ಯ ವಿನಯ್ ಕುಮಾರ್ ಸೊರಕಿರ್ನ ಗೌರವಾಧ್ಯಕ್ಷತೆ ನಂಗೆ ಮಾತ ಮಾರ್ಗದರ್ಶನ ಕೊರ್ಪುನ ನಮ್ಮ ನಾಯಕರಾಯನ ನಮ್ಮ ಪ್ರೀತಿದ ಸಹೋದರಿ ಸನ್ಮಾನ್ಯ ಚಂದ್ರ ಶೆಟ್ಟರ್ನ ಗುರುಕಾರ್ ಮೇಡೆ ಮಾತ ಕಂಬಳದ ಪ್ರೇಮಿಲಿನ ಪದಾಧಿಕಾರಿಲಿನ ಮಾತ ಒತ್ತಾಸೆಡೆ ನಡತೊಂದುಪ್ಪುನ ಕಂಬಳ ಕೂಟೋಣಿ ಅವು ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟ ಪಣಿಯರೆ ನಂಗೆ ಮಾತೆರೆಗಳ ಪೆರ್ಮೆ ಒಂದುಪ್ಪುಂಡು ಬತ್ತನ ಮಾತೆರೆಗಳ ಬಿನ್ನೆರೆಗೆ ಮಿತ್ತ ಚಾವಡಿತ್ತಿನ ಬಿನ್ನೆರೆಗೆ ಸೇರ್ದಿ ಸಮಸ್ತ ಕಂಬಳಾಭಿಮಾನಿ ಪ್ರೇಕ್ಷಕರಿಗೆ ಇರಲಿ ನಿಜಮಾಂಟನಕಲಿ ಮಾತೆರೆಗಳ ಒಂಜೇ ಪೊರ್ಲುದ ಪಾತೆರಡು ಇನಿ ಎದ್ಕೊನೆರೊಳ್ಳೆರು ಕಂಬಳದ ನಮ್ಮ ಮಾತಿನಲ್ಲ ಮೋಕೆದ ಸಹೋದರ ಸಮಾನರಾಯಿನ ಗುರ್ಕಾರ್ ಎನ್ ಚಂದ್ರ ಶೆಟ್ರು ಸ್ವಾಗತದ ಪಾತೆರ ಪಾತೆರಡು ಬಂದಾರೆ ಪ್ರೀತಿಡು ವೇದಿಕೆಗೆ ಎತ್ತೊಂದುಲ್ಲೆ. 33ನೇ ವರ್ಷದ ಪುತ್ತೂರದ ಮಾಲಿಂಗೇಶ್ವರ ದೇವರಮ್ಮಾರು ಕಂಡೋಡು ನರಪುಣಂಚಿನ ಕೋಟಿ ಚೆನ್ನಯ್ಯ ಕಂಬಳ ಕೂಟದ 33ನೇ ವರ್ಷದ ಈ ಸಭಾವೇದಿಕೆ ಡಿಪ್ಪುನ ಮಾತ ಗಣ್ಯರೇ, ಪುತ್ತೂರು ಕೋಟಿ ಚೆನ್ನಯ್ಯ ಕಂಬಳ ಬಂಡ ಮಾಲಿಂಗೇಶ್ವರ ದೇವರನ ಬಾಕಿಮಾರ ಗದ್ದೆ ನಡಪುಣಂಚಿನ ಕಂಬಳ. ಈ ಕಂಬಳಗೆ ನಮ್ಮ ಮಾಲಿಂಗೇಶ್ವರ ದೇವರನ ಸಂಪೂರ್ಣ ಆಶೀರ್ವಾದವನ್ನು ನಟ್ಟೊಂದು ಸಂಪೂರ್ಣ ಆಶೀರ್ವಾದ ಉಂಡು ತಿಳಿಯೋದೆ ಪುತ್ತೂರು ಮಾಲಿಂಗೇಶ್ವರನ ಕರಿನ 32 ವರ್ಷಕ್ಕೂ ತುಂಬು ವಿನಯ್ ಕುಮಾರ್ ಸೊರಕೆ ಪುತ್ತೂರು ಶಾಸಕರಾದಿಪ್ಪನಗ ಎನ್ನ ಆತ್ಮೀಯರಾಯಿನ ದಿವಂಗತ ಕೀರ್ತಿಶೇಷ ಜಯಂತ್ ರೈಕ್ಲು ಬುಕ್ಕ ಪಟಂದ ಬೆಟ್ಟು ದಿವಾಕರ್ ರೈಕ್ಲ ನೇತೃತ್ವಡು 32 ವರ್ಷಕ್ಕೂ ತುಂಬ ನಡತ ಈ ಕಂಬಳಕೂಟ. ಆ ಕಂಬಳಕೂಟಡು ನಮ್ಮ ಕೆಲವು ಹಿರಿಯರ್ನಗಲ್ ನಮ್ಮೊಟ್ಟಿಗೆ ಇತ್ತೇರು ಇತ್ತೆ ಕೆಲವೇ ಜನ ಈ ಕೆಲವು ಜನ ಇದ್ದೀರು ಅಗಲ್ನ ಒಂದು ಆದರ್ಶ ನಮ್ಮ ಉಂಡು ಅಗಲ್ನ ಈ ಆದರ್ಶದ ಒಂದು ನಮ್ಮ ಈ 32 ವರ್ಷ ಈ ಕೂಟನ್ನು ನಡ್ತ 10ನೇ ವರ್ಷಡು ದಿವಂಗತ ಅಣ್ಣೆ ಮುತ್ತಪ್ರಯ್ಯನ ಒಂಜಿ ಸಾರಥ್ಯಡು ಪುತ್ತೂರ್ದ ಕಂಬಳ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡು ಒಂಜಿ ಭಾರಿ ವಿಜೃಂಭಣೆ ನಡತೊಂದಿತ್ತು ಕಂಬಳ ಪುತ್ತೂರ್ದ ಕಂಬಳ ಪಂಡ 10ನೇ ವರ್ಷಡು ಒಂಜಿ ಪಾವನ ಇತ್ತನ ಬಂಗಾರ ರಡ್ಡು ಪಾವನ ಮಲ್ತನೆ ಎಂಕ್ಲು ಪುತ್ತೂರ್ದಾಗ್ಲು ಐಡುದಕ್ಕ ಅಣ್ಣೆ ಮುತ್ತಪ್ರೈಕಲ್ನ ನಾಯಕತ್ವಡು ಕುಡು ಕೋರ್ಪಣ ಕಾರ್ಯಕ್ರಮ ಮಲ್ತನು ಅರಿತ ಮುಡಿ ಕೋರ್ಪಣ ಕಾರ್ಯಕ್ರಮ ಮಲ್ತನು ಆಯಾತ್ ಹೊಸ ಹೊಸ ಕಂಬಳದ ಗೋಣೇರ್ನ ಯಜಮಾನಗಳಿಗೆ ಪ್ರೋತ್ಸಾಹ ಕೊರ್ಪಣ ಕೆಲಸನು ಅಣ್ಣೆ ಮುತ್ತಪ್ರೈ ಮಲ್ತೇರು. ಈ ಕಂಬಳ ಕೂಟ ಈತು ಪೊರ್ಲುಡು ವಿಜೃಂಭಣೆ ನಡಪ್ಯಾರ ಮಾಲಿಂಗೇಶ್ವರ ದೇವೇರ್ನ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ವೀರೇಂದ್ರ ಹೆಗ್ಡೇರ್ನ ಬುಕ್ಕ ಕಾಣತೂರದ ದೇವಸ್ಥಾನದ ಆಡಳಿತ ಮಂಡಳಿದಾಗಲ್ನ ನಮ್ಮ ಮಾತ ಉಲ್ಲಾಲ್ತಿ ಅಪ್ಪನ ಪೂರಾ ಜನ ಪೂರಾ ದೇವೇರ್ನ ಆಶೀರ್ವಾದಡು ಈ ಕಂಬಳ 32 ವರ್ಷ ನಡತನು. ಈ ಕಂಬಳ ನಮ್ಮ ಒಂಜಿ 4-5 ವರ್ಷಕ್ಕೂ ದುಂಬು ಒಂಜಿ ಕಂಬಳಡು ಟ್ರೋಫಿ ಕೊರ್ಪುಣಕ್ಕೆ ಒಂಜಿ ಕಾರ್ಯಕ್ರಮನು ನಮ್ಮ ಆತ್ಮೀಯರಾಯಿನ ಸ್ಪೋರ್ಟ್ಸ್ ವರ್ಲ್ಡ್ದ ರಜಾಕೇರ್ ಮಲ್ತೇರು. ಐದು ಬೊಕ್ಕ ಕರ್ನ ವರ್ಷ ನಮ್ಮ ಉಪ್ಪಿನಂಗಡಿದ ಕಾಲೇಜ್ದ ಪಿ ಡಿ ಪ್ರವೀಣ್ ಕುಮಾರ್ ಎನ್ನಡ ಬತ್ತದು ಒಂಜಿ ಕೆಸರುಗದ್ದೆ ಓಟ ಮಲ್ಪುಗ ಅವುಲ ಕಂಬ್ಳಗ್ಲ ಇಕ್ಕಲ ಬಾರಿ ಅವಿನಾಭಾವ ಸಂಬಂಧ ಉಂಡು. ಯಾನ ಅಪಗ ಅರೆಡ ಪಂಡೆ ಕಂಬ್ಳ ಕೂಟಗು ದಾಲ ತೊಂದರೆ ಆಪುಂಡ ಕಂಬ್ಳ ದುಂಬೆ ಲೇಟ್ ಆಪುಣೊಂದು ಬಾರಿ ಕಂಪ್ಲೇಂಟ್ ಉಂಡು. ಅಂಚಾದಿಪ್ಪನಗ ಯಾನು ಕಡಂಬೆರಡ ರಾಜೀವ್ ಶೆಟ್ಟೆಡ ವಿಜಯಕುಮಾರ್ ಕಂಗಿನ ಮನೆಡ ಮುಗ್ಲಿಡೊಂಜಿ ಉಂದು ಮಲ್ಪಲಿ ಡಿಸ್ಕಸ್ ಮಲ್ಪಲೆ ಕಡಂಬೇರು ಬೇರು ಪಂಡಿಪೆಟ್ಟಿಗೆ ಅರೆ ಬಾರಿ ಖುಷಿ ಆಂಡ್. ಯಾನೊಂದುವೆ ಕೆಲಸನ ಮಲ್ತೊಂದುಲ್ಲೆ ಕಾರ್ಕಳ ಮಿಯಾರ್ಡ್ ಅಕಾಡೆಮಿ ಮಲ್ತದು ಜವನರಿಗೆ ಟ್ರೈನಿಂಗ್ ಕೊರೊಂದುಲ್ಲೆ ಉಂದು ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲಾರು. ಆಂಡ ಕಂಬ್ಳಗ್ ದಾಲ ತೊಂದರೆ ಯಾರ ಪಂಡಿತ್ತೇರಿ. ಆಂಡ ಪ್ರವೀಣೇರು ಪಂತೇರು ಯಾನು ದಾಲ ತೊಂದರೆ ಒಂದು ಲೆಕ್ಕ ಈ ಒಂಜಿ ಪಂದ್ಯಾಟ ಮಲ್ಪ ಎಂದು ಪಂಡಿತ್ತೇರು. ಐನು ಮಲ್ತದಲಾ ತೋಯ್ಪಾದೇರು. ಈ ವರ್ಷ ಒಂಜಿ ಪೊತತ್ತಾರು ಕಾರ್ಯಕ್ರಮ ಪಂಡೇರು ಎನ್ಮ ಟೀಮ್ದ ರಿಲೇ ಮಲ್ಪುಗ ಐಟ್ಲ ದಾಲ ತೊಂದರೆ ಆವಂದ ಲೆಕ್ಕ ಮಲ್ಪ ಅಂದು ಲಾ ಎಂಕಲ್ ಒತ್ತೊಂಡದಯ ಪಂಡ ಲಾಸ್ಟ್ ಟೈಮ್ ಆರು ದಾಲ ತೊಂದರೆ ಆತಜಿ. 106 ಜನ ಕಾಂಪಿಟೇಟರ್ ನಗಲಿತ್ತೇರು. 14 ನಿಮಿಷಡು ಆ ನನ್ನ ಕಾಂಪಿಟೇಷನ್ ಮುಗಿತೇರು. ಅಂಚನೆ ಈ ವರ್ಷ ಪೊತತ್ತಾದ ರಿಲೇ ಫೈನಲ್ ಬತ್ತದ ಟೀಮ್ ರಡ್ಲ ಕೆಸರುಗದ್ದೆಲ ರಿಲೇ ಟೀಮ್ಲ ಫೈನಲ್ದ ಮ್ಯಾಚ್ ಆಯರ ಉಂಡು. ಈ ಇದು ದಾಯ ಪನ್ಪೆ ಪಂಡ ಪೊಸ ಪೊಸತ್ತು ಒಂಜಿ ನಮ್ಮ ಈ ಕಾರ್ಯಕ್ರಮలను ಈ ಜಾನಪದ ಕ್ರೀಡೆ ಕಂಬಳಡ ಮಲ್ತದು ನಮ್ಮ ತೊಯ್ಪಾದ ಐಕ್ ನಮ್ಮ ಪುತ್ತೂರ್ದ ಮಾತ ಜನಕಲ್ನ ಮಾತ ಧರ್ಮದಗಲು ಮಾತೆರ್ಲ ಸಹಕಾರ ಕೊರ್ತು ಈ ಕಂಬಳ ನಡತೊಂದುಂಡು. ಈ ಕಂಬಳ ಕೂಟ 32ನೇ 33ನೇ ವರ್ಷದ ಕಂಬಳ ಬುಲ್ಪುಗು ಪೂರ ಧಾರ್ಮಿಕ ಕಾರ್ಯಕ್ರಮಗಳು ಪೂರ ಅದು ಕಾಂಡೆ 10 ಗಂಟೆ 10:30 ಗಂಟೆಗೆ ನಮ್ಮ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಲ ನಮ್ಮ ಈ ನೆತ್ತ ಎಂಕಲ ಕಂಬಳ ಸಮಿತಿದ ಕೋಶಾಧಿಕಾರಿಲೈನ ಪಂಜುಗುಡ್ಡೆ ಈಶ್ವರ ಭಟ್ಟನ ಅಮೃತ ಹಸ್ತೋಡು ಒಂದು ಬುಲ್ಪುಗು ಉದಿಪನ ಆಂಡು ಸವಣೂರು ಸೀತಾರಾಮ ಯಾನು ಈ ನನ್ನ ಕಂಬಳದ ಜವಾಬ್ದಾರಿ ದೆತ್ತೊಂದು ನಡೆದುಕ ಆರು ಪ್ರತಿ ವರ್ಷಲ ಆರೇ ಈ ಸಭಾಧ್ಯಕ್ಷತೆ ವಹಿಸೊಂದಿತ್ತೇರು. ಬುಕ್ಕ ಮಾತ ಧಾರ್ಮಿಕ ಮುಖಂಡರನಗಲ್ನ ಮುಖಾಂತರ ಈ ಬುಲ್ಪದ ಕಾರ್ಯಕ್ರಮ ನಡತುಂಡು. ಈ ವರ್ಷ ಇತ್ತೆ ಬೈಯಾಗ ಸಭಾ ಕಾರ್ಯಕ್ರಮ ನಮ್ಮ ಈ ಇನ್ನಿತ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನನ ನಮ್ಮ ಪುತ್ತೂರದ ಜನಪ್ರಿಯ ಶಾಸಕಿ ಯುವಕಿ ಮಾಂತ ಜನಕಲ್ನ ಬಡವರ್ನ ಕಣ್ಣೀರು ಒರೆಸುನಂಚಿನ ಎನ್ನ ಸಹೋದರ ಸಮನಾಯನ ಅಶೋಕ್ ಕುಮಾರ್ ರೈಕ್ಲು ನಮ್ಮ ಈ ಸಭಾರಂಭದ ಅಧ್ಯಕ್ಷ ಸ್ಥಾನ ವಹಿಸೊಂದುಲ್ಲೇರು. ಅರೆಗೆ ಪುತ್ತೂರು ಕೋಟಿ ಚೆನ್ನಯ ಕಂಬಳ ಸಮಿತಿ ಮತ್ತು ಪೂರ ಕಂಬಳಾಭಿಮಾನಿನ ಪರವಾದ ಸ್ವಾಗತವನ್ನು ಪಂಡೊಂದುಲ್ಲೆ. ಎಂಕಲ್ನ ಕೋಟಿ ಚೆನ್ನಯ ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರು ಆರು ಪುತ್ತೂರು ಎಮ್ ಎಲ್ ಎ ಆದಿಪ್ಪುನಗ ಈ ಕೋಟಿ ಚೆನ್ನಯ ಕಂಬಳ ಪ್ರಾರಂಭ ಆನಗ ಯಾನು ವಿಜಯ ಬ್ಯಾಂಕ್ ಬ್ಯಾಂಗ್ಳೂರು ಬೇಲೆ ಇರುತ್ತೆ. ಯಾನು ಬೇಲೆ ಸೇರಿರಲ್ಲ ಕಾರಣ ವಿನಯ್ ಕುಮಾರ್ ಸೊರಕೆ ಆನೇಡ್ದು ಇನಿಮುಟ್ಟ ಆರ್ನ ಒಟ್ಟಿಗೆನೆ ಉಲ್ಲೇನು ಅಂಚ ಆರು ಕಂಬಳ ಪ್ರಾರಂಭ ಮಲ್ಪನಗ ಜಯಂತ್ ಕುಮಾರ್ ರೈ, ದಿವಾಕರ್ ರೈ, ಲೂಯಿಸೇರು, ಎಲಿಕ್ಕ ಜಯರಾಜೇರು, ಶ್ರೀಪತಿ ಆರಿಗೇರು, ಸುಂದರೇ ಸತ್ತಾಜೆ, ಮಾಣಿಕ್ಯರಾಜು ಪಡಿವಾಲ್, ದಿವಂಗತ ಸುಳ್ಯದ ವಿಜಯ ರೈ, ಮಂಜುನಾಥ್ ಶೆಟ್ಟರ್, ಡಿ ಎಫ್ ಮುಗಲು ಪೂರ ನಾವು ಕಪಕ ಸಹಕಾರ ಕೊಡ್ತಾರೆ ಆ ಪೊರ್ತುಗು ಅಗಲು ಪೂರ ನಮ್ಮೊಟ್ಟಿಗೆ ಇಜ್ಜೇರು. ಅಲ್ಲ ಈ ಅಗಲ್ನ ಪೂರ ಒಂಜಿ ಆದರ್ಶನ ಪತ್ತೊಂದು ನಮ್ಮ ಇನಿಮುಟ್ಟಲ ನಮ್ಮ ಕಂಬಳ ಸಮಿತಿಯ ಮಾತ ಪದಾಧಿಕಾರಿನ ಮುಖಾಂತರ ನಮ್ಮ ಈ ಕಂಬಳ ಕೂಟನ ಮಲ್ತೊಂದುಲ್ಲ. ಈ ಕಂಬಳ ಕೂಟ ಪ್ರಾರಂಭ ಆದ ಕಾರಣ ವಿನಯ್ ಕುಮಾರ್ ಸೊರಕೆ ಆರು ಈತು ವರ್ಷಲ ಆರು ನಮ್ಮ ಕಂಬಳ ಕೂಟದ ಗೌರವಾಧ್ಯಕ್ಷರಾದುಲ್ಲೇರು. ಎಂಕ್ಲಿಗೊಂಜಿ ಆರು ಪನೇರ ಪನ್ಪೇರಿ ಅಂದಾಲ ಇನ್ವಾಲ್ವ್ಮೆಂಟ್ ಇಜ್ಜಿ ಎಂಕ್ಲಿಗೊಂಜಿ ಒಂಜಿ ಆದರ್ಶ ದಯ ಪಂಡ ಆರು ಕಂಬಳ ಕೂಟ ಮಲ್ತನಾರು ಮುಲ್ಪ ಪ್ರಾರಂಭ ಮಲ್ತನಾರು. ಐದುಕ್ಕ ಪೂರ ಕಂಬಳ ಐನ ಐದು ಬುಕ್ಕ ಉಪ್ಪಿನಂಗಡಿದ ಕಂಬಳ ಒಂಜಿ ಅವನಿತ್ತನು ಉಪ್ಪಿನಂಗಡಿದ ಕಂಬಳ ಉಂತುನೇನು ಅಶೋಕ್ ರೈಕ್ಲು ಪೋದು ಐನ ಹಿಡ್ದು ಈತ ನಡತೊಂದುಂಡು ಆ ಕಂಬಳ. ಅಂಚನೆ ಆರೆ ಇತ್ತೆ ರಡ್ಡು ಕಂಬಳ ಉಂಡು ಅಶೋಕ್ ರೈಕ್ಲಿ ಪುತ್ತೂರ್ಲ ಉಪ್ಪಿನಂಗಡ್ಲ. ಈ ಕಂಬಳ ಕೂಟದ ಗೌರವಾಧ್ಯಕ್ಷರಾಯನ ವಿನಯ್ ಕುಮಾರ್ ಸೊರಕೆಗೆ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೋರಿ ಹಿರಿಯರಾಯನ ಶ್ರೀಮತಿ ಶಕುಂತಲಾ ಶೆಟ್ಟರ್ ಆರ್ಲ ಎಮ್ ಎಲ್ ಎ ಆದ ನಮ್ಮ ಒಂಜಿ ಗೌರವ ಸಲಹೆಗಾರರಾದ ನಮ್ಮ ಕಂಬಳದ ಕೋಟಿ ಜನ ಕಂಬಳಗೂ ಸಂಪೂರ್ಣ ಸಹಕಾರ ಕೊಡ್ತೇರು. ಆರೇಗಲ ಕಂಬಳ ಸಮಿತಿಯ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತವನ್ನು ಬಯಸೊಂದುಲ್ಲೆ. ಬುಕ್ಕರಿ ಕಂಬಳ ಒಂಜಿ ಟೈಮ್ ಕಂಬಳ ಕೆಲವು ಜನತ ಬಾಯಿಡು ಬತ್ತನ ನನ್ನ ಕಂಬಳ ಪುತ್ತೂರದ ಕಂಬಳ ಎಂಚ ಆಪುಂಡು ಆ ಪೊರ್ತುಗು ನಮಗ ಸಂಪೂರ್ಣ ಯಾ ನಮ್ಮ ಮಲ್ಪುಗ ಕಂಬಳ ಉಂತಾಯರ ಸಂಪೂರ್ಣ ಸಹಕಾರ ಕೊರ್ನಾರು ಉಮೇಶ್ ನಾಡಾಜೆ ಎನ್ನ ಬಾರಿ ಆತ್ಮೀಯರು. ಆರೇಗಲ ಕಂಬಳ ಸಮಿತಿಯ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ. ಕನಪಲ ಎಡ್ಡಬಲ ಪೂರ ತಯಾರು ಲೇರು. ಬುಕ್ಕರಿ ಬ್ಯಾಂಕ್ ಆಫ್ ಬರೋಡದ assistant general manager deputy regional manager ಆಯಿನ ಅಮಿತ್ ಶೆಟ್ಟಿ ನಮಕ್ಕೊಂಜಿ ಪ್ರೋತ್ಸಾಹ ಕೊರ್ಪುನಂಚಿನ ಯಾನು ಬ್ಯಾಂಕ್ ಡೆ ಬೇಲೆ ಮಲ್ತೊಂದಿತ್ತೆ ಬ್ಯಾಂಕ್ ಆಫ್ ಬರೋಡಾಡ್ ಅಪಗಲ ಯಾನು ನೆತ್ತ ಅಧ್ಯಕ್ಷ ಆದಿತ್ತೆ ಅಪಗ ನಮಕ್ ಸಹಕಾರ ಕೊರೋ ಇತ್ತೇರು ಅಂಚ ಇತ್ತೆ ಅಮಿತ್ ಶೆಟ್ಟಿ ಕರ್ನ ವರ್ಷ ಇದೇ ಬತ್ತೇರು ಆರ್ಲ ವೇದಿಕೆ ಆರೆಗಳ ಕಮಲ ಸಮಿತ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಂಡೊಂದುಲ್ಲೆ. ಬುಕ್ಕರಿ ಇಂಥ ಕ್ರಾಸ್ ಕಂಟ್ರಿ ನೆತ್ತ ರಿಲೇ ಓಟದ ಒರಿ ಅತಿಥಿ Jitendra Shet joint director sports ನೆತ್ತ ಆರ್ಲ ವೇದಿಕೆ ಆರೆಗಳ ಸ್ವಾಗತ ಪಂಡೊಂದುಲ್ಲೆ. ನಮ್ಮ ಇನಿ ಸನ್ಮಾನ ಸ್ವೀಕಾರ ಉಡುಪಿ ಬ್ರಹ್ಮಗಿರಿ ಗಣನಾಥ ಹೆಗಡೆಯರನ್ನ ಬಲದಲ್ಲಿ ಚಾನ್ಸ್ ತರಲು ಹಿರಿಯ ಸಾಹಿತಿ ಉಡುಪಿ ಬ್ರಹ್ಮಗಿರಿ ಗಣನಾಥ ಪ್ರೊಫೆಸರ್ ಆದಿತ್ರ ನರೇಂದ್ರ ರೈ ದೇರ್ಲ ಆರೆ ನಮ್ಮ ನಮ್ಮ ಇನಿ ಕೋಟಿ ಚೆನ್ನಯ ಕಮಲ ಸಮಿತಿ ಸನ್ಮಾನ ಸ್ವೀಕಾರ ಆರೆಗಳ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ. ಕಾಂಡೆ ಹಲೋ ಈ ಕಂಬಳಕೂಟನ ಉದಿಪನ ಮಲ್ತನಂಚನ ಎನ್ನ ಆತ್ಮೀಯರಾಯನ ಮಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಾಯನ ಪಂಜುಗುಟ್ಟೆ ಈಶ್ವರ ಭಟ್ರು ಆರೆಗಳ ನಮ್ಮ ಕಮಲ ಸಮಿತಿಯ ಪರವಾದ ಪುರ್ತಾಣ ಬತ್ತದು ಅಂತದು ಕನಪಲ ಎಡ್ಡಬಲ ಇದಕ್ಕಲು ಹಿರಿಯರಾಯನ ಪುಣಚದ ಮೈತಮರದ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಆರೆಗಳ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ. ಎನ್ನ ಆತ್ಮೀಯರಾಯನ ಕೇಶವೇರು ಕಿರಣ್ ಎಂಟರ್ಪ್ರೈಸ್ ಕೇಶವೇರು ಆರೆಗಳ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಣ್ಣೊಂದುಲ್ಲೆ. ಆತ್ಮೀಯರಾಯನ ಮಾಜಿ ಜಿಲ್ಲಾ ಪರಿಷತ್ ಸದಸ್ಯರಾಯನ ಎಂ ಎಸ್ ಮಹಮ್ಮದ್ ಆರೆಗಳ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಕರೆಕ್ಟ್. ಬೈತಡ್ಕ ಚೀನಪ್ಪ ಗೌಡರು ವಕೀಲರು ಆರೆಗಳ ಸ್ವಾಗತ. ಕೂಡ್ಲೆ ಬರಡು ಪದ್ಮನಾಭ ಪೂಜಾರಿ ವಿಟ್ಲ ಬ್ಲಾಕ್ ಅಧ್ಯಕ್ಷರಾಯನ ಪದ್ಮನಾಭ ಪೂಜಾರಿ ಆರೆಗಳ ಸ್ವಾಗತ. ಎನ್ನ ಬಾರಿ ಆತ್ಮೀ ಕೊಡಗು ಡಿಸ್ಟಿಕ್ದ ಬಂಟರ ಸಂಘದ ಅಧ್ಯಕ್ಷರಾಯನ ಜಗದೀಶ್ ರೈಕಲುಳ್ಳೇರು ಆರೆಗಳ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತವನ್ನು ಪಂಡೊಂದುಲ್ಲೆ. ರೈ ಎಸ್ಟೇಟ್ ಎಜುಕೇಶನ್ ಟ್ರಸ್ಟ್ ಅಧ್ಯಕ್ಷರಾಯನ ಸುದೇಶ್ ಶೆಟ್ಟಿ ಕಾರ್ಯಾಧ್ಯಕ್ಷರುಳ್ಳೇರು ಆರ್ಯಗಳ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಂಡೊಂದುಲ್ಲೆ. ಆರ್ಯಾಪುದ ಸಿ ಎ ಬ್ಯಾಂಕ್ದ ಅಧ್ಯಕ್ಷರಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲಾ ಗ್ರಾಮಾಂತರ ಪ್ರಚಾರ ಸಮಿತಿ ಅಧ್ಯಕ್ಷರಾಯನ ಮೊಹಮ್ಮದ್ ಅಲಿ ಆರ್ಯಗಳ ಸ್ವಾಗತ ಪಂಡೊಂದುಲ್ಲೆ. ಡ್ಯಾಶ್ ಮಾರ್ಕೆಟಿಂಗ್ ಕೂಡದ ಸದಸ್ಯರ್ಲಾಯನ ನಿಯಾಲ್ ಪಿ ಶೆಟ್ಟಿ ಉಳ್ಳೇರು ಆರ್ಯಗಳ ಸ್ವಾಗತ. ರಾಜ್ ಬೋರ್ವೆಲ್ಸ್ ರಾಜ್ ಬೋರ್ವೆಲ್ಸ್ the Krishnaraj ಭಟ್ರು ಉಳ್ಳೇರು ಆರ್ಯಗಳ ಸ್ವಾಗತ ಪಂಡೊಂದುಲ್ಲೆ. ವಿದ್ಯಾಧರ್ ಜೈನ್ ಉಪ್ಪಿನಂಗಡಿ ಆರ್ಯಗಳ ಸ್ವಾಗತ. ಹಲೋ ಇನ್ನು ನಮ್ಮ ನಮ್ಮ ನೋಡ ಸನ್ಮಾನ ಪಡೆಯರ್ ಇಪ್ಪುನಂಚನ ಕೆ ಎಸ್ ಚಂದ್ರಶೇಖರ್ ಅಮ್ಮಿಯನ್ನೆ ಯಾನು ಕಾಲೇಜು ಪೋನಾಗ ಹಿಡ್ದು ಆರನ ಪರಿಚಯ ಉಂಡು ಎಂಕ್ ಆಂಡ 32 ವರ್ಷ 32 ವರ್ಷಲ ನಮ್ಮ ಈ ಕೋಟಿ ಚೆನ್ನಯ ಕಂಬಳ ಸಮಿತಿಗೆ ಬತ್ತದು ಆರು ಪಾಲು ಪಡೆ ಹೊಂದಿತ್ತೇರು. ಇತ್ತು ಇತ್ತೀಚಿನ ದಿನಟ್ಟು ಆರೆ ಒಂಚೂರು ಹುಷಾರಿಜ್ಜಿ ಆಂಡ ಯಾನ್ ಆರೆ ಪೋದು ಇಲ್ಲ ಪೋದು ಕೇಂಡೆ ಏರ ಪಂಡೇರು ಅರೆ ಹುಷಾರಿಜ್ಜಿಂದ ಇಲ್ಲ ಪೋತುನ ಒಂಚೂರು ಹುಷಾರಾದಿತ್ತೇರು. ಅಂಚೆ ಯಾನ ಪಂಡೆ ಇರೇಕ್ 33ನೇ ವರ್ಷೋಡು ಇರೇಕ್ ನಮ್ಮ ಕೋಟಿ ಚೆನ್ನಯ್ಯ ಒಂದು ಸನ್ಮಾನ ಮಲ್ಪ ಇರ ಬರೋಡು ಒಂದು ಆರು ಯಾನು ಹುಷಾರಿತನ ಬರ್ಪೇವಂತೇರಿ ಇನಿ ಬತ್ತೇರು ಆರೆಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತವನ್ನು ಪಂಡೊಂದುಲ್ಲೆ. ಪ್ರಚಾರ ಸಮಿತಿದ ರಾಜ್ಯ ಉಪಾಧ್ಯಕ್ಷರ್ಲಾಯಿನ ಮುನೀರ್ ಜನ್ಸಾಲೆ ವೇದಿಕೆ ಉಳ್ಳೇರು ಆರೆಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತವನ್ನು ಪಂಡೊಂದುಲ್ಲೆ. ಹಲೋ ದಾದಾ ಕತೆ ದಾದಾ ವೇದಿಕೆ ರೀತಿನ ಭಾರ್ಯಾತ್ ಗಣ್ಯರು ಉಳ್ಳೇರು ವೇದಿಕೆ ಅಣ್ಣ ಒಂಜೇ ಜತೆನಾ ದಿಂಜ ಜನದ ಪುದಾರ ಪಣೇರ ಪೊಂಡ ದಿಂಜ ಪೊರ್ತಾಪಣು ತುಂಬೆ ಲೇಟ್ ಆತನ ಜನಕ್ಲು ವೇದಿಕೆ ಹಿಡಿತನ ಗಣ್ಯರು ಪಂಡೊಂದುಲ್ಲೇರು ಎಕ್ಸಿಕ್ಯೂಟಿವ್ ಆಫೀಸರ್ ಆಯಿನ ನವೀನ್ ಭಂಡಾರ್ಲು ಉಳ್ಳೇರು ವೇದಿಕೆ ಆರೆಗಲ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತನ ಪಂಡೊಂದುಲ್ಲೆ ನಮ್ಮ ಕಂಬಳಗ್ ಬತ್ತನ ಪೂರ ಕಂಬಳ ಅಭಿಮಾನಿ ಗೋಣೇರ್ನ ಯಜಮಾನರಾಗ್ಲಿ ಗೋಣೆ ಕಂಬಳದ ಓಟಗಾರರು ಪತ್ರಿಕಾ ಮಾಧ್ಯಮದಾಗಲಿ ದೃಶ್ಯ ಮಾಧ್ಯಮದಾಗಲಿ ಮಾಂತೆರ್ಲ ಇನಿ ನಂದಳಿಕೆ ಸ್ವೀಕಾರ ಮಲ್ಪೆರ ಶ್ರೀಕಾಂತ ಭಟ್ರನ ಬಲ್ಲದ ಮಲ್ಲ ಮೂಜನೇ ನಂಬರ್ದ ಚಾನ್ಸ್ ದೇರ್ಲು ನಂದಳಿಕೆ ಸಿ ಕುಮಾರ್ ಪೆರ್ನಾಜೆ ಅಬೂಬಕರ್ ಮುಲಾರ್ ವಿದ್ಯುತ್ ಸುಬ್ರಹ್ಮಣ್ಯ 13:50 ಮಂಜುಳಾ ಸುಬ್ರಹ್ಮಣ್ಯ ಮುಗುಲೆಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಂಡೊಂದುಲ್ಲೆ. ಹಲೋ ನನ್ನದಾದ ಅಕ್ಲು ಬೊಕ್ಕ ಬರಡು ಪುರುಸೋತ್ ಅಕ್ಲ ಪುರುಸೋತ್ ಬೊಕ್ಕ ತುಮಕೂರು ಬಾರಿ ದೂರದು ನಮ್ಮ ಕಂಬಳ ಕೂಟಕ್ಕೆ ಬತ್ತಿದ್ದೀರಿ. ತುಮಕೂರುದು ಆಲ್ ಇಂಡಿಯಾ ಮಹಿಳಾ ಕಾಂಗ್ರೆಸ್ the observer Roopatara D ಆರೆಗ್ಲ ಪುತ್ತೂರು ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಂಡೊಂದುಲ್ಲೆ. ತಯಾರ ಆಯರ ನಮ್ಮ ಬಾರಿ ದೂರದ್ದು ನಮ್ಮ ಕಮಲದ ನೆಕ್ ಒಂದು ಗೆಸ್ಟ್ ಜಿತೇಂದ್ರ ಶೆಟ್ಟಿ ಜಾಯಿಂಟ್ ಡೈರೆಕ್ಟರ್ ಆರೆಗ್ಲ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತವನ್ನು. ನಮ್ಮ ಕಂಬಳ ಕೂಟಗೂ ಭಾರ್ಯಾತು ಜನ ಎಂಕ್ ಫೋನ್ ಮಲ್ತು ಪಂಡೇರು. ಬಿಗ್ ಬಾಸ್ the runner ಆಯಿನ ರಕ್ಷಿತಾ ಶೆಟ್ಟಿ ಒಂಜಿ ತರ್ಪೋಡು ನಿಕ್ಲಿ ಮಾಂತೆರ್ಲ ಏತೋ ಜನ ಫೋನ್ ಮಲ್ತು ಪಂಡೇರು. ಹಾಗೂ ರಿಲೇ ಬೇತೆ ಬೇತೆ ಜನಟ ಪಂಡದಿತ್ತೆ ಅಂಡ ನಮ್ಮ ಉಪ್ಪಿನಂಗಡಿ ಹರೀಶ್ ಶೆಟ್ಟಿ ಫಾಲೋ ಅಪ್ ಮಲ್ತದು ಇತ್ತೆ ಬರೋಂದುಲ್ಲೇರು ವಾನ್ the way ಇತ್ತೆ ಒಂಜಿ ಕಾಲು ಗಂಟೆ ಬರೋದಿಲ್ಲ ನಮ್ಮ ಬಿಗ್ ಬಾಸ್ ರನ್ನರ್ ಆಲೆಗಳ ಅಲ್ಲ ಅನುಪಸ್ಥಿತಿ ಸ್ವಾಗತ ಏರನಾಲ ಬುಡ್ದು ಪೋದಿತ್ತಿನ ಕಮ್ಮೆ ಕೊರಡು ಪಂಡದು ಮಾತ ಬತ್ತನ ಕಂಬಳಾಭಿಮಾನಿಗೆ ಕಂಬಳ ಸಮಿತಿ ಪರವಾದ ಸಂಪೂರ್ಣ ಸ್ವಾಗತವನ್ನು ಪಂಡದು ಎನ್ನ ಸ್ವಾಗತ ಉಂಟಬೆ. ರಿಲೇಗಾಗಿ ಕೂಡ ಇದು ಫೈನಲ್ ಕರೆ. ಕಂಬಳ ಕಡಿಮೆ ಬರಬೇಕು. ಕಂಬಳ ಬತ್ತನಾಯಗೆ ಬೆಲ್ಲ ನೀರು ಇತ್ತನಾಯಗೆ ಎಲಿಯ ಗಂಜಾಲ ಮಲ್ಲೆಜ್ಜಿ ಬತ್ ಯಾನೆ ಒರಿಯನ್ನ ಮರೆತು ಪೋಯೆ ಸುಜೀತ್ ಶೆಟ್ಟಿ ದುಬೈ ಅಯ್ಯ ಮುನಾಡಿ ಫೋನ್ ಮಲ್ತೊಂದಿದ್ದೆ ಏನು ಬರ್ಪೆ ಬರ್ಪೆ ಇನಿ ಕಾಂಡೆ ಫೋನ್ ಮಲ್ತಿ ಇನ್ ಬರ್ರೆ ಆಪು ಜಂಕ್ ಆಗ ಆಯನ ಅನುಪಸ್ಥಿತಿ ಆಯಲ ಒಂಜಿ ಕಂಬಳದ ದುಂಬು ಕೆಲವು ಅಪಸ್ವರ ಬಣ್ಣಾಗ ಆಯ ನೌಕಲ ಸಪೋರ್ಟ್ ಪಡೆದಿತ್ತಿ ಕಂಬಳ ಉಂತಾಯರ ಬಲ್ಲಿ ನಮ್ಮಲ ಉಲ್ಲ ಆಗಲ ಆಯನ ಅನುಪಸ್ಥಿತಿ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯನ ಸ್ವಾಗತನ ಪಣ್ಣೊಂದುಲ್ಲೆ. ಮುಕ್ಕೋರಿ ಎಂಕಲ ಕಂಬಳ ಮುಕ್ಕೋರಿ ಎನ್ನ ಭಾರಿ ಆತ್ಮೀಯರಾಯನ ಅಣ್ಣನ ಭಾರಿ ಮುಟ್ಟ ಇಪ್ಪನಾಗ ಆ ಪೊರ್ತುರ್ದೆ ನಮ್ಮ ಒಟ್ಟಿಗೆ ನಮಕ ಕಂಬಳಗ ಕಂಬಳ ಸಂಪೂರ್ಣ ಸಹಕಾರ ಕೊರ್ನಾರು ಇಳಂತಾಜ ಸಂತೋಷ್ ರೇಕ್ಲು ಅರ್ಲ ವೇದಿಕೆಡುಲ್ಲೇರು ಆರೇಗ್ಲ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯನ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೋರಿ ಬಿನ್ನೆ ಕಲೆಂಜ ವಿಶ್ವನಾಥ ರೇಕ್ಲು ವೇದಿಕೆ ಆರೇಗ್ಲ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯನ ಸ್ವಾಗತ ಪಣ್ಣೊಂದುಲ್ಲೆ. ವಿಲ್ಫ್ರೆಡ್ ಡಿಸೋಜರ್ಲ ನಮ್ಮ ಈ ಕಮಲ ಕೂಟೋಡು ಉಪಸ್ಥಿತರುಳ್ಳೇರು. ಬತ್ತನಾಯಗೆ ಬೆಲ್ಲ ನೀರು ಇತ್ತಿನಾಯಗ ತಿಳಿಯ ಗಂಜಾಲ ಮಲ್ಲೆಜ್ಜಿ ಬತ್ತನ ಬಾರಿ ಪೊರ್ಲುಡು ಚೀಪೆದ ಪಾತೆರಡು ಮೋಕೆಡು ಸ್ವಾಗತ ಮಲ್ತೊಂದು ಪುನಃ ಮಲ್ತೊಂದು ಇತ್ತಿನ ಮಲ್ತಿನ ನಮ್ಮ ಚಂದ್ರ ಶೆಟ್ಟಿಗಳ ಅಧ್ಯಕ್ಷರಿಗೆ ಅತ್ಯಂತ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತವನ್ನು ಬಯಸೊಂದು. ಕಂಬಳ ಪಣ್ಣಾಗ ಅವು ಪ್ರಾರಂಭ ಆತನೇ ವಿನಯನನ ಶಾಸಕತ್ವದ ಆ ಪೊರ್ತುಡು ಆ ಸಂದರ್ಭಡು ಒಂಜಿ ಜನಪದ ಕ್ರೀಡೆ ಬುಲೆದ ಬರೋಡು ಪನ್ಪುನ ದೃಷ್ಟಿಕೋನ ಒಂದು ಅಪಗದ ಯುವ ಸಂಘಟಕರಾಯಿನ ನಮ್ಮ ಮಾತಿನಲ ಕಣ್ಮಣಿ ಕೀರ್ತಿಶೇಷ ಜಯಂತ ರೈಕಲ್ನ ಸಹಕಾರವನ್ನು ಪಡೆಯೊಂದು ಸುರುವಾಯಿನ ಕಂಬಳ ಕೂಟ ಅವು ಪುತ್ತೂರ್ದ ಕೂಟ ಪನ್ಪುನ ಮೇಲ್ಮೇನ ಹೆಗ್ಗರ್ತೆನ ಪಡೆಯೊಂದು ಇನಿ ಮಾತಿನ ಶಾಸ್ತ್ರ ಲಕ್ಷಾಂತರ ಸಂಖ್ಯೆದ ಕಂಬಳ ಅಭಿಮಾನಿನ ಮುಖಾಂತರ ವಾರದ ಮೂರ್ದು ಬೈತು ಪ್ರಾಸ್ತಾವಿಕವಾದ ನಮ್ಮ ಮಾತೆರೆಗಳ ಆ ಪೊರ್ತುದ ವಿಚಾರಧಾರೆಯನ್ನು ಪಟ್ಟೊನೆರೊಳ್ಳೇರು ನಮ್ಮ ಕಂಬಳ ಕೂಟದ ಗೌರವ ಅಧ್ಯಕ್ಷರು ಸಂಸದರಾದ ಶಾಸಕರಾದ ಇತ್ತೆ ಕರ್ನಾಟಕ ರಾಜ್ಯ ಪ್ರಚಾರ ಸಮಿತಿ ಅಧ್ಯಕ್ಷರಾದ ಪುನಃ ನಮ್ಮನ್ನೇ ವಿನಯ ಕುಮಾರ್ ಸೊರಕೇರ್. ಒಂಚೂರು ಜಲ್ದಿ ಮಲ್ಪಲಿ ಜಲ್ದಿ ಮಲ್ಪಲಿ. ನೋಡಿ relay teams Alva's Moodbidri, S D Mujire, Saint Philomena Puttur, Endurance ಪ್ರಾರ್ಥನೆ athletic academy ಮಲ್ತೊಂದು. Mangalore, Udupi amateur athletic association, pride ಈ ಅಥ್ಲೆಟಿಕ್ ಸಭಾ ಅಕಾಡೆಮಿ ಕಾರ್ಯಕ್ರಮದ ಮೈಸೂರು, ಸಭಾಧ್ಯಕ್ಷರು DSS ವಹಿಸಿದ ಸ್ಪೋರ್ಟ್ಸ್ ನೆಚ್ಚಿನ ಹಾಸ್ಟೆಲ್ ಬ್ಯಾಂಗ್ಳೂರ್ ಹಾಗೂ ಕಂಬಳ ಅಕಾಡೆಮಿ. ನೋಡಿ, ಮತ್ತು ಎಂಟು ತಂಡಗಳು ಜೊತೆ ಜನಪ್ರಿಯ ಮಾಡ್ಕೊಳ್ಳಿ. ಶಾಸಕರ ಅಂಚಿನ ಇಂಡಿವಿಜುವಲ್ ಫೈನಲ್ ಆದ ಶ್ರೀಯುತ ಕೂಡಲೇ ರಿಲೇ ಅಶೋಕ್ ಫೈನಲ್ಸ್ ನಡೀತದೆ. ರೇಗ್ಲೆ, ಎಲ್ಲ ರಿಲೇ ಟೀಮ್ಸ್ ಬನ್ನಿ. ಮಾಜಿ ಶಾಸಕರಾದಿತ್ತನಂಚಿನ ಶ್ರೀಮತಿ ಶಕುಂತಲ ಶೆಟ್ರೆ, ಓಕೆ ಓಕೆ. ಅವೇ ರೀತಿಡೆ ಆತ್ಮೀಯರೇ, ಇದು ಶ್ರೀಯುತ ಉಮೇಶ್ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟದ ಫೈನಲ್ ಸ್ಪರ್ಧೆ. ಶ್ರೀಯುತ ಕೇಶವರೇ, ಒಂದನೇ ಸಾಲಿನಲ್ಲಿ ಚಂದ್ರಶೇಖರ್ ರೇ, ಆಯುಷ್ ಮಾರಪ್ಪಣ್ಣ, ದೇವಾಡಿಗ, ಎಂಡೂರೆನ್ಸ್ ಅಥ್ಲೆಟಿಕ್ ಅಕಾಡೆಮಿ ನರೇಂದ್ರ ಮ್ಯಾಂಗ್ಳೂರ್, ರೇ, ಕೈ ಎತ್ತಿ. ಈಶ್ವರ್ ಎರಡನೇ ಭಟ್ರೆ, ಸಾಲು Ankit Jogi, Udupi track and field. Amish ಮೂರನೇ ಶೆಟ್ರು, ಸಾಲು Ayush S Hidendra R, ಶೆಟ್ರು, DSS M S hostel ಮಾಮದರೆ, ಬ್ಯಾಂಗ್ಳೂರ್. ನಾಲ್ಕನೇ ಸೀನಪ್ಪ ಸಾಲಿನಲ್ಲಿ ಗೌಡ್ರು, ಯಶವಂತ್, ಪದ್ಮನಾಭ ಆರ್ಎಸ್ ಕಾಲೇಜ್ ಪೂಜಾರ್ಲು, ಬೆಂಗಳೂರು. ಅದೇ ಐದನೇ ಜಗದೀಶರೇ, ಸಾಲಿನಲ್ಲಿ ಮಂಜು ಎಂ ಅದೇ ಎಸ್ ರೀತಿ ಶ್ರೀಯುತ ಮೊಹಮ್ಮದ್ ಅಲಿಯರೇ, ಶ್ರೀಯುತ ಮುನೀರ್ ನರಸಾಲ್ರೆ, ಎಸ್ಎಸ್ ಹಾಸ್ಟೆಲ್ ಬ್ಯಾಂಗ್ಳೂರ್. ಏಳನೇ ಸಾಲಿನಲ್ಲಿ ಈ ಒಂಜಿ ಧನುಷ್ ಕೂಟದ ಟಿಕೆ, ಖೇಲೋ ಇಂಡಿಯಾ ಉಡುಪಿ. ಅಧ್ಯಕ್ಷರ ಹಾಗೂ ಅಂಚಿನ ಎಂಟನೇ ಸಾಲಿನಲ್ಲಿ ಶ್ರೀಯುತ ಸುಹಾನ್ ಚಂದ್ರಾಸ್ ಶರ್ಮಾ. ರೈಕುಲೆ, ಕಳೆದ ಬಾರಿಯ ಚಾಂಪಿಯನ್ ಮಾತ ಕ್ರೀಡಾಪಟು ಪದಾಧಿಕಾರಿನಕ್ಲೆ, ಸುಹಾನ್ ಸದಸ್ಯರನಕ್ಲೆ, ಎಂಟನೇ ಸಾಲಿನಲ್ಲಿ ಓಡ್ತಾ ಇದ್ದಾರೆ. ಚಪ್ಪಾಳೆ ಮೂಲಕ ಹುರಿದುಂಬಿಸೋಣ. ಮೂಲ ಬತ್ತನಂಚಿನ ಅಟೆನ್ಷನ್. ಮಾತ ಕಂಬಳದ ಯಜಮಾನ್ ಎರ್ಲ್ನ ಮಾಲಕರೇ, ತೀರ್ಪುಗಾರನಕ್ಲೆ, ಕಂಬಳದ ಅಭಿಮಾನಿ ಬಂಧುಲೆ, 33ನೇ ವರ್ಷದ ರಾಜ್ಯ ಮಟ್ಟದ ಈ ಕೆಸರುಗದ್ದೆ ಕಂಬಳೋತ್ಸವ ಓಟದ ಕಾರ್ಯಕ್ರಮವನ್ನು ಅಂತಿಮ ಸ್ಪರ್ಧೆ ಫೈನಲ್ಸ್. ಇನಿ ಭಾರಿ ಸಂಭ್ರಮಡು ಆಚರಣೆ ಮಲ್ಪಂಚಿನ ಫೈನಲ್ಸ್ ಒಂಜಿ ಕ್ರೀಡೆ, ಜನಪದ ಕ್ರೀಡೆ ದಯವಿಟ್ಟು ರಿಲೇ ಟೀಮ್ ಒಂದು ಶಾಶ್ವತವಾದ ಒರಿಯೋಡು ಪಡ್ಪೋದಿಸಿಗೋಸ್ಕರ ನಡೆದು ಬರ್ತನಂಚಿನ ಸಾದಿ. ಪ್ರವೀಣ್ ಅಕ್ಲು ಬರ್ತಾರಾ? ಮಾಲಿಂಗೇಶ್ವರ ದೇವಸ್ಥಾನದ ಎದುರುಡು 33 ವರ್ಷ 36 ವರ್ಷಡು ಒರಿ ಒಂದು ರಿಲೇ ಮುತ್ತದ ಪೋಯಿನಂಚಿನ ಕಂಬಳನು. ನಿಮಿಷ. ಈ ಭಾಗಡು ಕೃಷಿ ಪೂರ ಬೇಸಾಯ ಕಡಿಮೆ ಆತೆ. ಮೈಸೂರು ಬ್ಯಾಂಗ್ಳೂರ್ ಟೀಮ್ ಉಳ್ಳ ವಾಣಿಜ್ಯ ಅಡಿಕೆ ಅಥವಾ ರಬ್ಬರ್ ಬೇತೆ ಬೇತೆ ಬೆಲೆಕ್ಕೆ ರೈತರ ನಕಲ ಆಕರ್ಷಣೆ ಆಯ್ನಂಚಿನ ಸಂದರ್ಭಡು ರೈತರ ನಕಲ ಒಂಜಿ ವೀರ ಕ್ರೀಡೆ ಅವು ಶಾಶ್ವತವಾದ ಒರಿಯೋಡು ಪಂಪದಿಸಿಗೋಸ್ಕರ ಈ ಕಂಬಳದ ಕೂಟನು ಮೂಲ ಪ್ರಾರಂಭ ಮಲ್ಪಂಚಿನ ಅವಕಾಶ ಆಂಡ್. ಕೃತಿಕ್ ಗೌಡ ಎಲ್ಲಿದ್ದೀರಾ ಬನ್ನಿ. ಕೃತಿಕ್ ದಿವಂಗತ ಗೌಡ. ಜಯಂತ್ ರೈಕುಲು ನಿಮ್ಮ ಬೆಡ್ ನಂಬರ್ ಎಲ್ಲಿದೆ? ಹೆಚ್ಚು ನಿಮಿಷ ಇನಿಲ ಕಣ್ಣು ತೋಜುನು ಮೂಲ ಶ್ರಮದಾನ ಮಲ್ತದ ಈ ಕರೆನ ನಿರ್ಮಾಣ ಮಲ್ಪಂಚಿನ ಕೆಲಸ ಕಾರ್ಯ ಮುಲ್ತ ತಂಡದ ಮಾತಾ ಜವಣೇರ್ ನಕಲೆ ಇನ್ ಕೆಂಪು ಶಾಲ ಕಟ್ಟನಂಚಿನ ಜವಣೇರ್ ನಕಲೆ ತಂಡ ಕೃತಿಕ್ ಗೌಡ ಹಾಗೂ ತಂಡ ರಾತ್ರಿ ಪಗಲಿ ಕೆಲಸ ಮಲ್ತದೆ ಆ ಕರೆನ ನಿರ್ಮಾಣ ಮಲ್ಪಂಚಿನ ಕೆಲಸ ಕಾರ್ಯ ಮಲ್ತಿತ್ತೇರು. ಧರ್ಮಸ್ಥಳ ರಡ್ನೇ ಕಂಬಳಗು ಧರ್ಮಸ್ಥಳ ಧರ್ಮಾಧಿಕಾರುలు ಬರ್ತದೆ ಆರ ಆಶೀರ್ವಾದ ಮಲ್ಪಂಚಿನ ಕಾರ್ಯಕ್ರಮ ಆದಿತ್ತನೆ. ನೋಡಿ ಕಕ್ಕೆ ಪದ ಈ ಒಂಜಿ ಪುತ್ತೂರ್ದ ಕೂಟ ತಮ್ಮ ತಂಡವನ್ನು ಸೇರ್ಕೊಳ್ಳಿ. ಇಂದು ನಮ್ಮ ಅವಿಭಾಜ್ಯ ಜಿಲ್ಲೆದ ಮಾತರೆಲ್ಲ ಒಟ್ಟು ಸೇರ್ಸೋಣ. ಅದೇ ರೀತಿ ಕಾಸರಗೋಡು ಮೂಲ ನಮ್ಮ ಕನಪಲ ಎಡ್ಡಬಲ ಇದಕ್ಲು ನೆರೊಂದುಲ್ಲೇರು ಬಾರಿ ಮುತ್ತ ಗೊತ್ತಾಂಡ ದೈವ. ರಡ್ಡು ಗಂಟೆ ಮರಗಟ್ಟ ದಾಂಡಾಕಲ್ನಕ ಇರ್ಲಿ. ಕಾಣತ್ತೂರು ಅಲ್ತ ಪ್ರಸಾದನ ಕೊಡುತ್ತದೆ ಅಲ್ತಕ್ಲ ಇನಿ ಕೇರಳ ರಾಜ್ಯ ಬೇತೆ ಕರ್ನಾಟಕ ರಾಜ್ಯ ಬೇತೆ ಆದಿತ್ತನ ಅಲ್ಲ ನಮ್ಮ ತುಳುನಾಡು ಹೆಚ್ಚಿನ ಇತ್ತನೆ ಒಂಜೇ ಪನ್ಪ್ರದೇಶಿಡಿ ಈ ಕೂಟಡು ದುಮ್ಮು ಬೋರ್ಡ್ ಪನ್ಪ್ರದೇಶಕ್ಕೋಸ್ಕರ ಕಾನತ್ತೂರ್ದಲ ಇದು ಅಲ್ತಕ್ಲ ಪೂರ ಬತ್ತಿತ್ತೇರಿತ್ತೆ ಅಕಲ್ನ ಒಂಜಿ ಪ್ರಸಾದ ಅಲ್ತ ದೈವದ ಒಂಜಿ ಅನುಗ್ರಹ ಈ ಕಾರ್ಯಕ್ರಮ ನಡಪಣಂಚಿನವು. ಹೆಚ್ಚು ನಿಮಿಷ ಅಪಗ ಪ್ರಾರಂಭ ಮಲ್ತರಂಚಿನ ಕಂಬಳದ ಸಂದರ್ಭಡು ಇನ್ನು ಹೆಚ್ಚಿಗೆ ಜನಕ್ಕಲು ನಮ್ಮ ಒಟ್ಟಿಗೆ ಇಜ್ಜೇರು ಪೂರ ದೈವಾಧೀನರಾತಿರು. ಆಂಡ ಅಕಲ್ನ ಸ್ಮರಣೆ ಏಪಲ ಶಾಶ್ವತವಾದ ಇತನೆ ಚಂದ್ರಾಶ್ರಯಕುಲ ಇನ್ನು ಬುಡಪತ್ ಪಂಡೇರೆ ಒಂಜಿ ಸಂದರ್ಭಡು ಕಂಬಳ ಉಂತುನ ಪುತ್ತೂರ್ದ ಪನ್ಪುಣಂಚಿನ ಸಂದರ್ಭಡು ನಮ್ಮ ಮಾತನೆಲ್ಲ ಪ್ರೀತಿದ ಮುತ್ತಪ್ಪ ರೈಕುಲು ಐಕ್ ಕೂಡ ಚಾಲನೆ ಕೊರ್ದು ಇಡೀ ಕಂಬಳ ಕೂಟಡೆ ಪುತ್ತೂರ್ದಂಚಿನ ಕಂಬಳ ಕೂಟ ಇಜ್ಜಿ ಪನ್ಪದಿಸಿದ ಕೀರ್ತಿನ ಕೊಂಡ್ರಂಚಿನ ಕೆಲಸ ಕಾರಣ ಮಲ್ತಿತ್ತೇರೆ. ಇತ್ತೆ ಆಪುಂಡ ಇಜ್ಜ. ಅವೇ ರೀತಿ ಜಯಂತ್ ರೈಕುಲ ಅಧ್ಯಕ್ಷರಾದಿತ್ತೇರೆ, ಪ್ರವೀಣ್ ನಾಯ್ಕರ ಅಧ್ಯಕ್ಷರಾದಿತ್ತೇರೆ, ಚಂದ್ರಾಸ ರೈಕುಲ ಅಧ್ಯಕ್ಷರಾದುಲ್ಲೇರೆ. ನಿರಂತರವಾದ ಈ ಕೂಟ ನಡಪುಣಂಚಿನ ಅವಕಾಶ ಲಾತನ. ಎಂಗಲ ಮುನೀರ್ ಕೇಣೋದಿತ್ತಾರೆ ಕಂಬಳ ಪಂಡ ಇಂಚಿನ ಯಾ ಪಂಡನೆ ರೈತರ ನಕ್ಲಂಜಿ ವೀರ ಕ್ರೀಡೆ, ಜಾನಪದ ವೀರ ಕ್ರೀಡೆ. ಕಠಿಣವಾಂಚಿನ ಪ್ರಾಣಿ ಇನಿ ಎರ್ಲು ಐಕ್ ಬುದ್ಧಿ ಕಲ್ಪದ ಆ ಯಜಮಾನನ ಒಂಜಿ ಗೌರವಗೋಸ್ಕರ ಸ್ವಾಭಿಮಾನಗೋಸ್ಕರ ಇನಿ ಹೋರಾಟ ಮಲ್ಪಡವೇ ಕ್ರೀಡೆ. ಹೆಚ್ಚಿನ ಅಂಶ ಈ ಕ್ರೀಡೆ ಇನಿ ಒಂಜಿ ಜೊತೆ ಎರ್ಲ ಅವಡ್ದಾಂಡ ಹೆಚ್ಚಿನ ಅಂಶ 7 ಲಕ್ಷ ರೂಪಾಯಿ ಬೋಡಾಪುಣ ತೋಜಿರು. ಒಂಜಿ ವರ್ಷ ಗೆಡಪೊಡ್ದಾಂಡ ಐಕೇತೋ ಲಕ್ಷಗಟ್ಟಲೆ ಖರ್ಚು ಉಂಡು. ಅಣ್ಣ ಮೂಳು ತಿಕ್ಕುಣ ರಡ್ಡು ಪವನ್ ಮಾತ್ರ. ಇನಿ ಯಾದೃಶಿಡಿ ಇನಿ ಯಜಮಾನ್ ನಕ್ಲ ಈ ಕೂಟ ಒರಿಯೋಡು ನಾನು ನಮ್ಮ ಅವಿಭಾಜ್ಯ ಜಿಲ್ಲೆಡೆ ಈ ಕೂಟ ಒರಿಯೋಡು ಅಂಡ ಎಲ್ಲ ಮಾಲಕ ನಕ್ಲ ಮಾರಿ ಮಲ್ಲ ಕೊಡುಗೆ. ಅವೇ ರೀತಿ ನಮ್ಮ ತೀರ್ಪುಗಾರ ನಕ್ಲ ಪ್ರಾಮುಖ್ಯವಾದ ಗುಣಪಾಲ್ ಕಡಂಬೇರು ರಿಸರ್ಚ್ ಮಾಡ್ತದೆ, ಡಾಕ್ಟರೇಟ್ ಮಾಡ್ತದೆ, ಅನೇಕ ಆವಿಷ್ಕಾರಗಳನ್ನು ಬದಲಾವಣೆಯನ್ನು ಕೊಡುತ್ತದೆ. ಈ ಕಂಬಳ ಸುಸೂತ್ರವಾದ ನಡಪಂಚಿನ ರೀತಿಡ್ಲ ಚಾಲನೆ ಕೊರ್ಪಂಚಿನ ಕೆಲಸ ಕಾರ್ಯ ಮಾಡ್ತಾರೆ. ಕಂಬಳದೇ ಪ್ರಸಿದ್ಧಿ ಆಂಚಿನ ತೀರ್ಪುಗಾರನ ರಾಜೀವ್ ರೈಕ್ಲು ಇನ್ನು ಸಿನಿಮಾದ ಆಕ್ಟರ್ ಆತೀರಿ. ಹೆಚ್ಚಿನ ನಿಮಿಷ ಇನ್ನು ಈ ರೀತಿ ಇನಿ ಈ ಕೂಟ ಬೆಳವಣಿಗೆ ಆಪರಂಚಿನ ಅವಕಾಶ ಆತನ. ಏನನ್ನ ಗೌರವ ಅಧ್ಯಕ್ಷ ಆದ ಇನಿ ಸುಮಾರು ವರ್ಷ ಇಂಚು ಮೂಲ ಅವಕಾಶ ಮಲ್ತು ಕೊಡ್ತಾರೆ. ಅಶೋಕ್ ರೈಕ್ಲು ಇನಿ ಬತ್ತಿನಡ್ದು ಬೊಕ್ಕ ರಡ್ಡು ಕಂಬಳ ಒಂಜೆ ಆಡು, ಉಪ್ಪಿನಂಗಡಿ ಕಂಬಳಲ ಪುತ್ತೂರು ಕಂಬಳಲ ಒಂಜೆ ಆಡು. ಅವು ಒಂಜೆ ಆಯ್ನ ಮಾತ್ರ ಆಯ್ತ ಪ್ರತಿಫಲ ಬೆಂಗಳೂರು ಕಂಬಳಾಂಡು. ಚರಿತ್ರೆಡ್ ಏರ್ಲ ನಿರೀಕ್ಷೆ ಮಲ್ಪೆರ ಕನಸಿಡ ಸಾಲ ತುಯರಿಜ್ಜಂದನಂಚಿನ ಬೆಂಗಳೂರು ದಂಚಿನ ಊರುಡು ಕಂಬಳ ನಡಪಣಂಚಿನ ಅವಕಾಶ ಆಡು. ಮಲ್ಲ ಕೊಡುಗೆ ಅಶೋಕ್ ರೈಕ್ಲ ವಣ್ಣ ತಪ್ಪ ಅಂದು. ಈ ಶಕುಂತಲಕ್ಕಲ ವೇದಿಕೆ ಉಳ್ಳರು ಹಲೋ ಆರು ಶಾಸಕರಾದ ಉಪ್ಪಣಂಚಿನ ಸಂದರ್ಭ ನಿರಂತರವಾದ ಅವು ಬೇತೆ ಪಕ್ಷಡು ಶಾಸಕರಾದ ಉಪ್ಪಣಗಲ ನಮ್ಮ ಪಕ್ಷಡು ಶಾಸಕರಾದ ಉಪ್ಪಣಗಲ ನಿರಂತರವಾದ ಈ ಕಂಬಳ ಪ್ರೋತ್ಸಾಹ ಕೊರ್ನಾರು. ಶಕುಂತಲಕ್ಕ ಪ್ರೋತ್ಸಾಹ ಕೊರ್ನಾರು. ಅಂಚನೆ ಕುಡೊಂಜಿ ವ್ಯಕ್ತಿ ನಾನು ನೆನಪು ಮಲ್ಪೊಡು ಶ್ರೀಯುತ ಸುಧಾಕರ್ ಶೆಟ್ರು ನಿರಂತರವಾದ ಈ ಕಂಬಳ ಪ್ರಾರಂಭ ಆಯ್ನಿಡ್ದಿಂಚಿ ಈ ಕಂಬಳಗೂ ಹೆಚ್ಚಿಗೆ ರೀತಿಯ ರಾತ್ರಿ ಪಗಲು ಮಲ್ತ ಮಾತ ಜವನ ಒಟ್ಟಿಗೆ ಆಗಲಿ ಸರಿಯಾದ ರೀತಿಯ ಮಾರ್ಗದರ್ಶನ ಮಾಲ್ತು ಒಟ್ಟಿಗೆ ಕೊಡೋ ಕೆಲಸ ಕಾರ್ಯ ಸುಧಾಕರ್ ಶೆಟ್ಟರ್ ಮಾಲ್ತ ಹೋಯ್ತಾರೆ. ಯಾರು ನಮ್ಮೊಟ್ಟಿಗೆ ಇಜ್ಜೇರಿ ದೈವಾಧೀನರಾಗ್ತಾರೆ. ಆರೆಲ್ಲ ಸ್ಮರಣೆ ಮಲ್ತೊಂದು ಇನ್ನು ಅವೇ ರೀತಿ ಹಲೋ ಹಲೋ ಯಾನ ಪ್ರತಿ ಸರ್ತಿ ಕಂಬಳ ಬತ್ತನಾಂಡ ಒಂಜಿಗಳಿಗೆ ದುಬ್ಬಬಹುದು ತೀರ್ಪುಗಾರನ ಪಾತಿರ್ದೆ ಒಂಜಿ ಸುತ್ತು ಬರ್ಪುನ ಕ್ರಮ ನಿಜವಾದ ಕಂಬಳದ ಪ್ರೇಮಿನಕ್ಲು ಹೆಚ್ಚಿನ ಅಂಶ ಫಸ್ಟ್ ಲೆಗ್ ಥರ್ಡ್ ಲೆಗ್ ಎಷ್ಟೋ ಜನ ಎರ್ಲೆನ್ ಸಾಂಕನಂಚಿನ ಪೊಂಜೆನಕ್ಲು ಇನಿ ಎಂಕಲ್ನ ಎರು ಎಂಚ ಬಲಿಪುಡು ತುಯ್ಯರಗೋಸ್ಕರ ಮೂಳು ಎದುರು ಬತ್ತು ಸೇಜ್ ಎದುರು ಅತ್ತನ ಮಿತ್ತು ಬತ್ತು ಉಂತುಜೇರು ಅಂಚಿನ ಮಾತೆರಲ್ಲ ಹೆಚ್ಚಿನ ಅಂಶ ಒಂಜಿ ಕಂಬಳಗೊರ ಸುತ್ತು ಬತ್ತ ನಾಡ ಅವಿಭಾಜ್ಯ ಜಿಲ್ಲೆ ಸುತ್ತು ಬತ್ತಲಕ ನಾಡು, ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆಗೆ ಸುತ್ತು ಬತ್ತಲಕ ನಾಡು ಮಾತೆರಲ್ಲ ಐಟ್ಲ ಐಟ್ಲ ಒಂಜಿ ತಂಡ ಉಂಡು ಕಂಬಳದ ಅಭಿಮಾನಿ ಬಂದು ನಕ್ಲು ಉಳ್ಳೇರು. ಇನಿ ಆಕಲಿ ಓಳು ಕಂಬಳ ಅಲ್ಲ ಅವಳು ಹಾಜರಿತ್ತದೆ ಆ ಕಂಬಳ ಪ್ರೋತ್ಸಾಹ ಕೊರ್ಪುನ ಪ್ರೇರೇಪಣೆ ಕೊರ್ಪಂಚಿ ಕೆಲಸ ಕಾರ್ಯ ಮಲ್ತ ಉಳ್ಳೇರು. ಇನ್ನು ಆ ದೃಷ್ಟಿಡೆ ಈ ಕಂಬಳ ಭಾರಿ ಯಶಸ್ಸಿದ ಕಂಬಳ ವರ್ಷ ವರ್ಷ ಪುತ್ತೂರ್ದ ಕಂಬಳ ಬಂಡ ಜನಸಾಗರ ಬೇಗ ಬನ್ನಿ ಬೇಗ ಬನ್ನಿ ಜಾತ್ರೋತ್ಸವ ಕಾರ್ಯಕ್ರಮ ನಡಪುಡು ದೇವರನ ಕಂಬಳದ ಉತ್ಸವದ ಕಾರ್ಯಕ್ರಮ ಮಲ್ಲ ಸಂಖ್ಯೆ ಮೂಲ ಕಂಬಳಗು ಪ್ರೋತ್ಸಾಹ ಕೊರ್ಪಂಚಿನ ಕೆಲಸ ಕಾರಣ ಕಂಬಳದ ಅಭಿಮಾನಿ ಬಂದು ನಕಲು ನಿರಂತರವಾದ ಮಾತು ಉಳ್ಳೇರು. ಅನೇಕ ಜನ ಹಿರಿಯರ ನಕಲು ವೇದಿಕೆ ಉಳ್ಳೇರು. ಅಕ್ಲ ಮಾತೇನಲ್ಲ ಪ್ರೋತ್ಸಾಹ ಪ್ರವೀಣ್ ಉಳ್ಳೇರು, ಅವೇ ರೀತಿ ಎಂಕಲ್ನ ಕಬಡ್ಡಿದ ರಾಜೇಶ್ ಶೆಟ್ಟರ್ ಉಳ್ಳೇರು. ಇನ್ನು ಅಕ್ಲು ಪೂರ ಸ್ಪೋರ್ಟ್ಸ್ ಮ್ಯಾನ್ ಆದಿತ್ತನ ಅಲ್ಲ ಕಂಬಳಗು ಪ್ರೇರೇಪಣೆ ಕೊರ್ಪಂಚಿ ಕೆಲಸ ಕಾರ್ಯ ಮಲ್ತರಕ್ಲು. ಎಂಕ್ ಭಾರಿ ದುಂಬು ಯಾನ್ ಜೋಕ್ಲು ಪ್ರಗ ಜೀವಂದರ ಬಲ್ಲಾಳ್ರೆನ ಒಂಜಿ ಕಂಬಳ ಬರುವವರು ಬನ್ನಿ, ಬೇಗ ಬನ್ನಿ, ಬೇಗ ಬನ್ನಿ. ಅಪಗ ಗ್ಯಾಸ್ ಲೇಟ್ ದೀಡ್ದು ಕಂಬಳ ಮಾಲ್ಪುಣ ಐಕ್ ಅರಿತ ಮುಡಿ ಬೊಕ್ಕ ಪರ್ದದ ಗೊನೆ ಕೊರ್ಪುಣಂಚಿನ ಬಹುಮಾನ ಕೊರ್ಪುಣಂಚಿನ ಕಾರ್ಯಕ್ರಮ ಆವದಿತ್ತನೆ ಎಂಕ್ಲೆ ಮಲ್ಲ ಪ್ರೇರೇಪಣೆ ಕೊರ್ಪುಣಂಚಿನ ಕಾರ್ಯಕ್ರಮ ಕಟ್ಪಾಡಿ ಕಂಬಳ ಚಡ್ಡಿ ಬನಿಯನ್ ಬಾಡು ರೋಹಿತ್ ಹೆಗ್ಡೆರ್ನ. ಬರ್ಲ ಬೇಗ. ರೋಹಿತ್ ಹೆಗ್ಡೆರ್ನ ಕಟ್ಪಾಡಿ ಕಂಬಳನ ತೂದು ಜಯಂತ್ ರೇಕ್ಲು ಎಂಕ್ಲಪುರ ದಿವಾಕರ್ ಅಣ್ಣೆ ಸುಂದರೀಶರು ಅವೇ ರೀತಿ ಜಯರಾಜರು ಮಾತಾ ಒಟ್ಟು ಸೇರ್ದು ಎಂಕ್ಲ ಪಾತೆರ್ದು ಲೂಯಿಸರು ಮಾತಾ ಒಟ್ಟು ಸೇರ್ದು ಮುಳ್ಳ ಕಂಬಳ ಪ್ರಾರಂಭ ಮಲ್ಪೊಡು ಮನ್ಪನ ಮಲ್ಲ ಪ್ರೇರೇಪಣೆ ಎಂಕ್ಲೆ ತಿಕ್ಕನಂಚಿರೋ ಇನ್ನು ಆ ದೃಷ್ಟಿಡೆ ಆ ಸಂದರ್ಭ ಎಂಕ್ಲೆ ಇಚ್ಛೆ ಇತ್ತನೆ ರೋಹಿತ್ ಹೆಗ್ಡೆರ್ನ ಎರ್ಲು ಬರಡು, ಸುಕುಮಾರಣ್ಣನ ಕಳಚೂರ್ದ ಎರ್ಲು ಬರಡು, ಅವೇ ರೀತಿ ರಾಂಪಣ್ಣನ ಎರ್ಲು ಬರಡು, ಪೈಯೊಟ್ಟದ ಎರ್ಲು ಬರಡು, ಈ ರೀತಿ ಇನಿ ಐದು ಬೊಕ್ಕ ಭಾರಿ ಭಾರಿ ಪುದರ್ ಕಂಬಳಡು ಇನಿ ಎರು ಕಟ್ಟದ ಮಾಲ್ತನಂಚಿನ ಎತೋ ಹಿರಿಯರ್ನ ಉಳ್ಳೇರು ಇನಿ ನೆಕ್ ಭಾರಿ ಪ್ರಾಧಿಕಾರ ಆತನೆ ಸರ್ಕಾರದ ಕಂಬಳಗು ಸರ್ಕಾರದ ಆತನೆ ಕಂಬಳದ ಮರ್ಯಾದೆ ನಿಕಲ ಇನಿ ಬಲಿಪುಣಂಚಿನ ಒಂಜಿ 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 ಗೆಡಪುಣಾರೆಗೆ ಮಲ್ಲ ರೀತಿಯ ಪ್ರಶಸ್ತಿ ತಿಕ್ಕುಣಂಚಿನ ಅವಕಾಶ ಆತನೆ. ಯಾನ್ ನಿನ್ನ ಪನ್ಪೆ ಬಂಡ ಕಂಬಳದ ಕೂಟದ ಒಂಜಿ ಶಕ್ತಿ ಅವು ನಮಕ್ ತುಲನೆ ಮಲ್ಪೆರ ಸಾಧ್ಯ ಇಜ್ಜಿ, ಮೌಲ್ಯ ಕಟ್ಟರ ಸಾಧ್ಯ ಇಜ್ಜಿ. ಅಂಚಿನ ಒಂಜಿ ಕೂಟ ಇನಿ ಮೂಲು ಪೊಸತ್ತಾದ ಕೆಸರು ಬಲಿಪುಣಂಚಿನ ಕಾರ್ಯಕ್ರಮನು ಓಳ್ಳ ಇಜ್ಜಿ ಪುತ್ತೂರ್ದ ಕಂಬಳೋಡು ಕೆಸರು ಬಲಿತದೆ. ಇನಿ ಆಕಲೆ ಪ್ರೋತ್ಸಾಹ ಕೊರ್ಪಣ ಒಂಜಿ ರೀತಿದ ದುಂಬದ ಕಂಬಳೋಡು ಬಲಿಪುಣಕ್ಲೆ ಟ್ರೈನಿಂಗ್ ಬಣ್ಣ ತಪ್ಪ ಆ ರೀತಿಯ ಒಂಜಿ ಕೆಲಸಕಾರ ಮಲ್ತೊಲ್ಲಾರೆ. ಇನಿ ಚಂದ್ರಾಶ್ರಯಕುಲ್ನ ಅಧ್ಯಕ್ಷತೆ ಎಂ ಎಲ್ ಎನ್ ಬೆಂಬಲಡು ಮಾತ ವೇದಿಕೆ ಇಡಿತಂಚಿನ ಮಾತ ಈ ಗಣ್ಯರ ಸಾಕಾರಡು ಈ ಕೂಟ ಎಡ್ಡ ರೀತಿ ನಡೆದುಂಡು. ವರ್ಷದ ವರ್ಷ ಪುಣ್ಣಮದ ಚಂದ್ರಲೆ ಕೊನೆ ಬೆಳಗುಣಂಚಿನ ಅವಕಾಶ ಆತನು ನಾಲ್ಲ ಈ ಕೂಟ ಬೆಳಗಡೆ ಪಂಪು ರೀತಿದೆ ಯಾರು ಪ್ರಾರ್ಥನೆ ಮಲ್ತೊಂದು ಕಾರ್ಯಕರ್ತರ ಉಳ್ಳೇರು ಅಕ್ಲೆ ಪೂರ ಅಭಿನಂದನೆ ಸಲ್ಲಿಕೆ ಮಾಡ್ತದ್ದು. ಕೆಂಪು ಮುಂಡಾಸ್ತ ಕಾರ್ಯಕರ್ತರ ನಿರಂತರ ಕೆಲವರು 33 ವರ್ಷ ಉಳ್ಳೇರು ನೋಡಿ ಇಲ್ಲಿ ಕೇಳಿ ಪೂರ ಅಭಿನಂದನೆ ಸಲ್ಲಿಕೆ ಮಾಡ್ತೊಂದು ಕೋರ್ದು ಏನೋ ಪಾತ್ರ ಉಂಟವೆ. ಜೈ ಹಿಂದ್. ಆಗಿಲ್ಲ ಆಗಿಲ್ಲ, relax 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 okay relax Kambala relax relax Chandralekha ಮೂರ್ದು ಬರಡಿ ದಿನ ದಿನ ದಿನೇ ಬೆಳಗಡೆ ಪನ್ಪುಣ ಪೊರ್ಲುದ ಆಶಯದ ಪಾತಿರದ ಲೆಕ್ಕ ಪಜ್ಜೆ ಪಜ್ಜೆದ ವಿಚಾರಧಾರೆಯನ್ನು ಪುತ್ತೂರ್ದ ಕಂಬಳ ಪುಟ್ಟುನ ನರ್ತೊಂದು ಬರ್ಪುಣ ಪಜ್ಜೆ ಪಜ್ಜೆ ವಿವರಿಸೈನ ಗೌರವ ಅಧ್ಯಕ್ಷರು ಸನ್ಮಾನ್ಯ ವಿನಯ್ ಕುಮಾರ್ ತೊರಕೆರೆಗೆ ವಿನಯನ್ನಾಗಿ ಅತ್ಯಂತ ಪ್ರೀತಿಪೂರ್ವಕವಾದ ಧನ್ಯವಾದವನ್ನು ಸಮರ್ಪಣೆ ಮಾಡ್ತಾರೆ. ಮುಖ್ಯವಾದ ವಿಚಾರ ಬರೋದಿಲ್ಲ ಭಾಗದ ಸಾಧಕರ ನಕಲೆಗೆ ಆ ಭಾಗಡು ಸನ್ಮಾನ ಮಲ್ತನಾಡ ನನಾತ್ ಜನ ಪುಟ್ಟೊಂದು ಬರಿಯರ ಸ್ಫೂರ್ತಿ ಆಪುರ ಉದ್ದೇಶವನ್ನು ದೀವೊಂದು. ಇನಿ ಮುಖ್ಯವಾದ ಪ್ರೊಫೆಸರ್ ಶ್ರೀ ನರೇಂದ್ರ ರೈ ದೇರ್ಲಾ, ನರೇಂದ್ರ ರೈ ದೇರ್ಲಾ ಇಡೀ ರಾಜ್ಯ ಮಟ್ಟದ ಸಾಹಿತ್ಯ ಅದು ಗುರುಕುಲ ಅದು ಒಂದು ಕೃಷಿ ಅಂಕಣಕಾರ ಅದು ಆರನೇ ಆಯ್ನ ಶೈಲಿಡು ಬರೆಪುನೇನು ನಮ್ಮ ತೂವೊಂದು ಪುನಃ ವಿಚಾರಧಾರೆಯಲು ನರೇಂದ್ರನ ಕೀರ್ತಿ ಮೂಲ ಮಾತ್ರ ಇಡೀ ರಾಜ್ಯ ಮಟ್ಟೋಡು ಪಸರಿಸದು ಕೃಷಿಕಲ ಸ್ಫೂರ್ತಿಯಾದ ಬುಲೆಯೊಂದು ಪುಣ್ಯ ನಮ್ಮ ತೂವೊಂದುಲ್ಲ ತುರುಕಾದ ತಮ್ಮನದ ಗದ್ದಿಗೆ ಮಾನ್ಯ ಪ್ರೊಫೆಸರ್ ನರೇಂದ್ರ ರೈ ದೇರ್ಲಾ ಮೇರೆ ಬರೋಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ. ನನೋರಿ ಶ್ರೀಯುತ ಯಾರನ್ನ ತಮ್ಮನದ ಓಲೇನು ಓದೋಡು ಪಂಡದು ವಸಂತ್ ಕುಮಾರ್ ರೈ ದುಕ್ಕಳ ಆಡ ವಿನಂತಿ ಮಲ್ತೊಂದುಲ್ಲೆ. 8 ಪ್ರತಿಷ್ಠಿತ ತಂಡಗಳು ರಾಜ್ಯ ಮಟ್ಟದ ಕೆಸರುಗದ ಓಟದ ಆಕರ್ಷಕಕರವಾದಂತಹ ರಿಲೇ ಸ್ಪರ್ಧೆ ರೋಮಾಂಚಕಾರಿ ಪೈಪೋಟಿಯನ್ನು ನಾವು ಇಲ್ಲಿ ಕಂಡುಕೊಳ್ತಾ ಇದ್ದೇವೆ. ಈಗಾಗಲೇ ಉಡುಪಿ ಅಮೆಚೂರ್ ಅಥ್ಲೆಟಿಕ್ ಅಸೋಸಿಯೇಷನ್ ಮುಂಚೂಣಿಯಲ್ಲಿದೆ ಕ್ರೀಡಾಭಿಮಾನಿಗಳೇ. ಉಡುಪಿ ಅಮೆಚೂರ್ ಅಥ್ಲೆಟಿಕ್ ಅಸೋಸಿಯೇಷನ್ ಉಡುಪಿ ಇದು ಮುಂಚೂಣಿಯಲ್ಲಿದೆ. ತದನಂತರ ಬ್ಯಾಂಗ್ಳೂರ್ ಸ್ಪೋರ್ಟ್ಸ್ ಕ್ಲಬ್ ಆಳ್ವಾಸ್ ಮೂಡಬಿದ್ರೆ ನಮ್ಮ ರಿಲೇ ಕ್ರೀಡಾಕೂಟ ಆವುಂದುಂಟು. Endurance academy ಅಣ್ಣ. ಆಂಡತ. ಎಲ್ಲಿಗೆ ಈ ಒಂದು ರಿಲೇ ಮುಕ್ತಾಯಗೊಂಡಿದೆ. ಎಲ್ಲ ಕಂಬಳ ಸಮಿತಿಯವರಿಗೆ, ತೀರ್ಪುಗಾರರಿಗೆ, ವಿಶೇಷವಾಗಿ ಆತ್ಮೀಯ ನಮ್ಮ ತಾಂತ್ರಿಕ ಕಂಬಳಾಭಿಮಾನಿಗಳೇ, ರಾಜ್ಯ ಮಟ್ಟದ ಕೆಸರುಗದ ಓಟ ಇದರ ವತಿಯಿಂದ ಕಳೆದ 33 ವಿಶೇಷವಾಗಿ ವರ್ಷಗಳ ವಂದನೆಗಳನ್ನು ಅರ್ಪಿಸಿದೆ. ಹಿಂದೆ ಸ್ಥಾಪನೆಯಾದಂಥ ಈ ಕಂಬಳ ಕೂಟದಲ್ಲಿ 33ನೇ ವರ್ಷಕ್ಕೆ ನಾವು ಕಾಲಿರಿಸ್ತಾ ಇದ್ದೇವೆ. ಈ ಕಂಬಳ ಕೂಟದಲ್ಲಿ ಹಲೋ. ಡಾಕ್ಟರ್ ನರೇಂದ್ರ ಇದೇರ್ಲ ಇವರಿಗೆ 33ನೇ ವರ್ಷದ ಅಭಿಮಾನಪೂರ್ವಕವಾಗಿ ಪುತ್ತೂರದ ಸಲ್ಲಿಸುವಂತ ಕೋಟಿ ಚೆನ್ನೈ ಸನ್ಮಾನ ಜೋಡುಕರ ಪತ್ರ. ಕಂಬಳಗ ಪೊರ್ತು ಸರಿಯಾದ ಹತ್ತನ್ನೆಲ್ಲ ಪೊರ್ತುರ್ದು ಅಂತ ಕಡೆಸ ಮಾನ್ಯರೇ, ಕನಪಲಾಯ್ದ ಕನ್ನಡದ ಅಂಚನೆ ಅಡ್ಡಬಲಾಯ್ದ ಪ್ರಾಧ್ಯಾಪಕರಾಗಿ, ಕರೆಕ್ ಜತ್ತೊಂದಲ್ಲ. ಪರಿಸರವಾದಿಯಾಗಿ, ಅಂಕಣಕಾರರಾಗಿ, ಸಾಹಿತಿಯಾಗಿ ಸುಮಾರು 28 ವರ್ಷಗಳ ಸೇವೆ. ಬೈಂದೂರು ತರಂಗ ಸಸಿ ವಾರ ಹಿತ್ಲು ಪತ್ರಿಕೆಯಲ್ಲಿ 7 ವೆಂಕಟ ವರ್ಷ ಪೂಜಾರನ ಕನಪಲಾಯ್ದ ಸಂಪಾದಕರಾಗಿ ಜನಪ್ರಿಯರಾಗಿದ್ದೀರಿ. ಸರ್ಕಾರಿ ಬೈಂದೂರು ಪದವಿ ಸಸಿ ಹಿತ್ಲು ಕಾಲೇಜಿನ ವೆಂಕಟ ಪ್ರಾಧ್ಯಾಪಕರಾಗಿ ಪೂಜಾರನ ಕನಪಲಾಯ್ದ ಕರ್ನಾಟಕದ ವಿವಿಧ ಕಾಲೇಜುಗಳಲ್ಲಿ ಸುಮಾರು 28 ವರ್ಷಗಳ ಕಾಲ ಸಾರ್ಥಕ ಸೇವೆಯನ್ನು ಸಲ್ಲಿಸಿದ್ದೀರಿ. ಕನ್ನಡ ಸಾಹಿತ್ಯದಲ್ಲಿ ಬೇಟೆ, ಪರಿಕಲ್ಪನೆ ಮತ್ತು ಧೋರಣೆಗಳು ಆ ಎರ್ಲೆನ್ ಎಂಬ ಗಿಡವನಾರು ಈ ಬೈಂದೂರು ಮಹಾಪ್ರಬಂಧಕ್ಕೆ ಮಹೇಶ್ ಮಂಗಳೂರು ಪೂಜಾರ್. ವಿಶ್ವವಿದ್ಯಾನಿಲಯದಿಂದ ಡಾಕ್ಟರೇಟ್ ಪದವಿಯನ್ನು ಗೌರವವನ್ನು ಪಾತ್ರರಾಗಿದ್ದೀರಿ. ಕನ್ನಡ ಸಾಹಿತ್ಯ ಅಕಾಡೆಮಿ ಪ್ರಶಸ್ತಿ, ಕನ್ನಡದ ಕರ್ನಾಟಕ ಪರಿಸರ ಪತ್ರಿಕೋದ್ಯಮ ಪ್ರಶಸ್ತಿ, ಪಾಗೋ ಪತ್ರಿಕೋದ್ಯಮ ಪ್ರಶಸ್ತಿ, ಅಕ್ಷರ ಪ್ರತಿಷ್ಠಾನದ ಪ್ರಶಸ್ತಿ, 2 ಬಾರಿ ಬೆಂಗಳೂರು ವಿಶ್ವವಿದ್ಯಾನಿಲಯದ ಅತ್ಯುತ್ತಮ ಕೃಷಿಕ ಪುಸ್ತಕ ಪ್ರಶಸ್ತಿ ಪಡೆದ ಸಾರ್ಥಕ ಬದುಕು ನಿಮ್ಮದು. ಅಂಕಣಕಾರರಾಗಿ ಪ್ರಜಾವಾಣಿ ಪತ್ರಿಕೆಯಲ್ಲಿ ಅಜ್ಜನ ಜಗಲಿ, ವಿಜಯವಾಣಿ ಪತ್ರಿಕೆಯ ಹಸಿರು ಉಸಿರು, ಸುಮಾರು 1200ಕ್ಕಿಂತಲೂ ಹೆಚ್ಚು ನುಡಿಚಿತ್ರ ದಿನಪತ್ರಿಕೆಗಳಲ್ಲಿ ಪ್ರಕಟವಾಗಿದೆ. ರೈಯವರು ನಿವೃತ್ತಿಯ ನಂತರ ತಮ್ಮ ಅಣ್ಣ ಕೃಷಿ ಎಕ್ಕಡೆ ಬದುಕಿನಲ್ಲಿ ನರಮನಿ ಪಾರ್ದನ ಇತ್ತೆ ಎರ್ಲು ಕೇರಳದ ಹಾರೊಂದು ಕೃಷಿ ಪುನಃ ಕ್ಷೇತ್ರದಲ್ಲಿ ತಮ್ಮನ್ನ ಒಂಚೂರು ನಿಗ್ಲಿ ಎಕ್ಕಡೆ ತೊಡಗಿಸಿಕೊಂಡು ಹೋಲಿತ್ತರ ಅಡಿಗೆ ಬೋಡು. ಅತ್ಯುತ್ತಮ ದಯವಿಟ್ಟು ಪ್ರಗತಿಪರ ಗಮನಿಸಲಿ. ಕೃಷಿಕರಾಗಿ ಪಿರಬೋಲೆ, ಪಿರಬೋಲೆ. ಬೆಳೆದಿದ್ದಾರೆ. ಅನೇಕ ಪರಿಸರ ಆ ಜೋಕುಲು ಮತ್ತೆ ಪ್ರೇಮಿಗಳಿಗೆ ಆತ ಎದುರು ಕೃಷಿಯ ಉಂಟಂಡ. ಬಗ್ಗೆ ಎರ್ಲು ಅನೇಕ ಬತ್ತದ ಅನಗದಾನೆ ಲೇಖನಗಳನ್ನ ಅವು. ಬರೆದು ಜನಪ್ರೇಮವನ್ನು ಮೂಡಿಸುವಲ್ಲಿ ತಾವು ಶ್ರಮಿಸಿದ್ದೀರಿ. ನಿಮ್ಮ ಅನೇಕ ಪುಸ್ತಕಗಳು ಕೇರಳ ಮತ್ತು ಕರ್ನಾಟಕದ ಅನೇಕ ವಿಶ್ವವಿದ್ಯಾನಿಲಯಗಳಲ್ಲಿ ಪದವಿ ಪದ್ಮನಾಭ ಪಠ್ಯವಾಗಿ ಪಕ್ಕಳ್ಳರೆ. ನಿಮ್ಮ ಲೇಖನಗಳು ಪಠ್ಯವಾಗಿ ಮೆರುಗು ನೀಡಿದೆ. ನಿಮ್ಮ ಸಾಧನೆಯು ಮುಂದೆ ಹೀಗೆ ನೆಲ್ಲಿಪಾಡಿ ಕೈಪ ಮುಂದುವರಿಯಲಿ ಎಂದು ಕೇಶವ ಭಂಡಾರ್. ಪ್ರಾರ್ಥಿಸುತ್ತಾ ದಿಲೀಪ್ ಶ್ರೀ ಶೆಟ್ಟಿ ಮಾಲಿಂಗೇಶ್ವರ ಕರಾಯ, ದೇವರು ಮೂರು ಜನ ನಿಮಗೆ ಆರೋಗ್ಯ, ನೀರ್ದೂಪನ ಸುಖ, ಗ್ಲೋರ್ನ. ಶಾಂತಿ, ನೆಮ್ಮದಿಯನ್ನ ಕರುಣಿಸಲಿ ಎಂದು ಕೇಶವ ಪರಮಾತ್ಮನಲ್ಲಿ ಭಂಡಾರ್, ಬೇಡುತ್ತಾ ಶ್ರೀ ಚಂದ್ರಶೇಖರ್, ಮಾಲಿಂಗೇಶ್ವರ ದೇವರ ದಿಲೀಪ್ ಶೆಟ್ರು, ದೇವಸ್ಥಾನದ ಮುಂಭಾಗದಲ್ಲಿ ನಡೆಯುವಂತ ಪದ್ಮನಾಭ ಪಕ್ಕಳರೆ, ಈ ಮೂರು 33ನೇ ಜನ. ಕಮಲೋತ್ಸವದ ಸಂದರ್ಭದಲ್ಲಿ ಕನಪಲಾಯ್ದ ಗಣ್ಯಾತಿ ನೀರ್ದೂಪನ ಗಣ್ಯರ ಅಲ್ಪಿಪ್ಪಡು. ಅತಿಥಿಗಳ ಮೋರ್ಲ ಸಮ್ಮುಖದಲ್ಲಿ ಈ ಪ್ರಾಪ್ತಿ ಗೌರವವನ್ನು ಗಿರೀಶ್ ಅರ್ಪಿಸಿದ್ದೇವೆ. ಆಳ್ವರ್ನ ಎನ್ ಚಂದ್ರಶೆಟ್ಟಿ ಕನಪಲಾಯ್ದರು. ಅಧ್ಯಕ್ಷರು, ಕೆ ವಸಂತ್ ಕುಮಾರ್ ರೈದುಗಳ ಸಂಚಾಲಕರು, ಈಶ್ವರ್ ಭಟ್ ಪಂಜುಗುಡ್ಡೆಯ ಕೋಶಾಧಿಕಾರಿಗಳು, ದಿನೇಶ್ ಕುಳಾಲ್ ಪಿವಿ ಪ್ರಧಾನ ಕಾರ್ಯದರ್ಶಿಗಳು ಹಾಗೂ ಸಮಿತಿಯ ಸರ್ವ ಸದಸ್ಯರು. ಒಂಜಿ ನಿಮಿಷ ಬ್ಯಾಂಡ್ ದಾಖಲೆ ಒಂಜಿ ನಿಮಿಷ ಉಂತುಲೆ. ಶ್ರೀಯುತ ಚಂದ್ರಶೇಖರ್ ಕೆ ಎಸ್ ಅಮ್ಮಿಯನ್ನಾಗಿ ಅಮ್ಮಿಯನ್ನಾಗಿ ಅಮ್ಮಿಯನ್ನಿ ಸಮಾಜಮುಖಿ ಕಾರ್ಯಕ್ರಮದ ಮಾತ್ರೆಗಳ ಪ್ರೀತಿ ಪಾತ್ರ ಏನಕ್ಕೆ ಶ್ರೀಯುತ ಗಣೇಶ್ ರಾಜರು, ಶ್ರೀಯುತ ಗಣೇಶ್ ರಾಜ್ ಬಿಳಿಯವರು ಕಂಬಳ ಸಮಿತಿ ಸದಸ್ಯರೇ ಅವರ ತಮ್ಮಣದ ಓಲೇನು ವಾಚ ಬಣ್ಣದ ವಿನಂತಿ ಮಲ್ತೊಂದುಲ್ಲ. ಕೋಟಿ ಚೆನ್ನಯ ಜೋಡುಗರ ಕಂಬಳ ಸಮಿತಿ ರಿಜಿಸ್ಟರ್ಡ್ ಪುತ್ತೂರು. ಶ್ರೀ ಸನ್ಮಾನ ಪತ್ರ ಶ್ರೀ ಚಂದ್ರಶೇಖರ್ ಕೆ ಎಸ್ ಅಮ್ಮಿಯಣ್ಣ ಇವರಿಗೆ ಅಭಿಮಾನಪೂರ್ವಕವಾಗಿ ಸಲ್ಲಿಸುವ ಸನ್ಮಾನ ಪತ್ರ. ಮಾನ್ಯರೇ, ಸಂಕಪ್ಪ ಪೂಜಾರಿ ಮತ್ತು ಬಾಲಕ್ಕ ದಂಪತಿಗಳ ಸುಪುತ್ರರಾದ ತಾವು ಪ್ರಾಥಮಿಕ ವಿದ್ಯಾಭ್ಯಾಸವನ್ನು ಪೂರೈಸಿ ಕೃಷಿ ಬದುಕಿಗೆ ಬಂದು ಕುಟುಂಬ ಜವಾಬ್ದಾರಿಯನ್ನು ವಹಿಸಿಕೊಂಡು ಅಬಕಾರಿ ಗುತ್ತಿಗೆದಾರರಾಗಿ ಸಫಲತೆ ಮೋರ್ಲ ಗಿರೀಶ್ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ನ ಕನಪಲಾಯ್ದರು. ಹೆಸರುವಾಸಿಯಾಗಿ ಆ ಎರ್ಲೆನ್ ಗಿಡಪ್ಪನವರು ಬೈಂದೂರು ದೇವಸ್ಥಾನಗಳ ಜೀರ್ಣೋದ್ಧಾರಕ್ಕೆ ರಾಂಪ ದಾನಿಗಳಾಗಿ ಹಿತ್ಲು ಸೇವೆ ನೀಡಿದ್ದೀರಿ. ರಾಘವೇಂದ್ರ. ಧಾರ್ಮಿಕ ಶೈಕ್ಷಣಿಕ ಕ್ಷೇತ್ರಗಳ ಕೊಕ್ಕರ್ಣೆ ವಡ್ಡಾಪಿ ಶ್ರೇಯಾಭಿವೃದ್ಧಿಗಾಗಿ ಸದಾ ಕನಸು ದಿವಂಗತ ಕಂಡ ಬಾಬಣ್ಣ ತಾವು ನಾಯ್ಕರ್ನ ಈ ಇಲ್ಲದ ಮೂಲಕ ಜನಮನ್ನಣೆ ಕನಪಲಾಯ್ದರು. ಗಳಿಸಿರುತ್ತೀರಿ. ಸಾರ್ವಜನಿಕ ವಲಯದಲ್ಲಿ ಸಜ್ಜನ ವ್ಯಕ್ತಿಯಾಗಿ ಸ್ನೇಹಪರ ಆ ತೋರಣಗಳನ್ನು ವ್ಯಕ್ತಿತ್ವದಿಂದ ಓಡಿಸುವವರು ಸುರೇಶ್ ಜನಸಾಮಾನ್ಯರಲ್ಲೂ ವಡ್ಡಾಪಿ. ಅಭಿಮಾನ ಮೂಡಿಸಿದ ತಾವು ಕೊಡುಗೈ ದಾನಿಯಾಗಿ ಸಮಾಜಮುಖಿ ಕಾರ್ಯದಲ್ಲಿ ಸದಾ ಮುಂಚೂಣಿಯಲ್ಲಿದ್ದು ಸಾಮಾಜಿಕವಾಗಿ ಆದರ್ಶನೀಯ ವ್ಯಕ್ತಿಯಾಗಿ ಬದುಕಿದವರು ತಾವು. ಯುವಜನತೆಗೆ ಮಾರ್ಗದರ್ಶಕರಾಗಿ ಆದರ್ಶ ಪ್ರಾಯರಾಗಿ ಬಾಳು ನಡೆಸುತ್ತಾ ಬದುಕಿನ ಸಾರ್ಥಕತೆ ಪಡೆದಿದ್ದೀರಿ. ಪುತ್ತೂರಿನ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಸ್ಥಾಪಕ ಸದಸ್ಯರಾಗಿ ಯಕ್ಷಗಾನ ಕಲಾಪೋಷಕರಾಗಿ ನಿಮ್ಮ ಸೇವೆ ಅಪಾರ. ರಾಮಕುಂಜೇಶ್ವರ ವಿದ್ಯಾಸಂಸ್ಥೆಯ ಕೋಶಾಧಿಕಾರಿಯಾಗಿ ದಕ್ಷಿಣ ಕನ್ನಡ ಕೃಷಿ ಅಭಿವೃದ್ಧಿ ಸಹಕಾರಿ ಸಂಘದ ಗೌರವ ಸಲಹೆಗಾರರಾಗಿ ಸೇವೆ ಸಲ್ಲಿಸುತ್ತೀರಿ. 1974ರಲ್ಲಿ ಶ್ರೀಮತಿ ಲಲಿತಾರವರನ್ನು ಮದುವೆಯಾಗಿ ಸುಖಿ ಜೀವನವನ್ನು ನಡೆಸುತ್ತಿರುವ ನಿಮ್ಮ ಜೀವಮಾನದ ಸಾಧನೆಯನ್ನು ಗುರುತಿಸಿ ವ್ಯಕ್ತಿತ್ವವನ್ನು ಗೌರವಿಸುತ್ತಾ ಶ್ರೀ ಮಾಲಿಂಗೇಶ್ವರ ದೇವರು ತಮಗೆ ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ ಕರುಣಿಸಲಿ ಎಂದು ದಿನಾಂಕ 24-1-2026ರಂದು ಪುತ್ತೂರು ಮಹತೋಬಾರ ಶ್ರೀ ಮಾಲಿಂಗೇಶ್ವರ ದೇವಸ್ಥಾನದ ದೇವಮಾರುಗದ್ದೆಯಲ್ಲಿ ನಡೆದ 33ನೇ ವರ್ಷದ ಕಂಬಳೋತ್ಸವದ ಸಂದರ್ಭದಲ್ಲಿ ಗಣ್ಯಾತಿಗಣ್ಯ ಅತಿಥಿಗಳ ಸಮ್ಮುಖದಲ್ಲಿ ಗೌರವಿಸಿ ಸನ್ಮಾನಿಸಲಾಗಿದೆ. ಶ್ರೀಯುತ ಪದ್ಮನಾಭ ಶೆಟ್ಟಿ ರೆಂಜಾಜೆಗುತ್ತು ಕಂಬಳ ಕ್ಷೇತ್ರದ ಕಣ್ಮಣಿಯಾದ ಊರದ ಗುರಿಕಾರ ಆದಿತ್ಯನಾರ್ನ ತಮ್ಮಣದ ಓಲಿಯನ್ನು ವಿಕ್ರಮ್ ಶೆಟ್ಟಿ ವಿನಂತಿ ಮಲ್ತೊಂದುಲ್ಲೆ. ರಕ್ಷಿತ್ ಕುಮಾರ್ ಜೈನ್ರನ ಅಡ್ಡಪಲ ಇದೆ ಇರಲು. ಶ್ರೀ ಪದ್ಮನಾಭ ಶೆಟ್ಟಿ ನಾರಾವಿ ರಕ್ಷಿತ್ ಕುಮಾರ್ ಜೈನ್ ಅಡ್ಡಪಲ ಇದೆ ಇರಲು. ಅಭಿಮಾನ ಪೂರ್ವಕವಾಗಿ ಸಲ್ಲಿಸುವ ಸನ್ಮಾನ ಪತ್ರ. ಮಾನ್ಯರೇ, ತಿಮ್ಮಪ್ಪ ಶೆಟ್ಟಿ ರೆಂಜಾಜೆಗುತ್ತು ಹಾಗೂ ಉಮ್ಮಕ್ಕ ದಂಪತಿಗಳ ಪುತ್ರನಾಗಿ ಜನಿಸಿ ಕೃಷಿ ಕ್ಷೇತ್ರದ ಬದುಕಿನೊಂದಿಗೆ ಕಂಬಳ ಕ್ಷೇತ್ರದಲ್ಲಿ ಅದ್ವಿತೀಯ ಸಾಧನೆ ನಿಮ್ಮದು. ಸ್ಥಳೀಯ ಕಂಬಳಗಳಲ್ಲಿ ತೊಡಗಿಸಿಕೊಂಡ ತಾವು ಕೋಲಗಳ ಯಜಮಾನರಾಗಿ, ಓಟಗಾರರಾಗಿ ಪುತ್ತೂರು ಕಂಬಳ, ಉಪ್ಪಿನಂಗಡಿ ಕಂಬಳದಲ್ಲಿ ಭಾಗವಹಿಸಿ ಈಗ ತನ್ನ 72ನೇ ವಯಸ್ಸಿನಲ್ಲಿ ಕಂಬಳಕೂಟಗಳಲ್ಲಿ ಮಾರ್ಗದರ್ಶಕರಾಗಿ ನಿಮ್ಮ ಸೇವೆ ವಿಶಿಷ್ಟವಾದುದು. ನೊಗ ತಾನೇ ಸ್ವತಃ ತಯಾರಿಸಿದ ಸಾಧಕರು ನೀವು. ನಿಮ್ಮ ಸಾಧನೆ ಗುರುತಿಸಿ ಅನೇಕ ಸಂಘ ಸಂಸ್ಥೆಗಳಿಂದ ಗೌರವ ಪಡೆದಿದ್ದೀರಿ. ಧಾರ್ಮಿಕ, ಶೈಕ್ಷಣಿಕ ಕ್ಷೇತ್ರಗಳ ಶ್ರೇಯೋಭಿವೃದ್ಧಿಗಾಗಿ ಸದಾ ಕನಸು ಕಂಡ ತಾವು ಆ ಮೂಲಕ ಜನಮನ್ನಣೆ ಗಳಿಸಿದ್ದೀರಿ. ಸಾರ್ವಜನಿಕ ವಲಯದಲ್ಲಿ ಸಜ್ಜನ ವ್ಯಕ್ತಿಯಾಗಿ ಸ್ನೇಹಪರ ವ್ಯಕ್ತಿತ್ವದಿಂದ ಜನಸಾಮಾನ್ಯರಲ್ಲೂ ಅಭಿಮಾನ ಮೂಡಿಸಿದ ತಾವು ಕೊಡುಗೆ ದಾನಿಯಾಗಿ ಸಮಾಜಮುಖಿ ಕಾರ್ಯಗಳಲ್ಲಿ ಸದಾ ಮುಂಚೂಣಿಯಲ್ಲಿದ್ದು ಬದುಕುತ್ತಿರುವವರು. ದೇವಸ್ಥಾನ ಹಾಗೂ ದೈವ ದೇವರುಗಳ ಕೆಲಸಗಳಿಗೆ ಸಕ್ರಿಯರಾದ ನೀವು ಊರಿನ ಗುರುಕಾರರಾಗಿ ಎಲ್ಲರ ಪ್ರೀತಿ ವಿಶ್ವಾಸ ಗಳಿಸಿದ್ದೀರಿ. ಶ್ರೀಮತಿ ಗುಲಾಬಿ ಶೆಟ್ಟಿಯವರನ್ನು ಪತ್ನಿಯಾಗಿ ಸ್ವೀಕರಿಸಿ ಅಲಿಯ ಸೊಸೆಯಂದಿರು ಮೊಮ್ಮಕ್ಕಳೊಂದಿಗೆ ಸಂತೃಪ್ತ ಜೀವನ ನಡೆಸುವ ನಿಮಗೆ ಶ್ರೀ ಮಹಾಲಿಂಗೇಶ್ವರ ದೇವರು ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ ಕರುಣಿಸಲಿ ಎಂದು ದಿನಾಂಕ 24-1-2026 ಪುತ್ತೂರು ಮಹತೋಬರ ಶ್ರೀ ಮಾಲಿಂಗೇಶ್ವರ ದೇವಸ್ಥಾನದ ದೇವಮಾರು ಗದ್ದೆಯಲ್ಲಿ ನಡೆದ 33ನೇ ವರ್ಷದ ಕಂಬಳೋತ್ಸವ ಸಂದರ್ಭದಲ್ಲಿ ಗಣ್ಯ ಅತಿಥಿಗಳ ಸಮ್ಮುಖದಲ್ಲಿ ಗೌರವದ ಸನ್ಮಾನ. ನಿಡ್ಯೋಡಿಕಾನ ರಾಮಸುವರ್ಣರ್ನ ಕನಪಲಾಯ್ದೇರ್ಲು. ಇತ್ತೆ ಬಾರಿ ಪೊರ್ಲುದ ತಮ್ಮನ ಬಲ್ತೊಂದುಲ್ಲೇರು ಶ್ರೀ ಮಹಾಲಿಂಗೇಶ್ವರ ದೇವರು ಅಕ್ಲಿ ನಮ್ಮನ್ನ ಸರ್ವದೈವ ದೇವರು ಅಕ್ಲಿ ನನಾತ್ ಆರೋಗ್ಯ, ಭಾಗ್ಯ, ಸುಖ, ಸಂಸಾರದ ಶಾಂತಿ ಪ್ರೀತಿನ ಕೊರ್ದು ನನಾತ್ ಕಾಪಾಡ ಪಂಡದ ಶ್ರೀ ಮಹಾಲಿಂಗೇಶ್ವರ ದೇವರ ಪ್ರಾರ್ಥನೆ ಮಲ್ತೊಂದು ಅರ್ಪಿಸವನ ಸನ್ಮಾನ. ಮಿಯಾರು ಮಂಜೆ ಮನೆ ಆನಂದ ಶೆಟ್ಟನ ಇಲ್ಲದ ಇರಲನ ಪರವಾದು ಕರಗೆ ಪೆರೆ ಒರ ಇಡೆ ಬರುಡನ್ನ ದಯದೀದ್ ಮಿಯಾರು ಮಂಜೆ ಮನೆ ತಕ್ಲು. ಪುತ್ತೂರ್ದ ಕೂಟೋಡು ಸಾಧಕರೇನೆ ಈ ಭಾಗದ ಸರ್ವರೆಲ್ಲ ನಮ್ಮಕ್ಕಳು ಪನ್ಪುನ ರೀತಿಡ್ ಸನ್ಮಾನ ಮಲ್ಪುನ ಪೊರ್ಲು ಅವು ಕೀರ್ತಿಶೇಷ ಜಯಂತರೈ ವೇದಿಕೆಡ್ 33ನೇ ವರ್ಷದ ಕೂಟೋಡು ನರ್ತೊಂದುಂಡು. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಚಾನ್ಸ್ ಇರಲು. ಓ ಅಂದು ಮಾಳದಕ್ಕಳು ಇತ್ತೆ ತಮ್ಮನದ ಗತಿಗೆ ನಡುಟು ಒಂಜಿ ಸರ್ತಿ ಬೋದು ಗಿಡ ಒಂದು ಬರುಡೋರ. ಇಚ್ಲಂಪಾಡಿ ಗಡುಪಡಮನೆ ಪ್ರೇಮನಾಥ್ ಪೆರಗಡಾಲ್ನ ಕನಪ್ಪಲ ಇದರ್ಲು ಆ ಎರ್ಲಿನ ಗಿಡ ಬೇರು ವಡ್ಡಾಪಿ ಸುರೇಶರು. ಮನುಷ್ಯನ ಜೀವನದ ಸಾಧನೆಗೆ ನನಾದ ಪ್ರೇರಣೆ ಕೊರ್ಪುಣ ತಮ್ಮನ ಒಂದು ವೇದಿಕೆ ನಡೆಸೋದು ಪುನಗ ಒಂದು ನಾಲ್ಕು ಜನಕ್ಕೆ ಸ್ಫೂರ್ತಿ ಆವಡು ಬಂದದೆ. ಕಂಬಳ ಸಮಿತಿದ ಇರಾದೆ ಹಿರಿಯರ್ನ ಮಾತಿರ್ನಲ್ಲ ಅಭಿಪ್ರಾಯ. ತಮ್ಮನ್ನು ಸ್ವೀಕಾರ ಮಲ್ತನ ಮೂವೇರಿಗೆಲ್ಲ ಪ್ರೀತಿದ ಮೋಕೆದ ಧನ್ಯವಾದಲು. ಇತ್ತೆ ನನ್ನ ಮೂವೇರು ಬತ್ತೊಂದು ವೇದಿಕೆ ಅಲಂಕಾರ ಮಲ್ಪೆರೊಳ್ಳಿರು ತಮ್ಮನದ ಗದ್ದಿಗೆ ಬರೋಡು ಪಂಡದು ಶ್ರೀಯುತ ಕುಮಾರ್ ಪೆರ್ನಾಜೆ ಕೃಷಿ ಸಾಹಿತ್ಯಡು ಮಲ್ಲ ಪುದರು ಕುಮಾರ್ ಪೆರ್ನಾಜೆ ಮೇರ್ಲ ಮಿತ್ತ ಚಾವಡಿಡು ತಮ್ಮನದ ಗದ್ದಿಗೆಗೆ ಓಲಗಾವಡು. ಕಂಬಳ ಅಂಚನೆ ಸಾಮಾಜಿಕ ಚಟುವಟಿಕೆಡು ಮಲ್ಲ ಪುದರು ಪುತ್ತೂರುದ ನಮ್ಮ ಅಬ್ಬು ಬೋಕರ್ ಮುಲಾರ್ ಮೇರೆ ಮೇರ್ಲ ಮಿತ್ತ ಚಾವಡಿ ತಮ್ಮನದ ಗದ್ದಿಗೆಡು ಓಲಗಾವಡು. ಅಂಚನೆ ಕಲಾಕ್ಷೇತ್ರಡು ವಿದುಷಿ ಮಂಜುಳಾ ಸುಬ್ರಹ್ಮಣ್ಯ ಮೇರ್ಲ ಮಿತ್ತ ಚಾವಡಿಡು ಓಲಗಾವಡು ಪಣ್ಣದು ಮಾತೆನ ಪರವಾದ ವಿನಂತಿ ಮಲ್ತೊಂದುಲ್ಲೆ. ಕುಮಾರ್ ಪಿರ್ನಾಜೆ ಮೇರ್ನ ತಮ್ಮನದ ಪತ್ರೋನು ದಿನೇಶ್ ಪಿ ವಿಯರು ವಾಚನ ಮಲ್ಪೊಡು ಪಂಡದು. ಹಲೋ ಕನಪಲ ಇದಕ್ಲೆಗ್ ದಯದೈದು ಗಮನಿಸೋಡು ನಮ್ಮದು ಒಂದು ಅರ್ಧ ಗಂಟೆ ತಡ ಆತಂದು ಐಕ್ 16 ಗಂಟೆ ಮುಟ್ಟ ಅವಕಾಶ ಉಂಡಕ್ಲಿಗೆ ಎನ್ಮರೆ ಅಂದು ವರ್ಂಬರೆ ಪತ್ತಾರೆ ಪತ್ತೊಂಜರೆ ಅರ್ಧ ಗಂಟೆ ಹೆಚ್ಚಿಗೆ 16 ಆಯ್ತಲ್ಲ ನಿಮ್ಗೆ ತಾಲೂಕು ಪೆರ್ನಾಜೆಯ ಕೃಷಿ ನಮ್ಮದು ತಡ ಐನಕ್ಕೆ ಅರ್ಧ ಗಂಟೆ ಜನಿಸಿದ ತಾವು ಬಾಲ್ಯದಲ್ಲಿ ಕೃಷಿ ಕ್ಷೇತ್ರವನ್ನು ತನ್ನ ಪ್ರಯೋಗ ಭೂಮಿಯ ಬದುಕಿಗೆ ಅಳವಡಿಸಿಕೊಂಡು ಹವ್ಯಾಸಿ ಪತ್ರಕರ್ತರಾಗಿ ಕೃಷಿಗೆ ಸಂಬಂಧಿಸಿದ ಅನುಭವ ಲೇಖನದಿಂದ ಜನಾನುರಾಗಿಯಾಗಿ ಕೃಷಿ ಕ್ಷೇತ್ರದಲ್ಲಿ ವಿಶೇಷವಾಗಿ ಜೇನು ಕೃಷಿಯಲ್ಲಿ ವಿಶೇಷ ಸಾಧನೆ ಮಾಡಿರಿ. ಯುವಜನತೆಗೆ ಮಾರ್ಗದರ್ಶಕರಾಗಿ ಆದರ್ಶರಾಗಿ ಬಾಳೆ ನಡೆಸುವ ಬದುಕಿನ ಸಾರ್ಥಕ ಪಡೆದಿದ್ದೀರಿ. ಕೃಷಿ ಕ್ಷೇತ್ರದ ಸಮಸ್ಯೆಗಳ ತನ್ನದೇ ಆದ ಹೊಸ ಅನ್ವೇಷಣೆಗಳಿಂದ ಬೋರ್ಡು ದ್ರಾವಣ ಸ್ಪ್ರೇಯಿಂಗ್ ಕೋತಿಕವಿ ಮೊದಲಾದ ಹೊಸ ಆವಿಷ್ಕಾರಗಳೊಂದಿಗೆ ಕೃಷಿ ಕ್ಷೇತ್ರದಲ್ಲಿ ಆಧುನಿಕತೆಯನ್ನು ಅಳವಡಿಸಿರುವ ತಾವು ಪರಿಸರ ಸ್ನೇಹಿಯಾಗಿ ಸಹಜ ಕೃಷಿಗೆ ಒತ್ತು ನೀಡಿದ ನೀವು ಅನೇಕ ಗ್ರಾಮೀಣ ಪ್ರತಿಭೆಗಳಿಗೆ ಪ್ರೋತ್ಸಾಹ ನೀಡಿ ಸನ್ಮಾನ ಮಾಡಿ ಕಲಾ ನಿರ್ದೇಶಕರಾಗಿ ಸಮಾಜಮುಖಿ ವ್ಯಕ್ತಿತ್ವ ರೂಪಿಸಿದ ತಮಗೆ ವಿವಿಧ ಕ್ಷೇತ್ರದ ಸಾಧನೆ ಕರ್ನಾಟಕ ಸರ್ಕಾರ ಉದಯೋನ್ಮುಖ ಕೃಷಿ ಪಂಡಿತ ಪ್ರಶಸ್ತಿ ನೀಡಿ ಹಾಗೂ ಹವ್ಯಕ ಅರಸಿ ನಿಮಗೆ ಶುಭ ನಿಮಗೆ ವೆಂಕಟ ಪೂಜಾರಿನ ದಿನಾಂಕ 24/1/26 ಪುತ್ತೂರು ಮಹತೋಬರ ಶ್ರೀ ಮಾಲಿಗೇಶ್ವರ ದೇವಸ್ಥಾನ ದೇವರ ಮಾರುಗದ್ದೆಯಲ್ಲಿ ನಡೆದ 33 ವರ್ಷದ ಕಂಬಳೋತ್ಸವದ ಸಂದರ್ಭದಲ್ಲಿ ಗಣ್ಯಾತಿ ಗಣ್ಯರಲ್ಲಿ ಗೌರವ ಸನ್ಮಾನಿಸಲಾಗಿದೆ. ಎನ್ ಚಂದ್ರಾಶೆಟ್ಟಿ ಅಧ್ಯಕ್ಷರು, ವಸಂತ ಕುಮಾರ ಇದ್ದುಗಳ ಸಂಚಾಲಕರು, ಈಶ್ವರ್ ಭಟ್ ಪಂಜಿಗುಡ್ಡಿ ಕೋಶಾಧಿಕಾರಿ, ದಿನೇಶ್ ಕುಲಾಲ್ ಪಿ ಪ್ರಧಾನ ಕಾರ್ಯದರ್ಶಿ, ಪದಾಧಿಕಾರಿಗಳು ನಾಗರಾಜ್ ಶೆಟ್ಟರ್ನ ಅಡ್ಡಪಲ ಇದೆ ಇರಲು ನಾಣಿ ನಾಗರಾಜ ಶೆಟ್ಟರ್ನ ತಮ್ಮನದ ಓಲೇನೆ ಅಡ್ಡಪಲ ಇದೆ ಇರಲು ವಾಚಿಸೋಡು ಪಣದ ವಿನಂತಿ ಮಲ್ತೊಂದುಲ್ಲೆ ಬಲೆ. ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಳ ಸಮಿತಿ ರಿಜಿಸ್ಟರ್ಡ್ ಪುತ್ತೂರು 33ನೇ ವರ್ಷದ ಜೋಡುಕೆರೆ ಕಂಬಳದಲ್ಲಿ ಸುರೇಶ್ ನಾಯ್ಕ ಬುಕ್ಕರ್ ಮುಲಾರ್ ಇವರಿಗೆ ಅಭಿಮಾನ ಪೂರ್ವಕವಾಗಿ ಸಲ್ಲಿಸುವ ಸನ್ಮಾನ ಪತ್ರ. ಮಾನ್ಯರೇ, ಪುತ್ತೂರು ತಾಲೂಕು ಮುಂಡೂರು ಗ್ರಾಮದ ಮುಲಾರ್ ಮನೆತನದಲ್ಲಿ ಇದಿನಬ್ಬ ಜೈನಾಬಿ ದಂಪತಿಗಳ ಸುಪುತ್ರನಾಗಿ ಜನಿಸಿ ವೃತ್ತಿಯಲ್ಲಿ ಕೃಷಿಕನಾಗಿ ನಂತರ ಬೋರ್ವೆಲ್ ಉದ್ಯಮದಲ್ಲಿ ತೊಡಗಿಸಿಕೊಂಡು 1995ರಿಂದ ಜಿಲ್ಲೆಯ ವಿವಿಧ ಸ್ಥಳಗಳಲ್ಲಿ ಅನೇಕ ಕೃಷಿಕರಿಗೆ ನೀರಾವರಿ ಬಗ್ಗೆ ಮಾರ್ಗದರ್ಶನ ಮಾಡಿದ ಹಿರಿಮೆ ನಿಮ್ಮದು. ನವೋದಯ ಯುವಕ ಮಂಡಲದಲ್ಲಿ ಸದಸ್ಯನಾಗಿ ಉಪಾಧ್ಯಕ್ಷರಾಗಿ ಸಾಮಾಜಿಕ ಬದುಕಿಗೆ ಪಾದಾರ್ಪಣೆ ಮಾಡಿ ಕೋಟಿ ಚೆನ್ನಯ್ಯ ಕಂಬಳ ಸಮಿತಿಯ ಸ್ಥಾಪಕ ಸದಸ್ಯರಾಗಿ ಪೋಷಕರಾಗಿರುತ್ತೀರಿ. ಕಾರುಣ್ಯ ಸೇವಾ ಟ್ರಸ್ಟ್ನ ಸದಸ್ಯರಾಗಿ ಅನೇಕ ಬಡ ಜನತೆಗೆ ಆರೋಗ್ಯ ಬಗ್ಗೆ ಉಚಿತ ವೈದ್ಯಕೀಯ ಆರ್ಥಿಕ ಸೇವೆ Covid ತುರ್ತು ಸಂದರ್ಭದಲ್ಲಿ, ನೆರೆ ದುರಂತ ಸಂದರ್ಭದಲ್ಲಿ ಸಮಾಜದ ಸಂಘ ಸಂಸ್ಥೆಗಳೊಂದಿಗೆ, ಸರ್ಕಾರದ ಅಧಿಕಾರಿಗಳೊಂದಿಗೆ ಸೇವೆ ಸಲ್ಲಿಸಿದ್ದೀರಿ. ರಕ್ತದಾನ ಶಿಬಿರದಲ್ಲಿ ಭಾಗವಹಿಸಿ ಅನೇಕ ರಕ್ತದಾನಿಗಳಿಗೆ ಜಾಗೃತಿ ಮೂಡಿಸಿ, ಮನವೊಲಿಸಿ ಹಲವಾರು ಬಡ ರೋಗಿಗಳಿಗೆ ರಕ್ತದ ಅವಶ್ಯಕತೆಯನ್ನು ನೀಗಿಸಿ ಆತ್ಮತೃಪ್ತಿ ಹೊಂದಿದ್ದೀರಿ. ಲಯನ್ಸ್ ಕ್ಲಬ್, ತುಳುಕೂಟ, ಯುವಜನ ಒಕ್ಕೂಟ, ತಾಲೂಕು ವಾಣಿಜ್ಯ ಮತ್ತು ಕೈಗಾರಿಕಾ ಸಂಘದ ಸದಸ್ಯರಾಗಿ ನಿಮ್ಮ ಸೇವೆ ನೀಡಿದ್ದೀರಿ. ನಿಮ್ಮ ಶೈಕ್ಷಣಿಕ, ಧಾರ್ಮಿಕ, ಸಾಮಾಜಿಕ ಹಾಗೂ ಆರೋಗ್ಯ ಸೇವೆಯನ್ನು ಗುರುತಿಸಿ ಕರ್ನಾಟಕ ಸರ್ಕಾರ 2025ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ನೀಡಿ ಗೌರವಿಸಿದೆ. ನಿಮ್ಮ ಈ ಸಮಾಜ ಸೇವೆ ನಿರಂತರವಾಗಿ ಮುಂದುವರಿಯಲಿ. ತಾವು ನಂಬುವ ದೇವರು ನಿಮಗೆ ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ ಕರುಣಿಸಲಿ ಎಂದು ದಿನಾಂಕ 24/1/2026 ಪುತ್ತೂರು ಮಹತೋಬಾರ ಶ್ರೀ ಮಾಲಿಂಗೇಶ್ವರ ದೇವಸ್ಥಾನದ ದೇವರಮಾರು ಗದ್ದೆಯಲ್ಲಿ ನಡೆದ 33ನೇ ವರ್ಷದ ಕಂಬಳೋತ್ಸವದಲ್ಲಿ ಸಂದರ್ಭದಲ್ಲಿ ಗಣ್ಯ ಅತಿ ಗಣ್ಯ ಅತಿಥಿಗಳ ಸಮ್ಮುಖದಲ್ಲಿ ಗೌರವಿಸಿ ಸನ್ಮಾನಿಸಲಾಗಿದೆ. ರೂಪ ರಾಜೇಶ್ ಶೆಟ್ನ ರೂಪ ಚಂದ್ರಪ್ರಭಾ ಗೌಡ ಮೇರ್ ವಾಚ್ ಔಟ್ ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ. ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಳ ಸಮಿತಿ ಪುತ್ತೂರು ಜೋಡುಕೆರೆ ಕಂಬಳ 33ನೇ ವರ್ಷದ ಕಂಬಳದಲ್ಲಿ ಅರ್ಪಿಸಿದ ಸನ್ಮಾನ ಪತ್ರ ವಿದುಷಿ ಮಂಜುಳಾ ಸುಬ್ರಹ್ಮಣ್ಯ ಇವರಿಗೆ ಅಭಿಮಾನಪೂರ್ವಕವಾಗಿ ಸಲ್ಲಿಸುವ ಸನ್ಮಾನ ಪತ್ರ. ವಿದುಷಿ ಮಂಜುಳಾ ಸುಬ್ರಹ್ಮಣ್ಯವರು ನಾಟ್ಯರಂಗ ಪುತ್ತೂರು ಸಂಸ್ಥೆಯ ಸಂಸ್ಥಾಪಕಿ ಹಾಗೂ ನಿರ್ದೇಶಕಿ. ಸಾಂಪ್ರದಾಯಿಕ ನಾಟ್ಯ ಹಾಗೂ ಆಧುನಿಕ ಸಂವೇದನೆಯ ರಂಗಭೂಮಿ ಎರಡೂ ಕ್ಷೇತ್ರಗಳಲ್ಲಿ ಅನುಸಂಧಾನ ನಡೆಸಿದ ರಾಜ್ಯದ ಅಗ್ರಶ್ರೇಣಿಯ ಕಲಾವಿದರಾದ ನೃತ್ಯ ವಿದುಷಿ ಮಂಜುಳಾ ಸುಬ್ರಹ್ಮಣ್ಯ ನೃತ್ಯ ಮತ್ತು ರಂಗಭೂಮಿಯಲ್ಲಿ ಸಕ್ರಿಯವಾಗಿ ತೊಡಗಿಸಿಕೊಂಡವರು. ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸುಬ್ರಹ್ಮಣ್ಯ ಪರಿಸರದವರಾದ ಮಂಜುಳಾ ಕನ್ನಡ ಸ್ನಾತಕೋತ್ತರ ಪದವೀಧರೆ. ತಮ್ಮ 13ನೇ ವಯಸ್ಸಿನಲ್ಲಿ ನೃತ್ಯ ಕಲಿಕೆಯಲ್ಲಿ ತೊಡಗಿಸಿಕೊಂಡ ಇವರು ನೃತ್ಯ ಗುರುಗಳಾದ ಕುದ್ಕಾಡಿ ವಿಶ್ವನಾಥ ರೈ ಮತ್ತು ನಯನಾ ಶಿವರಾಮ್ ಇವರಲ್ಲಿ ನೃತ್ಯದ ಪ್ರಾಥಮಿಕ ಹೆಜ್ಜೆಗಳನ್ನು ಕಲಿತರು. ನಂತರ ಮಂಗಳೂರಿನ ಸನಾತನ ನಾಟ್ಯಾಲಯದ ನೃತ್ಯ ಗುರು ವಿದುಷಿ ಶ್ರೀಮತಿ ಶಾರದಾ ಮಣಿಶೇಖರ್ ಇವರ ಮಾರ್ಗದರ್ಶನದಲ್ಲಿ ನೃತ್ಯಾಭ್ಯಾಸವನ್ನು ಮುಂದುವರಿಸಿ ವಿದ್ವತ್ ಪರೀಕ್ಷೆಯನ್ನು ಅತ್ಯುತ್ತಮ ಶ್ರೇಣಿಯಲ್ಲಿ ಪೂರೈಸಿದ್ದಾರೆ. ನೃತ್ಯ ಕ್ಷೇತ್ರದ ಪ್ರಮುಖ ಹೆಸರುಗಳಾದ ಮೃಗ ಬಸಿಲ್, ಮೀನಾಕ್ಷಿ ಶ್ರೀನಿವಾಸನ್, ರಮಾ ವೈದ್ಯನಾಥನ್ ಮುಂತಾದ ಕಲಾವಿದರ ನೃತ್ಯ ಕಾರ್ಯಾಗಾರದಲ್ಲಿ ಭಾಗವಹಿಸಿರುವ ಇವರು ತಮ್ಮ ಕಲಿಕೆಯನ್ನು ಇನ್ನಷ್ಟು ಪಕ್ವಗೊಳಿಸಲು ಬೆಂಗಳೂರಿನ ಪ್ರವೀಣ್ ಕುಮಾರ್ ಇವರಲ್ಲಿ ಕಲಿಕೆ ಮುಂದುವರಿಸಿದರು. ICRT junior fellowship ಸಂಶೋಧನೆ ಇವರ ಆಸಕ್ತಿಯ ಕ್ಷೇತ್ರಗಳಲ್ಲಿ ಒಂದು. ಈ ಕಾರಣಕ್ಕಾಗಿ ಕೇಂದ್ರದ ಸರ್ಕಾರ ಸಂಸ್ಕೃತಿ ಸಚಿವಾಲಯ ಜೂನಿಯರ್ ಫೆಲೋಶಿಪ್ ಗೌರವಕ್ಕೆ ಪಾತ್ರರಾಗಿದ್ದಾರೆ. ಇವರು ಹಲವಾರು ರಂಗಭೂಮಿ ಪ್ರಯೋಗಗಳು, ಸಮಾಜಮುಖಿ ಚಟುವಟಿಕೆಗಳು, ಶೈಕ್ಷಣಿಕ ಚಟುವಟಿಕೆಗಳಲ್ಲಿ ನಿರಂತರವಾಗಿ ಪಾಲ್ಗೊಳ್ಳುತ್ತಾ ಹಲವಾರು ಪ್ರಶಸ್ತಿಗಳನ್ನು ತನ್ನ ಮುಡಿಗೇರಿಸಿಕೊಂಡಿರುತ್ತಾರೆ. ನಿಮಗೆ ಶ್ರೀ ಮಹಾಲಿಂಗೇಶ್ವರ ದೇವರು ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ ಕರುಣಿಸಲಿ ಎಂದು ದಿನಾಂಕ 24/1/26 ಪುತ್ತೂರು ಮಹೋತ್ತೋಬಾರ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ದೇವಮಾರುಗದ್ದೆಯಲ್ಲಿ ನಡೆದ 33ನೇ ವರ್ಷದ ಕಂಬಳ ಸಂದರ್ಭದಲ್ಲಿ ಗಣ್ಯಾತಿಗಣ್ಯ ಅತಿಥಿಗಳ ಸಮ್ಮುಖದಲ್ಲಿ ಗೌರವಿಸಿ ಸನ್ಮಾನಿಸಲಾಗಿದೆ. ಧನ್ಯವಾದಗಳು. ಬಾರಿ ಪೊರ್ಲುಡು ತಮ್ಮನ ಪನ್ನಗ ಒಂಜಿ ಮನಸ್ಸು ದಿಂಜುನಂಚಿನ ತಮ್ಮನಾದ ಶ್ರೀ ಮಹಾಲಿಂಗೇಶ್ವರ ದೇವರು ಮಾತೆರೆಗಲ ನನಾತ್ ಯೋಗ ಭಾಗ್ಯలను ಕೊರಡು ಆಯುರಾರೋಗ್ಯ ಐಶ್ವರ್ಯ ಸುಖ ಶಾಂತಿ ಸೌಭಾಗ್ಯನ ಕೊರ್ದು ಹರಸದು ಹಾರೈಸಾಡು ಪಂಡದು ಅಕಲ್ ನಮ್ಮನ ದೈವ ದೇವರ ಅಕಲ ಎಡ್ಡೆ ಮಲ್ಪರ ಪನ್ಪಡ ಪಾತಿರನ್ನು ಪಂಡೊಂದು ಸಮಿತ ಪರವಾದ ಮೋಕ್ಯದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲ. ಶ್ರೀಮತಿ ಜಯಲಕ್ಷ್ಮಿ ಕ್ರೀಡಾ ಕ್ಷೇತ್ರದ ಉದಯೋನ್ಮುಖ ತಾರೆ ಅದು ಅರೇನು ಈ ನಮ್ಮ 33ನೇ ವರ್ಷದ ಕಂಬಳ ಕೂಟೋಡು ಸನ್ಮಾನ ಮಲ್ಪೆರುಳ್ಳ ಅರ್ನ ಸನ್ಮಾನ ಪತ್ರನು ಕೆ ಪಿ ಕೃಷ್ಣಪ್ರಸಾದ್ ಆಳ್ವೇರು ವಾಚಿಸಾಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ. ವಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯ್ಕ ಪ್ರಸನ್ನ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿ ಪುತ್ತೂರು ಜೋಡುಕರೆ ಕಂಬಳ ಸಮಿತಿಯಲ್ಲಿ ಅರ್ಪಿಸಿದ ಸನ್ಮಾನ ಪತ್ರ ಶ್ರೀಮತಿ ಜಯಲಕ್ಷ್ಮೀಜಿ ಇವರಿಗೆ ಅಭಿಮಾನಪೂರ್ವಕವಾಗಿ ಸಲ್ಲಿಸುವ ಸನ್ಮಾನ ಪತ್ರ. ಕ್ರೀಡಾ ಕ್ಷೇತ್ರದ ಅಪ್ರತಿಮ ಸಾಧಕರಾಗಿ ಬಾಲ್ಯದಿಂದಲೇ ಕ್ರೀಡಾ ಕ್ಷೇತ್ರದಲ್ಲಿ ಆಸಕ್ತಿ ಮೂಡಿಸಿಕೊಂಡಿರಿ. ಶಾಲಾ ದಿನಗಳಲ್ಲಿಯೇ ಕ್ರೀಡೆಯಲ್ಲಿ ಮುಂಚೂಣಿಯಲ್ಲಿದ್ದ ತಾವು ಶೈಕ್ಷಣಿಕವಾಗಿ ಪ್ರತಿಭೆಯಾಗಿ ಗುರುತಿಸಿಕೊಂಡು ಕಡೇಶ್ವಲ್ಯದಲ್ಲಿ ಮತ್ತು ಮೂಡಬಿದಿರೆಯಲ್ಲಿ ಪದವಿ ಶಿಕ್ಷಣವನ್ನು ಪಡೆದಿರ್ತೀರಿ. ಪುತ್ತೂರು ನೆಹರು ನಗರದ ಶ್ರೀಯುತ ಕೇದರ್ ಅವರನ್ನು ವಿವಾಹವಾಗಿ ತಾವು ಕ್ರೀಡಾ ಕ್ಷೇತ್ರದಲ್ಲಿ ಗುರುತಿಸಿಕೊಂಡಿದ್ದು ನಮ್ಮ ಪುತ್ತೂರಿನ ಹೆಮ್ಮೆ ಎಂದರೆ ತಪ್ಪಲ್ಲ. ಬಾಲ್ ಬ್ಯಾಡ್ಮಿಂಟನ್ ಕ್ಷೇತ್ರದಲ್ಲಿ ಸಾಧನೆಯ ಶಿಖರವೇರಿದ ತಾವು 2025 ಡಿಸೆಂಬರ್ ಅಲ್ಲಿ ಬಿಹಾರದ ಪಾಟ್ನಾದಲ್ಲಿ ನಡೆದ ಅಂತಾರಾಷ್ಟ್ರೀಯ ದಕ್ಷಿಣ ಏಷ್ಯಾ ಬಾಲ್ ಬ್ಯಾಡ್ಮಿಂಟನ್ ಚಾಂಪಿಯನ್ಶಿಪ್ ನಲ್ಲಿ ಭಾರತ ತಂಡದ ನಾಯಕಿಯಾಗಿ ಚಿನ್ನದ ಪದಕವನ್ನು ಗಳಿಸಿದ ಹೆಮ್ಮೆ ನಿಮ್ಮದು. ಅಖಿಲ ಭಾರತ ಅಂತರ್ ವಿಶ್ವವಿದ್ಯಾಲಯದ ಬಾಲ್ ಬ್ಯಾಡ್ಮಿಂಟನ್ ಚಾಂಪಿಯನ್ಶಿಪ್ ನಲ್ಲಿ 7 ಬಾರಿ ಚಿನ್ನದ ಪದಕವನ್ನು ಪಡೆದಂತ ನೀವು ರಾಷ್ಟ್ರೀಯ ಸೀನಿಯರ್ ಬಾಲ್ ಬ್ಯಾಡ್ಮಿಂಟನ್ ನಲ್ಲಿ ಚಾಂಪಿಯನ್ 6 ಬಾರಿ ಚಿನ್ನದ ಪದಕವನ್ನು ಪಡೆದಿರುತ್ತೀರಿ. ಫೆಡರೇಷನ್ ಕಪ್ ಬಾಲ್ ಬ್ಯಾಡ್ಮಿಂಟನ್ ಚಾಂಪಿಯನ್ಶಿಪ್ ನಲ್ಲಿ ಕೂಡ 3 ಬಾರಿ ಚಿನ್ನದ ಪದಕ, ಅಂತರವಲಯ ಬ್ಯಾಡ್ಮಿಂಟನ್ ಚಾಂಪಿಯನ್ಶಿಪ್ ನಲ್ಲಿ 3 ಬಾರಿ ಚಿನ್ನದ ಪದಕ, ದಕ್ಷಿಣ ವಲಯ ಬ್ಯಾಡ್ಮಿಂಟನ್ ಚಾಂಪಿಯನ್ಶಿಪ್ ನಲ್ಲಿ 3 ಬಾರಿ ಚಿನ್ನದ ಪದಕ, 6 ಬಾರಿ badminton federation of India star of India ಪ್ರಶಸ್ತಿಯನ್ನು ಪಡೆದು 2017ರಲ್ಲಿ ಕರ್ನಾಟಕ ಸರ್ಕಾರದ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿಯನ್ನು ನಿಮ್ಮದು. 21ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವದ ಪ್ರಶಸ್ತಿಯು ಕೂಡ ಆಯ್ಕೆಯಾಗಿದ್ದೀರಿ. ನಮ್ಮ ಪುತ್ತೂರಿನ ಹೆಮ್ಮೆ ಶ್ರೀ ಮಾಲಿಂಗೇಶ್ವರ ದೇವರು ಆರೋಗ್ಯ ನೆಮ್ಮದಿ ಕರುಣಿಸಲಿ ಎಂದು ದಿನಾಂಕ 24/1/2026 ಪುತ್ತೂರು ಮಾತೋಬಾರ ಮಾಲಿಂಗೇಶ್ವರ ದೇವರ ದೇವಮಾರುಗದ್ದೆಯಲ್ಲಿ ನಡೆದ 33 ವರ್ಷದ ಕಂಬಳೋತ್ಸವ ಸಂದರ್ಭದಲ್ಲಿ ಗಣ್ಯಾತಿ ಗಣ್ಯ ಅತಿಥಿಗಳ ಸಮ್ಮುಖದಲ್ಲಿ ಗೌರವಿಸುವಂತಹ ಅಭಿಮಾನಪೂರ್ವಕವಾಗಿ ಸಲ್ಲಿಸುವ ಸನ್ಮಾನ ಪತ್ರ. ಮಲ್ಲ ಕ್ರೀಡಾಪಟುಗು ನಿಮ್ಮೆಲ್ಲ ಮನಸ್ಸದ ಮಲ್ಲಾದಿಗೆದ ತಮ್ಮನ ಅವು 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೇರ್ಮನೆಯ ಜೋಡುಕರೆ ಕಂಬಳಕೂಟೋಡು ತಮ್ಮನ ನನಾತ ಯೋಗ ಭಾಗ್ಯಲಿರಿಗೆ ಒಳಿದು ಬರಡು ಪಂಡದು ಶ್ರೀ ಮಹಾಲಿಂಗೇಶ್ವರ ದೇವರ ಪ್ರಾರ್ಥನೆ ಮಲ್ತೊಂದು ಅರ್ಪಿಸವನ ತಮ್ಮನ ಒಂದು ಪುತ್ತೂರದ ತಮ್ಮನ ನಮ್ಮ ಪುತ್ತೂರಿನ 33ನೇ ವರ್ಷದ ಕಂಬಳಕೂಟಕ್ಕೆ ಓರ್ವ ಹಿರಿಯ ನಿರ್ದೇಶಕರು, ಹೆಸರುವಾಸಿ ಜನಪ್ರಿಯರಾದ ನಿರ್ದೇಶಕರು ಶ್ರೀಯುತ ರಾಜೇಂದ್ರ ಸಿಂಗ್ ಬಾಬುರವರು ಇವತ್ತು ಬಿರ್ದದ ಕಂಬಳ ಎಂಬ ಸಿನಿಮಾವನ್ನು ಕೂಡ ಅನೇಕ ಭಾಷೆಗಳಲ್ಲಿ ನಿರ್ದೇಶಿಸಿ ಕಂಬಳಕ್ಕೆ ಇನ್ನಷ್ಟು ಸ್ಫೂರ್ತಿಯನ್ನು ನೀಡಲಿಕ್ಕಿದ್ದಾರೆ. ಶ್ರೀಯುತ ರಾಜೇಂದ್ರ ಸಿಂಗ್ ಬಾಬು ಇವರನ್ನು, ಇವರ ತಂಡವನ್ನು ಅತ್ಯಂತ ಗೌರವಪೂರ್ವಕವಾಗಿ ಕಂಬಳಕೂಟಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಶಾಲ್ ಪಡ್ಲಿ. ವೇದಿಕೆ ಮೇಲಿರೋ ಎಲ್ಲ ಗಣ್ಯರೇ ಹಾಗೂ ಪುತ್ತೂರಿನ ಮಹಾಜನತೆ, ನಮಗೆ ಒಂದು ಬಹಳ ಸಂತೋಷವಾದ ದಿನ. ಯಾಕೆಂದ್ರೆ ಸುಮಾರು 2 ವರ್ಷ ನಾವು ಒಂದು ಕಂಬಳ, ಬಿರುದುದ ಕಂಬಳ ಅಂತ ಒಂದು ಕನ್ನಡ ಮತ್ತೆ ತುಳು ಎರಡೂ ಭಾಷೆಯಲ್ಲಿ ಬಿರುದುದ ಕಂಬಳ ಮತ್ತೆ ವೀರ ಕಂಬಳ ಅಂತ 2 ಚಿತ್ರಣ ತಯಾರು ಮಾಡಿದ್ದೀವಿ. ಈ 2 ಫೆಬ್ರವರಿ ತಿಂಗಳಲ್ಲಿ ಬಿಡುಗಡೆ ಇದೆ. ಈ ಚಿತ್ರ ಸಂಪೂರ್ಣವಾಗಿ ಕಂಬಳಕ್ಕೆ ಸಂಬಂಧಪಟ್ಟಂಥದ್ದೇ ಕತೆ. ನಮಗೆ ಈ ಚಿತ್ರ ತೆಗಿಬೇಕಾದ್ರೆ ಹಲವಾರು ಜನ ತುಳುನಾಡಲ್ಲಿ, ಮೂಡುಬಿದ್ರೆಯಲ್ಲಾಗಿರ್ಬೋದು, ಮಂಗಳೂರಲ್ಲಾಗಿರ್ಬೋದು, ಪುತ್ತೂರಲ್ಲಾಗಿರ್ಬೋದು, ಹಲವಾರು ಕಡೆ ನಮಗೆ ಬಹಳನೇ ಹೆಚ್ಚಾಗಿ ಪ್ರೋತ್ಸಾಹ ಕೊಟ್ಟು ಇವತ್ತು ಸಿನಿಮಾ ನೋಡಿದವರೆಲ್ಲ ಬಹಳ ಅದ್ಭುತವಾಗಿ ಬಂದಿದೆ ಅಂತ ಹೇಳಿದ್ರು. ಮುಖ್ಯ ಕತೆ ಪುತ್ತೂರಿನ ಸುತ್ತಮುತ್ತಾನೆ ಮಾಡಿದ್ದೀವಿ. ಇದು ನಮ್ಮ ಅರುಣ್ ರಾಯ್ ಮತ್ತು ವಿನೀತಾ ಕುಮಾರ್ ರೆಡ್ಡಿ ಅಂತ ಅವರು ಇಬ್ಬರು ಸೇರಿ ಮಾಡಿದ್ದಾರೆ. ಅರುಣ್ ರಾಯರೇ ಮತ್ತು ವಿನೀತ್ ಕುಮಾರ್ ರೆಡ್ಡಿಯರೇ, ಅವ ವಿನೀತಾ ಅವರೇ ನಿಂತ್ಕೊಳ್ಳಿ. ಹಾಂ, ಅವರು ಮತ್ತು ರಾಯ್ ಅವರು ಪ್ರೊಡ್ಯೂಸರ್ಸು. ಆಮೇಲೆ ಆದಿತ್ಯ ಅವನು ಒಂದು ಒಳ್ಳೆ ಪಾತ್ರ ಮಾಡಿದ್ದಾನೆ ಈ ಚಿತ್ರದಲ್ಲಿ. ನಿಮ್ಮ ಊರಿನವರ ಪಾತ್ರನೇ ಮಾಡಿದ್ದಾನೆ ಅದನ್ನು. ಆದಿತ್ಯ ಆದಿತ್ಯ ಹಾಂ, ಹೀಗೆ ಒಂದು ಅಪಾರವಾದ ಖರ್ಚಲ್ಲಿ ಮಾಡಿದ್ದೀವಿ. ನಿಮಗೆಲ್ಲ ಇನ್ನೊಂದು 4 ವಾರದಲ್ಲಿ ಈ ಚಿತ್ರನ ಚಿತ್ರಮಂದಿರಗಳಲ್ಲಿ ನೋಡಿ ಒಂದು ತುಳು ಚಿತ್ರಕ್ಕೆ ಅಪಾರವಾದ ಖರ್ಚು ಮಾಡಿ ಒಂದು ತುಳುನಾಡಿನ ಸಂಸ್ಕೃತಿ ಕಂಬಳ ಇದೆಯಲ್ಲ, ಇದು ಬರೀ ತುಳುನಾಡಲ್ಲ, ಬರೀ ಅಶೋಕ್ ರಾಯ್ ಅವರು ಬೆಂಗಳೂರಲ್ಲಿ ಮಾಡಿದಾಗ ಜನ ತಡಿಯೋಕ್ಕಾಗಲಿಲ್ಲ. ಹಾಗೆ ಅದನ್ನು ಮೈಸೂರಲ್ಲೂ ದಸರಾ ಮಾಡಿದ್ರು. ತ್ರಿಶಾಲ್ ಕೆ ಪೂಜಾರನ 5 ವರ್ಷದಲ್ಲಿ ಭಾರತದ ಎಲ್ಲ ಪ್ರದೇಶಗಳಲ್ಲೂ ಈ ಕಂಬಳ ನಡೆಯುತ್ತೆ ಅನ್ನೋ ಒಂದು ಸಂತೋಷ ಇದೆ. ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲ ಇದೆ. ಯಾಕೆಂದ್ರೆ ಬೇರೆ ದೇಶಗಳಲ್ಲಿ ದೇವಾಡಿಗೆರೆ ಅಂಜನೆ ಭಟ್, ಆದ್ರೆ ನಮ್ಮ ದೇಶದಲ್ಲಿ ಕೋಣನ ಅದು ತುಳುನಾಡಲ್ಲಿ ಪೂಜೆ ಮಾಡ್ತಾರೆ. ಯಾಕೆಂದ್ರೆ ನಾನು ಬಹಳ ಓದಿ ಗುಣಪಾಲ್ ಕಡಂಬಾದವರು ಹಾಗೆ ನಮ್ಮ ವೀರೇಂದ್ರ ಹೆಗ್ಡೆಯವರು ಕೂಡ ನಮ್ಮ ಚಿತ್ರದಲ್ಲಿ ಒಂದು ಪಾತ್ರ ಮಾಡಿದ್ದಾರೆ. ಮತ್ತೆ ವೀರೇಂದ್ರ ಹೆಗ್ಡೆಯವರು ಪೂರ್ಣವಾಗಿ ನಮ್ಮ ಚಿತ್ರದಲ್ಲಿ ಪಾತ್ರನೂ ಮಾಡಿದ್ದಾರೆ. ಅದು ಒಂದು ದೊಡ್ಡ ಭಾಳ ಹೆಮ್ಮೆಯ ವಿಷಯ. ಈ ಒಂದು ಸಂದರ್ಭದಲ್ಲಿ ಅಶೋಕ್ ರಾಯ್ ಅವ್ರಿಗೆ ಒಂದು ಮನವಿ ಏನು ಅಂದರೆ, ನಾವು ಒಂದು ತುಳುನಾಡಿನ ಸಂಸ್ಕೃತಿ ಚಿತ್ರ ಮಾಡಿದ್ದೀವಿ. ಬೆಂಗಳೂರಲ್ಲಿ ಅಂತಾರಾಷ್ಟ್ರೀಯ ಚಲನಚಿತ್ರೋತ್ಸವದಲ್ಲಿ ಈ ಪಿಕ್ಚರ್ನ ರಿಜೆಕ್ಟ್ ಮಾಡಿದ್ದಾರೆ. ಯಾಕೆ ರಿಜೆಕ್ಟ್ ಮಾಡಿದ್ರು ಅಂತ ಗೊತ್ತಿಲ್ಲ. ಯಾಕೆಂದರೆ ಒಂದು ಕಂಬಳ ಅನ್ನೋದು ದೈವ ಸಂಸ್ಕೃತಿ, ಅದು ಅದನ್ನು ಪ್ರಪಂಚದಲ್ಲಿ ನಾಳೆ ಬೆಂಗಳೂರಿಗೆ 29ನೇ ತಾರೀಕು ಪ್ರಪಂಚದಿಂದೆಲ್ಲ ಬರ್ತಾರೆ, ಅವ್ರಿಗೆ ತೋರಿಸ್ಬೇಕು ಅಂತ ನಮ್ಮ ಆಸೆ ಇತ್ತು. ಆದರೆ ಸಮಿತಿಯವರು ಈ ಚಿತ್ರನ ನಿರಾಕರಿಸಿದ್ದಾರೆ. ಅಂದರೆ ಎಷ್ಟರ ಮಟ್ಟಕ್ಕೆ ಒಂದು ರಾಜಕೀಯ ಇದೆ ಅಂತ. ಒಂದು ಕಡೆ ಮುಖ್ಯಮಂತ್ರಿಯವರು ಬಡ್ಜೆಟ್ನಲ್ಲಿ ನಾನು ಏನು ಬೇಕು ಕೊಡ್ತೀನಿ ಕಂಬಳಕ್ಕೆ ಅಂತ ನನ್ನ ಹತ್ರನೂ ಹೇಳಿದ್ದಾರೆ, ಬಡ್ಜೆಟಲ್ಲೂ ಭಾಷಣ ಮಾಡಿದ್ದಾರೆ. ನಾನು ಒಂದು ಮನವಿ ಮಾಡೋದು ಅಶೋಕ್ ರಾಯ್ ಅವ್ರಿಗೆ, ಇದನ್ನು ಖಂಡಿತವಾಗಿ ಖಂಡಿಸಬೇಕು. ಒಂದು ಆಮೇಲೆ ಒಂದು ಒಂದು ತುಳು ಪಿಕ್ಚರು ಇಲ್ಲ ಈ ಸರಿ. ಈ ಸರಿ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಬಲದ ಮಲ್ಲರಡ ನಂಬರ್ದ ಇದು ಒಂದು ಬಹಳ ಮುಖ್ಯವಾದ ವಿಷಯ. ಇದನ್ನ ಮುಖ್ಯಮಂತ್ರಿಯವರ ಹತ್ರ ಮಾತಾಡಿ ನಾನು ಮಾತಾಡಿದ್ದೀನಿ, ನಾನು ಮಾತಾಡ್ತೀನಿ. ಇದಕ್ಕೆ ಒಂದು ಈ ತರ ಒಂದು ಸಂಸ್ಕೃತಿಗೆ ಸರ್ಕಾರ ಉತ್ತೇಜನ ಕೊಡ್ತಿದ್ರೆ ಯಾರೋ ಒಂದು 3-4 ಜನ ಕೂತ್ಕೊಂಡು ಅದನ್ನು ತಿರಸ್ಕರಿಸೋದು ಇದೆಯಲ್ಲ, ಅದು ಭಾಳ ಬೇಜಾರಾಗುತ್ತೆ. ಹಾಗೆ ನಾನು ಹಲವಾರು ಚಿತ್ರಗಳನ್ನು ಮಾಡ್ಕೊಂಬಂದಿದ್ದೀರ, ನೀವು ನೋಡಿದ್ದೀರಾ ನನ್ನ ಚಿತ್ರಗಳನ್ನ, ನಮ್ಮನ್ನು ಬೆಳೆಸಿದ್ದೀರಾ. ಇದೇ 31ನೇ ತಾರೀಕು ಇನ್ನೊಂದು ಟೆರರಿಸಮ್ ಮೇಲೆ ಒಂದು ಪಿಕ್ಚರ್ ಮಾಡಿದ್ದೀನಿ, ರಕ್ತ ಕಾಶ್ಮೀರ ಅಂತ, ಅದು ಕೂಡ ನಾನು ಬಿಡುಗಡೆ ಮಾಡ್ತಾಯಿದ್ದೀವಿ. ನಮ್ಮ ಸ್ನೇಹಿತರೆಲ್ಲ ಅರುಣ್ ರಾಯ್ ಅವರೆಲ್ಲ ಸೇರಿ ಮಾಡ್ತಾಯಿದ್ದೀವಿ. ಆದ್ದರಿಂದ ಈ ಒಂದು ಸಂದರ್ಭದಲ್ಲಿ ನನಗೆ ಕರೆದು ಎರಡು ಮಾತಾಡೋಕ್ಕೆ ಅವಕಾಶ ಮಾಡಿಕೊಟ್ಟ ಕಂಬಳ ಸಮಿತಿ ಮತ್ತು ಹಾಗೆ ಜನತೆಗೆ ನನ್ನ ಧನ್ಯವಾದಗಳು. ಫೆಬ್ರವರಿ ತಿಂಗಳಲ್ಲಿ ಕಂಬಳನ ನೀವು ನೋಡಿ ನಿಮ್ಮ ಥಿಯೇಟ್ರ್ಗಳಿಗೆ ಬರುತ್ತೆ. ಧನ್ಯವಾದಗಳು. ಅತ್ಯಂತ ಮಾರ್ಮಿಕವಾಗಿ ಮತ್ತು ಸಂತೋಷಭರಿತವಾಗಿ ಕಂಬಳದ ಬಗ್ಗೆನೇ, ತನ್ನ ಚಿತ್ರದ ಬಗ್ಗೆನೇ ಮಾತನಾಡಿದ ಹಿರಿಯ ನಿರ್ದೇಶಕರಾದ ರಾಜೇಂದ್ರ ಸಿಂಗ್ ಬಾಬು ಇವರಿಗೆ ಕಂಬಳ ಸಮಿತಿ ಪರವಾಗಿ ಧನ್ಯವಾದಗಳು. ಮನೋಹರ್ ಶೆಟ್ಟಿ ಇಂಟಕ್ದ ಜಿಲ್ಲಾಧ್ಯಕ್ಷರು ಬೈದರು. ಅರೇನು ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ರತನ್ ಶೆಟ್ಟಿ ಕಬಡ್ಡಿ ಅಸೋಸಿಯೇಷನ್ದ ಕಾರ್ಯಾಧ್ಯಕ್ಷರು ಶ್ರೀಯುತ ರತನ್ ಶೆಟ್ಟಿ ಎಲ್ಲ 33ನೇ ವರ್ಷದ ಕೂಟಕ್ಕೂ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ಆದಿತ್ಯರವರು ಓರ್ವ ಉತ್ತಮ ಚಲನಚಿತ್ರ ನಟರಾಗಿ ಪುತ್ತೂರಿನ ಕೂಟಕ್ಕೂ ಕೂಡ ಆಗಮಿಸಿ ನಮಗೆ ಇನ್ನಷ್ಟು ಸ್ಫೂರ್ತಿಯನ್ನು ನೀಡಿದ್ದಾರೆ. ಡೆಡ್ಲಿ ಸೋಮ ಖ್ಯಾತಿಯ ನಟರಾಗಿ ಇವತ್ತು ಪುತ್ತೂರಿನ ನಮ್ಮ ಕೂಟದಲ್ಲಿ ನಮ್ಮೊಂದಿಗಿದ್ದಾರೆ ಎಂಬುದಾಗಿ ಹರ್ಷಭರಿತವಾಗಿ ಹೇಳುತ್ತಾ ಅವರನ್ನು ವೇದಿಕೆಗೆ ಮಾತಿಗಾಗಿ ಆಹ್ವಾನಿಸುತ್ತಿದ್ದೇವೆ. ಬನ್ನಿ ಆದಿತ್ಯರವರೇ, ನಮಗೆ ಪ್ರೀತಿಯ ಸ್ವಾಗತ. ವೇದಿಕೆ ಮೇಲಿರುವಂಥ ಎಲ್ಲ ಹಿರಿಯರಿಗೆ ಹಾಗೆ ಗಣ್ಯರಿಗೆ, ವೇದಿಕೆ ಮುಂಭಾಗದಲ್ಲಿರೋ ಎಲ್ಲ ಹಿರಿಯರಿಗೆ, ಪ್ರತಿಯೊಬ್ಬರಿಗೂ ನಿಮ್ಮ ಊರಿನ ಮಗ ಅಂತಲೇ ಹೇಳ್ಬೋದು ಆದಿತ್ಯ, ನಿಮಗೆಲ್ಲರಿಗೂ ನಾನು ನಮಸ್ಕಾರ. ಯಾಕೆಂದರೆ ನಮ್ಮ ತಾಯಿ ಪುತ್ತೂರವರು, ನಮ್ಮ ತಾಯಿ ಪುತ್ತೂರಿನಲ್ಲಿ ಹುಟ್ಟಿ ಬೆಳೆದಿದ್ದು, ಅವರು ಅವರ ಬಾಲ್ಯ ಇಲ್ಲೇ ಕಳೆದಂತ ಒಂದು ಊರು. ಹಾಗೆ ನಾನು ಪುತ್ತೂರಿನ ಮಗ ಅಂತ ಹೇಳ್ಕೊಳ್ಳೋದಕ್ಕೆ ತುಂಬಾ ಹೆಮ್ಮೆ ಪಡ್ತೀನಿ. ನಾಗರಾಜ ಶೆಟ್ಟರ್ ಈ ಒಂದು ಸಿನಿಮಾ ನಮ್ಮ ವೀರಕಂಬಳ ಅಂತ ನಮ್ಮ ತಂದೆ ನಿರ್ದೇಶನದಲ್ಲಿ ಮಾಡೋದಂತ ಒಂದು ಸಿನಿಮಾ. ಕಂಬಳದ ಮೇಲೆ ಮಾಡಿರುವಂಥ ಒಂದು ಸಿನಿಮಾ. ಬಹುಶಃ ನಮ್ಮ ಒಂದು ಕರ್ನಾಟಕದಲ್ಲಿ ಅಥವಾ ಕನ್ನಡ ಸಿನಿಮಾದಲ್ಲಿ ಮೊದಲನೇ ಬಾರಿಗೆ ಕಂಬಳದ ಮೇಲೆ ಮಾಡಿದಂಥ ಒಂದು ಸಿನಿಮಾ, ಅತ್ಯದ್ಭುತವಾದಂಥ ಸಿನಿಮಾ ಮಾಡಿದ್ದಾರೆ. ಇದರಲ್ಲಿ ನಾನು ಒಂದು ಚಿಕ್ಕದಾಗಿ ಒಂದು ಪಾತ್ರ ಮಾಡಿದ್ದೀನಿ. ಸಿನಿಮಾದಲ್ಲಿ ನೀವು ನೋಡಿದ್ರೆ ಗೊತ್ತಾಗುತ್ತೆ, ನಿಮ್ಮ ಊರಿನವರೇ ಆದಂತಹ ಒಬ್ಬರು, ಅವರ ಒಂದು ಪಾತ್ರವನ್ನು ಮಾಡಿದ್ದೀನಿ. ಸೊ ಅವರು ನನಗೆ ತುಂಬ ಆತ್ಮೀಯವಾಗಿದ್ದರು, ಹಾಗೆ ನಾನು ಅವ್ರ ಜೊತೆ ತುಂಬ ಆತ್ಮೀಯವಾಗಿದ್ದೆ. ಸೊ ಈ ಸಿನಿಮಾದಲ್ಲಿ ಅವರ ಒಂದು ಪಾತ್ರದ ಒಂದು ಛಾಯೆ ಇರುತ್ತೆ, ನೀವೆಲ್ಲ ನೋಡ್ಬೋದು. ಹಾಗೆ ನನಗೆ ಇಲ್ಲಿ ನಮ್ಮ ಒಂದು ಕಂಬಳದ ಒಂದು ಈ ಫಂಕ್ಷನ್ಗೋಸ್ಕರ ಕರೆಸ್ಕೊಂಡಿದ್ದಕ್ಕೆ ಪ್ರತಿಯೊಬ್ಬರಿಗೂ ನನ್ನ ಹೃದಯಪೂರ್ವಕ ಧನ್ಯವಾದಗಳು, ಹಾಗೆ ಅಭಿನಂದನೆಗಳು. ನಾನು ಶೂಟಿಂಗ್ ಮಾಡಬೇಕಾರೆಲ್ಲ ಮೂಡುಬಿದ್ರಲ್ಲಿ ನಾನು ಶೂಟಿಂಗ್ ಮಾಡ್ತಾ ಇದ್ವಿ, ಹಾಗೆ ಪ್ರತಿಯೊಂದು ಕಡೆ ಶೂಟಿಂಗ್ ಮಾಡಿದ್ದೀವಿ. ಸೊ ಕಂಬಳವನ್ನು ನಾವು ನೋಡ್ತಾ ತುಂಬ ಎಂಜಾಯ್ ಮಾಡ್ತಾ ಶೂಟಿಂಗ್ ಮಾಡಿದ್ದೀವಿ. ಸೊ ಆದಷ್ಟು ಬೇಗ ಸಿನಿಮಾ ಇಲ್ಲಿ ನಿಮ್ಮ ಮುಂದೆ, ದಯವಿಟ್ಟು ತಾವೆಲ್ಲ ನೋಡಿ. ಒಂದು ಸಿನಿಮಾವನ್ನ ತಾವೆಲ್ಲ ನೋಡಿ ಆಶೀರ್ವದಿಸಬೇಕು, ಹರಿಸಬೇಕು ಅಂತ ಕೇಳ್ಕೊತೀನಿ. ಮತ್ತೆ ಮತ್ತೆ ಪ್ರತಿ ವರ್ಷ ಪುತ್ತೂರಿಗೆ ನೀವು ಕರೆಸ್ಕೊಂಡ್ರೆ, ಪುತ್ತೂರಿನ ಮಗನ ನೀವು ಕರ್ಸ್ಕೊಂಡ್ರೆ ನಾನು ಗ್ಯಾರಂಟಿ ನಿಮ್ಮ ಹತ್ರ ಬರ್ತೀನಿ. ನನಗೂ ಬರ್ಲಿಕ್ಕೆ ಆಸೆ. ಈ ಸರಿ ನಮ್ಮ ಅಮ್ಮನ್ ಕರ್ಕೊಂಡ್ ಬರ್ಬೇಕು ಅಂತಿದ್ದೆ, ಅವರು ಕಾರಣಾಂತರದಿಂದ ಬರಕ್ ಆಗ್ಲಿಲ್ಲ. ಸೊ ಮುಂದಿನ ವರ್ಷ ಗ್ಯಾರಂಟಿ ನಮ್ಮ ತಾಯಿ ಅವರ ಪುತ್ತೂರಿಗೆ ಅವ್ರನ್ನ ಕರ್ಕೊಂಡ್ ಬರ್ತೀನಿ. ಪುತ್ತೂರಿನ ಮಗನ್ನ ನೀವು ಕರ್ಸ್ಕೊಳ್ಳಿ ಅಂತ ಕೇಳ್ಕೊತೀನಿ. ನಮಸ್ಕಾರ, ಧನ್ಯವಾದಗಳು. ಶ್ರೀಯುತ ರವಿ ರೈ ಕಳಸ ನಮ್ಮ ಬಾರಿ ಸೋಕುಡು ಸಿನಿಮಾ ತೂಪ ಅಣ ಸಿನಿಮಾ ಒಂಜಿ ಆಸ್ವಾದಿಸದನೆ ಪಂಡ ಸೂಪ್ರಂ ಸೋ ಸುಲೋಚನಾ ಫ್ರಮ್ ಸೋಮೇಶ್ವರ. ಈ ಸಿನಿಮಾ ಬಾರಿ ಬಾರಿ ಪೊರ್ಲಿತ್ತಂಡು. ಇಡೀ ನಮ್ಮ ಎಂಚಿನ ಮಲ್ತೊಂದು ರೀತಿ ರಿವಾಜು ನೆನ್ನ ಮಾತ್ರ ನಮ್ಮ ಬಾರಿ ಪೊರ್ಲು ನಮ್ಮ ಇಲ್ಲದ ಲೆಕ್ಕ ಅನುಭವಿಸೋಡ ಐತ ಪ್ರೊಡ್ಯೂಸರ್ ಆದಿತ್ನಾರು ರವಿ ರೈ ಕಲಸ. ತುಳುನಾಡದ ಒಂಜಿ ಮಗೆಯಾದ ತುಳುನಾಡದ ಸಂಸ್ಕೃತಿಗೆ ಸಂಸ್ಕಾರಗೂ ಸ್ಫೂರ್ತಿ ಕೊರ್ನಾರು ಆರು ರವಿ ರೈ ಕಲಸ. ಅರೇನು ಅತ್ಯಂತ ಪ್ರೀತಿಪೂರ್ವಕವಾದ 33ನೇ ವರ್ಷದ ಪುತ್ತೂರು ಸ್ವಾಗತ ಮಲ್ತೊಂದುಲ್ಲ. ಪ್ರಭಾಕರ್ ಹೆಗಡೆ, ಇನ್ನೊಬ್ರು ಅರುಣ್ ರೈ ಪ್ರೊಡ್ಯೂಸರ್ ಅವರು ಆಗಮಿಸಿದ್ದಾರೆ, ಅವರಿಗೂ ಕೂಡ ಸ್ವಾಗತವನ್ನ ಬಯಸಿದ್ದೇವೆ. ವಿನೂತಾ ರೆಡ್ಡಿ ಅವರು ಕೂಡ ಪ್ರೊಡ್ಯೂಸರ್ ಅವರು, ಅವರನ್ನು ಕೂಡ 33ನೇ ವರ್ಷದ ಕೂಟಕ್ಕೆ ಪ್ರೀತಿಯಿಂದ ಸ್ವಾಗತಿಸುತ್ತಿದ್ದೇವೆ. ರಾಜೀವ ಶೆಟ್ಟಿ ಕೇದಗೆ ಮಠಂತ ಬಿಟ್ಟು ಮೆರ್ಲ ಬೈದೇರಿ ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ 33ನೇ ವರ್ಷದ ಕೂಟಗೂ ಮೊಕೆಟ್ ಸ್ವಾಗತ ಮಲ್ತೊಂದುಲ್ಲ. ಇತ್ತೆ ಕರಿನ ಕಂಬ್ರಡಿ ಅಡ್ಡಪಲಾಯ್ದ ಫಾಗಡು ಒಂಜನೇ ಬಹುಮಾನ ಪತ್ತನಕುಲು. ದಯಮಲ್ತದ ಮಾತೆರೆಗಳೊಂಜಿ ಎಂಕ್ಲೆಗೊಂಜಿ ಸಮಯ ಕೊಡು, ಒಂಜಿ ನಿಮಿಷದ ಸಮಯ ಕೊರಡು. ಬಿರ್ದದ ಕಂಬಳದ ಒಂಜಿ ಪದ್ಯನ ಒಂಜಿ ಸಾಂಗ್ನ ಇತ್ತ ಮುಲ್ಪ ಪ್ರಸ್ತುತಪಡಿಸಾರುಲ್ಲ ಸತೀಶ್ ಹೊಸ್ಮಾರು ನೆತ್ತ ಬಗ್ಗೆ ಪನೋಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ. ಬಿರ್ದದ ಕಂಬಳ ಅವು ನಮ್ಮ ಪ್ರೀತಿದ ಬಂದಲೆ ತುಳುನಾಡದ ಈ ಜಾನಪದ ಕ್ರೀಡೆ ಕಂಬಳೋತ್ಸವದ ವಿಚಾರಧಾರಣೆ ತರ್ಕೊಂಡು ಬಿಡ್ದದ ಕಂಬಳ ಪನ್ಮುಲಂಚಿನ ಒಂಜಿ ಸಿನಿಮಾ ತುಳುಟು ವೀರ ಕಂಬಳ ಪನ್ಮುಲಂಚಿನ ಸಿನಿಮಾ ಅವೇ ಪುದರಡೆ ಕನ್ನಡಡು ಪ್ರಸ್ತುತ ಅವರುಂಡು. ಆ ಸಿನಿಮಾದ ಚಿತ್ರೀಕರಣ ಅದೇ ಫೆಬ್ರವರಿ ತಿಂಗಳು ಅವು ಬುಡುಗಡೆ ಅವರುಂಡು. ಆ ಸಿನಿಮಾದ ಒಂಜಿ ಪೊರ್ಲುದ ಪದ ಎದುರು ಅನಾವರಣ ಪುಣಂಚಿನ ಸುಂದರ ಕ್ಷಣ. Doctor S V Rajendra Singh Babu ಮೇರಿನ ಕತೆ ಚಿತ್ರಕಥೆ ನಿರ್ದೇಶನಡೆ ಸಿನಿಮಾ ರಂಗದ ಅವರಿ ಅದ್ಭುತ ಕಲಾವಿದೆ ಆದಿತ್ಯ ಇಂಬರನ ಅಭಿನಯಡು ಒಂದಿತ ನಿರ್ಮಾಪಕರಾದೆ ಇನಿ ಅನಗ ರಾಷ್ಟ್ರ ಪ್ರಶಸ್ತಿ ವಿಜೇತ ಸಿನಿಮಾದ ನಿರ್ಮಾಪಕರೇ ಜೊತೆಟೆ ನನ್ನ ಕೆಲವೇ ದಿನಟು ಬುಡುಗಡೆ ಅವರಿ ಪಣಂಚಿನ ಸಿನಿಮಾ ಅಭೇದ್ಯಂ ಬೊಕ್ಕ ರಕ್ತ ಕಾಶ್ಮೀರ ಪನ್ಮನಂಚಿನ ಸಿನಿಮಾದ ನಿರ್ಮಾಪಕರು. ಆ ರಕ್ತ ಕಾಶ್ಮೀರ ಪನ್ಮನಂಚಿನ ಸಿನಿಮಾಡೆ ಉಪೇಂದ್ರ ಬೊಕ್ಕ ರಮ್ಯ ಮಗಳು ಅಭಿನಯ ಮಲ್ಪರೊಳ್ಳಿರಿ. ಅಂಚಿತನ ಸಿನಿಮಾದ ನಿರ್ಮಾಪಕರಾದಿ ಪಣಂಚಿನ ಅರುಣ್ ಶೆಟ್ಟಿ ತೊಡರು ಇಂಬೆರ್ನ ನಿರ್ಮಾಪಕತ್ವಡೆ ಡಾಕ್ಟರ್ ವಿನೀತಾ ವಿಜಯಕುಮಾರ್ ರೆಡ್ಡಿ ಇಂಬೆರ್ನ ಜೊತೆ ನಿರ್ಮಾಪಕತ್ವಡೆ ಬುಡುಗಡ ಅವರಿಪಣಂಚಿನ ಸಿನಿಮಾನೆ ಬಿಡ್ದಿದ ಕಂಬಳ. ಅದ್ ಜೊತೆ ಶ್ರೀನಿವಾಸ್ ಪಿ ಬಾಬು ಎಡಿಟರ್ ಆದ, ರಾಜೇಶ್ ಕುಡ್ಲ ಕಾರ್ಯಕಾರಿ ನಿರ್ಮಾಪಕರಾದ ಜೊತೆಗೆ ಕಂಬಳ ಕ್ಷೇತ್ರದ ಹಿರಿಯಾರು ಐತ ಸಂಪೂರ್ಣವಾಯಿನ ವಿಚಾರಧಾರಿನಿ ಅಕ್ಲಿಗೆ ಮನಮುಟ್ಟು ಲೆಕ್ಕ ತಿರಿಪಾಯಿನಾರೆ ಗುಣಪಾಲ ಕಡಮೇರಿ ಜೊತೆಗೆ ಇರ್ತೂರು ರಾಜೀವ್ ಶೆಟ್ಟರ್ಲ ಆ ಸಿನಿಮಾದ ಅಭಿನಯ ಮಲ್ತುಂದುಲ್ಲೇರಿ. ವಿಜಯ್ ಕುಮಾರ್ ಕೋಡಿಯಲ್ಬೆಲ್ ಇಂಬೆರನ ಸಂಭಾಷಣೆ, ಮಣಿಕಾಂತ್ ಕದ್ರಿ ಇಂಬೆರನ ಸಂಗೀತಡೆ, ಲಾರಿ ಆಡಿಯೋಡ ಸಂಗೀತ ಮಲ್ತೊಂದು ಈ ಸಿನಿಮಾ ಬಾರಿ ಪೊರ್ಲುನು ಮೂರ್ದು ಬೈದಿನಿ. ಒಂದೇತ ಸಂಗೀತ ಇತ್ತ ನಿಕಲ ಎದುರು ಪ್ರಸ್ತುತ ಅವರುಂಡು ಆ ಸಂಗೀತನ ನಿಕಲ ಎದುರು ಈ ಪೊರ್ತುಡು ಅನಾವರಣ ಮಲ್ತೊಂದುಲ್ಲ. ಹಲೋ ಮಾವೇರ್ರೆ ಪದ್ಯ ಕೇಂದ್ರ ಕಂಬಳ ಬಿರ್ದದ ಕಂಬಳದ ಪದ್ಯ. ಕೆಸರ ಕಂಡೊಗು ಉಸುಲು ಕೊರ್ಪಿನ ಪತ್ತಪ್ಪೆ ಜೋಕುಲು ಒಟ್ಟುಗು ಸೇರುನ ಕಂಬುಲ ಬತ್ತುಂಡು ಏ ಕಂಬುಲ ಬತ್ತುಂಡು ಏ ಊರುದ ಕಂಬುಲ ಬತ್ತುಂಡು ಏ ಕಂಬುಲ ಬತ್ತುಂಡು ಏ ದೇವರೇ ಕಂಬುಲ ಬತ್ತುಂಡು ಏ ಕಂಬುಲ ಬತ್ತುಂಡು ಏ ದೇವರೇ ಕಂಬುಲ ಬತ್ತುಂಡು ಏ ಕಂಬುಲ ಬತ್ತುಂಡು ಏ ನಮ್ಮ ಕಂಬುಲ ಬತ್ತುಂಡು ಏ. ಗ್ರಾಮ ಸೀಮೆದ ದೈವ ದೇವರ ನುಡಲ ಗುಂಡೊಡು ಸುಗಿತದು ಮನೆ ಮಂಚಾವುದ ಮಾಯದಾರನ ಗಂಧ ಪುಸಾದ ಪಾಡದು ಧರ್ಮ ಚಾವಡಿ ತುಂಬ ದಿಕ್ಕಡು ಮುಂಡು ಮೂರಿನ ಎರುಲೆನು ಕೊಂಬು ಡೋಳುದ ಬಿರ್ದುಡು ಓಟಿ ಉರಿಪುದ ಗರ್ದುಡು ಊರಿ ದಿಬ್ಬನ ತುಡು ಎರುಲೆನ ಬಂಟೆದೆ ಜೋಗೋಡು ಬತ್ತೆಗೆ ಇರುವಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶರ್ಮ ಅಡ್ಡಬಲಾದ ಜೊತೆಯಲ್ಲೂ ಇರುವೈಲು ದೊಡ್ಡ ಗುತ್ತು. ಅತ್ಯಂತ ಪೊರ್ಲುದ ಪದ್ದ ಇತನ ಮಾತಿ ನಿರೀಕ್ಷೆ ಪುನಃ ನಮ್ಮ ಇನಿತ ಕಾರ್ಯ ಸಭಾ ಕಾರ್ಯಕ್ರಮದ ಗುರುಕಾರರು ನಮ್ಮ ಶಾಸಕರ ಪನ್ಪುಣ ಪೆರ್ಮೇಡು ಅರೆಗೆ ಅಧ್ಯಕ್ಷತೆದ ಪಾತೆರ ಪಾತೆರಡು ಪಂಡದ ಅರಿನ ಮಾತೆರ ಪರವಾದ ಅಶೋಕ್ ರೈಕ್ಲೇನು ಮೋಕೆ ಎದ್ಕೊಂದುಲ್ಲೆ. ಏರ್ ಬತ್ತೇರಿ ಬತ್ತಲ್ಲ. ಹಲೋ ನಿರಂಜನ್ ರೈಕುಲೆ, ನಿರಂಜನ್ ರೈಕುಲು. ಒಂಜಿ ಸಾಲ್ ಲೆತ್ತೊನ್ಬ. ಹಲೋ, ನಾವೆರ್ದ ಎಲ್ಲಿ ವಿಭಾಗಡು 75 ಜೊತೆ ಕೂಟೋಡು ಭಾಗವಹಿಸದ, 38 ಜೊತೆ ಎರ್ಲು ಕೂಟೋಡೋರಿದ 11 ಸಾಲು ಸಾಲು ಉಳ್ಳ ಕಾಂತಮಂಗಲ ಅನುದೀಪ್ ಸಂದೀಪ್ ಕುಮಾರನ ಅಡ್ಡಬಲ ಇದರ್ಲು ಸುಳ್ಯ ಕಾಂತಮಂಗಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ಗಿಲ್ಲ ಶಾಂತಿಗೌಡು ಸಿಂಧು ಬಿಂದು ಮೇರೆಗಿಲ್ಲ ಅರ್ಜಿಲ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರೆಗಿಲ್ಲ ಮೂಜೂರು ಬೆಂಗಲ್ ಮನೆ ಸಂತೋಷ್ ಕುಲಾಲ್ ರೇಗಿಲ್ಲ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಳುಗುತ್ತು ಸದಾನಂದ ಗೌಡರೆಗಿಲ್ಲ ಕಡಬ ಕೃಷ್ಣಾನಂದ ನಿವಾಸ ನವೀನ್ ಕೃಷ್ಣಮ್ಮ ಸಾಲಿಯನ್ ರೇಗಿಲ್ಲ ಪುತ್ತೂರು ಸರೋವರ ಹವೀಶ್ ಹರೀಶ್ ಶಾಂತಿಯರಿಗಿಲ್ಲ ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತಾ ಯುವ ಬಾಂಧವನ ಒಂಜ ನಂಬರ್ ದರ್ಲಿಗಿಲ್ಲ. ಅಣ್ಣ ಈ ಸಾಲ್ ಎತ್ತದವರ ಒಂದು 5 ನಿಮಿಷ ಎಂಕ್ಲೆಗ್ ಮುಲ್ಪ ಅವರ ಐಕೆ ಅನ್ಲೆತ್ತು ನೀರೇನು ಒಂಜಿಲೆತ್ತೊಂದು ಬಂದು ಎಳತೂರು ನಡಿಯಾಲ್ ಗೊತ್ತು ಗುರುಪ್ರಸಾದ್ ಶೆಟ್ಟರಿಗಿಲ್ಲ ನರಿಕೊಂಬು ಗೆದ್ದೆಲ್ ಗೊತ್ತು ಭಂಡಾರ ಮನೆ ಸನತ್ ಪೂಜಾರನ ಒಂಜ ನಂಬರ್ ದರ್ಲಿಗಿಲ್ಲ ಶ್ರೀಪೊಳಲಿ ಮಗರು ಗೊತ್ತು ನಿತಿನ್ ದಿವಿನ್ ರೈಕ್ಲೆಗಿಲ್ಲ ದೇಲಂಪಾಡಿ ಮಯ್ಯಾಳ ಪದ್ಮಾವತಿ ಉಮೇಶ್ ಸುವರ್ಣರೇಗಿಲ್ಲ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರೇಗಿಲ್ಲ ಪುತ್ತೂರು ಮುಕ್ರಂಪಾಡಿ ತಾರಾನಾಥ್ ಸಾಲಿಯನ್ರ ಒಂಜ ನಂಬರ್ ದರ್ಲಿಗಿಲ್ಲ ಉಡುಪಿ ಕಕ್ಕುಂಜೆ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರೇಗಿಲ್ಲ ಪುತ್ತೂರು ರಾಯಲ್ ಫರ್ನಿಚರ್ ರಹೀಂ ಸಾಹೇಬರೇಗಿಲ್ಲ ಎರ್ಮಾಳು ಬುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ನ ಒಂಜ ನಂಬರ್ ದರ್ಲಿಗಿಲ್ಲ ಗುರಾನ್ಕೆರೆ ಕರ್ಮಿತುಲು ಮೋಹನ್ ಕುಲಾಲ್ ರೇಗಿಲ್ಲ ಶ್ರೀ ಕೊಂಡಾಣ ಕೆಳಗಿನ ಕೋಟೆಗಾರ್ ಗುತ್ತು ಮಾಸ್ಟರ್ ದಿಯಾನ್ ರೈಕ್ಲೇಗಿಲ್ಲ ಕೊಲ್ನಾಡು ಪೀಳಿಯಡ್ಕ ಭವಿಷ್ ಟಿ ಗೌಡರೇಗಿಲ್ಲ ಎರ್ಮಾಳು ಬುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಾಯ ಶೆಟ್ಟರ್ನ ರಡ ನಂಬರ್ ದರ್ಲಿಗಿಲ್ಲ ಮೋರ್ಲ ನರಿಂಗಾನ ವಿಶ್ವನಾಥ ಶೆಟ್ಟರೇಗಿಲ್ಲ ಕಡಬ S C S ಎರೆಗಿಲ್ಲ ಎಲ್ಲಾರೆ ಅಶೋಕ್ ದಿಲೀಪ್ ಕುಮಾರಿನ ಒಂಜ ನಂಬರ್ ದರ್ಲಿಗಿಲ್ಲ ಪಣೋಲಿ ಬೈಲು ಭಂಡಾರ ಮನೆ ಶಿವಾನಂದ ಕುಲಾಲ್ ರೇಗಿಲ್ಲ ಸೋಂಪಾಡಿ ಕಳಗಿನ ಮನೆ ಸುನೇಂದ್ರ ಕುಮಾರ್ ರೇಗಿಲ್ಲ ನರಿಕೊಂಬು ಕೆತ್ತೇಲಿ ಗುತ್ತು ಭಂಡಾರ ಮನೆ ಸನತ್ ಪೂಜಾರಿನ ರಡನ ನಂಬರ್ ದರ್ಲಿಗಿಲ್ಲ ಮಾಯಾ ಬೆಳಾಲು ಕುದ್ದಂಟ ಕುಟ್ಟಿ ಸಂತೋಷ್ ನಾಯ್ಕರೇಗಿಲ್ಲ ಶ್ರೀ ಮಹಮ್ಮಯಿ ಕಲ್ಲೇರಿ ಬೋಳ್ನಡ್ಕ ಲೋಕೇಶ್ ನಾಯ್ಕರೇಗಿಲ್ಲ ಫರಂಗಿಪೇಟೆಗಿದೆ ಬಿಟ್ಟು ಧನುಷ್ ಧರ್ಮಣ ಮಡಿವಾಳ್ರೇಗಿಲ್ಲ ಕೊಡಬೂರು ಕಂಬಳಘಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರೇಗಿಲ್ಲ ಸವಣೂರು ನಾಲ್ಗುತ್ತು ವಿಜಯ ಜಗನ್ನಾಥ್ ಪೂಜಾರೇಗಿಲ್ಲ ಸೂರ್ಯಗುತ್ತು ರಾಜು ವೆಂಕಪ್ಪ ಗೌಡ್ರೇಗಿಲ್ಲ ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ನ ರಡನ ನಂಬರ್ ದರ್ಲಿಗಿಲ್ಲ ಬೆಳ್ಳಿಪಾಡಿ ಕೈಪ ಶಿವಯ್ಯ ಮಾಂಕು ಭಂಡಾರೇಗಿಲ್ಲ ನೆಕ್ಕಿಲಾಡ್ ದರ್ಕಾಸು ಬೋಳಂತೂರು ದೇವಮಾತಾ ಯುವ ಬಾಂಧವರನ್ನ ರಡನ ನಂಬರ್ ದರ್ಲಿಗಿಲ್ಲ ಸಾಲೆತ್ತೂರು ಕಟ್ಟತಿಲ್ಲ ಮಧು ದಯರಾಮ್ ಪೂಜಾರೇಗಿಲ್ಲ ಇದು ಹರಿಪ್ರಿಯ ನಿಲಯ ಬಾಬು ಗೋಪಾಲ ದೇವಾಡಿಗೆರೆಗಿಲ್ಲ 32 ಜೊತೆ ನಿಜ ಮಂಡ್ರಂಗಳು ದೈದೀರ್ಕರ ನಿನ್ನೆ ಮಲ್ಪೆರೆ ಬರೋಡು ಆನಣ್ಣ. ಮಹಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹ ನಟ್ಟೊಂದು 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಸಭಾ ಕಾರ್ಯಕ್ರಮದ ಸಭಾ ವೇದಿಕೆ ನಿಪುಣಂಚಿನ ಈ ಕಂಬಳದ ರೂವಾರಿ ಆತ್ಮೀಯರೇ, ಕಂಬಳ ಕಾರ್ಯಕ್ರಮದ ಗೌರವ ಅಧ್ಯಕ್ಷರೇ, ಎನ್ನ ಮಾರ್ಗದರ್ಶಕರೇ ಆಯನ ವಿನಯ್ ಕುಮಾರ್ ಸುರಕೆರೆ, ಈತ ವರ್ಷೋಡು ಕಷ್ಟೋಡು ಬಂಗೋಡು ಮಾತರೆಲ್ಲ ಸೇರ್ಸ ಒಂದು ಪುತ್ತೂರದ ಕಂಬಳ ಬಂಡ ಒಂಜಿ ವಿಶ್ವ ಪ್ರಸಿದ್ಧ ಕಂಬಳ ಅಪನ ಪಕ್ ಮುಖಾಂತರ ಮಾತ ಜವನೇರ್ನ ಒಂಜೇ ಕೋಪೇಡು ಸೇರ್ಸ ಒಂದು ಭಾರಿ ಪೊರ್ಲುಡು ಕಂಬಳ ಮಲ್ತನ ಮಲ್ತೊಂದು ಇತ್ತುಪನಂಚಿನ ಈ ಕಂಬಳದ ಅಧ್ಯಕ್ಷರು ಎನ್ನ ಆತ್ಮೀಯರು ಮಾರ್ಗದರ್ಶಕರ ಎನ್ನ ಚಂದ್ರರಾಜ್ ಶೆಟ್ರೆ, ಪುತ್ತೂರದ ಜನಪ್ರಿಯ ಮಾಜಿ ಶಾಸಕ ಎನ್ನ ಶಕುಂತಲಾ ಶೆಟ್ರೆ, ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾಯನಂಚಿನ ಪಂಜುಗುಡ್ಡೆ ಈಶ್ವರ ಭಟ್ರೆ, ಪುತ್ತೂರು ಬ್ಲಾಕ್ ಕಾಂಗ್ರೆಸ್ನ ಅಧ್ಯಕ್ಷರಾಯನಂಚಿನ ಕೃಷ್ಣಪ್ರಸಾದ್ ಆಳ್ವೆರೆ, ವಿಟ್ಲದ ಬ್ಲಾಕ್ ಕಾಂಗ್ರೆಸ್ನ ಅಧ್ಯಕ್ಷರ ಪದ್ಮನಾಥ್ ಪೂಜಾರ್ರೆ, ಕಾಂಗ್ರೆಸ್ನ ಹಿರಿಯ ನಾಯಕರಾಯನ ಎಂ ಎಸ್ ಮಾಮದ್ರೆ, ಆತ್ಮೀಯರೇ ಉದ್ಯಮಿ ಲೈನಂಚಿನ ಉಮೇಶ್ ನಾಡಾಜರೆ, ವಿಜಯ ಬ್ಯಾಂಕ್ದ ರೀಜನಲ್ ಮ್ಯಾನೇಜರ್ನ ಅಮೀಶ್ ಶೆಟ್ರೆ, ಇನಿ ಸನ್ಮಾನ ಸ್ವೀಕಾರ ಮಂತ್ರಂಜ ನರೇಂದ್ರ ಐಕ್ಳೆ, ಎಂ ಎಸ್ ಮಹಮ್ಮದ್ ಬಡಗನ್ನೂರ್ರೆ, ಮಹಮ್ಮದ್ ಆಲಿರೆ, ಮಾರಪ್ಪ ಶೆಟ್ರೆ, ಮುನೀರ್ರೆ, ರಾಜ್ ಕನ್ನಡ ಚಲನಚಿತ್ರ ತುಳು ನಮ್ಮ ಕಂಬಳದ ಬಗ್ಗೆ ಸಿನಿಮಾ ಮಲ್ತರಂಚಿನ ರಾಜೇಂದ್ರ ಸಿಂಗ್ರೆ, ಐನ ನಿರ್ಮಾಪಕರೇ, ವೇದಿಕೆದ ಮಿತ್ತಿತ್ತನಂಚಿನ ಮಾತ ಗಣ್ಯರೇ, ಏರ್ನೆಲ್ಲ ಪುದಾರು ಪಂಡ ರಾಜರಾಮ್ ಶೆಟ್ರು ಉಳ್ಳೇರು, ರಾಜರಾಮ್ ಉಳ್ಳೇರು, ಡಾಕ್ಟರ್ ರಾಜರಾಮ್ ಉಳ್ಳೇರು, ಮಾತೆರ್ಲೇರು. ಏರ್ಲ ಪುದಾರು ಪಂಡದಿಗೆ ಪಂಡದ ಬೇಜಾರವಲ್ಲ ಪೋಡ್ಚಿ ಪುದಾರು ಪನ್ಪುಣ ಎನ್ನ ಕರ್ತವ್ಯ. ಆಂಡ ಭಾರಿ ಜನ ಇತ್ತಿನ ಹಿಡ್ದಾರ, ಸುಮಾರು ಸಮಯ ಹಿಡ್ದಾರ, ಮಾತೆರ್ನಲ್ಲ ಪುದಾರು ಪಂಡದೆ ಅಂತೇರಿ ಒಂದು ವೇದಿಕೆ ಅಡಿತ್ತಿನಂಚಿನ ಮಾತ ಗಣ್ಯರೇ, ವೇದಿಕೆದ ಎದುರುಡಿಚ್ಚಿನಂಚಿನ ಕಮಲಾಭಿಮಾನಿ ಬಂಧುಲೆ, ಜಾಸ್ತಿ ದಾಲ ಪಾತೆರೆರ ಪೋಪುಜಿ ಕಂಬಳ ಪಂಡಂದಾಂಡ ಇನಿ ಈತೊಂಜಿ ಯಶಸ್ವಿಯಾದ ಪ್ರಸಿದ್ಧಿಯಾದ ಇನಿ ರಾಜೇಂದ್ರ ಸಿಂಗ್ ಬಾಬುನಾಳ್ ನಮ್ಮ ಈ ವೇದಿಕೆಡು ಉಳ್ಳೇರು. ಒಂಜಿ ಯಾರನ್ನ ಈ ಸಿನಿಮಾನು ಕಂಬಳದ ಬಗ್ಗೆ ಸಿನಿಮಾನು ಮಲ್ಪೆರ ಐಕ್ ದುಡ್ಡು ಪಾಡ್ನಾರ್ಲ ಉಳ್ಳೇರು. ವಿನೀತಾ ವಿಜಯ ಕುಮಾರ್ ಬಣ್ಣದಾರು ಆರ್ಲ ದುಡ್ಡು ಪಾಡ್ ಸುಮಾರು 5 ಕೋಟಿ ರೂಪಾಯಿ ಪಾಡ್ದು ಕಂಬಳದ ಬಗ್ಗೆ ಒಂಜಿ ಸಿನಿಮಾ ಮಲ್ಪಡುಂದಾಂಡ ಆರೆಗೆ ಒವ್ವೇ ರೀತಿದ ನಂಟು ಇಜ್ಜಿ ಕಂಬಳದ ಬಗ್ಗೆ. ನಮ್ಮ ಬ್ಯಾಂಗ್ಳೂರು ಏಪ ಕಂಬಳ ಮಲ್ತೋನ ಆ ಕಂಬಳನ ತೂದು ಸುಮಾರು 4-5 ಕೋಟಿ ರೂಪಾಯಿ ಖರ್ಚು ಮಲ್ತದೆ ಈ ತುಳುಟುಲ ಕಂಬಳನ ನಿರ್ಮಾಣ ಮಲ್ಪೆರ ಪಿದಾರ್ದಿರತ್ತ. ಮುಕುಲಿಗೆ ನಮ್ಮ ಅಭಿನಂದನೆ ಮನುಡು, ಮುಕುಲಿಗೆ ಸಹಕಾರ ಕೊರುಡು. ತುಳುನು ಬಲಪವನಲ್ಪ ಕಂಬಳನ ಬಲಪವನಲ್ಪ ಅಕಲ್ಲ ನಮಕ್ ಸಾಥ್ ಕೊಡ್ತಿರ್ನಾಂಡ ಮಾತ ಎಲ್ಲ ತುಳುನಾಡ ಜನರ ಪರವಾಗಿ ನಿಮಗೆ ಅಭಿನಂದನೆಯನ್ನು ಹೇಳಲಿಕ್ಕೆ ನಾನು ಇಚ್ಛೆ ಪಡ್ತೇನೆ. ಹಾಗೂ ಎಲ್ಲ ತುಳುನಾಡಿನ ಜನರು ಕಂಬಳ ಪ್ರೇಮಿಗಳು ನಿಮ್ಮ ಕಂಬಳವನ್ನು ವೀಕ್ಷಣೆ ಮಾಡುವಂತ ಕೆಲಸ ಮಾಡ್ತಾರಂತ ನಮಗೆ ಈ ಮೂಲಕ ನಿಮಗೆ ಭರವಸೆಯನ್ನು ಕೂಡ ಕೊಡ್ತೇನೆ. ಕಂಬಳ ಬಣ್ಣನಾಂಡ ನಮ್ಮಡೆ ಕಂಬಳ ಮಲ್ತನಾಗಲಿ ಒಂಜಿ 2 ನಿಮಿಷ ಉಂತಾಲೆ ಮಾರ್ರೆ, ಉಂತಬೇನು ಬೇಗ ಆಂಡತ ಈತ ಹೊರತು ಬಂಡ ಒಂಜಿ 5 ನಿಮಿಷ ಉಂತಾಲೆ ಬಂಡ 2 ನಿಮಿಷ ಉಂತಾಲೆ ಉಂತಾಲೆ ಒಂಜಿ 2 ನಿಮಿಷ ಅರ್ಧ ಅರ್ಧ ಗಂಟೆ ಪೂರ ಏರು ಬಿಟ್ರೆ ಅಂದೆ ಕಂಬಳ ಬಂಡನಾಂಡ ಇನಿ ಮಾತ ಕಂಬಳ ಮಲ್ತನಾಗಲಿ ಪೂರ ದಿಗಿಟ್ಲ ಕಂಬಳ ಮಲ್ತನಾಗಲಿ ಮಲಮಲ್ಲ ಸ್ಥಾನಕ್ಕೆ ಹೋತೇರು. ಬಾರಿ ಒಂಜಿ ಕಂಬಳ ಮಲ್ಪಡುನಾಂಡ ಬಾರಿ ಭಂಗ ಉಂಡು. ಚಂದ್ರ ಶೆಟ್ಟಿ ಇತ್ತೆ ನಮ್ಮ ಕಂಬಳ ಸಮಿತಿದ ಜಿಲ್ಲಾ ಸಮಿತಿದ ಅಧ್ಯಕ್ಷರು ದೇವಿಪ್ರಸಾದ್ ಶೆಟ್ಟರ್ ಬರ್ತಾರೆ, ಹಿರೇಗೆಲ್ಲ ಸ್ವಾಗತ. ಕಂಬಳ ಮಲ್ಪಡುನಾಂಡ ಬಾರಿ ಭಂಗ ಉಂಡು. ಚಂದ್ರ ಶೆಟ್ಟಿ ಇತ್ತೆ ಪನ್ನಾಗ ಬಂಡೇರು. ಅಶೋಕ್ ರೈಕ್ಲೆ ಕಂಬಳದ ಇರುತ್ತ ಬಹುಮಾನ ಕೊರ್ಪುನ ಬಂಗಾರಿಗೆ ಈ ಸರ್ತಿ 20 ಲಕ್ಷ ರೂಪಾಯಿ ಆತನ ಬಂದது. ಅಂಚ ಮಾತೆರೆಲ್ಲ ಸೇರ್ಸ ಒಂದು ಭಾರಿ ಬಂಗಡು ಮಾತೆರಲ್ಲ ಕಂಬಳ ಮಲ್ಪನೆ. ಅಂಡ ಇನಿ ಕಂಬಳರ್ದಾದ ನಮಕ್ ಪುದಾರು ಬತ್ತಂದ ತಂದೆ ನಮ್ಮ ಮಾತೆರ್ಲ ಎಂಚ ನೆನತೊಂದು ಬಂಡ ಎಂಕಲರ್ದಾದ ಕಂಬಳಗೆ ಪುದಾರು ಬೋತರು ನಮ್ಮ ನೆನತೊಂದಿಲ್ಲ ತಪ್ಪು ಬಂದಲೆ. ಇನಿ ನಮಕ್ ಪುದಾರು ಬೋತುಂದ ಕಂಬಳರ್ದಾದ ನಮಕ್ ಪುದಾರು ಬೋತುಂಡು ನಮ್ಮ ಸುರುಗು ತರಿಯೋನ್ನ ಅವಶ್ಯಕತೆ ಉಂಡು. ಅವು ಕಂಬಳ ಸಮಿತಿ ಇಪ್ಪಡೆ, ಕಂಬಳ ಮಲ್ಪುಣಕಲಿ ಇಪ್ಪಡೆ, ಕಂಬಳ ನಿರ್ವಹಣೆ ಮಲ್ಪುಣಕಲಿ ಇಪ್ಪಡೆ ಮಾತ್ರ ನಮ್ಮ ಸುರುಕು ತೆರಿಯ ನೋಡು. ಇನಿ ಕಂಬಳರ್ದಾದ ನಂಗೆ ಕೀರ್ತಿ ಬರ್ಪುಣಂಚಿನ ಕೆಲಸ ಆತನ ಬಂದது. ಕಂಬಳನ ಉಂತಾವರೊಂದು ಬಾರಿ ಮಲ್ಲ ಪ್ರಯತ್ನ ಮಾಡಿ ಒಂಜಿ ಪ್ರಾಣಿ ದಯಾ ಸಂಘದಕಲೆ ಭಾರಿ ಮಲ್ಲ ಪ್ರಯತ್ನ ಮಾಡ್ತಾರೆ. ಆಂಡ ಸರ್ಕಾರ ನಂಗೆ ಮಾತಿರ್ನ ಸಹಕಾರ ಇತ್ತು ನಡೆದಾರ. ಇನಿ ಐಕ್ ದೈವ ದೇವರನ ಅನುಗ್ರಹ ಇತ್ತು ನಡೆದಾರ. ಒಂಜಿ ಕಂಬಳ ಮಲ್ಪಾಡು ಅಂಡ ಐಕ್ ವಾ ಒಂಜಿ ಅಡಚಣೆ ಬರಂದ ಯಶಸ್ವಿಯಾದ ನಡಪುಣಂಚಿನ ಕೆಲಸ ಯಾವೊಂದುಂಡು. ಎಂಗ್ಲ ಬ್ಯಾಂಗ್ಳೂರು ಕಂಬಳ ಮಲ್ಪುನಾಗ ಎಂಗ್ಲದಾಲ ಆಲೋಚನೆ ಮಲ್ತಿಜ ಈತ ಜನ ಬರಬಂಡದು ಎಂಗ್ಲ ದಾಲ ಗೊತ್ತಿದ್ದಾನೆ. ಏನೇ ಸುರೂಕು ಶಾಸಕನಾದ ಬ್ಯಾಂಗ್ಳೂರ್ಗೆ ಪೋನಾಗ ಒಂಜಿ ಆತ ತುಳುತ್ತಾಕಲ ಪೂರ ಎನ್ನಡ ಬತ್ತೇರಿ ಎಂಕ್ ಸನ್ಮಾನ ಮಲ್ಪೋಡು ಬಂದು ತುಳುತ್ತ ಬಗ್ಗೆ ಈರು ಅಧಿವೇಶನ ಪಾತೇರಿಯಾರು ಈರೆಗೆ ಎಂಕ್ಲ ಸನ್ಮಾನ ಮಲ್ಪೋ ಬಂದದ್ದು ಬತ್ತೇರಿ. ಆತ ಬರ್ತನಕ ಬಂದರೆ ಎಂಕಲ 40 ವರ್ಷದಿಂಚಿ ಬ್ಯಾಂಗ್ಳೂರು ಕಂಬಳ ಮಲ್ಪೋಲು ಬಂದು ಪ್ರಯತ್ನ ಮಲ್ತೊಂದಿಲ್ಲ. ಇನಿ ಮುಟ್ಟ ಎಂಕಲಿಗೆ ಕಂಬಳ ಮಲ್ಪರ ಏರ್ಲ ಸಹಕಾರ ಕೊಡ್ತಿದ್ದಾರೆ. ವಾ ಪಕ್ಷದ ಕಳೆರ್ದಲ್ಲ ಆತಜಿ ಅಶೋಕ್ ರೈಕ್ಲೆ ಈರಿ ಕಂಬಳ ಮಲ್ಪೋಡು ಬಂದಾಗ ಈ ಭಾಗದ ಮಾತ ಇನಿ ವಿನಯ್ ಕುಮಾರ್ ಸೊರಕ ಶಕುಂತಲ ಶೆಟ್ಟಿ ಇಪ್ಪಾಡು ನಮ್ಮ ಮುಖ್ಯಮಂತ್ರಿ ಇಪ್ಪಾಡು ಡಿ.ಕೆ. ಶಿವಕುಮಾರ್ ಇಪ್ಪಾಡು ಅಕಲ ಮಾತ ಸಹಕಾರ ಕೇಳಂದು ಯಶಸ್ವಿಯಾದ ವಿಶ್ವ ಪ್ರಸಿದ್ಧ ಕಂಬಳ ಮಲ್ತದೆ. ಒವ್ವೇ ಒಂಜಿ ವಿರೋಧ ಇದ್ದಂದೆ ವಾ ಒಂಜಿ ತೊಂದರೆ ಇದ್ದಂದೆ ಬ್ಯಾಂಗ್ಳೂರು ಕಂಬಳ ಮಲ್ಪಡೋನಿಗೆ ಗೊತ್ತಿಪ್ಪು ಏತು ಬಂಗ ಉಂಡು ಬಂದದು ಅಲ್ಲ. ಯಶಸ್ವಿಯಾದ ಕಂಬಳ ಮಲ್ಪಡೋದಾನ ನಮ್ಮ ನಮ್ಮ ಜನ ದೈವ ದೇವರನ್ನ ಅನುಗ್ರಹ ತಂದೆ ಅಶೋಕ್ ರೈರು ಒರೆಯದತ್ತೆ ನಮ್ಮ ಮಾತನ್ನ ಸಾಕಾಡದತ್ತೆ ಐಕ್ಯ ನೀನಿ ಪನ್ಪಡೆ ನಮಕ್ ಮಲ್ಪುಣಂಚಿನ ಕಂಬರಾಗ ಇದು ತುಳುನಾಡಿನ ವೀರ ಕ್ರೀಡೆ. ಇದಕ್ಕೆ ದೈವ ದೇವರ ಅನುಗ್ರಹ ಇದೆ. ನೀವು ಮಾಡಿದ ಸಿನಿಮಾಕ್ಕೂ ಕೂಡ ದೈವ ದೇವರ ಅನುಗ್ರಹ ಕೊಡ್ತಾರೆ. ರಾಜೇಂದ್ರ ಸಿಂಗ್ ಬಾಬಾ ಅವರು ಹೇಳಿದ್ರು ನಮ್ಮ ಕಂಬಳವನ್ನು ವಿಶ್ವ ಸಮ್ಮೇಳನದಲ್ಲಿ ನಮ್ಮ ರಿಜೆಕ್ಟ್ ಮಾಡಿದ್ದಾರೆ ಅಂತ. ಇಲ್ಲ, ನಿಮ್ಮ ರಿಜೆಕ್ಟ್ ಮಾಡುವ ಸಂಗತಿಯೇ ಇಲ್ಲ. ಖಂಡಿತ ಅದನ್ನು ಮುಖ್ಯಮಂತ್ರಿ ಅವರ ಹತ್ರ ಮಾತಾಡಿ, ನೀವು ಕೂಡ ಮುಖ್ಯಮಂತ್ರಿಯವರ ಕ್ಲಾಸ್ಮೇಟು, ನಿಮಗೆ ಕೂಡ ಮುಖ್ಯಮಂತ್ರಿ ಅವರ ಹತ್ರ ಮಾತಾಡಲಿಕ್ಕೆ ಅವಕಾಶ ಇದೆ. ಅದನ್ನು ಮಾಡುವಂತಹ ಕೆಲಸವನ್ನು ನಾವು ಮುಂದಿನ ದಿವಸಗಳಲ್ಲಿ ಮಾಡ್ತೇವೆ. ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದಾಕಲಿ ಬಂದುಲೆ ನಮ್ಮ ಮಾತೆರ್ಲ ಬಾರಿ ನಮ್ಮ ಹಕ್ಕಿಗಾಗಿ ನಮ್ಮ ಹೋರಾಟ ಮಲ್ಪಡಕಲಿ ಕಮ್ಮಿ. ನಮ್ಮ ಬಾರಿ ಮಾತೆರ್ಲ ಪೇನ್ನಾಕಲಿ ನಮ್ಮ ಕೇನ್ನಾಕಲಿ ಇವರೆಲ್ಲ ಅಧಿಕಾರಿ ವರ್ಗದಕಲಿ ನಮ್ಮ ಆಡಳಿತ ಮಲ್ಪುಣಂಚಿನ ಕೆಲಸ ಮಲ್ಪೇರು ಬಂದ್ರೆ ಇನಿ ಕಂಬಳೆಲ್ಲ ಒಂಜಿ ಸಮಯ ರಾತ್ರಿ ಕಂಬಳ ಮಲ್ಪೇರ ಬಲ್ಲಿ ಬಂದದೆ ಒಂಜಿ ಆತ ಒತ್ತಡಲು ಬತ್ತಲು ಐದಕ್ಕ ಕಂಬಳ ಸಮಿತಿದ ಎಂಕಲ ಪೂರ ಪಾತೇರದೆ ರಾತ್ರಿ ಕಂಬಳ ಮಲ್ಪೇರ ನಮಗೆ ಅವಕಾಶ ದಿಗಣೆ. ಇನಿ ಕೋಡದ ಕಟ್ಟ ಕೋಡದ ಕಟ್ಟದಾಗಲಿ ಇರ್ಲಿಜ್ಜಾರ ಬಲ್ಪ ಬಲ್ಪ ಇಲ್ಲಾಗ ಬರ್ಪಾರೆ ಒಬ್ಬೆ ಹೊಡ್ಜಾರ ಇತ್ತೆ ಪೊಂಜನಕಲ ಒಂದು ಪೋಡಿಗೆ ಹಾಪುಣ ತನಿಖಿಲಿಗೆ ಇವ್ಳು ಎಂಕ್ಲೇನ ತಿಕ್ಕಾದ ಭಾರತ ನೀಗಿಲು ಕೋಡ್ದ ಆಟ ಅಲ್ಲ ಅವನ ಕೋಡ್ದ ಕಟ್ಟ ಇನಿ ಸಾಂಸ್ಕೃತಿಕವಾದ ನಡಪುಣ ನಮ್ಮ ದೇವಸ್ಥಾನಡು ಒಂಜಿ ಜಾತ್ರೆ ಅನಗ ಭೂತ ಕೋಲ ಅನಗ ಏನು ಮಾತಾ ಕೋಡ್ದ ಕಟ್ಟನ ಮಲ್ಪಲೆ ಪನ್ಪುಜಿ. ನಮ್ಮ ದೇವಸ್ಥಾನಡು ಆಪುಣಂಚಿನ ಕೋಡ್ದ ಕಟ್ಟ ಜೂಜು ರಹಿತ ಅವನಂಜ ಕೋಡ್ದ ಕಟ್ಟ ನಮ್ಮ ಮಾಗಡು ಈ ದೇವಸ್ಥಾನಡು ಜನ ದೈವೋತ್ಸವನೋಡು ಆನಗ ಐಕೆ ಅಲ್ಪ ಪುಣ್ಯದ ಮಣ್ಣಿಗೆ ನೆತ್ತೆರು ಬೂಡೋಡು ಪನ್ಪುಂಜಿ ಕ್ರಮ ಇಪ್ಪುಂಡು. ಆ ಪ್ರಕಾರ ಕೋಡ್ದ ಕಟ್ಟ ಆಪುಂಡು. ಹೌದು ಪೊಂಜನಕಲ್ ಒಂತ ಐಕೆ ವಿರೋಧ ಉಳ್ಳೇರದ ಇಂಕ್ ಗೊತ್ತುಂಡು ಆನ್ಲ ಜೂಜು ಇಜ್ಜನ್ನ ಕೋಡ್ದ ಕಟ್ಟೆ ಕೊಂಚ ಅವಕಾಶ ಕೊಡೋಡು ಎನಕಲೊಂಜಿ ಮನಂತಿ ವಿನಂತಿ. ದಾಯಪಣ್ಣ ನಾನ ಒಂಜಿ ರೈತಾಪಿ ವರ್ಗದ ಕ್ರೀಡೆ ಐಕೆ ಜೂಜು ಕಟ್ಟುನೆಗೆ ನಮ್ಮಲ್ಲ ವಿರೋಧ ಉಂಟು. ಪೊಂಜನಕಲ್ ಬಣ್ಣ ಬಣ್ಣ ಅಶೋಕ್ ರೈಕ್ಲ ಎಂಕ್ಲ ಫೋನ್ ಬರ್ಪುಂಡು ಇದು ಕೋಡ್ದ ಕಟ್ಟಕ್ಕೆ ಮಲ್ಪೊಡದು ಬಂದು ಬರುತ್ತಾ ಆಂಜನಕಲ್ ಒಂತೆ ಖರ್ಚು ಜಾಸ್ತಿ ಮಲ್ಪೇರಿಂದು ನಿಖಿಲ್ನ ಹಿತಾಸಕ್ತಿ ಇಲ್ಲ ಕಾತೊಂದು ಇನಿ ದೇವಸ್ಥಾನ ಆಪುನ ಜೂಜು ಇಜ್ಜನ್ನ ಕೋಡ್ದ ಕಟ್ಟೆಗ್ಲ ನಮಕ್ ಅವಕಾಶ ಕೊರ್ಪುಣಂಚನ ಒಂಜಿ ಕ್ರಮ ತುಂಬುದಿನ ಟಾವಡು ದೆನ್ನೆ ಪೂರ ಮಲ್ಪೆರ ಬಲ್ಲಿಂದ ಆಲ ಇಜ್ಜಿ ಎಂಕಲ 13 ಜನ ಶಾಸಕರನಕಲು ಈ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಳ್ಳೇರು ಇಜ್ಜನೆ ನಮ್ಮ ನಮ್ಮ 13 ಜನ ಗಟ್ಟಿಯಾದ ಉಂಟುಂಡಾಂಡ ವಾ ಕಾನೂನುಲ್ಲ ಈ ಭಾಗ ಕೊಂಡದು ಬರಲಿ ದಾಲ ಕೊಂಡ್ರ ಬಲ್ಲಿಂದ ಆಲ ಇಜ್ಜಿ ನಮ್ಮ ನಮಕ್ಕೆ ಬೋಡಾದ ಒವ್ವೇ ನಮ್ಮ ಹೋರಾಟ ಮಲ್ಪುಣನ ಕಮ್ಮಿ ಮಲ್ಪು ಇನಿ ಬೋಡಾಯಿನಾಥ ವಿಚಾರ ಇಪ್ಪ ನಮ್ಮ ಪೂರ ರೈತಾಪಿ ವರ್ಗದ ಮುಲ್ಪ ಇಪ್ಪುನಗಲೆ ನಮಕ್ಕೆ ಅಕ್ರಮ ಸಕ್ರಮ 94 ಸಿ ಕುಮ್ಕಿ ಹಕ್ಕದ ಬಗ್ಗೆ ಕೇಳೋಡು ನಮ್ಮ ರೈತಾಪಿ ವರ್ಗದಾಗಲೇ ನಮ್ಮ ಕುಮ್ಕಿ ನಮ್ಮ ಹಕ್ಕುಂಡು. ಇನಿ ಮುಟ್ಟ ಸರ್ಕಾರದ ನಮಗೆ ತಿಕ್ಕುನಂಚಿನ ಕೆಲಸ ಆತಜಿ ನಮ್ಮ ಮುಟ್ಪ ಬಸ್ ಬರ್ತನಕ ಬಿಜೆಪಿ ಕಾಂಗ್ರೆಸ್ ಇಂದ ಮಲ್ಪ ಐದಾರ ತಿಕ್ಕುನಂಚಿನ ಕೆಲಸ ಆತಜಿ ನಮ್ಮ 13 ಜನ ಒಟ್ಟಿಗೆ ಉಂಟಾರಿಗೆ ನಮ್ಮ ಒಂಜೇ ಒಂಜಿ ನಿರ್ಧಾರ ಮಣಿಗೆ ನಮಕ್ ಕುಮಿಕಿ ಹಕ್ಕು ಕೊರಡು ಮಾಡದು ಇನಿ ಒಳ್ಳೆ ಸರ್ಕಾರ ಕರ್ನಾಟಕದ ಇತ್ತಲ್ಲ ಕುಮಿಕಿ ಹಕ್ಕನ್ನು ಕೊರಪಾವಣಂಚಿನ ಕೆಲಸ ಮಲ್ಪೋಲಿ ಬಂದ್ರೆ ಬೇಕೆ ಪಡೋದು ನಮ್ಮ ರೈತಾಪಿ ವರ್ಗದ ನಮ್ಮ ಮಾತೆಲ್ಲ ಲೆಕ್ಕಾಡು ನಾವು ಮಾತೆಲ್ಲ ತುಳು ಭಾಷೆ ತುಳು ಭಾಷೆ ಈ ರಾಜ್ಯದ ಹೆಚ್ಚುವರಿ ಭಾಷೆಯನ್ನಾಗಿ ಮಾಡಬೇಕು ಅಂತ ನಾವು ಕೇಳಿಕೊಂಡಿದ್ದೇವೆ. ಇವತ್ತಿನವರೆಗೆ ಆಗಲಿಲ್ಲ, ಆಗ್ತಾ ಇದೆ. ಮುಂದಿನ ದಿವಸಗಳಲ್ಲಿ ನಮ್ಮ ಮಂಗಳೂರಿನಲ್ಲಿ ಒಂದು ಕ್ಯಾಬಿನೆಟ್ ಮಾಡಿ ಆ ಕ್ಯಾಬಿನೆಟ್ ತುಳುನು ಕರ್ನಾಟಕ ರಾಜ್ಯದ ಹೆಚ್ಚುವರಿ ಭಾಷೆಯಾದ ಮಲ್ಪಣಂಚಿನ ಕೆಲಸ ಅವರು ನಮ್ಮ ಬಜಿ ತುಳು ಹೆಚ್ಚುವರಿ ಭಾಷೆಯಾದ ಮಲ್ಪಣತ್ತೆ ನಮ್ಮ ಜೋಕಲಿಗೆ ರಿಸರ್ವೇಶನ್ ಕೆಲಸ ಅವರು ನಮ್ಮ ಜೋಕಲಿಗೆ medical college seat ತಿಕ್ಕೊಡು ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಲ್ಬೆರ್ನ ನಮ್ಮ ಜೋಕಲಿಗೆ medical college seat ತಿಕ್ಕೊಡು ಮಾತ ಮೆಡಿಕಲ್ ಕಾಲೇಜ್ ಸರಿಗೆ ಬಿಗೊರ್ಲೈ ಮಾತ ಮೆಡಿಕಲ್ ಕಾಲೇಜ್ ತುಳುಕು ರಿಸರ್ವೇಶನ್ ಇತ್ತದೆ ತುಳುತ್ತಗಳಿಗೆ 300 310 ಮಾರ್ಕ್ ತಗೊಂಡ ಇನಿ ಮೆಡಿಕಲ್ ಸೀಟ್ ತಿಕ್ಕೊಣ ಕೆಲಸ ಇತ್ತದೆ. ಆನ ಮಾತ medical college deemed university ಆಂಡೆ ಇನಿ ಸೀಟ್ ಉಂಡ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಒಂಜೇ ಒಂಜೇ ಮೆಡಿಕಲ್ ಕಾಲೇಜ್ ತುಳುತ್ತುಕು ರಿಸರ್ವೇಶನ್ ಉಂಡು ಬೇತೆ ಒಂಜೇ ಕಾಲೇಜ್ ಇಲ್ಲ ಇಜ್ಜಿ ದಾದ ಮಲ್ತೇರು ಬಂದ ಡೀಮ್ಡ್ ಯೂನಿವರ್ಸಿಟಿ ಮಲ್ತೇರೆ ಮೆಡಿಕಲ್ ಸೀಟ್ ಪೂರ ಬೇತೆ ಬೇತಾಕ್ಲಿಕ್ಕೆ ಪೋಂದುಂಡು. ನಮ್ಮದಕ್ಕೆ ಹೋರಾಟ ಮಲ್ಪಡು ಪ್ರತಿ ಡೀಮ್ಡ್ ಯೂನಿವರ್ಸಿಟಿ ಅನ್ಲ ನಮಗೆ ಮೆಡಿಕಲ್ ಕಾಲೇಜ್ನಲ್ಲಿ ನಮ್ಮ ತುಳು ಮಾತಾಡೋರಿಗೆ ಏನು ಈ ಹಿಂದಿನ ರಿಸರ್ವೇಶನ್ ಇತ್ತು ಅದು ಮುಂದೆ ಕೂಡ ನಮಗೆ ಸಿಗುವಂತ ಇದು ನಮ್ಮ ಹಕ್ಕು. ಇದನ್ನು ಕೇಳುವಂತ ಕೆಲಸಗಳು ನಾವು ಮಾಡಬೇಕು. ಈ ರೀತಿಯ ಹೋರಾಟದ ಮನೋಭಾವನೆ ಕೂಡ ನಮ್ಮ ಮನಸ್ಸಿನ ನಮ್ಮ ಹಕ್ಕನ್ನು ನಾವು ತಗೊಳ್ಳುವಂತ ಕೆಲಸವನ್ನು ಮಾಡಬೇಕು ಬಂಧುಗಳೇ. ಈ ರೀತಿಯ ಕೆಲಸಗಳು ಕೂಡ ತುಳು ನಮಗೆ ದಾಯಬೋಡು ತುಳು ಹೆಚ್ಚುವರಿ ಭಾಷೆ ಅನ್ನೋದನ್ನ ಐಕೆ ಪ್ರಾಧಾನ್ಯತೆ ಬರ್ಪುಣಂಚಿನ ಕೆಲಸ ಆಗ್ಬಿಡು ಆ ಮುಖಾಂತರ ತುಳುಕು ಪ್ರಾಮುಖ್ಯತೆ ಕೊರಪುಣ ಕೆಲಸ ಕೂಡ ಆವಡು ಪನ್ಪುನ ಪಾತ್ರ ಪನ್ನೊಂದು ಪೊರ್ಲುದ ಕಂಬಳನ ಆಯೋಜನೆ ಮಾಡ್ತಾರೆ ನಮ್ಮ ಚಂದ್ರ ಶೆಟ್ಟಿಬುಕ ಆರ್ನ ತಂಡದ ಕಲೆ ಆ ಕಾರ್ಯಕ್ರಮ ನಮ್ಮ ಮಾತ ಭಾಗ್ಯಾತು ಇನಿ ಸಾವಿರ ಸಾವಿರ ಜನಕ್ಕೂ ಮುಲ್ಪ ಭಾಗ್ಯಾತನಂಚಿನ ಕೆಲಸ ಆಪುಂಡು. ನಾನು ಒಂಜಿ ಪಾತ್ರ ಪಣದ ಭಾಷಣ ಮುಗಿಪುವೆ. ಇನಿ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಜೀರ್ಣೋದ್ಧಾರಕ್ಕೆ ನಮ್ಮ ಕೈ ಪಾಡ್ದು ಸುಮಾರು ಅಜಪ ಕೋಟಿ ರೂಪಾಯಿ ಈ ಮಹಾಲಿಂಗೇಶ್ವರನ ಪುಣ್ಯದ ಮಣ್ಣನೆ ಅಭಿವೃದ್ಧಿ ಮಲ್ಪಡ ಬಂದ ಕನಸುಂಡು ಬಂದಲೆ ಪೂರ್ಣದ ಈ ಕರೆನ ದುಂಬದ ದಿನಟ್ಟು ಬರಿಗೆ ಪಾಡದೆ ಮಹಾಲಿಂಗೇಶ್ವರ ದೇವಸ್ಥಾನ ನಮಕ್ ಮಾತ ಬರಪುನಂಚಿನ ಎಡ್ಡ ವ್ಯವಸ್ಥೆಲು ಇನಿ ಏನು ಸುಬ್ರಹ್ಮಣ್ಯಕ್ಕೂ ಜನಕ್ಕೂ ಬರ್ಪೇರ ಇನಿ ಧರ್ಮಸ್ಥಳಕ್ಕೂ ಜನಕುಲು ಬರ್ಪೇರ ಅಗಲ ಪೂರ ನಮ್ಮ ಪುತ್ತೂರುకు ಬರ್ತದೆ, ಉಪ್ಪಿನಂಗಡಿಗೆ ಬರ್ತದೆ, ಅಗಲ ದುಂಬುದ ಪ್ರಯಾಣ ಮಲ್ಪುನಂಚಿನ ವ್ಯವಸ್ಥೆ ಅವಡು ಐಕ್ ಬೋಡಾಪುನಂಚಿನ ಈ ಪುಣ್ಯ ಕ್ಷೇತ್ರ ನಿಗಲು ಪೂರ ತೂದಿಪ್ಪರು. ಮಾಲಿಂಗೇಶ್ವರ ದೇವಸ್ಥಾನದ ಸುತ್ತಮುತ್ತ ಇತ್ತಿನ ಕೆಲವು ದುಂಬು ದುಂಬುದ ಜಾಗೇನ ಪೂರ ಉಳಾಯಿಪಾಟ್ನಕ್ಲೇನಕ್ಲ ಲಕ್ಕವನಂಚಿನ ಕೆಲಸ ಮಲ್ದಿದ್ದು ದುಂಬುದ ದಿನಟ್ಟು ಐನ ಭಾರಿ ಪೊರ್ಲು ಅಭಿವೃದ್ಧಿ ಮಲ್ಪನ ಕೆರೆನ ಬೊಕ್ಕ ಬಾಕಿನ ಅಭಿವೃದ್ಧಿ ಮಲ್ಪನ ಕೆಲಸ ಮಲ್ತದೆ. ಈ ಜಾಗೆಗಳ ಬೇತೆ ಕೋಡಿರ್ದು ಬೇತೆ ಬೇತೆ ಜನಕುಲು ಬರ್ಪುನಂಚಿನ ಕೆಲಸ ಮಲ್ಪು. ಇನ್ನು ಮೆಡಿಕಲ್ ಕಾಲೇಜ್ ಪುತ್ತೂರುಗು ನಮಕ್ ತಿಕ್ಕುನಂಚಿನ ಕೆಲಸ ಆಗ್ತದೆ. ಈ ರಾಜ್ಯದ ಮುಖ್ಯಮಂತ್ರಿಗಳು, ಈ ರಾಜ್ಯದ ಉಪಮುಖ್ಯಮಂತ್ರಿಗಳು ಈ ನಮ್ಮ ಪುತ್ತೂರುಗು ಮೆಡಿಕಲ್ ಕಾಲೇಜ್ ಕೊರಪುನಂಚಿನ ಕೆಲಸ ಮಲ್ತಾರೆ. ಏಕೆ ಯಥಾ ಜನ ಬನ್ನೊಂದಿತ್ತಾರೆ ಪುತ್ತೂರುಗು ಮೆಡಿಕಲ್ ಕಾಲೇಜ್ ಬರ್ರೆ ಸಾಧ್ಯ ಹೆಜ್ಜೆ ಅಶೋಕ್ ರೈಕಲೆ ಈ ಪ್ರಯತ್ನ ಮಲ್ಪನ ಅಗತ್ಯ ಹೆಜ್ಜೆಯಿಂದ ಬಹುಶಃ ಮಾಲಿಂಗೇಶ್ವರನ ಆಶೀರ್ವಾದದ್ದು ಏನು ಮಲ್ಪನ ದಿನೋಲ ದೇವರ ಮಲ್ಪನ ಪ್ರಾರ್ಥನೆ ಮುಖಾಂತರ ಇಲ್ಲಿ ಪುತ್ತೂರುಗಳ ಮೆಡಿಕಲ್ ಕಾಲೇಜ್ ಬರ್ಪುನಂಚಿನ ಕೆಲಸ ಆತಂದ್ರೆ ಮೆಡಿಕಲ್ ಕಾಲೇಜ್ ಅಶೋಕ್ ರೈಗತ್ತೆ ನಮ್ಮ ಮಾತೆರೆಗಳ ಬಂಧುಲೆಗೆ, ಈ ಭಾಗದ ಬಂಧುಲೆಗೆ ನಮಗೆ ಮಾತೆರ ಮೆಡಿಕಲ್ ಕಾಲೇಜ್ ಅವಶ್ಯಕತೆ ಉಂಟು ಬಂಧುಲೆ. ಐದಾದ್ರ ನಮ್ಮ ಮೆಡಿಕಲ್ ಕಾಲೇಜ್ ಬತ್ತಿಂದ ನಾನು ಸುಮಾರು 7,500 ಜನಕ್ಕೆ ಉದ್ಯೋಗ ಸೃಷ್ಟಿ ಆಗ್ಬಿಡು. ಆ ಮುಖಾಂತರ ಪುತ್ತೂರದ ಅಭಿವೃದ್ಧಿ ಆಗ್ಬಿಡು ನಿಖಲ್ನ ಪೂರ ಮಾತೆರ್ನೆಲ್ಲ ಸಹಕಾರ ಇಪ್ಪಾಡು. ಅಶೋಕ್ ರೈ ಎಡ್ಡೆ ಕೆಲಸ ಮಲ್ತುನ್ನಾಡ ದುಮ್ಮದ ದೇವತ ಆಶೀರ್ವಾದ ಮಲ್ಪುನಂಚಿನ ಕೆಲಸ ಮಲ್ಪುಲಿ, ಮಾರ್ಗದರ್ಶನ ಮಲ್ಪುಲಿ, ತತ್ತು ನಡೆದ ಮಾರ್ಗದರ್ಶನ ಮಲ್ಪುನಂಚಿನ ಕೆಲಸ ಮಲ್ಪುಲಿ, ಪ್ರಾಮಾಣಿಕವಾದ ನಿಖಲ ಸೇವೆ ಮಲ್ಪುನ ಮುಖಾಂತರ ನಿಖಲ ಋಣನ ತೀರಿಸೋಂಚಿನ ಕೆಲಸ ಮಲ್ಪುಲೆ. ಪೂರ್ಣದ ಈ ಕಮಲಕ್ಕೆ ಮಾತಾಡಲ್ಲ ಶುಭನ ಕೋರೋದನ್ನ ಪಾತ್ರ ಮುಗಿಪುವೆ. ಜೈ ಹಿಂದ್. ಓ ಆ ಕರೆಕ್ ನೀರು ಆ ಮೇಟ್ ಆ ಮೇಟ್ ಬುಪ್ಪವರು ಅಭಿವೃದ್ಧಿಯ ವಿಚಾರ ಬೇತೆ ಬೇತೆ ವಿಚಾರಡು ಮಾತ ಧಾರ್ಮಿಕ ಸಾಮಾಜಿಕ ಶೈಕ್ಷಣಿಕ ಮಾತ ವಿಚಾರಗಳ ಮಲ್ತನ ಅಶೋಕ್ ಕುಮಾರ್ ರೈಕಲೆಗೆ ಏನು ರಕ್ಷಿತ ಬರ್ತೇನ ಬರ್ತೇನ ಬಿಗ್ ಬಾಸ್ 12 ಖ್ಯಾತಿದ ರಕ್ಷಿತಾ ಶೆಟ್ಟಿ, ರಕ್ಷಿತಾ ಶೆಟ್ಟಿ ಗೌರವ ಮಾಡಲಿ. ಪುತ್ತೂರ್ದ 33ನೇ ವರ್ಷದ ಆಗಮಿಸಿದ್ದಾರೆ. ಅರೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅಧ್ಯಕ್ಷರೇ ಬೆಳಪು ಜಯಪ್ರಸಾದ್ ಶೆಟ್ಟರು ಬೈದಾರೆ. ಅವರೆಲ್ಲ ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ. ಮುಚ್ಚೂರು ಲೋಕೇಶ್ ಶೆಟ್ರಿ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಕಾರ್ಯದರ್ಶಿಗಳು ಅರೆಲ್ಲ ಮೋಕೆಟ್ ಸ್ವಾಗತ ಮಲ್ತೊಂದುಲ್ಲ. ರಕ್ಷಿತಾ ಶೆಟ್ಟಿ ಬಿಗ್ ಬಾಸ್ 12 ಖ್ಯಾತಿದ ರಕ್ಷಿತಾ ಶೆಟ್ಟಿ ರನ್ನರ್ ರಕ್ಷಿತಾ ಶೆಟ್ಟಿ ಬೈದರೆ ಮಾತರ ಪರವಾದ ಮೋಕೆಡೆ ಸ್ವಾಗತ ಮಲ್ತೊಂದುಲ್ಲ. ಹೊರ ವಿಜಿಲೆ ತಾಟಿ ಮಾಡ್ಲಿಕ್ಕೆ ಬಿಗ್ ಬಾಸ್ ರನ್ನರ್ ಆಫ್ ಪ್ರಶಸ್ತಿ ಪಡೆಯನು ದ್ವಿತೀಯ ಸ್ಥಾನ ನಮ್ಮ ಊರದ ಪ್ರತಿಭೆ, ನಮ್ಮ ಊರದ ಸಾಧಕಿ ರಕ್ಷಿತಾ ಶೆಟ್ಟಿ ಸ್ವಾಗತಿಸುವ ವಿನಂತಿ ಮತ್ತೊಂದುಲ್ಲ. ನಮ್ಮ ಊರದ ಒಂದು ಪೆರ್ಮೆದ ಸಾಧಕಿ ಇನಿ ಬಿಗ್ ಬಾಸ್ ಕಂಟೆಂಟ್ ಭಾಗವಹಿಸಾದೆ ಇಡೀ ತುಳುನಾಡಿಗೆ ಪುದರು ಕೊಣತನಂಚಿನ ಸಾಧಕಿ ರಕ್ಷಿತಾ ಶೆಟ್ಟಿ ಕಿನ್ನಿ ಪ್ರಾಯೋಡೆ ಮಲ್ಲ ಸಾಧನೆ ಮಲ್ದನಂಚಿನ ಸಾಧಕಿ. ಹಲೋ 33ನೇ ವರ್ಷದ 24 ಜೊತೆಯಲ್ಲಿ ಕೂಟದ ಭಾಗವಹಿಸಿದರೆ ಎಡಮ ಜೊತೆಲಿಗೆ ಮತ್ತೆ 14 ಜೊತೆಲಿಗೆ ಎಡಮ ಸಾಲೆ ಒತ್ತೆ ಬಳವಾಯ ಪೇರೋಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ರಡ ನಂಬರ್ದಲ್ಲಿಗೆ ಕಡಂದಲೆ ಮಡ ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣ ಆರೆಗೆ ಬಳವಾಯ ಪೇರೋಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಭಜನೆ ನಂಬರ್ದಲ್ಲಿಗೆ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯ ಆಚಾರ್ಯನ ರಡ ನಂಬರ್ದಲ್ಲಿಗೆ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರಿಗೆ ಸುರತ್ಕಲ್ ಪಾಂಚಜನ್ಯ ಋತ್ವಿಕ್ ಯೋಗೀಶ್ ಪೂಜಾರಿಗಳಿ ಮಿಯಾರ ಮಂಜಮನೆ ಆನಂದ್ ಶೆಟ್ಟರ್ನ ಭಜನೆ ನಂಬರ್ದಲ್ಲಿಗೆ ಮುಡಬಿದ್ರೆ ಹೊಸಬಟ್ಟಿ ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರ ಸಾಧು ಸನಿಲ್ರಿಗೆ ಸಾಲೆ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾನ್ರೆಗಳ ಬಾಳೆಪುಣಿಮಲ್ ಮನೆ ಮೂಸಬೇರೆಗಳ ಪರಂಗಿ ಬೆಟ್ಟಗರಡಿ ಮನೆ ಸೌಮ್ಯ ಹೆಗ್ಡರೆಗಳ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯ ಆಚಾರ್ಯನ ಮುಂಜಾನೆ ನಂಬರ್ದಲ್ಲಿಗಳ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರೆಗಳ ಬಿಳಿಯೂರು ತೋಟ ನಿಖಿಲ್ ಚಿರಾಗ್ ನಾಯ್ಕರೆಗಳ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಹೆಗ್ ಗಣನಾಥ್ ಹೆಗ್ಡರೆಗಳ ಬೆಂಗಳೂರು ಸುರೇಶ್ ಕೇರೆಗಳ ಉಡುಪಿರಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾನರೆಗಳ ಕಲ್ಲಿಗೆ ಬಚ್ಚನರ ಕನ್ನಟ್ಟಿಲು ಗೊತ್ತು ಯಶೋಧರ ಪೂಜಾರಿಗಳ ಮೂಡಬಿದ್ರೆ ಮಣಿಯಾಡಿ ಯುವ ಬಾಂಧವರೆಗಳ ಮಾಂಗಾಜ್ಯ ಸತಶಿ ನಿಲಯ ಬಾಬು ಲಿಖಿತ್ ಕುಮಾರ್ರೆಗಳ ದರಗುಡ್ಡೆ ಪುಣ್ಕೆದಡೆ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡೋನ್ಸರೆಗಳ ಪಾವೂರು ನೆಕ್ಕಳ ವಿಜಯ ಮೋನಪ್ಪ ಪೂಜಾರಿಗಳ ಮಿಯಾರು ಮಂಜಮನೆ ಆನಂದ ಶೆಟ್ಟನ ರಡನೆ ನಮರ್ದಲ್ಲೆಗಳ ಬಂಗಾಡಿ ದೇವಪಾಲ್ ವಿಶ್ವನಾಥ ಗೌಡರೆಗಳ ಎಡ್ಮ ಸಾಲದ 14 ಜತೆಗಳ ನಿಜಮಾನರಲ್ಲಿ ಕರೆದ ಪರಬರೋಣನು. ಹಲೋ ಉಡುಪಿ ಕರಂಕರಬಾಡೆ ಬೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡರ್ನ ಅಡ್ಡಬಲ ಇದ್ದರು. ಹಲೋ ಹಲೋ ಸಾಲೆತ್ ಬಂದಾಣ. ಓ ಸಾಲೆತ್ ಬಂದಾಣ. ನಾನು ಹಲೋ ಓ ರಕ್ಷಿತಾ ಶೆಟ್ಟಿ ವೇದಿಕೆ ಉಳ್ಳೇರು. ಬಿಗ್ ಬಾಸ್ ಸುರುಕು ಕಮ್ಮಣದ ವಿಚಾರನು ಪ್ರಸ್ತಾಪ ಮಲ್ತೀನಿ ಆ ಬಾಲೆ. ಅವಳು ಎಂಚಿನ ಮಂಡಲ್ ಗೊತ್ತುಂಡ? ಪಟ್ರಿ. ನಿಮಗೆ ಗೊತ್ತುಂಟಾ? ಒಂದು ಎರಡು ಪಟ್ರಿ. ಪಟ್ರಿ. ಆ ಪಟ್ರಿಯಲ್ಲಿ ಎಂತ ಸ್ಪೀಡ್ ಅಲ್ಲಿ ಎಮ್ಮೆ ಓಡುದು. ಗೆದ್ದವರಿಗೆ ಎರಡು ಪಟ್ರಿ, ಅದು ಸ್ಪೀಡ್ ಆಗಿ ಓಡ್ತದೆ, ಮತ್ತೆ ಅವರಿಗೆ ಅವಮಾನ ಮಾಡ್ತಾರೆ. ಗೆದ್ದವರಿಗೆ ಅವಮಾನ ಅಂದ್ರೆ ಕಂಬಳದ ಪ್ರಸ್ತಾಪ ಮಲ್ತನ ಆ ರಕ್ಷಿತಗೆ ಯಾರಲ್ಲ ಕಂಬಳಡು ರಕ್ಷಿತಗ್ ವೋಟಿಂಗ್ ಮಲ್ಪುಲೆ ಪಂಪರ ರಿಕ್ವೆಸ್ಟ್ ಮಲ್ದಿತ್ತೆ. ಬಹುಶಃ ವೋಟಿಂಗ್ ಲ ಕಂಬಳ ಕ್ಷೇತ್ರ ಮಲ್ತಿನ ಒಂಜಾತು ಜನ ಉಲ್ಲಾರು. ಇಕ್ಲೆ ಪೂರ ರಕ್ಷಿತನ ಪರವಾದ ಅಭಿನಂದನೆ ಸಲ್ಲಿಸ ಒಂದು ಒಂಜಿ ಮುಗ್ಧ ಬಾಲೆ ಅಲ್ಲೇ ಕನ್ನಡ ಗೊತ್ತಿಜಾಂಡು ಅಣ್ಣ ಒಂಜಿ ಮೂಜಿ ತಿಂಗಳ್ಡು ಕನ್ನಡ ಕಲ್ತದೆ ಕನ್ನಡ ಬಾರಿ ಪೊರ್ಲುಡು ಪಾತಿರ್ನಂಚಿನ ರಕ್ಷಿತಾ ಶೆಟ್ಟಿ ಇಡಬಲ್ಲ ಮಗ ಬಲೆ ಮಸ್ತು ಜನಕ್ಕೂ ಓಟು ಮಲ್ಪೆರೆ ಪಂತೆ ಅಕ್ಲೆ ಪೂರ ಒಂದು ಧನ್ಯವಾದ ಕೊಡ ಒಂದ ಕನ್ನಡಲ್ಲ ಬಾತಿರುಡು ಪಟ್ರಿ. ಹಾಯ್ ಗೈಸ್, ನಮಸ್ಕಾರ. Thank you, thank you so much. Okay, ನಿಮ್ಮ ಸಪೋರ್ಟಿಂದ ನಿಮ್ಮ ಪ್ರೀತಿಯಿಂದ ನಾನು ಇಲ್ಲಿ ತನಕ ಬಂದಿದ್ದೀನಿ. ಓಕೆ, thank you. ನಿಮಗೆ ಎಷ್ಟು thank you ಹೇಳಿದರೆ ಅಷ್ಟು ಕಮ್ಮಿಯೇ ನಾನು. ಓಕೆ, ನನ್ನ ಶೋ ಹೇಗೆ ಅನ್ಎಕ್ಸ್ಪೆಕ್ಟೆಡ್ ಎಕ್ಸ್ಪೆಕ್ಟೆಡ್ ಇತ್ತು, ಸೇಮ್ ನಿಮ್ಮ ಪ್ರೀತಿ ಸಪೋರ್ಟ್ ಎಲ್ಲ ನೋಡಿ ಅದೇ ಅನ್ಎಕ್ಸ್ಪೆಕ್ಟೆಡೇ ಉಂಟು ನಿಮ್ಮ ಪ್ರೀತಿ. ಓಕೆ ಆ್ಯಂಡ್ ಓಕೆ ನಿಟ್ಟೋಡಿ ಕಾಣ ರಾಮಸುವರ್ಣನ ಕನಬಲ ಇದ್ದರು. ದಾದ ಗೊತ್ತುಂಡೆ ನಿಟ್ಟೋಡಿ ಕಾಣ ರಾಮಸುವರ್ಣ ಜಾಸ್ತಿ ಮಲ್ಲ ಮಲ್ಲಪುರ ಪಾತ್ರ ಗೊತ್ತುಚಿ ಅನ್ ಚೂರ್ ಪನ್ಪೆ. Thank you so much away support ಮಲ್ತಿನೆಕ್ ದಾಯ್ ಪನ್ನಗ ಯಾನ್ ಎತ್ಲ ಯಾನ್ ಅಲ್ಪ ಉಲಾಡ್ ಚೂರ್ ತಪ್ಪು ಇಂಚ ಕಿತಪತಿ ಇಂಚ ಪುರ ಮಲ್ತೊಂದು ಇತ್ತಡಲ್ಲ ನಿಗುಲು ಎಂಕ್ ಬುಡ್ದು ಕೊಡ್ತು ಚಾರು. ಓಕೆ, ನಿಗುಲು ಅಂಚೆಂಕ್ ಟೈಟಲ್ ಕೊಡ್ತಾರ ಮನೆ ಮಗಳು ಪಂಡ ಇಲ್ಲದ ಮಗಲ್ಲಕ್ಕನೆ ಎಂಕ್ ತೂತಾರು. ಓಕೆ, ಉಂದು ಯಾನ್ ಸೈಪಿನ ಮುಟ್ಟಲ ಮರಿಪರೆ ಆಪುಚಿ. ಹಾ ಕಂಬುಲ ಅವು ಯಾನ್ ಆಕ್ಚುಲಿ ಮಲ್ಲ ಮಗು ಅವು ನಮ್ಮ ಊರುಡು ಕಂಬುಲ ಆಪುಂಡತೆ ಅವು ಯಾನ್ ಪನೊಂದಿತ್ತೀನಿ. ಅವು ಇಂಚ ರಪ್ಪ ರಪ್ಪ ಇಂಚ ಎಕ್ಸ್ಪ್ಲೇನ್ ಮಲ್ಪನ್ಗ ಇಂಚ ರಪ್ಪ ರಪ್ಪ ಪಟ್ರಿ ಅಂಚ ಇಂಚ ಪಂತೀನಿ. ಓಕೆ, ಅಂಚ ಪದ್ಯ ಓ ಪದ್ಯ ಅವು ಪದ್ಯ ಪನೋಡೆ ಪಂಡ ಚೂರ್ ಚೂರೇ ಪನ್ಪೆ ಇಂಕ್ ಫುಲ್ಲು ಗೊತ್ತುಚ್. ಹಾ ಫಸ್ಟ್ ಒಂದು ಪದ್ಯ ಪನ್ಪೆ. ಪ್ರೇಮಚಂದ್ರಮನೆ ಪ್ರೇಮಚಂದ್ರಮ ಪ್ರೇಮಚಂದ್ರಮ ಕೈಗೆ ಸಿಗುವುದೇ ಹೇಲೆ ತಂಗಾಲಿ, ನೀ ಹೇಲೆ ತಂಗಾಲಿ ಮನಸಾರೆ ಕೊಕ್ಕರ್ನ ಬಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯಕರ್ನ ಕನಪಲ ಇದ್ದರು. ಕೊಕ್ಕರ್ನ ಬಡ್ಡಾಪಿ ಬಾಬಣ್ಣ ನಾಯಕರ ಕನಪಲ ಇದ್ದರು. ಬಿಗ್ ಬಾಸ್ ಬಗ್ಗೆ ನಿಗ್ಲೆಗ್ ದಾದ ಕೇಂದ್ರ ಎತ್ತುಂಡ ಕೇನ್ಲೆ ಯಾಂ ಪನ್ಪೆ ದಾದೆ ಪದ್ಯ ಗಿಲ್ಲಿ. ಆಕ್ಚುಲಿ ನಾನು ಗಿಲ್ಲಿಗೆ ಕೋಡನೆ ತಿಕ್ಕದು ಬರ್ತೀನಿ ಫಸ್ಟ್ ಟೈಮ್. ಓಕೆ, ರಘು ಅಣ್ಣಲ ಎನ್ನ ವಂಶದ ಕುಡಿ. ಕಂಬುಲ ಆಕ್ಚುಲಿ ಯಾನ್ ಬಿಗ್ ಬಾಸ್ ಇಲ್ಲಾಡ್ದು ಬತ್ತು ಯಾನ್ ಫಸ್ಟ್ ಇತ್ತ ಕಂಬುಲ ತುವಾರೆ ಪೋಪಿನಿ. ಓಕೆ, ತುಂಬಾ ಖುಷಿ ಆಂಡು. ಯಾನ್ ತೂಲಿ ಎದುರ್ಪೋದು. ಬಲೆ ಬಲೆ ಇದೆ ಮಂಜೂರ್ ತಡೆ ಬಲೆ. ಪುತ್ತೂರು ಕಂಬಳ ಪುತ್ತೂರು ಕಂಬಳ ಒಂದು 35 ವರ್ಷ ಕಂಬಳ ಆಯ್ತು. ಏತ್ ವರ್ಷದ? 33 33. ಓಕೆ, ಕಾಂಗ್ರ್ಯಾಚುಲೇಷನ್ಸ್ ನಿಗ್ಲೆಗ್ ಮಾತಾಗ್ಲೆಗ್. ಒಂದು 33 ವರ್ಷದ ಕಂಬುಲ ಇಂಚೆನೆ ಏಪಲ ಪ್ರತಿ ವರ್ಷ ಮಲ್ತೊಂದುಪ್ಪುಲೆ. ಏಪಲ ಒಂದು ನಿಮ್ಮ ನಿಗಲ ಕಂಬುಲ ಎದುರು ಪೋಂದೆ ಪೋಡು ಮಲ ಮಲ ಆವಂದೆ ಪೋಡು ಬೊಕ್ಕ. ಅಂದು ಎಂಕಂಚ ಮಲ್ಲ ಎಂಕಂಚ ಪಾತೆರ ಗೊತ್ತುಜ್ಜಿ. ಕರೆ ಪಾರುನ ಕರೆ ಪಾರುನ ಕರೆ ಎರ್ಲು ಎರ್ಲು ಗಡಪುಣ ಎರ್ಲು ಅಂದು. ರಾಯ್ ಶೀತಲಗರೆ ರೂಪಾ ರಾಜೇಶ್ ಶೆಟ್ಟನ ಕಣಬಲ ಇದ್ರಲು. ರಾಯ್ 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 ಶೀತಲಾಗರೆ ರೂಪಾ ರಾಜೇಶ್ ಶೆಟ್ಟನ ಕಣಬಲ ಇದ್ರಲು. ಓ ಲಿಸ್ಟ್ ಕಡಪುಡ್ದು ಒರಿ. ಹಲೋ, ಇತ ಆಲ್ ಇಂಡಿಯಾ ರೀಜರ್ ತಿಮ್ಮಲು ಪಾಡಿ ಪಾಡಿ ರಾಯ್ ತಗಲ ರಾಯ್ ತಗಲ ಜಾಸ್ತಿ ಸುತ್ತ ಅವು. Ratnakar chance chance. Hello hello, ಅಡ್ಡಪಲ ಇದರಲ್ಲಿ ಚಾನ್ಸ್ ಬೇರೆ. ನಾವರ್ತ ವಿಭಾಗದ ಸಾಲು ನಾವರ್ತ ಸಾಲದಾಗಲು ತಯಾರಾವಡು ಅಣ್ಣ, ನಾವರ್ತ ಮಲ್ಲ ಸಾಲದಾಗಲೇ ತಯಾರಾವಡಣ್ಣ. ಅಡ್ಡಪಲದ ಚಾನ್ಸ್ ಬೇರೆ ನಿಗಲೇ ಸಾಲದನ್ನ ಪತ್ತೊಂದು ಗೆಡ್ದಾಡಿ ಬೋರ್ಡು. ಅಣ್ಣ ಕರೆ ರಿಪೇರ್ ತಗಲ್ ಬಲೆಗೆ, ಕರೆ ರಿಪೇರ್ ತಗಲ್ ಬಲೆ. ಅಣ್ಣ ಚಾನ್ಸ್ ಬರ್ತಾ ಇದೆಯಾ? ಹಲೋ ಹಲೋ, ನಾವರ್ತ ಮಲ್ಲ ಸಾಲದ ಬೇರೆಕೆ ಬಲ್ಲುದೆಲ್ಲಿ ವಿಭಾಗದ ಸಾಲು ಅವೇ. ಹಲೋ ಅಣ್ಣ, ನಿಖಲ ಉಮೇದಕ್ಕೆ ಮಾತ ಮೆಚ್ಚ ಅಲ್ಲಿ ಜುವಡ್ಲ ಎಲ್ಲೇ ಅಲ್ಲಿ ಮಾಯಕ ಮಲ್ಪೊಡ್ಚಿ ಒಂಚೂರು ಸಾಕಾರ ಕೊರಲಿ ಮಾತಿರ್ಲ ದಯದೀದು ನಿಖಲ್ನ ಖುಷಿ ಇಂದು ಮಾತ ಪೊರ್ಲುಡೆ ಇಪ್ಪೊಡು. ಆ ಬಾಲೆಗದಾಲ್ ತೊಂದರೆ ಆಯ್ರ ಬಲ್ಲಿ ಒಂಚೂರು ಸಾಕಾರ ಕೊರಲಿ ನೂಕುನು ಕಲ್ ಮಲ್ಪೊಡು. ಎಲ್ಲೆಲ್ಲ ಜೋಕುಲು ಮಾತ ಉಲ್ಲ, ಎಲ್ಲೆಲ್ಲ ಜೋಕುಲಿನ ಮಾತ ಪತ್ತೊಂದು ಪೊಂಜನಕುಲು ಉಲ್ಲೇರು, ಒಂಚೂರು ಧೈರ್ಯ. ಅಂತೂ ಈ ರೈಸ್ ದಾಣ ನನ್ನ ಬಿಡು. ಅಲ್ಪ ಭಾಷಾದಾತನ್. ಈ ಪಂತನ ರೈಟ್ ರಾಂಗ್ ಬೇತೆ ಅಂಡ್ ಕಮ್ಮಳದ ಪ್ರಸ್ತಾವ ಬಿಗ್ ಬಾಸ್ ಅಲ್ಲಿ ಮಲ್ತನ ಏಕೈಕ ಪುಣ್ಯಂಗಲ ರಕ್ಷಿತ. ಕಂಬಳದ ಬಗ್ಗೆ ಆ ಕಂಬಳ ದಾದಾನ ಪನ್ಪುನೇನು ಐತವಲ್ಲ ಈ ಸುದೀಪ್ ಎಲ್ಲ ಒಂದು ಚರ್ಚೆಗೆ ವಿಷಯ ಬರ್ತಂದು. ಅವು ಪಟ್ರಿಂದ ಪನ್ಪುನ ಭಾರಿ ಫೇಮಸ್ ಆದ ಪೋಂಡು. ಅದೆರಡು ಪಟ್ರಿ ಗೊತ್ತುಂಟ ನಿಮಗೆ? ಅವು ಎಂತವು ಓಡುದು, ಅವು ಬಲ್ತೀನಿ ಬಟ್ ಎರಡೆರಡು ಜಾಸ್ತಿ ಬಲ್ತೀನಿ. ಏವೋ ದೇವಾ. ಆರು ಕಂಬಳದ ಪ್ರಧಾನ ತೀರ್ಪುಗಾರರು ಪನ್ಪುನಾರು. ಎರಡು ಬಲ್ಲಿ ಮಗ ಅರಸಿಡ್ ಬರ್ರೆ. 20 ದೊಡ್ಡ ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಬಲದ ಚಾನ್ಸ್ ತರಲು. 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಬಲದ ಚಾನ್ಸ್ ತರಲು. ಚೆನ್ನೈ ಕರೆಕ್ಟ್ ಬರೋದು ಇಪ್ಪಡ. 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಬಲದ ಚಾನ್ಸ್ ತೆರಲು. 11.82 11.82. ನಿಮಗೆ ನಮ್ಮ ಕಂಬಳ ಸಮಿತಿಯ ಪರವಾಗಿ ತುಂಬು ಹೃದಯದ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇವೆ. ಬನ್ನಗ ಚೂರು ಸಾದಿ ಮಲ್ತು ಕೊರ್ಲಿ ಆರ್ಲ ಬಿನ್ನೇದಿ. ನಾವು ಪೂರ ಒಂಜಿ ತುಳುನಾಡದ ಜನಕ್ಕುಲು ನಮ್ಮ ಮಾತೆಗಳ ಪ್ರೀತಿ ಕೊರ್ಪುಣಾಕ್ಲು ದಯಮಲ್ತು ಸಾದಿ ಕೊರ್ಕ. ನಮ್ಮ ತಿಗಲರ ಸಾದಿ ಕೊರ್ಪುಣಾಕ್ಲು ಧೈರ್ಯವಂತೇರು ಪ್ರೀತಿವಂತೇರು ದಯಮಲ್ತದೆ ತುಳುನಾಡದ ಪೆರ್ಮೆನ್ ಮೆರೆಪಾಗ ಸಾದಿ ಮಲ್ತು ಕೊರ್ಕ. ಸಾದಿ ಸಾದಿ ಮಾಡಿಕೊಡಿ, ಅವರಿಗೆ ಬರ್ಲಿಕ್ಕೆ ಮನಸ್ಸುಂಟು, ಸ್ವಲ್ಪ ದಾರಿ ಮಾಡಿಕೊಡಿ, ದಾರಿ ಮಾಡಿಕೊಡಿ. ಆರ್ ಕೆ ಸಮಿತ್ ಅಣ್ಣ ಇರೇ ಮಂಜಡ್ ದಡ್ಡ ಬರಡು. ಬೈಂದೂರು ಸಸಿಹಿತ್ತಲು ವೆಂಕಟ ಪೂಜಾರನ ಕನಪಲಾಯದ. ಬೈಂದೂರು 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 ಸಸಿಹಿತ್ತಲು ವೆಂಕಟ ಪೂಜಾರನ ಕಣಪಲಾಯದ ಇರಲು. ಹಲೋ ಹಲೋ ಮಾತಾಡಲೈತೆ ಶ್ರೇಯಸ್ ಕೆ ಮಂಜು ನಮ್ಮನ್ನು ಉದ್ದೇಶಿಸಿ ಮಾತನಾಡಲಿಕ್ಕಿದ್ದಾರೆ. ಅವರು ಕೂಡ ಚಲನಚಿತ್ರ ನಟರೇ. ರಕ್ಷಿತ ಇವರಿಗೆ ಕೊಡುವ ಪ್ರೀತಿಯನ್ನು ಕೂಡ ನಾವು ಅವರಿಗೆ ಕೂಡ ಕೊಡುವ ಬಿರ್ದದ ಕಂಬಳದ ಖ್ಯಾತಿಯ ಶ್ರೇಯಸ್ ಕೆ ಮಂಜುರವರು ನಮ್ಮನ್ನು ಉದ್ದೇಶಿಸಿ ಮಾತನಾಡಲಿಕ್ಕಿದ್ದಾರೆ. ಸಾದಿ ಕೊರಲಣ್ಣ ಬಂದಾಗ ಶೂ ಸಾದಿ ಬಿಡೋಡು. ತುಳುನಾಡದ ನಾವು ಮಾತೆಲ್ಲ ಪ್ರೀತಿ ಕೊರಡಾಕ್ಲಿಗೆ ಅಣ್ಣ ಬಲ್ಲುದಿಲ್ಲ ನಿನ್ನ ಮಲ್ಪರ ಬರೋಡು ಬರೋಡಣ್ಣ. ಅಣ್ಣ ನಾವರ್ದ ಮಲ್ಲ ಸಾಲದಗಳು ನಿಕಲು ತಯಾರಾವಡು ಕಣಪಲ ಇದಕ್ಕಲು ಉಲ್ಲೇರು ಕಣಪಲ ಇದಕ್ಕೆ ಒಂಜಿ ಪಾಸ್ ಗಿಡ ಒಂದು ಪೋನಕ ಒಂಜೊಂಜಿ ಸಾಲದಕ್ಕಲು ಬರೋ ನಿಪ್ಪೋಡು. ಅಣ್ಣ ಬಲ್ಲುದಿಲ್ಲ ಸಾಲದಾಗ್ಲಿ ಕರೆ ನಿನ್ನ ಮಲ್ಪರ ಬರೋಡು. ಎಲ್ರಿಗೂ ನಮಸ್ಕಾರ. ನಮಸ್ಕಾರ. ನನ್ನ ಹೆಸರು ಶ್ರೇಯಸ್ ಅಂತ. ಪಡ್ಡೆ ಹುಲಿ ಅಂತ ನಾನು ಸಿನಿಮಾ ಮಾಡಿದ್ದೆ, ತುಂಬಾ ಚೆನ್ನಾಗಿ ನೋಡಿರೋದಿಲ್ಲಿ. ಸೊ ಮೊದಲನೇ ಬಾರಿ ಒಂದು ಕಂಬಳಕ್ಕೆ ಬಂದಿರೋದಿಲ್ಲ ಪುತ್ತೂರಿಗೆ, ಖುಷಿ ಆಗುತ್ತೆ ಅಲ್ಲಿ ನೋಡಿದಾಗ. So M L A ಸಾಹೇಬ್ರು ಅವಾಗಲೇ ಹೇಳ್ದಂಗೆ ನಮ್ಮ ಕರಾವಳಿ ಭಾಗದ ಒಂದು ಮುಖ್ಯ ಕ್ರೀಡೆ ಕಂಬಳ. ಇದು ಇನ್ನ ಹೆಚ್ಚಿನ ಮಟ್ಟದಲ್ಲಿ ಬೆಂಗಳೂರು ಜನಕ್ಕೂ ಗೊತ್ತಾಗಬೇಕು. ಹಾಗೆ ಬೆಂಗಳೂರವರು ಅಲ್ಲಿಂದ ಸಿನಿಮಾ ಮಾಡ್ತಾರೆ, ಒಂದಷ್ಟು ಸಿನಿಮಾಗಳು ಇಲ್ಲಿಗೆ ಬರ್ತಾ ಇದೆ, ತುಳು ಸಿನಿಮಾಗಳು ಅಲ್ಲಿ ಇವಾಗ ಬರ್ತಾ ಇದೆ. ಸೊ ನಮ್ಮ ಸಿನಿಮಾಗಳು ನೀವು ನೋಡಿ, ನಿಮ್ಮ ಸಿನಿಮಾಗಳು ನಾವು ಅಲ್ಲಿ ನೋಡ್ತೀವಿ. ನಮ್ಮದು ಕರ್ನಾಟಕ, ನಾವೆಲ್ಲ ಒಳ್ಳೊಳ್ಳೆ ಸಿನಿಮಾಗಳನ್ನ ಎಂಟರ್ಟೈನ್ ಮಾಡಿ ಒಳ್ಳೊಳ್ಳೆ ಕಲಾವಿದರನ್ನ ಎಂಟರ್ಟೈನ್ ಮಾಡಿದ್ರೆ all over India ನಾವು ನಿನ್ನೆ ಹೆಚ್ಚಾಗಿ ಸೌಂಡ್ ಮಾಡುವುದು. ಸೊ ನಿಮ್ಮೆಲ್ಲರ ಪ್ರೀತಿ ನಮ್ಮಂತ ಕಲಾವಿದರು ಅಂತ ಹೇಳ್ತೀನಿ. ಅಂತ ತ್ರಿಶಾಲ್ ಕೆ ಪೂಜಾರನ ಬಲದ ಚಾನ್ಸ್ ಉತ್ತರ ಕರ್ನಾಟಕ ಭಾಗದ ಒಂದು ಡೈಲಾಗ್ 12.04 12.04. ನಾನ್ ಪ್ರೀತಿಸಕ್ ನಿಂತ್ಕೊಂಡ್ರೆ ಗಿಣಿ, ಅದೇ ಪೀಡ್ಸೋಕ್ ನಿಂತ್ಕೊಂಡ್ರೆ ಹುಲಿ, ಪಡ್ಡೆ ಹುಲಿ. Thank you. ನಿಮ್ಮೆಲ್ಲರ ಪ್ರೀತಿ ಪ್ರತಿಯೊಬ್ರು ಕಲಾವಿದ್ರ ಮೇಲೆ ಇರ್ಲಿ ಅಂತ ಹೇಳಕ್ ಇಷ್ಟಪಡ್ತೀನಿ. ಯಾಕಂದ್ರೆ ಕಲಾವಿದರು ನಿಜವಾಗ್ಲೂ ಕೆಲ್ಸಕ್ಕೋಸ್ಕರ ದಿನ ಬೆಳಿಗ್ಗೆ ಎದ್ದು ಕಷ್ಟಪಟ್ಟು ಕೆಲಸ ಮಾಡ್ತಾರೆ. ನಿಮ್ಮೆಲ್ಲರ ಪ್ರೀತಿ ಆಶೆ ಆಶೀರ್ವಾದ ಅವ್ರ ಮೇಲೆ ಇದ್ರೆ ಸಾಕು, ನಿನ್ನ ಹೆಚ್ಚಾಗಿ ನನ್ನಂಥ ಕಲಾವಿದರು ಬೆಳ್ಕೋತೀವಿ ಅಂತ ಹೇಳಕ್ಕೆ ಇಷ್ಟಪಡ್ತೀನಿ. Thank you, ಒಳ್ಳೇದಾಗ್ಲಿ. ಹಾಗೆ ಇಲ್ಲಿ ವೇದಿಕೆ ಮೇಲೆ ಬಲ್ಲುಗಲ್ಲು ಭಾಗದ ಕರೆ ನಿರ್ಣಯ ಮಲ್ಪದ ಸಾಲು ನಿರ್ಣಯ ಮಲ್ಪದ ಓದಿದ ಪಂದ್ಯ ಬಂದ ಹಾಗೆ ಎಲ್ಲ ಗಣ್ಯರು ಕರೆ ನಿರ್ಣಯ ವೇದಿಕೆ ಮಲ್ಪನ ಮೇಲೆ ವೈದ್ಯರು thank you ಅಣ್ಣ ಹೇಳಕ್ಕೆ ಇಷ್ಟಪಡ್ತೀನಿ. ಬಲ್ಲುಗಲ್ಲು ಭಾಗದಾಗ್ಲಿ ಕರೆ ನಿರ್ಣಯ ಮಲ್ಪರ ಬರೋಣ. ಶ್ರೇಯಸ್ಸಕ್ಕೆ ಮಂಜು ಮೇರೆಗಳ ಒಂದು ಜೈ ಪಾಡ್ಗ. ನಾರಾವಿ ರಕ್ಷಿತ್ ಜೈನರ್ನ ಅಡಪಲದ ಚಾನ್ಸ್ ತರಲು ಕೋಟಿ ಕರೆಟ್. ಕುಂಡೋಳಿ ಶ್ರೀ ದುರ್ಗಾನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರ್ನ ಕಣಪಲ ತರಲು ಚೆನ್ನಯ ಕರೆಟ್ ಸುರೂತ ಪಾಸ್. ನೋಡಿ, ಕೆಸರುಗದ್ದೆ ಓಟದ ವಿಜೇತರು ದಯವಿಟ್ಟು ಇಲ್ಲಿ ಮುಂದೆ ಬರಬೇಕು. ಕೆಸರುಗದ್ದೆ ಓಟದಲ್ಲಿ ಮತ್ತೆ ರಿಲೇ ಸ್ಪರ್ಧೆಯಲ್ಲಿ ಭಾಗವಹಿಸಿದಂತ ವಿಜೇತರಾದಂಥ ಕ್ರೀಡಾಪಟುಗಳು ಆದಷ್ಟು ಬೇಗ ತಮ್ಮ ಬಹುಮಾನವನ್ನು ಸ್ವೀಕರಿಸಿ ಇಲ್ಲಿ ಬರಬೇಕು. ಅಣ್ಣ ನಾಡ್ದ ಮಲ ಸಾಲದ ತಯಾರದ ಬಲೆ ಗೇಟ್ ತಲ್ಪ ಮತ್ತು ತಯಾರಿ ಅಣ್ಣ ಕೆಸರುಗದ್ದೆ ಓಟದ ಅಂಚನೆ ರಿಲೇದ ಪ್ರೈಸ್ ಕೊಟ್ಟು ಕೊಡ್ತು ಸತೀಶ್ ಶೆಟ್ಟರ್ನ ವಂದನೆ ಅಧ್ಯಕ್ಷರೇ ಗಣೇಶ್ ಚಂದ್ರ ಶೆಟ್ಟರ್ ಅಂಚನೆ ಮಾತ ಮುಖ್ಯ ಬಿನ್ನೆರ್ನಕಲ್ನ ಉಪಸ್ಥಿತಿಡೆ ಮಲ್ಲ ಸಾಲದಕುಲ್ ತಯಾರದ ಪಡೆ. ಇತ್ತೆ ಪ್ರವೀಣ್ ಕುಕ್ಕುನ್ ಪ್ರವೀಣ್ ಕೂಡುಮರ ಮೇರೆ ಎಂಕಲ್ನ ದೈಹಿಕ ಶಿಕ್ಷಕರೇ ಮೋಕೆದ ಗುರುಕುಲು ಐನು ವಾಚನ ಮಲ್ಪೊಡು. ದಯ ಮಲ್ತದೆ ನಮ್ಮ ತುಳುತ್ತಕಲೆ ನಂಗೆ ಸಂಸ್ಕೃತಿ ಗೊತ್ತುಂಡು, ಸಂಸ್ಕಾರ ಗೊತ್ತುಂಡು, ಗೌರವ ಗೊತ್ತುಂಡು. ದಯ ಮಲ್ತದೆ ವೇದಿಕೆ ಹೆಚ್ಚುವರಿ ಆದ ಇತ್ತನಾಕಲೆ ದಯ ಮಲ್ತದೆ ತಿರ್ತಪೋಡು ಇತ್ತೆ ಬತ್ತೋದು ನಿಖಿಲ್ನ ತಂಟೆ ಕೊಡ್ತಿ ದಯ ಮಲ್ತದೆ ತಿರ್ತು ಜಪ್ಪಲೆ. ನಮ್ಮ ಕುಂಡೋಳಿ ಶ್ರೀ ದುರ್ಗಾನಿಲಯ ಉಪ್ಪಾಡೆ ಸುಧೀರ್ ಪದ್ಮನಾಭ ಶೆಟ್ಟರ್ನ ಕಣಪಲ ಕುಂಡೋಳಿ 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 ಶ್ರೀ ದುರ್ಗಾನಿಲಯ. ಹಲೋ ಓ ಸತೀಶರ ಓ ನಾಗರದ ಮಲ್ಲ ವಿಭಾಗದ ಒತ್ತಗಿಡವರ ಅವಕಾಶ ಉಂಡ ಇಜ್ಜಿ ಇಜ್ಜತೆ. ಹಾ ಸುರುಟು ಕೆಸರುಗದ್ದೆ ಓಟದ ಬಹುಮಾನ ಅವಿದ್ದ ಬುಕ್ಕ ರಿಲೇದ ಬಹುಮಾನ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಲ ಚೆನ್ನೈ ಕರೆಕ್ಟ್. ದಯ ಮಲ್ತದೆ ದಯ ಮಲ್ತ ತಿರ್ತು ಜಪ್ಪಲೆ ಹೆಚ್ಚುವರಿ ಇತ್ತಿನ ದಯ ಮಲ್ತ ತಿರ್ತು ಜಪ್ಪಲೆ. ಬೋಳಾರದ ಸುರುತ ಪಾಸ್ ಹೆಚ್ಚುವರಿ ಆದ ಇತ್ತಿನ ದಯ ಮಲ್ತದೆ ತಿರ್ತು ಜಪ್ಪಲೆ. ಹಲೋ ಓ ಕೋಟಿ ಕರೆಕ್ಟ್. ನಾರಾವಿ ರಕ್ಷಿತ್ ಜೈನರ್ ನಾಟಪಲದ ಚಾನ್ಸ್ ತರಲು ನಾರಾವಿ ರಕ್ಷಿತ್ ಜೈನರ ಅಡ್ಡಪಲ ಇದ್ದ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಬರೋದು ಪಡ ನಾರಾವಿ ನಾರಾವಿ ರಕ್ಷಿತ್ ಜೈನ್ರನ 12.07. ದಯ ಮಲ್ತದೆ ಇನಿತ ಕೆಸರಡು ಪಾರ್ನಾಕಲು ಅಂಚನೆ ರಿಲೆತ್ತ ಪ್ರೈಜ್ ಗೆತ್ತೊಂಡು ಕೆಸರುಗದ್ದೆ ಓಟದಲ್ಲಿ ವಿಜೇತರಾದವರು ವೇದಿಕೆಯ ಮುಂಭಾಗಕ್ಕೆ ಬರಬೇಕು. ದಯವಿಟ್ಟು ವೇದಿಕೆಯ ಮುಂಭಾಗಕ್ಕೆ ಬರಬೇಕು. ರಿಲೆಯಲ್ಲಿ ಬಹುಮಾನ ಪಡೆದವರು ಕೂಡ ವೇದಿಕೆಯ ಮುಂಭಾಗಕ್ಕೆ ಬರಬೇಕು ದಯವಿಟ್ಟು. ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ಕೆಸರುಗದ್ದೆ ಓಟದಲ್ಲಿ ಈ ಒಂದು ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟದ ಸ್ಪರ್ಧಾ ವಿಜೇತರನ್ನ ಗೌರವಿಸುವಂಥ ಕ್ಷಣ. ಈಗಾಗಲೇ ನಮ್ಮೊಂದಿಗೆ ಡಾಕ್ಟರ್ ಜಿತೇಂದ್ರ ಶೆಟ್ಟಿ ಅವರು, ಮಾನ್ಯ ಜಂಟಿ ನಿರ್ದೇಶಕರು, ಯುವ ಸಬಲೀಕರಣ ಹಾಗೂ ಕ್ರೀಡಾ ಇಲಾಖೆ ಬೆಂಗಳೂರು, ಶ್ರೀಯುತ ಅಜಿತ್ ಕುಮಾರ್ ಅವರು, ಅಂತಾರಾಷ್ಟ್ರೀಯ ಕ್ರೀಡಾಪಟು, ಶ್ರೀಯುತ ಸುಂದರ್ ರೈ ಮಂದಾರ್ ಅವರು, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಹಾಗೂ ಶ್ರೀ ಅಶೋಕ್ ಎಸ್, ನಮ್ಮ ಹೆಮ್ಮೆಯ ಅಂತಾರಾಷ್ಟ್ರೀಯ ಮಟ್ಟದ ಕ್ರೀಡಾಪಟು, ತಾವುಗಳು ವೇದಿಕೆಗೆ ಬರಬೇಕು. ಬಹುಮಾನ ವಿತರಣಾ ಕಾರ್ಯಕ್ರಮವನ್ನು ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ನಾವು ಪೂರೈಸಲಿದ್ದೇವೆ. ಆದಷ್ಟು ಬೇಗ ರಿಲೇ ಹಾಗೂ ವೈಯಕ್ತಿಕ ಸ್ಪರ್ಧೆಗಳಲ್ಲಿ ವಿಜೇತ ಕ್ರೀಡಾಪಟುಗಳು ಪ್ರಶಸ್ತಿ ರಾಮಸ್ವರ್ಣರ್ನ ಕಣಪಲಾಯ್ದರು. ಹಲೋ ಹಲೋ, ಸುರುತ ಪಾಸ್ ತಂದು ಅನಂದು ಸುರುತ ಪಾಸ್. ಸುಳ್ಯಕಾಂತ ಮಂಗಳ ಅನುದೀಪ್ ಸಂದೀಪ್ ಕುಮಾರನ ಅಡ್ಡಪಲಾದ ಚಾನ್ಸ್ ತೆರಲು ಶ್ರೀಯುತ ಅಜಿತ್ ಕುಮಾರ್ ಅವರು, ಶ್ರೀಯುತ ಅಶೋಕ್ ಎಸ್, ದಯವಿಟ್ಟು ತಾವು ವೇದಿಕೆ ಬರಬೇಕು. ಕಣಪಲಣ್ಣ ಕಣಪಲ ತಡನ್ ತಡನ್. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಣ ಗಣಪಲಾಯದ ಬೋಲಾರ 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 ತ್ರಿಶಾಲ್ ಕೆ ಪೂಜಾರಣ ಕಣಪಲಾಯ್ದರ್ಲು. ಹಲೋ ಹಲೋ, 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡಕರ ಕಮಲ ಕೊಟ್ಟಾಡೆ ಬಲದಮಲ ವಿಭಾಗದ 12 ಜೊತೆಯಲ್ಲಿ ಕೊಟ್ಟರ ಭಾಗವಹಿಸ್ತದ್ರಿ. ಬಲದಮಲ ವಿಭಾಗದ ಸುರೂತ ಸತ್ತಿದ ಸಾಲೆ 14 ಜೊತೆಲಿ ಗೊತ್ತ 4 ಜೊತೆಲಿ ಗಡ್ಡ ಸಾಲು ಒತ್ತ ಕೊಳಕೆರೆ ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರಿಗೆ, ನಂದಲಿಕ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ದಲ್ಲಿಗೆ, ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲೆ ಪ್ರಾಣೇಶ್ ದಿನೇಶ್ ಭಂಡಾರಿಗೆ, ಹತ್ತೂರು ಮನ್ಮಥ ಜಯಶೆಟ್ಟನ 2ನೇ ನಂಬರ್ದಲ್ಲಿಗೆ, ಬೊಮ್ಮರಬೆಟ್ಟಿ ಯುವ ಬಾಂಧವರಿಗೆ, ಮಾಲ ಆನಂದ ಶೇಖರ ಶೆಟ್ಟನ ಭಜನೆ ನಂಬರ್ದಲ್ಲಿಗೆ ಬಾಳೆಪನ ಗುತ್ತು ವಿಠಲ್ ರೈಕ್ಲೆಗೆ ನಂದಲಿಕ ಶ್ರೀಕಾಂತ್ ಭಟ್ರನ ಭಜನೆ ನಂಬರ್ದಲ್ಲಿಗೆ ಕರ್ನಾಟಕ ಗುತ್ತು ಭಂಡಾರದ ಮನೆ ಸೋಮನಾಥ ನಾಯಕರಿಗೆ ಕುಳೂರು ಪೈಯಲು ಪಿ ಆರ್ ಶೆಟ್ಟರಿಗೆ ಹತ್ತೂರು ಮನ್ಮಥ ಶೆಟ್ಟನ ಭಜನೆ ನಂಬರ್ದಲ್ಲಿಗೆ ಮಾಣಿಗುತ್ತು ಸಚಿನ್ ರೈಕ್ಲೆಗೆ ಮೂಲಿಕೆ ಕೆಳಗಿನ ಮನೆ ಶಂಸು ಸಾಹೇಬರಿಗೆ ಸುಳ್ಯಕಾಂತ ಮಂಗಳ ಅನುದೀಪ್ ಸಂದೀಪ್ ಕುಮಾರ್ ನಡಪಲ ಚಾನ್ಸ್ ದೇರ್ಲು. ಸುಳ್ಯಕಾಂತ ಮಂಗಳ ಅನುದೀಪ್ ಸಂದೀಪ್ ಕುಮಾರನ ಅಡ್ಡಪಲಾಯದ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಬರೋದು ಪುನಃ 12.81. ಕೊಕ್ಕಡ ಶ್ರೀಲಕ್ಷ್ಮಿ ರವೀಶ್ ದೇವಾಡಿಗೆರಿಗೆ ಒತ್ತೆ ಸಾಲೆ ಮಾಲಾನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೆಗಳ ರಾಶಿತಲಾಗರಿ ರೂಪಾರಾಜ ಶೆಟ್ಟರ್ಗಳ ನಂದಲಿಕ ಶ್ರೀಕಾಂತ್ ಭಟ್ರನ ಮುಂಜಾನೆ ನಂಬರ್ದಲ್ಲೆಗಳ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹುಲ್ಲೆರೆಗಳ ಆದಿಶಕ್ತಿ ಸ್ಪೇರ್ ಪಾರ್ಟ್ಸ್ 10 ಸಾಲದ 4 ಜೊತೆಯಲ್ಲಿ ಯಜಮಾನರಾಗಿ ಮಾಲಾ ಬಿ ರಾಯ್ ಶೀತಲ ನಂದಲಿಕೆ ಸಿ ನೂಜಿಪಾಡಿ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಅಡಪಲದ ಚಾನ್ಸ್ ರವೀಶ್ ಶೆಟ್ಟಿ ವಿನಾಯಕ ಫ್ಯಾಬ್ರಿಕೇಶನ್ the ಮಾಲಕರು ಅವರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಕೂಟ ಸ್ವಾಗತ ಮಲ್ತೊಂದುಲ್ಲ. ಮಾಣಿ ನಾಗರಾಜ್ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ. ಮಾಣಿ ನಾಗರಾಜ್ ಶೆಟ್ಟರ್ನ ಅಡ್ಡಪಲದ ಚಾನ್ಸ್ ಚೆನ್ನೈ ಕರೆಕ್ಟ್ ಬರೋದು ಪಡ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಅಡ್ಡಪಲಾಯದ ಚಾನ್ಸ್ 13.43 13.43. ಬಲ್ಲೆ ಬಲ್ಲೆ ಲಕ್ಕಲೆ ಪ್ರಮೋದ್ ಕೆ ಎಸ್ ಉಪಾಧ್ಯಕ್ಷರೇ ಕೊಳ್ತಿಗೆ ಗ್ರಾಮ ಪಂಚಾಯತಿ ಆಗಮನ ಮಾಡ್ತೇನೆ. ಉಡುಪಿ ಕೊರಂಗಪಾಡಿ ಪಡಮನೆ ವೀರ್ ಕರುಣಾ ಪ್ರಭಾಕರ್ ಅಡ್ಡಪಲದ ಚಾನ್ಸ್ ಚೆನ್ನೈ ಕರೆಕ್ಟ್ ಆರೇನೆ ಬಲೆ ನಮ್ಮ ಕಮಲಕೂಟದ ಉಪಾಧ್ಯಕ್ಷರಾದ ನಿರಂಜನ್ ರೈ ಮಠದ ಬಿಟ್ಟು ಅರೇನೆ ಗೌರವಿಸೋಡು ಅಂತ ವಿನಂತಿ ಮಲ್ತೊಂದಿಲ್ಲ. ಹಲೋ ಹಲೋ ಏನನ ಕಿಸೆಡ್ದು ಒಂಜಿ ಪಾರ್ಸಲ್ ಹಾಕದು ಪೋತನಿಗೆ ಅಂದ ಹಾ 5,000 ರೂಪಾಯಿದ ದುಡ್ಡು ಲೈತನಿಗೆ ನಮ್ಮ ಕಮಲಕೂಟ ಐನ್ ತಿಕ್ಕಿನ ಕ್ಲಬ್ ತಿಕ್ ಪಾಕೆಟ್ ಮಲ್ತನ ಎಂಡ ತಿಕ್ ಕೊರ್ಪೇನೆ ಅಶೋಕ್ ಪೂಜಾರ್ಲಿ ಆ 5,000 ರೂಪಾಯಿನ ಕೊನೋದು ದಾನೆ ಮಲ್ಪು ಎನ್ನಿಪ್ಪನು ದಯಪಂಡ ಮಾಲಿಂಗೇಶ್ವರನ ಸಾನ್ನಿಧ್ಯ ಅಂದು ಗೊತ್ತಾಯ ಆನಂದ್ ದಾನಲ್ಲ ಹೆಚ್ಚು ಕಮ್ಮಿ ಆಂಡ ಬೊಕ್ಕ ಏರೆಲ್ಲ ದೂರ ಅಂದ್ರೆ ಬಲ್ಲಿ ಅಣ್ಣ ಖಂಡಿತ ದಯದೀದ ಏರು ಐನು ಮಲ್ತು ತರ್ನಂದ ತಿಕ್ಕಿನ ಅಂದು ಬಂದದ್ದು ಎಂಕುಳ್ಳ ಕನತ್ತು ಕೊರ್ಲಿ ಎಂಕುಳ್ಳ ಅರೇ ಮುಟ್ಟಬ ಅಂದ್ ನನ ಬಾಕಿದಕ್ಕಲ್ಲ ಕಿಸೆ ಉಂಟ ಜಾಗ್ರತೆ ಮಲ್ತೊನ್ಲೆ ಅಂಜಿನ ಉಲ್ಲರಿಂದ ನಿಗಂತ ಕೊಕ್ಕರಣ ಒಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯ್ಕರ್ನ ಕಣಪ್ಪಲಾಯದಿರಲು ಚೆನ್ನಯ್ಯ ಕರೆಟುಲ ಅಣ್ಣ ನಾವರದ ಬಲ ಸಾಲಗಳು ಬಲೆ ಸುರೂತ ಸಾಲಗಳು ಬಲೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಭಂಜನೆ ಮಾಡ್ದಾರಲ್ಲ ಅನಂತ ಅಡಿ ಗಣೇಶ್ ನಾರಾಯಣ ಆಚಾರ್ಯನ ಭಂಜನೆ ಮಾಡ್ದಾರಲ್ಲ ನಾವರದ ಮಲ್ಲ ಸಾಲಗಣ್ಣ ನಿಖಲ ಸುರೂತ ಸಾಲಗಳು ಕರೆಕ ಬಲೆ ಪ್ರಜ್ಞೆ ಸಾಲಗ ಉಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆಲ್ಲ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲೆ ತಯಾರಾವಡು ಕೊಕ್ಕರ್ಣೆ ವಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯಕರ್ನ ಗಣಬಲ ಇದರ್ಲು ಕೊಕ್ಕರ್ಣೆ ವಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯಕರ್ನ ಇಲ್ಲದ ಕನಪಲ ಇದೆರ್ಲು ಕೊಕ್ಕರ್ಣೆ ಓ ಕರೆತ ಬರಿ ಅವತುದ್ ನಕಲು ಅಂತ ಚಂಡಿ ಆಯರಾನ್ ಆವಡೆ ತೊಂದರೆ ಇಜ್ಜಿ ಕಂಬಳ ಅಂದ್ ಬಂಡ ಅಂಚ ಕೆಸರ್ದ ನೀರು ರಟ್ಟಿಜಿನ ಐತ ಕಮ್ಮೆನ ಇಜ್ಜಿ ಉಪ್ಪಿನಂಗಡಿದ ಕಂಬಳದ ಸಂಘಟಕರೇ ಉಲ್ಲೇರು ಅರೆ ಚೂರು ಒಂಜಿ ರಡ್ಡು ಬೊಟ್ಟಣ್ಣ ನೀರು ರಟ್ಟಿಜಿನ ಉಪ್ಪಿನಂಗಡಿ ಇಂಟ್ರೆಸ್ಟ್ ಬರ್ಪುಜಿ ಕಂಬಳ ಅಂತ. ನಮ್ಮ ಕಂಬಳಕೂಟಗೂ ಪುತ್ತೂರು ಎ ಪಿ ಎಂ ಸಿದ ಮಾಜಿ ಅಧ್ಯಕ್ಷರಾಯನಂಚಿನ ದಿನೇಶ್ ಮೆದುಬೈತಾರೆ ಆರೆ ಕಂಬಳಕೂಟದ ಪರ್ವತ ಆತ್ಮೀಯವಾಯಿನ ಸ್ವಾಗತ. ಆರೆಗೆ ಸಾಲು ಪಾಡದೆ ಗೌರವ ಅರ್ಪಣೆ ಮಲ್ಪಡೋದು ಪಂಡದು ವಿನಂತಿ ಮಲ್ತಂದುಲ್ಲ. ಅಣ್ಣ ಗಣಪಲ ಇತ್ತರ ಬಲೆ ಗಣಪಲ ಬಲೆ ಬಲೆ ಅಣ್ಣ ಕೇಳದಲ್ಲ ಗಣಪಲ ಬಿಡ್ಲೆ ಗಣಪಲ ಬಾಸಿತ್ನ ಬಲೆ ಹಲೋ ಬಲೆ ಕೋಟಿಕೆರೆ ತಯಾರಾವೊಂದುಲ್ಲೇರು ಮಣಿಗುತ್ತು ಎಸ್ ವಿ ಬಾಬು ರಾಜೇಂದ್ರ ಸಿಂಗ್ ನೇರ್ಲು ಚೆನ್ನೈ ಕರೆ ತಯಾರಾವೊಂದುಲ್ಲೇರು ತೋಡಾರು ಅರುಣ್ ರೈಕ್ ನೇರ್ಲು ಅಣ್ಣ ಒಂತೆ ಜಲ್ದಿ ಬಲ್ಪಡು ಸುಮಾರು ಜನ ಅಂಚಿ ತೂತುದು ನಾಲಿ ಅಕಲ್ನ ಈ ಮೇಗೆ ತಿರ್ಗಾವಡು ಸುಮಾರು ಕಷ್ಟ ಉಂಡು ಆ ಪರಿಸ್ಥಿತಿ ಉಲ್ಲೇರೆ ಎರ್ಲಿನ ಗಂತುಡು ಪೊರ್ಲು ಉಂತಾವಡು ಆತ ಪೊರ್ತಾನಗೆ ಎರ್ಲು ನಾಲ್ಲ ಲಕ್ಕೊಂದು ಬರಪಿನ ಪೊರ್ಲು ತುಲಿ ಎರು ಕೈತಡೆ ಬನ್ನ ನಂಗೆ ಬಡಿಗೆ ಅಪ್ಪ ಅಂಚೆನೆ ಎರ್ಲೇಗಿಲ್ಲ ಒಂಚೂರು ಆಲೋಚನೆ ಮಲ್ಪಲೆ ನಮ್ಮ ಮಲ್ಲ ಉದ್ಯಮಿಲು ಒಂಜಿ ಕೊಡುಗೈ ದಾನಿಲಾದು ಪುನಃ ಪೆರ್ಮೆದ ತುಳುವೆ ಶಶಿಧರ್ ಶೆಟ್ಟಿ ಬರೋಡ ಉದ್ಯಮಿಲು ನಮ್ಮ ಊರ್ದಾರ ಪನ್ಪುಣ ಒಂಜಿ ಪ್ರೀತಿದೆ ಪುತ್ತೂರ್ದ ಕೂಟ ಆಗಮಿಸಿದರೆ ಆಗಮಿಸೇನ ಅನ್ನೆ ಶಶಿಧರ್ ಶೆಟ್ಟಿ ಮೇರೆಲ್ಲ ಮಾತ ಕಂಬಳಾಭಿಮಾನಿನ ಪರವಾದ ಎರ್ಲೆ ಯಜಮಾನರ ಪರವಾದ ಕಂಬಳ ಸಮಿತ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಅಜೀಶ್ ಶೆಟ್ಟಿ ಅದ ಕುಡೋರಿ ಅಜೀಶ್ ಶೆಟ್ಟಿ ಮದ್ದಡ್ಕ ವಿಜಯ ಕೋಆಪರೇಟಿವ್ ಬ್ಯಾಂಕ್ದ ಅಧ್ಯಕ್ಷರು ಸುಧಾನ ಮಾತೆಲ್ಲ ಪ್ರೀತಿ ಪಾತ್ರರು ಚಾನ್ಸ್ ಇರಲಿಲ್ಲ ಸ್ವಾಗತ ಮಲ್ತೊಂದುಲ್ಲ. ಅಗಲ್ ಬರೀಕ್ ಬೋಪೇರಿ ಎಲ್ಲ ಬುಡ್ಲೆ ಬರೀಕ್ ಬೋಪೇರಿ ಅಣ್ಣ ಮಕ್ಕಳು ಬಿಟ್ರಾಗ ಏನ್ ಇರುತ್ತೆ ಸುಧಾನ ನನ್ನ ಬಲದ ಮಲ್ಲರನ್ನ ಕರೆದಪ್ಪರೆ ಮಾಳದಕ್ಕಲು ಬತ್ತೇರು ರಾಯ್ ಮಾಳದಕ್ಕಲು ಬೈಜಾರು ರಾಯ್ ದಕ್ಕಲು ಬೈದಾರು ನಂದಳಿಕೆ ದಕ್ಕಲು ಬರೋಡು ನೂಜಿಪಾಡು ದಕ್ಕಲು ಬರೋಡು. ಅಣ್ಣ ಕೆಲ್ಲ ಮತ್ತಿಗೆ ದಿನೇಶ್ ಅವರು ಹಂಕರ್ಜಾಲು ಶ್ರೀನಿವಾಸ ಬೆರ್ಮಣ ಶೆಟ್ಟನ ಕನಪಲ ಚೆನ್ನೈ ಕರೆಕ್ಟ್ ಅಣ್ಣ ಕೆಲ್ಲ ಹೊತ್ತಿಗೆ ದಿನೇಶ್ ಆತ್ಮೀಯ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟೋಡು ಪಾಲು ಪಡೆದಿರಿ. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಶ್ರೀ ವಿಜಯ್ ಕುಮಾರ್ ಸೊರಕೆ ಮೇರೆಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಲ್ಲ. 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟೋಡು ಪಾಲು ಪಡೆಯುವಂದುಲ್ಲೇರೆ ರಾಧಾಕೃಷ್ಣ ರೈ ಪರಾರಿ ಗೊತ್ತು ಮೇರೆಗ್ಲ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದೋಲ. ಆತ್ಮೀಯ ಕಂಬಳಾಭಿಮಾನಿಲೆ ಈ ಒಂಜಿ ಕಂಬಳ ಕೂಟಗೂ ರಾಜೇಶ್ ಕುಡ್ಲಾ ಮೇರೆ ಪಾಲು ಪಡೆದಿರಿ ಅವರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಲ್ಲ. ಆತ್ಮೀಯ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗೂ ರಾಜೇಶ್ ಪೆರ್ನೆ ಮೇರೆ ಈ ಒಂಜಿ ಕಂಬಳ ಮಿತ್ರದಾಸ್ ಪೆರ್ನೆ ಮೇರೆ ಕಂಬಳ ಕೂಟೋಡು ಪಾಲು ಪಡೆದಿರಿ ಅವರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಲ್ಲ. ಈ ಕಂಬಳ ಕೂಟೋಡು ಪಿ ಪಿ ಚಾಯ್ ಮೇರೆ ಪಾಲು ಪಡೆದಿರಿ ಅವರಿಗ್ಲ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಲ್ಲ. ಆತ್ಮೀಯರೇ, ಈ ಒಂದು ಕೋಟಿ ಚೆನ್ನೈ ಜೋಡುಕರ ಕಂಬಳ ಸಮಿತಿ ರಿಜಿಸ್ಟರ್ ಪುತ್ತೂರು ಇದರ ವತಿಯಿಂದ ವಿಶೇಷ ಆಕರ್ಷಣೆಯಾಗಿ ನಡೆದಂತಹ ಕಂಬಳ ಇತಿಹಾಸದಲ್ಲಿ ಎರಡನೇ ಬಾರಿಗೆ ನಡೆದಂಥ ಪುರುಷರ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಸ್ಪರ್ಧೆಯಲ್ಲಿ ವಿಜೇತರನ್ನು ಗೌರವಿಸುವಂಥ ಕ್ಷಣ. ಈ ಒಂದು ಕಾರ್ಯಕ್ರಮವನ್ನು ನಡೆಸಿಕೊಡ್ಬೇಕು ಎನ್ನುವುದಾಗಿ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಆಗಿರುವಂಥ ಶ್ರೀಯುತ ಚಂದ್ರ ಶೆಟ್ಟಿ ಅವರಲ್ಲಿ ನಾವು ಕೇಳಿಕೊಳ್ತಾ ಇದ್ದೇವೆ. ಮೊದಲದಾಗಿ ವೈಯಕ್ತಿಕ ವಿಭಾಗದಲ್ಲಿ ತೃತೀಯ ಸ್ಥಾನವನ್ನ 5,000 ರೂಪಾಯಿಯ ನಗದು ಬಹುಮಾನವನ್ನ ಗಳಿಸಿದಂತ ಕ್ರೀಡಾಪಟು Manju M, S D M college Ujire. ದಯವಿಟ್ಟು ತಾವು ವೇದಿಕೆ ಬಂದು ಬಹುಮಾನ ಸ್ವೀಕರಿಸಬೇಕು. ಶ್ರೀಯುತ ಅಜಿತ್ ಶೆಟ್ಟಿ ಮದ್ದಡ್ಕ ಇವರು ಈ ಒಂದು ಬಹುಮಾನ ನೀಡಿ ಸಹಕರಿಸಬೇಕು ಅನ್ನೋದು ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇವೆ. Manju M, S D M college Ujire ಇವರು 17.56 ಸೆಕೆಂಡ್ಗಳ ಈ ಒಂದು ಅಂತರವನ್ನು ಕ್ರಮಿಸಿ ತೃತೀಯ ಸ್ಥಾನವನ್ನ ಹಾಗೂ 5,000 ರೂಪಾಯಿಯ ನಗದು ಬಹುಮಾನವನ್ನ ಪಡೆದುಕೊಳ್ತಾ ಇದ್ದಾರೆ ಮಂಜು ಎಂ. ನೋಡಿ, ಕ್ರೀಡಾಪಟುಗಳು ಆದಷ್ಟು ಬೇಗ ವೇದಿಕೆ ಬಂದು ತಮ್ಮ ಬಹುಮಾನವನ್ನು ಸ್ವೀಕರಿಸಬೇಕು. ದ್ವಿತೀಯ ಬಹುಮಾನವನ್ನ ವೈಯಕ್ತಿಕ ವಿಭಾಗದಲ್ಲಿ Dhanush D K, Khelo India Udupi ಇವರು 10,000 ರೂಪಾಯಿಯ ನಗದು ಬಹುಮಾನ ಪಡೆದುಕೊಂಡಿದ್ದಾರೆ. ಈ ಒಂದು ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಸ್ಪರ್ಧೆಯಲ್ಲಿ ದ್ವಿತೀಯ ಸ್ಥಾನವನ್ನ ಧನುಷ್ ಡಿ ಕೆ 17.35 ಸೆಕೆಂಡ್. ಎಡಮ ಸಾಲ್ ಎನ್ಮ ಸಾಲದ ಬೆರೀಕ್ ನಾವೆರ್ದ ಮಲ್ಲ ಎನ್ಮ ಜೊತೆ ಒಟ್ಟಿಗೆ ಅಂದು ಎನ್ಮ ಜೊತೆಲ್ಲ ಒಟ್ಟಿಗೆ ಬೋಡು ಅಲ್ಪ ಸುದರ್ಶನ್ ನಾಯ್ಕರ್ ಎಂಚಿನ ಬಂದರೆ ಇಂಕೇನು ಕೇನ್ ಲೆಕ್ಕ ಆರ್ ಪನ್ ಲೆಕ್ಕ ಬಿಡೋಡು ಇಜ್ಜಿನ ಏರೆಗಳ ಅವಕಾಶ ಇನ್ನೊಂದು ವಿಶೇಷ ಅವಕಾಶ ಕೊಡ್ತೇನೆ. 15,000 ರೂಪಾಯಿಯ ಬಹುಮಾನವನ್ನ ಶೆಟ್ಟಿ ಬರೋಡ್ರವರು ರಿಲೇ ಸ್ಪರ್ಧೆಯಲ್ಲಿ ತೃತೀಯ ಸ್ಥಾನವನ್ನ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜು ಉಜಿರೆ ತಂಡ ಶ್ರೀಯುತ ಲೋಕೇಶ್ ಮುಚ್ಚೂರವರು ಕಂಬಳ ಸಮಿತಿಯ ಕಾರ್ಯದರ್ಶಿಗಳು ನೀಡಿ ಗೌರವಿಸಬೇಕು. ಶ್ರೀಯುತ ಲೋಕೇಶ್ ಮುಚ್ಚೂರವರು ತೃತೀಯ ಸ್ಥಾನವನ್ನ ರಿಲೇ ಸ್ಪರ್ಧೆಯಲ್ಲಿ ಎಸ್ ಡಿ ಎಂ ಕಾಲೇಜು ಉಜಿರೆಯವರು 1 ನಿಮಿಷ 13.9 ಸೆಕೆಂಡ್ಗಳ ಅಂತರದಲ್ಲಿ ಈ ಒಂದು ಅಂತರವನ್ನು ಕ್ರಮಿಸಿ ಕೆಸರುಗದ್ದೆ ಓಟದ ರಿಲೇ ಸ್ಪರ್ಧೆಯಲ್ಲಿ ತೃತೀಯ ಸ್ಥಾನವನ್ನು ತನ್ನದಾಗಿಸಿಕೊಂಡಿದ್ದಾರೆ ಎಸ್ ಡಿ ಎಂ ಕಾಲೇಜ್ ಉಜಿರೆ ಇವರು. ಶ್ರೀಯುತ ಲೋಕೇಶ್ ಮುಚ್ಚೂರ್ ಇವರು ಕಂಬಳ ಸಮಿತಿಯ ಕಾರ್ಯದರ್ಶಿಯವರು ಈ ಒಂದು ಬಹುಮಾನವನ್ನು ನೀಡಿ ಸಹಕರಿಸಿದ್ದಾರೆ. ರಿಲೇ ಸ್ಪರ್ಧೆಯಲ್ಲಿ ತೃತೀಯ ಸ್ಥಾನ S D M college Ujire. ಸುಮಾರು ರಾಜ್ಯದ 8 ತಂಡಗಳನ್ನು ಆಹ್ವಾನಿಸಿ ಈ ಒಂದು ಸ್ಪರ್ಧೆಯನ್ನು ಏರ್ಪಡಿಸಲಾಗಿತ್ತು. ಬಹಳಷ್ಟು ಆಕರ್ಷಕವಾಗಿ ಮೂಡಿಬಂದಂತಹ ಈ ಒಂದು ಸ್ಪರ್ಧೆಯಲ್ಲಿ ತೃತೀಯ ಸ್ಥಾನ S D M college Ujire, ದ್ವಿತೀಯ ಸ್ಥಾನವನ್ನ ಎಂಡ್ಯೂರೆನ್ಸ್ ಅಥ್ಲೆಟಿಕ್ ಅಕಾಡೆಮಿ ಮಂಗಳೂರು ಇವರು ಬೆಳ್ಳಿಯ ಪದಕವನ್ನ, ಈ ಒಂದು ತೃತೀಯ ಸ್ಥಾನದ ಗೌರವ 10,000 ರೂಪಾಯಿ, ರಿಲೇ ಸ್ಪರ್ಧೆಯಲ್ಲಿ ದ್ವಿತೀಯ ಸ್ಥಾನ ವಿಜೇತ ತಂಡದವರು 15,000 ರೂಪಾಯಿಯನ್ನ ಈ ಒಂದು ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳ ಸಮಿತಿ ವತಿಯಿಂದ ಸ್ವೀಕರಿಸಿದ್ದಾರೆ. ಎಂಡ್ಯೂರೆನ್ಸ್ ಅಥ್ಲೆಟಿಕ್ ಅಕಾಡೆಮಿ ಮಂಗಳೂರು ಇವರು 1 ನಿಮಿಷ 11.8 ಸೆಕೆಂಡ್ಗಳ ಸಮಯ. ಈ ಒಂದು ಬಹುಮಾನವನ್ನ ಶ್ರೀಯುತ ಬೆಳಪು ದೇವಿಪ್ರಸಾದ್ ಶೆಟ್ಟಿ ಅವರು ಜಿಲ್ಲಾ ಕಂಬಳ ಸಮಿತಿ ಹಾಗೂ ರಾಜ್ಯ ಕಂಬಳ ಸಮಿತಿಯ ಅಧ್ಯಕ್ಷರು ನೀಡಿ ಗೌರವಿಸಬೇಕು ಅನ್ನೋದಾಗಿ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇವೆ. ಎಂಡ್ಯೂರೆನ್ಸ್ ಅಥ್ಲೆಟಿಕ್ ಅಕಾಡೆಮಿ ಮ್ಯಾಂಗ್ಳೂರ್ ಇವರು 15,000 ರೂಪಾಯಿ ಹಾಗೂ ಪಾರಿತೋಷಿಕವನ್ನ ಅತಿಥಿಗಳಿಂದ ಪಡೆದುಕೊಳ್ತಾ ಇದ್ದಾರೆ. ತೆಗೆದುಕೊಂಡಂತ ಸಮಯ 1 ಗಂಟೆ 11.8 ಸೆಕೆಂಡ್ಗಳು. ಅಂಕರ್ಜಾಲು ಶ್ರೀನಿವಾಸ ಅಂಕರ್ಜಾಲು ಶ್ರೀನಿವಾಸ ಅಂಕರ್ಜಾಲು ಶ್ರೀನಿವಾಸ್ ಬಿರ್ಮಣ ಶೆಟ್ಟರ್ನ ಕನಪಲಾಯ್ದಿರಲು. ಈ ಒಂದು ಆಕರ್ಷಕ ರಿಲೇ ಸ್ಪರ್ಧೆಯಲ್ಲಿ ಪ್ರಥಮ ಸ್ಥಾನವನ್ನು ಪಡೆದಂತ ತಂಡ Udupi athletic district athletic association ಇವರು 1 ಗಂಟೆ 10 ನಿಮಿಷ 7 ಸೆಕೆಂಡ್ಗಳು ಈ ಒಂದು ಅಂತರವನ್ನು ಕ್ರಮಿಸಿ ಈ ಒಂದು ಪ್ರತಿಷ್ಠಿತ ರಿಲೇ ಸ್ಪರ್ಧೆಯಲ್ಲಿ ಚಿನ್ನದ ಪದಕವನ್ನು ತನ್ನದಾಗಿಸಿಕೊಂಡಿದ್ದಾರೆ. ಉಡುಪಿ ಜಿಲ್ಲಾ ಅಮೆಚೂರ್ ಅಥ್ಲೆಟಿಕ್ ಅಸೋಸಿಯೇಷನ್ ಇವರು ತೆಗೆದುಕೊಂಡಂತ ಸಮಯ 1 ಗಂಟೆ 10 ನಿಮಿಷ 7 ಸೆಕೆಂಡ್ಗಳು. ಈ ಒಂದು ಬಹುಮಾನವನ್ನ ಎಲ್ಲ ಅತಿಥಿ ಮಹಾಶಯರು ನೀಡಿ ಗೌರವಿಸಬೇಕು ಅನ್ನುವಂಥ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇವೆ. ಕಂಬಳ ಸಮಿತಿ ಅಧ್ಯಕ್ಷರು ಶ್ರೀತ ಚಂದ್ರ ಶೆಟ್ಟಿ ಹಾಗೂ ಎಲ್ಲ ಅತಿಥಿ ವರ್ಗದವರು, ಶ್ರೀತ ದೇವಪ್ರಸಾದ್ ಶೆಟ್ಟಿ ಅವರು, ಶ್ರೀತ ವಿಜಯಕುಮಾರ್ ಸೊರಕೆ, ಶ್ರೀತ ಡಾಕ್ಟರ್ ರಾಜಾರಾಮ್ರವರು, ಶ್ರೀತ ಮಹಮ್ಮದ್ ಅಲಿ ಸರ್ ತಾವುಗಳು ಜೊತೆಯಾಗಬೇಕು ಎನ್ನುವಂಥ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇವೆ. ರಿಲೇ ಸ್ಪರ್ಧೆಯಲ್ಲಿ ಪ್ರಥಮ ಸ್ಥಾನವನ್ನ ಉಡುಪಿ ಜಿಲ್ಲಾ ಅಮೆಚೂರ್ ಅಥ್ಲೆಟಿಕ್ ಅಸೋಸಿಯೇಷನ್ ರಾಜ್ಯದ 8 ಪ್ರತಿಷ್ಠಿತ ತಂಡಗಳನ್ನು ಆಹ್ವಾನಿಸಿ ಈ ಒಂದು ಕ್ಲಿಷ್ಟಕರವಾದಂಥ ಸ್ಪರ್ಧೆಯಲ್ಲಿ ಮೊದಲಿಗರಾಗಿ ಗುರಿ ಮುಟ್ಟಿದಂಥ ಹಿರಿಮೆ ಉಡುಪಿ ಜಿಲ್ಲಾ ಅಮೆಚೂರ್ ಅಥ್ಲೆಟಿಕ್ ಅಸೋಸಿಯೇಷನ್ ಇವರು ಪ್ರಥಮ ಸ್ಥಾನವನ್ನ ಅತಿಥಿಗಳಿಂದ ಪಡೆದುಕೊಳ್ತಾ ಇದ್ದಾರೆ. ಹಲೋ ಹಲೋ ಚಾನ್ಸ್ ಇದ್ದಾರಾ? ಸುಮಾರು 25,000 ನಗದು ಬಹುಮಾನ. ಮತ್ತೊಮ್ಮೆ ಚಪ್ಪಾಳೆಯ ಉದ್ಗಾರವಿರಲಿ. 25,000 ನಗದು ಬಹುಮಾನ ಪ್ರಥಮ ಸ್ಥಾನ. ಕನಪಲ ಇರಲಿಲ್ಲ, ಅಡ್ಡಪಲ ಚಾನ್ಸ್ ಇರಲಿಲ್ಲ. ಎಲ್ಲ ಕೆಸರುಗದ್ದ ಓಟ ಮತ್ತು ರಿಲೇಗೆ ನಮಗೆಲ್ಲರಿಗೂ ಸ್ಫೂರ್ತಿಯಾದ ಶ್ರೀಯುತ ಪ್ರವೀಣ್ ಕುಮಾರ್ ಕೂಡುಮರ ಮತ್ತೆ ಚಪ್ಪಾಳೆಯವರ ಬಟ್ಲೆ ನೇತ ಪಿರೋದಿತ್ತನ ದೈಹಿಕ ಶಿಕ್ಷಕರು ಪ್ರವೀಣ್ ಕುಮಾರ್ ಕೂಡುಮರ ಮೇರೆಲ್ ಒಂದು ಶಾಲ್ ಪಾರ್ದು ಮಾನ್ಯ ಚಂದಾ ಶೆಟ್ರಿ ಅವರಿಗೆ ಅಧ್ಯಕ್ಷರೇ ಮಾತೆರ್ನ ಪರವಾದ ಶಾಲ್ದ ಮಾನಾದಿಗೆ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಪೊರ್ಲುದೊಂಜಿ ಕೆಸರುಗದ್ದೆ ಓಟಾಗಿ ಸ್ಫೂರ್ತಿ ಆಯ್ನಾರು. ಚಂದ್ರ ಶೆಟ್ರಿ ಪ್ರವೀಣ್ ಕುಮಾರ್ ಕೂಡುಮರ ಮೇರೆ ಹಲೋ ಹಲೋ ನಾನೇ ಮೊಕಲು ಪಿರ ಬರೋಡುತ್ತೆ ಸುಧನ್ನ ಮೊಕಲು ದಾದಂದು ದಾದ ದಾನೆ ಪನೊಂದುಲ್ಲೇರು ತೀರ್ಪುಗಾರರು ಅವು ಪನೋಡು ಅಲ್ಪ ಬತ್ತ ಪಂಡೇರ್ನಲ್ಲ ಅವು ನಿಗಲ ಕೈತಲ್ಲ ಅಲ್ಪ ಇತ್ತೇರ್ನ. ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಕನಪಲಾಜರ್ಲು ಚೆನ್ನೈ ಕರೆಕ್ಟ್. ಈ ಒಂದು ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟವನ್ನ ಇಲ್ಲಿ ಏರ್ಪಡಿಸಕ್ಕೆ ಕಾರಣೀಭೂತರಾದಂತಹ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳ ಸಮಿತಿ ಇದರ ಅಧ್ಯಕ್ಷರು ಹಾಗೂ ಪದಾಧಿಕಾರಿಗಳಿಗೆ ಹಾಗೂ ಕ್ಲಪ್ತ ಸಮಯದಲ್ಲಿ ನಿಗದಿತ ಸಮಯದಲ್ಲಿ ಎಲ್ಲ ಸ್ಪರ್ಧೆಗಳು ಮುಗಿಸುವಲ್ಲಿ ನಮ್ಮೊಂದಿಗೆ ಜೊತೆಯಾದಂಥ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಎಲ್ಲ ತಾಂತ್ರಿಕ ಅಧಿಕಾರಿಗಳಿಗೆ ಹಾಗೂ ಕಂಬಳ ಸಮಿತಿಯ ತೀರ್ಪುಗಾರರಿಗೆ ವಿಶೇಷವಾಗಿ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳ ಸಮಿತಿಯ ಪರವಾಗಿ ಹಾಗೂ ನಮ್ಮ ವೈಯಕ್ತಿಕ ನೆಲೆಯಲ್ಲಿ ಧನ್ಯವಾದಗಳು ಅರ್ಪಿಸ್ತಾ ಇದ್ದೇವೆ. Thank you. ಅದೇ ರೀತಿಯಾಗಿ ಇಡೀ ಒಂದು ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಸ್ಪರ್ಧೆಯ ಬಹುಮಾನದ ಪ್ರಾಯೋಜಕರಾಗಿ ನಮ್ಮೊಂದಿಗೆ ಸಹಕರಿಸಿದವರು ಈ ಒಂದು ಕೋಟಿ ಚೆನ್ನೈ ಜೋಡುಕರ ಕಂಬಳ ಸಮಿತಿ ಸದಸ್ಯರು, ಸಕ್ರಿಯ ಸದಸ್ಯರು ಹಾಗೂ ಸ್ಪೋರ್ಟ್ಸ್ ವರ್ಲ್ಡ್ ಇದರ ಮಾಲಕರು ಆಗಿರುವಂತಹ ರಜಾಕ್ ಪುತ್ತೂರ್ ಅವರಿಗೆ ಮತ್ತೊಮ್ಮೆ ಚಪ್ಪಾಳೆ ಮೂಲಕ ನಾವು ಹುರಿದುಂಬಿಸೋಣ. ಎಲ್ಲ ಬಹುಮಾನದ ಪ್ರಾಯೋಜಕರು ಮತ್ತೆ ಈ ಒಂದು ಬಹುಮಾನ ವಿತರಣಾ ಕಾರ್ಯಕ್ರಮದಲ್ಲಿ ಸಂಯೋಜನೆ ಕೂಡ ಮಾಡಿದ್ದಾರೆ. ವಿಶೇಷವಾಗಿ ಅವರಿಗೆ ವಂದನೆಗಳು ಸಲ್ಲಿಸ್ತಾ ಇದ್ದೇವೆ ಸರ್. Thank you. ಶ್ರೀಯುತ ರಫೀಕ್ ಎಂಎ ಪಂಚಾಯತ್ ಸದಸ್ಯರು ಸೌನೂರು ಇವರು ಕೂಡ ಆಗಮಿಸಿದ್ದಾರೆ. ಪ್ರೀತಿಪೂರ್ವಕವಾದ ಕೂಟಕ್ಕೆ ಸ್ವಾಗತ ಮತ್ತೊಂದಿಲ್ಲ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಭಜನೆ ನಂಬರ್ದಲ್ಲಗಲ ಅನಂತ ಗಣೇಶ್ ನಾರಾಯಣಾಚಾರ್ಯನ ಭಜನೆ ನಂಬರ್ದಲ್ಲಗಲ ಪ್ರಸಾದ್ ಶೆಟ್ಟರ್ ನಮ್ಮ ಕೂಟಗಳು ಆಗಮಿಸಿದ್ದಾರೆ. ಸುಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ಗಳ ಕೃಷ್ಣ ಕಮಲ ಪರಮೇಶ್ವರ ಸಾಲೆ ಅಂಡ್ರಗಲ ನಾವೆರ್ದ ಮಲ ಸಾಲದಕ್ಕಲ ನಿಕಲು ಕೂಡಲೇ ತಯಾರದ ಬಲೆ. 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಈ ಒಂಜಿ ಬಾರಿ ಗೌಜಿ ಅಂಚನೆ ನಮ್ಮ ಪುತ್ತೂರು ಮಾಲಿಂಗೇಶ್ವರ ದೇವರನ ಸನ್ನಿಧಾನೋಡು ನಡಪುನಂಚಿನ ಈ ಒಂಜಿ ಕಂಬಳಗೊಂಜಿ ಮಲ್ಲ ಗರಿಮೆನ ಕಂತು ಕೊರ್ತಿನಂಚಿನ ಕಂಬಳ ನಮ್ಮ ಪುತ್ತೂರು ಕಂಬಳ. ಐಟ್ಲ ಪುತ್ತೂರು ಕಂಬಳದ ಅಧ್ಯಕ್ಷರು ಎಂಗ್ಲ ಮಾತೆರ್ನಲ್ಲ ಆತ್ಮೀಯ ಮಿತ್ರೆ ಅದು ಕಂಬಳ ಕೂಟಗೊಂಜಿ ಮಲ್ಲ ಪುದರನ್ ಕಂತು ಕೊರ್ದು ಮಾತೆರ್ಡಲ ಪ್ರೀತಿ ವಿಶ್ವಾಸಡು ಮಾತೆರನ್ನ ಒಂಜಿ ಮಲ್ತು ಕೊಂಡು ಪೋಪಿನಂಚಿನ ಮಲ್ಲ ಒಂಜಿ ವ್ಯಕ್ತಿತ್ವದ ವ್ಯಕ್ತಿ ಎಂಗಲ್ನ ಪುತ್ತೂರು ಚಂದ್ರ ಸನ್ನೆ. ರಾಯ್ ರಾಯ್ ಸೀತಲಾಗರಿ ರೂಪಾ ರಾಜೇಶ್ವರನ ಗಣಪರಾಯದ ರಾಯ್ ವಿನಯ್ ಕುಮಾರ್ ಸೀತಲಾಗರಿ. ಸೊರಕೆ ಮಾಜಿ ಸಚಿವರನ್ನ ಗೌರವಾಧ್ಯಕ್ಷತೆ, ಪುತ್ತೂರದ ಶಾಸಕರಾದ ರೂಪಾ ಅಶೋಕರ ರಾಜೇಶ್ವರನ ಗೌರವಾಧ್ಯಕ್ಷತೆ, ನಮ್ಮ ಮಾಜಿ ಶಾಸಕಿ ಸಹೋದರಿ ಶಕುಂತಲಕ್ಕನ ಗೌರವಾಧ್ಯಕ್ಷತೆ, ಉಡುಪಿ ಕರಂಗ್ರಪ್ಪಾಡಿ ಪರಮಣ ವೀರ್ ಕರುಣಾ ಪ್ರಭಾಕರ್ ಹೆಗ್ಡೆರ್ನ ಅಡ್ಡಪಲದ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್. ಸಮಿತಿದ ಒಂಜಿ ಪದಾಧಿಕಾರಿಲು ಅಣ್ಣ ನಾಯರ್ದ ಮಲ್ಲ ಸುರುತ ಸಾಲ ಕರ್ಣ ಎಗಾರದ ಪಕ್ಕ ಎತ್ತು ಬಂದು ನೋಡಿ ಒಂಜಿ ಬಾಲದ ಬದಿಯಾರು ನಾಯರ್ದ ಮಲ್ಲ ಸಾಲಗಳು ಸಾಲಕ್ಕೆ ಬರ್ಪಾರ. ಯಾನ ಅಭಿನಂದನೆಯನ್ನು ಸಲ್ಲಿಸುವ ಒಂದು ವೇದಿಕೆ ಉಪ್ಪಿನಂಚಿನ ಗಣ್ಯಾತಿ ಗಣ್ಯರಿಗೆ ಬೋರ್ಡ್ ಗೊತ್ತಾಗಲ್ಲ ಅನಂತ ಆಡಿದಾಗಲು ಈ ಕಂಬಳದ ಅಣ್ಣ ಸುರುತ ಸಾಲಕ್ಕೆ ನಿಲ್ತಾ ಇರೋದು ಮೇಲೆ. ಕೂಟೋಡು ಭಾಗವಹಿಸಿದಂಚಿನ ಮಾತ ಎರುತ್ತ ಯಜಮಾನರ ಕುಲೆ, ತೀರ್ಪುಗಾರನ ಕುಲೆ, ನಮ್ಮ ಎರುತ್ತ ಓಟಗಾರನ ಕುಲೆ, ಚಾಕ್ರಿ ವರ್ಗದ ಕುಲೆ, ಮಾಧ್ಯಮ ಮಿತ್ರರೇ, ವಿಶೇಷವಾದ ಕಮಲ ಅಭಿಮಾನಿಲೆ. ಇದು ಕಮಲ ವಾ ಮಟ್ಟೋಡು ಜನಪ್ರಿಯತೆ ಆತನ ಪಂಪಿನ ಪುತ್ತೂರ್ದ ಕಂಬಳ ಅಂತ ಉಂಡ ಗೊತ್ತಾಪುಂಡು. ಇದು ಈ ಕಂಬಳ ಈ ಪುತ್ತೂರಿಗೆ ಮಾತ್ರ ಅತ್ತು, ಇದು ಇಡೀ ಜಿಲ್ಲೆಗೆ ಒಂಜಿ ಮಲ್ಲ ಪುದರನ ಕೊರ್ತಿನಂಚಿನ ಕಂಬಳ. ಇದು ಪುತ್ತೂರ್ದ ಕಂಬಳನು ನಮ್ಮ ರಾಜ್ಯದ ಜನತೆ, ದೇಶದ ಜನತೆ, ಅಂತಾರಾಷ್ಟ್ರೀಯ ಮಟ್ಟೋಡು ಇದು ದೂರ ನಮ್ಮ ಮಾಧ್ಯಮದ ಮೂಲಕ ತೂಪಿನಂಚಿನ ಅವಕಾಶ ಆತಂಡು. ಇದು ಕಂಬಳ ಇದು ರಾಜ್ಯ ಸರ್ಕಾರ ಕಂಬಳಗೂ ಮಾನ್ಯತೆ ಕೊಡ್ತುಂಡು. ಇದು ಕಂಬಳದ ರಾಜ್ಯ ಕ್ರೀಡೆ ಅದು ನಮ್ಮ ಇದು ಪುತ್ತೂರು ಕಂಬಳ ನಡತೊಂದುಂಡು. ಇದು ರಾಜ್ಯ ಕ್ರೀಡಾಧಿಕಾರಿ ಆಯ್ನಂಚಿನ ಜಿತೇಂದ್ರ ಶೆಟ್ಟಿ ಈ ಕಂಬಳೋಡಿತ್ತೇರಿ ಯಾದ ಆರ್ಡ ಮನವಿ ಮಲ್ತೊಂಡ ಈ ಕಂಬಳದ ಪೊರ್ಲುನು ತೂಲಿ, ಕಂಬಳೋಡು ಭಾಗವಹಿಸಿನಂಚಿನ ಜನಕುలను ತೂಲಿ, ಕಂಬಳೋಡು ಬಲ್ಪುನಂಚಿನ ಎರುಕುಲ್ನ ಪೊರ್ಲು ತೂಲಿ, ನಿಕುಲು ಕ್ರೀಡಾ ಇಲಾಖೆಡು ಈ ಕಂಬಳಗು ನನಾತ್ ಸಾಕಾರ ಮಲ್ಪೋಡು ನಮ್ಮ ಅನುದಾನನು ಪೋಯಿ ಕೂಡಲೇ ಸೋಮವಾರದಲ್ಲಿ ರಿಲೀಸ್ ಮಲ್ಪೆ ಪನ್ಪಿನ ಭರವಸೆಯನ್ನು ಕೊಡ್ತೇರಿ. ಪೋಯಿ ವರ್ಷದ ಮಾತ ಕ್ರೀಡಾ ಇಲಾಖೆದ ಮುಖಾಂತರ 2 ಲಕ್ಷ ರೂಪಾಯಿ ಮಾತ ಕಂಬಳುಗಳ ಅನುದಾನ ಮಂಜೂರಾತಿ ಆತಂಡು. ಮಾನ್ಯ ಮುಖ್ಯಮಂತ್ರಿ ಆಯ್ನಂಚಿನ ಸಿದ್ದರಾಮಯ್ಯರು ನಮ್ಮ ಈ ಕಂಬಳಗು ರಾಜ್ಯ ಸರ್ಕಾರದ ಮಾನ್ಯತೆಯನ್ನು ಕೊರಿಯರು. ಇದು ರಾಷ್ಟ್ರೀಯ ಕ್ರೀಡಾ ಪ್ರಾಧಿಕಾರನು ಹೊರತುಪಡಿಸೋದಿಲ್ಲ, ರಾಜ್ಯ ಸರ್ಕಾರದ ಮಾನ್ಯತೆ ನಮ್ಮ ಕಂಬಳಗು ತಿಕ್ಕು ಲೆಕ್ಕ ಆತಂಡು. ಇದು ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಆತಂಡು. ಇದು ರಾಜ್ಯೋಡೆ ಕಂಬಳ ರಾಜ್ಯದ ವಾಮೂಲೆಟ್ಲ ನಡಪೋಲಿ ಪನ್ಪಿನಂಚಿನ ಮಲ್ಲ ಒಂಜಿ ಆದೇಶಲ ಮಾನ್ಯ ನ್ಯಾಯಾಲಯಲ ರಾಜ್ಯ ಸರ್ಕಾರ ಮಾನ್ಯತೆ ಕೋರಿ ಪಕ್ಕ ಮಲ್ದುಂಡು. ಬಂದುಲೆ ಈ ಕಂಬಳ ಈ ಕಂಬಳ ಒಂಜಿ ಸಮಯ ಪಾಲನೆ ನಡಪೋಡು ಅಂಡ ಸಹಕಾರ ಮಲ್ಪೋಡು. ವಿಜಯ ಕರ್ನಾಟಕ ಒಂಜಿ ಆರ್ಟಿಕಲ್ ಶಿಸ್ತು ಎಲ್ಲ ಮೀರೊಂದುಂಡು. ಕಂಬಳೋಡು ಬಹುಲ ಶಿಸ್ತು ನಡತೊಂದಿಜ್ಜಿ. ಇದು ಕಂಬಳೋಡು ಜೂಜು ನಡಪೋಡು ಪನ್ಪಿನ ಒಂಜಿ ವಿಚಾರದ ವಿಜಯ ಕರ್ನಾಟಕದ ಒಂಜಿ ಆರ್ಟಿಕಲ್ ಮಲ್ದೇರಿ. ಅಂಚಾದ ಕಂಬಳ ಒವ್ವೆ ಜೂಜುದ ಕ್ರೀಡೆ ಅತ್ತು, ಕಂಬಳ ಒವ್ವೇ ರೀತಿದ ಶಿಸ್ತು ದಾಂಚಿನ ಕ್ರೀಡೆ ಅತ್ತು. ಇದು ಕಂಬಳ ಮಲ್ಪಾವನಗುಲ್ಲ ಮಲ್ಲ ಜವಾಬ್ದಾರಿ ಇತ್ತಿನಗುಲೆ ಕಂಬಳವನ್ನು ಮಲ್ಪಾವದುಲ್ಲರಿ. ಇದು ಈ ಸರ್ಕಾರದ ಪ್ರತಿನಿಧಿನಗುಲು ಕಂಬಳ ಮಲ್ಪಾವದುಲ್ಲರಿ. ಅಂಚಾದ ನಮ್ಮ ಮಾತೆರ್ಲ ಇದು ಪತ್ರಿಕಾ ಮಾಧ್ಯಮದಕುಲು, ಇದು ಅಧಿಕಾರಿ ವರ್ಗದಕುಲು, ಪೇಟದಕುಲು ಕಂಬಳದ ಬಗ್ಗೆ ಒಂಜಿ ರೀತಿಡ್ ನಮ್ಮ ಒಂಜಿ ಕಣ್ಣನ್ನು ನಮ್ಮ ಮಿದ್ದೀತೇರಿ. ದಯಮಲ್ತದ ಯಾನ ಮಾತೆರ್ಲ ಮನವಿ ಮಲ್ಪೆ ಸುರು ಎರುತ್ತ ಯಜಮಾನನಗಳು ದಯಮಲ್ತದ ಸಮಯಕ್ಕೂ ಸರಿಯಾದ ಎರುಕುలను ಕಂಬಳದ ಕರೆಕ್ ಕಣ್ಪಿನಂಚಿನ ಕೆಲಸದ ಮಲ್ಪುಲೆ. ತೀರ್ಪುಗಾರನಗಳು ನಿಗುಲು ಪ್ರೇಕ್ಷಕರ ವರದಿಗಾರರ ಪೊರ್ಲಗಂಟದ ವೀಕ್ಷಣೆ ಮಲ್ಪುಲೆ. ಏರ ನಮ್ಮ ಪುದರನ್ನು ಬದಲಾವಣೆ ಮಲ್ತು ಮಲ್ಪುನಂಚಿನ ಕೆಲಸವನ್ನು ಮಲ್ಪುರ್ಚಿ. ಮಾತೆರೆಗಲ ಗೌರವ ಕೊರಪಿನಂಚಿನ ಕೆಲಸ ಕಂಬಳದ ಕೂಟೋಡು ಆವಡು. ದಯಮಲ್ತದು ಕಂಬಳ ನಮ್ಮ ಶಿಸ್ತುಡು ನಡಪುನಂಚ ವ್ಯವಸ್ಥೆಯನ್ನು ಮಲ್ಪೊಡು. ಸರ್ಕಾರ ಅವೇ ನ್ಯಾಯಾಲಯ ಪೇಟದಕುಲು ನಂಗೆ ಕಡಿವಾಣ ಪಾಡ್ನೇರ್ ದುಂಬು ನಮನೆ ಜಾಗೃತಿ ಆಪಿನಂಚಿನ ಕೆಲಸವನ್ನು ಮಲ್ಪೊಡು ಈ ಸಂದರ್ಭಡು ಪನೊಂದು. ವಿಶೇಷವಾದ ಅನ್ನ ಎಲ್ಲಂಜಿ ಫೆಬ್ರವರಿ 7ಕ್ಕೆ ಎಂಕಲ್ನ ಆಯ್ಕಳ ಭಾವ ಕಾಂತಾಬಾರೆ ಬುಧಾಬಾರೆ ಕಂಬಳ 50ನೇ ವರ್ಷದ ಸುವರ್ಣ ಮಹೋತ್ಸವ ಜೋಡುಕರೆಯಾದ ನಡಪರೆ ಉಂಡು. ಮಾತೆರ್ಲ ಪುತ್ತೂರ್ದ ಸಮಸ್ತ ಕಂಬಳಾಭಿಮಾನಿಲು ಬರಡು, ಎರುತ್ತ ಯಜಮಾನರಗುಲು ಅಂಚಿನ ಮಾತ ವರ್ಗದಕುಲು ನಿಗುಲು ಬರಡು. ವಿಶೇಷವಾಯಿನಂಚಿನ ಬಹುಮಾನ ದೀತ ಮಾತೆರೆಗಲ ಒಂಜಿ ನಮ್ಮ ಸಹಭೋಜನ ಮಲ್ಪೊಡು. ಮಾತ ನಮ್ಮ ಈ ಕಂಬಳದ ಕೂಟೋಗುಲ ಒಂಜಿ ಭೋಜನದ ವ್ಯವಸ್ಥೆಲ್ಲ ಮಲ್ತ ಬೊಕ ಮಾತೆರೆಗಲ ನಮ್ಮ ಬಂಗಾರದ ಗೆಂದಿನಗಲೆ ಬಂಗಾರದ ಪವನ್ ದೊಟ್ಟುಗು ನಗದು ಬಹುಮಾನಲ ಕೊರಡು ತೀರ್ಮಾನ ಮಲ್ತ. ಸೆಮಿಫೈನಲ್ ದಕ್ಕಲೆಲ್ಲ ಬಹುಮಾನ ಕೊರಪಿನಂಚಿನ ಅಂಚಿನ ಭಾಗವಹಿಸಿನಂಚಿನ ಮಾತ ಎರುಕುಲೆಗಳ ಗೌರವಿಸುವನಂಚಿನ ಐತೊಟ್ಟುಗು ಕನ ಅಲಗೆ the ಮಾತ ಎರುಕು ಭಾಗವಹಿಸುವನಂಚಿನ ಕೆಲಗೆ ಬುಳ್ಳಿದ ಪದಕ ನಗದು ಬಹುಮಾನ ಕೊರಡುಂದು ತೀರ್ಮಾನನು ನಮ್ಮ ಎಂಗಳ ಆಯ್ಕಾಳ ಕಂಬಳ ಸಮಿತಿ ಮಲ್ದಂಡು. ಇನಿ ಮಾತ ಇನಿ 25 ಕಂಬಳ ನಮ್ಮ ಉಭಯ ಜಿಲ್ಲೆ ನಡಪುಡು. 25 ಕಂಬಳಲ ಸರಿ ಸಮಾನವಾದ ಅತ್ಯಂತ ಸಡಗರಡು ನಡಪುಳ ಕಾವಡು. ನಮ್ಮ ಮಾನ್ಯ ಪ್ರವಾಸೋದ್ಯಮ ಸಚಿವ ಎಚ್ ಕೆ ಪಟೇಲ್ರು ಮಾತ ಕಂಬಳಗಳ 5 ಲಕ್ಷ ರೂಪಾಯಿ ಅನುದಾನನು ಮುರಣಿ ನೆರಂಗಣಿ ಕಂಬಳೋಡು ಮಂಜು ನಮ್ಮ ಆರು ಕೊರ್ಪೆ ಪನ್ಪಿನ ಒಂಜಿ ಪಾತ್ರನು ಪಂದು ಆದೇಶವನ್ನು ಮಲ್ದೇರಿ. ನನ್ನ ಕನ್ನಡ ಸಾಂಸ್ಕೃತಿಕ ಇಲಾಖೆದ ನಮ್ಮ ಕಂಬಳಗು ಜಾನಪದ ಕ್ರೀಡೆಗೆ ಸಹಕಾರ ಮಲ್ಪೊಡುಂದು ಶಿವರಾಜ ತಂಗಡಿಗೆ ಮನವಿ ಮಲ್ತೊಂದ. ನಮ್ಮ ಸಂತೋಷ್ ಲಾಡ್ಗೆ ಕಾರ್ಮಿಕ ಇಲಾಖೆದ ಮೂಲಕ ಮಾತ ಕಂಬಳದ ಚಾಕ್ರಿ ವರ್ಗದಗಳಿಗೆ ನಮ್ಮ ತೀರ್ಪುಗಾರನಗಳಿಗೆ ಓಟಗಾರನಗಳಿಗೆ ಕಾರ್ಮಿಕ ಕಾರ್ಡ್ ಕೊರಡು, ವಿಮಾ ಭದ್ರತೆ ಕೊರಡು ಪನ್ಪಿನಂಚಿನ ಒಂಜಿ ಮನವಿನ ಕೊರ್ತ ಒಂದು ಪೂರ ದುಂಬದ ದಿನೊಟ್ಟು ಆವಡು ಪನ್ಪಿನ ಆಸೆ ನಮ್ಮ ಉಂಡು. ಐತೊಟ್ಟುಗು ಬರ್ಪಿ ವರ್ಷ ನಮ್ಮ ಮಾತ ಕಂಬಳಗುಲ ಒರಿ ಒರಿ ಸ್ಪಾನ್ಸರ್ IPL ಮಾದರಿ ಸ್ಪಾನ್ಸರ್ ಅನ್ನು ಮಲ್ತೊಂದು ಪ್ರತಿ ಒಂಜಿ ಕಂಬಳಗುಲ ಆಯ್ಕೆ ಬೋರ್ತಿನಂಚಿನ ಉದ್ಯಮಿನಗಲಿನ